ರೈನ ಹುಸೇನ್ ಕನಪ್ಪಲಾಯ್ದ ವಿಭಾಗದ ಸ್ಪರ್ಧೆದ ಫೋಟೋ ದಿತ್ತದ ಅಂತಾರಾಷ್ಟ್ರೀಯ ಮಟ್ಟಡು ಫೋಟೋಗ್ರಫಿಡ್ ಪ್ರಥಮ ಬಹುಮಾನ ಪಡಿತಾರೆ. ಆಸ್ಟ್ರೋ ಮೋಹನ್ ರಾಷ್ಟ್ರೀಯ ಛಾಯಾಚಿತ್ರ ಸ್ಪರ್ಧೆಡು ಕಂಬಳದ ಫೋಟೋಗೆ ಬಹುಮಾನ ಪಡಿತಾರೆ. ಐದು ಬೊಕ್ಕ ಈ ರೆಡ್ ಫೋಟೋకు ಬಹುಮಾನ ಬತ್ತಿನ ಹಿಡ್ದು ಬೊಕ್ಕ ದೇಶ ವಿದೇಶದಾಗಲಿ ಇತ್ತನ ಕ್ಯಾಮರಾ ಪೂರ ಪತ್ತೊಂಬತ್ತದು ಫೋಟೋಗ್ರಾಫಿ ಮಲ್ತೊಂದುಲ್ಲೇರು. ಅಗಲ್ ಫೋಟೋ ದೆಪ್ಪುನ ಇತ್ತನ ಮೊಬೈಲ್ದಾಗಲಿ ಮಾತೆರ್ಲ ಈ ಫೋಟೋ ದೆತ್ತದು. ನಮ್ಮನ ಮೊಬೈಲ್ ಒಂಜಿ ಎಡ್ಡೆ ಫೋಟೋ ಬರ್ಬುಂಡ ತೂಕಂದ್ ದೆಪ್ಪುನಗಲ್ಲೇರು ಕೆಲವು. ವಾಮಂಜೂರು ತಿರುವಾರಗುತ್ತು. ಪ್ರವೀಣ್ ಚಂದ್ರ. ವಾಮಂಜೂರು, ವಾಮಂಜೂರು, ವಾಮಂಜೂರು ತಿರುವೇಲ್ಗುತ್ತು ಪ್ರವೀಣ್ ಚಂದ್ರ ಆಳ್ವೆರ್ನ ಕನಪ್ಪಲಾಯ್ದರ್ಲು. ನಂದಳಿಕೆ ನಂಬರ್ತ ಶ್ರೀಕಾಂತ ಭಟ್ರ ಒಂಜಿ ನಂಬರ್ದಲ್ಲಿ ಸಂಕು ಪಂಜ ಕರೆಕ್ಟ್. ತಲಪಾಡಿ ಕಾರಂತ ಬಾಲು ಆರ್ ವಿ ಚಂದ್ರಶೇಖರ್ ಪಕ್ಕಳನ ಬಲದ ಮಲ್ಲ ದೇವಪಂಜ ಕರೆಕ್ಟ್. ತಲಪಾಡಿ ಕಾರಂತರ ಪಾಲು ಆರ್ ವಿ ಚಂದ್ರಶೇಖರ್ ಪಕ್ಕಲರ್ನೆಲ್ಲ ದೇವಪುಂಜ ಕರೆಕ್ಟ್. ನಂದಳಿಕೆ ನಮ್ರತ ಶ್ರೀಕಾಂತ ಭಟ್ರನ ಒಂಜಿನ ನಂಬರ್ದಲ್ಲಿ ಸಂಕು ಪುಂಜ ಕರೆಕ್ಟ್. ನನ್ನ ಬೆರಿಕ್ ರಾಯ್ ಶೀತಲದಾಗೆಲ್ಲ ಪದವು ಕಾನಡ್ಕದಾಗಲ್ಲ ರೆಡಿ ಇಲ್ಲರಾ? ರಾಯದಾಕುಲ್ಲಪ್ಪ ದಗ್ಬರ ಬರಡನ. ಆ ಐನ ಬೆರಿಕ್ ಕೂಳೂರು ಎ, ನಂದಳಿಕೆ ಬಿ. ಬಿ. ಸಾಲದ ಬೇರಿಕೆ ಸಾಲ ಅವಳು. ಅಂಚೆನಿ ಬಲ್ಲದ ಮಲ್ಲಿರ್ಲು ಒತ್ತೆ ಗಿಡ ಬರಟ ಗಿಡ ಒಂದು ಬರಡು. ಹಾ. ಒತ್ತನ ನಾವರ್ದ ಇಲ್ಲಿರನ ಸಾಲ್. ಒಂಜೇರ್ಲನ್ ಗಿಡ ತೇರು. ಆ ಬೊಕ್ಕದ ಮೂಜನ ಗಿಡಪ್ಪು ಹೇಟ ಗಿಡ ಒಂದು ಬರಡು. ಹಾ. ನಂದಳಿಕೆ ನಮ್ರತ ಶ್ರೀಕಾಂತ ಭಟ್ರ ಒಂಜನೇ ನಂಬರ್ದಲ್ಲಿ ಸಂಕು ಪುಂಜಕರೆ. ತಲಪಾಡಿ ಕಾರಂತರಪಾಲ ಆರ್ ವಿ ಚಂದ್ರಶೇಖರ್ ಪಕ್ಕಲರ್ನೆಲೆಗು ದೇವ್ ಪುಂಜಕರೆ. ತಿರುವೆಲ್ಗುತ್ತದ ಸಂಕುಪುಂಜ ದೇವಪೂಂಜ ನಂದಳಿಕೆ ಜೋಡಕರ ನಮ್ರತ ಕಂಬಳಗು ಶ್ರೀಕಾಂತ ಭಟ್ರನ ಒಂಜಿ ಧರ್ಮಾಂಕಿ ನಂಬರ್ದಲ್ಲಿ ಸಂಕು ಗುತ್ತದ ಪಂಜ ಕರೆಕ್ಟ್. ತಲಪಾಡಿ ಸುಧೀರ್ ಕಾರಂತ ಪಕ್ಕಳೇರ್ಲ ಪಾಲು ಆರ್ ವಿ ಚಂದ್ರಶೇಖರ್ ಆರ್ನ ಪಕ್ಕಳೇರ್ನ ತಲೆ ಬಲದ ಮಲ್ಲ ಬೈದೇರು ದೇವಪಂಜ ಅಕ್ಲೆ ಕರೆಕ್ಟ್. ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದೊಲ್ಲೆ. ನನ್ನ ಬೆರೀತ ಸಾಲದಾಗ ರಾಯಿ ಸಿತ್ತಲ್ಲದಕ್ಕಲ್ಲ ಪದವು ಕರ್ನಾಟಕಲ್ಲ ಕರೆಕ್ಟ್ ಬರಡು. ನಂದಳಿಕೆ ತಗ್ಲಿಗೆ ಸಂಕು ಪುಂಜಕರೆ, ತಲಪಾಡಿ ತಗಲಿ ದೇವ್ ಪುಂಜಕರೆ. ಈ ಸಲ ನಂಜಿ ಜಲ್ದಿ ಬಿಡ್ಪೋಲ್ಯಾ? ಬಿಟ್ಟ ಬಾ. ಜನಾರ್ದನ್ ನಾಯ್ಕರ ಇರ್ಲಿರಿ. ರೆಡ್ ಮೂಗಿ ಸುತ್ತಿಗೂ ಸಮ ಕೈಟಿರ್ಲು ಬರ್ಪ. ಅಣ್ಣ ಬಿಟ್ರಾಗ ಬರಡು. ಅಣ್ಣ ಕನ ಬಿಟ್ರಾಗ ಬರಡು. ಕನಪ್ಪಲ ಇದ್ದಾಗಲ ಪಾಸ್ ಇತ್ತನ ಕೂಡ್ಲೆ ನಿಗ್ಲಿ ಆತರಿಗೆ ಮುದುಗಿಡ ಒಂದು ಬರಡು. ಹಾ. ಅಂದ ರೆಡ್ ಪಲ್ಲ ಬಿಟ್ರಾನಿ. ಲೆತ್ತ ಲೆತ್ತಲಿ. Nandalike Namrata Srikanth ಭಟ್ರ ಒಂಜಿ ನಂಬರದಲ್ಲಿ ಸಂಘ ಪಂಜ ಕರೆಕ್ಟ್. ಸರಿ. ತಲಪಾಡಿ ಕಾರಂತ ಪಾಲು ಅರವಿ ಚಂದ್ರಶೇಖರ್ ಪಕ್ಕಳರ್ನ ಬಲದ ಮಲ್ಲರಲ್ಲೂ ದೇವಪಂಜ ಕರೆಕ್ಟ್. ಬಿಡ್ಪೆರತ್ತೆ. ಬೊಟ್ಟ. ಬುಟ್ಟಾಗಿ ಬರಡು ಅಡ್ಡ ಪಲ್ದಾಗ್ಲ ಬುಟ್ಟಾಗಿ ಬರಡು. ಲೆತ್ತನೆ ಲೆತ್ತನೆ. ಹಲೋ. ಓ. ಬಿಡ್ಪೇರಾ? ಬುಡ್ಪ. ಲೆತ್ತನೆ ಲೆತ್ತನೆ. ಬುಟ್ರಾಗಿ ಬರಡು ಬುಟ್ರಾಗಿ ಬರಡು. ಉತ್ತಾಲೆ ಉತ್ತಾಲೆ. ಅಡ್ಡ ಪಲ್ಲಾಗ್ಲ ಬುಟ್ರಾಗಿ ಬರಡುತ್ತೆ. ಹಲೋ. ಓ ಓ ಓ. ಅದೇ ಕಡ್ದಕ್ಕೆ ಒಂದೇ ಶಬ್ದಕ್ಕೆ ಏನೊಂದುಂಡು. ಬುಡ್ಪ ಸ್ವಾಭಾವಿಕ ಸಂದರ್ಭ. ಕನೆಪ್ಪಲ ಇದಗಲಿಡ ಪಾಸ್ ಉಂಡಾಯ್ಜೆ ಕೇಂಡರಣ ರಡ್ಡು ಬಾಲ್ದಾಗಲಿಡ ಒಂಜಿ ಪಾಸ್ ಇಪ್ಪೋಡು ಇತ್ತಂಡ ಅಗಲು ಗೇಟ್ ತಡಿಪೋ ನಿಂಗೆ ಗಿಡ ಒಂದು ಬೋರ್ಡ್ ಈ ಸಾಲದ ಬೆರಿಕ್ ಬಲದ ಮಲ್ಲಿನ ಸಾಲದ ಬೆರಿಕ್ ಕನಪ್ಪಲದಾಗಲಿನ ಪಾಸ್ ಇತ್ತನ ಗಿಡ ಒಂದು ಬಲೆ. ತಿರುವೆಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬ್ಲೋಗು ಲೆತ್ತನೆ ಲೆತ್ತನೆ. ವಿಜೇತ ಜಯರಾಮ್ ಶೆಟ್ರು ಗುರುಪುರ ಬಂಟರ ಮಾತೃ ಸಂಘದ ಕಾರ್ಯದರ್ಶಿಲು ಈ ಕೂಟೋ ಬೈದೇರು. ಅಂಚೆನೆ ಗುರುಪುರ ಬಂಟರ ಮಾತೃ ಸಂಘದ ಸಂಘಟನಾ ಕಾರ್ಯದರ್ಶಿಯನ್ನ ಉಮಾಶಂಕರ್ ಸುಲಯರ್ ಮಟ್ಟಿ ಮೇರ್ಲ ಬೈದೇರು ಮಕ್ಕಳಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದೊಲ್ಲೆ. ಅತ್ತೆ ಗಟ್ಟಿ ಮಲ್ಪಲೆ ರಡ್ಡು ರಡ್ಡು ಪಾಲ್ದಗಳು ಸಾಕರ್ ಕೊರಡು. ದಾದ ಕತೆ ಹೊತ್ತು. ದಾದ ಕತೆ ಉಂಟು ನನ್ನ ಅಡೇ ಸಮ ಮಲ್ಪುಲೆ. ಗಂತಿಡ್ಲ ಬಲೆ ನನ್ನ ಬಲೆ ಬಲೆ. ಸೆನ್ಸರ್ದ ಸ್ಟಾರ್ಟಿಂಗ್ ಪಾಯಿಂಟ್ ಯೋಚನೆ ಉಲ್ಲ ಆ ಪೊರ್ತುಡು 0 1 3 1 2 3 ಬರ್ನಾಗ ಇರ್ಬಿಡೋಡೆ ಗ್ರೀನ್ ಲೈಟ್ ಆನಾಗ ಐಕೆ ರೆಡಿ ಆಪುನಂಚಿನ ವ್ಯವಸ್ಥೆ ಅವಡು ತೂಪುನಂಚಿನ ಸಾವಿರಾರು ಜನ ಪ್ರೇಕ್ಷಕರನಾಗಲ ಕುತೂಹಲದ ಓಟಕ್ಕೆ ಸಲಾದ ಕಾತೊಂದಿಪ್ಪೇರು. ಅಭಿಮಾನಿ ಪ್ರೇಕ್ಷಕರನ್ನ ಎದುರು ಆ ಪಾರ್ನಂಚಿನ ಪುರ್ಲು ಇತ್ತನ ಮಾತ್ರ ಐಕೆ ಒಂಜಿ ಗೆಲುವುಗುಲ ಒಂಜಿ ಅರ್ಥ ಬರ್ಪುಂಡು. ನಮ್ಮ ಮಾತೆಗೆ ಏರ್ಲದಂತ ಗಿಡಪನ ಪೊರ್ತು ನಂಗೆ ದಾಲಾತು ಉತ್ಸಾಹ ಇಪ್ಪುಜಿ. ಒಂಜಿ ಸಮಯ ಗೊಂಜಿ ಇದೇ ಸಮಯ ಇರು ಬುಡೋಡು, ಇದೇ ಸಮಯದಲ್ಲಿ ಇರುನು ತಯಾರು ಮಲ್ಪೊಡು ನಂಜಿ ಅಂತವು ನಮ್ಮ ಬರೋಡು. ನಂದಲಿಕೆ ನಮ್ರತ ಶ್ರೀಕಾಂತ ಭಟ್ರನೆಲ್ಲ ಸಂಕುಪುಂಜ ಕರೆಟ್ ತಲಪಾಡಿ ಕಾರಂತರ ಪಾಲು ಆರ್ ವಿ ಚಂದ್ರಶೇಖರ್ ಪಕ್ಕಲೆರ್ನೆರು ದೇವಪುಂಜ ಕರೆಟ್ ತಯಾರ ಒಂದುಲ್ಲೆ. ಬುಟ್ಟಗೆ ಬರೋಡು, ರದ್ದು ಬಾಲ್ ದಾಖಲೆ ಬುಟ್ಟಗೆ ಬರೋಡು. ಆಯ್ತು ಇಡತೆ. ಪಲ್ಲು ಚೂರು ಗಿಚ್ಚಿದ್ದಲ್ಲ. ಹಾ. ನೆತ್ತಿ ಬಲ್ಲ ಚೂರು. ನನ್ನಳಿಗೆ ನಂಬರ್ ಹತ್ರ ಶ್ರೀಕಾಂತ ಭಟ್ರನ ಒಂಜೇ ನಂಬರ್ ದಲ್ಲೂ ಸಂಘ ಪೂಜೆ ಕರೆಟ್ ತಲಪಾಡಿ ಕಾರಂತ ಪಾಲು ಆರ್ ವಿ ಚಂದ್ರಶೇಖರ್ ಪಕ್ಕದ ಬಲದ ಮಲ್ಲೆರ್ಲು ದೇವ ಪೂಜೆ ಕರೆಟ್ ಬೆರೀತ ಸರ್ ರಾಯಿಸಿದ ಪದವು ಕಾರಣಕ್ಕಾಗಲ್ಲ. ಮಾತ ನೆನಪು ಮಲ್ತ ಅಂದ್ರೆ ಅವೇರ್ಲೇನು ಬುಡ್ತಿಜೇರಿಂದ ಗೊತ್ತಾವಡೋನು. ಅದೇ. ಅಂತ ನಾನು ಎಕಾರ್ದೊಕ್ಕ ಆಗಲಿ ಕರೆಕ್ಟ್ ಉಲ್ಲೇರು ಬಲೆ ನೀವು ಬಿಟ್ರೆ ನೀವು ಅಂತ ಬಲೆ. ನನ್ನ ಬಿಟ್ರೆ ಬರೋಡು. ಬುಡುಪು ಜಿಲ್ಲದೆ. ನಾನು ರಟ್ಟು ಬಾಲ್ದಾಗಲ ಬಿಟ್ರೆ ಬರೋಡಿತ್ತೆ. ಹಾಂ. ಬಾರಿ ಬರ್ತಾನೆ ಮತ್ತೆ ಕರೆಕ್ಟ್. ಹಲೋ. ಒಂಜ್ ಇಯರ್ಲೆನ ಸ್ವಾಭಾವಿಕ ಸಂದರ್ಭದ ಬೆರಿಕ್ ಕುಳಂದಿ. ಆತ. ಹಾ, ಕರೆಕ್ಟ್ ಬರಿ ಬರ್ತಿಬೇಕು ಇದ್ದೀನಲ್ಲೇ ಅದೇ. ಅಂದ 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 ಇರ್ಲು ನೀರಿಗೆ ಬತ್ತಂದ್ರೆ ಹಾ. ಅಂಬಿ ಪಾಡಿನ ಪಡಿಕೆ ಆಪುನ ಸ್ವಾಭಾವಿಕ. ಅದೇ. ಕಿದಿರ್ದು ಬಿಡ್ದು ಕಂಡುಕೊಂಡು ಉತ್ತ ಇಲ್ಲಕ್ಕೆ ಸುರುಕು ಅಂಬಿ ವಾಡು. ಹಾ. ಬಿಟ್ರೆ ಬರೋ ದೊಡ್ಡ ಬಾಲ್ದಾಗಲ. ಲೆತ್ತಲಿ ಲೆತ್ತಲಿ ಲೆತ್ತಲಿ. ಉತ್ತಾಲೆ ಉತ್ತಾಲೆ. Hello. ಓ. ದಾದ ಕತೆ. ಸಂದರ್ಭ. ಆಹಾ. ಕೊಟ್ಟರು ಬಂದಾಗ ಸಂದರ್ಭ ಸುರಪುಡು. ಅದೇ. ಹಾ. ಮಾತ ಇಂಚಿನ ಗೊತ್ತು ನಿಮಗೆ, ಮಾತ ಬಿಟ್ಟು ಭಾರಿ ಹುಷಾರು. ಶಾಲೆಗೆ ಪೋನಾಗ ಜೋಕುಲೇನು ಮಾತ್ರ ಮಾಸ್ಟರ್ ಪಿದಾಯುತ್ತ ಅದನ್ನ ಬುಂಡ ಮಾಸ್ಟರ್ ತಡ ಬನ್ನಾಗ ಒಂಜಿ ದಿನಲ ಜೋಕುಲು ಮಾಸ್ಟರ್ ಪಿದಾಯು ತರವಂತ ಜೇರಿ. ಅದ ಸಂಕು ಮುಂಜೆ ಜೋಕುಲು ಅಣ್ಣ ಪಿದಾಯ್ಡು ಮೊಬೈಲ್ ಮತ್ತೊಂದು ನಿಕ್ಕಲು. ಮೊಗಲಿತೆ ಕಲ್ತನ ಮಾತ ಬಿಟ್ರ ಎಕ್ಸ್ಪರ್ಟ್ ನಾಗಲಾತೇರಿ. ನಂದಳಿಕೆ ತಗಲಿ ಶಂಕು ಪುಂಜ ಕರಡಿ ತಲಪಾರಿ ತಗಲಿ ದೇವ ಪುಂಜ ಕರಡಿ ಇತ್ತ ಬುಡೋಣ. ಜೋಕುಲು ಅಂತ ಪಿರ ಪೋರಾಣ ನಿಕ್ಕಲು. ಅಣ್ಣ ಬಿಟ್ರೆ ದೊಡ್ಡ ಬಾಲ್ ನಕಲ. ಶಂಕು ಪುಂಜ ಕರ ನಂದಳಿಕೆ ತಗಲಿಗೆ ದೇವ ಪುಂಜ ತಲಪಾರಿ ತಗಲಿಗೆ. ಶಂಕು ಪುಂಜ ಕರುತ್ತ ಶಂಕು ಪುಂಜ ಕರುತ್ತ ನಂದಳಿಕೆ ನವರತ ಶ್ರೀಕಾಂತ ಭಟ್ರ ಒಂಜಿನ ನಂಬರ್ ದಿರ್ಲು 1280. ರಾಯ್ ಸೀತಾಳದ ಬೆಲೆ ರಾಯ್ ಸೀತಾಳಗರಿ ರೂಪ ರಾಜೇಶ್ ಶೆಟ್ಟರ್ ಒಂಜ ನಂಬರ್ ತೆರಲು ದೇವಪುಂಜ ಕರೆಕ್ಟ್ ಶಂಕು ಪುಂಜ ಕರೆಕ್ಟ್ ಪದವ್ ಕಾನಡ್ಕ ಲೇವಿ ಡಿಸೋಜನ್ ನಂಬರ್ ತೆರಲು ನೆತ್ತೆ ಬೇರೆ ಕೂಳೂರು ಪೊಯ್ಯಲ್ ಪಿ ಆರ್ ಶೆಟ್ಟರ್ನ ಒಂಜ ನಂಬರ್ ತೆರಲಿಲ್ಲ ನಂದಳಿಕೆ ನಮ್ರತ ಶ್ರೀಕಾಂತ್ ಭಟ್ರನ ರಡ್ಡ ನಂಬರ್ ತೆರಲಿಲ್ಲ. ಆ ರಾಯ್ ಸೀತಾಳ ಪದವ ಕರ್ನಾಟಕದಲ್ಲಿ ಬರ್ತೀರಾ? ಅಣ್ಣ ಬಲೆ ರಾಯ್ ಸೀತಾಳಗಲೆ ಅಣ್ಣ ಸಾಲ ಪಂತ ನಿಗ್ಲೆ ವಾ ಪೊರ್ತು ಮಾಡುದು. ಅಂದೆ. ತಡಮಲ್ಪರ ಬಲ್ಲಿ. ಅಂದ್ ನಾವೆಲ್ಲ ಇಲ್ಲಿ ಐತೆ. ಆ. ಮೂಜಿನೇ ಸಾಲನ ಕಡೆಗೆ ಮಲ್ಪಡವೆ ಪಣೋಲಿ ಬೈಲು ಭಂಡಾರದ ಮನೆಲ್ಲ ಮುಲ್ಕಿ ಸೀಮಾಂತರದಾಗಲ್ಲ ಭಾರ್ಯ ಬರ್ಕೆದಾಗಲ್ಲ ಪಡುಸಾಂತರದಾಗಲ್ಲ ಮೂಜಿನೇ ಸಾಲಿಗೆ ಬರಡು. ನಾಯರ್ದ ಇಲ್ಲ ಮೂಜಿನ ಸಾಲ. ಕಡೆಗೆ ಸಾಲ ಮಲ್ಪಡು. ಕಡೇಕ್ ಆ. ನಾಲ್ಕನೇ ಸಾಲದಾಗ ಮೂಜಿನೇ ಸಾಲಿಗೆ ಬರಡು. ಮೂಜಿನ ಸಾಲಕ್ಕೆ ಬರೋಡು. ಈ ರಡ್ಡು ಸಾಲ ಒಂಜಿ ಬೇಗ ಬರೋಡು. ನೆತ್ತ ಬೆರಿಕ್ ನಾಯರ್ದ ಎಲ್ಲಿ ಹ್ಮ್. ಹಲೋ. ಓ. ಮೂಜಿನೇ ಸಾಲನ ಸುರುಕು ಪಣೋಲಿ ಬೈಲು ಭಂಡಾರವನ್ ನವೀನ್ ಕುಮಾರ್ಲ ಮುಲ್ಕಿ ಸೀಮಾಂತರು ಜವನಿರ್ಲ ಸುರೂತ ಸಾಲಿಗೆ ಬರಡು. ಸುರುತ ಸಾಲಕ್ಕೆ ಬರೋಡಾ? ಆ ನಾವಿರ್ದ ಇಲ್ಲಿ ಪಣೋಲಿ ಬೈಲ್ದಾಗ್ಲಿ ಬರ್ಪೇರೆ ಮುಲ್ಕಿ ಸೀಮಾಂತರದಾಗ್ಲಿ ಲೆಪ್ಲೆ. ಕಂಬಳ ಮಲ್ಲನ ಸಾಲ ಬೆರಿಕ್ ನಾಯರ್ದ ಎಲ್ಲೆಲ್ಲ ಸಾಲು. ಕಂಬಳು ಒಂಜಿ ಕುರ್ಚಿಡ್ ಕುಲ್ಲುದು ಬೊಲ್ಪನೆಟ ಕಂಬಳ ತೂಡುದು ಬೋತ್ತನಗ್ಲ ಪ್ರೇಕ್ಷಕರು ಉಲ್ಲೇರು. ಓ. ಏತ್ ಪುರ್ತಾಂಡ್ಲ ಮಲ್ಲೇಜಿ ಕಂಬಳನ ಫೈನಲ್ ಆದ ತೂದು ಪೋಡುದು ಉಮೇದಿರ್ ಬತ್ತನಗ್ಲು ಉಲ್ಲೇರು. ಆ. ಇತ್ ಮಾತ ತಡ ಮಲ್ತಂದ. ಅದೇ. ಕಂಬಳ ಎಲ್ಲೇ ಬೋದು ಇಲ್ಲಲ್ಲ ಒರಿಂಡ ಪೀರ ಪುಲ್ಯನ ಬತ್ತ ತೂಪನ ಅಂದಾಜಿ ಬರ್ಪೇರು 10 ಮಿನಿಟ್ ಒಂಜಿ ಸಾಲ್ ಬರೋಂದಿತ್ತಂದ. ಆ. ತೂಪನಗ್ಲಿಗ್ಲ ಒಂಜಿ ಉಲ್ಲಾಸ ಇಪ್ಪು ನಿನ್ನ ಇಲ್ಲಲ್ ಬೋದು ಜರ್ಪನ ಬದಲು ಮೂಲಿ ತಿನ್ನಿದ್ರೆ ಕಣ್ಣು ಸುಂಕರ ಸುರು ಮಲ್ವೇರು. ಪದವು ಕಾನಡ್ಕಲ ರಾಯಿಸಿತಲ್ಲತ. ಅಂದು. ಆ. ಗೊತ್ತೇರಿ ಬಲದ ಮಲ್ಲನ ಸಾಲ ಬೇಕು ನಾಯರ್ದ ಎಲ್ಲೆಲ್ಲ ಸಾಲು. ನಾವೆರ್ದ ಎಲ್ಲರ ನಾಲ್ ಸಾಲದ ಬೆರಿಗೆ ನಾವೆರ್ದ ಮಲ್ಲರನ ಸಾಲಣ್ಣ. ಆ. ನಾವೆರ್ದ ಮಲ್ಲರ ಯಜಮಾನರಾಗ್ಲೆ. ಆ. ಒಂಜಿ ಚೂರ್ಲ ತಡ ಮಲ್ಪಂದ್ರೆ ಸಾಲಗೆ ನಿಗ್ಲಿ ಬರೋಡು. ಬರೋಡು ನಾಯರ್ದ ಎಲ್ಲೆರಡು ಸುರುತ ಸಾಲ ಪಣ್ಣೋಲಿ ಬೈಲು ಭಂಡಾರದ ಮನೆಲ್ಲ ಮೂಲ್ಕಿ ಸೀಮಂತೂರ್ದಾಕಲ್ಲ. ಅಂದೆ. ಎರಡನೇ ಸಾಲ. ಹದಿನೈದು ಸಾಲ ಸುರುತ ಸಾಲದಾಗ್ಲಿ. ಹಾ ಐತೆ ಬರಿಗೆ ರಂಜಳ ಎಜ್ಜನ ಮನೆಲ್ಲ ಮಂದಾರ್ತಿ ಸೇರುಲ್ಲ. ಆ. ಉಡುಪಿ ಹಿರೇಬೆಟ್ಲ ಸಿದ್ದಘಟ್ಟ ಪೊಡಂಬಲ ಭಾರ್ಯ ಬರ್ಕೆಲ ಪಡುಸಂತೂರ್ಲ. ಸರಿ. ಐತೆ ಬರಿಗೆ ನಾಯರ್ದ ಮಲ್ಲರ್ಲೇನ ಸಾಲ್. ನಾವೆರ್ದ ಮಲ್ಲರನ ಸಾಲದ ಬೆರಿಗೆ ಬಲ್ಲುದ ಇಲ್ಲಿರ್ಲೇನ ಸಾಲ್. ಸಾಲ್ ಅಣ್ಣ ಕಣಪಲ ದಾಖಲು ಮೂಚೆ ತೆಲ ಒಟ್ಟಿಗೆ ಬರೋಡವೆ. ಹಾ ರಡ್ಡು ಪಾಲ್ ದಾಖಲು ಅಣ್ಣ ಬಾಕಿ ಉಂಡು ನಿಗಲ ಬರೋಡೋರ. ತಿರೆಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲದ ಈ ಕೂಟಗು ಮೂಡಬಿದ್ರಿ ದರೆಗುಡ್ಡೆ ಗ್ರಾಮ ಪಂಚಾಯತಿದ ಸದಸ್ಯರೇನ ಸುಭಾಷ್ ಚೌಟೇರ್ ಬೈದರು ಮೇರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲ ಮೇರೆಗೆ ರಾಜು ಅಪನ್ವೆಟ್ ಶಾಲ್ ಪಾಡ್ದು ಸ್ವಾಗತ ಪಡೊಂದು ಅಡ್ಡ ವಿನಂತಿ ಮಂತೊಂದಲ್ಲ. ರಾಶಿ ತಲಗರಿ ರೂಪರಾಜೇಶ್ವರ ಒಂಜಿನ ನಂಬರ್ದಲ್ಲಿ ದೇವಪುಂಜ ಕರೆಟ್ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ ಎರಡನೇ ನಂಬರ್ದಲ್ಲಿ ಸಂಕುಪುಂಜ ಕರೆಟ್. ಸಂಕುಪುಂಜ ಕರೆ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ ಎರಡನೇ ನಂಬರ್ದ ಬಲದ ಮಲ್ಲಿರ್ಲೆಗೆ. ದೇವಪುಂಜ ಕರೆ ರಾಶಿ ತಲಗರಿ ರೂಪರಾಜೇಶ್ವರ ಒಂಜಿನ ನಂಬರ್ದ ಬಲದ ಮಲ್ಲಿರ್ಲೆಗೆ. ಒಂಜಿ ಪಾಲ್ ದಾಖಲೆ ಎಕಡೆ ಬಲ್ಲ ಪಕರ್ದು ಉಂತುದೇರು ಕಂತ. ಸರಿ, ಬೊಕ್ಕೊಂಜಿ ಬಾಲ್ದಾಗ್ಲಿ ಬಲ್ ಕೊರಿ ಇರುತ್ತೆ. ಬಲ್ಲು ಕೊರ್ತಾ ಅಂಡೆ. ಅವರ ನಾನು ಚೂರು ತುಂಬಿರ ಮಾಡಗೆ. ರಡ್ಡು ಪಾಲ್ ದಾಖಲೆ ಇರಲು ಉಂತು ಬಾರಿ ಕ್ರಮೊಟ್ಟು. ಅದೇ. ದಾಲ ತೊಂದರೆ ಅಜ್ಜಿ. ಈ ತೋರ್ತ ಸಮಯನ ಇತ್ತೆ. ಬಲೆಣ್ಣ ರಡ್ಡು ಪಾಲ್ ಒಟ್ಟಿಗೆ ಬಲೆಣ್ಣ ಗಂತಲು ಉಂತಾವಡು ಬುಡುಪಿಲೆ ಕೊಣಿ ಬುಡ್ರಗ ತಯಾರು ಮಾಡ್ಕೊ ಬಲೆ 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 ಬಲೆ. ಬಲೆ ರಡ್ಡು ಪಾಲ್ ತಕಲ ಬಲೆ ಅಣ್ಣ. ನೆತ್ತ ಬಿರಿಕ್ ಕೂಳೂರು ಪೊಯ್ಯಲ್ ಎ ನಂದಳಿಕೆ ಬಿ ತಯಾರವಡಣ. ರಾಯಶಿತ್ತಲಲ್ಲ ಪದವು ಕರ್ನಾಟಕ ಬಿ ರಾಯಶಿತ್ತಲ ಎ ದೇವಪುಂಜ ಕರೆಕ್ಟ್ ಪದವು ಕರ್ನಾಟಕ ಬಿ ಸಂಕಪುಂಜ ಕರೆಕ್ಟ್. ಅಣ್ಣ ರಡ್ಡು ಪಾಲ್ ತಕಲ ಗಂತಲು ಉಂತಾರು ಬಣ್ಣಲ್ ಕುಂತಾವಡು. ತಡ ಮಲ್ಪರ ಸಾಕರ ಕೊರಣಿಕ್ಲಿ. ಅದೇ. ಆತ್ ಬಂಡರತ. ಅಲ್ಲ ಅಲ್ಲ. ನಾನ ಬುಡಿ ಬುಡ್ದಾಣಿತ್ತೆ. ಚಂದ್ರಾಸ್ ಸನಿಲ್ಲುರ್ಲೇರಾ? ಪ್ರೇಮಲ್ಪೆ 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 ಅಡೇ ಅಣ್ಣ ರಡ್ಡು ರಡ್ಡು ಪಾಲ್ ತಕಲ್ಲ ಅಣ್ಣ ರಡ್ಡು ಪಾಲ್ ತಕಲ್ಲ ಒಂದು ಸಾಕರ ಕೊರಲಿ ದಾಯಿ ರಡ್ಡು ಪಾಲ್ ದೇರು ಉಂತು ಬತ್ತೆ ಅಣ್ಣ ಬಲೆ ಬಲೆ ಬಲೆ. ಆಜಿಗೇನಾ? ಬೊಬ್ಬೆ ಬಾಡ್ರಿ. ಅದ ದೇವ್ ಪುಂಜಕರೆ ರಾಯ್ ಶೀತಲದಗಳಿಗೆ ಶಂಕು ಪುಂಜಕರೆ ಪದವು ಕರ್ನಾಟಕ ಪ್ಲೇ ವಿಡಿಸೋ ಜರಿಗೆ. ಶಂಕು ಪುಂಜಕರುತ್ತ, ಶಂಕು ಪುಂಜಕರುತ್ತ ಪದವು ಕರ್ನಾಟಕ ಪ್ಲೇ ವಿಡಿಸೋ ಜನ 2ನೇ ನಂಬರ್ ದಿರ್ಲು 12:69. ಕೂಳೂರು ಪೈಯಲ್ ಪಿ ಆರ್ ಸೆಟ್ನ ಒಂಜ ನಂಬರ್ ದೇರ್ಲು ಸಂಕು ಪುಂಜ ಕರೆಕ್ಟ್. ದೇವು ಪುಂಜ ಕರೆಕ್ಟ್ ನಂದಳಿಕೆ ನಮ್ರತಾನ ಶ್ರೀಕಾಂತ ಭಟ್ಟನ ರಟ್ಟೆ ನಂಬರ್ ದೇರ್ಲು ಅನ್ನ ನೆತ್ತಬರಿಗೆ ನಾಯರ್ ಸಾಲೆ. ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ನ ಒಂಜನೇ ನಂಬರ್ ದೇರ್ಲಿಗೆ ಸಂಕು ಪುಂಜಕರೆ, ನಂದಳಿಕೆ ನಮ್ರತ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ದೇರ್ಲಿಗೆ ದೇವು ಪುಂಜಕರೆ. ದೇವು ಪುಂಜಕರೆ ನಂದಳಿಕೆ ನಮ್ರತ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ದೇರ್ಲಿಗೆ ಶಂಕು ಪುಂಜಕರೆ ಕೂಳೂರು ಪೈಯಲ್ ಪಿ ಆರ್ ಶೆಟ್ರ ಒಂಜನೇ ನಂಬರ್ ದೇರ್ಲಿಗೆ. ನೆತ್ತಬರಿಗೆ ನಾಯರ್ ಸಾಲೆ. ಪಣ್ಣೋಲ್ ಬೈಲ್ ಭಂಡಾರದ ಮನೆ ನವೀನ್ ಕುಮಾರ್ ರೇಗ್ಲ, ಮೂಲ್ಕಿ ಸಿಮಂತರು ಜಮಣೆ ರೇಗ್ಲ, ರಂಜಾಳ ಹೆಜ್ಜೆರ ಮನೆ ಯುವರಾಜ್ ಮುದ್ದೆ ರೇಗ್ಲ, ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ಒಂಜ ನಂಬರ್ ದೇರ್ಲೆಗ್ಲ. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಂಡರ ರೇಗ್ಲ, ಸಿದ್ದಘಟ್ಟ ಕೊಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ರಡ್ಡ ನಂಬರ್ ದೇರ್ಲೆಗ್ಲ. ಅವೋ ಏ ಮಿಜಾರು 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 ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ಬಲದಮಲ್ಲ. ಕರಿನ ಕಂಬಳದ ಒಂಜನೇ ಬಹುಮಾನದ ತೀರ್ಪಡೈನ ಮಿಜಾರು ಎ 12:34. ಬಲ್ಪೊಲ್ಪ ಬಲಿ ಇತ್ತೆ ಪೋದು ನಿದ್ರೆ ಮಲ್ತಟ ಆರೋಗ್ಯಗಳೇ ಎಡ್ಡೆ, ಎಂಕಲೆಗಲೇ ಎಡ್ಡೆ, ಕಂಬಳದಗಲೇ ಎಡ್ಡೆ. ಮನುಷ್ಯ ಕೊಂಚ ನಿದ್ರೆ ಅಂದ್ ಬೋಡು. ಅಂದ ತಿರಲ್ಗುತ್ತದ ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಮ್ಲೋಗು ಮಾನಿ ನಾಗರಾಜ ರೈಕುಲ್ ಬೈದೇರು ಉದ್ಯಮಿಲು ಮೇರ್ನ ಪೊಪ್ಪ ಮಾನಿ ಸಂಜು ರೈಕುಲು ಎರುಗಿಡತ್ತೊಂದು ಬಾರಿ ಪುದಾರು ಪಡೆಯಿನಾರು. ಆರ್ನ ಪುದಾರು ಎರುಗಿಡತ್ತಂಡ ನಾಗು ಮಾನಿ ನಾಗರಾಜ ರೈಕುಲು ಉದ್ಯಮ ಕ್ಷೇತ್ರಡು ಪುದಾರು ಮಂತಿನಾರು. ತಿರಲ್ಗುತ್ತದ ಪೂರ ಕೂಟೋಡ್ಲ ಭಾಗವಹಿಸುನಾರು. ತಿರಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮ್ಮಲದ ಮಲ್ಲ ಅಭಿಮಾನಿ ಅಂಚನೆ ತಿರಲ್ಗುತ್ತು ಕುಟುಂಬದ ಭಾರಿ ಮಲ್ಲ ಒಂಜಿ ಪ್ರೀತಿದ ವ್ಯಕ್ತಿ. ಪ್ರತಿ ಸಂದರ್ಭಡ್ಲ ನಮ್ಮೊಟ್ಟಿಗೆ ಜೊತೆ ಒಪ್ಪುನಾರು, ಭಾರಿ ಧೈರ್ಯ ಕೊಡ್ತಿನಾರು. ನಮ್ಮ ಮಾನಿ ನಾಗು ಯಾನೆ ನಾಗರಾಜ ರೈಕ್ಲೆಗ್ ತಿರಲ್ಗುತ್ತದ ಯಜಮಾನಿಯಾಯನ ನವೀನ್ ಚಂದ್ರ ಆಳ್ವೇರು ಶಾಲ್ ಪಾಡ್ದು ಗೌರವಿಸೋಡು ಪಂಡದು ಆಡ ವಿನಂತಿ ಮಂತಂದುಲ್ಲೆ. ಮಾಣಿ ಸಂಜೀವ್ ಶೆಟ್ರ್ 80 81ನೇ ಇಸ್ವಿದ ಬಜಗೋಳಿದ ಕಂಬಲಡು ಎರ್ಮಾಳುಪುಳ ವಿಠಲ್ ಶೆಟ್ರ್ ನೆರಳಿಗಿಡದು ಒಂಜನೇ ಬಹುಮಾನ ತೀರ್ಪಡುತ್ತಿನಾರ್. ಕೊಯ್ಯೂರು ರವಿರಾಜ್ ಪಾಲರ ಎರ್ಲಿನ ಗಿಡದ ಬಹುಮಾನ ಪಡೆತಿನಾರು. ಕೊಳಚೂರು ಗುತ್ತು ಜಯಶೆಟ್ರ ನೆರಳಿನ ಗಿಡದ ಬಹುಮಾನ ಪಡೆತಿನಾರ್ ಮಾಣಿ ಸಂಜೀವ ಶೆಟ್ರ್. ಅರ್ನ 60 ಮಾಣಿಯ ಆನಂದ ಶೆಟ್ರ್ ಸೌತ್ ಏಷ್ಯಾಡ್ ಗೋಲ್ಡ್ ಮೆಡಲ್ ಪಡೆಯಿನ ದಕ್ಷಿಣ ಕನ್ನಡ ಜಿಲ್ಲೆದ ವೀರಪುತ್ರಿ 100 ಮೀಟರ್ದ ಓಟದ ಬಹುಮಾನ ಪಡೆಯಿನ ಯಾರು ಮಾಣಿ ಆನಂದ ಶೆಟ್ರ್. ಹಲೋ ಹಲೋ, ಒಂದು ನಿಮಿಷ ಒಂದು ನಿಮಿಷ ರನ್ನಿಂಗ್. ಹಲೋ ಅಣ್ಣ, ಅವಳು ಗಂತರದ ಎದುರು ಬತ್ತಡ ಮೂಲು ಸೆನ್ಸಾರ್ ಆನ್ ಆಮುಂಡು ಇರ್ಲೇನು ಬುಡುಬನಗ್ಲಿಗ್ಲಿ ಎದುರು ಬರಬಲ್ಲಿ. ತಿರಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡಿಕರ ಕಮ್ಲಗು ಬಜರಂಗ ದಳತ ಪ್ರಾಂತ್ಯ ಸಂಚಾಲಕರೈನ ಶರಣ್ ಪಂಪೈಲ್ ಬೈದೇರು. ಅಂಚೆನೆ ಆರ್ನ ಜೊತೆಟ್ ಬಜರಂಗ ದಳತ ಭುಜಂಕುಲಾಲ್ ಮೊಕಲು ರಡ್ಡು ಜನಲ ತಿರಲ್ಗುತ್ತದ ಕಮ್ಲಗು ಪೂರ್ತಿ ಸಹಕಾರ ಕೊರ್ಪಿನಕುಲು. ತಿರಲ್ಗುತ್ತದ ಒವ್ವೇ ಒಂಜಿ ಕೆಲಸ ಕಾರ್ಯೊಡ್ಲ ಧೈರ್ಯ ಕೊರ್ದು ನಮ್ಮೊಟ್ಟಿಗೆ ಇತ್ತಿದೆ ಬಜರಂಗ ದಳ ಏಪಲ ನಿಕಲ್ನ ಜೊತೆ ಉಪ್ಪುಣು ಪನ್ಪಿನ ಪಾತೆರನು ಪನೊಂದು Sharan ಪಂಪೈಲ್ ಬೊಕ್ಕ ಭುಜಂಕುಲಾಲ್ ನಮ್ಮೊಟ್ಟಿಗೆ ನಿತ್ಯ ನಿರಂತರವಾದ ದೈವಿಕ ಕಾರ್ಯಕ್ರಮಡು ಸಾಕಾರ ಕೊರ್ನಂಚಿನ ಮಕ್ಕಳಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ತಿರುವಲ್ ಗುತ್ತದ ಈ ಜೋಡಕರ ಕಮಲದ ಪರವಾದ ಸ್ವಾಗತ ಮಂತೊಂದು ಅಕ್ಲೆಗ್ ಶಾಲದ ಮಾನಾದಿಗೆ ಮಂತೊಂದಿಲ್ಲ. ಶರಣನ್ನ ಬೊಕ್ಕ ಭುಜಂಗನ್ನ ನಿಕುಲ್ ಬೈದಿನ ಅಂಚನೆ ನಿಕಲ್ನ ಸಹಕಾರ ಮಸ್ತ್ ನಿಕ್ಲೆ ಕೊರೊಂದುಲ್ಲರು ನನ್ನಲ ಕೊರಡು ಪಂಡದು ನಿಕ್ಲಡ ವಿನಂತಿ ಮಂತೊಂದು ನಿಕ್ಲೆಗ್ ಪ್ರೀತಿದ ಸ್ವಾಗತ. ನಮ್ಮ ಇನಿತ ಸಂಕುಪೂಂಜ ದೇವಪೂಂಜ ಜೋಡುಕರ ಕಮಲದ ಉದ್ದೇಶವಾದ ಶರಣ್ ಪಂಪಲ್ ಸ್ಫೂರ್ತಿನ ಕೊರಡು ಪಂಡದು ರಡ್ಡು ಪಾತೆರ ಪಾತೆರಡು ಪಂಡದು Ready, ಆ, ready. ವಿನಂತಿ ಮಂತೊಂದುಲ್ಲೆ. ಅಣ್ಣ ಮಂಜೆಟ್ಟು ತಗ್ಲು ಭಾರಿ ಜನ ಮಂಜೆಟ್ಟು ಉತ್ತಾರೆ. ನಿಗ್ಲು ನಿಗ್ಲು ಉತ್ತದನ ತಪ್ಪತ್ತೆ. ನಿಗಿಲ ಮಂಡೆ ಮಾತ್ರ ತೋಜುನಿಗೆ ಲೈವ್ ನಿಗಿಲ ಮಂಡೆ ತೋರಾಗ ಲೈವ್ ತೋಡ. ಒಂಜಿ ಕಂಬಳ ತೋಡ್ದ ಆಸೆ ಇಲ್ಲ. ಒಂಜಿ ನಿಗ್ಲು ಕುಲ್ಲೋಡು ಅತ್ತಂದಂಡ ಬರಿಟು ಉತ್ತೋಡು. ನೇರ ಪ್ರಸಾರ ಕಾರ್ಯಕ್ರಮ ಕೊರೊಂದುಲ್ಲೇರು. ನಿಗಿಲ ಅಂಚೆ ತಿರುಗಿದು ಉತ್ತಾಡ ನಿಗಿಲ ಅಲ್ಲ ಮೋನೆ ತೋಜುಂಡು. ಎಂತೆಲ್ಲ ಇಂಚಿ ತಿರುಗುದುಲ್ಲಾರ ಬಡಿತನಾಥ್. ಮಂಜೆಟ್ಟು ಜಾಗಡು ಕುಲ್ಲುಲೆ. ಉದ್ದದಗ್ಲು ಮಾಂತ ಕುಲ್ಲುಲೆ. ಕುಳ್ಳನಗಲ್ಲ ಕುಲ್ಲುಲೆ. ನಿಗ್ಲು ಕುಳ್ಳ ಅಲ್ಲಿಂದ ಕುಲ್ಲಂದ ಕುಲ್ಲು ಕುಲ್ಲೆ. ಸಂಕು ಪೂಂಜ ಬೊಕ ದೇವ್ ಪೂಂಜಾ ಜೋಡುಕರೆ ಅನು ಆ ಪಿರಮೈ ತಗ್ಲಿ ನಮ್ಮ ಪನ್ಯಕ್ಕೆ ಏನು ಜಾಂದ್. ಈ ಸಭಾ ಪಿರಮೈಟ್ ಉತ್ತದನಗಲ್ ಅಂಚಿರು ಕುಲ್ಲುವರಾ? ಪೂರ ಗಣ್ಯರೇ, ನೆಟ್ ಕುಲ್ಲುದನಗಲ್ ಮಾಂತ ಬುದ್ಧಿವಂತರು ಲೆಕ್ಕ. ಪೂರ ನಮ್ಮನ ಜೀವನದ ಅತ್ಯಂತ ಸಂಪತ್ತು ಪ್ರೇಮಿಲೆ, ಇತ್ತು ಬುದ್ಧಿವಂತಿಕೆ. ಪೂರೆಗ್ಲ ಸ್ವಾಗತ ಕೊರೊಂದು, ವಿಶೇಷವಾದ ನವೀನ್ ಆಳ್ವೇರ್ನ ನೇತೃತ್ವದ ಆಪುನಂಚಿನ ಈ ಸಂಕ ಕಂಬಳ ಪುಂಜಕರ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ ಒಂಜಿನ ನಂಬರ್ ಪ್ರತಿ ವರ್ಷ ದೇವ್ ಪುಂಜಕರ ನಂದಲಿಕೆ ಪ್ರತಾಪ್ ಶ್ರೀಕಾಂತ್ ಪಟ್ರ ಈ ಎರಡನೇ ನಂಬರ್. ಕಂಬಳದ ಕಾರ್ಯಕ್ರಮಕ್ಕೆ ಯಾನು ಬರೊಂದುಪ್ಪೆ. ಬಹಳ ಆತ್ಮೀಯರಾಯಿನಂಚಿನ ನವೀನಣ್ಣನ ಈ ಕಂಬಳ ಇನಿ ಜಿಲ್ಲೆಡೆ ಬಹಳ ಪ್ರಸಿದ್ಧವಾಯಿನಂಚಿನ ಈ ಜೋಡುಕರೆ ಕಂಬಳ. ವಿಶೇಷವಾದ ದಕ್ಷಿಣ ಕನ್ನಡ ಜಿಲ್ಲೆ ಪಂಡ ಕರ್ನಾಟಕದ ನಮಕೊಂಜಿ ವಿಶೇಷವಾಯಿನಂಚಿನ ಸ್ಥಾನನ ಈ ದಕ್ಷಿಣ ಕನ್ನಡ ಜಿಲ್ಲೆ ಕೊರ್ತುಂಡು. ನಮ್ಮ ಜಿಲ್ಲೆದ ಸಂಸ್ಕೃತಿ, ಮುಲ್ಪದ ಭಾಷೆ, ಪರಂಪರೆ ನಮ್ಮ ರಾಜ್ಯದ ಬೇತೆ ಬೇತೆ ಜಿಲ್ಲೆ ಅಂತ ತೊಂಡ ಅವೊಂಜಿ ವಿಭಿನ್ನವಾದುಂಡು. ಮುಲ್ಪದ ಯಕ್ಷಗಾನ ದುಪ್ಪು ಅತ್ರಣ ಮುಲ್ಪದ ಬೇತೆ ಬೇತೆ ನಮ್ಮ ಕಾರ್ಯಕ್ರಮಗಳಾದುಪ್ಪು, ಈ ಕಂಬಳ ಆದುಪ್ಪು. ಒಂದೇಟ್ ನಮ್ಮ ಈ ಸಂಸ್ಕೃತಿನ ಒರಿಪುನಂಚಿನ, ತುಳುನಾಡದ ಸಂಸ್ಕೃತಿನ ಒರಿಪುನಂಚಿನ ಕೆಲಸ ಇನ್ನು ಬೇತೆ ಬೇತೆ ಜನತ ಮುಖಾಂತರ ಇನ್ನು ಆ ಒಂದು ಹಲೋ. ಐಟೊಂಜಿ ವಿಶೇಷವಾಯಿನ ಹಲೋ. ಈ ಕಂಬಳ. ಹಲೋ, ಬುಡೋಡ್ಚಿ. ಬಹುಶಃ ಬುಡೋಡ್ಚಿ ಮುಲು ದೇವರನ ಪ್ರಸಾದ. ಇತ್ತೀಚಿನ ಬಲಿ ದಿನ ಪೂಜೆ ಆದ, ರಂಗ ಪೂಜೆ ಆದ, ದೇವಸ್ಥಾನದ ಪ್ರಸಾದ ಕರೆಕ್ ಪಾಡ್ನ ಕಂಬಳದ ಕ್ರಮ ಉಂಡು. ಒಂದೇಟ್ ರಡ್ಡು ಕರೆಕ್ಲ ಪ್ರಸಾದ ಪಾಡ್ದು. ಕೋಣಲೆಗ್ ತೊಂದರೆ ಆಪುಂಡು, ಕಂಬಳ ಮನ್ಪೆರೆ ಬಲ್ಲಿ, ಕಂಬಳರ್ದಾದ ಪ್ರಾಣಿ ಹಿಂಸೆ ಆಪುಂಡು ಬಹುದನ ಮಾತರಿಲ್ಲ ಎಡ್ಡಾವಡ್. ಮಸ್ತ್ ಅಮೃತೇಶ್ವರ ವರ್ಷರ್ದ್ ದೇವರನ ಅನುಗ್ರಹ ಒಂಜಾತ್ ಪಾಲ್ಪಡಪನ ಸಂಘಟನೆಲು ಯಜಮಾನರಾಗಲಿ, ನೇನು ವಿರೋಧ ಕಮಲದ ಮಲ್ಪುನಂಚಿನ ಅಭಿಮಾನಿಗಳಿಗೆ ಕೆಲಸ ಮಾತರಿಲ್ಲ ದೇವರನ ಇನಿ ಅನುಗ್ರಹ ಮತ್ತೊಂದು ಇಪ್ಪಡೆ. ಬಿಡ್ಲೆ, ನಾನು ಬಿಡೋಲಿ. ಆಂಡ ಎಂಕಲು ಪ್ರಾಣಿ ಹಿಂಸೆ ಮನ್ಪುನಕ್ಲತ್ತು, ಎಂಕಲು ತುಳುನಾಡದ ಸಂಸ್ಕೃತಿನ ಒರಿಪುನಕ್ಲಿಂದು ಸಾವಿರ ಸಾವಿರ ಸಲ ಪಂಡಲ ಅಕ್ಲೆಗೆ ಅರ್ಥ ಆಪುಜಿ. ಐಗೋಸ್ಕರ ಇನಿ ಕಂಬಳದ ಮುಖಾಂತರ ಇನಿ ನಮ್ಮ ತುಷ್ಪಾದ್ ಕೊರೊಂದುಲ್ಲ. ಕಂಬಳ ಪಂಡದಾದ ಕಂಬಳದ ಎಂಚಿನ ಆವೊಂದುಂಡು, ಮೂಲು ಎಂಚಿನ ನಡಪುಂಡು, ಮೂಲು ಸೇರ್ದುಪ್ಪುನಂಚಿನ ಲಕ್ಷಾಂತರ ಸಾವಿರಾರು ಜನ ಬತ್ತು ತೂಪುನಲೇ ಅವು ಒಂಜಿ ಸಾಕ್ಷಿ. ಅಂಚಾದ ಏರು ಇಂದೇನು ವಿರೋಧ ಮನ್ಪೇರು, ಇಂದೇನು ಅಕಲು ಬತ್ತು ಅರ್ಥ ಮಂತು ನೋಡು. ಒಂದು ಓಲ ಪ್ರಾಣಿ ಹಿಂಸೆದ ಕಾರ್ಯಕ್ರಮ ಅತ್ತು. ನಮ್ಮ ಸಂಸ್ಕೃತಿನ ಒರಿಪುನಂಚಿನ, ನಮ್ಮ ಪರಂಪರೆನ ಒರಿಪುನಂಚಿನ, ಹಿರಿಯಕಲು ಮಂತೊಂದು ಬತ್ತಿನಂಚಿನ ಈ ಒಂಜಿ ಕಾರ್ಯಕ್ರಮನ ಮುಂದುವರಿಸಿನಂಚಿನ ಕೆಲಸ ಇನ್ನು ನವೀನ್ ಚಂದ್ರ ಆಳ್ವೇರ್ನಂಚಿನ ಮಸ್ತ್ ಜನ ಇನ್ನು ದಕ್ಷಿಣ ಕನ್ನಡ ಜಿಲ್ಲೆಯರು ಮಂತೊಂದುಲ್ಲೇರು. ಐಗೋಸ್ಕರ ಯಾನ್ ಅಕ್ಲೆಗ್ ವಿಶ್ವ ಹಿಂದೂ ಪರಿಷತ್ ಪಕ್ಕ ಬಜರಂಗ ದಳಡ್ದು ಅಭಿನಂದನೆಯನ್ನು ಸಲ್ಲಿಸವೊಂದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ಪ್ರತಿ ವರ್ಷದ ನಾ ಲೈವ್ ಎಡ್ಡೆ ಬರಲಿದ್ದೀಯ. ರೀತಿಡ್ ಓ. ಈ ಕಾರ್ಯಕ್ರಮ ಆವಡೊಂದು ಬಲೊಂದು ಬಿಡ್ರಾಣಿ, ಬಿಡ್ರಾಣಿ, ಬಲೆ. ಏನನ್ನ ಈ ಕಾರ್ಯಕ್ರಮಗಳು ಬೊಕ್ಕ ದಾನೆ ಅಂಡಿ. ಕುಡೊಂದ್ಸಲ ಅರೆಗ ಓ. ಧನ್ಯವಾದನ ಕೊರೊಂದು ಎನ್ನ ಪಾತೆರ ರಡ್ಡು ಪಾತೆರನ್ನು ಮುಗಿಪ. ಅಂದ ಅಂದ ಅಂದ. ಇವ್ರು ಸರಿತಿನ ಆಪಿಜಿನ ಪನೋಡ್ಚೆ. ಬನ್ನಡ್ತಾನ. 4 ವರ್ಷ ಪಿರಪ್ಪ ಪೂರ ಪೇಟದಾಗಲ್ ನಮ್ಮ ಹೋರಾಟ ಐತಂడి. ಓ. 4 ವರ್ಷ ಪಿರಪ್ಪ ಆಗಲ್ ನಮ್ಮ ಅಂತ ವಾದ ಐತನ್ ನಮ್ಮನ ವಿರೋಧಿ ಬಣತಾಗ್ಲು ಪೇಟಾದಾಗ್ಲು ಇರ್ಲು ಪಂಡ ಪಾರ್ನ ಪ್ರಾಣಿ ಆಗ್ತದೆ. ಹಲೋ, ಒಂದು ಮಿನಿಟ್, ಒಂದು ಮಿನಿಟ್, ಒಂದು ಮಿನಿಟ್, ಒಂದು ಮಿನಿಟ್, ಒಂದು minute. Sensor of ಆತು. ಕರಿನ ವರ್ಷದಕ್ಕೆ ಇರ್ಲು ಪಾರ್ನ ಪ್ರಾಣಿ ಎಂದು ಪ್ರೂವ್ ಆತಂಡೆ. ಈ ವರ್ಷ ವಿಶ್ವದ ಅತ್ಯಂತ ವೇಗದ ದಾಖಲೆ 100 ಮೀಟರ್ ಓಟನ 9.15 ಬಲ್ಪುನಂಚಿನ ಇರ್ಲು ಬಲ್ತದ ಐನ ಪಿರಾರ್ದ ಜವಣೇರು ಬಲ್ತದಿಂದ ಮುರಣಿದ ಕಂಬಳಡೆ ಸಾಬೀತೆ ಆತನು. ಈ ದೇಶದ ಪ್ರಧಾನಮಂತ್ರಿ, ಈ ದೇಶದ ರಾಷ್ಟ್ರಪತಿ ಅಂಗೀಕಾರ ಪಡೆದು ಈ 4 ವರ್ಷದಕ್ಕೆ ನಮ್ಮ ಕಂಬಳನ ಆಯೋಜನೆ ಮಲ್ತೊಂದಿಲ್ಲ. ನಮ್ಮನ ಜನಪ್ರತಿನಿಧಿಗಳು ಪ್ರತಿ ಒರಿಲ ಕಂಬಳನಂಗೆ ಒರಿತು ಕೊರ್ಪನಲ್ಪ ಸಾಕಾರ ಮಂತೇರು. ಕರ್ನಾಟಕ ರಾಜ್ಯ ಸರ್ಕಾರ ವಿಧೇಯಕ ಮಂಡನೆ ಮಲ್ತದೆ, ಕೇಂದ್ರ ಸರ್ಕಾರ ಇನ್ನು ಅನುಮೋದನೆ ಪಡೆದು ರಾಷ್ಟ್ರಪತಿನ ಅಂಗೀಕಾರ ಅದು ಇನಿ ಕಂಬಳ ಆಯೋಜನೆ ಒಂದುಂಡು. ಕರಿನ ವರ್ಷ ಕಂಬಳದ ಇರ್ಲುಲ ವೇಗೋಡು ಬಲಿಪು ಅಂತ ಬಣ್ಣದ ಸಾಬೀತು ಮಲ್ಪರ ಪ್ರಯತ್ನ ಮಲ್ತ ದೇಶ ವಿದೇಶ ಹಿಡಿತನ ಅಂತಾರಾಷ್ಟ್ರೀಯ ಮಟ್ಟದ ಓಟಗಾರನ ಹಿಡಿದ ಮಿಗಿಲಾದ ಬುಡಲಿ ಬುಡಲಿ. ಅಣ್ಣ. ಆ ರೆಡಿ ರೆಡಿ. ಬಲೆ ಬಲೆ. ಅಂತಾರಾಷ್ಟ್ರೀಯ ವೇಗದ ಓಟೋಡು ಇರ್ಲು ಬಲಿಪು ಅಂತ ಸಾಬೀತಾತನು. ಏರ್ಲ ವೇಗೋಡು 9.15 ಏರಾಳ 100 ಮೀಟರ್ ಬಲ್ಪುನಗಲಿ ಇತ್ತಿಂದ ನನ್ನ ಬರಡ್ ನಮ್ಮ ಸ್ಪರ್ಧೆ. ಸಾಯಿ sports authority of ಇಂಡಿಯಾಡ ನಮ್ಮನ ಕಂಬಳ ಬರ್ಪುಜಿ ಅವು ಒಪ್ಪುಗ. ಅಂತಾರಾಷ್ಟ್ರೀಯ ಒಲಿಂಪಿಕ್ಸ್ ಕಂಬಳ ಇಜ್ಜಿ ಅವಲ ಒತ್ತೊನ್ಗ. ವಿಶ್ವ ದಾಖಲೆ ನಮ್ಮನ ಪುದರ್ ಬರ್ಪುಜಿ ಅವಲ ಒತ್ತೊನ್ಗ. ವೇಗೋಡು ಬಲಿಪು ಅಂದ್ ಮನ್ನ ತೋಜಪ್ಪ ಇನ್ನು ಅಗಲು ಬತ್ತು ಮುಲ್ತು ಓಡ ಇನ್ನು ತೋಪತ್ತು ಕೊರ್ಪ. ಬುಡ್ಲೆ ಬುಡ್ಲೆ ಬುಡ್ಲೆ. ತಿರುವೆಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರ ಕಂಬ ಜಪ್ಪು ಕಡೆಕಾರ್ದ ಆರ್ಬಟ್ ಬೊಕ್ಕ ಮೈಕಲ್ ಲೋಬೋ ದಾದ ಮಲ್ಪುನ್ ಸರ್. ಮೊಕಲ್ ಬೈದರು ಮೊಕಲೇನು ಪ್ರೀತಿ. ಅಲ್ಲೇ ಕೋಳೂರು ಪೊಯ್ಯಲು ಏ ಸಂಕ ಪೂಂಜಾಡು ನಂದಳಿಕೆ ಬಿ ದೇವ ಪೂಂಜಾಡು. ಸಂಕ ಪೂಂಜ ಕರುತ್ತ, ಸಂಕ ಪೂಂಜ ಕರುತ್ತ. ಕೋಳೂರು ಪೊಯ್ಯಲು ಪಿ ಆರ್ ಶೆಟ್ನ ಭಜನೆ ನಂಬರ್ ತಿರ್ಲು 12:49. ಕನಪಲ್ಲ ದಾಖಲೆ ಬರ್ತಾರಾ? ಕನಪಲ್ಲ ದಾಖಲೆ రెండు పళ్ళ బుడ్లే అన్న. అన్న నారిది సాల్ దాఖలే. ఓ అన్న నారిది సాల్ దాఖలు బరడు. పొన్నలు బయలు బండారదమని నవీన్ కుమార్ రేగల, ಮೂಲ್ಕ ಸೀಮಂತರು ಜಮನೆ ರೇಗಲ. ಬರಡು ಬರಡು ಏರ್ ಬರ್ತೀರ. ಯುವರಾಜ್ ಮುದ್ದೆ ರೇಗಲ, ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ ಒಂಜಾ ನಂಬರ್ ತೆರಲೇಗಲ. ಇತ್ತೆ ಕರೆಕ್ಟ್ ಏರುಳ್ಳೇರು. ದೀಕ್ಷಿತ್ ಕುಮಾರಿ ಶಿವಪಾಂಡ ರೇಗಲ, ಸಿದ್ದಘಟ್ಟ ಪಡ ಹೊಸಮನೆ ಸರೋಜಿನಿ ಸಂಜಯ್ ಶೆಟ್ಟರ್ನ ரெண்டு ನಂಬರ್ ತೆರಲೇಗಲ. ಹಲೋ. ಕನಪಲ ದಾಖಲೆ. ಆ ಭಾರ್ಯ ಬರ್ಕೆ ಪ್ರಣಮ್ ರಿತೇಶ್ ಮಡಿವಾಳರಿಗಳ, ಕೊಡಸಂತೂರು ಅಶೋಕ್ ಪೂಜಾರ್ರಿಗಳ. ನಾಯರ್ದ ಎಲ್ಲೇನ ಸಾಲದ ಬೇರೆ ನಾಯರ್ದ ಮಲ್ಲ ಸಾಲ. ಅಣ್ಣ ನಾಯರ್ದ ಎಲ್ಲಿ ವಿಭಾಗ 4 ಸಾಲ ಮಾತ್ರ ಬಾಕಿ ಐತೆ ಬೇರೆ ನಾಯರ್ದ ಮಲ್ಲರ್ಲಿನ ಸಾಲು. ನಾಯರ್ದ ಮಲ್ಲ ವಿಭಾಗದ ಇರ್ತದೆ ಜಮಾನಕ್ಕೆ ದಯವಿಟ್ಟು ಗಮನಿಸಲಿ. ನನಗೆ 10-15 ನಿಮಿಷ ಇಪ್ಪನ ಸಮಯ అయితే ಬೆರಿಕೆ ನಿಖಿಲ ಸಾಲು. 20 ಪಾಂಡಿಲ ಬಾಡ ಪೂಜಾರಿನ రెండు ನಂಬರ್ ತಲ್ಲೆಗಲ, ವಾಮಂಜರು ಪಣಿಮಜರು ಬಾಬಲ್ ಸೆಟ್ರೆಗಲ, ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಭಾಕರ್ ಸೆಟ್ರೆಗಲ, ಕಕ್ಕೆಬದ ಫಂಗಲ್ ಬಾಬು ವೆಂಕಪ್ಪ ಗೌಡನ್ನೆರ್ಲೆಗಲ. ಹಲೋ. ಪನ್ಲೆ. ಬಾರ್ಕೂರದಲ್ಲಿ ಕಣಪಲದ ಬಿಡುಪಾಯ್ತಾ. ಬರಡು ಬರಡು. ನಿಟ್ಟಪುರ ಪಡೆ ಶರತ್ ಸಂದೇಶ್ ಶೆಟ್ಟರ್ನ ಒಂಜನ್ ನಂಬರ್ ತೆರಲಿಲ್ಲ, ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡರ್ನ ரெண்டு ನಂಬರ್ ತೆರಲಿಲ್ಲ. ಆ ಕೇಳ ಕಾಶಿಪಟ್ನ ಗಬ್ಬರ್ ಸಾಹೇಬ್ರಿಗಳ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ரெண்டு ನಂಬರ್ ತೆರಲಿಲ್ಲ. ಓ. Sanur ಸುಂದರ K ಆಚಾರ್ಯಗಳ ಇರುವೈಲ್ ದೊಡ್ಡಗುತ್ತು ಧನಂಜಯ ಕುಮಾರನ 2 ನಂಬರ್ ದಲ್ಲೆಗ್ಲ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ 1 ನಂಬರ್ ದಲ್ಲೆಗ್ಲ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ಗಳ ಬೆಳ್ಳಿಪಾಡಿ ಕೈಪ ದೀವಿಕಾ ರಾಜಭಂಡಾರಗಳ ಇರುವೈಲ್ ಪಾಣಿಲ ಬಾಡಪೂಜಾರನ 1 ನಂಬರ್ ದಲ್ಲೆಗ್ಲ ಗೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 1 ನಂಬರ್ ದಲ್ಲೆಗ್ಲ ನಿಟ್ಟಪ್ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟರ್ನ 2 ನಂಬರ್ ದಲ್ಲೆಗ್ಲ. ಅದೇ ನಾರಿದ ಎಲ್ಲಿ ವಿಭಾಗದ ಸಾಲದ ಬರೋಡನ್ನ ಕರೆಯಕ್ಕೆ ಕನಪಲ ತೆರಲಿನ ಬಿಡುದಲ್ಲಿ ಬಾರ್ಕೂರ್ ಶಾಂತಾರಾಮ್ ಶೆಟ್ಟರ್ನ ಕನಪಲ ತೆರಲಿನ ಬಿಡುಪಾಯ್ತ. ಸರಿ, ವಾಮಂಜೂರು ತಿರುವೇಲಿ ಗುತ್ತದ ಶಂಕುಪುಂಜ ದೇವಪೂಂಜ ಜೋಡುಕರೆ ಕಮಲಾಡು ಬಿಡ್ತೇರಿ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ್ನ ಕನಪಲ ತೆರಳು. ಬಾರ್ಕೂರು ಬಾರ್ಕೂರು ವಾಮಂಜೂರು ತಿರುವೇಲಿ ಗುತ್ತದ ಶಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲ ಕೂಟಾಡೆ ಬಲದ ಮಲ್ಲ ವಿಭಾಗಡೆ 16 ಜೊತೆಯಲ್ಲೂ ಭಾಗವಹಿಸದಿತ್ತಾರಣ ಎಡಮ ಜೊತೆಯಲ್ಲೂ ಕೂಟೋಡಿದ್ದಾರೆ. ಕ್ವಾರ್ಟರ್ ಫೈನಲ್ದ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎ, ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಿ ಎರ್ಲನ ಪರವಾದ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರೆ, ಮುಚ್ಚೂರ್ಕಲ್ ಕೂಡ ಕುಶಲ ಲೋಕೇಶ್ ಶೆಟ್ರೆ, ಪದವ್ ಕರ್ನಾಟಕ ಫ್ಲೇವಿ ಡಿಸೋಜರ್ನ ಎ, ಪದವ್ ಕರ್ನಾಟಕ ಫ್ಲೇವಿ ಡಿಸೋಜರ್ನ ಬಿ ಎರ್ಲನ ಪರವಾದ ಪದವ್ ಕರ್ನಾಟಕ ಫ್ಲೇವಿ ಡಿಸೋಜರ್, ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರನ ಎ, ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರನ ಬಿ ಎರ್ಲನ ಪರವಾದ ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರೆ, ನಂದಳಿಕೆ ನಮ್ರತ ಶ್ರೀಕಾಂತ್ ಭಟ್ರನ ಎ ಎರ್ಲನ ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರೆ. ಬರ್ಪಾರ ಬಲದ ಮಲ್ಲಿರ್ಲಿನ ಕ್ವಾರ್ಟರ್ ಫೈನಲ್ದ ಸಾಲು ಕರೆ ನಿರ್ಣಯ ಮಲ್ಪರ ಬರಡು. ನಾ ಬರ್ದೆ ಇಲ್ಲಿ ಸಾಲದಾಗಲಿ ಬರ್ತಾರಾ? ಹಾಯ್ ಬಂದ್ರಾ? ಸರಿ. ತಿರುವಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬೋಗು ಉದಯ್ ಕುಡುಪು ಮೇರು ಬೈದರು ಮೇರೆಗೆ ಪ್ರೀತಿ ನಿಮ್ಮ ಜಾಗ ಇದಲ್ಲ, ನಿಮ್ಮ ಅಂಗಡಿ ಬೇರೆ ಕಡೆ ಇದೆ. ಹಾಯ್ ಬನ್ನಿ. ಅಂಚನೆ ಕುಡುಪು ಎಲ್ಲ ರಾಘವೇಂದ್ರ ಭಟ್ ಇರ್ಲಿಕ್ಕೆ ಸಾಲದಾಗಲಿ ಬೈದರು ಮಕ್ಕಳಿಗೆ ರಡ್ಡು ಜನ ಪ್ರೀತಿ ಸ್ವಾಗತ. ಸರಿ, I class ಜನ ಬಲೆ ಫಸ್ಟ್ ಕ್ಲಾಸ್. ಆ ಬೇಲಿ ಹಿಡಿದು ಅಂಬೇಕು, ಆ ಬೇಲಿ ಕಟ್ಟದನ್ನ ಎದುರು ಬರ್ರ ಬಲ್ಲಿಂದೆ ಸರಿತ್ನಾಗ್ಲೇ ಮಾತು ಅಂದಾಜ್ ಆತನೇ ಕಡ್ದು ಐಟ್ ಅಗಲ ಅಲ್ಪ ಪಿರಾಕುಲು ಒಂದು ಇರ್ಲ ಅಂಚೇನೆ ಸಾಲ. ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲ ಇದರ್ಲು. ಬೋಳಂಪಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ ಬೋಳಂಪಳ್ಳಿ ಚೈತ್ರ ಪರಮೇಶ್ವರ್ ಭಟ್ರನ. ಕೆಲವರೆಲ್ಲ ನಮಗೆ ಸಂತೋಷ ಆದರೆ ಸಾಕು ಅಂತ ಇರ್ತದೆ, ಕೆಲವರು ಇನ್ನೊಬ್ಬರ ಸಂತೋಷದಲ್ಲಿ ತಮ್ಮ ಸಂತೋಷವನ್ನು ಪಡ್ತಾರೆ, ಕೆಲವರು ನಮಗೂ ಸಂತೋಷ ಆಗಬೇಕು ಇನ್ನೊಬ್ಬರಿಗೂ ಸಂತೋಷ ಆಗಬೇಕು ಅಲ್ವಾ? ಹಾಂ, ಓಕೆ ಓಕೆ ಸರಿ ಸರಿ. ತಾವೆಲ್ಲೇ ಇದ್ರೂ ಸಂತೋಷದಿಂದ ಇರಬೇಕು. ವಾಮನರಾಜ್ ಸರ್ ಕೆಲವರೆಲ್ಲ ಬದುಕುದು ನಮ್ಮ ಹಕ್ಕು ಅಂತ ತಿಳ್ಕೊತಾರೆ, ಕೆಲವರೆಲ್ಲ ನಮ್ಮ ಬದುಕು ಕರ್ತವ್ಯ ಅಂತ ತಿಳ್ಕೊತಾರೆ, ಕೆಲವರೆಲ್ಲ ನಮ್ಮ ಬದುಕುದು ನಮ್ಮ ಇಚ್ಛೆ ಅಂತ ತಿಳ್ಕೊತಾರೆ ಅಲ್ಲ. ಆದರೆ ಕೆಲವರೆಲ್ಲ ಬದುಕೋದು ಹೆಂಗೆ ಗೊತ್ತಾ? ಬದುಕು ಅನ್ನೋದು ನಮ್ಮ ಸಂಭ್ರಮದಲ್ಲಿ ಇರಬೇಕು ಅಂತ. ನಮ್ಮ ಸಂಭ್ರಮದಲ್ಲಿ ಇನ್ನೊಬ್ಬರಿಗೆ ತೊಂದರೆ ಆಗಬಾರ್ದು, ನಾವೆಷ್ಟು ಸಂತೋಷದಿಂದ ಬದುಕ್ಬೋದು. ಆಯ್ತು. ಪದವು ಪ್ಲೇವಿಡಿ ಸೋಜರ್ನ ಭುಜನ ನಂಬರ್ ಬಲದಮಲ್ಲ ಒತ್ತಾ ಇರಲು ಪದವು ಕನ್ನಡಕ ಎ 1284. ತುಕನ ನಾಯರ್ದ ಎಲ್ಲಿ ಬರ್ತಾರ ಬಳಿ ರೆಂಜಾಲ ಎಜ್ಜರ ಮನೆ ತಕಲ್ಲ ಮಂದರ್ತಿ ಶೀರೂರು ಮುದ್ದು ಮನೆ ತಕಲ್ಲ ಬಳಿ. ಹಲೋ ಕನಪ್ಪಲಾಯ್ದ ವಿಭಾಗದ ಪಾಸಲ್ ಪೂರ ಮುಗಿದಂಡು. ಮೂಜಿ ಜೊತೆ ಯಜಮಾನರುಗಳ ಇಡೆ ಬರೋಣ. ವಾಮಂಜೂರು ತಿರುವೇಲ್ಗುತ್ತು ಪ್ರವೀಣ್ ಚಂದ್ರ ಆಳ್ವೇರು, ಬಾರ್ಕೂರು ಶಾಂತರಾಮ್ ಶೆಟ್ರು, ಬೋಳಂಬಳ್ಳಿ ಚೈತ್ರ ಪರಮೇಶ್ವರ್ ಭಟ್ರು. ಹಲೋ ಹಲೋ ಸಾಲ್ದಾಗಿಲ್ಲತ್ತ ಒಂಜಿ ಒತ್ತೆ ಇರ್ಲಿಲ್ಲ. ಬರಡ್ ಬರಡ್ ಒತ್ತೆರ್ಲಿ ಗೀತಾಡ ಮಲ್ಪುಂದಾದ ಒಂಚೂರು ಜಲ್ದಿ ಮಲ್ಕೊಂಡು ನಿಕ್ಲು. ಒತ್ತೆರ್ಲಿ ಫ್ರೀ ಗಿಡ ಕೊಡ್ತಾನೋ ಆರಾಮ್ಸೆ ಗಿಡ ಅಂತ ಬರಡು. ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲದಮಲ್ಲ ವಿಭಾಗದ ರಡ್ಡನೇ ನಂಬರ್ದ ಒತ್ತೇರ್ಲು. ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ರಡ್ಡನೇ ನಂಬರ್ದ ಬಲದ ಮಲ್ಲ ಒತ್ತೇರ್ಲು. ಮಿಜಾರು ಬಿ ನನ್ನಾಯಿರ ಬಗರ್ಲೆ. ರೆಂಜಾಲ ಎದ್ದಿರಮನೆ ಯುವರಾಜ್ ಮುದ್ದೇರ್ ನೆರಳು ದೇವಪುಂಜ ಕರಿಟ್ ಸಂಕುಪುಂಜ ಕರಿಟ್ ಮಂದರ್ತಿ ಶೀರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ನ ಒಂಜೆ ನಂಬರ್ ದೆರ್ಲು. ನೆತ್ತ ಬೆರಿಕ್ ಉಡುಪಿ ಹಿರಬೆಟ್ಟು ದೀಕ್ಷಿತ್ ಕುಮಾರ್ ಶೋಪಾನರ್ಲ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ರಡ್ಡೆ ನಂಬರ್ ದೆರ್ಲ ತಯಾರಾವಡು. ಐತ ಬೆರಿಕ್ ಬಾರಿ ಬರಿಕೆ ದಕ್ಕಲ ಪಡು ಸಾಂತೂರು ದಕ್ಕಲ ಪನೋಲಿ ಬೈಲು ಬಂಡಾರ ಮನೆ ತಕ್ಕಲ ಮುಲ್ಕಿ ಶ್ರೀಮಂತೂರು ದಕ್ಕಲ ತಯಾರಾವಡು. ಹಲೋ ಹಲೋ ಬಲ್ಲೆ ಬಲ್ಲೆ ಮೂಜನೇ ಸಾಲ ಅವೇ. ಆವ ಆವ ಪಣೋಲಿ ಬೈಲು ಬಂಡಾರದ ನವೀನ್ ಕುಮಾರ್ ಸಂಕಪುಂಜ ಕರೆಕ್ಟ್, ಮೂಲ್ಕಿ ಶಿಮಂತರು ಜವನಿ ದೇವಪುಂಜ ಕರೆಕ್ಟ್. ಅದೇ ಅಂದು ಪಣೋಲಿ ಬೈಲು ಬಂಡಾರದ ಮನೆ ನವೀನ್ ಕುಮಾರ್ ನಿರ್ಲಿಗೆ ಸಂಕುಪುಂಜಕರೆ, ಮೂಲ್ಕಿ ಶಿಮಂತರು ಜವನಿ ನಿರ್ಲಿಗೆ ದೇವಪುಂಜಕರೆ, ದೇವಪುಂಜಕರೆ ಮೂಲ್ಕಿ ಶಿಮಂತರು ಜವನಿ ನಿರ್ಲಿಗೆ ಸಂಕುಪುಂಜಕರೆ, ಪಣೋಲಿ ಬೈಲು ಬಂಡಾರದ ಮನೆ ನವೀನ್ ಕುಮಾರ್ ನಿರ್ಲಿಗೆ. ಕೊಡ್ತೇವೆ. ಪಡಲಿ ಬೈಲು ಬಂಡಾರ ಮನದಾಗಲಿ ಸಂಕ ಪುಂಜ ಕರೆಕ್ಟ್, ಮುಲ್ಕಿ ಸೀಮಂತರದಾಗಲಿ ದೇವ ಪುಂಜ ಕರೆಕ್ಟ್. ದೇವ ಪುಂಜ ಕರೆತ್ತ, ದೇವ ಪುಂಜ ಕರೆತ್ತ. ಮೂಲ್ಕಿ ಸೀಮಂತೂರು ಜವನಿರ್ನೆರ್ಲು 13.81, 13.84, 13.81, 13.84. ಬೋಳಂಬಳ್ಳಿದಾಗಿ ಬರಡು. ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ರನ್. ರೆಂಜಾಲ ಇದ್ದರ ಮನೆ ಯುವರಾಜ್ ಮುದ್ದೇರ್ ನೆರಳು ದೇವಪುಂಜ ಕರೆಕ್ಟ್, ಸಂಕಪುಂಜ ಕರೆಕ್ಟ್, ಮಂದರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ. ಅಣ್ಣ, ಬಿಜಾರ್ದಾಗೆಲ್ಲ ಪದವದಾಗೆಲ್ಲ ಬರಡು. ಬಲದ ಮಲ್ಲರ್ನ ಸಾಲು ನಿರ್ಣಯ ಮಲ್ಪರ, ಕರೆ ನಿರ್ಣಯ ಮಲ್ಪರ. ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರಿ, ಪದವ್ ಕನ್ನಡಕ ಪ್ಲೇವಿ ಡಿಸೋದಿರ್ ದಮಲ್ತ್ ಬರಡು. ಸಾನೂರು ವಿನಯರವರು ಬರಡು ಈ ತಾರೀಕು. ಏತನ ಸಾಲು? ಸುರುತ ಸಾಲ. ಸುರೂತ ಸಾಲು. ರೆಂಜಾಳ ಇದ್ದರ ಮನೆ ಯುವರಾಜ್ ಮುದ್ದೇರು ದೇವ ಪುಂಜ ಕರೆಕ್ಟ್, ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕಿಯರ್ ನೆರಳು ಸಂಕ ಪುಂಜ ಕರೆಕ್ಟ್. ಸಂಕ ಪುಂಜಕರ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕಿಯರಿಗೆ, ದೇವ ಪುಂಜಕರ ರೆಂಜಾಳ ಇದ್ದರ ಮನೆ ಯುವರಾಜ್ ಮುದ್ದೇರಿಗೆ. ಅಣ್ಣ, ಬಲೆ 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 ತಡಮಲ್ ಪೆರಜ್ಜಿ. ಪದವ್ ಕರ್ನಾಟಕದಾಗೆಲ್ಲ ಬಿಜಾರ್ ಪ್ರಸಾದ್ ನೀಲದಾಗಲಿ ಬರೋಣ ಬರ್ತಾರ. ಅಣ್ಣ, ಬೋಳಂಬಳ್ಳಿ ತಗಲಿ ಬರೋಡು. ಬೋಳಂಬಳ್ಳಿ. ಅದು ದಾಯ ನಿಗ್ಲಿ ತಡ ಮಲ್ಪುನ ದಾದ ಖಾಲಿ ದುಂಬಿರ ಪೋಂದುಲ್ಲಾರತ್ತ. ಬೆಲೆ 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 ಬೆಲೆ. ಕೋರ್ತೇರು. ಸಾಲ್ದಾರ್ಲತ್ತೆ ಅಂದು ದೇವ ಪುಂಜಕರ ರೆಂಜಾಲ ಇದ್ದೀರಿ ಮನೆಕ್ಕೆ ಶಂಕು ಪುಂಜಕರ ಮಂದಾರ್ತಿ ಸೇರಿರುವುದಾಗಲಿ ಶಂಕು ಪುಂಜಕರತ್ತ ಶಂಕು ಪುಂಜಕರತ್ತ ಮಂದಾರ್ತಿ ಸೀರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ಮುಂಜಿನ ನಂಬರ್ ದಿರ್ಲು. ಮಂದಾರ್ತಿ ಸೀರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ಮುಂಜಿನ ನಂಬರ್ದ 1385. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶೋಭಾನಾರ್ಯನೆರ್ಲು ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ್ ಸಿದ್ದಕಟ್ಟ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ್ಡೆ ನಂಬರ್ದೆರ್ಲು. ನೆತ್ತ ಬೆರಿಕ್ ಬಾರ್ಯ ಬರಿಕೆ ಪ್ರಣಮ್ ರಿತೇಶ್ ಮಡಿವಾಳ್ರಲ್ಲ ಪಡುಸಾಂತೂರು ಅಶೋಕ್ ಪೂಜಾರ್ಲ ತಯಾರಾವಡು. ಐತ ಬೆರಿಕ್ ನಾಯರ್ದ ಮಲ್ಲೆರ್ಲು ತಯಾರಾವಡು. ಅಣ್ಣ ನಾಯರ್ದ ಮಲ್ಲೆರ್ಲು. ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ಯನ ರಡ್ಡೆ ನಂಬರ್ದೆರ್ಲಿಗಳ ವಾಮಂಜೂರು ಪಣೆಮಜಲು ಮಹಾಬಲ್ ಶೆಟ್ಟರೆಗಳ ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಭಾಕರ್ ಶೆಟ್ಟರೆಲ್ಲ ಕಕ್ಕೆಪದ ಬೆರಂಗಲ್ ಬಾಬು ವೆಂಕಪ್ಪ ಗೌಡ್ರಲ್ಲ ನಿಟ್ಟ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟರ್ನ ಒಂದೇ ನಂಬರ್ದೆರ್ಲಿಗಳ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿನ ರಡ್ಡೆ ನಂಬರ್ದೆರ್ಲಿಗಳ ಕೇಲ ಕಾಶಿಪಟ್ಟಣ ಗಪೂರ್ ಸಾಹೇಬೆರೆಗಳ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ರಡ್ಡೆ ನಂಬರ್ದೆರ್ಲಿಗಳ ಸಾಣೂರು ಸುಂದರಕೆ ಆಚಾರ್ಯಗಳ ಇರುವೈಲು ದೊಡ್ಡಗುತ್ತು ಧನಂಜಯ ಕುಮಾರನ ರಡ್ಡೆ ನಂಬರ್ದೆರ್ಲಿಗಳ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂದೇ ನಂಬರ್ದೆರ್ಲಿಗಳ ಮಾಣಿಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರೆಗಳ ಬೆಳ್ಳಿಪಾಡಿ ಕೈಪ ದಿವಿಕಾ ರಾಜ್ ಭಂಡಾರ್ರೆಗಳ ಇರುವೈಲು ಪಾಣಿಲ ಬಾಡ ಪೂಜಾರಿನ ಒಂದೇ ನಂಬರ್ದೆರ್ಲಿಗಳ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿನ ಒಂದೇ ನಂಬರ್ದೆರ್ಲಿಗಳ ನಿಟ್ಟಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟರ್ನ ರೆಡ್ಡಿ ನಂಬರ್ದಿರಲ್ಲ ಕೂಡ್ಲೆ ತಯಾರಾದ ಬರೋಡ್ ನಿಕ್ಲು. ಹಲೋ. ಹಲೋ. ಉಮೇಶ್ವರ ಏರ್ಲಿರ್ ಕರೆಕ್ಟ್. ನಾ ಹಿಡ್ದಿಲ್ಲ. ಒಂದು ಏರು ಎರಡನೇ ಸಲ. ಉಡುಪಿ ಹಿರಬೆಟ್ಟು ದೀಕ್ಷಿತ್ ಕುಮಾರಿ ಶೋಭಾನಾರ್ಯನೆರ್ಲು ದೇವಪುಂಜ ಕರೆಕ್ಟ್ ಹಾ ಸಂಕುಪುಂಜ ಕರೆಕ್ಟ್ ಸಿದ್ದಕಟ್ಟ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ್ಡೆ ನಂಬರ್ದಿರ್ಲು. ನೆತ್ತ ಬೆರೀಕ್ ಬಾರಿಯ ಬರಿಕೆ ದಕ್ಕಲ ಪಡ್ಡು ಸಾಂತೂರ್ ದಕ್ಕಲ ತಯಾರಾವಡು. ಐತ ಬೆರೀಕ್ ನಾಯರ್ದ ಮಲ್ಲೆರ್ಲು ತಯಾರಾವಡು. ಬತ್ತಿಜಾರ ಯಾರಲ್ಲ ನಾವಿರ್ದ ಮಲ್ಲಾಕ್ಲೆ. ತೋಜರು. ಸಂಕುಪುಂಜ ಕರಡಿ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ್ಡೆ ನಂಬರ್ದಿರ್ಲು. ದೇವಪುಂಜ ಕರಡಿ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರರು ದೇವಪುಂಜ ಕರೆಕ್ಟ್ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ್ಡೆ ನಂಬರ್ದಿರ್ಲು ಸಂಕುಪುಂಜ ಕರೆಕ್ಟ್. ದೇವಪೂಂಜ ಕರೆತ್ತ ದೇವಪೂಂಜ ಕರೆತ್ತ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ ಕುಮಾರಿ ಶಿವಪಾಣಾರ್ಯನ ದೇವಪುಂಜ ಕಡಬತ್ರ 1361. ಅಣ್ಣ ಬಲಿ ಸಾಲ್ದಿರ್ಲಿ ತಡ ಮಲ್ಪೆರೆ ಜೀತ್ ದುಂಬು ಲೆತ್ತ ಬಂತ ನಿಕ್ಲೆಗ್ ಬಾರ್ಯ ಬರ್ಕೆ ಪ್ರಣಮ್ ರಿತೇಶ್ ಮಡಿವಾಳ್ರನೆರ್ಲಿ ಸಂಕುಪುಂಜ ಕರೆ ದೇವಪುಂಜ ಕರೆ ಪಡು ಸಾಂತೂರು ಅಶೋಕ್ ಪೂಜಾರ್ಯನೆರ್ಲೆಗ್. ಬಾರ್ಯ ಬರ್ಕೆ ಪ್ರಣಾಮ್ ರಿತೇಶ್ ಮಡಿವಾಳ್ರನೇಲು ಸಂಕುಪುಂಜ ಕರೆಕ್ಟ್ ಪಡು ಸಾಂತೂರು ಅಶೋಕ ಪೂಜಾರಿನೇಲು ದೇವಪುಂಜ ಕರೆಕ್ಟ್. ನಾವಿರ್ದ ಎಲ್ಲಿ ವಿಭಾಗದಲ್ಲಿ ಮೂಜಿನ ಸುತ್ತು ದಾಕೇರಿದ ಸಾಲು ಬಾರ್ಯ ಬರ್ಕೆದಗಲು ಸಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಪಡು ಸಾಂತೂರು ದಾಖಲು. ನಾವಿರ್ದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನ್ರಾಗಲು ದಯದಿದ್ದು ಗಮನಿಸೋಣ. ನಾವಿರ್ದ ಎಲ್ಲಿ ಅಖೇರಿದ ಸಾಲ್ದೆರ್ಲು ಕರೆಕ್ಟುಲ್ಲ. ನಾವಿರ್ದ ಮಲ್ಲ ವಿಭಾಗದ ಸಾಲ್ದೆರ್ಲು ತಳಮಲ್ಪಂದ ಗೇಟ್ ದಡೆಪೋಡು. ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ರಡ್ಡ ನಂಬರ್ ದೆಲ್ಲೆಗಲ ಓಮಂಜೂರು ಪಣಿಮಜಲು ಮಹಾಬಲ್ ಶೆಟ್ರೆಗಲ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಭಾಕರ್ ಶೆಟ್ರೆಗಲ ಕಕ್ಕೆಬದವ ಪೆರಂಗಲ್ ಬಾಬು ವೆಂಕಪ್ಪ ಗೌಡರೆಗಲ ನಿಟ್ಟೆ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ದೆಲ್ಲೆಗಲ ಕೌಡೂರು ಬೀಡು ಸುಸಾರ ಮಾರಪ್ಪ ಭಂಡಾರ ರಡ್ಡ ನಂಬರ್ ದೆಲ್ಲೆಗಲ ಕೇಳ ಕಾಶಿಪಟ್ಟಣ ಗಪೂರ್ ಸಾಹೇಬರೆಗಲ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ ರಡ್ಡ ನಂಬರ್ ದೆಲ್ಲೆಗಲ ಸಾಣೂರು ಸುಂದರಕ್ಕೆ ಆಚಾರ್ಯಗಳ ಇರುವೈಲ್ ದೊಡ್ಡ ಗುತ್ತು ಧನುಂಜಯ ಕುಮಾರನ ರಡ್ಡ ನಂಬರ್ ದೆರ್ಲಿಗೆ ಬೋಳಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ದೆರ್ಲೆಗಲ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರಿಗೆ ಬೆಳ್ಳಿಪಾಡಿ ಕೈಪ ದೀಪಿಕಾ ರಾಜ್ ಭಂಡಾರ್ರೆಗಲ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ ದೆರ್ಲಿಗೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ ದೆರ್ಲೆಗಲ ನಿಟ್ಟೆ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟರ್ನ ರಡ್ಡನೇ ನಂಬರ್ ದೆರ್ಲಿಗೆ. ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲನಗಲ ಆ ತಾರೀಕು ಪೋಡು. ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲನ ಎಡ್ಮ ಸಾಲದ ಬಿರಿಕು ಬಲ್ಲುದ ಎಲ್ಲಿ ವಿಭಾಗದ ಎರ್ಲನ ಸಾಲು ಬಲ್ಲುದ ಎಲ್ಲಿ ವಿಭಾಗದ ಕಲ್ಲ ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲನ ಸಾಲದ ಬಿರಿಕು ತಯಾರಾದಿಪ್ಪುಡು. ಕಾಂತವರ ಬಾರಾಡಿ ಬೀಡು Moodbidri new Padival, Chokkadi Katpadi, Siddakatte Kerebali, Venur Mudukodi, Bangadi Paramberu, Kolnadu Peeladka, Vamanjoor Thiruvail Majalumane. Piramal play ಅಡಿಗೆ ಓಡಿ ದುಮ್ಮು ದುಮ್ಮು ಬೋಪಾರು ಬಲೆ ತುಕ ರಡ್ಡ ಬಲ್ ತಗಲು ಬಲೆ ಬಿಡ್ರಿ ಬರೋಡು ತಡಮಲ್ ಪೆರಜ್ಜಿ ಅಣ್ಣ ನಾಡಿದ ಮಲ್ಲ ಇರಲಿ ನಕಲು ಬರೋಡು. ಹಲೋ. ಓ. ನಾಡಿದ ಎಲ್ಲಿ ಇರಲಿ ಒತ್ತೆಂಡ? ಒತ್ತೆ ಒಟ್ಟುಗು ಬತ್ತೆಡ್ಡ ಒತ್ತೆ. ಓ. ಒಟ್ಟುಗು ಬತ್ತೆಡ್ಡ ಒತ್ತೆ, ಒರಿಯರ್ ಬತ್ತೆಡ್ಡ ಒತ್ತೆ ಅಪ್ಪಣ. ಅಂದ ಅಂದ ಅಂದ. ಆತ ಒಟ್ಟುಗು ಬತ್ತ ಗೇಟ್ ತಲ್ಪ ಉಂತಿರ್ದಂಡವು. ಪದರಾಟ ಜೊತೆ ಒತ್ತಿರ್ಲಿಲ್ಲ. ಅಂದ್ ಒರಿಯನ್ ಬಿಡ್ದು ಒರಿಯನ್ ಕಾಪರನ ಮಾಡ್ದ ಒಂದು. ಅವ್ವ ಒಂದು. 16 ಜೊತೆ ಒಟ್ಟು ಬತ್ತದ ಎಂಕುಲು ಒಟ್ಟುಗುಲ್ಲ ಒಟ್ಟುಗುಲ್ಲ ಬರ್ಪ ಒತ್ತೆ ಬೋರ್ಡ್ ಬಂಡೆಟ ಕೊರ್ಕ. ಮಧ್ಯೋಡು ಕೊರ್ಕ ಬಂಡ. ಅಂದ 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 ಎಂಕ್ಲೇದಾಲ ಸಮಸ್ಯೆ ಇಜ್ಜಿ, ನಿಗುಲು ಸಮಸ್ಯೆ ಮಲ್ಸಿ ಅಡ್ಡ ಸೈ. ನಾಡಿದ ಮಲ್ಲ ಇರಲಿ ಮಧ್ಯೋಡು ಬತ್ತೆರ್ನಾಂಡ ಒರೋನೆ ಬತ್ತೆರಡ ಪದರಾಟ ಜೊತೆ ಇರ್ಲಿಲ್ಲ ಒಂಜಿ. ಒರೋನೆ ಬತ್ತ ಗೇಟ್ ತಲ್ಪ ಉಂತೋಡು. ಉಂತೋಡು. ಎಂಕುಲು ಬತ್ತ ಅಂದ್ ಪನೋಡು. ಪದರಾಡು ಜನಳು ಬರೋಡು. ಅಂದ್ ಒಟ್ಟಿಗೆ ಗೇಟ್ ದೊಲೈ ಬಿಡ್ಪುನ್. ಒರೋಣಿ ಗೇಟ್ ದೊಲೈ ಪದರಾಡು ಜೊತೆ. ಒರಿಯರ್ ಬಿಡ್ಪುನ ಸಂಗತಿಜ್ಜಿ, ಸಾಲಿಗೆ ತೊಂದರೆ ಅರ ಬಲ್ಲಿ. ಅಂದ ಅಂದ ಅಂದ. ಅದೇ. ಅಂದ. ಇತ್ ಮಾತ ಕಂಡೀಷನ್ ದಯ ಗೊತ್ತುಂಡಿ. ಅತ್ತೆ. ಎಂಕ್ಲೆಗೋಸ್ಕರ ಅತ್ತು ಕಮಲ ಪೊರ್ಲುಡು ಒಡ್ಡೆಡ್ ಮುಗಿಪು ಕಂದು. ಪುಲ್ಯನ ಕಮ್ಮಲ ಮುಗಿಪೋಡು. ಅಣ್ಣ ನಿಗುಲತ್ತೆ ದುಂಬತ್ತಿನ ಹೆಚ್ಚಾಜವು ಮಂಜೊಟ್ಟಿ ತಗಲು ನಿಗುಲು ಕಂಜಿಲ್ಲ ಸಾಲ ಒಂದುಂಡು ಒಂತ ಪಿರಪುಲಿ ಒಂತ ಪಿರಪುಲಿ. ಅಣ್ಣ ಈ ಪಚ್ಚೆ ಕೊಡೆ ತಲ್ಪ ಕೈ ಕಟ್ಟಿದಾರ ಅಂತ ಪಿರಪೊಡ್ಚ ಭಾರಿ ಮುಟ್ಟ ಹೊತ್ತಾರೆ ಕಮಲ ಪಿರಮೊಡಲ್ ತೋಜುಂಡು ಒಂಚೂರು ಕಂಜಿಲ್ಲ ಸಾಲು ನಿಗುಲು ಒಂಚೂರು ಪಿರಪುಲಿ. ಅಣ್ಣ ನಿಗುಲ್ ದಾನೆಗೆ ದಾದ ಕತ್ತ ನಿಗುಲ ಓ ಪಾತಿರ ದಾತುಜ. ಎಕ್ಕಡುವರ ಕುಲ್ಲೆ ಪನ್ನಗೊಂತ ಜನ ಮಂಜೊಟ್ಟಿಟ್ಟು ಕುಲ್ಲಿಯಾರ ಇತ್ತ ಉಂತುದು ದುಂಬುಲ ಬೈದಾರೆ ಬಹುಶಃ ಇತ್ತ ಪಿದಾಡ್ ಕಮಲ ತುಪ್ಪನಗಲಿ ನಿಗುಲು ಮಾತ್ರ ತೋಜುನು ಕಮಲ ತೋಜ. ಭಾರ್ಯ ಬರ್ಕೆ ಪ್ರಣಮ್ ಹಿತೇಶ್ ಮಡಿವಾಳ್ ಶಂಕು ಪುಂಜ ಕರೆಕ್ಟ್, ಪಡುಸಾಂತೂರು ಅಶೋಕ್ ಪೂಜಾರ್ ದೇವ್ ಪುಂಜ ಕರೆಕ್ಟ್. ಶಂಕು ಪೂಂಜ ಕರೆತ್ತ ಶಂಕು ಪುಂಜ ಕರೆಕ್ಟ್ ಬತ್ತನ ಭಾರ್ಯ ಬರ್ಕೆ ಪ್ರಣಾಮ್ ರಿತೇಶ್ ಮಡಿವಾಳನ ಶಂಕು ಪುಂಜ ಕರೆತ್ತ. 13.81 13.81. ಅಣ್ಣ ನಾಯರ್ದ ಮಲ್ಲ ಇರ್ಲಿನಕ್ಲು ಬರೋಡತ್ತ. ಏರ್ಲ ಬಹುಜರ ಉಮೇಶಣ್ಣ. ಇಜ್ಜತೆ. ಅಂಚ ಆಪುಣವು ಮಕ್ಕಳು ಎಕಡೆ ತುಲೆ ಉಮೇಶಣ್ಣ ಎಕಡೆ ಒತ್ತೆ ಕೊರ್ಲರ್ ಬನ್ನಾಗ ಎನ್ನೊಂದು ಆಕ್ಷೇಪ ಎತ್ತುಂಡು ಒತ್ತೆ ಕೊರಿಕಿನಾಗುಲು ಸಾಲುಗು ಬರ್ಪು ಚೆಂದು ವಿಜಯನಂಡನ್ ಪಂಡೆ ಅಗುಲು ಇತ್ತ ಅಂಚನೆ ಮಲ್ತೇರ್ ತುಲೆ ಬೊಕ್ಕ ಇಂಚ ಮಲ್ಪರ ಬಲ್ಲಿ ನಿಕ್ಲೆ ಒಂಜಿ ಅವಕಾಶ ಕೊರ್ತಾ ಮಾತೆರ್ಲ. ಬಾಡ ಪೂಜಾರಿ ಅಡ್ಡ ನಂಬರ್ ಬಾಮಂಜೂರು ಪಣಿಮಂಜಲು ಮಹಾಬಲ್ ಶೆಟ್ರೆಗಳ ಪದ್ನಾಜಿ ಜಟ್ಟೆ ಏರ್ಲಿಗೆ ಒತ್ತೆ ಕೊರ್ತಾ ಸತ್ಯಪದ ಪೆರಂಗಾಲ್ ಬಾಬು ವೆಂಕಪ್ಪ ಗೌಡ್ರಲ್ಲ ಅಣ್ಣ ಬರೋದು ನಿಕ್ಲು ಸಾಲದಿರ್ಲು ತಡ ಮಲ್ಪೆರಜ್ಜಿ ಒಂಚೂರು ಜಲ್ದಿ ಮಲ್ಪಲೆ ಅಣ್ಣ ಬಲೆ. ತಿರುವಲ್ ಗುತ್ತದ ಸಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಮ್ಲೋಗು ಬಜರಂಗ ದಳತ ಪ್ರವೀಣ್ ಕುತ್ತಾರ್ಲ ಸುಶಾಂತ್ ಆಳ್ವೆರ್ಲ ಬೈದೇರು ದಯದಿದು ವೇದಿಕೆ ಬರೋಡನ್ನ ಬಜರಂಗ ದಳತ ಪ್ರವೀಣ್ ಕುತ್ತಾರ್ ಬೊಕ್ಕ ಸುಶಾಂತ್ ಆಳ್ವ ನಿಕಲು ವೇದಿಕೆ ಬರಡು ನಮ್ಮ ಗೌರವದ ಶಾಲನ್ನು ಸ್ವೀಕಾರ ಮಂತದ್ದು ಎಂಕ್ಲೆ ಪ್ರೋತ್ಸಾಹ ಕೊರಡು ಪಂಡ ನಿಕ್ಲಡ ವಿನಂತಿ ಮಂತೊಂದುಲ್ಲ. ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿ ರಡ್ಡ ನಂಬರ್ ಇರ್ಲಿ ಸಂಕು ಪುಂಜಕರೆ ದೇವ್ ಪುಂಜಕರೆ ವಾಮಂಜೂರು ಪಣೆಮಜಲು ಮಹಾಬಲ್ ಶೆಟ್ಟರ್ ಇರ್ಲಿಕ್ಕೆ. ಅಣ್ಣ ನಾಯರ್ದ ಮಲ್ಲ ಇರ್ಲಿ ನಕ್ಲು ಸಾಲು 10 ಅರ್ಧಣ್ಣ ಬರೋಡು ನಿಕ್ಲು ಬಲೆ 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 ಈ ಪೊರ್ತುಡು ಈತು ತಡ ಮಲ್ಪೆರೆಜ್ಜಿ ಸಾಲದ ಪೊರ್ತುಡು ಒಂಜಿ ಗಂಟೆ ದುಮ್ಮು ನಿಕ್ಲೆ ಲೆತ್ತು ಪಂತಂಡು ಸಾಲದ ಇರ್ಲು ಮಾತೆರ್ಲ ತಯಾರಾದಿ ಪೊಡು ಮುಲ್ಪ. ಸಂಕುಪುಂಜ ಕರೆಟ್ ಇರುವೈಲು ಪಾಣಿಲ ಬಾಡ ಪೂಜಾರಿನ ರೆಡ್ಡನ್ ಮರ್ದರ್ಲು ದೇವ್ ಪುಂಜ ಕರೆಟ್ ವಾಮಂಜೂರು ಪಣಿಮಜಲು ಮಹಾಬಲ ಶೆಟ್ಟರ್ ನೆರ್ಲು ನೆತ್ತ ಬೆರಿಕ್ ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಭಾಕರ್ ಶೆಟ್ಟರ್ಲ ಕಕ್ಕೆಪದ ಪೆರಂಗಾಲ್ ಬಾಬು ವೆಂಕಪ್ಪ ಗೌಡ್ರಲ್ಲ ಐತ ಬೆರಿಕ್ ನಿಟ್ಟ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟರ್ನ ಒಂಜೆ ನಂಬರ್ ದೆರ್ಲೆಗ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿನ ರೆಡ್ಡೆ ನಂಬರ್ ದೆರ್ಲೆಗ್ಲ. ಹಲೋ ಓ ರವೀಂದ್ರಣ್ಣ ಓ ನಾಡ್ದ ಮಲ್ಲ ಒಂಜಿ ಪಾಲ್ದಕ್ಲು ಬತ್ತೇರಿ ಹಾ ಬಾಕಿ ದಕ್ಲು ಏರ್ಲ ತೋಜ್ಜ ಇರುತ್ತದ. ಏರ್ ಬತ್ತನಾಗ್ಲು ಏರವು. ಇರುವೈಲ್ ದಕ್ಲು ಬತ್ತೇರು. ನಾನು ಅಪಗಂಡ ಒತ್ತ ಕೊರ ಬಲ್ಲಿತ್ತನತ. ಅತ್ತೆ. ಸಾಲಿಗೆ ಬರ್ಪುಜಾರ ನನ್ನ ಒತ್ತ ಕೊರ ಬಲ್ಲಿತ್ತನು. ಬಲ್ಲಿಯೇ ಬಲ್ಲಿ. ನಾನೊಂಜಿ ಕಂಬ್ಲೋಡ ಮಲ್ಪುಜ ಅಂಕುಲು ಒತ್ತ ಕೊರ್ಪುನ ಇಜ್ಜಿ. ಒತ್ತೆ ಕೊರಪುನ ಬೇಲೆಣೆ ಬೊಡ್ಚಿ ನಂಕು. ಅಣ್ಣ, ನಾವೆಲ್ಲ ಮಲ್ಲ ವಿಭಾಗದಾಗಲೇ ಮಾತೆರೆಗ್ಲೆಗ್ಲೆ ಒತ್ತಗಿಡೋರ ಅವಕಾಶ ಕೊಡ್ತಾ ಈ ಪೊತ್ತುಂಡಿಗೆ ತಡ ಮಲ್ಪಂದೆ ಸಾಲಿಗೆ ತಯಾರಾದ ಬರಡು ಏರ್ಲೇರು ಕರೆಕ್ಟ್. ಇರುವೈಲು ಪಾಣಿಲ ಬಾಡ ಪೂಜಾರಿನ ರೆಡ್ಡೆ ನಂಬರ್ ದೆರ್ಲು ಸಂಕುಪುಂಜ ಕರೆಟ್ ಉಲ್ಲೆ. ನನಗೆ ಏರ್ಬೋಡು. ವಾಮಂಜೂರು ಪಣಮಜಲು ಮಹಾಬಲ್ ಶೆಟ್ಟರ್ ನೆರ್ಲು. ರೆಡಿ, 2 ಮಿನಿಟ್ ಕಾಪುರಣ, 2 ಮಿನಿಟ್ తెచ్చి ಕಾಪು ಜಂಗಳು ದಯಮಲ್ತು ನೀಗಲು ಸಹಕಾರ ಕೊರಡು. ನಿಖಲ್ ನಾಯರ್ ಪಕರ್ಲೆ 2 ಮಿನಿಟ್ ಕಾಪುವ ಅತ್ತೆ. ಹಲೋ. ಹಲೋ. ವಾಮಂಜೂರು ಪನಿಮಲ್ಜಲ್ದಾಗಲು ಬಾರಿ ದೂರದಾಗ್ಲತ್ತೆ. ಅಂದು. ಅಕ್ಲು ಬರೋಡಿತ್ತೆ. ಅತ್ತೆ. ಈ ಪೊರ್ತುಡು ಎಂಕ್ಲು ಕರೆಕಾಲಿ ಕಾಪರ ಆಪುಜಿ ಸುಮಾರು ಪೊರ್ತು ದುಂಬಾಗ್ಲೆ ಪಂತ ನಮ ನಾವಿರ್ದ ಮಲ್ಲ ಇರ್ಲೆ ಕರಿ ಕಟ್ಟದ ತಯಾರು ಮಲ್ಪರ ದಾಲಜ್ಜಿ ಇರ್ಲೇನು ತಯಾರು ಮಲ್ತೊಂದು ಕರಿಕ್ ಬರ್ತದೆ ಕೂಡ್ಲೆ ಬರೋಡೋಗು ಬತ್ತೆರ ತೋಲಿ ಬರ್ಪಿರುತ್ತೆ. ನೆತ್ತ ಬೆರಿತ ಸಾಲ್ದೆರ್ಲು ಬಿಆರ್ ಬೋರ್ಕಟ್ಟೆ ದಕ್ಕಲ ಕಕ್ಕೆಪದ ಪೆರಂಗಾಲ್ ದಕ್ಕಲ ನಿಟ್ಟ ಪರಪಾಡಿ ದಕ್ಕಲ ಕೌಡೂರು ಬೀಡು ದಕ್ಕಲ ಕೇಲ ಕಾಶಿಪಟ್ಟಣ ದಕ್ಕಲ ಬೋಳದ ಗುತ್ತು ಬೀಲ ಬರಡು ನಿಖಲ್ಲ ಬರಡು. ಆ ಗೇಟ್ ತಲುಪರ ಇತ್ಲೆಕ ಉಂಡಾಗುಲ್ ತುಲಿ ದಾದನ ಕಾರ್ಯಕ್ರಮ ಉಳ್ಳೇರಾಗಲು ಆಗ್ಲೇನು ಉಲಾಯ್ಲೆತ್ತೊನ್ಲೆ. ಹಲೋ. ಹಲೋ. ಬಲ್ಲದ ಮಲ್ಲ ವಿಭಾಗಗಳು ನಿಂತ ಕೂಟೋಡು 16 ಜೊತೆಯಲ್ಲೂ ಕೂಟೋಡು ಪಾಲ್ಬಡ ಇತ್ತೀರಿ, ಎಡಮ ಜೊತೆಯಲ್ಲೂ ಕೂಟೋಡು ಬರಿದ್ದೀರಿ. ಹಾ. Quarter final the ಸಾಲು. ಎಂಚ? ನಂದಳಿಕೆ ನಂಬರ್ ಶ್ರೀಕಾಂತ್ ಪಟ್ಟಣ ಒಂಜಿ ನಂಬರ್ ದೆಲ್ಲೆಗಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ಟರ ಒಂಜಿ ನಂಬರ್ ದೆಲ್ಲೆಗಲ ದೇವಪುಂಜಕರ ಮಿಜಾರ್ ಪ್ರಸಾದ್ ನಿಲಯಾಗ ಶಂಕುಪುಂಜಕರ ನಂದಳಿಕೆ ನವರತ ಶ್ರೀಕಾಂತ್ ಪಟ್ಟಣ ಒಂಜಿ ನಂಬರ್ ದೆಲ್ಲೆಗ್ ಕೂಳೂರು ಬೈಯಲು ಪಿ ಆರ್ ಸೆಟ್ಟನ 2 ನಂಬರ್ ದೆಲ್ಲೆಗಲ ಪದವು ಕಾರಣಕ ಪ್ಲೇವಿ ಡಿಸೋಜರ್ನ ಒಂಜಿ ನಂಬರ್ ದೆಲ್ಲೆಗಲ ದೇವಪುಂಜಕರ ಕೂಳೂರು ಪೊಯ್ಯಲು ಬೀಗ್ ಶಂಕುಪುಂಜಕರ ಪದವು ಕಾರಣಕ ಏಗ್ ಕೂಳೂರು ಪೊಯ್ಯಲು ಪಿ ಆರ್ ಸೆಟ್ಟನ ಒಂಜಿನ ನಂಬರ್ ದೆಲ್ಲೆಗಲ ಮುಚ್ಚೂರು ಕಲ್ಕೊಡೆ ಕುಶಾಲ ಲೋಕೇಶ್ ಶೆಟ್ರೆಗಲ ದೇವಪುಂಜಕರ ಮುಚ್ಚೂರುಗು ಶಂಕುಪುಂಜಕರ ಕೂಳೂರು ಪೊಯ್ಯಲು ಏಗ್ ಪದವು ಕಾನಡ್ಕ ಪ್ಲೇವಿ ಡಿಸೋಜರ್ನ 2 ನಂಬರ್ ದೆಲ್ಲೆಗಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿನ 2 ನಂಬರ್ ದೆಲ್ಲೆಗಲ ದೇವಪುಂಜಕರ ಮಿಜಾರು ಪ್ರಸಾದ್ ನಿಲಯ ಬಿ ಶಂಕುಪುಂಜಕರ ಪದವು ಕಾನಡ್ಕ ಬಿ ನಾವಿರ್ದ ಮಲ್ಲೆರ್ಲೆನ ಸಾಲು ನಾವಿರ್ದ ಮಲ್ಲೆರ್ಲೆನ ಸಾಲದ ಬೆರಿಕ್ ಬಲ್ಲುದ ಎಲ್ಲೆರ್ಲೆನ ಸಾಲು ಬಲ್ಲುದ ಎಲ್ಲೆಲ್ಲರ ಸಾಲದ ಬೆರಿಕ್ ಕೂಡ ಬಲ್ಲುದ ಮಲ್ಲೆರ್ಲೆನೇ ಸಾಲ್. ನಾಯರ್ ಪಕರ್ಲೆ ಕಟ್ಟು ಪಾಲ್ ತಕ್ಕಲ ನಾಯರ್ ಕೊರ್ಲಿ ನಾಯರ್ ಕೊರ್ಲಿ. ಅಣ್ಣ ನಿಖಿಲಗೆ ಇಂಕುಲು ಸುಮಾರು ಸತ್ ಮನ್ಪ ಗಡಿ ಗಡಿ ಬಂಡ್ರೆ ಆಪುಜಿ ಪಿರಪೋಪಿನ ತನ್ನಾತೆಗೆ ಎದುರು ಬರ್ರೆ ಅಲ್ಲಿ ಅಂತ ಪಿರಪೋಡು. ಕರೆಕ್ಟ್ ತಯಾರಾವಂದುಲ್ಲೇರಿ. ಐರೊಂಜಿ ಹೆಲ್ಮೆಟ್ ಬತ್ತಂದಾರು, ಹೆಲ್ಮೆಟ್ ರಿಫ್ಲೆಕ್ಟ್ ಹಾಕೊಂದುಂಡು. ದೇವ್ ಪುಂಜ ಕರೆಕ್ಟ್ ವಾಮಂಜೂರು ಅವೇನು ಮಂಡ್ಯದ ದಿಪ್ಪಟದಿಲ್ಲ ಇದಿಲ್ಲ ದೀದ್ ಬಲೆ ಈ ಕೈಟ್ ಬತ್ತ. ನೆತ್ತ ಬೆರಿಕ್ ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಭಾಕರ್ ಶೆಟ್ಟರ್ಗಳ ಕಕ್ಕೆಪದ ಪೆರಂಗಾಲ್ ಬಾಬು ವೆಂಕಪ್ಪ ಗೌಡ್ರಲ್ಲ ಐತ ಬೆರಿಕ್ ನಿಟ್ಟ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟರ್ನ ಒಂಜೆ ನಂಬರ್ ದೆರಲ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 2 ನಂಬರ್ ದೆರಲ್ಲ. ಇತ ಬತ್ತಾರ ವಾಮಂಜೂರ್ದಾಗಲು. ಬತ್ತೆರು ನಾಯರ್ ಪಗಾರ್ ದಾಂಡು. ಆತ ಬರ್ಪೇರು. ಹಲೋ. ಹಲೋ. ಎಡಮನೆ ವರ್ಷದ ಸಂಕಪುಂಜ ದೇವಪುಂಜ ಜೋಡುಕರಿ ಕಮಲ ಕೂಟಡು. ಹಾ. ನಾವೇರ್ದ ಎಲ್ಲಿ ವಿಭಾಗಡು ಎನ್ಪ ಜೊತೆಯರ್ಲು ಕೂಟರು ಭಾಗವಹಿಸದ. ಹಾ. 14 ಜೊತೆಯರ್ಲು ಕೂಟುಡು ವರಿದ pre quarter final the ಕರೆ ನಿರ್ಣಯ ಮಲ್ಪರೆ ಸಾಲ ನಿರ್ಣಯ ಮಲ್ಪರೆ ಕಾಂತಾವರ ಬಾಂದಟ್ಟು ನಿಖಿಲ್ ಮುಕ್ಷ್ ಕುಮಾರ್. ನೀರ್ಮಾರ್ಗ ಚೇತನ್ ಕುಮಾರ್ನ ಒಂಜೇ ಬೊಕ್ಕ ರಡ್ನೇ ನಂಬರ್ ದೇರ್ಲ ಪರ್ವಾದ್ ನೀರ್ಮಾರ್ಗ ಚೇತನ್ ಕುಮಾರ್. ಮೂಡುಬಿದ್ರೆ ನ್ಯೂ ಪಡಿವಾಲ್ ಮಿಹಿತ್ ಮಿಥುನ್ ಬಿ ಶೆಟ್ರ್. ತೋಡಾರು ಪಂಚಶಕ್ತಿ ಬಾರ್ದಿಲ ರಂಜಿತ್ ಪೂಜಾರ್. ಕೆಳಗಿನ ಕೋಟೆಗಾರ ಗುತ್ತು ಹರೀಶ್ ಶೆಟ್ರನ ಒಂಜೇ ನಂಬರ್ ದೇರ್ಲ ಪರ್ವಾದ್ ಕೆಳಗಿನ ಕೋಟೆಗಾರ ಗುತ್ತು ಹರೀಶ್ ಶೆಟ್ರ್. ಸಿದ್ದಕಟ್ಟೆ ಪೊಡುಂಬ ಸರೋಜಿನಿ ಸಂಜೀವ್ ಶೆಟ್ರ್. ಕಜೆಕಾರ್ ಕೊಂಜೋಡಿ ಶ್ರೀನಿಧಿ ವಾರಿಜಾ ಸುಂದರ್ ಕೆ ಪೂಜಾರ್. ವಾಮಂಜೂರ್ ತಿರುವೇಲ್ ಗುತ್ತು ಪ್ರವೀಣ್ ಚಂದ್ರ ಆಳ್ವೇರ್. ಕಾರಿಂಜ ಬಾರ್ಯ ಗುತ್ತು ಸತ್ಯದೇವತ ಸರೋಜಿನಿ ರಮೇಶ್ ಶೆಟ್ರ್. ಪೆರಿಂಜ ಕುರ್ಲೊಟ್ಟು ಯುವ ಸಹೋದರರು ಬೆಳ್ಮ ಕಣಕೂರು ಇಬ್ರಾಹಿಂ ಸಾಹೇಬರ್. ಮಂದರ್ತ ಶೀರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಬಾಣವರ್. ಮುಲ್ಕಿ ಶಿವಮಂತೂರು ಜವನೇರ್. ಭಾರ್ಯ ಬರ್ಕೆ ಪ್ರಣಾಮ್ ರಿತೇಶ್ ಮಡಿವಾಳ್ರು ದದೇದು ಬರ್ಪರ. ದೇವಪೂಂಜ ಕರೆಟ್ ಬಾಮಂಜೂರು ಪಣಿಮಜಲು ಮಹಾಬಲ್ ಶೆಟ್ಟಿನೇರ್ಲು. ಶಂಕುಪುಂಜ ಕರೆಟ್ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿ ನಡ್ಡೆ ನಂಬರ್ 11 ಜೊತೆ ನಾವೇ ತಮ್ಮಲ್ಲ ವಿಭಾಗದಲ್ಲೂ ಭಾಗವಹಿಸುತ್ತಿದ್ದೀರಿ. ಪ್ರೀ ಕ್ವಾರ್ಟರ್ ಫೈನಲ್ದ ಸುರೂತ ಸಾಲು ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ ರಡ್ಡೆ ನಂಬರ್ ದಿರ್ಲಿಗೆ ಶಂಕುಪುಂಜಕರೆ ವಾಮಂಜೂರು ಪಣಿಮಜಲು ಮಹಾಬಲ್ ಶೆಟ್ಟಿನೇರ್ಲಿಗೆ ದೇವಪುಂಜಕರೆ. ಬಲೆ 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 ಬಲೆ. ಮೂಡಬೆದ್ರಿದ ಪುತ್ತಿಗೆ ಗ್ರಾಮ ಪಂಚಾಯತ್ದ ಸದಸ್ಯರು ಮುರಳಿ ಕೋಟೆ ಅಂದ್ರು ನಮ್ಮ ಇನ್ನಿತ ಕೂಟೋಡು ಭಾಗವಹಿಸಿದರು. ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಮೂಡಬೆದ್ರಿದ ಪುತ್ತಿಗೆ ಗ್ರಾಮ ಪಂಚಾಯತ್ ಸದಸ್ಯರೇನ ಮುರಳೀಧರ್ ಕೋಟ್ಯಾನ್ರು ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಮೇರೆಗೆ ನಮ್ಮ ಸಮಿತಿದ ಸದಸ್ಯರೇನ ಪ್ರಸಾದ್ ಮಲ್ಯಲ್ ಶಾಲ್ ಪಾಡ್ದು ಸ್ವಾಗತ ಮನ್ಪಡೊಂದು ಅಡ್ಡ ವಿನಂತಿ ಮಂತೊಂದುಲ್ಲೆ. ಅಣ್ಣ ಕೊಂಬುದಾರ ಈರ್ನ ಬರಿತಾಗ್ಲೇನಂತ ಪಿರಗಿಡ್ಪುಳಿ ಮೆಲ್ಲ ಕೊಂಬುದಾರ ಪಿಲ್ಲಡಿಗೆ ಅಂತ ಪಿರಬೇಡ ಒಂಚೂರು ಜಾಸ್ತಿ ಆಣಿದ್ರು ಬತ್ತನ. ತಿರುವೆಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡು ಕಾರ್ಯಕ್ರಮಲೋಗು ಮುತ್ತೂರು ಗ್ರಾಮ ಪಂಚಾಯತ್ ಸದಸ್ಯರೇನ ಕಡೆಗುಂಡ್ಯ ಪ್ರವೀಣ್ ಆಳ್ವೇರು ಬರೊಂದುಲ್ಲೇರು. ಪ್ರವೀಣ್ ಆಳ್ವೇರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಗುರುಪುರ ಬಂಟರ ಮಾತೃ ಸಂಘದ ಕಾರ್ಯದರ್ಶಿಯಾದ ಪ್ರವೀಣ್ ಆಳ್ವೇರು ಇನ್ನಿತ ಕೂಟೋಡು ಭಾಗವಹಿಸಿದರು. ಮೇರು ಮುಚ್ಚೂರು ಗ್ರಾಮ ಪಂಚಾಯತ್ ಮುತ್ತೂರು ಗ್ರಾಮ ಪಂಚಾಯತ್ದ ಸದಸ್ಯರಾದ ಈ ವರ್ಷ ಸತತ 4 ಸತ್ತ ಆಯ್ಕೆತ್ತಿನ ಪ್ರವೀಣ್ ಆಳ್ವೇರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಹಲೋ ಹಲೋ ಪಿರದ ಸಾಲದಾಗಲು ಬತ್ತೇರಾ ಮಿಯಾರ್ ಬೋರ್ಕಟ್ಟದಾಗಲು ಕಕ್ಕೆ ಬದಾದಾಗಲು ಬತ್ತೇರಾ? ಒಂಜಿ ಪಾಲ್ದಾಗಲು ಬತ್ತೆ ಕರೆ ತೊಲ ಇಲ್ಲೇರು. ಅಂದ ಒಂಜಿ ಪಾಲ್ದಾಗಲು ಬರುವೇರು. ಬರುವಿರತಿ. ಬರುವೇರು ಬರುವೇರು. ಹಲೋ ಹಲೋ ಸ್ವಲ್ಪ ಜನಾರ್ದನ್ ನಾಯ್ಕರು ಉಳ್ಳೇರಾ? ಉಳ್ಳೇರು. ಸ್ವಲ್ಪ ಗಿರೀಶರು ಉಳ್ಳೇರಾ? ಕರ್ಪೆ ಉಳ್ಳೇರು ಉಳ್ಳೇರು. ಉಳ್ಳೇರಾ? ಆಗ್ಲೇ ಒಂದು ಜವಾಬ್ದಾರಿ ಕೊಡ್ತೈತೆ, ಆ ತಾರೀಕು ಬರ್ತೀರಾ? ಹಲೋ ಹಲೋ ಸ್ವಲ್ಪ ನಿಶಾನಿದಲ್ಪ ಒಂಜಿ ನೀರು ತೂದು ಬಹುಮಾನ ಕೊರ್ರ. ಎರಡೊಂಜಿ ಅಲ್ಪ ಸ್ಲಿಪ್ಪು ಕಡಪುಡ್ದ. ಕರ್ಪ ಗಿರೀಶ್ ಒಂಜಿ ನಿಶಾನ್ ನಡಿಬರೋಡನ್ನ. ಬೊಕೊಂಜಿ ಜನಾರ್ದನ್ ನಾಯ್ಕರು. ಅರ್ ಪ್ಲಾಗ್ ಉಳ್ಳೇರು. ಅಂದ ಇರುವೈಲ್ ಪಾಣಿಲ ಬಾಡಪೂಜಾನ ರಡ್ಡೆ ನಂಬರ್ದಲ್ಲೂ ಶಂಕುಪುಂಜ ಕರಡು ದೇವಪುಂಜ ಕರಡು ವಾಮಂಜೂರು ಪಣಿಮಜಲು ಮಹಾಬಲ್ ಸೆಟ್ಟು 11 ಗಂಟೆ ರಾತ್ರಿ ಆವನ್ ಬತ್ತಂಡು. ಬಾರ್ಯಾತ ಜೋಕುಲು ಭಾರಿ ಪೊರ್ಲು ಹುಡುಕುತ್ತೊಂದು ಕಂಬಳ ತುಪ್ಪುನ ನೆಕ್ಲೆ ಮಿನಿ ಓದರೆ ಬಂತಂಡ ಎಲ್ಲ ಪರೀಕ್ಷೆ ಉಂಡು ಓದುದಯ ಜೋಕು ಜೋದ್ವ ಚೋಚಿ ಬರ್ಪುಡು ಅಂತ ಅಂತ ಅಂದ ಜೋಕ್ಲೆ ಗೊಡೆ ಊಟದ ಮರಳು ತಾಗಿಂದಿಲ್ಲ ಕಂಬಳದ ರಡ್ಡ ಮಾರ್ಕಿಲ್ ತುಯಡ್ಡ ಅತಿ ಇಂಚಪ್ಪದ ದಿನಕ್ಲೇಡು ಈ ಕಂಬಳಗು ಭಾರಿ ಜೋಕುಲು ಅಭಿಮಾನಿಲಾತ. ಈ ವಾಟ್ಸಪ್ ಮಾತ ಕಂಬಳ ಬರ್ಪುಣತಿ ಆನ್ಲೈನ್ ಬಂದು ಮೊಬೈಲ್ ಕೊರ್ಪುನು ಮೊಗುಲ್ ತೂಪುನು ಕಂಬಳ ಆಯ್ತು. ಬಲೆ ಬಲೆ ಬಲೆ. ಏರ್ ಜನ ಸಾಮ್ಯಾನದ ಕಂಬಡ್ ಅಂಚಮದ ನೇಲ್ದರತ ಒಳ್ಳ ಬೂರುಂಡ ದಾನೆ ಅವು. ಸಾಮ್ಯಾನದ ಏತ್ ಜನ ಐತೆ ಅಡಿಟುಳ್ಳೇರ್ ದಾದ ನಿಕಲ್ನ ಕತೆ. ಬಲೆ ನಿಕಲ್ ಬಲೆ ನಿಕಲ್ ಬಲೆ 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 ಬಲೆ. ಕೆಲವರು ಕಂಬ ಬೋರ್ಡ್ ಐತಿ. ಮಿಯಾರ್ ಬೋರ್ಕಟ್ಟೆದಾಗಲು ಕಕ್ಕೆ ಬದ್ದ ಫೆರ್ಗಾಲ್ದಾಗಲು ಬರೋಡಣ ಬಿರಿತ ಸಾಲ್ಗ್ ಬತ್ತಜಾರ. ಪಡಿವಾಲ್ಸ್ದಾಗಲ್ಲ ಬೆಳ್ಮಕಣ ಕೂರ್ದಾಗಲ್ಲ ಬರೋಣ. ಕರಣಿರ್ನೇ ಮಲ್ಪರೆ ನಾವಿದ್ದ ಎಲ್ಲಿ ವಿಭಾಗದ ಇರ್ಲೇನ ಬೆಳ್ಮಕನಕೂರು ಮೂಡುಬಿದ್ರೆ ಪಡಿವಾಲ್ಸ್. ಈ ನಮ್ಮ ಕಮಲಕೂಟಗು ಎಂಕಲ ಆತ್ಮೀಯ ಮಿತ್ರರು ತಿರುವಲ್ಗುತ್ತು ಕುಟುಂಬದ ಮಾರ್ಗದರ್ಶಕರಂಚಿನ ಕಿಶೋರ್ ನಾಯಕ್ ಬೊಕ್ಕ ಪಲ್ಲವಿ ನಾಯಕ್ ಬೈದರು. ಅಕ್ಲೇನು ಸಂಕುಪುಂಜ ಜೋಡುಕೆರೆ ಸಂಕುಪುಂಜ ದೇವಪುಂಜ ಜೋಡುಕೆರೆ ಕಮಲದ ಪರವಾದ ಅಂಚನೆ ತಿರುವಲ್ಗುತ್ತು ಇರುವೈಲ್ ಪಾಂಡ್ಯರ ಬಾಡ ಪೂಜಾರ ரெண்டு ನಂಬರ್ದಲ್ಲೂ ಶಂಕುಪುಂಜ ಕರೆಕ್ಟ್. ಓಮಂಜೂರು ಪಣಿಮಂಜೂರು ಮಹಾಬಲ್ ಶೆಟ್ಟನಲ್ಲೂ ದೇವಪುಂಜ ಕರೆಕ್ಟ್. ಶಂಕುಪೂಂಜ ಕರೆಕ್ಟಾ? ಶಂಕುಪುಂಜ ಕರೆಕ್ಟ್ ಬತ್ತನ. ಇರುವೈಲ್ ಪಾಂಡ್ಯರ ಬಾಡ ಪೂಜಾರ ಎರಡನೇ ನಂಬರ್ದ ಶಂಕುಪುಂಜ ಕರೆಕ್ಟ್ ಬತ್ತನ. 12.76 13.89 ದೇವಪುಂಜ ಕರೆ. ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಭಾಕರ್ ಶೆಟ್ಟರ್ ನೇರ್ಲು ದೇವಪುಂಜ ಕರೆಕ್ಟ್. ಸಂಕುಪುಂಜ ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲ್ ಬಾಬು ವೆಂಕಪ್ಪ ಗೌಡ್ರ ನೇರ್ಲು. ನೆತ್ತ ಬೆರಿಕ್ ನಿಟ್ಟ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟರ್ನ ಒಂದೇ ನಂಬರ್ ದರ್ಲೆಗಳ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಎರಡನೇ ನಂಬರ್ ದರ್ಲೆ ತಯಾರಾವಡು. ಐತೆ ಬೆರಿಕ್ ಕೇಲ ಕಾಶಿಪಟ್ಟಣ ಕಪೂರ್ ಸಾಹೇಬರ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ ದರ್ಲ ತಯಾರಾವಡು. ಬೆಳ್ಮಕನಕ್ಕೆ ಹೋಗೋದಾಗ ಬರ್ತಾರನ ಪಡಿವಾಲ್ಸ್ದಾಗಲ್ಲ ಬರೋಡು ಬಾಕಿದಾಗಲು ಕಾತೊಂದುಲೇರು ನಾವಿರ್ದ ಎಲ್ಲಿ ವಿಭಾಗದ ಕರನೀರ್ನೆ ಮಲ್ಪನೆ. ದೇವಪುಂಜ ಕರೆಟ್ ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಭಾಕರ್ ಶೆಟ್ಟಿ ನೇರ್ಲು ಶಂಕುಪುಂಜ ಕರೆಟ್ ಕಕ್ಕೆ ಬದ್ದಾವು ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡೇರ್ನ. ಆಯ್ತಾ ಬಿರೀತ ಸಾಲ್ ನಿಟ್ಟೆ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟಿನ ಒಂಜಿನ ನಂಬರ್ ದಿರ್ಲಿಗಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಎರಡನೇ ನಂಬರ್ ದಿರ್ಲಿ. ಕೇಳ ಕಾಶಿಪಟ್ಟ ಗಪೂರ್ ಸಾಹೇಬೇರು ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಎರಡನೇ ನಂಬರ್ ದಿರ್ಲು ತಯಾರದಿಪ್ಪೋಡು. ಈ ನಮ್ಮ ಕೂಟಗು ಅಶೋಕ್ ರಾವ್ ಎಕ್ಕೂರು ಅಂಚನೆ ಹರೀಶ್ ಕುಮಾರ್ ಹಲೋ ರಾವ್ ಎಂಕಲ್ನ ಮೊಬೈಲ್ ತೆಗೆದು ಆತ್ಮೀಯ ನಾವೇ. ಮಿತ್ರರು ತಿರುವೇಲುಗುತ್ತು ಕುಟುಂಬದ ಮುಲಂಜಿ ರಡ್ಡ್ ಮೊಬೈಲ್ ಉಂಡು. ಮಾರ್ಗದರ್ಶಕರಾಂಚಿನ ಅಶೋಕಣ್ಣ ಉಲ್ಲೇರು. ಅರೆಲ್ಲ ಶಂಕು ಪೂಜಾ ದೇವ್ ಪೂಂಜಾ ಜೋಡುಕರೆ ಕಮಲದ ಪರವಾದ ಅಂಚನೆ ತಿರುವಲಗುತ್ತು ಕುಟುಂಬದ ಪರವಾದ ಸ್ವಾಗತ ಮಂತೊಂದುಲ್ಲ. ಆ ಸೆನ್ಸರ್ ದಾಡಿ ದಾಯಿ ಪೋಪರ್ ಇರ್ಲಿನ್ ಪತ್ತೊಂದು. ದಾದಂಜ ಅವಸ್ಥೆನ. ದಾದೆಗೆ ಸೆನ್ಸರ್ the board ಇತ್ತಿನ ಅಡೆ ಮುಟ್ಟ ಇರ್ಲಿನ್ ಪತ್ತೊಂದು ಪೋಂದು. ಅಡೆ ಬಿಟ್ಟ ಪೋರಜ್ಜಿ ಅತ್ತ ಗಂತೆ ದುಂಬು ಪೋರಜ್ಜಿ. ಎರು ಮುಲ್ಪ ಉಂತಾವ್ ನಿಕ್ಲು ಅಡೆ ಮುಟ್ಟ ಪಾರೆ ಜಾವ. ಆತಾಗ್ಲೆ ಗೊತ್ತು ಜ ಈತ ಕಂಬಳ ಅಂಡಲ ಸೆನ್ಸಾರ್ದ ಪ್ರಯೋಗ ಆತ ರೇಟ್ ಆದ್ಲ ಸುಮಾರು ಕಂಬಳ ಆತನು. ಕರಿನ ವರ್ಷ ಪ್ರಾರಂಭ ಮಲ್ದೇರು ಸ್ಕೈ ರತ್ನಾಕರ್. ಈ ವರ್ಷ ರಡ್ಡು ಕಂಬಳೊಡ್ಲ ಅವೇ ಪ್ರಯೋಗ ಆತನು. ಒಕ್ಕಾಡಿಗೋಲ್ಡ ಕಂಬಳೊಡ್ಲ ಐಕಳ ಭಾವದ ಕಂಬಳೊಡ್ಲ ಸೆನ್ಸಾರ್ ಆ ತರಟ್ಲ ದೀದು ಈ ತರಟ್ಲ ದೀದು ಆ ತರಟ್ ಈ ತರ ಮುಟ್ಟ ಬತ್ತನಂಚಿನ ಲೆಕ್ಕಾಚಾರ ಸೆನ್ಸಾರ್ದ ಲೆಕ್ಕಾಚಾರ ಬಂದು ಬೈಜರ ಮೂಡು ಮೀಟರ್ ನೀ ಪಡಿವಸ್ತಾಕುಲು ಬರೋಡು ಬತ್ತರು ನಾನೇ ಇರೇಗ ಕೇನು ಜಾ ಏತ್ ಬರ್ತು ಮನ್ಪುನು ಎಂಕ್ಲೆ ಏರ್ಲ ಆಪುಂಡು ಆರೆ ಬೋಡು ನಿಜ್ಜಿ ಗುರ್ಕಾರಲ್ಲಿ ನಿತ್ತಾರ ಪೋಯಿನ ಇರು. ಅಡೆ ಉಂತಲಿ ಅಡೆ ಉಂತಲಿ. ತಿರುವಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮ್ಲೋಗು ಮೂಡಬೆದ್ರಿದ ಶ್ರೀನಿವಾಸ್ ಚೌಟೇರ್ಲ ಮಲ್ಲೂರು ವರುಣ್ ರೈಕುಲ್ಲ ಬೈದೇರು ಮಕ್ಳೇನ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದಲ್ಲೆ. ಓಡೆ ಗಾಪುನ. ತಿರುವಲ್ಗುತ್ತು ಸಂಕುಪುಂಜ ದೇವಪೂಂಜ ಜೋಡುಕರೆ ಕಮ್ಲೋಗು ತಿರುತ್ತೂರ್ಗುತ್ತು ಅರುಣ್ ಶೆಟ್ರ್ ವೇದಿಕೆಗೆ ಬತ್ತದು ಆಸನ ಸ್ವೀಕಾರ ಮಂತೊಂದಲ್ಲೆರು. ಅವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು. ಖಾಲಿ ನಡಪ ಪೋಪುನ ಮಾತ್ರ ಅತ್ತು. ಈ ತೋರ್ತು ನಮ್ಮ ಇತ್ತಿನ ಪೊಸ ಕ್ರಮಕ್ಕಲು ಜಾಸ್ತಿ ಇಲ್ಲ ಕುಡ ಒಂಜಿ ಅತ್ತೆ, ಆತ್ ಪೊಸ ಅವರ ಕ್ರಮಕ್ಕಲು ಜೊತೆ ಮಲ್ಪೊಡ್ಚಿ. ರಾಕೇಶ್ ಶೆಟ್ಟರ್ ಲೊಲ್ಲೆರು ಅಕ್ಲೆಗ್ಲ ಸೆನ್ಸಾರ್ ಒಂಜಿ ಪ್ರೀತಿಪೂರ್ವಕವಾದ ದುಂಬು ಬಾರ್ದೇರು. ಸ್ವಾಗತ. ದಯ ಗೊತ್ತುನ ನಿಖರವಾಯಿನ ಒಂಜಿ ಉಂತಲೆ ಉಂತಲೆ ರಡ್ಡು ಪಾಲ್ತಕ್ಲ ಜಾಗ್ರತೆ ಮಲ್ತೊಲ್ಲೆ. ಮಾಹಿತಿ ಬರಡ್ ಬಣ್ಣ ಅವನಿಗೆ ತೋಜುನ ಕಣ್ಣಿಗೆ ಸೆನ್ಸರ್ ಅಡೆ ಮುಟ್ಟ ದಾಯ ಪೋಪುನ. ಓಡಿ ಬೋಡು ಅಡಿ ಲೆತ್ತೊಲ್ಲೆ ಎಂಚ ಬೋಡು ಅಂಚ ಪತ್ತಬಲೆ ಅಡೆ ಉಂತಲೆ ಉಂತಲೆ ಉಂತಲೆ. ಆಜಿ ಶಾಲ್ ಮಾತ್ರ ನಾವೇರ್ದ ಮಲ್ಲ ಇಪ್ಪುನಣ್ಣ ಇತ್ತ ಬೆರಿಕ್ ಬಲ್ಲುದೆ ಇಲ್ಲಿ ಅಕ್ಕಲು ಬಲ್ಲುದೆಕ್ಕಲು ಪ್ರತಿ ಸರ್ತಿ ಒಂಜಿ ತಡ ಮಲ್ಪುನೊಂಜಿ ಇಪ್ಪುಡು ಇತ್ತೆ ಮಲ್ಪರ ಬಲ್ಲಿ ನಿಕ್ಲೆ ನಾವೇರ್ದ ಮಲ್ಲ ಇರ್ಲಿನ ಸಾಲದ ಬೆರಿಕ್ ಬಲ್ಲುದೆ ಇರ್ಲಿನ ಸಾಲ್. ಹಲೋ. ಹಲೋ. ತಡ ಒಂದುಂಡ. ಇಜ್ಜಿ ಇಜ್ಜಿ ಕುಡ್ಪೇರು ಅಡೆ ಉಂತಲೆ ಉಂತಲೆ ಉಂತಲೆ. ಅಜಿರೇಲೆ ಈರು ಅಲ್ಪ ಉಳ್ಳಾರ ಆಗಲೇ ಒಂದು ಪಿರ ಬರ್ಲಿ ಪಿರಗಡ ಬಿಡ್ಲಿ ಈರೋಲ್ಲ ವ್ಯವಸ್ಥೆ ಕುಂತಿನ ಎಂಕುಲೇನು ಮಾತ್ರ ಒಂತೆ ಪಿರಗಡ ಬಿಡ್ಲಿ ಹಾಕ್ಲೇನು ಒಂತೆ ಒಂತೆ ಆ ಕಪ್ಪು ಟೀ ಶರ್ಟ್ ದಾರ್ ಪೂರ. ಬಂಟ್ವಾಳದ ಪುರಸಭಾ ಸದಸ್ಯರೇನ ಸಿದಿಕ್ ಗುಡ್ಡೆ ಅಂಗಡಿ ಬೈದೇರು ಮೇರೆಗೆ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಾದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ದೇವಪೂಂಜ ಕರಟೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಭಾಕರ್ ಶೆಟ್ನೆಲ್ಲು ಶಂಕುಪುಂಜ ಕರಟೆ ಕಕ್ಕೆಬೆದ್ದವು ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡರ್ನ ನಾವಿದ್ದ ಮಲ್ಲ ವಿಭಾಗದ ಇರ್ಲಿನ ಪ್ರೀ ಕ್ವಾರ್ಟರ್ ಫೈನಲ್ ರಡ್ಡನೇ ಸಾಲು. ಗಂತರು ಗುಂಪು ಹೋದ ಆಪುಜಿನ ಪನ್ಪುಣ ನಿಕ್ಲೆ ಇರ್ಲಿನ ಉಂತಲೆ ಇದುಕ ಮುಲ್ಪಣೆ ಅಡೆ ಉಂತಲೆ ಬರಡು ರಡ್ಡು ಪಾಲ್ತಕ್ಲ ಬಲೆ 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 ಬಲೆ. ಅಡೆ ಉಂತಲೆ ಉಂತಲೆ ಅಡೆ ಉಂತಾವ್ ಉಂತಲೆ ಉಂತಾವ್. ದಾಯಿ ನಿಕ್ಲೆ ಉಂತಾಯರ್ನ ಬಲ್ಯ ದಾಯೆಂದು ಓ ಅತ್ತ ದಾಯೆಂದು ಪತ್ತೊಂಬ ಪೇರಿಂದ ನಿಕ್ಲೆ ಕೇಳು ಮಕ್ಕಳು ಏರು ನಾಲು ಎರ್ಲು ಆತ ಪೊರ್ಲು ಉಂತುವ ಎರ್ಲು ಉಂತುವನೆ ಉಂತಾನಾಗ್ಲು ಉಂತು ಜರತ್ತ ಮುಕ್ಕಳೆ ಉಂತಾಯರ ಮನಸ್ಸು ಇಜ್ಜ ಅಂದ ಬಗ ಅಣ್ಣ ರೆಡ್ಡು ಪಾಲ್ ತಗಲು ಒಟ್ಟು ಬಲೆ ಒಟ್ಟು ಬಲೆ ಅಡೆ ಉಂತಲೆ ಬರ್ತಾರೆ ಮಿಯಾರ್ ಬೋರ್ಕಟ್ಟಾನುವರ ಪ್ರಭಾಕರ್ ಶೆಟ್ಟನೆಲ್ಲು ದೇವಪೂಂಜ ಕರೆಕ್ಟ್ ಕಕ್ಕೆಬದವ್ ಪೆನ್ಗಲ್ ಬಾಬು ವೆಂಕಪ್ಪ ಗೌಡರ್ನೆಲ್ಲು ಸಂಕು ಪೂಂಜ ಕರೆಕ್ಟ್ ಸಂಕು ಪೂಂಜ ಕರೆತ್ತ ಸಂಕು ಪೂಂಜ ಕರೆತ್ತ ಸಂಕು ಪೂಂಜ ಕರೆಕ್ಟ್ ಬತ್ತನ ಕಕ್ಕೆಬದವ್ ಪೆನ್ಗಾಲು ಬಾಬು ವೆಂಕಪ್ಪ ಗೌಡರ್ನ 12:64 12:70 ದೇವಪುಂಜಕರೆ. ನಿಟ್ಟಪರಪಾಡಿ ಸರತ್ ಸಂದೇಶ್ ಶೆಟ್ಟರ್ನ ಒಂಜಿ ನಂಬರ್ದಲ್ಲಿ ಸಂಕುಪುಂಜಕರೆ ದೇವಪುಂಜಕರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿನ ರೆಡ್ಡೆ ನಂಬರ್ದಲ್ಲಿ ನೆತ್ತಬರಿಕ ಕೇಲ ಕಾಶಿಪಟ್ಟಂ ಕಪೂರ್ ಸಾಹೇಬರ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ರೆಡ್ಡೆ ನಂಬರ್ದಲ್ಲಿ ತಯಾರಾవుಡು. ಐತಬರಿಕ ಸಾನೂರು ಸುಂದರಕೆ ಆಚಾರ್ಲ ಇರುವೈಲು ದೊಡ್ಡ ಗುತ್ತು ಧನಂಜಯ ಕುಮಾರ್ ರೆಡ್ಡೆ ನಂಬರ್ದಲ್ಲಿ ತಯಾರಾవుಡು. ಐತಬರಿಕ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜೆ ನಂಬರ್ದಲ್ಲಿ ಮಾಣಿಸಾಗು ಹೊಸಮನೆ ಉಮೇಶ್ ಮಾಪಲ್ ಶೆಟ್ಟರ್ಲ ತಯಾರಾవుಡು. ಅಣ್ಣ ನಾಯರದ ಮಲ್ಲರನ ಸಾಲದ ಬೆರಿಕ್ ಬಲ್ಲದ ಎಳ್ಳೆರನ ಸಾಲು ನಾಯರದ ಮಲ್ಲರನ ಸಾಲದ ಬೆರಿಕ್ ಬಲ್ಲದ ಎಳ್ಳೆರನ ಸಾಲು ಬಲ್ಲದ ಎಳ್ಳೆರಲ ತಯಾರಾవుಡು. ಸುಮಾರು ಪೊರ್ತು ದುಮ್ಮನ ಮಾಗ್ಲೆ ಪನ್ಪ ಸಂಕು ಪುಂಜಕರನ್ನು ಇಟ್ಟೆ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟನ ಒಂಜಿನ ನಂಬರ್ ತೆರ್ಲು. ದೇವು ಪುಂಜಕರಟೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಎರಡನೇ ನಂಬರ್ದ. ಈತ ಬಿರೀತ ಸಾಲೆ ಕೇಳಕಾಶಿಪಟ್ನ ಗಪೂರ್ ಸಾಹೇಬರಿಗಳ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಎರಡನೇ ನಂಬರ್ ದಿರ್ಲೆ. ಎನ್ಪ ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗಡು 16 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗಡು 19 ಜೊತೆ ನಾವಿರ್ದ ಮಲ್ಲ ಬಲ್ಲುದ ಮಲ್ಲ ವಿಭಾಗಡು 13 ಜೊತೆ ಕನಾಲಾಯ್ಡು ಮೂಜಿ ಅಡ್ಡಬಲಾಯ್ಡು ಮೂಜಿ 130 ಜೊತೆ ಇರ್ಲೇನ ಭಾಗವಹಿಸ್ಕಿಡು. ಎಡ್ಮನೆ ವರ್ಷದ ತಿರುವೇಲ್ಗುತ್ತ ಶಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕೂಟ ನಡತೊಂದುಂಡು. ಕೇಳ ಕಾಶಿಪಟ್ಟಣದಕ್ಕೂ ಉಳ್ಳಾರಣ್ಣ ಅಣ್ಣ ಕೇಳ ಕಾಶಿಪಟ್ಟಣದಕ್ಕೂ ಉಳ್ಳಾರ ಕೇಳ ಕಾಶಿಪಟ್ಟಣ ಬೋಳ ಹೋಗ್ತದ ಬಲೆ ಅತ್ತು ಒತ್ತೆ ನಿಖಲ್ ಒರಿಯರಿ ಬರ್ರ ಬಳ್ಳಿಂದ ಕಡೆ ಬಂತಣ ಪದರಾಡು ಜೊತೆ ಇರಲ್ಲ ಬರಡು ಬಂತಣ ಮುಲ್ಪ ಇತ್ತ ನಿಖಲ್ ಬತ್ತೇನಾ ಸಾಲ್ದೆರ್ಲು ಕರೆಕ್ಟ್ ಇಪ್ಪನಾಗ ಬುಡ್ಚಿ ಪದರಾಡು ಜೊತೆ ಇರಲಿ ನಕಲ ಬತ್ತ ಬಂಡೆರಡ ಬುಡುಪ ಬಂತ ಅಂದಂದಂದಂದು ಅವು ದಾಯ ಪಂತ ಬಂಡ ಮೂಲು ಸಾಲಿಗೆ ತೊಂದರೆ ಆಪ್ ಬಿಡ್ಚಿಂದು ಅಗ್ಲಿಗೆ ಒಂದು ಸಮಯ ಕೊರ್ಕಂದು ಸಾಲ್ದೇರು ಕರೆಕ್ಟ್ ಇಪ್ಪನ ಒರಿಯರಿ ಮಧ್ಯೆ ಬತ್ತಂಡ ಸಾಲಿಗೆ ತೊಂದರೆ ಆಪುಂಡು ಅಂಚೆ ಸಾಲ್ದೇರ್ಲು ಬರೋನಾಡು ಅತ್ತ ಅಗುಲು ಪೂರ ಬತ್ತೆಡ್ ಅಗ್ಲಿನವರ ಬುಡ್ಕ ಸಾಲ್ದೇರ್ಲು ಬೊಕ್ಕ ಮಲ್ಪಕೊಂಡಿಪ್ಪು. ಕೇಳ ಕಾಶಿಪಟ್ಟಣ ಬೋಳದ ಗೊತ್ತಲ್ಲ ಉಲ್ಲರ ಕರೆಕ್ಟ್ ಅಂತ ಹೇಳಿದ್ರೆ ಇದು ಪ್ರೀತಿಯಿಂದ ಮಾಡುವಂಥದ್ದು. ಯಾಕಂದ್ರೆ ಸಮಾರಂಭ ಅಲ್ಲ ಇದು, ಇದು ಪ್ರೀತಿಯಲ್ಲಿ ಅವರೊಟ್ಟಿಗೆ ಒಂದು ಹೊಂದಾಣಿಕೆಯಲ್ಲಿ ವಿಶ್ವನಾಥ್ ಇರುವುದರಿಂದ ಇವತ್ತು ಅವರೆಲ್ಲ ಸೇರಿ ಅವರ ಒಂದು ಗುಂಪಿನವರಿಗೆ ಸನ್ಮಾನ ಮಾಡ್ತಾ ಇದ್ದಾರೆ. ಬಹುಶಃ ಮುಖ್ಯವಾಗಿ ವಿಶ್ವನಾಥ್ ಈ ತೆಂಕು ಬಡಗು ಹೇಳುವಾಗ ಬಡಗು ದಿಕ್ಕಿನ ಬೈಂದೂರಿನವನು. ಅವರಿಗೆ ಶುರುವಿನಲ್ಲಿ ಬಹುಶಃ ನಮ್ಮಲ್ಲಿ ಕೋಟ ವಿಜಯ ಪೂಜಾರಿಯವರು ಅವರನ್ನು ಕರೆದು ದೊಡ್ಡ ಕೋಣವನ್ನು, ಯಾಕಂತ ಹೇಳಿದರೆ ವಿಶ್ವನಾಥ್ ಸ್ವಲ್ಪ ಸಣ್ಣ ಜೀವ ಆದ್ದರಿಂದ ಕೆಲವರು ಅವನಿಗೆ ಕೋಣ ಕೊಡಲಿಕ್ಕೆ ಸ್ವಲ್ಪ ಆಲೋಚನೆ ಮಾಡ್ತಾಯಿದ್ರು. ಆದರೆ ವಿಜಯ್ ಅವರು ಅವನನ್ನು ಈ ಕಡೆಗೆ ಬಂದು ಈ ಕಡೆ ಅಂತ ಹೇಳಿದರೆ ಹೆಚ್ಚಾಗಿ ನಮ್ಮ ಬಾರ್ಕೂರು ಕರೆಯಲ್ಲಿ ಹೆಚ್ಚಾಗಿ ಓಡಿಸಿ ಅವರ ಎಲ್ಲ ಕೋಣವನ್ನು ಓಡಿಸಿದ. ಆ ನಂತರ ಅವರು ಹೇಳಿದಾಗ ಅದೇ ಕಾಟಿನತಾರ್ ಸುರೇಶ್ ಅಂತ ಹೇಳೋರು ನಿಮ್ಮ ಇವರ ಚೊಕ್ಕಾಡಿಯವರ ಪರಿಚಯ ಮಾಡಿದ ಮೇಲೆ ಅವರ ಕೋಣವನ್ನು ಓಡಿಸಿದ್ದಾರೆ. ಇವತ್ತು ಅವರ ಆ ಮುಖಾಂತರ, ಯಾಕಂದರೆ ಒಂದು ಅವಕಾಶ ಮಾಡಿಕೊಟ್ಟದಿದ್ದರೆ ಒಂದು ಲೆಕ್ಕದಲ್ಲಿ ಚೊಕ್ಕಾಡಿಯವರು, ಆ ನಂತರ ಇವತ್ತು ದೊಡ್ಡ ಕೋಣವನ್ನು, ಸೀನಿಯರ್ ಕೋಣವನ್ನು ಕೂಡ ಅವರು ಓಡಿಸ್ಲಿಕ್ಕೆ ಅವಕಾಶ ಸಿಕ್ಕಿದೆ. ಇವತ್ತು ಒಂದು ರೀತಿಯ ದಾಖಲೆ, ವಿಶ್ವ ದಾಖಲೆ, ಈ ಹಿಂದಿನ ದಾಖಲೆಯನ್ನು ಅವರು ಇವತ್ತು ಮಾಡಿದ್ದಾರೆ ಅಂತ ಹೇಳಲಿಕ್ಕೆ ಭಾಳ ಸಂತೋಷ ಆಗ್ತದೆ. ಆದರೂ ದಾಖಲೆ ಆಗ್ತದೆ ಹೋಗ್ತದೆ, ಅದು ಅವರ ಪಾಲಿಗೆ. ಆದರೆ ನಮ್ಮ ಕೋಣ ಓಡಿಸುವವರು ಒಂದು ದಾಖಲೆ ಮಾಡಿದರೆ ನಮಗೆ ಹೆಮ್ಮೆ ಅನ್ನುವ ಒಂದು ದೃಷ್ಟಿಯಲ್ಲಿ ಇವತ್ತು ಸನ್ಮಾನ ಮಾಡಿದ್ದಾರೆ. ಇದರಲ್ಲಿ ವಿಶೇಷವಾಗಿ ಈ ಚೊಕ್ಕಾಡಿ ಕಟ್ಪಾಡಿಯ ಎಲ್ಲ ಒಂದು ಈ ಕೋಣದ ಯಜಮಾನರ ಇರ್ಬೋದು, ಅವರ ಒಟ್ಟಿಗೆ ಸಹಕಾರ ನೀಡುವವರು ಎಲ್ರಿಗೂ ಕೂಡ ಈ ಸಂದರ್ಭದಲ್ಲಿ ನಾನು ಅಭಿನಂದನೆ ಸಲ್ಲಿಸ್ತಾ, ನೀವು ಸುಧೀರ್ ಕುಮಾರ್ ಅವರು ನಮ್ಮ ಬೈಂದೂರು ಸುಧೀರ್, ನಾನು ಆಗ ಅದನ್ನೇ ಹೇಳಿಕೆ ವಿಶ್ವನಾಥ್ ಹತ್ರ ಕೇಳಿದೆ. ಸುಧೀರ್ ಕುಮಾರ್ ಅವರು ವಿಶ್ವನಾಥರನ್ನು ಇಲ್ಲಿ ಪರಿಚಯಿಸಿದರು. ಆದರೆ ವಿಶ್ವನಾಥರು ಪರಿಚಯಿಸಿದ್ದಕ್ಕೆ ನಮ್ಮ ಈ ಭಾಗದ ಕುಂದಾಪುರ ತಾಲೂಕಿನ ಒಂದು ಗೌರವವನ್ನು ಉಳಿಸಿಕೊಟ್ಟಿದ್ದಾನೆ. ಈ ಸಂದರ್ಭದಲ್ಲಿ ವಿಶ್ವನಾಥರವರಿಗೆ ಕೂಡ ನಾನು ಈ ಸಂದರ್ಭದಲ್ಲಿ ವಿಶೇಷವಾಗಿ ಅಭಿನಂದನೆಯನ್ನು ಸಲ್ಲಿಸ್ತೇನೆ. ನಿಮಗೆ ದೇವರು ಇನ್ನೂ ಹೆಚ್ಚಿನ ಇಂಥ ಅವಕಾಶ ಒದಗಿ ಬರಲಿ. ಜೊತೆಗೆ ಜೋಡ್ಕೆರೆಯಲ್ಲಿ ಬಹುಶಃ ಪ್ರಥಮ ಬಹುಮಾನ ಕಟ್ಪಾಡಿ ಚೊಕ್ಕಾಡಿಯಿಂದ ದೊರಕಿದೆ. ಆ ದಿಸೆಯಲ್ಲಿ ಒಂದು ಕಿವಿ ಮಾತಂತ ಹೇಳಿದರೆ, ಆ ಒಂದು ಅವಕಾಶ ಕೊಟ್ಟಂಥ ಚೊಕ್ಕಾಡಿಯವರನ್ನು ಯಾವಾಗಲೂ ಕೃತಜ್ಞತೆ ಭಾವನೆ ನಿನ್ನಲ್ಲಿ ಇರಬೇಕಂತ ನಾನು ಹೇಳ್ತಾ, ಯಾಕಂತೇಳಿದರೆ ಈಗ ಕಂಬಳ ಕ್ಷೇತ್ರಕ್ಕೆ ಬಂದ ಕೂಡಲೇ ಒಂದು ಏನಾದರೂ ಒಂದು ಒಳ್ಳೆಯ ಸಾಹಸ ಮಾಡಿದ ಕೂಡಲೇ ಎಲ್ಲರೂ ಬರ್ತಾರೆ ವಿಶ್ವನಾಥ ವಿಶ್ವನಾಥ ಅಂತ ಮಾತಾಡಿಸ್ಲಿಕ್ಕೆ. ಆದರೆ ಸಾಹಸಕ್ಕೆ ಅವಕಾಶ ಮಾಡಿಕೊಟ್ಟರು ಸದಾ ನೆನಪಿನಲ್ಲಿ ಇಡಬೇಕಂತ ಹೇಳ್ತಾ ಎಲ್ರಿಗೂ ವಂದಿಸ್ತಾ, ಹಾಗೆ ಈ ಒಂದು ಗೌರವವನ್ನು ಅರ್ಪಿಸಿದ ಚೊಕ್ಕಾಡಿಯ ಎಲ್ಲ ಒಂದು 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 ರೀತಿಯ ಸ್ನೇಹಿತರೆ ಎಲ್ರಿಗೂ ನಾನು ಅಭಿನಂದನೆಯನ್ನು ಸಲ್ಲಿಸ್ತೇನೆ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ರಿಟರ್ನ್ ನಂಬರ್ ಇರಲಿಲ್ಲ. ಬಲೆ ಬಲೆ ದಾದ ಮಲ್ಪೋರ ನಿಕ್ಲೆ ಆತ ಪೊರ್ಲು ಉಂಟು ಇಂತನತ್ತ ಓ ಅತ್ತೆ ಕಡ ಆತ ಪೊರ್ಲು ಉಂಟು ಇಂತಂಡು ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ಆತು ಸರಿ ಉಂಟು ಇರ್ಲು ಬಲಿ ಬಲಿ ಅಡೇಗೆ ಪಿರಮಲ್ ಪ್ಲೇಕ ಅಡೆ ಉಂತಲೆ ಹಲೋ ಹಲೋ ಆ ಬಲ್ಲದಲ್ಲಿ ಐಟೆ ರಡ್ನೇ ಸಾಲದಾಗಲು ಸುರುಕು ಬರೋಡು ಅವೇ ಚೊಕ್ಕಾಡಿ ಕಟ್ಪಾಡ್ದಾಗಲೂ ಸಿದ್ಧಕಟ್ಟೆ ಕೆರೆ ಬಳಿತಾಗಲು ಸುರುತ ಸಾಲ್ಗೆ ಕಾಂತಾರ ಬಾರಾಡೆಲ್ಲ ಮೂಡುಬಿದ್ರೆಲ್ಲ ರಡ್ನೇ ಸಾಲ್ ಸಣ್ಣ ಬದಲಾವಣೆ. ಕೇಳ ಕಾಶಿಪಟ್ಟಣ ಕಪೂರ್ ಸಾಹೇಬರ್ನೆಲ್ಲು ಶಂಖಪುಂಜ ಕರೆಟುಲ್ಲ ಬೊಳದಗುತ್ತು ಜಗದೀಶ್ ಶೆಟ್ಟನ್ ರಡ್ಡೆ ನಂಬರ್ದೆಲ್ಲು ದೇವಪುಂಜ ಕರೆಟುಲ್ಲ. ಅಣ್ಣ ನಿಗಲು ಗೊತ್ತಾ ಅಂತಾನೆ ದುಮ್ ದುಮ್ ಬರೋದಿಲ್ಲ ಅರ್ಥ ನಮ್ಮ ಪೋಯಿನ ನಮಕ್ಕೆ ಗೊತ್ತಾവുಂದು ಆತಗತ್ತೆ ಒಂದು ಆತಾ ಅಲ್ರಿ. ನೀವು ಸ್ವಲ್ಪ ಅವ್ರಿಗೆ ಹೇಳ್ರಿ, ನೀವು ಸ್ವಲ್ಪ ಹೇಳ್ರಿ ಅವ್ರಿಗೆ, ಹಿಂದೆ ಕಳಿಸ್ರಿ. ನೀವು ಅಲ್ಲಿ ಇದ್ದು ಹಾಗೆ ಮಾಡ್ದ ಅಲ್ಲ ಆರು ಪಲ್ಲೆಕ್ಕ ಲೆಕ್ಕ ಕೇಳಲೆ ನಿಗಲು ಅಂತೆ ಆತ ಇರಂತ ಪಲ್ಯ ರೀ. ನೀವು ಸ್ವಲ್ಪ ಹೇಳಿ ಅವರಿಗೆ, ಸರಿಯಾಗಿ ಹೇಳಿ, ಸರಿಯಾಗಿ ಹೇಳಿ, ಸ್ವಲ್ಪ ಹಿಂದೆ ಕಳಿಸಿ. ಹಾಂ ನೀವು ಸ್ವಲ್ಪ ಅಲ್ಲಿ ಹತ್ತಿರ ಹೋದ್ರೆ ನಿಮ್ ಸಾಹಸ ಬೇಡ ಅಂತಾದ್ರು ಹಿಂದೆ ಹೋಗ್ತಾರೆ. ನೀವು ಸ್ವಲ್ಪ ಹೋಗಿ ಅಲ್ಲಿ. ಹಾ ಅದು ಬರ್ತದೆ ಈಗ. ಕೇಳಕಾಶಿಬಣ್ಣ ಕಪೂರ್ ಸಾಹೇಬರ್ನಗಳು ಸಾಹೇಬರ್ನ ಇರಲು ಶಂಖಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಬೋಳದಗುತ್ತು ಜಗದೀಶ್ ಶೆಟ್ಟನ್ ರಡ್ಡೆ ನಂಬರ್ದ ಬುಡ್ಪುಜಾರ. ಮಾತ ಕಂಬಿಲ ಕಂಬಳಾಭಿಮಾನಿನ ಗಮನಗ್ ಒಂಜಿ ಬಾಲೆ ತೋಜಂದ ಆತನು ಈವನ್ ರೈ, ಈವನ್ ರೈ ಪನ್ಪುನ ಬಾಲೆ, ಈವನ್ ರೈ ಪನ್ಪುನ ಬಾಲೆ 7 ವರ್ಷದ ಬಾಲೆ ತಪ್ಪಾದು ಪೋತುಂಡು. ಪಿಂಕ್ ಬ್ಲಾಕ್ ಕಲರ್ ಪಟ್ಟಿದ ಒಂಜಿ ಕೋಟ್ ಲಕ್ಕಂತಿನ ಒಂಜಿ ಡ್ರೆಸ್ ಅನ್ನು ಪಾರ್ದುಂಡು. ಎರೆಗಾಂಡಲ ಗುರ್ತಪತ್ತೆರ ತೀರ್ಣ ಆಯ್ನಾತ್ ಬೇಗ ನಿಕ್ಲೋಕಂತದ್ದು ಸ್ಟೇಜ್ ದಡೆಗ್ ಒಪ್ಪಿಸಾಲೆ. ಏಳು ವರ್ಷ ಪ್ರಾಯದ ಬಾಲೆ. ಕಂಬಳ ತೂಪಿನಲ್ಪ ಜೋಕುಲ್ನ ಸಂಖ್ಯೆ ಜಾಸ್ತಿ ಉಂಟು. ಜೋಕ್ಲೆನ್ ಪತ್ತೊಂದು ತೂಪಿನ ಇಲ್ಲದಾಕ್ಲು ಒಂಚೂರು ಸಾಧಾರಣ ಮೈಮರೆತಿನ ಜೋಕುಲು ಮಲ್ಲ ಸಬೆಟ್ಟು ತಪ್ಪಾದ ಬೋಪ ಎಡ್ಡೆ ದೇವೇರ್ನ ಜಾಗ ಮುಲ್ಪದಲ್ಲ ಅಂಚ ಆವಂದು ಅಂಡ ಒರಿಯರ್ ದೂರಿ ನಮ್ಮ ತುಯಿನಗಲು ಎರಡಲ ಜೋಕುಲು ಬುಲ್ತೊಂದಿತ್ತಂದಂಡ ಎರಡಲ ಜೋಕುಲು ಅಕಲ ಇಲ್ಲದಕ್ಕಲ ಒಟ್ಟು ಇಜ್ಜಿ ಅಂದಂಡ ಆ ಬಾಲೆನೊಂಚೂರು ಬಲ್ಪ ಸ್ಟೇಜ್ ಇದ್ರಲ್ಲಿ ತರ್ಪನ ವ್ಯವಸ್ಥೆ ಮಲ್ಪೋಡು. ಪರಪಡ್ದಕ್ಲ ಕೌಡೂರು ಬೀಳ್ದಕ್ಲ Hello hello ದಾದ ಮತ್ತೆ ಕತೆ ಎರ್ಲೂರ ಅಡಿಮೇಲೆ ಆದಿತ್ತ ಸರಿ ಮಲ್ತೊಂಡೇರು. ಹ್ಮ್ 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 ಹಲೋ ಹಲೋ ಓಯ್ ಹಲೋ ಬಲ್ಲದ ಎಲ್ಲಿ ವಿಭಾಗಡ್ ಕೆಲವು ಬದಲಾವಣೆ ಇರುಲ್ಲ ಇತ್ತೆ ಗಿಡ್ಪುನಗಲ್ನ ಸಮಸ್ಯೆ. ಬಲ್ಲದ ಎಲ್ಲಿಯ ಬಲ್ಲದ ಮಲ್ಲ ಬೇರೆ ಬೇರೆ ಸಾಲಿ ಇಪ್ಪ ನಡೆದಾತ್ರ ಇತ್ತೆ ಬಲ್ಲದ ಎಲ್ಲಿ ವಿಭಾಗಡ್ ಒಂಜಿ ಬದಲಾವಣೆ ದಯದೀದ್ ಬರೆವಲ್ನೆ ಕುಡೆ ಎಲ್ಲ ವಾಂಚ ಆಬಜಿದ್ ಮಂಡಿಡ ಕುಡದಾದ ತೂಕ ಕೊಲ್ನಾಡು ಪಿಲಿಯಾಡ್ಕದಾಗಲ್ಲ ವಾಮಂಜೂರು ತಿರುವೇಲು ಮಜಲ್ ಮನಿತ್ತಾಗಲ್ಲ ಬಲ್ಲದ ಎಲ್ಲಿಯ ಬಗಡು ಸುರುತ ಸಾಲ್. ಹಲೋ ಹಲೋ ನಾಲ್ನೇ ಸಾಲನ್ನು ಸುರುತ ಸಾಲ್ ಬಿಡ್ಪೇರಾ? ಹಲೋ ಹಲೋ ಬಿಡ್ಪೇರಾ? ಬಿಡ್ಪುನಂಜ ಅಂತೊಡುಲ್ಲೇರು ಪನ್ನೇವೇನೆ ಹಲೋ ಹಲೋ ಬಲ್ಲದ ಎಲ್ಲಿ ಬಗಡು ಬದಲಾವಣೆ ದಯದಿದ್ದು ಬರೆಯವಲ್ನೆ ನಾಲ್ನೇ ಸಾಲ ಒಂಜಿನ ಸಾಲ ಅವೇ ಕೇನುಂಡೆ ಹಲೋ ಮೈಕ ಕೇನುಂಡಾ ಕೇಂಡು ಕೇಂಡು ದಾಲ ಬಕ್ಕ ಹಾಲ ಬರ್ಬಿಜಾರು ಹೂಲ ಬರ್ಬಿಜಾರು ನಾಲ್ನೇ ಸಾಲ ಒಂಜಿನ ಸಾಲ ಒಂಜಿ ಇರು ಬಿಡುಪುನಂಜ ಅಂತ ಹೊಡಿತಂಡು ಅವೇನಂಡಲ್ಲ ಪನೊಲ್ಲೆತ್ತ ಬಲ್ಲದ ಎಲ್ಲಿ ಬದಲಾವಣೆ ಪಂಡಿಜಿಂಡ ಆಪಂಡ ಅಕಲ್ ತಯಾರಾದ ಬರೋಡ್ಚ ಬೊಕ್ಕ ಅಡಿಗೆ ಪಿರಮಲ್ಪಿ ಪಿರಮಲ್ಪಿ ಕರ್ಕೆರೆ ಪಲ್ಲೆಂಡು ಬಲ್ಲದ ಎಲ್ಲಿ ಬಾಗಿಡ್ತುಲ್ಲೆ ನಾಲ್ನೇ ಸಾಲು ಒಂಜಿನ ಸಾಲು ಕೋಲ್ನಾಡ್ಕ ಪಿಲ್ಲಿ ಕೋಲ್ನಾಡ್ ಪಿಲ್ಲಿ ಅಡ್ಕ ವಾಮಂಜೂರು ತಿರುವಲ್ ಗೊತ್ತು ರಡ್ನೇ ಸಾಲು ಕಾಂತಾರ ಬಾರಾಡ್ ಬಿಡು ಮೂಡು ಬಿದ್ರೆ ನೀವು ಪಡಿವಾಳ್ಸ್ ಅಂಡೇ ಹಲೋ ಹಲೋ ರಡ್ನೇ ಸಾಲು ಕಾಂತಾವರ ಬಾರಾಡಿ ಬಾರಾಡಿ ಬೀಡುಲ ಮೂಡುಬಿದ್ರೆ ನೀವು ಪಡಿವಾಳ್ಸಲ ಮೂಜನೇ ಸಾಲು ಚೊಕ್ಕಾಡಿ ಕಡಪಡಿ ಸಿದ್ದಕಟ್ಟೆ ಕೆರೆ ಬಳಿ ನಾಲ್ನೇ ಸಾಲು ವೇಣೂರು ಮೂಡ್ಕೊಡಿ ಸರಿ ಐನ ಬೇರಿಕ್ ಬಲದ ಮಲ್ಲ ರಡ್ಡು ಸಾಲ್ ರಡ್ಡು ಸಾಲೆ ಐನ ಬೇರಿಕ್ ನಾವೆರ್ತಿ ಎಲ್ಲಿಯ ಪನ್ಪ ಬಾರಿ ಪೊರ್ತಾ ಚಂದು. ಹಲೋ ಹಲೋ ಇಂಚ ಮಲ್ತಂಡ ಬುಜಿ ಬಾರಿ ಪೊರ್ತಾಂಡು ಬೊಕದಾದ ಮಲ್ತೊಂದುಲ್ಲ ನಿಕಲವ್ಲು ಏರ್ಲೇರು ಪ್ರಾಗ್ಲೇರ್ಲೇರು ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕ ಇರ್ಲೇರು. ಜನಾರ್ದನ್ ನಾಯ್ಕರೇ ನಮ್ಮ ಒಂಜಿ ದಾದ ಒಂಜಿ ಲೆಕ್ಕಾಚಾರಡು ದೇವ್ ಪೂಂಜಾ ಕಡೆ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ನಡ್ಡೆ ನಂಬರ್ ದೇರ್ಲು ಶಂಕು ಪೂಂಜಾ ಕಡೆ ಕೇಳ ಬಾಸಿಪಟ್ನ ಗಪೂರ್ ಸಾಹೇಬ್ ಇರ್ಲು ನಾವಿರ್ತ ಮಲ್ಲ ವಿಭಾಗದ ಇರ್ಲಿನ ಸ್ಪರ್ಧೆ ದೇವ್ ಪೂಂಜಾ ಕರೆತ್ತ ದೇವ್ ಪೂಂಜಾ ಕರೆತ್ತ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ಎರಡನೇ ನಂಬರ್ದ ದೇವ್ ಪೂಂಜಾ ಕರೆಟ್ ಬತ್ತನ 12:38. Hello hello ನಾವೇರ್ದ ಇಲ್ಲಿ ಬಗಡಿ ಇನ್ನಿತ ಕೂಟೋಡು ಎನ್ಪ ಜತೆಯರ್ಲು ಕೂಟೋಡು ಪಾಲ್ ಪಡೆದಿತ್ತೇರು ಕೂಟೋಡು ಇದನ್ನ 14 ಜತೆಯರನ್ನ pre quarter final ಸಾಲೆ ತಗೊಂಡು ಬಲಿ ಸಾಲದಿರ್ಲು ಬಲಿ ಮೂಲ್ಕಿ ಸೀಮಂತೂರು ಜವಣ್ಣೆರಗಳ ನೀರ್ಮಾರ್ಗ ಚೇತನ್ ಕುಮಾರ್ ಎರಡು ನಂಬರ್ ಇರಲಿಲ್ಲ ಬೆಳ್ಮಕಣಕೂರು ಇಬ್ರಾಹಿಂ ಸಾಹೇಬ್ಗಳ ಕಾಂತಾರ ಬಂದ್ಬಿಟ್ಟು ನಿಖಿಲ್ ಮೋಕಿಶ್ ಕುಮಾರ್ ರೇಗಲ ಕೆಳಗಿನ ಕೋಟೆಗಾರ ಗೊತ್ತು ಹರೀಶ್ ಶೆಟ್ಟರ್ ಒಂಜಿ ನಂಬರ್ ಇರಲಿಲ್ಲ ಭಾರ್ಯ ಬರ್ಕೆ ಪ್ರಣಾಮ್ ರಿತೇಶ್ ಮಡಿವಾಳ್ ರೇಗಲ ಮೂಡಬಿದ್ರೆ ನೀವು ಬರೆಯುವ ಮಿಹಿತ್ ಮಿಥುನ್ ಬಿಶೇಡ್ರೆಗಳ ಕಾರಿಂಜ ಭಾರತೀಯರು ಸತ್ಯದೇವತ ಸರೋಜಿನಿ ರಮೇಶ್ ಶೆಟ್ಟರ್ಗಳ ಸಿದ್ದಕಟ್ಟ ಪಡುಂಬ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಒಂಜಿನ ನಂಬರ್ ವಾಮಂಜೂರು ತಿರುಗುತ್ತು ಪ್ರವೀಣ್ ಚಂದ್ರ ಆಳ್ವೇರೆಗಳ ತೊಡಾರ್ ಪಂಚಶಕ್ತಿ ಭಾರತಿಲ್ಲ ರಂಜಿತ್ ಪೂಜಾರಿಗಳ ಕಜಕರ ಕೊಳಂಜುಡಿ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರಿಗಳ ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರಿಗಳ ನೀರ್ಮಾರ್ಗ ಚೇತನ್ ಕುಮಾರನ್ ಒಂಜಿನ ನಂಬರ್ದರ್ಗಳ ಪೆರಿಂಜ ಕುರ್ಲೋಟು ಯುವ ಸಹೋದರರುಗಳ ಉಡುಪಿ ಹಿರೇಬೆಟ್ಟ ದೀಕ್ಷಿತ್ ಕುಮಾರ್ ಶಿವಪಾಣರೇಗಳ ಮುಲ್ಕಿ ಶಿಮಂತೂರ್ಗು ಸಂಕು ಪುಂಜಕರೆ ನೀರ್ಮಾರ್ಗದಗಲೆ ದೇವ್ ಪುಂಜಕರೆ ದೇವ್ ಪುಂಜಕರೆ ಕಾಂತಾವರ ಬಾಂದೊಟ್ಟಿಗೂ ಸಂಕು ಪುಂಜಕರೆ ಬೆಣ್ಮ ಕಣಕೂರ್ಗು ಕೆಳಗಿನ ಕೋಟೆಗಾರ್ಗು ಸಂಕು ಪುಂಜಕರೆ ಭಾರ್ಯ ಬರ್ಕೆಗೆ ದೇವ್ ಪುಂಜಕರೆ ದೇವ್ ಪುಂಜಕರೆ ಮೂಡುಬಿದ್ದ ನ್ಯೂಪಡಿವಾಳ್ಸ್ಗೆ ಸಂಕು ಪುಂಜಕರೆ ಬಾರೆ ಕಾರಿಂಜೆ ಭಾರತ್ಯಾರಗು ಸಿದ್ದಕಟ್ಟೆ ಪುಡಂಬಗು ದೇವ್ ಪುಂಜಕರೆ ವಾಮಂಜಿ ತಿರುವೆಲ್ಗುತ್ತಿಗೂ ಸಂಕು ಪುಂಜಕರೆ ಸಂಕು ಪುಂಜಕರೆ ಕಜಕರ ಕೊಳಂಜುಲೋಡಿಗೆ ದೇವ್ ಪುಂಜಕರೆ ತೊಡಾರು ಪಂಚಶಕ್ತಿಗೆ ಮಂದಾರ್ತಿ ಶಿರೂರು ಮುದ್ದುಮನೆಗೆ ದೇವ್ ಪುಂಜಕರೆ ನೀರ್ಮರ್ಗದಗಳಿಗೆ ಸಂಕು ಪುಂಜಕರೆ ಸಂಕು ಪುಂಜಕರೆ ಪೆರಿಂಜಿ ಕುರುಲೊಟ್ಟುಗು ದೇವ್ ಪುಂಜಕರೆ ಉಡುಪಿ ಹಿರೇಬೆಟ್ಟು ತಗಲಿಗೆ ಬಲ್ಲದ ನಾವೇರ್ದ ಮಲ್ಲಲ್ಲೇನ ಸಾಲದ ಬೆರಿಕ್ ಬಲ್ಲದ ಎಲ್ಲಿಯಲ್ಲೇನ ಸಾಲು ಬಲ್ಲದ ಎಲ್ಲಿಯಲ್ಲೇನ ಸಾಲದ ಬೆರಿಕ್ ಬಲ್ಲದ ಮಲ್ಲ ರಡ್ಡು ಸಾಲು ಐತ ಬೆರಿಕ್ ನಾವೇರ್ದ ಎಲ್ಲಿಯ 4 ಸಾಲು ಐನ ಬೆರಿಕ್ ಬಲ್ಲದ ಮಲ್ಲ ಬೊಕ್ಕ ರಡ್ಡು ಸಾಲು ಐನ ಬೆರಿಕ್ ನಾವೇರ್ದ ಎಲ್ಲಿಯ ಓರಿದನ ಸಾಲು ಇಂಥ ಮಾತ ಒಂಜಿ ಲೆಕ್ಕಾಚಾರಡುಲ್ಲ ಕೊನೆ ಕ್ಷಣದ ಬದಲಾವಣೆಲ್ಲ ಆವರ ಚಾನ್ಸ್ ಉಂಡು ಇಂಚಿನ ಅಂಡ ಪೊರ್ಲು ಕುಡೋರ ಮಾತಿರ್ಲ ಹೊರಕ್ ಗಮನಿಸಾಲೆ ಹೊರ ಪಂಡಿಲಕ್ಕನೆ ಈವನ್ ರಾಯ್ ಪನ್ಪುನ ಒಂಜಿ ಬಾಲೆ 7 ವರ್ಷದ ಬಾಲೆ ಓ ಅವು ಬಲ್ಲದ ಎಲ್ಲಿ ಸುರುತ್ ಲಾಸ್ಟ್ ಸಾಲನ ಸುರುಟ್ ಪಂಡಿರತ್ತೆ ಅಕ್ಲಿಗೆ ಆಪೋಜಿಗೆ ಸುರುತ ಸಾಲಗ್ ಅಕ್ಲಿಗೆ ಅಕ್ಲು 4ನೇ ಸಾಲಿಗೆ ಬರ್ಪುಣಕ್ಕೆ ಅಕ್ಲು ಅಕ್ಲು ಅಂಚ ಪಂಡಿರ ಆಪಣವು ಬದಲಾವಣೆ ಮಲ್ಪುನ ಏರೆಗೋಸ್ಕರ ಬದಲಾವಣೆಗೆ ಕಷ್ಟ ಆಪುಣಿಗೆ ಅಕ್ಲಿಗಳ ನಂದು ಬದಲಾವಣೆ ಮಲ್ಪುನ ಒಯ್ಕೋಸ್ಕರ ಬನ್ಲಿ ಅತ್ತ ಅಕ್ಲಿಗೆ ಬಡೋದು ಮಲ್ಪುಣ ಎಂಕಲ ಹಿರೇಗ್ಲಿಗೋಸ್ಕರ ಅತ್ತವು ಅತ್ತೆ ಗಿಡಪ್ಪನಕ್ಲಿಗೋಸ್ಕರ ಮಲ್ಪುನ ಅಂದ ಅಂದ ಅಡಿ ಉಂಟಲ್ಲ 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 ನೆಟ್ಟು ಪರಪಾಡ್ದಕ್ಲು ಸಂಕು ಪುಂಜ ಕರಿಟು ದೇವ್ ಪುಂಜ ಕರಿಟು ಕೌಡೂರು ಬೀಡುದಕ್ಲು ದೇವ್ ಪೂಂಜ ಕರೆಟ್ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರ 2 ನಂಬರ್ ದೇರ್ಲು ಸಂಕು ಪೂಂಜ ಕರೆಟ್ ನಿಟ್ಟೆ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟರ್ನ 1 ನಂಬರ್ ದೇರ್ಲು ಆಯ್ತಾ ಬೆರೀತ ಸಾಲ ಸಾಣೂರು ಸುಂದರಕ್ಕೆ ಆಚಾರ್ಯಗಳ ಇರುವೈಲ್ ದೊಡ್ಡ ಗುತ್ತು ಧನುಂಜಯ ಕುಮಾರ್ 2 ನಂಬರ್ ದೇರ್ಲಿಗಳ ನಿಖಲ್ ಬಲ್ಲಿ ನಿಖಲ್ ಬಲ್ಲಿ ತುಲೆ ಮಾತಿರ್ಲ ಗಮನಿಸಾಲೆ ಇವನ್ ರೈ ಪನ್ಪುನ ಬಾಲೆ ದಕ್ ತಪ್ಪಾದ ಬೋದಿತ್ತನು ಇತ್ತೆ ಆ ಬಾಲೆ ತಿಕ್ಕದನ್ ನಮಕ್ ಅಂಡ್ ಅವೆ ಐತ ಜವಾಬ್ದಾರಿಯನ್ನು ನವೀನ್ ರೈ ಪನ್ಪುನಾರು ವರ ಸ್ಟೇಜ್ ದಾಡೆ ಬರೋಡು ಪಂಡದಕ್ಕೇನೋ ಎಂಕೊಲು ನಂದು ಅರೆಗ್ ಫೋನ್ ಮಂತೊಂದುಲ್ಲ. ಹಲೋ ಕರ್ಕೆರೆ ನಾವೇರ್ದ ಮಲ್ಲಲ್ಲಿನ ಸಾಲ ಒಂದುಂಡು ಐನ ಬೆರಿಕ್ ಬಲ್ಲದ ಎಲ್ಲಿಯ ಸಾಲ ಅವಡುತ್ತೇನೆ ಇತ್ತೆ ಗಿರ್ಪುನಗ್ಲಿನ ಸಮಸ್ಯೆ ಮರ ಬಿಗಿಪಿನಗಲ ಸಮಸ್ಯೆ ಪೂರ ಉಂಡು. ಐಡ್ದು ನಾವೇರ್ದ ಮಲ್ಲಲಿನ ಸಾಲದ ಬೆರಿಕ್ ನಾವೇರ್ದ ಎಲ್ಯ ರಡ್ಡು ಸಾಲ್ ಬೊಕ್ಕ ಬಲ್ಲದೆ ಎಲ್ಲಿ ಎಂಚ ಉಂಡ ಸಾಲ ಅಂಚನೆ ಬರಡು. ನನ್ನ ಈ ಪೊರ್ತುಗೆ ನಿಗಲು ಇಂಚ ಸಹಕಾರ ಕೊರ್ಜಾರ ನನ್ನ ಭಾರಿ ಕಷ್ಟ ಸಮಸ್ಯೆ ಮಾತೆರೆಗಳು ಉಂಡು. ಎಂಚ ಅಡ್ಜಸ್ಟ್ಮೆಂಟ್ ಮಲ್ಪ ನಾಪಲ್ನೆ ಕೂಡ ಬತ್ತು ಬಂತೇರು ಹಾ ಅಕ್ಲೆ ವ್ಯವಸ್ಥೆ ಮಲ್ತೇರಿಗೆ ಬೇತೆ ಅಂದ ಅಂಚ ಇತ್ತೆ ಕಡೆ ಬಂಡತ್ತೆ ನಮ್ಮ ಬರ್ಪೇರ್ಗೆನಾ ಕೋಲ್ನಾಡು ಪೀಲಿಯಡ್ಕಲ ವಾಮಂಜೂರ್ಲ ಹಾ ಕಾಂತಾವರ ಬಾರಾಡಿಲ ಮೂಡುಬಿದ್ರೆ ನೀವು ಪಡಿವಾಲ್ಸಲ ಸಹಕಾರ ಕೊರಿಯರ್ಡ ಎರ್ಲೆನಗ್ಲೆ ಮಾತೆರೆಗಲ ಹೃತ್ಪೂರ್ವಕವಾಯಿನ ಒಂಜಿ ಧನ್ಯವಾದಗಳು ಉಂಡು. ದಯಪಂಡ ಸಮಸ್ಯೆ ಮಾತೆರೆಗಲುಂಡು. ಒಂಜಿ ಸಹಕಾರ ಕೊರಿಯರ್ಡ ನಮ್ಮ ಆ ಒಂಜಿ ಎಂಚಿನ ಆ ಬೊಲ್ಪುಲ್ಪ ಅನ್ನಗ ಕಂಬಳ ಮುಗಿಪಿನೊಂಜಿ ಆ ಒಂಜಿ ಹಾದಿ ನಮ್ಮ ಪೋಂದುಲ್ಲನ ಅಂದ ಐಟ್ ನಮಕ್ ಸಕ್ಸಸ್ ಅವರ ಚಾನ್ಸ್ ಉಂಡು, ಯಶಸ್ವಿ ತಿಕ್ಕುಂಡು. ದೇವಪುಂಜ ಕರಟ್ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಎರಡನೇ ನಂಬರ್ ದೆಲ್ಲು. ಕಂಕುಪುಂಜ ಕರಟ್ ನಿತ್ಯ ಪರಪಾಡಿ ಶರತ್ ಸಂದೇಶ್ ಸಿಟ್ಟನ ಒಂಜಿನ ನಂಬರ್ ದೆಲ್ಲು. ಒಂತ ಜಲ್ದಿ ಮಲ್ಪುಡವೇ, ಒಂತ ಜಲ್ದಿ ಮಲ್ಪುಡು. ಎಡ್ಮೋಡು ಪದ್ನಾಜಿ ಡಿಪ್ಪುನಾಗ ಒಂಜಾತ ಅಡ್ಜಸ್ಟ್ಮೆಂಟಲ್ ಬರ್ಪ. ಸೆಮಿಕ್ ಪೋನಾಗ ಬೊಕ್ಕೊಂಜಾತ್ ಬದಲಾವಣೆಲು ಅಡ್ಜಸ್ಟ್ಮೆಂಟಲ್ ಬರ್ಪ. ದೇಪಂಡ ಗಿಡಪ್ಪನಗಲ್ನ ಸಂಖ್ಯೆ ಕೆಲವೇ ಕೆಲವು ಜನಕುಲು ಕೆಲವೇ ಕೆಲವು ಇರ್ಲಿನ ಗಿಡಪ್ಪನಗಲು ಇಪ್ಪಿರು. ಇದು ಮಾತ ದಾದ ಅಡ್ಜಸ್ಟ್ಮೆಂಟ್ ಮಲ್ಪ ನಾವು ಇರಕ್ಲೆ ಎಂಕ್ಲೆ ಗತ್ತು ಏರ್ ಬತ್ತ ನಿಕಲ್ ಪನ್ಪರ ಎರ್ಲೆ ಯಜಮಾನ್ರ ನಕಲ್ ಪನ್ಪರ ಗಿಡಪ್ಪನಗಲ ಸಮಸ್ಯೆನ ಪನ್ಪರ ಅಗ್ಲೆಗೋಸ್ಕರ ಮಲ್ಪುಂಡು. ಅಟ್ ಒಂಚೂರು ಹೊಂದಾಣಿಕೆ ಮಲ್ತೊಂದು ನಿಗುಲು ಸಹಕಾರ ಕೊರುಡಾಪುಂಡು. ಕೊರುವಾರ ಇನ್ಪುನ ನಿರೀಕ್ಷೆ ಎಂಕುಲುಲ್ಲ. ತಪ್ಪಾದ ಪೋದಿತ್ತಿನ ಬಾಲ ಇವನ್ ರೈ ತಿಕ್ಕದೇರು ಅಕ್ಲೆಗ್ ಅಕ್ಲ ಪೊಪ್ಪಮ್ಮಗ್ ಅಕ್ಲೆ ಆ ಬಾಲೆನ ಒಪ್ಪಿಸಾದ ಆತನು ದೇವೇರ್ನ ಜಾಗದ ಆಲಾಪುಜಿ ತಿಕ್ಕೊಂಡು ಏನು ಒಡೆ ಕೊಂಡಲ ಬರ್ಪೇರು. ಹಲೋ ಹಲೋ ಬಾರಿ ಚಡಾಣಿಗೆತ ಉಡುಪೇರು ಅತ್ತ ಮೂಲಿತ್ನಾಗ ಬನ್ಪರತ್ತು ನೇರ ಪ್ರಸಾರ ತೂಪುನಾಗಲ ಫೋನ್ ಬರೋದುಂಡು. ಬಾರಿ ಪೊರ್ಲುದ ಸಭೆ ಉಮೇಶಣ್ಣ ಈ ಪೊರ್ತುರು ಕಾಪವನೆಡ್ಡ ತೊಂದರೆ ಜಲ್ದಿ ಮಲ್ತು ಬಿಡೋಡ್ಚಾ ಅತ್ತೆ ಬೋಲ್ಪುಡ್ ಜನ ಅಂಚಿಂಚಿ ಚದುರೊಂದಿತ್ತೇರು ಇತ್ತೆ ಬತ್ ಬಾರಿ ಕ್ರಮಟು ಕುಲ್ದೇರು ಒಂತೆ ಏರ್ಲೆನಕ್ಲು ಸಹಕಾರ ಕೊರಿಯರ್ ನಂದು ಕಂಬಳ ಒಂಜಿ ಹಂತಗು ಬರೋದುಂಡು ನಮ್ಮ ಪೂರ ಬೇಗ ಮುಗಿಪು ಅನ್ಪುನ ವಿಶ್ವಾಸ ಜನಕ್ಲೆ ಬಿಡುದುಂಡು ಅಂಚ ಅದು ಏರ್ಲ ಇಲ್ಲಾಗಬಹುದು ಜೇರು ಒಂದು ಬೊಲ್ಪು ಮುಗಿನ ಮುಗಿತ್ತೆ ಪೋಯಿ ಜಾಗ್ರತೆ ಮಲ್ತೊಳ್ಳೆ ಗಂತಡು ಬಣ್ಣಗ ಏರ್ಲೆನ ದಿಂಜ ತಡ ಮಲ್ಪೊಡ್ಚಿ ಬಲೆ ಬಲೆ ನಿಕಲ್ಲ ಬಲೆ ನಿಗುಲಿಂಚ ತಡ ಮಲ್ತಾರ ದಂಡ ಕೆಲವರು ಲಕ್ಕಂದು ಒಪ್ಪಿರು ಅತ್ತೆ ಹಾ ನಂದು ಒಂದು ನಮಕ ಮಂತನ ಅತ್ಯ ಅಂದು ತಿರುವೆಲ್ಗುತ್ತದ ಸಂಕಪೂಂಜ ದೇವಪೂಂಜ ಜೋಡುಕರೆ ಕಂಬ್ಲೋಗು ನಮ್ಮ ಮಿತ್ತು ಪ್ರೀತಿ ದೀದು ಬೇತೆ ಬೇತೆ ಊರುಡ್ದು ಬೇತೆ ಬೇತೆ ರಾಜ್ಯಡ್ದು ನಮ್ಮ ತಿರುವೆಲ್ಗುತ್ತದ ಕುಟುಂಬದ ಮಿತ್ತು ಪ್ರೀತಿ ದೀದು ಬೈದಿನ ಮಸ್ತ್ ಜನ ಉಲ್ಲೇರು. ಐಟ್ ಬೊಂಬೈ ಹಿಡ್ದು ವಿಶೇಷವಾದ ಕಮಲ ತೂವಡು ಪನ್ಪಿನ ಇಚ್ಛೆ ಒಂದು ಉಂತಲೆ ಬೊಂಬೈರ್ದು ಕುಟುಂಬ ಸಮೇತರವಾದ ಸವಿತಾ ದಾಮೋದರ ಆಚಾರ್ಯ ಬೈದೇರ್. ಆರು ತಿರುವೆಲ್ಗುತ್ತದ ಒಂಜಿ ಅಭಿಮಾನದ ಮಿತ್ತಿಲ ಕಮಲದ ಮಿತ್ತಿಲ ಪ್ರೀತಿ ದೀದು ಬೈದೇರು. ಆರೆಗ್ ನಮ್ಮ ತಿರುವೆಲ್ಗುತ್ತು ಕಮಲ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ಶ್ರೀಮತಿ ವಿನೋದ ಮೋಹನ್ದಾಸ್ ಶೆಟ್ರು ಶಾಲದ ಗೌರವವನ್ನು ಪಾಡ್ದು ಆರೇನು ಎದುಕೋಣೋಡು ಪಂಡುದು ಅಡ್ಡ ವಿನಂತಿ ಮಂತೊಂದುಲ್ಲೆ. ಮಾತೆರ್ಲು ಒರೋನೆ ಪಿರೋಡ್ದು ಬೊಬ್ಬೆ ಬಾರೋಡು ಚಿನಿಕ್ಲು ಏರಲ್ಲ ಒರಿ ಪಂಡ ಗೊತ್ತಾಪುಂಡತ್ತಾ? ಇದು ದಾದ ಸಮಸ್ಯೆ ಅಲ್ಲ ಉಮೇಶ್ ಅಣ್ಣ? ಬಿಡ್ಪೇರು ಬಿಡ್ಪೇರು ಬಲೆ ಚಾಪು ಜಾವು, ಚಾಪು ಜಾವು. ಆಪು ಜಿಂದಂಡದ ರಡ್ಡು ಪಾಲ್ದಾಗಲ ಗಂತಡು ಉಂತಲೆ ದುಕ ಆಪು ಜಿಂದ ಪಂಡದ ಸೀದ ದುಂಬು ಬೋರ್ಚಿ ಉಂತಲೆ ಬೆಲೆ ಬಿಡೋನು. ಅಣ್ಣ ನಿಖಿಲ್, ನಮ್ಮ ಭಾಷೆ ಒಂದು ಗೊತ್ತಾಜಿ ತುಳುಟು ಕೆಲವು ಸರಿ ಪಂತೆ ಕನ್ನಡೋಡು ಬೊಡ್ಡವ್ರ ಪನ್ಕ ಒಂಚೂರು ಉಂತಿನ ಅಲ್ಪ ಉಂತಿನ ವ್ಯವಸ್ಥೆ ಅವಡು ಮುಂತಿನ ತನ್ನಾತೆಗೆ ದುಮ್ ದುಂಬಾರೆ ಬಲ್ಲಿ ನಮನ ಹಿಡಿತ ನಮಡೆಪ್ಪುಡು ಯಾನ್ ಓಲ್ಲೆ ಅವಲೆ ಉಂತೊಡುಂದು ಒಂಚೂರು ಪಿರ ಬೋಲಿ ದಯದಿದು ಬಾರಿ ಮುಟ್ಟ ಬತ್ತಾರ ಎರ್ಲೆ ನಗಲು ಆಕ್ಷೇಪ ಮಲ್ಪೀರು ಎರ್ಲು ಮಂಜಟ್ಟಿ ಬರೋಡುತ್ತಾ ನಮ್ಮ ಪಿರ ಬೋಡುತ್ತಾ ನಮ್ಮ ಕಂಬಳ ತೂಪನ ಜಾಗ ಅವು ಹತ್ತು ಅವು ಎರ್ಲು ಬಿತ್ತು ಬರ್ನ ಪತ್ತನ ಜಾಗ ಅಣ್ಣನ ದಾದಾನಿಗೆಲ್ಲ ಉಮೇದು ಜಾಸ್ತಿ ಉಂಟು ಅವ್ಳು ಉಂತುತ್ತಾರೆ ಅಣ್ಣಂತ ಪಿರ ಉಂತುಲಿ. ಹಾಂ ಅಲ್ಲ ಅಂಚಿನ ಸ್ವರ ಬರೋಡು ಅಲ್ಪನೇ ಎರ್ಲ ಬೋಡು ಅಲ್ಪ ಉಂತುದ ನೈಟ್ ಒಂದು ನಾಲ್ಕು ಜನ ಅವೇ ವ್ಯವಸ್ಥೆ ಮಾಡ್ತಾರೆ ನಾನು ಎಂಕಲ ಬೆಲೆ ಕಮ್ಮಿ ಆಪು ನಂದು ನಾಲ್ಕು ಜನ ಅಲ್ಪ ಉಂತುಲೆ ನಿಖಲು ಉಂತುಲೆ ಆಗ್ಲೇ ನಿಗ್ಲೇಟ್ ದುಂಬಾರ ಬ್ರೋಡ್ಚ್. ದೇವಪುಂಜ ಕರೆಟೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರ ಎರಡನೇ ನಂಬರ್ದಿರಲು ಸಂಕುಪುಂಜ ಕರೆಟೆ ನಿಟ್ಟೆ ಪರಪಾಡಿ ಶರತ್ ಸಂದೇಶ್ ಸೆಟ್ನ ಒಂಜಿನ ನಂಬರ್ದ ಇರಲು ಸಮಯ ಮೇದ್ರಣ ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯ್ಕಿರ್ ಅಣ್ಣ ಒಂಚೂರು ಸರಿ ಮಲ್ತ ನೋಡು ಎಲ್ಲನಗಲು ಸಹಕಾರ ಕೊರಡು. ಬಲೆ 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 ಅಣ್ಣ ಬಲೆ ನಿಕ್ಕಲ್ಲ ಬಲೆ. ಮಾತಾ ಕಮಲ ಅಭಿಮಾನಿ ವಿನಂತಿ ಮುಲು ಮಂಜೊಟ್ಟಿಡು ಉಂತು ದಿನ ಮಾತ ಕಂಬಳದ ಬಂದವೆರಡ ನಿಕಲ್ಡ ವಿನಂತಿ ಮಲ್ಪುನು ವಿನಮ್ರವಾಯಿನ ವಿನಂತಿ. ಆ ಗಂತಡು ಬುಡ್ಪಿನ ಎರ್ಲೆಗ್ ಸಂಬಂಧಪಟ್ಟಿನಕುಲು ಮಾತ್ರ ಆತ ಎದುರು ಉಂತುಲೆ, ಬಾಕಿದಕುಲು ದಯಮಲ್ತದ ಪಿರ ಬರೋಡು. ಅವಳು ತೀರ್ಪು ಕೊರಿ ಎರ್ಲ ಬಂಗ ಒಂದುಂಡು ನಿಕ್ಲೆರ್ದ ಹತ್ರ ಸಮಸ್ಯೆ ಆಪುಂಡು. ಸಮಸ್ಯೆಗೆ ಕಾರಣ ಮಲ್ಪೊರ್ಚಿ ದಯಮಲ್ತದ ಪಿರಬಲೆ ನಿಕ್ಲು ಅವಲುಂತು ತೂಯಿನ ಅದು ಪಿರ ಉಂತು ತುಂಡಲ ತೋಜುಂಡು ನಿಕ್ಲೆರ್ದ ಪಿರ ಇತ್ತಿನ ಅಕ್ಲೆಗ್ ದಾಲ ತೋಜೊಂದಿಜ್ಜಿ. ಮಾತೆರಡ್ದ ಅಗತ್ಯ ತೀರ್ಪು ಕೊರ್ಪಿನ ಅಕ್ಲೆಗ್ ಸಮಸ್ಯೆ ಒಂದುಂಡು ಅಕುಲಿ ನಮಕ್ ಕಿರಿಕಿರಿ ಮಲ್ತೊಂದುಲ್ಲೆರ್ ಮೂಲು. ಕುಡೋರ ಎಂಕುಲು ಅಲ್ಪ ಜತ್ತದ ಪಿರ ಕಡ ಪುಡ್ನೇರ್ದು ದಯಮಲ್ತು ನಿಕುಲಾದ ಪಿರ ಬತ್ತರಡೆ ಎಡ್ಡೆ ಇಜಿಡು ಎರುತ್ತ ಭಾಷೆಡ್ ಅಲ್ಪ ಪನಿಯರ್ ಏರಂಡಲ ಬರ್ಪೇರಿತ್ತೆ. ದಯಮಲ್ತದ ಏರ್ಲ ಪಂದುನ ತೋಜೊಂದಿಜ್ಜಿ ಪೊರ್ಲುಡೆ ಪನ್ನೊಂದುಲ್ಲ ದಯಮಲ್ತದ ಒಂಚೂರು ಪಿರಬಲೆ ಮಂಜೊಟ್ಟು ದಿನಕುಲು ದಯಮಲ್ತದ ಬೊಕ್ಕೋರಿ ಪಂಡದ ಪಿರ ಬರ್ಪಿನ ನಿಕುಲ್ ನಿಕುಲ್ ಬತ್ತರಡ ಪೊರ್ಲು. ದಯಮಲ್ತದ ಒಂಚೂರು ಪಿರಬಲೆ ನಿಕ್ಲೆಗ್ ಅಲ್ಪ ದಾದ ಕೆಲಸ ಒಂಚೂರು ಎಂಕ್ಲೆಗ್ ಅಂಚು ಪಂತು ಹೊರಡ ನಿಕ್ಲೆನ ಅಲ್ಪನೆ ಉಂತಾದು ಎರು ಬುಡಿಪಿನೇನೆ ಉಂತಾವಲಿ ನಿಕುಲೆ ಉಂತುಲೆ ಗಂತ ಮಂಜೊಟ್ಟಿಡು. ದಯಮಲ್ತದ ಅವಳು ಮಾಧ್ಯಮದ ಕುಲುಲ್ಲೇರು ಆಯ್ತ ಪಿರವರ್ದು ಕುಲ್ದಿನ ಬಿನ್ನೇರು ಉಲ್ಲೇರು ಅವಳು ಎರು ಬುಡ್ದು ಎರು ಮಿತಾರ್ ಪಾಯರಿಗೆ ಸಮಸ್ಯೆ ಒಂದುಂಡು ಪಿರಬಲೆ. ಹಲೋ ಕುಡೋರ ಕೆಂಡು ದಾದಾಂದೆ ವಾಲಂಟಿಯರ್ ನಕಲು ಅಲ್ಪ ಇತ್ತೆರಡು ಸೂರು ಒಂಚೂರು ಎದುರು ಬರೋಡು ಮಂಜೊಟ್ಟಿಡು ಸಮಸ್ಯೆ ಒಂಚೂರು ಪಿರ ಕಡ ಪುಡ್ಲೆಕ್ಲೇನು ಬುಡ್ರಾಣಿ ಅಂದ್ ಪಿರಬತ್ತದ ಕುಲ್ಲುಲತೆ ಅವಳು ಎರು ಬಂದಾಗ ಎರು ತಡಿಗೆ ಬರುವಾರ ನಿಕುಲು. ಕುಲ್ವೇರ್ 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 ಬೊಕ್ಕೊರಿ ನಮನ್ ಕುಲ್ಲ ಇರಂದ ಅರವಲ್ಲಿ ನಮಾದ ನಮ್ಮ ಕುಲ್ಲಿ ಅಂದಾಡ ತೊಂದರೆ ಐತಿ. ಇಚ್ಚ ತುಳುತೊಂಜಿ ಬಾಸಂಡತೆ ಪಾತೆರ್ನಾಗ ಕೇನ್ ಪಿಂಕನ್ ಮಲ್ಪೇರಿಂದ ಅಕುಲು ಅಕ್ಲೆಗ್ ಅತ್ತಂದಿ ಲೆಕ್ಕ ಮಲ್ತೊಂದುಲ್ಲೇರು. ಬೊಕ್ಕೊರಿ ಪಂಡದು ನಮ್ಮ ಕುಲ್ಲುನ ಹಿಡ್ದು ನಮಾದೆ ಕುಲ್ಲುನ ಇದ್ದ. ಇನಿತ ಈ ಕೂಟಗು ರಮನಂದ್ ಪೂಜಾರಿ ಅಂಚನೆ ಗೌತಮ್ ಬೋಲಾರ ಮಕ್ಕಳು ಯುವ ಉದ್ಯಮಿಲು ಇಂತ ಕೂಟೋಡು ಭಾಗಿಯಾದುಲ್ಲೇರು. ಮಕ್ಕಳೇನು ಪ್ರೀತಿಪೂರ್ವಕವಾದ ಇನಿತ ಈ ಕಮಲದ ಕೂಟಕ್ಕೆ ಎದ್ಕೊಂಡೊಂದುಲ್ಲ. ನಿಟ್ಟ ಪರಪಾಡಿ ಸರ ಸಂದೇಶ ಶೆಟ್ಟನ ಒಂದಿನ ನಂಬರ್ದಲ್ಲಿ ಶಂಕುಪುಂಜ ಕರೆಕ್ಟ್. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಎರಡನೇ ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್. ದೇವಪೂಂಜ ಕರೆತ್ತ ದೇವಪೂಂಜ ಕರೆತ್ತ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಎರಡನೇ ನಂಬರ್ದ ದೇವಪೂಂಜ ಕರೆಕ್ಟ್ ಬತ್ತನ 12:57 12:81 ಶಂಕುಪುಂಜ ಕರೆ. ಸಾನೂರು ಸುಂದರಕ್ಕೆ ಆಚಾರ್ಯನೆರಲು ದೇವಪುಂಜ ಕರೆಕ್ಟ್. ಇರುವೇಲು ದೊಡ್ಡಗುತ್ತು ಧನಂಜಯ ಕುಮಾರನ ರೆಡ್ಡ ನಂಬರ್ದೆರಲು ಶಂಕುಪುಂಜ ಕರೆಕ್ಟ್. ನೆತ್ತ ಬೆರಿಕು ಬೆಳ್ಳಿಪಾಡಿ ಕೈಪ ದಿವಿಕ ರಾಜ್ ಭಂಡಾರ ನೆರಲೆಗಳ ಇರುವೇಲು ಪಾಣಿಲ ಬಡ ಪೂಜಾರ ಒಂಜೆ ನಂಬರ್ ದೆರ್ಲೆಗಳ. ಐತೆ ಬೆರಿಕು ಕೌಡೂರು ಬೀಡು ತುಷಾರ್ ಮರಪ್ಪ ಭಂಡಾರ ಒಂಜೆ ನಂಬರ್ ದೆರ್ಲೆಗಳ. ನಿತ್ಯ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟರ್ನ ರಡ್ಡೆ ನಂಬರ್ ದೆರ್ಲೆಗಳ. ಐತೆ ಬೆರಿಕು ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜೆ ನಂಬರ್ ದೆರ್ಲೆಗಳ. ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ಗಳ. ಆಯ್ತಾ ಬೆರಿಕ್ ಬಲ್ಲದ ಎಲ್ಲಿ ಹಾಕಲು ಬರೋಡ ಬೆರಿಕ್ ಬಲ್ಲದ ಎಲ್ಲಿ ಇರಲು ಕೋಲ್ನಾಡು ಪೀಲಿ ಅಡ್ಕಲ ವಾಮಂಜೂರು ತಿರುವೇಲು ಮಜಲ್ ಮನೆಯಲ್ಲ. ದೇವಪೂಂಜ ಕರಡುಲರು ಸಾಣೂರು ಸುಂದರಕ್ಕೆ ಆಚಾರ್ಯನೇರ್ಲು. ಶಂಕುಪುಂಜ ಕರಡಿ ಇರುವೈಲ್ ದೊಡ್ಡ ಗುತ್ತು ಧನುಂಜಯ ಕುಮಾರನ ಎರಡನೇ ನಂಬರ್ ದೆರ್ಲು. ಇತ್ತ ಬೆರೀತ ಸಾಲ ಬೆಳ್ಳಿಪಾಡಿ ಕೈಪ ದೀವಿಕಾ ರಾಜ್ ಭಂಡಾರ ರೆಗ್ಲ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ ದೆರ್ಲೆ. ಮೂಜಿ ಸಾಲ್ ಮಾತ್ರ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿನ ಬಾಕಿ ಆಯ್ತ ಬೆರಿಕ್ ಬಲ್ಲುದ ಎಲ್ಲೆ ವಿಭಾಗದ ಇರ್ಲಿನಕ್ಲು ಸಾಲುಗೆ ತಾರಾದ ಬೋಡನ್ನ. ಇನಿತ ಈ ಕಮಲದ ಕೂಟಗು ಶ್ರೀಯುತ ಸುನಿಲ್ ಪಾಯಸ್ ಕೆನರಾ ಪಿಂಟೋ ಬಸ್ತ ಮಾಲಕರ ಎಂಚಿತ್ತಿನ ಶ್ರೀಯುತ ಸುನಿಲ್ ಪಾಯಸ್ ಮೇರು ಉದ್ಯಮಿಲ್ಲ ಅಂದು ಮೇರು ನಮ್ಮ ತಿರುವೈಲು ಗುತ್ತು ಓ ಸಂಕಪೂಂಜ ದೇವಪೂಂಜ ಕಮಲದ ಪ್ರಥಮರ್ದು ಪನ್ನಗ ಸುರುಮಲ್ತಿನ ವರ್ಷದ್ದು ಇಲ್ಲಿವರೆಗೆ ಮುಟ್ಟಲ ಮಲ್ಲ Kambala ಅಭಿಮಾನಿಲ ಅಂದ್ ಕಂಬಳ ಪ್ರೇಮಿಲ ಅಂದ್ ಆ ಕಂಬಳ ಉರಿಯೋಡು ಪನ್ಪಿನ ಮಾಮಲ್ಲ ಆಶೆನು ದಿವಂತಿತ್ತಿನ ಅಂಚನೆ ತಿರುವಾಯಿಲು ಗುತ್ತು ನವೀನ್ ಚಂದ್ರ ಆಳ್ವೇರು ಬೊಕ್ಕ ಪ್ರವೀಣ್ ಚಂದ್ರ ಆಳ್ವೇರ್ನ ಮಸ್ತ್ ಆತ್ಮೀಯ ಇರ್ಲ. ಬೊಕ್ಕ ಈ ಸರ್ತಿ ಕಂಬಳ ಕೊರೋನಾದ ಹತ್ರ ನಡಪೂಜಿ ಕಂಬಳ ಉಂತುಂಡು ಪನ್ಪಿನ ಸಂದರ್ಭಡ್ಲ ಕಂಬಳ ಉಂತರ ಬಲ್ಲಿ ಕಂಬಳ ಏಪಲ ನಡತಿಲಕ ಪೊರ್ಲುಡೆ ನಡಪೊಡು ಪಂಡದು ಬೆರಿಮುಲ್ಲಾದಿತ್ತದು ಐತ ಪೊನೆಪಾಟಿಗೇಡು ಬೆರಿಕ್ ಬೆರಿ ಕೊರ್ದು ನವೀನ್ ಚಂದ್ರ ಆಳ್ವರೆಗೂ ಸಾಥ್ ಕೊರ್ದು ಕಂಬಳ ನಡಪೊಡೆ ಪನ್ಪಿನ ಉದ್ದೇಶದ ಅವರ ಹೋರಾಟಗ್ಲ ತಯಾರಾದ ಇತ್ತಿನಾರು. ಇನ್ನಿತ ದಿನೊಟ್ಟು ತಿರುವಾಯಿಲುಗುತ್ತು ಕುಟುಂಬಕರ್ನ ಆತ್ಮೀಯರಾದ ಕಂಬಳ ಪ್ರೇಮಿಯಾದ ನಮ್ಮೊಟ್ಟಿಗೆ ಕೂಟೋಡುಲ್ಲೇರು ಬೆರೆನು ಪ್ರೀತಿ ಪೂರ್ವಕ ಪೊರ್ಲುಡು ಈ ಲೇಸುಗು ಎದುಕೊನೊಂದುಲ್ಲ ಮೇರೆಗು ತಿರುವಾಯಿಲುಗುತ್ತು ಯಜಮಾನರ ನವೀನ್ ಚಂದ್ರ ಆಳ್ವೇರು ಶಾಲು ಪಾಡ್ದು ಪೊರ್ಲುಡು ಎದುಕೊನೊಡು ಪಡೆದು ಕಂಬಳ ಕೂಟದ ಪರವಾದ ಕೇಳನೊಂದುಲ್ಲ. ಅಂಚನೆ ವಿಜಯ್ ಅರನ್ನ ಬೈಕಂಪಾಡಿ ಉದ್ಯಮಿಲು ನಮ್ಮ ಇನ್ನಿತ ಕೂಟೋಡುಲ್ಲೇರು ಅದೆಲ್ಲ ಈ ಲೇಸುಗು ಪೊರ್ಲುಡು ಎದುಕೊನೊಂದುಲ್ಲ. ಜನ ನಿಶಾನ್ ಇದಲ್ಪ ನೀರ್ ತೂವರ ಮುಜ್ಜನ ಬಡತಾ ಅಂದ ಅಕ್ಕಲು ಬರ್ತದೆ ರೇ ಕಡೆ ಬೈದಾರಾ? ಅಂದ ಅಂದು ಸರಿ. ಇನ್ನಿತ ಈ ಕೂಟ ದಿವಾಕರ್ ಬರ್ಕೆ ಮೇರ್ಲ ನಮ್ಮೊಟ್ಟಿಗೂ ಬರಿಯಾದುಲ್ಲೇರು ಮೇರೆಲ್ಲ ಇಂತ ಈ ದಿನತ ಈ ಕುಟಗು ಪೊರ್ಲೊಡೆ ಎದುಕೊನೊಂದುಲ್ಲ. ಹಲೋ ಹಲೋ ಉಮೇಶ್ ಅಣ್ಣ ಎಕಡೆ ಅಂತ ತಡ ಆತಂಡು ಅಂದು ಇತ್ತ ತಡ ಅರೆಜ್ಜಿ ಒಂದು ಆ ತಡವರ ಇಜ್ಜಿ. ಬಲೆ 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 ನಿಖಿಲ್ ಬಲೆ. ಬಲೆ ಅಣ್ಣ ನಿಖಿಲ್ ಬಲೆ ಬಲ್ಲೆ ನಿಖಿಲ್ ಬಲೆ. ಸಾಣೂರು ಸುಂದರಕ್ಕೆ ಆಚಾರನಲ್ಲಿ ದೇವು ಪುಂಜ ಕರೆಟಲ್ಲ ಶಂಕು ಪುಂಜ ಕರಡು ಇರುವೈಲ್ ದೊಡ್ಡ ಗುತ್ತು ಧನಂಜಯ ಕುಮಾರ್ ರಡ್ಡೆ ನಂಬರ್ ಬಿಡ್ಪೇರ. ಓ ತಿರುಮಲ್ ಪ್ಲಾಡಿಗೆ ಉಂತಲೆ ಬಣ್ಣ ಓಡೆ ದುಮ್ಮು ಪತ್ತೊಂಬ ನಿಖಿಲ್ ತಾಯಿ. ಕಟಪಾಡಿದ ಕಂಬಳದ ಪ್ರಮುಖ ವ್ಯವಸ್ಥೆ ಡಿಪ್ಪುನಂಚಿನ ಅಮರ್ನಾಥ್ ಶೆಟ್ಟರ್ ಅಣ್ಣ ಸೆನ್ಸಾರ್ ದಾದ ನಿಖಿಲ ನಿಖಿಲ್ ದಾದ ಮತ್ತೊಂದುಲ್ಲಾರ. ಓ ರೀಸೆಟ್ ಮಾಡ್ತೀರಾ? ಮಲ್ತೇನೆ ಸರಿಯಾಣ ಸರಿಯಾಣ. ಕೆಲವು ತಾಯಿ ಸರಿ ದುಂಬು ದುಂಬು ಹೋಗ್ಬಾರ ಉಂತಲೆ ಬಣ್ಣಗಳ ದುಂಬು ದುಂಬು ಹೋಗ್ಬಾರ. ಕರಿನ ವರ್ಷಲ ಈ ವರ್ಷಲ ಕಟ್ಪಾಡಿ ಬುಡ್ದ ಕಂಬಳ ಮಲ್ಪರ ಆತಜಿ ಬುಡುದ ಕೆಲಸ ಒಂದಿತ್ತು ನಂಚ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಮುಲಿತ್ತಿರು. ಹಲೋ ಓ ಬಿಡ್ತಾರೆ. ಅವು ಬುಡ್ಪಾರ ಬಿಡ್ತಾರೆ ಬಿಡ್ತಾರೆ. ತುಕೋ ಇಡೆ ಗುಂತಲೆ ತುಕ ನಿಕಲ ಬಲೆ ತುಕ ಗಂಟೆ ಗುಂತಲೆ ದಾಯಿ ದುಮ್ಮು ದುಮ್ಮು ಪತಂಬ ಪರು ಸಾಣೂರು ಸುಂದರಕ್ಕೆ ಆಚಾರ್ಯನು ದೇವಪುಂಜ ಕರೆಕ್ಟ್. ಇರುವೈಲ್ ದೊಡ್ಡ ಗುತ್ತು ಧನಂಜಯ ಕುಮಾರನ ಎರಡನೇ ನಂಬರ್ ಶಂಕುಪುಂಜ ಕರೆಕ್ಟ್. ದೇವಪುಂಜ ಕರೆತ್ತ ದೇವಪುಂಜ ಕರೆತ್ತ ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ದೇವಪುಂಜ ಕರೆಕ್ಟ್ ಬತ್ತನ 13:23 13:38 ಶಂಕುಪುಂಜಕರೆ. ಕಣಪಲ ಇದೆ ನೀರು ತುಯರ ಪೋಲೆಣ್ಣ ಕಣಪಲ ಇದ್ರಲ್ಲಿ ಬರ್ತಾರಾ? ಬೆಳೆ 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 ನೀರು ತೂರ ಬರ್ತಾರಾ? ಎರಡು ಜನ ಬರ್ತೀರ ಬರ್ತೀರ. ಹಾ ಎರ್ಲುಲ ಬತ್ತಾನ? ಎರ್ಲನಗಳು ಬರ್ತಾರ? ಹಾ ಮೂಜ್ ಜೊತೆ ಒಟ್ಟು ಬರೋಡ್ಚಾ ಬರ್ತದೆ ಮೂಜಿ ಬಾಲ್ದಾಗಲ ಉಳ್ಳರ ಉಳ್ಳರು. ಹಾ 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 ನೆತ್ತ ಬೆರಿಕ್ ಬೋಳದ ಗುತ್ತದಕ್ಲ ಮಾಣಿ ಸಾಗುದಕ್ಲ ಬರೋಡು. ಓ ಬೋಳದ ಗುತ್ತದಕ್ಲ ಮಾಣಿ ಸಾಗುದಕ್ಲ ಬರೋಡು. ಅಂದ ಬೋಳದ ಗುತ್ತದಕ್ಲ ಬರೋಡು. ಇತ್ತ ಕನಪಲ ಇದಾಗಲೇ ಶುರು ಬಿಡ್ಪಾರಾ? ಕಣಪಲ ಇದ ಮೂಜಿ ಬುಡುದು ಮೂಜ್ ಜೊತೆ ಬುಡುದಾತು ಬೋಳದ ಗುತ್ತುಲ ಮಾಣಿ ಸಾಗು ಬರೋಡು. ಅಣ್ಣ ಮಾಣಿ ಸಾಗುದಾಗಲು ಬೋದರೆ ಬೋಳದ ಗುತ್ತದಾಗಲು ದಯದಿ ಇದು ಬರೋಡ ನನಗೆ ಜಗದೀಶ್ ಶೆಟ್ಟನ ಒಂಜಿ ನಮ್ಮದಿರ್ಲು ಒಂಚೂರು ಸಹಕಾರ ಕೊರೋಡ್ ನಿಗ್ಲು. ಮಾಣಿ ಸಾಗು ಹೊಸ ಮನೆ ಉಮೇಶ್ ಮಾಬಾಲ್ ಶೆಟ್ಟನ ಇರ್ಲಿಕ್ಕೆ ದೇವು ಪುಂಜಕರೆ ಶಂಕು ಪುಂಜಕರೆ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿನ ನಂಬರ್ದಿರ್ಲಿಕ್ಕೆ. ಬೆಳ್ಳಿಪಾಡಿ ಕೈಪದಾಗಲ ಇರುವಲ್ಲಿ ಪಾಣಿಲಾಗ ಐತ ಬೆರಿಕ್ ಬರೋಡು. ಕಡೂರು ಬೀಡದ ಒಂಜಿ ನಂಬರ್ದಿರ್ಲ ನಿಟ್ಟೆ ಪರಪಾಡಿ ಎರಡನೇ ನಂಬರ್ದಿರ್ಲ ಐತ ಬೆರಿಕ್ ಬರೋಡು. ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲೆನ ಸಾಲದ ಬೆರಿಕ್ ಬಲ್ಲುದ ಎಲ್ಲ ವಿಭಾಗದ ಎರ್ಲೆನ ಜಮಾನ್ದಾಗುಲ್ ದಯದಿದ್ದು ಗಮನಿಸೋಡು. ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲಿ ನಿಕ್ಲೆ ಬೋರ್ಡ್ ಲೆಕ್ಕ ಸಾಲನ್ನು ಅಡ್ಜಸ್ಟ್ಮೆಂಟ್ ಮಾಡ್ತದೆ ಗಿಡಪ್ಪನಕ್ಲಿಗೆ ಬೋರ್ಡ್ ಅಪ್ ಲೆಕ್ಕ ಮಲ್ತು ಕೊರ್ತಾ ಈತ ಮಾತ ವ್ಯವಸ್ಥೆ ಮಾಡ್ಬೇಕು ನೀವು ತಡ ಮಲ್ಪರ ಅಲ್ಲಿ. ಈತ ಕನಪರ ಇದೆಯಲ್ಲ ಉಮೇಶ್ವರೇ? ಹಲೋ, ಇರ್ ಕನಪರ ತಗುಲ್ಲರ ಸಾಲ್ ತಗುಲ್ಲರ? ಕಣಪಲ ಇದಾಗ್ಲು ಹಾ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ನ ಕಣಪಲ ಇದಿರ್ಲು. ಶಂಕು ಪುಂಜ ಕರೆಕ್ಟ್ ಅದೇ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ನ ಕಣಪಲ ಇದಿರ್ಲು. ಬಾರ್ಕೂರು ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ನ ಕಣಪಲ ಇದಿರ್ಲು. ಕೊರ್ನಿ ಅಂಚಿನ ಪಾಸಿಡ್ ಹಲೋ ಮುಜ್ಜತ್ತೆರ್ಲ ನಕಲ ನೀರು ಪಾಡಂದ ಹತ್ರ ಓ ಪನ್ಲೆ ಬೋಳದ ಗುತ್ತದಕ್ಲು ಬರೋಡು. ಅಂದಂದು ನೀರು ತುದು ಬಹುಮಾನ ಕೊರ್ಪಿನ ತೀರ್ಮಾನಗೂ ಕಂಬಳ ಸಮಿತಿಯಾಗ ಬರ್ತೇನೆ ಆ ಪ್ರಕಾರವಾದಿತ್ತೆ. ವಾಮಂಜೂರು ತಿರುವಲ್ಲಿ ಗುತ್ತದಿರಲಿಲ್ಲ. ಹಾ ಬಾರ್ಕೂರ್ದಾಗ್ಲು ಗಿಡ ತೊಂಬತ್ತೇರು ವಾಮಂಜೂರ್ದಿರಲು ಕರೆಕ್ಟ್ ಉಲ್ಲ. ಬೊಳ್ಳಂಬಳ್ಳಿದಾಗಲ ಉಳ್ಳೇರತಾ? ಬೋಳಂಬಳ್ಳಿದಾಗಲ ಉಳ್ಳೇರು. ಹಾ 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 ಕನಪಲದೇರ್ಲು ಬರ್ನಾಗ ಬೋಳದ ಗುತ್ತಾಗುಲು ಬರೋಡು ಚಾಡೆಗೆ. ಬತ್ತಾಂಡು ಬತ್ತರಾ ಬತ್ತೇರು ಬೋಳದಕ್ಲ ಬತ್ತೇರು ಬರ್ಪೇರು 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 ಅವರ ಸಾಲು ಪ್ರಾರಂಭ ಆಯಿ ಬೊಕ್ಕ ಆ ಸಾಲದ ಪೊರ್ತುಗು ಎರ್ಲೆನ್ ಪತಾರ್ಪೇರು ಭಾರಿ ತೊಂದರೆ ಎರ್ಲ ಮಲ್ಪುಜೇರು ಮಲ್ಪರ್ಲ ಬಲ್ಲಿ ಅನಿವಾರ್ಯ ಕಾರಣ ಕೆಲವು ಸರಿ ದಳ ಮಲ್ಪರ ಆಪುಜಿ. ಪ್ರತಿ ವರ್ಷ ನವೆಂಬರ್ ಪ್ರಾರಂಭ ಆವಡಿತ್ತಿನ ಸಂಪ್ರದಾಯದ ಕಂಬಳದ ನಮ್ಮನ್ನು ಈ ವರ್ಷ ಜನವರಿ ಅಕೇರಿಗೆ ಪ್ರಾರಂಭ ಆಗ್ತದೆ. ಮಾತ ವಹಿವಾಟು ಅಂಚನೆ ಈ ವರ್ಷ ಪೂರ ತಡ ಆತನು ಕೋಲ ಬಲಿ ನೇಮ ಮಾತ ತಡ ಆದಿ ಪೂರ ಕಾರಣ ಕೊರೋನಾ ಅಂಚಾದೆ. ವಾಮಂಜೂರು ತಿರುವೇಳುಗುತ್ತು ವಾಮಂಜೂರು ತಿರುವೇಲ್ಗುತ್ತು ಪ್ರವೀಣ್ ಚಂದ್ರ ಆಳ್ವೇರ್ನ ವಾಮಂಜೂರು ತಿರುವೇಲ್ಗುತ್ತು ಪ್ರವೀಣ್ ಚಂದ್ರ ಆಳ್ವೇರ್ನ ಕನಪಲಾಯ್ದಿರ್ಲು ವಾಮಂಜೂರು ಅಣ್ಣ ನಿಖಲ್ ಬಲೆ ಬೋಳಂಬಳ್ಳಿ ದಕ್ಕಲ್ ಬಲೆ. ವರ್ಷದ ಕಂಬಳೋಳು ತಡಾದ ಪ್ರಾರಂಭ ಮಾಡಲ್ಲ ಉಮೇದಿಯನ್ನೆಲ್ಲ ಕಮ್ಮಿ ಆತಜಿ. ಪ್ರತಿ ಕಂಬ್ಳೋಡ್ಲ ಜನಸಂಖ್ಯೆ ಎರ್ಲಿನ ಸಂಖ್ಯೆ 127 ಜೊತೆ ಹೊಕ್ಕಾಡಿಗೋಳಿದ ಕಂಬ್ಳೋಡು 175 ಜೊತೆ ಐಕಳ ಭಾವದ ಕಂಬ್ಳೋಡು ಇನ್ನು ಮೂಜಿನ ಕಂಬಳ ಬಲೆ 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 ನೆತ್ತ ಬೆ- ನೆತ್ತ ಬರ್ಪಿನ ಶನಿವಾರದಾನಿ ಮೂಡುಬಿದ್ರದ ಕಂಬಳ ಓ ಮೂಡುಬಿದ್ರೆ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ 20ನೇ ತಾರೀಕು ದಾನಿ ಶನಿವಾರ. ಬಹುಶಃ ಸಂಕೇತ ನಿತ್ಯ ಪಂಡ್ರೆ ಯಾವುದು ನಮಕವು ಆಯ್ತಾ ಮಿತ್ತ ಶನಿವಾರ ದಾನಿ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳ ಕೊಟ್ಟ ಮಾರ್ಚ್ ಕಡೆ ವಾರ ಮುಟ್ಟಲ್ಲ ಕಡೆ ಮುಟ್ಟಲ್ಲ ಉಂಡು ಕಂಬಳ ಅಂತ ತೋಜುಂಡು ಇತ್ತದ ಲೆಕ್ಕಾಚಾರೋಡು. ಬೊಳ್ಳಂಬಳ್ಳಿ ತಗಲು ಬಿಡ್ಕಿರಿ ಸಾಲ್ ತಗಲಿ ಬಿಡ್ಪಾರತಾ. ಹಲೋ ಹಲೋ ಬೋಳದ ಗುತ್ತುಲ ಮಾಣಿ ಸಾಗು ಉಲ್ಲೇರು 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 ಆಯ್ತಾ ಬೆರೀತ ಸಾಲ್ದಾಗ್ಲು ಬತ್ತೇರು ಆಯ್ತಾ ಬೆರಿತ ಸಾಲ್ದಾಗ್ಲು ಬರೋಡು ಬತ್ತಿಜಾರ ಬರ್ಪೇರು ಬರ್ಪೇರು ಬರೋಡು ಬರೋಡು. ಕಣಪಲ್ಲ ಇದರಲ್ಲಿ ಒಂಚೂರು ಜಲ್ದಿ ಮಲ್ಪಡಣ್ಣ. ಬಲಿ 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 ಬಲಿ. ಎಕಡೋರ ಮಾತ ಫಿರ ಪೋತಾರ ನಿಗ್ಲು ಪನ್ಯಕ್ಕೆ ಇತ್ತ ಮಾತ ಕೂಡ ಬಂದು ಎದುರು ಬತ್ತಾರ ಮಾತ್ರ ನಿಗ್ಲಿ ಗೊತ್ತಾಪಜವು ಹೌದಾಯ್ ಗೊತ್ತಾಪಜಿ ನಮ್ಮನೆ ದುಂಬಾತ ನಮಕ್ ಮಾತೇರೇನು ಸುಧಾರ್ಪರಾಜಿಲ್ಲ ನಮ್ಮ ನಮ್ಮ ಸುಧಾರ್ತು ನೋಡ್ಚ ಅಣ್ಣ ಜೋಕ್ಲ ನಿಗಲು ಒಂಚ ಪಿರ ಬೋಡ್ಚ ಎರ್ಲು ನಿಗಲನೆ ಅಂದು ಬಲ್ವ ತಂದಾರೆ ರಡ್ಡು ಜನ ಮುಂಡಸ್ತಾಗಲು ಅಕಲಣ್ಣ ಎರ್ಲು ಅದಿಪ್ಪು ಪಲಾಯಿ ಕಟ್ಟರೆ ಬಲ್ಲು ಮೀನು ಬತ್ತಂದು ತಯಾರು ಮಲ್ತಂದು ಅವೆಂಜಿನ ಬಲ್ಲಣ್ಣ ಓ ಅಣ್ಣ ಮತ್ತೆ ಪಿರಬೋಡ್ ನಿಗಲು ಅವೆ ಅವೆ ಎಂಚಿನ ಬಲ್ಲು ತಂದಾರ ಎಂಚಿನವು ಅದು ಈತ ಪೊರ್ತು ಬೋಡ ಕನಪಲ ಜರ್ಲಿ ಬಿಡ್ರೆ ನೀವು ಸ್ವಲ್ಪ ಹಿಂದೆ ಹೋಗ್ಬೇಕಂತ ಇನ್ನು ಸ್ವಲ್ಪ ಹಿಂದೆ ಹೋಗಿ ಇರ್ದಾನೆ ಕುಲ್ದು ನನ್ನ ನಂದು ಅವಳು ಮಧ್ಯೋಡು ಬಾರಿ ಕ್ರಮ ಒಟ್ಟು ಕಡೆ ಉಂತಿದ್ರು ಅಗ್ಲು ಎಡ್ಡನ್ನು ಹಾಕ್ಲಗ್ಲು ಜೀನ್ಸ್ ಪ್ಯಾಂಟ್ ಪಾಡ್ದಿರು ಅಂಡಲ ಪಿರ ಉಂತಿದ್ರು ಲೈಕ್ ಮಧ್ಯದಾಗಲು ಬಾರಿ ಪಿರ ಬದುಕುಲ್ದಿರು ನಿಕ್ಲೊಂಚೂರು ಇದ್ರು ಬರ್ತಾರೆ. ಕೊನೆಯ ಪಾಸಡು ನಾಲ್ ಪಾಸಡು ನೀರು ಹಾಕಂದ್ರಿ ಪುಟ್ಟು ನೀರು ತೂತು ಗುರುಮಣ ಬಹುಮಾನಕ್ಕೆ ಬಡದ ಸ್ಪರ್ಧೆ ಇಡಲಿರೆ ಬೊಳ್ಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರಿನ ಇರಲು ಸಂಕು ಪಂಚಗರಿತ್ತು. ಚೂರು ಸಹಕಾರ ಕೊಡಬೇಕು ಬೊಳ್ಳಬಳ್ಳಿಯವರು. ಅಲ್ಲೇ ಬೊಳ್ಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲ. ಬೊಳ್ಳಂಬಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲ ಇರಲು ಬೊಳ್ಳಂಬಳ್ಳಿ ಬೊಳ್ಳಂಬಳ್ಳಿ ಬೋಳದ ಗುತ್ತಗಲು ಮಾಣಿ ಶಾಖದಗಲು ಬಲಿ ಕರೆಕ್ಟ್ ಆರಾಮದಲ್ಲಿ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ಒಂಜಿ ನಂಬರ್ ಸಂಕು ಪುಂಜ ಕರೆಕ್ಟ್. ಮಾಣಿ ಸಾಕು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನಲ್ಲೋ ದೇವ್ ಪುಂಜ ಕರೆಕ್ಟ್. ನನ್ನ ನನ್ನ ಬೆಳಿಗ್ಗೆ ಬೆಳ್ಳಿಪಾಡಿ ಕಾಯ್ಪದಾಗಲ್ಲ ಇರುವಲ್ಲಿ ಪಾಣಿಲ್ದಾಗಲ್ಲ ಕೌಡು ಬೀಡ್ದಾಗಲ್ಲ ನಿತ್ಯ ಪರ ಮಾಡಿದಾಗಲ್ಲ ಅದಾಕ ಹಿಡ್ದಲ್ಲಿ ಬಿಪ್ಪೋಡ್ ನಿಗಲೆ ಆಯ್ತಾ ಬೆಳಿಗ್ಗೆ ಬಲ್ಲುದೆಲ್ಲಿಯ ಸಾಲದಿರಲು ಬರುಚ ಬರೋಡು ಅಂದ ಅಂದ ಬಲ್ಲು ಇಲ್ಲಾಗಲೇ ಕೋಲ್ನಾಡ್ ಕೋಲ್ನಾಡ್ ಪಿಲ್ಲಾಡ್ಕ ವಾಮಂಜೂರ್ ತಿರುವಾಯಲು ನಾನು ಆದ್ರೆ ಬಲ್ಲ ಸಾಲ ಬೆಳಿಗ್ಗೆ ಬಲ್ಲದಿಲ್ಲ ಸಾಲ ಅನ್ನ ಗೇಟ್ ತಲುಪ ಇತ್ತರ ಬೆಳ್ಳಿಪಾಡಿದಾಗಲೇ ಇರುವೆಲ್ದಾಗಲ ದೇವಪುಂಜ ಕರೆಡ್ಲೇರು ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟನೇರ್ಲು ಸಂಕುಪುಂಜ ಕರೆಡ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿನ ನಂಬರ್ ದೇರ್ಲು ಇತ್ತ ಬಿರೀತ ಸಾಲೆ ಬೆಳ್ಳಿಪಾಡಿ ಕೈಪ ದಿವಿಕಾ ರಾಜ್ ಭಂಡಾರ್ ರೇಗಲ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ ದೇರ್ಲಿಕ್ಕೆ ನಾವಿರ್ದ ಮಲ್ಲ ವಿಭಾಗದ ಸ್ಪರ್ಧೆ. ಬಲೆ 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 ತಿರುವೆಲ್ಗುತ್ತದ ಸಂಕಪೂಂಜ ದೇವಪೂಂಜ ಜೋಡುಕ್ಕರೆ ಕಂಬದ ಇನ್ನಿತ ಈ ಕೂಟಗು ನಮ್ಮ ಮಾಜಿ ಶಾಸಕರೇನ ಮೊಯ್ದೀನ್ ಬಾವ ಮೇರು ನಮ್ಮೊಟ್ಟಿಗೆ ಸೇರೊಂದಿರು. ದೂರದ ಬೆಂಗಳೂರುಡು ಬೇತೆ ಬೇತೆ ಕಾರ್ಯಕ್ರಮ ಎತ್ತುಂಡಲ್ಲ, ಆ ಕಾರ್ಯಕ್ರಮನ ಪೂರ ಬುಡ್ದು ತಿರುವೆಲ್ಗುತ್ತದ ಕಮ್ಲೋಡು ಉಪಸ್ಥಿತಿ ಉಪ್ಪಡು ಪನ್ಪಿನ ನಿಲೆಟ್ ಈ ಕೂಟಗು ಬತ್ತದು ನಮ್ಮೊಟ್ಟಿಗೆ ಸೇರೊಂದಿರು. ಮಾಜಿ ಶಾಸಕರೇನ ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರೇನ ಬಾವ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತೊಂದುಲ್ಲೆ. Hello hello ಒಂದು ಕನಪಲಾಯದ ವಿಭಾಗಡು ಮೂಜತ್ತೇರ್ಲು ಕೂಟೋಡು ಪಾಲ್ ಪಡೆದಿತ್ತಿರು. ನಿಶಾನಿಗೆ ನೀರು ಪಾಡನ್ನ ಕಾರಣಕ್ಕೋಸ್ಕರ ನೀರು ತೂದು ಬಹುಮಾನ ಘೋಷಣೆ ಮಲ್ಪನಂಚಿನ ವ್ಯವಸ್ಥೆಯನ್ನು ವ್ಯವಸ್ಥಾಪಕರ್ನಗಳು ಕೊನ್ನೆ ಕಾರಣಕ್ಕೋಸ್ಕರ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಇರ್ಲಿಕ್ಕೆ ಇನ್ನಿತ ಕೂಟದ ಕನಪಲಾಯದ ವಿಭಾಗದ ಒಂಜನೇ ಬಹುಮಾನ. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಇರ್ಲೇನೆ ಕನಪಲಾಡಿ ಮುಟ್ಟಿನಾರು ಮಂದಾರ್ತಿ ಸೀರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್. ಉಡ್ಪಾರ ಬೊಳ್ಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ಟನ ಇರ್ಲಿಗೆ ಕನಪಲಾಯ್ದ ವಿಭಾಗದ ಇನ್ನಿತ ಕೊಟ್ಟದ ರಡ್ಡನೇ ಬಹುಮಾನ. ರಡ್ಡನೇ ಬಹುಮಾನ ಪಡೆಯನ ಬೊಳ್ಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಪರಮೇಶ್ವರ ಭಟ್ಟನ ಇರ್ಲಿನ ಗಿಡನಾರು ಬೈಂದೂರು ರಾಘವೇಂದ್ರರ್. ಮೇರೆಗೆ ಚಪ್ಪಾಳಿಜ್ಜ ಕನಪಲಾದ ವಿಭಾಗದ ಸ್ಪರ್ಧೆ ಮುಗಿಂಡ ಸ್ಪರ್ಧೆ ಮುಗ್ಗಿಂಡು. ಬಾರ್ಕೂರ್ದಾಗಲ್ಲ ಬೊಳ್ಳಮಳ್ಳಿದಾಗಲ್ಲ ನೀರು ತೂದು ಸ್ಪರ್ಧೆದ ಮಲ್ಪುನ ವಿಚಾರಕ್ಕೆ ಬರ್ನಾಗ ಕಂಬಳ ನಡಪಾದ ಗುರುಪನಂಚಿನ ಇಲ್ಲದ ಇರಲು ಸ್ಪರ್ಧೆ ಪಿದಾಯ್ಬೇದಿರು. ಪ್ರಥಮ ಬಾರ್ಕೂರ್ಗು, ದ್ವಿತೀಯ ಬೊಳ್ಳಮಳ್ಳಿ. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ನಲ್ಲೂ ಶಂಕುಪುಂಜ ಕರೆಕ್ಟ್. ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನಲ್ಲೂ ದೇವಪುಂಜ ಕರೆಕ್ಟ್. ಶಂಕುಪೂಂಜ ಕರೆತ್ತ ಶಂಕುಪೂಂಜ ಕರೆತ್ತ ಶಂಕುಪೂಂಜ ಕರೆತ್ತ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಶಂಕುಪುಂಜ ಕರೆಕ್ಟ್ ಬತ್ತನ 12:68 12:81 ದೇವಪುಂಜ ಕರೆ. ಮರುಡಿ ಶ್ರೀಧರಣ ಬಾರಿ ಸರಿಸ್ತಾರ ಓಟಗಾರ ಇರು. ಬಾರ್ಯಾತ್ ನಮ್ಮ ಮಂಜೊಟ್ಟಿದ ಬತ್ತಿ ಬಕ್ಕ ಕೊರ್ರ ಇಜ್ಜಿ. ಪಾಲನೆ ಮಲ್ಪೊಡು ನಿಕುಲು, ಪಾಲನೆ ಮಲ್ಪೊಡು. ಶಂಕುಪುಂಜಕರಡಿ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದಲ್ಲಿ ದೇವಪುಂಜಕರಡಿ ಬೆಳ್ಳಿಪಾಡಿ ಕೈಪ ದೀವಿಕಾ ರಾಜ್ ಭಂಡಾರನ. ಕಮಲಾಗ ಬೈದಿನ ಕಮಲಾಭಿಮಾನಿಗಳ ವಿನಂತಿ. ದೇವಸ್ಥಾನದ ಎದುರು ಉಂತಾದಿನ ಒಂಜಿ ಗಾಡಿ ಹತ್ರ ಮಾತಾಡಕ್ಕೆ ಪೋರ ಬರೀರಕ್ಕೆ ಸಮಸ್ಯೆ ಒಂದು K19 MD 713 white Alto K19 ರವೀಂದ್ರಣ್ಣ ಒಂಜಿ ಚೂರಿ ಅನ್ನೊಂದು ನಂಬರ್ ಬಂತ ಐನೂರ ರಿಪೀಟ್ ಮಲ್ಪಲೆ. ಅವ್ರು ದೇವಸ್ಥಾನದ ಎದುರು ಗಾಡಿ ಅಡ್ಡದ ಇದು ಪೋತೆರಿಗೆ ಗಾಡಿಲಿ ಪೋಯರ ಬರ್ರ ಸಮಸ್ಯೆ ಒಂದುಂಡು. KA19 MD 713 white Alto KA19 MD 713 713 Alto Alto. ಕಂಬ್ಳಗು ಪ್ರೇಕ್ಷಕರಾದ ಬತ್ತಿಪ್ಪುನಿಗಳು ಇರ್ಲೇನ ಯಜಮಾನ್ರಟ್ಟು ಬತ್ತಿಪ್ಪಣ್ಣ ಕಾರನ್ ಮಾತ್ರ ಅವಲ್ಪನ ಅಡ್ಡದಿತ್ತಾರೆ. KA19 MD 71 3 713 Alto car ದಯದಿದ್ದು ಆ ದೀತನ ಜಾಗಡು ಮಸ್ತ್ ಅಡಚಣೆ ಆಪುಂಡು ನಿಕುಲ್ ದೆಪ್ಪುಡು ಚಾಲಕರಿತಂಡಲವು ಮಾಲಕರಿತಂಡಲವು KA 19 MD 713 Alto ಕಾರ್ದ ಯಜಮಾನ ಚಾಲಕ ಮಾಲಕ ಏರ್ಲಾವು ಏರ್ ಕಾರನ್ ಕಂತಿತರ ಅಲ್ಪುಡು ದೆಪ್ಪುಡು ಆಪುಂಡು ಮಸ್ತ್ ಅಡಚಣೆ ಆತುಂಡು. ಬೆಳ್ಳಿಪ್ಪಾಡಿ ಕೈಪ ಡಿವಿ ರಾಜಭಂಡಾರ ದೇವಪುಂಜ ಕರೆಕ್ಟ್. ನಮ್ಮ ಇನ್ನಿತ ಈ ಕಂಬಳದ ಕೂಟಗೂ ಶ್ರೀಯುತ ಮೊಯ್ದೀನ್ ಬಾಬಾ ಮೇರು ವೀರಕಂಬ ಮಸ್ತ್ ಜಯಂತ ಕೆಲಸ ಶೆಟ್ರು. ಇತ್ತನಂದ ಹಿರಿಯ ಓಟಗಾರ. ಬರಿಕದಿ ಒಂದು ತಿರುವೈಲ್ಗುತ್ತ ಸಂಕುಪುಂಜ ದೇವಪುಂಜ ಕಂಬಳಗು ಬರೋಡೆ ಪನ್ಪಿನ ಅಭಿಪ್ರಾಯ ಬೈದೇರು. ಇನಿ ಸುರುವತ್ತು ಪ್ರತಿ ವರ್ಷ ಈ ಭಾಗದ ಕಂಬಳದಡು ಬತ್ತು ಒಂಜಿ ರಡ್ಡು ಮೂಜಿ ಬತ್ತು ಸರ್ತಿ ಬತ್ತು ಪೋಂದಿತ್ತಿನಾರು ಇನಿದಾದ ವೀರಕಂಬ ಗುರ್ತ ಕೆಲಸ ಜಯಂತ ಶೆಟ್ರು. ದೂರ ಇತ್ತಿನಿರ್ದವರ ಒಂದು ಸಂದರ್ಭಡು ಅಸಾಧ್ಯ ಆನಂದ ಅಂಡಲ ಬರಂದ ಬಲ್ಲದ ಮಲ್ಲ ವಿಭಾಗದ ನಾವಿರ್ದ ಮಲ್ಲ ವಿಭಾಗದ ಅಭಿಪ್ರಾಯ ಬೈದೇರು. ಮಾತ ವಿಭಾಗಡ್ಲ ಏರ್ಲೇನ ಗಿಡ ಅರ್ನ, ತುತ್ತು ಬಹುಮಾನ ಈ ಕಂಬಳದ ಪಡೆದಿನ ಮಿತಿತ್ತಿನ ಅಭಿಮಾನ ಹಿರಿಯ ಓಟಗಾರ. ಪನ್ಪಿನ ಸೂಚನೆ ಮಲ್ಪುಂಡು ವೀರಕಂಬ ಬೈದಿನ ಜಯಂತ ಶ್ರೀಯುತರು ಶೆಟ್ರು ಇಂತ ಕೂಟೋಡು ಈ ಸಭೆಯನ್ನು ಬತ್ತನ ಉದ್ದೇಶಿಸಿ ಮಾಡಪ್ಪ. ಅದು ಒಂಜಿ ರಡ್ಡು ಪಾತೆರ ಪಾತೆರೋಡು ಪಣ್ಣದು ಕಂಬಳ ಅಭಿಮಾನಿ ಒಮಂಜೂರು ತಿರುವೈಲ್ ಕಮಲ ಕೇಂದ್ರ ಪಾಲ್ ಪಡೆದುಲ್ಲೇರು ಶ್ರೀಯುತ ಜಯಂತ ಶೆಟ್ಟನ್ ಸಮಸ್ತ ಕಂಬಳ ಪ್ರೇಕ್ಷಕರ ಪರವಾದ ಆತ್ಮೀಯವಾದಿ ಕೂಟಗೂ ಎತ್ಕೊಂಡೊಂದುಲ್ಲ ತಿರುವೈಲ್ ಕಂಬಳೋಡು ತಿಕ್ಕುವಿರು. ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಈ ಒಂಜಿ ಪೆರ್ಮೆದ ಸಂದರ್ಭಡು ಹಲೋ ಪರಿಸರದ ಮಾತ್ರ ಮಲ್ಲ ಒಂಜಿ ಸಾಲು ಉಂಡು ಅಂದೆ ಆಯ್ತಾ ಬೆರಿಕ್ ಬಲ್ಲು ತೆಲ್ಲರನ್ನು ಸಾಲು ಸೇರ್ಪ ಒಂದು ಅಂದೆ ಕೋಲಾರ ಪಿಲ್ಲರ್ಗಾಕ್ಲು ನಮ್ಮ ತುಳುನಾಡದ ಅಂದೆ ತಯಾರಿಪುಡು ಒಂಜಿ ಐತ ಬೇರೆ ವಿಶಿಷ್ಟವಾಯಿನ ಕಾಂತವರಲ ಮೂಡುಬಿದ್ರೆ ನೀವು ಪಡಿವಾಲ್ಸು ಕಂಬಳದ ಗೊಬ್ಬ ಚೊಕ್ಕಾಡಿ ಕಾಡಿಪಾಡಿ ಸಿದ್ದಕಟ್ಟೆ ಕೆರೆಬಳಿ ಒಂಜಿ ವೇಣೂರು ಮೂರು ಕೋಡಿಲ ಬಂಗಾಡಿ ವಿಶೇಷತೆನೆ ಅಂದ ಅಂದ ಐತ ಬೇರಿಕ್ ಬಲ್ಲುದ ಮಲ್ಲ ರಡ್ಡು ಐತ ಬೇರಿಕ್ ನಾವಿರ್ದ ವಾಮಂಜೂರದ ಮಲ್ಲ ನಾಲ್ ಸಾಲು ಕಾರ್ಪೊರೇಷನ್ ಲಿಮಿಟೆಡ್ ಐತ ಬೇರಿಕ್ ಕೂಡ ಬಲ್ಲುದ ಮಲ್ಲ ರಡ್ಡು ಸಾಲು ಒಂಜೇ ಒಂಜಿ ಕಂಬಳ ಪಂಡ ಅದೇ ಚೂರು ಸರಿ ಮಲ್ತೊಂದು ಪೋಡು ಸಂಕುಪೂಜ ದೇವಪೂಜ ಲೆಪ್ಪುರಗಳ ಅಂಚನೆ ಲೆಪ್ಪು ಜೋಡುಕರೆ ಕಂಬಳ ಕೈಟ್ ಬೆಳ್ಳಿಪ್ಪಾಡಿ ಕೈಪ ಇಲ್ಲಿ ಗ್ರಾಮೀಣ ಪ್ರದೇಶಕ್ಕೆ ಸೀಮಿತ ಇಂಚಿನ ಈ ಕ್ರೀಡೆ ಬಾಲಪೂಜಾರ ಒಂಜೇ ನಂಬರ್ದಲ್ಲಿ ಸಂಕಪೂಜ ಕರೆಕ್ಟ್ ಹ್ಮ್ ನಮ್ಮ ಕಾರ್ಪೊರೇಷನ್ ಒಂಜಿ ಪೊರ್ಲುದ ಈ ಒಂಜಿ ಕಂಬಳನ್ನು ನಡಪಾವಣಂಚಿನ ಪೆರ್ಮೆ ನಾರ್ಗುರಿ ಈ ತಿರುವೈಲ್ ಪ್ರದೇಶದ ಈ ಒಂಜಿ ಕಂಡೋಡು ನಡಪುನಗ ಈ ಪರಿಸರದ ಮಾತ್ರ ನಾಗರಿಕ ಬಂದಲು ಇನಿ ಜಾತಿ ಮತ ಭೇದನ್ನು ಬುಡ್ದು ಈ ಕಂಬಳದ ಗೊಬ್ಬಡು ಬತ್ತದು ಆ ಪಾಲ್ಗೊಳ್ಳಂಚಿನ ಸಂದರ್ಭ ಆಯ್ತಾ ಆ ಪೆರ್ಮೆನೆ ತೂಪಿನಂಚಿನ ಒಂಜಿ ಸಂತೋಷ ಈ ಜಿಲ್ಲೆಡ್ ಪ್ರತೀತಿ ಆದುಪ್ಪುನಂಚಿನ ಸಂದರ್ಭಡು ದೇವರನ ಅನುಗ್ರಹಡು ಯಾನ್ಲ ಈ ತಿರುವೈಲ್ ಗುತ್ತು ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಒಂಜಿ ಜವಾಬ್ದಾರಿ ಎಂಕಲ ಒಂಜಿ ನಾಲೈದು ವರ್ಷ ಉಪ್ಪುನಂಚಿನ ಸಂದರ್ಭ ನೆನಪು ಮಲ್ತೊಂದು ಇನಿ ಈ ಗೊಬ್ಬು ವಾ ರೀತಿಡ್ ನಮ್ಮ ಜಿಲ್ಲೆಡ್ ಉಪ್ಪುನಂಚಿನ ಪ್ರತಿಯೊಂಜಿ ತುಳುನಾಡದ ಮಾತ ಜಾತಿ ಮಾತ ಸಮುದಾಯನು ಒಂಜು ಮಲ್ಪುನಂಚಿನ ಒಂಜಿ ವಿಶೇಷತೆನೇ ಈ ಕಂಬಳದ ವಿಶೇಷತೆ ಪನ್ಪಿನ ಯಾನ್ ಈ ಸಂದರ್ಭದ ನೆನಪು ಮಲ್ಪೊಡು. ಇನಿ ಮಾತೆರ್ಲ ಈ ಒಂಜಿ ಕಂಬಳದ ನೇತೃತ್ವಡು ನಡಪುನಂಚಿನ ಸಂದರ್ಭಡು ಈ ಭಾಗದ ಈ ತುಳುನಾಡದ ಮಣ್ಣದ ಗುಣ ಆ ಗುಣಟು ಇನಿ ಬೊಂಬೈದಕ್ಕಲು ಏತೋ ಜನ ಬರ್ಪೇರು. ಬೆಳ್ಳಿಪ್ಪಾಡಿ ಕೈಪ ಅವೇಲಕ ರಾಜಭಂಡಾರಿಗೆ ಮಾತ ತುಳುನಾಡದ ಜನಕ್ಕಲು ಬರ್ತದೆ ಇಂದನ ತೂಪಿನಂಚಿನ ಸಂದರ್ಭಡು ಎಂಕ್ಲೆಗ್ ಬಾರಿ ಸಂತೋಷ ಆಪುಂಡು. ಈ ಲೇಸ್ಗೆ ದೇವರನ ಅನುಗ್ರಹಡು ಒಂಚೂರು ಲೇಟ್ ಆಂಡಲ ಯಾನ್ ಬ್ಯಾಂಗ್ಳೂರ್ದು ಈ ಕಂಬಳಕ್ಕೆ ಬತ್ತದ ಸೇರೋಡು ಎನ್ನ ಪ್ರೀತಿ ವಿಶ್ವಾಸ ಈ ಕಂಬಳದ ಮಿತ್ತು ಸದಾ ಉಪ್ಪುನಂಚಿನ ಸಂದರ್ಭಡು ದೇವರನ ಅನುಗ್ರಹಡು ವಾ ರೀತಿಡು ಎಂಚಿನ ಅಡೆತಡೆ ತಿನ್ನದಂಡಲ ಇನಿ ಎಂಕಲ್ನ ಈ ಕಂಬಳದ ವಿಶೇಷತೆ ಮೆರೆಯೊಂದು ಐತೊಟ್ಟುಗು ನಮ್ಮ ಸೇರೊಂದು ಕಂಬಳದ ಆ ವಿಶೇಷತೆ ಪಂಡ ಅಣಿ ವಾ ರೀತಿಯ ಕಂಬಳ ತಿಂಡ ಐಡ್ದಲ ಜಾಸ್ತಿ ಜನ ಇನಿಕ್ಲ ಆ ಪೆರ್ಮೆಡ್ ಸೇರ್ಪಣ್ಣನೆ ಈ ಒಂಜಿ ಗೊಬ್ಬದ ವಿಶೇಷತೆ ಪನ್ಪಿನಂಚಿನ ಪಾತ್ರ ಪಂಡದು ನಮ್ಮ ಮಾತ ಈ ತುಳುನಾಡಪ್ಪದ ಜೋಕ್ಲಾದ ಈ ತುಳುನಾಡದ ಪ್ರತೀಕದ ಒಂಜಿ ವಿಶೇಷತೆ ಆಯಿನಂಚಿನ ಈ ಗ್ರಾಮೀಣ ಕ್ರೀಡಾ ಕಂಬಳನು ಯಾಪಗ್ಲ ಉರಿಪ ಒಂದು ನಮ್ಮ ದುಂಬದ ಪೀಳಿಗೆಗೆ ಅವನೇ ಗೊತ್ತು ಮಲ್ಪನಂಚಿನ ಕೆಲಸ ಅವನೇ ಕಂಟಿನ್ಯೂ ಮಲ್ಪನಂಚಿನ ಕೆಲಸನು ಮಲ್ಪರಾತ್ರ ನಮ್ಮ ಮಾತ ಜಾತಿ ಮತ ಭೇದನ್ನು ಬುಡ್ದು ಈ ಕಂಬಳನ್ನು ಬೊಲೆಪಾಯರೆ ಎಂಕ್ಲು ಮಾತ ಒಂಜಾದ್ ಒಟ್ಟುಗಾದ್ ಉಪ್ಪುಡು ಪನ್ಪಿನಂಚಿನ ಸಂದರ್ಭಡು ನಿಕ್ಲ ಪ್ರೀತಿ ವಿಶ್ವಾಸದ ಮಿತ್ತಡು ನಮ ಒಂಜಾದ್ ಈ ತುಳುನಾಡು ಬಹುಶಃ ವಿಶೇಷತೆನೆ ಸಾರ್ದಿನಂಚಿನಂಚಿನ ಒಂಜಿ ಇಡೀ ವಿಶ್ವದ ಒಂಜಿ ಪ್ರದೇಶ. ಈ ತುಳುನಾಡು ಪುಟ್ಟುದು ಇನಿ ಅಮೇರಿಕಡುಪ್ಪಡು, ದುಬಾಯ್ಡುಪ್ಪಡು ಅಥವಾ ಬೊಂಬೈಡುಪ್ಪಡು ಅವೇ ಲೆಕ್ಕ ದೇಶದ ನಾನಾ ಭಾಗಲೊಡು ತುಳುತ ಒಂಜಿ ಪ್ರತೀಕನ ಕಣಪಿನಂಚಿನ ಕೆಲಸ. ಈ ತುಳುನಾಡದ ಕಂಬುಲಾಪಿನಂಚಿನ ಸಂದರ್ಭಡು ತುಳುನಾಡದ ಆ ಪ್ರತಿ ಒಂಜಿ ನೇಮ ಅವೇ ಲೆಕ್ಕ ಪ್ರತಿ ಒಂಜಿ ವಿಷಯಗಳ ದೂರೊಡೆತ್ತಿನಂಚಿನ ಆ ಜನಕುಲು ಇಡೀ ಬತ್ತದು ಆ ತುಳುನಾಡದ ಸಂಸ್ಕೃತಿನ ಬಲಪಾವಣಂಚಿನ ರೀತಿನ ತೋಣ್ಪಿನಾಂಡ ಐಕ್ಯಂಕ್ಲು ಮಾತ ದೇವರಿಗೆ ಅನುಗ್ರಹವಾಡು ಪನ್ಪಿನಂಚಿನ ಮಲ್ಪಾತಿರನ್ನು ಈ ಸಂದರ್ಭದ ದೇವರ ನಟೊಂದು ನಮ್ಮ ಒಂಜಪ್ಪೆ ಬಾಲಕ ಎಂಚ ಉಲ್ಲಣ ಅಂಚನೆ ಕೊಡಾತ್ ಗಟ್ಟಿಯಾದ ದೇವರನ ಅನುಗ್ರಹದ ಮಿತ್ತಡು ಇಂಚಿನ ಪ್ರೀತಿ ವ್ಯವಸ್ಥೆಡು ಒಂಜಾದ ಬದುಕದ ಬಾಲ್ಗ ಪನ್ಪಿನಂಚಿನ ಪಾತ್ರವನ್ನು ಪಂಡದು ಈ ಕಂಬಳದ ಯಶಸ್ಸುಗು ಬೈದಿನಂಚಿನ ಮಾತ ಪಾರ್ಟಿಸಿಪೇಟ್ ಮಲ್ಪನಂಚಿನ ಮಾತ ತಂಡಲ್ಗಳಿಗೆಲ್ಲ ಯಾನು ದೇವರನ ಅನುಗ್ರಹಣಕ್ಕೇನೊಂದು ಈ ಗೊಬ್ಬು ಕುಡಾತ್ ವಿಶೇಷವಾದ ನಮ್ಮ ತುಳುನಾಡದ ಪುದರನ್ನು ಮಿತ್ತು ಕೊನಡಿ ಪನ್ಪಿನಂಚಿನ ಪಾತ್ರಡು ಪಂಡದೇನರಡ್ಡು ಮದ್ಪುಣಂತಾವೆ. ಜೈ ಹಿಂದ್. ಬೆಳ್ಳಿಪ್ಪಾಡಿ ಕೈಪ ದೀವಿಕಾ ರಾಜ್ ಭಂಡಾರ್ ನೆಲ್ಲು ದೇವ್ ಪುಂಜ ಕರೆಕ್ಟ್. ಇರುವೈಲ್ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ ಶಂಕು ಪುಂಜ ಕರೆಕ್ಟ್. ಮೊಯ್ದೀನ್ ಬಾಬಾ ಮೇರು ಮಸ್ತ್ ತಡಾದ ಬತ್ತಂಡಲ ಕಂಬಳದಲ್ಲಿ ಸಿಗುಂದು ಬೇಗನೆ ಪಂಡಲ ತಪ್ಪ ಒಂದು ದಯಪನ್ನಗ ಕೂಟಗು ಮಸ್ತ್ ಸಭೆ ಸೇರ್ನೆ ಪೊರ್ತು ಉಂದು ಎಂದು ಪಂಡಲ ತಪ್ಪ ಒಂದು ಪೊರ್ತುಗು ಬತ್ತದು ಎಂಗಿಲ್ ನೊಟ್ಟುಗು ಪಾಲು ಪಡೆದು ಕಂಬಳ ಬುಳೆಯೋಡು ಕಂಬಳ ಒರಿಯೋಡು ತುಳುವನಾಡದ ಈ ಪೊರ್ಲ ಜನಪದ ಕ್ರೀಡೆಗೆ ಮಾತೆರ್ಲ ಸಹಕಾರ ಮಲ್ಪೊಡು ಪ್ರೋತ್ಸಾಹ ಮಲ್ಪೊಡು ಮಿತ್ತಗ್ಲಂದು ಮುಂದುವರಿಯೊಂದು ಪೋಡು ಪನ್ಪಿನ ಎಡ್ಡೆ ಪಾತೆರನು ಕಂಬಳದ ಬಗ್ಗೆ ಪಣ್ಣೊಂದು ತಿರುವೈಲುಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಮಿತ್ ಮಸ್ತ್ ಅಭಿಮಾನದಿ ಒಂದು ಎನ್ಮ ವರ್ಷೊಡ್ಲ ಪ್ರತಿಯೊಂಜಿನೇತ ಆಗು ಹೋಗುಗು ತಾನ್ಲ ಭಾಗ್ಯ ಹೊಂದಿತ್ತದು ತುಳುತ ಮಿತ್ತು ತುಳುನಾಡದ ಸಂಸ್ಕೃತಿದ ಮಿತ್ತು ಮಸ್ತ್ ಅಭಿಮಾನನು ದೀವಂದಿನೇನು ಇರು ಪಾತೆರ್ನ ತುಳುತ ಶಬ್ದ ಶಬ್ದೊಡ್ಲ ತೆರೆಯೋನೆರಗೆ ಸಾಧ್ಯ ಉಂಡು. ಇನ್ನಿತ ದಿನಲ ಇರು ಬತ್ತದು ಈ ಶುಭ ಹಾರೈಕೆ ಮಲ್ತಿನ ಮಾತ ಕಂಬಳಾಭಿಮಾನಿಲೆಗ್ಲ ಕಂಬಳ ಸಮಿತಿಗ್ಲ ತಿರುವೈಲುಗುತ್ತು ಮನೆತನ ತಕ್ಲೆಗ್ಲ ಮಸ್ತ್ ಖುಷಿತ ವಿಚಾರಣೆ ಬತ್ತದು ರಡ್ಡ ಪಾತೆರ ಪಾತೆರ್ದು ಮಾತೆರ್ನಲ ಮನಸ್ಸು ಜಿಂಜಾಯಿನ ಇರೆಗ್ಲ ಕಂಬಳ ಸಮಿತಿದ ಪರವಾದ ಸೋಲೈತದು ಸೊಲ್ಮೆ ಸಂದಾವ. ಅಣ್ಣ ಮಂಜೋಟಿದ ಮಿತ್ತುಂತು ದಿನಕಲೆಗೆ ತಿರುವಲ್ಗುತ್ತು ಕಮಲ ಸಮಿತಿದ ಪರವಾದ ವಿನಂತಿ ಮನ್ಪುನು ದಯದೀದ್ ಕುಡೋರ ಎಂಗುಲ್ ಪನ್ಪುಜನ್ನ ನಿಕ್ಲೆ ಅರ್ಥಾಪುಣು ನೆನ್ನದು ಬಾರಿ ಪ್ರೀತಿಡು ಭಕ್ತಿಡು ತಾಳ್ಮೆಡು ಪನ್ಪಿನಿ ಮಂಜೊಟ್ಟಿಡು ಉಂದು ದಿನ ನಿಕ್ಲೆಗ್ ಬೇತೆ ರೀತಿ ಪನ್ನಡಂಡ ಎಂಗ್ಲಡ ಶಬ್ದಜ್ಜಿ ಅರ್ಥಾಪುಣು ಎನ್ನದು ನಿಕ್ಲಡ ಕೈ ಮುಗಿದು ಪನ್ಪಿನಿ ಪಿರ ಬತ್ತುಂಡೆ ಎಡ್ಡೆ ಅತ್ತ ನಂಚೂರು ಕುಲ್ಲೋಡು ನಿಕುಲ್ ಪೂರ ಎರುತ್ತ ಅಭಿಮಾನಿಲಿಂದ ಎಂಗ್ಲೆ ಗೊತ್ತುಂಡು ಎಂಕುಲ್ಲ ಎರುತ್ತ ಅಭಿಮಾನಿಲೆ ನಿಕ್ಲೆಗ್ ಅಂಚಲ ಕುಲ್ಲೆರ ಬಂಗಾಪುಂಡು ಒಂಚೂರು ಪಿರಬಾತು ಮಿತ್ತು ಕುಲ್ಲೆ ದಾಲ ಬೇಜಾರಿ ಎಂಕುಲ್ ತಿರ್ಚಾಪುವ ದಯದೀದ್ ಅರ್ಥಾಪಿನಾಗ್ಲೆ ಅರ್ಥ ದುಪ್ಪು ಕುಲ್ಲುದಾರ ಅಣ್ಣ ಬಾರಿ ಎದುರೇ ಕುಲಿ ನಾವು ಅಣ್ಣ ಎರ್ಲೇನು ಬತ್ತು ಕರೆಕ್ಟೇ ಕುಲ್ಲು ನೆಡ್ಡೆ ಐದು ಆತ ಎದುರು ಬತ್ತ ಕುಲ್ಲುನ ಎರ್ಲು ಬರಡ್ಚ ಮಂಜೊಟ್ಟಿಗೆ ಅಣ್ಣ ನಿಕ್ಲೆಗ್ ಒಂಜಿ ಚೂರ್ಲ ಅರ್ಥ ಆಪುಜೆ ಅಪ್ಪ ಎಂಕುಲ್ ಪಣ್ಣಗ್ ದಾಲ ಬಿಲೇಜ್ಜ ಅಣ್ಣ ಎಂಕುಲ್ ತೀರ್ಥ ಬತ್ತು ಪನ್ನಡ ಅತ್ತ ನಿಕುಲೆ ಪಿರ ಬರ್ಪರ ಒಂಜ ಎಂಕುಲ್ ಪೂರ ರಣ್ಣ ಪಿರಗಡ ಬಿಡು ಎರುತ್ತ ಏರೇರು ಗಂತಡೆ ಎರುಟು ಡುಲ್ಲೇರು ಅಕ್ಲೆ ಮಾತ್ರ ಅವಕಾಶ ಕೊರ್ಪ ಯಾನ ಅಕೇರಿ ಅದು ಪನ್ಪಿನಿ ಕಮಲ ಸಮಿತಿದ ಪರವಾದ ನಿಕ್ಲೆಡ ವಿನಂತಿ ಅನ್ಪುನು ಎಂಕುಲ್ ಬರಡೆ ಅತ್ತ ಅಕುಲ್ ಲಕ್ಕಿನೆಟ್ಟ ಎರುವೆ ಬಿಡ್ಜಿಡದಾನೆ ಹೊರಲಕ್ಕು ಇರ್ಬೇಕು ಅಡಿಗೆ ಬರ್ಪೀರ್ ಐಕ್ ದಾದ ವ್ಯವಸ್ಥೆ ಮಲ್ಪುನು ದಯಮಲ್ತದಣ್ಣ ಈತ ವಿನಂತಿ ಮಲ್ತಿನೆರ್ದು ಬೊಕ್ಕಲ ನಿಕ್ಲೆ ಕೆಬಿಯಕೇನು ಜಿಂದಿತ್ತುಂಡ ನಿಕುಲು ಕಂಬಳ ಅಭಿಮಾನಿಲ ಅತ್ತೇ ಪಂಡದು ಮನೋಲಿ ನಿಕ್ಲೆ ಎರುತ ಬಗ್ಗೆ ಆಡ ಅತ್ರ ಏರು ತಾಂಕುನಕಲ್ನ ಬಗ್ಗೆ ಆಡು ಕಂಬಳ ಗಿಡಪನೆತ್ತ ಬಗ್ಗೆ ಆಡು ದಾಲ ಅಭಿಮಾನ ಅಜ್ಜಿ ನಿಕ್ಲೆ ನಿಕ್ಲ ಸ್ವಂತ ಉದ್ದೇಶದವರ ಬತ್ತದಲ್ಪ ಉಂತುದಿನಿಂದ ಪಂಡಲ ತಪ್ಪ ಒಂದು ದಯಮಲ್ತಡು ಮಂಜೊಟ್ಟೆಡು ಉಂತುದಿನಕುಲು ನಿಕ್ಲ್ನ ಕೆಬಿಕೆ ಪಾಡ್ನ ಪಾತೆರ. ಆ ಪೂಜೆ ಪಿದೆ ಬರೆ ಪಿರಬಲೆ ಲಡ್ಡು ಬಲ್ಲಗಳ ಬಿಟ್ರಾಗ ಹೊಡಿತೆ. ಬೆಳ್ಳಿಪಾಡಿ ಕೈಪ ದೀವಿಕಾ ರಾಜ್ ಭಂಡಾರನೆಲ್ಲು ದೇವು ಪುಂಜಕರಡೆ ಶಂಕು ಪುಂಜಕರಡೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ ದಿರ್ಲು. ಹಲೋ ಓ ಓ ವಿಷಯ ಅರ್ಥ ಆಪುಂಡು ಅಂಡಲ ಒಂಚೂರು ದಾಲ ವ್ಯವಸ್ಥೆ ಆವಡ್ಚ ಅದೇ ಆತ ಬಾಬಾ ಬೆಳ್ಳಿಪಾಡಿ ಕೈಪ ದೀವಿಕಾ ರಾಜ್ ಭಂಡಾರನೆಲ್ಲು ದೇವು ಪೂಂಜ ಕರೆಕ್ಟ್ ಇರುವೈಲ್ ಪಾಡಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ ದಿರ್ಲು ಶಂಕು ಪುಂಜ ಕರೆಕ್ಟ್. ದೇವು ಪೂಂಜ ಕರೆತ್ತ ದೇವು ಪೂಂಜ ಕರೆತ್ತ ದೇವು ಪೂಂಜ ಕರೆಟ್ ಬತ್ತನ ಬೆಳ್ಳಿಪಾಡಿ ಕೈಪ ದೀವಿಕಾ ರಾಜ್ ಭಂಡಾರನ 12.96 13.05. ಅಣ್ಣ ಕರೆಕ್ಟ್ ಬರೋಡು ಕೌಡು ಬೀಡದಾಗಲ್ಲ ಇಂತ ಬರಪಾಡ್ದಾಗಲ್ಲ. ಅಣ್ಣ ಕೌಡೂರು ಬಿಡ್ದಾಗಲ್ಲ ಬಲ್ಲೆ ಬಲ್ಲೆ ಕರೆಕ್ಟ್ ಬಲ್ಲೆ. ದೇವು ಪೂಂಜಕರೆಡ್ಡಿ ನಿಟ್ಟೆ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟರ್ನ ರಡ್ನ ನಂಬರ್ ದೇರ್ಲು. ಶಂಕು ಪುಂಜಕರೆಡ್ಡಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ ದೇರ್ಲು. ಆಯ್ತಾ ಬಿರೀತ ಸಾಲ ಬಲ್ಲುದ ಎಲ್ಲಿ ವಿಭಾಗದ ಕೋಲ್ನಾಡು ಪಿಲ್ಲಡ್ಕ ಗೌತಮ್ ಕೃಷ್ಣ ಗೌಡರಿಗಳ ಓಮಂಜೂರು ತಿರುವೈಲ್ಗುತ್ತು ಮಜಲು ಮನೆ ಸಂಜೀವ ಮೊಯ್ಲೇರಿಗೆ. ಅಣ್ಣ ನೆತ್ತ ನಾಗರದ ಮಲ ಒಂಜೇ ಸಾಲು ಇಪ್ಪುನು ಆಯ್ತಾ ಬೆಳಿಗ್ಗೆ ಬಲ್ಲುದ ಸಾಲು ಬತ್ತೇರ ಬಲ್ಲದಲ್ಲಿ ಯಾಕಲಣ್ಣ ಕೋಲ್ನಾಡು ಪೀಲಡ್ಕ ವಾಮಂಜೂರು ತಿರುವೈಲು ಕಾಂತವರ ಬಾರಾಡಿ ಬೀಡು ಮೂಡುಬಿದಿರೆ ನ್ಯೂ ಪಡಿವಾಲ್ಸ್ ಚೊಕ್ಕಾಡಿ ಕಡಪಾಡಿ ಸಿದ್ದಕಟ್ಟೆ ಕೆರೆಬಳಿ ವೇಣೂರು ಮುಡುಕೋಡಿ ಬಂಗಾಡಿ ಪರಂಬೇರು ಬರೋಡು ಓ ಓ ಬಲ್ಲುದ ಎಲ್ಲಿ ಹಾಕಲು ತೋಜುವೇರ ಅಂದು ಒಂಜೇ ಒಂಜಿ ಪಲ್ಲು ತೋಜೇರು ಬೋರ್ತಾರೆ ಏರೋ ಕಾಂತಾವರ ಬಂದಟ್ಟು ಹಾ ಹಾ ಕೌಡೂರು ವೀಡು ತುಷಾರ್ ಮಾರಪ್ಪ ಬಂಡಾರ ಒಂಜೇ ನಂಬರ್ ದರ್ಲಿಲ್ಲ ನಿಟ್ಟ ಪರಪಾಡಿ ಶರತ್ ಚಂದ್ರ ಎರಡನೇ ನಂಬರ್ ದರ್ಲಿಲ್ಲ ಕೌಡೂರು ಬಿಡ್ದಾಗ್ಲೆ ಸಂಕು ಪುಂಜಕರೆ ನಿಟ್ಟ ಪರಪರಗ್ಲೆ ದೇವ ಪುಂಜಕರೆ ಅಣ್ಣ ಕರೆಕ್ಟ್ ಇಲ್ಲ ಬಲೆ ಅಣ್ಣ ಕೌಡೂರು ದಾಖಲೆ ಬರೀ ಕೌಡೂರು ದಾಖಲೆ ಸಾಲದಲ್ಲಿ ಬರ್ತಿದ್ದೀರಾ ಸೂರಜ್? ಹಾ ಬರ್ತೇವೆ ಬರ್ತೇವೆ ಬರ್ತೇವೆ. ಕೋಲ್ನಾಡು ದಾಕಲ್ಲ ವಾಮಂಜೂರು ದಾಕಲ್ಲ ಬರೋಡ ಅವಿ. ಕೌಡೂರು ಬಿಡ್ದಾಗ ಜಲ್ದಿ ಮಲ್ಪಡು ಕರೆಕ್ಟ್ ಇರಲಿಲ್ಲ ಬರಡು. ಅಣ್ಣ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ ತೆರಲು ದಾನ ತಡನಿಗ್ಲಿ ಬಿ ಎರ್ಲೆನ ಸಾಲ ಅದು ಬಾರಿ ಪೊರ್ತಾತಂಡು ಎ ಎರ್ಲೆನ ಪತ್ತಾರೆ ದಾನ ಸಮಸ್ಯೆ ಅಂದ್ ನಿಟ್ಟೆ ಪರಪಾಡಿದಾಗಲೂ ಉಳ್ಳರತೆ. ಹಲೋ ಓ ಓ ನಿಟ್ಟೆದಾಗಲೂ ಉಳ್ಳೇರಾ? ಬರ್ತೇನೆ ಬರ್ತೇನೆ ಬರ್ತೇನೆ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರ ಒಂಜೇ ನಂಬರ್ದಲ್ಲಿ ಸಂಘ ಪೂಜೆ ಕರೆಕ್ಟ್ ನಿಟ್ಟ ಪರಪಾಡಿ ಶರತ್ ಚಂದ್ರಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ದೇವ ಪೂಜೆ ಕರೆಕ್ಟ್. ಅಣ್ಣ ಬಲ್ಲದಲ್ಲೇ ಸಾಲದಾಕಲು ಕೋಲಾಲ್ ಪಿಡಿಯಕ್ಕ ಗೌತಮ್ ಕೃಷ್ಣ ಗೌಡ್ರಲ್ಲ ವಾಮಂಜೂರು ತಿರುವಯಲು ಮಜಲ ಮನೆ ಸಂಜೀವ ಮೈಲಿರ ಕಾಂತಾವರ ಬಾರಾಡಿ ವೀಡುಲ್ಲ ಮೂಡು ಬಿದ್ದು ನೀವು ಪಡೆಯುವ ಚೊಕ್ಕಾಡಿ ಕಟ್ಪಾಡಿ ದಕ್ಲೆ ಸಿದ್ದಕಟ್ಟ ಕೆರೆ ಬೆಳೆ ದಕ್ಲಿಲ್ಲ ವೇಣೂರು 3 ಕೋಡಿ ದಕ್ಲೆ ಬಂಗಾಡಿ ಪರಂಬೇರು ಅಣ್ಣ ನಾವೆರ್ದ ಮಲ್ಲ ಒಂಜೇ ಸಾಲಿಪ್ಪುನು ನೆತ್ತ ಬೆರಿಕ್ ನಿಕ್ಲಿಗೆ ಸಾಲು ದೇವ್ ಪೂಂಜಕರ ನಿಟ್ಟೆ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟನ ರಡ್ನೇ ನಂಬರ್ ದಿರ್ಲಿಗೆ ಶಂಕು ಪೂಂಜಕರ ಕೌಡೂರು ಬಿಡು ತುಷಾರ ಮಾರಪ್ಪ ಭಂಡಾರನ ಒಂಜನೇ ನಂಬರ್ ದಿರ್ಲಿಗೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಒಂಜನೇ ನಂಬರ್ ದಿರ್ಲಿಗೆ ಶಂಕು ಪೂಂಜಕರೆ ನಿಟ್ಟೆ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟನ ರಡ್ನೇ ನಂಬರ್ ದಿರ್ಲಿಗೆ ದೇವ್ ಪೂಂಜಕರೆ ನಾವೇರ್ದ ಮಲ್ಲ ಅಕೇರಿದ ಸಾಲದೆಲ್ಲೂ ಕರೆಟುಲ್ಲ ಐತ ಬಿರಿಕ್ ಬಲ್ಲುದ ಎಲ್ಲಿರ್ಲನ ಸಾಲು ಬಲ್ಲುದ ಎಲ್ಲಿರ್ಲನ ಸಾಲದ ಬಿರಿಕ್ ಬಲ್ಲುದ ಮಲ್ಲೇರ್ಲನ ರಡ್ಡು ಸಾಲು ನಂಗಳಿಕೆದಗುಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಕುಳುರು ಪೊಯ್ಯುಲ್ಲ ಪದಾವು ಕಾನಡ್ಕ ಐತ ಬೆರಿಕ್ ಬಲ್ಲುದ ಮಲ್ಲ ರಡ್ಡು ಸಾಲದ ಬೆರಿಕ್ ನಾವೇರ್ದ ಎಲ್ಲಿ ಇರ್ಲೇನ 4 ಸಾಲು ಐತ ಬೆರಿಕ್ ಬಲ್ಲುದ ಮಲ್ಲೇರ್ಲನ ಕೂಡ ರಡ್ಡು ಸಾಲು ಐಟ್ ಬೊಕ್ಕ ನಾವೇರ್ದ ಎಲ್ಲಿರ್ಲನ ಕೂಡ ರಡ್ಡು ಸಾಲು ಅಣ್ಣ ಬಲ್ಲದ ಎಲ್ಲ ಡೈರಿ ಗಮನಿಸಾಲೆ ನಾವೇರ್ದ ಕಡೆತ ಸಾಲೊಂದು ಕೋಲ್ನಾಡು ಪಿಲ್ಲಡ್ಕದಾಗಲ್ಲ ವಾಮಂಜೂರು ತಿರುವಾಯಿಲ್ ಮಜಲು ಮನೆ ಸಂಜೀವ ಮೊಯ್ಲೇರ್ನ ಇರ್ಲು ಬರೋಡು ಆಯ್ತಾ ಬೆರಿಕ್ ಕಾಂತವರ ಬಾರಾಡಿ ಬಿಡ್ದಕ್ಕಲ್ಲ ಮೂಡು ಬಿದ್ದಿರದಕ್ಕಲು ಬರೋಡು ಚೊಕ್ಕಾಡಿ ಕಟ್ಪಾಡ್ದಾಗಲ್ಲ ಸಿದ್ದಕಟ್ಟ ಕೆರೆಬಳಿ ವೇಣೂರು ಮುಡುಕೋಡಿ ಬಂಗಾಡು ಪರಂಬೇರು ಒಂಚೂರು ಬಲ್ಲುದೆಲ್ಲಿ ಅಕ್ಕಲ ಸಾಕಾರ ಕುರುಡು ಕರೆ ಕಾಲಿದಿವರ ಈ ಪುರ್ತುರು ಆಪುಜಣ್ಣ ಕೋಲ್ನಾಡು ದಕ್ಕುಲ್ಲ ವಾಮಂಜೂರು ದಕ್ಕುಲ್ಲ ದಯದಿದ್ದು ಬರೋಡು ಹಲೋ ಓ ಒಂಜೇ ಒಂಜಿ ಪಾಲ್ದ ಬಲ್ ಎಲ್ಲರ ಬೈದ್ಯತೆ ಬರ್ತಿಯಾರಾ ಬರ್ತಿಜೇರು ಬರ್ವೇರು ಬರ್ವೇರು ತೂಕ ಕಡೇತ ಸಾಲು ನಾವೆರ್ದ ಮಲ್ಲ ಸಾಲು ಬುಡ್ನಗಲ್ಪ ಬರ್ವೇರು ಇದು ಬರೀಕ್ ರೆಡಿ ಪಡತೆ ರೆಡಿ ಪೊಡು ನಮ್ಮ ಬಂತ ಏತ್ ಬೋರ್ಡಲ್ಲ ಸಮಯಾವಕಾಶ ಕೊರ್ತಾ ಅದೇ ವಾ ನಮ್ಮನೆ ಅಗ್ಲೆ ಅಡ್ಜಸ್ಟ್ಮೆಂಟ್ ಬೋರ್ಡ್ ಅವೆಲ್ಲ ಮಲ್ದ ಮಲ್ದ ಎಂಗ್ಲೆಗೋಸ್ಕರ ಮಲ್ದನತ್ತವು ಅದೇ ಎರ್ಲೆನಗ್ಲೆಗೋಸ್ಕರ ಆಗ್ಲೆ ಗಿಡಪ್ಪನಗ್ಲೆಗೋಸ್ಕರ ಮಲ್ದನ ಅಡ್ಜಸ್ಟ್ಮೆಂಟ್ ಹಾ ಆಯ್ಕೆ ಸರಿಯಾದ ಮಗಲು ಎರ್ಲೆ ಕೊನೋ ನೋಡು ಅದೇ ಕೊನತ್ತೆ ನಮನ ತಪ್ಪತ್ತ ಆಗಲ ತಪ್ಪವು ಬಲೆ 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 ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರ ಒಂಜೇ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಟು ದೇವಪುಂಜ ಕರೆಟು ನಿಟ್ಟ ಪರಪಾಡಿ ಶರತ್ ಚಂದ್ರಶೆಟ್ಟರ್ನ ರಡ್ಡು ನಂಬರ್ದಿರ್ಲು ಬಲೆ ಬಲೆ ಲೆತ್ತ ಲೆತ್ತ ಲೆತ್ತನೆ ಲೆತ್ತ ಲೆತ್ತನೆ. ಹಲೋ. ಓ ಓ. ದಾದಮ್ಮ ತಾಂಡೆ. ಹಾ ಹಾ ಹಾ. ಆಟೆ ಗೊತ್ತಲ್ಲ. ಕೌಡೂರು ಬೀಡಿದಾಗಲೇ ಸಂಕು ಪುಂಜಕರೆ ದೇವ ಪುಂಜಕರ ನೆಟ್ಟೆ ಪರಪಾಡಿಗೆ. ಬಲೆ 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 ಪಿರ ಬಲೆ ಪಿರ ಬಲೆ. ನಿಕಲ್ ದುಂಬಾರ ಬಲ್ಲಿಂದ ಡ್ರೋನ್ ಕ್ಯಾಮರಾ ಅಂತ ಉಂಟು ಅದನ್ನು. ಅದೇ. ಅಂದ ಮೂಲ ಮಂಜೊಟ್ಟಿ ಡ್ರೋನ್ ಕ್ಯಾಮರಾ ಬಾರಿ ಬರ್ತದೆ ಉಂಟು. ಅವೇನು ಒಂದು ಸುಮಾರು ಜನ ಅವಳು ಇತ್ತೇರಿ ತಾವು ಪೋರ ಪಿದಣ್ಣ ಮಕ್ಕಳು ಎದುರು ಪಿದಾಡಿ ಇರುತ್ತೆ. ಅದೇ. ದಾದಾಣ ತೂವರ್ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ ದೇರಲು ಶಂಕುಪುಂಜ ಕರೆಕ್ಟ್. ನಿಟ್ಟ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟರನ ರಡ್ಡ ನಂಬರ್ ದೇಲು ದೇವು ಪೂಂಜ ಕರೆಕ್ಟ್. ಶಂಕುಪುಂಜ ಕರೆತ್ತ ಶಂಕುಪುಂಜ ಕರೆತ್ತ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ದ ಶಂಕುಪುಂಜ ಕರೆಕ್ಟ್ ಬತ್ತನ 12:72 14:12 ದೇವು ಪುಂಜ ಕರೆ. ಹಲೋ. ಓ. ಒಂಜೇ ಒಂಜಿ ಪಾಲ್ ದಾಖಲೆ ಇಜ್ಜಾರತೆ. ಇಜ್ಜರಾ ಅಪ್ಪಗಂಡ ಹಾಕ್ಲೆ ಕಂಬಳ ಬೇಗ ಮುಗಿಪಿನ ಮನಸ್ಸಿಜ್ಜಿ. ಅದೇ. ಅಗಲ ಸಹಕಾರ ಇಜ್ಜಿಂದಾಂಡ್ ಒಂದು ಎಂಕುಲ್ ಪನ್ಪನ ಪಾತ್ರ ಮೂಲು ಕಂಬಳ ಅಡಿತ್ನಾಗ್ಲೆ ಮಾತ್ರ ಗೊತ್ತಾಪನತ್ತು. ಓಲೋಲು ಕಂಬಳ ತೂವೊಂದುಲ್ಲೆರ್ ಅಕಲಂಕಲ ಊರುಡು ಪ್ರಪಂಚದ ಬೇತೆ ಬೇತೆ ಜಾಲತಾಣದ ಮುಖಾಂತರ ಪ್ರಚಾರ ಆವೊಂದುಂಡು. ಕಂಬಳ ತಡಾಂಡ್ ಕರೆಕಾಲಿ ಆಂಡ್ ಎರಡು ದಿನಾಂಡ ಮೊಕ್ಕಲ ಪುದಾರ್ ದುಂಬಾರ್ಪುಂಡು. ಮೊಕ್ಕಲ ಇಲ್ಲದಾಗಲೇ ಮೊಕ್ಕಲ ನೇರ ಹೆಸರು ಮಲ್ಪೇರು ಕಂಬಳಗೆ ಎರಲು ಬಾರಿ ಗೌಜಿಡ್ಕೊಂತೀರು ಅವಳು ಕರೆಕ್ಕೊಂಡು ಒಂದು ಇಜ್ಜೇರಿಂದ ಮೊಕ್ಕಲು ಇಲ್ಲದಾಗಲೂ ಮೊಕ್ಕಲ ನೇರ ಹೆಸರು ಮಲ್ಪೇರು. ಅಂಚ ಅಣ್ಣ ಬಲ್ಲುದೆಲ್ಲಿ ಹಾಕಲು ನಿಖಲ್ನ ಸಮಸ್ಯೆ ಎಲ್ಲ ಎಂಗ್ಲಿಗೆ ಗೊತ್ತುಂಡು. ಆ ಸಮಸ್ಯೆಗೋಸ್ಕರ ಎಂಕ್ಲು ಸುಮಾರು ಪೊರ್ತು ದುಂಬುಲೆತ್ತು ಬಂತ ನಿಗ್ಲಿ. ಅದೇ. ನಂದು ಸಮಸ್ಯೆಗೆ ಪರಿಹಾರ ಉಂಟು. ಸಮಸ್ಯೆಗೆ ದಾದಾನ ಒಂದು ಪರಿಹಾರ ಮಲ್ಪುಕಂದೆ ಹೆಚ್ಚು ಕಡಿಮೆ ಮಲ್ತೀನಿ ಸಾಲಡು. ಅದೇ. ಕೊರ್ನಿ ಪರಿಹಾರಗಳ ನಿಗ್ಲು ಬತ್ತಿಯಾರನಣ್ಣ ದಾಲ ಮಲ್ಪರ ಆಬಜಿ ದಯದಿದ್ದು ಬರೋಡಣ್ಣ. ಪರಿಹಾರ ಕೊಡ್ತಲ್ಲ ಬರ್ಪುಜರಿ ಬನ್ನಾಗ. ನಂದು ಪರಿಹಾರ ತಿಕ್ಕಿ ಬೊಕ್ಕ ಪರಿಹಾರಕ್ಕೂ ತಕ್ಕ ನಮ್ಮ ಬರೋಡು. ಕೋಲಾರ ಪಿಲಿಯಾರ್ಕ ಗೌತಮ್ ಕೃಷ್ಣಗೌಡರ ಓಮಂಜೂರು ತಿರುವೇಲು ಮೊದಲ ಮನೆ ಸಂಜೀವ ಮಲ್ಯರ ಬರೋಡನ್ನ ಕಾರ್ಯಕ್ಕೆ. ಅಕ್ಲು ನಾಲ್ಕು ಜೊತೆ ಎಲ್ಲ ಬರಡು ಬರೋಡು ಅಕ್ಲೆನ್ ಲೆಪ್ಪುನು ಮೊಕ್ಕಲು ಲೆಪ್ಪುಲ ದಾಲಜ್ಜಿ ನಾಲ್ ಸಾಲ ಇಪ್ಪುನು ಬಲ್ಲು ದೆಲ್ಲಿ ಐಟ್ ನಾಲ್ ಸಾಲ ದೇರ್ಲು ಬತ್ ಉಂತಾರ ಜಾಗ ಉಂಡವು. ನಾಲ್ ಸಾಲ ದೇರ್ಲು ಎಡಮ ಜೊತೆ ಕರೆಕ್ಟ್ ಜತ್ತು ಬರಡಿ. ಕರೆಕ್ಲ ಬರೋಲಿ ಕರೆ ತಲ್ಪ ಗೇಟ್ ತಲ್ಪಲ ಜಾಗ ಉಂಡತಿ. ಮೂಲ ಗೇಟ್ ದಡೆಗ್ಲ ಬರೋದು. ಅಂದ್ ಬತ್ ಉಂತಾಡು ಎಂಕುಲು ಗಡಿ ಗಡಿ ಲೆಪ್ಪುನ ಬೇಲೆ ದಾಯ ಮೊಗಲಿ ಸಾಲನ್ ಗೊತ್ತುಜ ಏರೇರು ಕಡೆ ತಾರೆ ತರ ಪತ್ತೊಂದು ಬರ್ಪಿನಪ್ಪ ಸ್ಪರ್ಧೆಗೆ ಬೇಕು ನಮ್ಮ ಓ ಗೇಟ್ಗೆ ಬರಂದಿದ್ದೀರಿ ಬರಂದಿದ್ದೀರಾ. ಕೋಲ್ನಾಡು ಪಿಲ್ಲರ್ಕ ಗೌತಮ್ ಕೃಷ್ಣ ಗೌಡರ್ಲ ಓಮಂಜೂರು ತಿರುವಾಯಿಲ್ ಮಜಲ್ ಮನೆ ತಗಲು ஒரு ಆಪೂಜಿ ಬಂತಾರೆ ಬೊಕ್ಕರೆ ಬರ್ಪೇನ್ ಬಂತಾರೆ ನಿಗಳು ಬರ್ಪ ಅಂದೆಂಕುಲು ಅಂಚನೆ ದೀತ ದಲ ಬದಲಾವಣೆ ಮಲ್ದುಜ ದಯದೀತ ಬರೋಡು. ಹಲೋ. ಅಂಚನೆ ಬೆರಿತ ಸಾಲಗಿಲ್ಲ ಕಾಂತಾವರ ಬಾಲಾಡಿ ಬಿಟ್ಟು ನಿಯಾಲ್ ಜೇಬಲ್ ಮೂಡಿಬಿದ್ರೆ ನೀವು ಪಡಿವಾಳಿಸ್ತಾ ತಯಾರವಡಣ್ಣ ರೆಡ್ ಬಾಲ್ ತಗಲೇ ತೊನ್ನೆ ಎಕಡಾಗ್ಲಿ ಬರ್ಪೆ ಬನ್ನಿ ಅತ್ತೆ. ಹಲೋ. ನಾಲ್ನೇ ಸಾಲದಾಗ್ಲಿ ಸುರುಕು ಬರ್ಪೇರಿಂದ ಬಂಡಾರೆ ಎಕಡೆ ಬರ್ಪೆನ್ ಪಣದು ಪೋಯಿನಾಗ್ಲಿ ಏರು ಕೋಲಾರ ದಕ್ಲಿಜ್ಜರು ಓಮಂಜೂರು ದಕ್ಲಿಜ್ಜರು ಎಕಡೆ ಪಣದು ಪೋತಾರಾ ದಾಲ ಐಕ್ ಸಮಸ್ಯೆ ದಾಲ ಪಂತಿಜಿರು ಅತ್ತೆ ಎಕಡೆ ಹೋಗಾಗ್ಲಿ ಕೂಡ ಅವೇ ಸಾಲದಾಗ್ಲಿ ಬರ್ಪೆನ್ ಬಂಡೇರನ್ ಪಂಡರತ್ತೆ. ಅಣ್ಣ ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜೇಬಲ್ಲಾರ್ಲ ಮುಡಿಬಿದ್ರಿ ನೀವು ಪಡಿವಾಳ ತಗ್ಲ ಬರಡು ಕಾಂತಾವರ ತಗಲ ಮುಡಿಬಿದ್ರಿ ತಗಲ ಬರ್ತಾರ. ಏರ್ ಬರ್ತಾರೆ ಒಂಜಿ ಬಾಲ್ ಬರ್ತೀರವೇ ಏರು ವಾಮಂಜೂರು ಬರ್ತೀರಿ ಕೋಲಾರ ಪಿಲ್ಲರ್ ಬರಡು ಬರಡು ಇದು ಬರೀ ಕಾಂತಾವ್ರ ತಗಲ ಮುಡಿಬಿದ್ರಿ ತಗಲ ಅಣ್ಣ ನಾಲ್ ಜೊತೆ ಸಾಲ್ದ ಸಾಲ್ದಾಕುಲು ಎಡ್ಮ ಜೊತೆ ಕರೆಕ್ಟ್ ಬರಡು ಮೂಡುಬಿದ್ರಿ ತಗಲ ಬರ್ಪೆ ಅಂತೀರಿ ಕಾಂತಾವ್ರ ತಗಲ ಬರಡು ಏರ್ ಬರ್ತಾರೆ ಅಗ್ಲಿನ ಸಾಲ್ ಬಿಡ್ತಲೆ ಬಲ್ಲುದ ಎಲ್ಲರಣ ಸಾಲ್ ಸುರಾತ್ರಣ ಎಡಮ್ಮ ಜೊತೆ ಇರಲಿಲ್ಲ ಗಿಡದಲ್ಲಿ ಪೈಪೋಡು ಏರು ಕರೆಕ್ ಬರ್ಪೇರೆ ಅಗ್ಲಿನ ಬಿಡ್ಪಲೆ ಅಂದೆ ಏರುಳ್ಳಿರು ಸಾಲ್ಟ್ ಬನ್ನಿ ಎದುರ್ದಾಗ್ಲಿಲ್ಲ ತೊಲೆ ವಾಮಂಜೂರು ತಿರುವೇಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜುಡುಕರೆ ಕಮಲ ಕೂಟಾಡು ನಾಬಿರ್ತಮಲ್ಲ ವಿಭಾಗ 14 ಜೊತೆ ಭಾಗವಹಿಸಿರ್ತಾರಣ ಎಡಮ ಜೊತೆ ಕೂಟೋಡು ಇರ್ತಾರೆ. ಕ್ವಾರ್ಟರ್ ಫೈನಲ್ the ಸಾಲು ಕರೆ ನಿರ್ಣಯ ಮಲ್ಪರ್ಲ ಸಾಲು ನಿರ್ಣಯ ಮಲ್ಪರ್ಲ. ಇರುವೇಲ್ ಪಾಂಡಿಲ ಬಾಡ ಪೂಜಾರ್ 2ನೇ ನಂಬರ್ದಲ್ಲ ಪರವಾದ ಇರುವೇಲ್ ಪಾಂಡಿಲ ಬಾಡ ಪೂಜಾರ್ ಕಕ್ಕೆಪದ ಬೆರಂಗಾಲು ಬಾಬು ವೆಂಕಪ್ಪ ಗೌಡರು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಿ ಎರ್ಲನ ಪರವಾದ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಎ ಎರ್ಲನ ಪರವಾದ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಎ ಎರ್ಲನ ಪರವಾದ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಬಿ ಎರ್ಲನ ಪರವಾದ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ರ್ ಸಾಣವರು ಸುಂದರ ಕೆ ಆಚಾರ್ ಬೆಳಿಪಾಡಿ ಕೈಪ ದಿವಿಕ್ರಾಶ್ ಭಂಡಾರ್ ನಾವಿರ್ದ ಮಲ್ಲರ್ಲೇನ ಕ್ವಾರ್ಟರ್ ಫೈನಲ್ the ಸಾಲು ಬುಕ್ಕ ಕರೆ ನಿರ್ಣಯ ಪರಬರೋಡನೆ ಕರೆಡಿ ಏರ್ತಾರ ಒಂದು ಕೋಲಾಡು ಪಿಲ್ಲರ್ಕೆ ಗೌತಮ್ ಕೃಷ್ಣ ಗೌಡರ್ಲ ವಾಮಂಜೂರು ತಿರುವೇಲು ಮಜ್ಜಲ ಮನೆ ಸಂಜೀವ ಮೈಲಿರ್ನೇರ್ಲು ವಾಮಂಜೂರು ತಿರುವೇಲು ಸಂಘ ಪೂಜಕರೆ ಕೋಲಾಡು ಪಿಲ್ಲರ್ಕೆ ದೇವ ಪೂಜಕರೆ ಕೋಲಾಡು ಪಿಲ್ಲರ್ಕೆ ಗೌತಮ್ ಕೃಷ್ಣ ಗೌಡರ್ನ ಬಲದಲ್ಲಿ ದೇವ ಪೂಜೆ ಕರೆಕ್ಟ್ ವಾಮಂಜೂರು ತಿರುವೇಲು ಮಜ್ಜಲ ಮನೆ ಸಂಜೀವ ಮೈಲಿರ್ನೇರ್ಲು ಸಂಘ ಪೂಜೆ ಕರೆಕ್ಟ್ ಸುರತ್ಕಲ್ ಸತೀಶ್ ಬರೋಡಿದೆ. ಸಂಘ ಪುಂಜಕರೆ ವಾಮಂಜೂರು ತಿರುವೇಲು ಮಜಲ್ ಮನೆ ಸಂಜೀವ ಮೈಲರಿಗೆ ದೇವ ಪುಂಜಕರೆ ಕೋಲಾಡು ಪಿಲ್ಲರ್ಕ ಗೌತಮ ಕೃಷ್ಣ ಗೌಡರಿಗೆ. ಓ ಬೋಲಜಿ ಕನ್ನಡಕದ ಬಾಕ್ಸ್ ತೆಗೆದಲ್ಲಿ ಆಯ್ತಾ ಒಳ್ಳೆ ಕನ್ನಡಕ ಉಂಟು. ಓ ಆಯ್ತಾ ಆಯ್ತಾ ಗುರ್ತ ಬಂದದ್ದು ಮುಳ್ಕೊನಲ್ಲಿ ಕಣ್ಣಿಗೆ ದೀದು ಕಣ್ಣು ಅರ ತೋಜುನೊಂದು ಪಂಡೆಟ್ ಒಂಜಿ ಓದಾರ ಪನ್ಲೆ ಕನ್ನಡ ಕನ್ನಡಕ ದೀದು ಓದಿಯರ್ನಾಡ ಕನ್ನಡಕ ಆರ್ನಾಂದನಿ ಗಂಟೆ ಒಂಜಿ ವೇಳೆ ಓದುನಾಗ ತತ್ತಂಡ ಕನ್ನಡಕ ಬೇತೇರ್ನಲ್ಲ ಆದಿಪರೇವು ಡಾಕ್ಟರ್ನಾಗ್ಲಿ ಕನ್ನಡಕ ಟೆಸ್ಟ್ ಮಲ್ಪನ ಅಂಚ ಎಲ್ಲೆಲ್ಲಿ ಅಕ್ಷರ ಓದಾರ ಪನ್ಪೇರು ಅಣ್ಣ ಬೋಲಣ್ಣ ಅರೆ ಬಹುಶಃ ಕನ್ನಡಕ ನಾಡಿನ ಬೇಲೆ ಡಿಪ್ಪರೆ ಯಾವ ಕನ್ನಡಕ ದಿವಂದೆ ಫಾರ್ನಿ ಆಬುಜಿಂದ ಇತ್ತಂಡ ಇರು ಕನ್ನಡಕನ ಪತ್ತೊಂದು ಪೋಡು ಅವು ಅತ್ತಂಡ ಕನ್ನಡಕ ಮೂಲೆ ಇಪ್ಪುಂಡು ಇನ್ನು ಇಲ್ಲಾಗ ಬೋದು ಎಲ್ಲ ಮಧ್ಯಾಹ್ನ ಬೈ ಎರಡು ಮಿನಿ ಬತ್ತದ ಕನ್ನಡಕನ ಬತ್ತು ಪತ್ತೊಂದು ಪೋಡು ಕನ್ನಡಕ್ಕೆಲ್ಲ ದಕ್ಕು ಬೇರೆ ಕೋಲಾರ ಪೀಲರ್ಕ ಗೌತಮ ಕೃಷ್ಣಗೌಡರ ನೆರಳಿಗೆ ದೇವಪುಂಜಕರೆ ವಾಮಂಜೂರು ತಿರುವೇಲು ಮೊಜಲ್ ಮನೆ ಸಂಚಿಕ ಮೈಲರ್ ನೆರಳಿಗೆ ಸಂಖ ಪುಂಜಕರೆ ಬಲ್ಲು ದೈಲಿರ್ಲಿನ ಕ್ವಾರ್ಟರ್ ಫೈನಲ್ the ಸಾಲು ಸುರ ಒಂದುಂಡು. ಬರೀಕ ಕಾಂತಾವರ ಬಾರಾಡು ಬೀಡುದಕ್ಕಿಲ್ಲ ಮೂಡು ಬಿಂದು ನಿಪ್ಪಡಿ ಅವಸರಗಿಲ್ಲ ಅದು ಬರೀಕ ಕರ್ಪಾಡಿ ಚೊಕ್ಕಾಡಿದಕ್ಕಿಲ್ಲ ಚೊಕ್ಕಾಡಿ ಕರ್ಪಾಡಿದಕ್ಕಿಲ್ಲ ಸಿದ್ಧಘಟ್ಟ ಕೆರೆಬಲಿದಕ್ಕಿಲ್ಲ ಅದು ಬರೀಕ ವೇಣು ವೇಣೂರು 3 ಕೋಟಿದಕ್ಕಿಲ್ಲ ಬಂಗಾಳಿ ಪರಂಬೇರದಕ್ಕಿಲ್ಲ. ಸರಿ ಐನ ಬರೀಕ ಬಲ್ಲದ ಮಲ್ಲೇರ್ನ 2 ಸಾಲು 2 ಸಾಲು ಐತೆ ಬರೀಕ ನಾವಿರ್ದ ಎಲ್ಲಿರ್ಲಿನ 3 ಸಾಲು ಮುಲ್ಕಿ ಶಿಮಂತೂರು ನೀರ್ಮಾರ್ಗ ಚೇತನ್ ಬಿ ಬೆಳ್ಮಕಣಕೂರು ಕಾಂತಾವರ ಬಾಂದೊಟ್ಟು ಕೆಳಗಿನ ಕೋಟೆಕಾರ ಗೊತ್ತು ಬಾರ್ಯ ಬರ್ಕೆ ಪ್ರಣಾಮ್ ಐನ ಬರೀಕ ಬಲ್ಲದ ಮಲ್ಲಿರ್ಲಿನ 2 ಸಾಲ್ ಐದು ಬೊಕ್ಕ ನಾವಿರ್ದ ಎಲ್ಲಿರ್ಲಿನ ಒರಿನ ಸಾಲ್ ಸುರತ್ಕಲ್ ಸತೀಶ್ ಅಣ್ಣ ಸುರತ್ಕಲ್ ಸತೀಶರ ಆ ತಾರೀಕು ಬೋಡು ಸುರತ್ಕಲ್ ಸತೀಶರ್ ಈತ ಆ ತಾರೀಕು ಬೋಡಣ್ಣ ಆರು ಬರಂದಿರ್ಲಿನ ಬಿಡ್ರ ಜಡದೆ ಸುರತ್ಕಲ್ ಸತೀಶರ ಇರ್ನ ಇರ್ಲು ಆ ತಾರೀಕು ಪೋತ ಇರ್ ಮಾದ ಬುಡುಪನ ಉಮೇದಾರ ಇರ್ಲಿ ನಲ್ಪನೇ ಪೋಡು ಲೆಪ್ಪು ಲೆಕ್ಕ ಅವರ ಬಲ್ಲಿ ಬಲ್ಲಿಗಿತ್ತು ಕೊರಿಯರಾ ಹಲೋ ಬಲ್ಲಿಗಿತ್ತು ಕೊರಿಯರಾ ಇರ್ಲು ಕರೆಕ್ ಬರ್ತದ ಮಾತಾ ಬುಡುಪನಾಗ್ಲೆ ಹಬ್ಬಕ್ಕೊಂಜಿ ಬಲ್ಲಾಗ್ಲೆ ಕೊರುವೆ ಅಣ್ಣ ಮಾದ ಬುಡುಪನಾಗ್ಲೆ ನಿಗ್ಲೆಲ್ಲ ಲೆಪ್ಪುನು ನಿಗ್ಲೆಲ್ಲ ಕಾಪನ ಪರಿಸ್ಥಿತಿ ಬತ್ತನೊಂದು. ಹಸಿವಿಲ್ಲದವನಿಗೆ ಭೋಜನ ವ್ಯರ್ಥ. ಎಷ್ಟೇ ರೂಪವಂತನಾದರೂ ಕೂಡ ಗುಣ ಇಲ್ಲದಿದ್ದರೆ ರೂಪ ವ್ಯರ್ಥ, ವಿನಯ ಇಲ್ಲದಿದ್ದರೆ ವಿದ್ಯೆ ವ್ಯರ್ಥ, ಇನ್ನೊಬ್ಬರಿಗೆ ಸಹಾಯ ಆಗದ ದನ ಇದ್ರೂ ಕೂಡ ಅದು ವ್ಯರ್ಥ. ಅದರಿಂದ ಸಮಯವನ್ನು ಗೌರವಿಸುವಂಥ ಗುಣ ನಾವು ಬೆಳೆಸ್ಕೊಳ್ಬೇಕು. ಕೊಡ್ಯ ಚಂದ್ರ ಸಾಳ್ವೇರು ಜನ ಮಿಸ್ ಆತೀರಿ. ಮೊಬೈಲ್ ಸ್ವಿಚ್ ಆಫ್ ಆತನ ಅಣ್ಣ, ಮೊಬೈಲ್ ಸ್ವಿಚ್ ಆಫ್ ಮಲ್ದಾರ ಕೊಡ್ಯ ಚಂದ್ರ ಆಸೆರ್. ಇದು ಎಚ್ಚರಿಕೆ ಇರ್ತಾಂಡ ಇಡೇ ಬರೋಡು ಚಂದ್ರ ಸಾಳ್ವೇರು ಬರೋಡು. ಅತ್ತಣ್ಣ ನಿಗಲ ಬರೀ ಏರಾಳ ಜೇರ್ತಿದ್ರೆ ನಿಗಲಿ ಮೆಂತದಕ್ಕೇನಿಲ್ಲ. ಇರು ಚಂದ್ರ ಆಸೆರ್ ಅಂದ ಅಂದ ಅಂದಂದು ಗೊತ್ತಾಂಡ ಇಡಿಲ್ಲ ತಮ್ಮಲ್ಲಿ. ದೇವಪುಂಜಕರೆ ಕೋಲ್ನಾಡು ಪಿಲ್ಯಾರ್ಕ ಸಂಕು ಪುಂಜಕರೆ ವಾರ್ಮಂಜೂರು ತಿರುವೇಲು ಮಜಲು ಮನತಕ್ಲೆಗೆ. ಬತ್ತಾರಾ ಸತ್ಸರೆ? ಬತ್ತೇನೆ ಬತ್ತೇನೆ ಬತ್ತೇನೆ. ವಾಮಂಜೂರು ತಿರುವೇಲು ಮಜಲು ಮನೆ ಸಂಜೀವ ಮಹಿಳೆಯರು ಸಂಕು ಪುಂಜಕರೆ ದೇವಪುಂಜಕರೆ ಕೋಲ್ನಾಡು ಪಿಲ್ಯಾರ್ಕ ಗೌತಮ ಕೃಷ್ಣಗೌಡರಿಗೆ ನೆನಬೇರಿ ಕಾಂತಾವರ ಬಾರಾಡಿ ಬೀಡು ಹಾರ್ದಿಕ ಹರ್ಷ ಪಡಿವಾಳ್ರಿಗಿಲ್ಲ. ಚಂದ್ರ ಇರ್ನ ಮೊಬೈಲ್ ಸ್ವಿಚ್ ಆಫ್ ಆತನಿಗೆ ಅಣ್ಣ. ಇನ್ನೊಂದು ಜನಕ್ಕೆ ಏನಂದಿಲ್ಲ ಇರ್ನ ಬದರಿನ ಜನ ರಾಮಕೃಷ್ಣ ಶೆಟ್ರ್ ಪಣಿಮಜಲ್ ಪಣಿಮಜಲ್ ರಾಮಕೃಷ್ಣ ಏನೊಂದಿಲ್ಲ. ಕೆಲವು ಸರ್ತಿ ಬ್ಯಾಟ್ರಿ ಮುಗ್ಗಿದ್ದಿಲ್ಲ ಅಂಚ ಸ್ವಿಚ್ ಆಫ್ ಅದೇ ಇತ್ತೆ ಬತ್ತಿನಾತೇನಾ. ಕೆಲವು ಸರ್ತಿ ಫೋನ್ ಬರಂದ ಇಪ್ಪಡ್ದು ಸ್ವಿಚ್ ಆಫ್ ಮಲ್ಪನಲ್ಲ ಅಂದ ಅಂಚಾಗ್ತದೆ. ದುಂಬದ ದಿನ ಸುರುಕು ಮೊಬೈಲ್ ಬರ್ನಾಯ್ಡು ದುಂಬು ಫೋನ್ ಬರೋದಿತ್ತಂದು ಇಲ್ಲೆಲ್ಲ ಲ್ಯಾಂಡ್ ಲೈನ್ ಫೋನ್ಗು ಒಂಜಿ ರಿಂಗ್ ಆದ್ರೆ ರಡ್ನೇ ರಿಂಗಿಡಿ ಫೋನ್ ದಿರ್ತೊಂದು ಇತ್ತೇರು. ಐದು ಬೊಕ್ಕ ಲ್ಯಾಂಡ್ ಲೈನ್ ಫೋನ್ ರಿಂಗ್ ಅಂಡ್ಲ ಫೋನ್ ದಿರ್ಪರ ಜನಕುಲು ಮನಸ್ಸೀತಿಜಿ. ಮೊಬೈಲ್ ಫೋನ್ ಕೈಟೇ ಇಪ್ಪುಣು ಒಂಜಿ ರಿಂಗಾರ ಪುರ್ಸೊತ್ತಿಜಿ ಸಭೆತ ಉಣಾಸದ ನಡುಟ್ಲ ಫೋನ್ ದಿರ್ತ ಪಾತಿರೊಂದು ಇತ್ತೇರು. ಇತ್ತೆ ಮೊಬೈಲ್ ರಿಂಗ್ ಆಂಡಲ ಈ ನಂಬರ್ ತೂದು ಬೋರ್ಡನ್ನು ಮಾತ್ರ ತಿರ್ಪುನು ಬಡ್ತಿ ನಂಚಿನಿ ಸೈಲೆಂಟ್ ದೀದು ಬಿಡ್ಪುನು. ಇಂದ ಮಾತು ಏತು ವ್ಯವಸ್ಥೆ ಆಂಡ್ಲ. ಬೆಲಿತ ಸಲದಗಳು ಕಾಂತಾರ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಳ್ಳಾಲ್ರ ಮೂಡಬಿದ್ರೆ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಲ್ರ ಅಣ್ಣ ನೆತ್ತ ಬೆರಿಗ್ ತಾಯಿ ಪೊಣ್ಣಿಕಲು ಕರೆಟಿಪೊಡು. 2 ವರ್ಷ ಪೈವಳಿಕೆದ ಕಮಲನ ಸಂಘಟನೆ ಮಲ್ತನಂಚಿನ ಕಾಸರಗೋಡದ ಪೈವಳಿಕೆದ ಅಜಿತ್ ಈ ಪುರ್ತುಡು ನಮ್ಮಡಪ ಕಮಲ ಕುಟ್ಟೋಡು ಪಾಲ್ ಪಡೆಯೊಂದುಲ್ಲೆರೆ. ಅರಿನ ಸಮಸ್ತ ಕಮಲ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲು. ಬಲೆ ಬಲೆ ರಡ್ ಬಲ್ಲಗಳ ಬುಟ್ಟಗೆ ಬರಡು. ಹಲೋ ಓ ಓ ಸಾಲ್ ಜಲ್ದಿ ಮಲ್ಪಲೇತ ಸಾಲ್ ಜಲ್ದಿ ಮಲ್ಪಲ್ಯಾ? ಹಾ ಮಲ್ಪ ದಾದಂಡೆ ಅಂಚನ ಕೋಲ್ನಾಡು ಪೀಲಿರ್ಕ ಗೌತಮ ಕೃಷ್ಣ ಗೌಡರಿಗೆ ದೇವಪುಂಜಕರೆ ವಾಮಂಜೂರು ತಿರುವೈಲು ಮೊಜಲ್ಮನೆ ಸಂಜೀವ ಮೈಲರಿಗೆ ಸಂಕುಪುಂಜಕರೆ ಸಂಕುಪುಂಜಕರೆ ವಾಮಂಜೂರು ತಿರುವೈಲು ಮೊಜಲ್ಮನೆ ಸಂಜೀವ ಮೈಲರನ ಬಲ್ಲದ ಇಲ್ಲಿರ್ಲಿಗೆ ದೇವಪುಂಜಕರೆ ಕೋಲ್ನಾಡು ಪೀಲಿರ್ಕ ಗೌತಮ ಕೃಷ್ಣ ಗೌಡರನ್ನ ಬಲ್ಲದ ಇಲ್ಲಿರ್ಲಿ. ಹಲೋ ಹಲೋ ಪನ್ಲೆ ಬೆಚ್ಚ ನೀರು ಈ ತಾರೀಕು ಪೋಡಿ. ನನ್ನ ಬೆಚ್ಚ ನೀರು ಆ ತಾರೀಕು ಅಂತ ಪೋಡು. ಬಲ್ಲುದ ಇಲ್ಲಿರನ ಸಾ ಬಲ್ಲುದ ಎಲ್ಲಿರನ ಸಾಲದ ಬಿರಿಕೆ ಬಲ್ಲುದ ಮಲ್ಲಿರನ ಸಾಲ ಬಲ್ಲುದ ಮಲ್ಲಿರನ ರಡ್ಡು ಸಾಲದ ಬಿರಿಕೆ ನಾವಿರದ ಇಲ್ಲಿರನ ಮೂಜಿ ಸಾಲ ಬಲ್ಲುದ ಮಲ್ಲಿರನ ಒರಿನ ರಡ್ಡು ಸಾಲ ಆಯಿ ಕೂಡ್ಲಿಗೆ ಬಲ್ಲು ನಾಯರದ ಎಲ್ಲಿರನ ಒರಿದಿನ ಸಾಲ. ಕೋಲ್ನಾಡು ಪಿಲ್ಲಟ್ಕ ಗೌತಮ್ ಕೃಷ್ಣ ಗೌಡರ ದೇವ ಪೂಜೆ ಕರೆಟುಲ್ಲ. ಸರಿ. ವಾಮಂಜೂರು ತಿರುವೇಲು ಮಜಲ ಮನೆ ಸಂಜೀವ ಮೈಲರ್ನರ್ಲು ಸಂಕು ಪೂಜೆ ಕರೆಟುಲ್ಲ. ಅಣ್ಣ ಮಾವೀರ್ ಅಜಿರಿ ಉಳ್ಳೇರ ಅವಳು ಮಾವೀರ್ ಕಜ ಹಲೋ ಮಾವೀರ್ ಉಳ್ಳೇರಾ ಮಾವೀರ್ ಆ ತಾರೀಕು ಬೋಡಿರಿ ನನ್ನತ್ತೆ ಬೇರೆ ಸಾಲದಾಗಲು ಪಡಿವಾಳ ತಗಲು ಬೈದಿರಿ ಕಾಂತಾವರ ಬಾರಾಡಿ ಬೀಡಿ ತಗಲು ಬರಡು. ಕಾಂತಾವರ ತಗಲು ಬರಡು ಅಣ್ಣ, ಬಾರಾಡಿ ಬೀಡಿ ತಗಲು ಬರಡು, ಮೂಡಿ ಬಿದ್ದ ತಗಲು ಕಾತೊಂದುಲ್ಲೇರು ಎಡವರಿಗೆ ಚೊಕ್ಕಡಿ ಕಟ್ಪಾಡಿ ತಗಲು ಸಿದ್ಧಕಟ್ಟೆ. ತಿರಲಿ ತಿರುಬರಡು ತಿರುಬರಡು. ರೈತ ಬಾಲ್ದಾಗಲು ಬುಟ್ರಗೆ ಬರೋಣ. ಅಣ್ಣ ಬುಡ್ರನ್ ತಯಾರಾದ ಬರೋಡು ಸಮಾ ಕೈಟಿ ಇಪ್ಪತ್ತನ ಪನ್ಬುಣನಿ ಒಟ್ಟು ಬಲೆ ಒಟ್ಟು ಬಲೆ ತಡವನ್ ಪರೆಜ್ಜಿ. ನನ್ನ ಮೊಬೈಲ್ ಫ್ಲಾಶ್ ಲೈಟ್ ಒಂದು ಬಂದ್ ಮಾಡ್ಕೊಂಡಿಕ್ಲಿ. ಬಲೆ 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 ಲೆತ್ತ ಲೆತ್ತನಿ. ಕೋಲ್ನಾಡು ತಕ್ಲಿಗೆ ದೇವ ಪೂಂಜಕರೆ, ವಾಮಂಜೂರು ತಕ್ಲಿಗೆ ಶಂಕು ಪಂಜಕರೆ. ಸರಿ ಲಿಪ್ಪಿ ಲಿಪ್ಪಿ ಪಿರ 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 ರಡ್ಡ ಪಂದಕ್ಲೆ ಬಿಟ್ರೆ ಬರಡು ಒಂತೆ ಸಾಕಾರ ಕೊರ್ಲೆ. ಅಲ್ಲ ರಡ್ಡ ಬಾಲ್ದಾಗಲ ಬುಟ್ರಗೆ ಬರಡು ಅಂತ ಸಾಕಾರ ಕೊರ್ಲೆ. ಸಮಲ್ಪ ಅಡಿಗೆ ಸಮಲ್ಪ. ಹಲೋ. ಓ. ಒಂಜಿ ಪೊರ್ತಾಯಿ ಲೆಕ್ಕ ತೋಜುಂಡ? ಪೊರ್ತಾಂಡ್. ಬೊಕ ಸ್ವಾಭಾವಿಕ ಸಂದರ್ಭಲು ಕೆಲವು ಸರ್ತಿ. ಕೋಲ್ನಾಡು ಪೀಲಿ ದೇವಪುಂಜ ಕರೆಕ್ಟ್, ವಾಮಂಜೂರು ತಿರುವೈಲ್ ಮಜಲ ಮನೆ ತಗಲಿ ಶಂಕು ಪುಂಜ ಕರೆಕ್ಟ್, ಶಂಕು ಪುಂಜಕರೆ ವಾಮಂಜೂರು ತಗಲಿಗೆ ದೇವಪುಂಜಕರೆ ಕೋಲ್ನಾಡು ಪೀಲಿ ಎಡಕ. ದೇವಪುಂಜಕರೆ ಕೋಲ್ನಾಡು ಪೀಲಡಿಗೆ ಗೌತಮ್ ಕೃಷ್ಣಗೌಡರಿಗೆ, ವಾಮಂಜೂರು ತಿರುವೈಲ್ ಮಜಲ ಮನೆ ಸಂಜೀವ ಮೈಲರಿಗೆ ಶಂಕು ಪುಂಜಕರೆ. ಅಲ್ಲ ಪುಟ್ಟಕ್ಕೆ ಬರಡು. ಹಲೋ. ಓ ಓ ಓ. ದಾ. ಗುಡ್ ಪಾಪ. ಅಡಗಿ ಸಮಾಲ್ಪಿ, ಅಡಗಿ ಸಮಾಲ್ಪಿ. ಅಂಚ ಅಲ್ಲ ಅಡ್ಡ ಬಂದಾಗಲೇ ಬಿಟ್ರೆ ಬರೋಣ ಅಂತ ಸಾಕರ ಕೊರ್ಲಿ. ಒಂಜಿ ಮೊಬೈಲ್ ತಿಕ್ಕದನ ಎಡ್ಡೆ ಮೊಬೈಲ್ ಪಿರಡ್ದು ಚೀಟ್ ಮಂತ ಬರೆದೀತಾರಣ್ಣ. ಬಹುಶಃ ದಕ್ಕದ ಪೋಂಡಲ್ಲ ಎರ್ಲ ಕಣತ್ ಕೊರಡು ಕೊರ್ದಿತ್ತಾರೆ ಅವು. ಶ್ರೀನಿವಾಸ್ ಎಂಟರ್ಪ್ರೈಸಸ್ ಕೈಕಂಬ ಪೋಸ್ಟ್ ಕಿನ್ನಿಕಂಬಳ ಚೀಟು ಅಣ್ಣ 10 15 ಸಾವಿರ ರೂಪಾಯಿದ ಹತ್ತಿರದ ತೊಂದರೆ ಇದು 14 ಸಾವಿರದ ಒಲ್ಲ ದುಡ್ಡು ಕೊರ್ರ ಇತ್ತನ ಬೆಚ್ಚೋಡು ಈ ಮೊಬೈಲ್ ದಾಕದ ಬೋತನ ಅಂತ ಗೊತ್ತಿದ್ದಿ ಅಂತ ಅಂಗಡ್ದಾರನೇ ಅಡ್ರೆಸ್ ಉಣ್ಣೆಟ್ 10 2 21 ತೊಂದರೆ ಮೊಬೈಲ್ ಬೋರ್ಡ್ನಾಂಡ ಬಿಲ್ ಬೋರ್ಡ್ನಾಂಡ ಇಡೀ ಬೆಲೆ ಅವತ್ತನ್ನ ಈ ಬಿಲ್ಲದ ಅಂಗಡ್ದಡಿ ಈ ಮೊಬೈಲ್ನೇ ತಬ ಗಂಟೆ ಪಲ್ಲಗ್ಲ ಮುಟ್ರಿಗೆ ಬೇಡು. ಅಣ್ಣ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರಿಗ್ಲ ಸಿದ್ದಕಟ್ಟಕೆರೆ ಬಳಿ ಲತೀಫ್ ಕರೆಕ್ಟ್ ಬರೋಣ ನಿಗ್ಲು ಬಿಡ್ಪೇರಾ? ಹಲೋ. ಬಿಡ್ಪ ಬಿಡ್ಪ. ಒಂಜಿ ಏತ್ ಪೊರ್ತು ಬಿಡ್ಪಾರಂದು ಪಂಡಾಂಡ್ ಬಾರಿ ಪೊರ್ತ ಸ್ವಾಭಾವಿಕ ಸಂದರ್ಭ. ವಾಮಂಜೂರು ತಿರುವೈಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜುಡುಕರೆ ಕಮಲ ಕುಟ್ಟಾಡು ನಾಬ್ರದ ಮಲ್ಲ ವಿಭಾಗದ 19 ಜೊತೆಯರು ಭಾಗವಹಿಸದಿತ್ತಾರಣ ಎಡಮ ಜೊತೆಯರು ಇದ್ದಾರೆ ಕ್ವಾರ್ಟರ್ ಫೈನಲ್ the ಸಾಲೆ ಬರೋಣ ಕರೆಕ್ಟ್ ಇರ್ಲಿ ಬಿಡ್ಪೇರ ಸಾಲ ಎತ್ತು ಪನೊಲ್ಯ. ಒಂಜಿ ನಿಮಿಷ. ವೇಣೂರು ಕಜ ಮಾವೀರ್ ಉಮೇಶ್ ಕರ್ಕೇರ್ ನಿಲ್ ಗಂತ ಪೋಡ್ ನಿಗ್ಲು ಉಲ್ಲೇರು ಉಲ್ಲೇರು. ಹಾಂ ಇದು ಬಿರಿತ ಸಾಲದಲ್ಲಿ ಗೀಟದಲ್ಲಿ ಪುಲ್ ಇರುತ್ತೆ ಬಿರಿತ ಸಾಲದಾಗಲಿ ಅಲ್ಲೇ ದೇವ್ ಪುಂಜಕರೆ ಕೋಲ್ನಾಡು ಪೀಲೇರ್ಕ ತಗಲಿಗೆ ಸಂಕು ಪುಂಜಕರೆ ವಾಮಂಜೂರು ತಿರುವೈಲ್ ಮಜಲ್ ಮನೆ ತಗಲಿ. ಸಂಕು ಪುಂಜಕರತ್ತ ಸಂಕು ಪುಂಜಕರತ್ತ ವಾಮಂಜೂರು ತಿರುವೈಲ್ ಮಜಲ್ ಮನೆ ಸಂಜೀವ ಮೈಲರ್ ನೇರ್ಲು. ವಾಮಂಜೂರು ತಿರುವೈಲ್ ಮಜಲ್ ಮನೆ ಸಂಜೀವ ಮೈಲರ್ನ 13:34. ಕಾಂತಾವ್ರ ತಗಲಿ ಕಾಂತಾವರ ಬಾರಾಡಿ ಬೀಡು ಮೂಜಿನ ಸಾಲವೇ ಮುಜಿನ ಸಾಲ ಚೊಕ್ಕಾಡಿ ತಗಲಿ ಸಿದ್ಧಗಟ್ಟೆ ಬರ್ತೀರಾ? ಬಾರಾಡಿ ಬೀಡು ಒಂಜೂರು ಮರ ಅಂದಾತದೆ. ಸರಿ. ವಾಮಂಜೂರು ತಿರುವೈಲ್ ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಾಡು ನಾಗರದ ಮಲ್ಲ ವಿಭಾಗ 19 ಜೊತೆಯಲ್ಲಿ ಭಾಗವಹಿಸದಿತ್ತರನೆ ಎಣಮ ಜೊತೆಯಲ್ಲಿ ಕೂಟಾಡಿದ್ದಾರೆ. ಕ್ವಾರ್ಟರ್ ಫೈನಲ್ the ಸಾಲು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 2ನೇ ನಂಬರ್ ಇರ್ಲಿಲ್ಲ. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ 2ನೇ ನಂಬರ್ ಇರ್ಲಿಲ್ಲ. ಸಂಕು ಪುಂಜಕರೆ ಕೌಡೂರು ಬೀಡು ಬೀಗ್ ದೇವ್ ಪುಂಜಕರೆ ಬೋಳದ ಗುತ್ತು ಬಿ ಇರ್ಲಿಗ. ಇರುವೈಲ್ ಪಾಣಿಲ ಬಾಡಪೂಜಾರನ 2ನೇ ನಂಬರ್ ಇರ್ಲಿಲ್ಲ. ಕಕ್ಕೆಪದ ಪೆರಂಗಾಲ ಬಾಬು ವೆಂಕಪ್ಪ ಗೌಡ ಇರಲಿಲ್ಲ. ಸಂಕು ಪುಂಜಕರೆ ಇರುವೈಲ್ ಪಾಣಿಲ ಬೀಗ್ ದೇವ್ ಪುಂಜಕರೆ ಕಕ್ಕೆಪದ ಪೆರಂಗಾಲದಾಗ್ಲಿ. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ಒಂದನೇ ನಂಬರ್ ಇರಲಿಲ್ಲ. ಸಾಣೂರು ಸುಂದರ ಕೆ ಆಚಾರಲ್ಲ. ಸಂಕು ಪುಂಜಕರೆ ಬೋಳದ ಗುತ್ತು ಏಗ್ ದೇವ್ ಪುಂಜಕರೆ ಸಾಣೂರ್ದಾಗ್ಲಿ. ಬೆಳ್ಳಿಪಾಡಿ ಕೈಪ ದಿವಿಕ್ ರಾಜ್ ಭಂಡಾರಗಿಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂದನೇ ನಂಬರ್ ಇರ್ಲಿಲ್ಲ. ಸಂಕು ಪುಂಜಕರೆ ಬೆಳ್ಳಿಪಾಡಿದಾಗಲಿಗೆ ದೇವ್ ಪುಂಜಕರೆ ಕೌಡೂರು ಬೀಡದಾಗಲಿಗೆ. ಕರೆಕ್ಟ್ ಅಂದ್ರೆ ಜೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಬಲ್ಲದಲ್ಲಿ ದೇವಪುಂಜ ಕರೆಕ್ಟ್. ಸಿದ್ದಘಟ್ಟಕ್ಕಿರ ಬಳಿ ಲತೀಫ್ ಸಂಕು ಪುಂಜ ಕರೆಕ್ಟ್. ಬಲ್ಲುದ ಇಲ್ಲಿರನ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲರನ ಸಾಲ್ ರಡ್ಡು ಬಲ್ಲುದ ಮಲ್ಲರನ ರಡ್ಡು ಸಾಲದ ಬೆರಿಕೆ ನಾವಿರದ ಇಲ್ಲಿರನ ಮೂಜಿ ಸಾಲ್. ಬೆರಿಕ್ ಬಾರಾಡಿ ಬೀಡು ದಕ್ಕಲು ಬರೋಡು ಮಡಿವಾಳ ಸಕ್ಲು ಉಳ್ಳೇರು. ಹಲೋ ಓ ಓ ನಾವಿರದ ಇಲ್ಲಿರನ ಮೂಜಿ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರ್ಲಿನ ಮಲ್ಲಿರ್ಲಿನ ರಡ್ಡು ಸಾಲ್ ರಡ್ಡು ಸಾಲ್ ಐತೆ ಬೆರಿಕ್ ನಾವಿರದ ಎಲ್ಲಿರಲಿನ ಒರಿದಿನ ಸಾಲ್ ತಿರ್ತದ 4 ಸಾಲದಾಗ್ಲಿ ಬತ್ತದ ಕಡೇತ ಸಾಲ್ಗೆ ಮೂಡುಬಿದ್ರಿದಾಗ್ಲಿಲ್ಲ ಕಾರಿಂಜೆ ಬಾರಿತಾರದಾಗ್ಲ ತಯಾರಾವಡು. ಅಂದ ಬಲದ ಮಲ್ಲ ಸಾಲ ಈ ಬುಕ್ಕ ನಾವಿರದ ಎಲ್ಲಿರ್ಲಿನ ಒರಿದಿನ ಸಾಲ ನಾವಿರದ ಎಲ್ಲಿರ್ಲಿನ ಒರಿದಿನ ಸಾಲ ಇನ್ನ ಬೆರಿಕ್ ನಾವಿರದ ಮಲ್ಲಿರ್ಲಿನ ಸಾಲ್ ಕ್ವಾರ್ಟರ್ ಫೈನಲ್ the ಸಾಲ್ಗೆ ತಯಾರಾವಡಣ್ಣ ನಾವಿರದ ಮಲ್ಲಿರ್ ಇತ್ತದ ಸಾಲದ ಬೆರಿಕ್ ಬಲ್ಲದ ಮಲ್ಲಿರ್ನ ಸಾಲ ಬಲ್ಲದ ಮಲ್ಲಿರ್ನ ಸಾಲದ ಬೆರಿಕ್ ನಾವಿರದ ಎಲ್ಲಿರ್ಲಿನ ಸಾಲ್ ನಾವಿರದ ಎಲ್ಲಿರ್ಲಿನ ಸಾಲದ ಬೆರಿಕ್ ನಾವಿರದ ಮಲ್ಲಿರ್ಲಿನ ಸಾಲ್. ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನೆಲ್ಲ ದೇವಪುಂಜ ಕರೆಯಿಡುಲ್ಲ. ಸಿದ್ದಕಟ್ಟೆ ಬಳಿ ಲತಿ ಪೇರ್ನೆರ್ಲು ಸಂಕುಪುಂಜ ಕರೆಯಿಡುಲ್ಲ. ಸಂಕುಪುಂಜಕರ ಸಿದ್ದಕಟ್ಟೆ ಕೆರೆ ಬಳಿ ಲತಿ ಪೆರೆಗೆ ದೇವಪುಂಜಕರ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರಿಗೆ. ಆಯ್ತು ಬೆರಕೆ ಕಾಂತಾವರ ಬಾರಾಡಿ ಬಿಡುದಕ್ಕಲ್ಲ ಮೂರು ಬೆದ ನೀಪಾಡಿ ವಲ್ಸಕಲ್ಲ ಮೂರು ಬೆದ ನೀಪಾಡಿ ವಲ್ಸಕಲ್ಲ. ಸರಿ ಬಾರಾಡಿ ಬಿಡುದಕ್ಕಲ್ಲ ಬರಡು ಇನ್ನು ಬೆರಕು ಬೇಡೂರು ಮೂಡ್ಕೋಡಿದಾಗಲ್ಲ ಬಂಗಾಡಿ ಪರಮೇರದಾಗಲ್ಲ ಇನ್ನು ಬೆರಕು ಬಲ್ಲದ ಮಲ್ಲೆರನಾಗ್ಲೆ Nandalike B A Mijar A Kulur Poyyil B Padavu Karnataka A. ಅಣ್ಣ ಬಲ್ಲದಲ್ಲೇ ಮೂಜೆ ಸಾಲಿಪ್ಪುನು ಅಂಚ ಬೆರಿಗೆ ಬಲ್ಲದ ಮಲ್ಲೆರ ರಡ್ಡು ಸಾಲು. ಚೊಕ್ಕಾಡಿ ಕಟ್ಪಡ್ದ ದೇವಪುಂಜಕರೆ ಸಿದ್ಧ ಕಟ್ಟೆ ಬೆಳೆದಕ್ಲಿ ಸಂಕು ಪುಂಜಕರೆ. Chokkadi ಕಟ್ಪಾಡಿದಾಗಲೇ ದೇವ ಪೂಂಜಕರೆ ಸಿದ್ಧಕಟ್ಟೆ ಕೆರೆ ಬೆಳಿಗ್ಗೆ ಸಂಕ ಪೂಂಜಕರೆ. ಲೆತ್ತಲಿ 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 ರಡ್ಡ ಪಾಲ್ದಾಗ್ಲೆ ಬುಟ್ಟಗೆ ಬರಡು, ರಡ್ಡ ಪಾಲ್ದಾಗ್ಲೆ ಬುಟ್ಟಗೆ ಬರೋಡಣ. ಮತ್ತೆ ಗಟ್ಟಿ ಮಾಡ್ತಾ ಬಲ್ಲಿ. ಅಡಗಿ ಸರಿ ಮಲ್ಪಿ, ಅಡಗಿ ಸರಿ ಮಲ್ಪಿ. ದೇವ ಪೂಂಜಕರ ಚೊಕ್ಕಾಡಿ ಕಟ್ಪಾಡಿಗೆ ಸಂಕು ಪೂಂಜಕರ ಸಿದ್ಧಕಟ್ಟೆ ಕೆರೆ ಬಳಿಕ್. ದೇವ ಪೂಂಜಕರತ್ತ ದೇವ ಪೂಂಜಕರತ್ತ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನೆರ್ಲು 13:34. ಕಾಂತಾವರ ಮಾರಾಟ ಬಿಡುದಕ್ಕಲನ್ನ ಕಾಂತಾವರದಾಗಲಿ ಬತ್ತೀರೆ, ಕಾಂತಾವರದಾಗಲಿ ಬತ್ತಿದ್ದೀರತ್ತೆ. ಮೂಡಿಬಿದ್ರಿ ನೀವು ಪಡಿ ವಾಲ್ಸ್ ತಗಲಿರ್ಲಿರಿ, ಕಾಂತಾವರದಾಗಲಿ ಬರಡು ಬರಡು. ಇದು ಬೆರಿಕು ವೇಣೂರು ಮೂಡಿ ಕೊಡಿದಾಗಲ ಬಂಗಾಳಿ ಪರಂಬೇರು ಬರಡನ್ನ ಕರೆಕ್ ಅಗಲಿತ್ತನ ಅಗಲಿಲ್ಲ ಬಿಡ್ಲೆ. ಮತ್ತೆ ಬೆರೀತ ಬಲ್ಲದ ಮಲ್ಲೆರ ನಡಸಾಲ್ದಾಗ್ಲಿ ಉಳ್ಳೇರ ನಂದಾಳಿಕೆ ಮಿಜಾರ್ ಕಾಂತಾವರದಾಗಲಿ ಇತ್ತೇನೆ ಬರಡು. ಅಣ್ಣ ಬಂಗಾಡಿ ಪರಂಬೇರು ದಗ್ಲು ಬರಡನ್ನ ಕರೆಕ್ ವೇಣೂರ್ದಾಗ್ಲಿ ಉಳ್ಳೇರಾ? ಉಳ್ಳೇರು ಉಳ್ಳೇರು. ಹಾ ಅವೇ ಸಾಲ್ ಬಿಡ್ಪಲೆ. ಅಣ್ಣ ಬಂಗಾಡಿ ದಾಖಲೆ ಕರೆಕ್ ಬಲ್ಲಿ, ವೇಣೂರು ದಾಖಲೆ ಕರೆಕ್ ಬಲ್ಲಿ. ಅಣ್ಣ ಗೇಟ್ದಲ್ಲೇ ಬಲ್ಲಿ. ವೇಣೂರು ಮೂಡು ಕೋಡಿಲ್ಲ ಬಂಗಾಡಿ ಪರಂಬೇರು ದಾಖಲ ಒಂದು ಒತ್ತಾಯ ಮಾತಲ್ಲಿ ಲೆಕ್ಕ ಆತನ. ಬಡ ವಿಜ್ಞಾನನಾಗ ಉಪ್ಪು ಆಡ್ಲಿಕ್ಕಂದ್ರೆ ಅಂಚಿನ ಪರಿಸ್ಥಿತಿ ಆತನ. ಬಡ ವಿಜ್ಞಾನನಾಗ ಭ್ರಷ್ಟಾನ್ನ ಭೋಜನ ಕೊರಂಡಲ್ಲ ದಲ ಪ್ರಯೋಜನಕ್ಕೆ ಬರ್ಪುಜಿ. ಒಂಜಿ ಸರ್ತಿ ಲೆತ್ತದ ರಡ್ನೇ ಸರ್ತಿ ಲೆಪ್ಪರ ತಿಕ್ಕೊಂದಿತ್ತೀಜಿ ಆತ ಪುರ್ತುಡು ಕರೆಕ್ ಕಮಲಾಗ ಇರ್ಲೆ ಬರೋದಿತ್ತ. ಬೆರೀದ ಸಾಲದಾಗಲು ವೇಣೂರು ಮೂರು ಕೋಟಿ ತಕ್ಕಿಲ್ಲ ಬಂಗಾಡಿ ಪರಂಬೇರು ತಕ್ಕಿಲ್ಲ. ಮೂಡುಬಿದ್ರೆ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಲ್ರ ನೇರ್ಲು ಶಂಕುಪುಂಜ ಕರೆಯಿಟ್ಟಿಲ್ಲ. ಏರ್ ಬತ್ತೀರಿ ಏರ್ ಬರೋಡು. ಕಾಂತಾವರ ಬಾರಾಡಿ ಬೀಡುದ ಬರಡು. ದಾದಾ ಬತ್ತೀರಾ? ಕಾಂತಾವರ ಬಾರಾಡಿ ಬೀಡು ನಿಖಿಲ್ ಜೆ ಬಳ್ಳಾರ್ನ ನಿಹಾಲ್ ಜೆ ಬಳ್ಳಾರ್ನ ಬಲದಲ್ಲೇರ್ಲು ದೇವಪುಂಜ ಕರೆಯಿಟ್ಟಿಲ್ಲ. ಮೂಡುಬಿದ್ರೆ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಲ್ರನ್ನ ಬಲದಲ್ಲೇರ್ಲು ಶಂಕುಪುಂಜ ಕರೆಯಿಟ್ಟಿಲ್ಲ. ಶಂಕುಪುಂಜಕರೆ ಮೂಡುಬಿದ್ರೆ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರಿಗೆ ದೇವಪುಂಜಕರೆ ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜಯೇಶ್ ಬಲ್ಲಾಲ್ರಿಗೆ. ಹಲೋ ದಾರಿ ಪನ್ಲೆ ಬೆಚ್ಚ ನೀರೊಂಜಿ ಈ ತರಕ್ಕೆ ಬೈಜಿ ಅಣ್ಣ ಬೆಚ್ಚ ನೀರೊಂಜಿ ವ್ಯವಸ್ಥೆ ಅವಡು ಅಲ್ಪ ಅಭಿಷೇಕ್ ಉಲ್ಲೇರಾ? ಅಭಿಷೇಕ್ ಆ ತಾರೀಕು ಒಂದು ಬೆಚ್ಚ ನೀರು ಒಂಜಿ ಮಗ್ ಈ ತಾರೀಕಲ್ಲಿ ಇತ್ತಂದ ಬೆಚ್ಚ ನೀರು ಒಂಜಿ ಮಗ್ ಬರ. ಮೂಡುಬಿದ್ರೆ ನಿಪ್ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಲ್ರಲ್ಲೂ ಸಂಕುಪಂಜ ಕರೆಯಿಟ್ಟಿಲ್ಲ. ಕಾಂತಾರ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಲ್ರಲ್ಲೂ ದೇವಪಂಜ ಕರೆಯಿಟ್ಟಿಲ್ಲ. ಆಯ್ತು ಬೆರೀಕ್ Venur 3 ಕೋಟಿ ದಕ್ಕಲ ಬರ ಬಂಗಾಡಿ ಪರಂಬೇಡು ದಕ್ಕಲ ಬರೋಣ ಕಾರ್ಯಕ್ಕೆ ಅಣ್ಣ ಬಲ್ಲದ ಎಲ್ಲ ಕಡೇತ ರಡ್ಡು ಸಾಲಿಪ್ಪುನ ಬಲ್ಲದ ಮಲ್ಲೆರ್ಲೆ ಎಲ್ಲ ನಕಲು ಗೇಟ್ ದಡೆ ಬರಡು ಬಲ್ಲದ ಮಲ್ಲರನ್ನ ಸುರುತ ರಡ್ಡು ಸಾಲ ಆಯ್ಕೊಡ್ಲಿಕ್ಕೆ ನಾವಿರ್ದ ಇಲ್ಲಿರ್ನ ಮೋಜಿ ಸಾಲ ಸುರುತ ನಾವಿರ್ದ ಇಲ್ಲಿರ್ನಾಗಲ ತಯಾರಾದಿಪ್ಪಡಣ ಬಲ್ಲದ ಮಲ್ಲರ್ಲ ರಡ್ಡು ಸಾಲದ ಬೆರಿಕೆ ನಾವಿರ್ದ ಇಲ್ಲಿರ್ನ ಮೋಜಿ ಸಾಲ್ ಐನ ಬೆರಿಕೆ ಬಲ್ಲದ ಮಲ್ಲರನ್ನ ಅವರಿನ ರಡ್ಡು ಸಾಲ್ ಎಡ್ದು ಬೊಕ್ಕ ನಾವಿರ್ದ ಇಲ್ಲಿರ್ನ ಒರಿನ ಸಾಲ ಐನ ಬೆರಿಕೆ ನಾವಿರ್ದ ಮಲ್ಲರ್ನ ಸಾಲ್ ಕರೆಕ್ಟ್ ತಾರಾಂಗುಲೇರ್ ಕಾಂತಾವರ ಭಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಳ್ರ ನೆಲ್ಲು ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ್ ಮೂಡುಬಿದಿರೆ ನ್ಯೂ ಪಡಿವಾಲ್ಸ್ ಆರ್ಥಿಕ ಹರ್ಷವರ್ಧನ್ ಪಡಿವಾಲ್ರ ನೆಲ್ಲು ನೆತ್ತ ಬೆರಿಕು ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತ್ ಎರ್ಲ ಬಂಗಾಡಿ ಪರಂಬೇಲು ಲಕ್ಷ್ಮೀ ಶ್ರೀ ಲಕ್ಷ್ಮೀ ನಿವಾಸ ಪದ್ಮನಾಭೆರ್ಲ ತಯಾರಾవుಡು ಐತೆ ಬೆರಿಕ್ ಬಲ್ಲದ ಮಲ್ಲೆರ್ಲು ನಂದಳಿಕೆ ನಮ್ರತ ಶ್ರೀಕಾಂತ್ ಭಟ್ರನ ಒಂಜೆ ನಂಬರ್ದೆರ್ಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜೆ ನಂಬರ್ದೆರ್ಲ ತಯಾರಾవుಡು ಐತೆ ಬೆರಿಕ್ ಕೂಳೂರು ಪೊಯ್ಯೋಳು ಪಿ ಆರ್ ಶೆಟ್ಟರ್ನ ರೆಡ್ಡಿ ನಂಬರ್ದೆರ್ಲ ಪದವು ಕಾನಡ್ಕ ಪ್ಲೇವಿ ಡಿ ಸೋಜರ್ನ ಒಂಜೆ ನಂಬರ್ದೆರ್ಲ ತಯಾರಾవుಡು ಐತೆ ಬೆರಿಕ್ ನಾಯಡ್ದ ಎಲ್ಲಿಯರ್ಲು ತಯಾರಾవుಡು ಮುಲ್ಕಿ ಚಿಮಂತೂರು ನೀರ್ಮಾರ್ಗದಕ್ಕಲ್ಲ ಬೆಳ್ಮ ಕಣಕೂರು ಕಾಂತಾವರ ಬಾಂದೋಟದಕ್ಕಲ್ಲ ಕೆಳಗಿನ ಕೋಟೆಕಾರ ಗುತ್ತದಕ್ಕಲ್ಲ ಬಾರಿಯ ಬರಿಕೆದಕ್ಕಲ್ಲ ಮೂಡುಬಿದ್ರೆ ನ್ಯೂ ಪಡಿವಾಲ್ಸ್ಲ ಕಾರಿಂಜೆ ಬಾರಿತ್ಯಾರ್ಲ అయితే ಬೆರಿಕ್ ರೆಡ್ ಬಲ್ಲದ ಮಲ್ಲೆರ್ಲಿನ ರೆಡ್ ಸಾಲು ಕೂಳೂರು ಪೊಯ್ಯಲ್ ದಕ್ಕಲ್ಲ ಮುಚ್ಚೂರು ಕಲ್ಕುಡದಕ್ಕಲ್ಲ ಪದವು ಕಾನಡ್ಕದಕ್ಕಲ್ಲ ಮಿಜಾರು ಪ್ರಸಾದ್ ನಿಲಯದಕ್ಕಲ್ಲ అయితే ಬೆರಿಕ್ ನಾಯರ್ದ ಇಲ್ಲಿರ್ಲೇನು ಸಾಲು అయితే ಬೆರಿಕ್ ನಾಯರ್ದ ಮಲ್ಲ ಇರ್ಲೇನು ಸಾಲು ಮೂಡುಬಿದ್ದರೆ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಲ್ ಸಂಕುಪಂಜ ಕರೆಟುಲ್ಲ ದೇವಪುಂಜ ಕರೆಟ್ ಕಾಂತಾವರ ಬಾರಟಿ ಬೀಡು ನಿಹಾಲ್ ಜೆ ಬಲ್ಲರ್ನಿರ್ಲಿಲ್ಲ ಕಾಂತಾವರ ತಗಲಿಗೆ ದೇವಪುಂಜಕರೆ ಮೂಡುಬಿದ್ರೆ ನಿಪ್ಪಾಡಿ ಹೊಸ ತಗಲಿ ಸಂಕುಪುಂಜಕರೆ ತಯಾರಾಯರ ತಯಾರಾಯರು ಹಾ ಬಲ್ಲದ ಎಲ್ಲೆಲ್ಲ ಸಾಲ ಬರಕ್ಕೆ ಬಲ್ಲದ ಮಲ್ಲೆಲ್ಲ ಸಾಲೆ ಅಣ್ಣ ಬಲ್ಲದ ಮಲ್ಲಾಗಲೆ ಹಲೋ ಓ ಬಲ್ಲದ ಮಲ್ಲಗಲ್ ತಯಾರಾವಡ್ಚ ಎರಡು ಸಾಲ ದಾಖಲು ಬರಡು ನಾಳೆ ಎರಡು ಪತ್ತೊಂದು ಗೇಟ್ ತಲುಪ ಬರಡಿ ನಂದಳಿಕೆ ತಗಲ್ಲ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ ಕೂಳೂರು ಪೊಯ್ಯಲ್ದಾಗಲ ಪದವು ಕಾಲದಾಗಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಸುರೂತ ರಡ್ಡು ಸಾಲದ ನಾಲ್ ಜೊತೆ ನಿಜ ಮಾಡಾಗಲಿ ಬಲ್ಲದ ಇಲ್ಲಿನ ಸಾಲದ ಬೇರೆ ಕಣ್ಣಿಗೆ ತಯಾರಿಪಡು ಅನಿ ಬೇರೆ ನಾವಿರ್ತಿಲ್ಲ ಮೂಜಿ ಸಾಲು ಮೂಜಿ ಸಾಲು ಮುಲ್ಕಿ ಸೀಮಂತೂರು ನೀರ್ಮಾರ್ಗ ಬೆಣ್ಮ ಕಣಕೂರು ಕಾಂತಾರ ಬಾಂದಟ್ಟು ಕೆಳಗಿನ ಕೋಟೆಗಾರು ಬಾರ್ಯ ಬರ್ಕೆ ಅಣ್ಣ ಬಲ್ಲದ ಮಲ್ಲ ಎರಡು ಸಾಲದ ಬೆರಿಕ ನಾವಿರದ ಮೂಜಿ ಸಾಲದ ಆದ್ಯತೆ ಯಜಮಾನಗಲಿ ನಿಗಲ ತಯಾರಿ ಪೋಡು ಹಲೋ ಓ ಒಂಜಿ ಬೆಚ್ಚ ನೀರಿನ ವ್ಯವಸ್ಥೆ ಅಂತ ಬಂತ್ರಣ್ಣ ಆ ವ್ಯವಸ್ಥೆ ಮಲ್ಪು ಮಲ್ಪು ಮಲ್ಪುಗ ಕಾಂತಾವರ ಬಾರಿ ನಿಹಲ್ ಜಿ ಬಲ್ರನೆಲ್ಲು ದೇವಪುಂಜ ಕರೆಕ್ಟ್ ಮೂಡುಬಿದ್ರೆ ನೀವು ಪಡಿವ ಹಾರ್ದಿಕ್ ಹರ್ಷವರ್ಧನ್ ಚೂರು ಬರೀ ಪಡಿವಾಲ್ ಹೋಗ್ಬರಣ ಸಂಕುಪುಂಜ ಅಣ್ಣ ಚೂರು ಕರೆಕ್ಟ್. ಚೂರು ಅಣ್ಣ ಚೂರು ಪ್ಲೀಸ್ ಚೂರು ಅಂಚೆ ನೀರ್ಲ ಪಿರಬೋಲೆ ಬೆತ್ತಡಿದಾಗಲು ಪಿರಬೋ ಅಂತ ಚೂರು ಅಣ್ಣ ಒಂಜಿ ವಾಲಂಟಿಯರ್ ಒಂಜಿ ಊರಿ ಊರಿ ಬಲ್ಲೆ ಅಣ್ಣ ಇಡೆ ಅಣ್ಣ ರಡ್ಡು ಪಾಲ್ ತಗೊಲ್ಲ ಬಿಡ್ರಿನೆ ರಡ್ಡು ಪಾಲ್ ತಗಲಿ ಬಿಟ್ಟಗೆ ಬೇಡು ಅಣ್ಣ ವರಿ ಸ್ವಯಂ ಸೇವಕೆ ಈ ತಲೆಕ್ ಬರಣ್ಣ. ಮೂಡುಬಿದಿರೆ ಇಪ್ಪಡಿ ವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡೆವಲ್ರನೆಲ್ಲ ಶಂಕುಪುಂಜ ಕರೆಕ್ಟ್. ಕಾಂತಾವರ ಬಾರಡಿ ವೀಡು ಹಾಲ್ ಜೇಬಲ್ರನೆಲ್ಲ ದೇವಪುಂಜ ಕರೆಕ್ಟ್. ಅದು ಬರೀ ವೇಣೂರು ಮುರುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ಬಂಗಾಡಿ ಪರಂಬೇರು ಶ್ರೀ ಲಕ್ಷ್ಮೀ ನಿವಾಸದಾಗಲ್ಲ ಕರೆಕ್ಟ್ ಕರೆಕ್ಟ್ ಆಗಿ ಬರಲಿ. ಕಾಂತಾವರದಗಳು ದೇವ ಪುಂಜಾಡು, ಮೂಡುಬಿದಿರೆ ನೀವು ಪಾಡಿ ಹೊಸದಾಗಲು ಸಂಘ ಪುಂಜಾಡು. ಫ್ಲಾಗ್ ಡುಡ್ಲಿ ಸಿದ್ಧ ಕಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕರ್. ಕಾಂತಾವರದಕ್ಲು ದೇವ ಪುಂಜಕರೆ, ಮೂಡುಬಿದಿರೆ ನೀವು ಪಾಡಿ ಸಂಘ ಪುಂಜಕರೆ. ಬುಟ್ಟಾಗಿ ಬರೋಣ ಒಂದೇ ಸಹಕಾರ ಕೊಡ್ಲಿ. ಉತ್ತಾಲೆ ಉತ್ತಾಲೆ ಅಣ್ಣ ನಿಗಲು ದೇವಪುಂಜ ಕರೆತ ಎದುರುದಾಗಲು ಓಡೆ ಬರ್ತಾರೆ ನಿಗಲು ಬತ್ತ ಬತ್ತದು ತಾದ ಕತೆ ಬಲ್ಲದೆಲ್ಲ ಸಾಲದೇರ್ಲು ಕರೆಕ್ಟ್ ಉಲ್ಲ ನಿಗಲು ಆತಿ ಎದುರ್ಬೋದರತ್ತು ಚ ಚ ಚ ಚ ಚ ಕಮಲಾಡ ಆತಿ ಎದುರು ಬರವಲ್ಲಿ ಒಂಚೂರು ಪಿರತ್ ಈರು ಬಾರಾಡಿದಾರ ಉಲ್ಲರ್ ಈರು ಪರಡು ಚೂರು ಪಿರತ್ಲೆ. ಹಾ ಅಣ್ಣ ಸಂಕು ಪುಂಜ ಕರೆತ ಬರಿಟ್ ಏರ್ ನಿಗ್ಲು ಅಲ್ಪ ಮೊಬೈಲ್ ಪತ್ತೊಂದು ಫ್ಲ್ಯಾಶ್ ಒಂಜಿ ಮಲ್ಪುತ್ತರೊಟ್ಟಿ. ಹಲೋ ಓ ಮೂಡುಬಿದಿರೆ ನಿಪ್ಪಾಡಿ ವಾಸದಾಗಲು ಸಂಘ ಕರೆಕ್ಟ್ ಅಂದಪ್ಪ ಬಾರಾಡಿ ಬೀಡುದಾಗಲು ದೇವ ಪಂಜ ಕರೆಕ್ಟ್ ಅವಲ ಅಂದ ಇತ್ತೆ ಬಿಟ್ಟಾಗಿ ಬರ್ಪೇರು. ಹಾ ರಡ್ಡು ಬಾಲ್ದಾಗಲು ಅನ್ನ ಒಂದೇ ಸಾಕಾರ ಬರಲಿ ರಡ್ಡು ಬಾಲ್ದಾಗಲು ಬಿಟ್ರಾಗ ಬಲಿ ಬಾರಿ ಮಲ್ಲ ಸಭೆ. ಪ್ರತಿ ಕಂಬ್ಳೊಡ್ದು ಕಂಬಿ ಕಂಬ್ಳಗೂ ನಮ್ಮ ಪರ್ಯಾಪ್ತ ಜನಸಂಖ್ಯೆ ಹೆಚ್ಚಳ ಒಂದು ಇಪ್ಪನು ತೂವೊಂದುಲ್ಲ. ಮೂಡುಬಿದಿರೆ ಪಡೆಯುವುದು ಆರ್ಥಿಕ ಹರ್ಷವರ್ಧನ್ ಪಡೆಯುವ ಸಂಕು ಪುಂಜ ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆಟ್ ಬತ್ತನ ಮೂಡುಬಿದಿರೆ ನೀವು ಪಡೆಯುವ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳರನ್ನೆರಲು 13:30 14:82. ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನೇಲು ದೇವಪಂಜ ಕರೆಟುಲ್ಲ. ಬಂಗಾಡಿ ಪರಂಬೇರು ಶ್ರೀ ಲಕ್ಷ್ಮೀ ನಿವಾಸ ಪದ್ಮನಾಭರನೇರು ಸಂಕುಪಂಜ ಕರೆಟುಲ್ಲ. ಆಯ್ತಾ ಬೆರೀಗ್ ಬಲ್ಲದ ಮಲ್ಲ ರಡ್ಡು ಸಾಲನ್ನ ಅಣ್ಣ ನಂದಳಿಕೆ ನಮ್ರತ ಶ್ರೀಕಾಂತ್ ಭಟ್ರು ಒಂಜಿ ನಂಬರ್ದಲ್ಲ, ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜಿ ನಂಬರ್ದಲ್ಲ. ಕೂಳೂರು ಪೈಯಲ್ಲಿ ಪಿ ಆರ್ ಶೆಟ್ಟರ್ ರಡ್ಡು ನಂಬರ್ದಲ್ಲ ಇಲ್ಲ, ಪದವು ಕಾಲಕ್ಕ ಪ್ಲೇವಿಡಿ ಸೋಜರ ಒಂಜಿ ನಂಬರ್ದಲ್ಲ ಇಲ್ಲ. ಅಣ್ಣ ದಯದೀದ ಬಲ್ಲದ ಮಲ್ಲ ಯಜಮಾನನಾಗಲಿ ರಡ್ಡು ಸಾಲದ ನಾಲ್ ಜತೆ ಇರಲಿ ಯಜಮಾನನಾಗಲಿ ನಿಗ್ಲಿಗೆ ತಡಿ ಪೋಡ್ ಬಲ್ಲು ತೆರೆ ಕಡೆತ ಸಾಲು ಅಂದ್ ಆಯ್ತಾ ಬೆರೀಗ್ ಬಲ್ಲದಾಗಲು ಬರೋಡತ್ತೆ ಬರೋಡೆ ಗಿಟ್ಪುನಗಲ್ನ ಮತ್ತೆ ಸಮಸ್ಯೆ ಉಂಡಲ್ಪ ಆಂಡಲ ಬಲ್ಲದ ಎಲ್ಲಿ ಒಂಜಿ ಸಾಲದ ಇರಲು ಕರೆಕ್ಟ್ ಉಲ್ಲ ನಿಗಲ್ತಾ ಇರೋದು ಬರಡು ಕರೆಕ್ಟ್ ಅನ್ನುಲ್ಲೇರು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ ಬಲದೆರೆ ಇರಲು. ದೇವಪುಂಜಕರ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನಲ್ಲಿ ಸಂಕು ಪುಂಜಕರ ಬಂಗಾಡಿ ಪರಂಬೇರು ಶ್ರೀ ಲಕ್ಷ್ಮೀ ನಿವಾಸ ಪದ್ಮನಾಭರ್ನಲ್ಲಿ. ಅಲ್ಲ ಸಂಕು ಮುಂಚೆ ಕರೆಕ್ಟ್ ಒಂಚೂರು ಒಂಚೂರು ತಿರಪೋಡ ನಿಗಲೆ ಅಲ್ಪ ಭಾರಿ ಜನೆ ಗೇಟ್ ತುಂಬ ಇದ್ದಾರೆ ನಿಗಲಣ್ಣ ಸಂಕು ಮುಂಚೆ ಕರೆಕ್ಟ್ ಭಾರಿ ವ್ಯವಹಾರ ಅಲ್ಪ ಆಪುಡು ಭಾರಿ ಜನ. ಹಲೋ ಓ ಆ ರಡ್ಡು ಕರೆಟ್ಲ ಗೇಟ್ the ಎದುರುಡು ಬೈತೇರು ಎರ್ಲು ಬಾರ್ನಾಗ ಉಪದ್ರ ಅಪ್ಪನಿಗೆ ಅಣ್ಣ ಆ ಒಂಜಿ ಬೇಲಿಡ್ದು ಎದುರ್ಬಹುದನೇ ತಪ್ಪು ನಿಗಲ್ ಓ ಇದ್ದಾರೆ ಓಪನ್ಲೆ ಒಂಜಿ ರಡ್ಡು ವಾಲಂಟಿಯರ್ಸ್ ನೀಡ ಕರಪುಡು. ಅಣ್ಣ ಒಂಜಿ ರಡ್ಡು ಜನ ರಡ್ಡು ಕರೆತ ಬರೆಟ್ಟವರ ಪೋಲೆನ್ನ ತರೇಡ್ತಾರೆ ಆ ಬೇಲಿಡ್ದು ಉಲಾಯಬಹುದು ನಗಲಿನ ಚೂರು ಪಿರ ಸಮಸ್ಯೆ ಗೇಟ್ ಪಿದೆ ಇತ್ತಂಡ ಸಮಸ್ಯೆ ಅತ್ತು ನಂಕ್ ನಂಗೆ ಉಲಯ ಬತ್ತನ ಮಾತ್ರ ಸಮಸ್ಯೆ. ಉಲಾಯ್ ಬತ್ತದ್ರಾಗಲ್ಲ ಮನಿಪಂದೆ ಕುಲ್ಲುವೆರ ಏರು ಬಣ್ಣದ ಕುಲ್ಲರ ಬಲ್ಯತ್ತೆ ಬಲ್ಲಿ ಬಲ್ಲಿ ಅಣ್ಣ ಎರ್ಲೇಗ ಹಾಕರಜ್ಜಿ ತಿರ್ಗಾರಜ್ಜಿ ಅಂದ್ ಹಾ ಒಂದು ಹೊಸ ಕ್ರಮ ತಿರ್ಗಾರ ಬನ್ನಿ ಕೆರ್ಲೆ ಕೆಲವರ್ನ ಕಾರ್ ಮಾತ್ರ ಪಿದಾಯ್ ಬೇಲ್ ಹಿಡ್ದು ಬೊಕ್ಕ ಪೂರ ಈ ಬರಿಕಬಹುದು. ಹಲೋ ಓ ನೆತ್ತ ಬೆರಿಕ ಬಲ್ಲ ಮಲ್ಲ ಸಾಲು ಅಂದ್ ನಂದಳಿಕೆ ತಗಲ ಮಿಜಾರ್ ಪ್ರಸಾದ್ ನೆಲ ತಗಲ ಅಲ್ಲ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲರ ಒಂಜಿ ಸಾಲು ಇಪ್ಪು ಆಯ್ತು ಬರೀ ಬಲ್ಲದ ಮಲ್ಲರ ಸಾಲು ನಂದಳಿಕೆ ನಮ್ರತ ಶ್ರೀಕಾಂತ ಭಟ್ ಒಂಜಿ ನಂಬರ್ ಇಲ್ಲ, ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂಜಿ ನಂಬರ್ ಇಲ್ಲ. ಕೂಳೂರು ಪೈಲ್ ಪಿ ಆರ್ ಶೆಟ್ಟರ್ ಎರಡು ನಂಬರ್ ಇಲ್ಲ, ಪದವು ಕಾಲರ್ಕ ಫೇವಿಡಿ ಸೋಜರಿಲ್ಲ. ಆಯ್ತು ಬರೀಕ ನಾವೆಲ್ಲ ಎಲ್ಲರ ಮೂಜಿ ಸಾಲು ಮುಲ್ಕಿ ಸುಮನ್ ತಕ್ಲಿಲ್ಲ, ನೀರು ಮಾರ್ಗ ಚೇತನ್ ಕುಮಾರ್ ಎರಡು ನಂಬರ್ ಇಲ್ಲ, ಬೆಳ್ಮ ಕನಕೂರು ಇಬ್ರಾಹಿಂ ಸಾಹೇಬ್ ಇರಲಿಲ್ಲ, ಕಾಂತಾರ ಬಾಂಧವರು ನಿಖಿಲ್ ಮೋಕ್ಷಿತ್ ಕುಮಾರ್ ಇರಲಿಲ್ಲ, ಕೆಳಗಿನ ಕೋಟೆಗಾರ ಗೊತ್ತು ಹರೀಶ್ ಶೆಟ್ಟರ್ ಒಂಜಿ ನಂಬರ್ ಇರ್ಲಿಲ್ಲ, ಬಾರ್ಯ ಬರ್ಕಿ ಪ್ರಣಮ್ ರಿತೇಶ್ ಮಡಿವಲ್ರಿಲ್ಲ. ಅಣ್ಣ ಬಲ್ಲದ ಒಂಜಿ ಸಾಲಿಪುರ್ ಬಲ್ಲದ ಮಲ್ಲರ ತಯಾರಾದ ಬರೋರು ಕರೆಕ್ ವೇಣೂರು ಮೂರು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನು ದೇವಪಂಜ ಕರೆಟ್ಟುಲ್ಲ ಸಂಕುಂಜ ಕರೆಟ್ ಬಂಗಾಡಿ ಪರಂಬೇರು ಶ್ರೀಲಕ್ಷ್ಮೀ ನಿವಾಸ ಪದ್ಮನಾಭ. ಅಣ್ಣ ಬಲ್ಲದ ಮಲ್ಲಕಲು ಒಂಜೇ ಒಂಜಿ ಪಾಲ್ದಾಗ ನಿಗಲ್ ತೋಜಾರ್ ಗೇಡ್ದಲ್ಪ ಅಣ್ಣ ಒಂಚೂರು ಸಹಕಾರ ಕೊರ್ಲೆ ಅಣ್ಣ ಸಹಕಾರ ಕೊರ್ಲೆ ಬಲೆ ದಂದಳಿಕೆ ದಗಲ ಮಿಜಾರ್ ಪ್ರಸಾದ್ ನೆಲೆದಾಗಲ ಕೂಳೂರು ಪುಯ್ಯಲ್ದಾಗಲ ಪದವು ಕಾನೋಡ್ಕದಗಲ ವೇಣೂರು ದಗಲು ದೇವು ಪುಂಜಾಡು, ಬಂಗಾಡಿ ದಗಲು ಸಂಕು ಪುಂಜಾಡು. ಅಣ್ಣ ಬಲದಲ್ಲಿ ನಾಲ್ಕೈದು ಸಾಲದ ಕರೆಕ್ಟ್ ಬಲದ ಮಲ್ಲಾಗಲೆ. ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನೆಲ್ಲ ದೇವಪೂಜೆ ಕರೆಟುಲ್ಲ. ಬಂಗಾಡಿ ಪರಂಬೇರು ಶ್ರೀ ಲಕ್ಷ್ಮೀ ನಿವಾಸ ಪದ್ಮನಾಭರನೆಲ್ಲ ಸಂಕು ಪೂಜೆ ಕರೆಟುಲ್ಲ. ತಲೆ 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 ಬಲೆ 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 ಬಿರೆ ಬಲೆ ಬಿರೆ ಬಲೆ ಆಪುಜಿದ ಒಂದು ಸಾಗರ ಕೊರ್ಲೇನ. ನಾ ಬಲ್ಲದ ಮಲ್ಲಾಗಲು ಶಂಕು ಮುಂಜೆ ಕರೆಯುತ್ತಿಲ್ಲೇರು. ಆಲೆ ಬಂಗಾಡಿ ಪರಂಬೇರು ದಗಲು ಸಂಗು ಪೂಂಜಾಡು, ವೇಣೂರು 3 ಕೋಡಿ ದಗಲು ದೇವ ಪೂಂಜಾಡು. ಸಂಕು ಪೂಂಜ ಕರೆತ, ಸಂಕು ಪುಂಜ ಕರೆತ್ತ, ಸಂಕು ಪುಂಜ ಕರೆಟ್ ಬತ್ತನ ಬಂಗಾಡಿ ಪರಂಬೇರು ಶ್ರೀ ಲಕ್ಷ್ಮೀ ನಿವಾಸ ಪದ್ಮನಾಭರನಲ್ಲು 13:57, 13:64. ಅಣ್ಣ ನನ್ನಲ್ಲಿಗೆ ನಮ್ಮದ ಶ್ರೀಕಾಂತ್ ಭಟ್ರ ಒಂಜಿ ನಂಬರ್ ಇರಲಿಲ್ಲ, ಮಿಜಾರ್ ಪ್ರಸಾದ್ ಇಲ್ಲ, ಶಕ್ತಿ ಪ್ರಸಾದ್ ಶೆಟ್ರಲ್ಲ. ಬಲ್ಲುಜೇರಿ ಬಗ್ಗೆ ಎಲ್ಲಿ ವಿಭಾಗಡ ಕೂಟೋಡಿನ 4 ಜೊತೆ ಇರಲ್ಲ ಯಜಮಾನನಾಗಲಿ 3 ಬಿದ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರೆ, ಕಡಬಾಡಿ ಚಕ್ಕಡಿ ದೈವಿಕ ಸಂತೋಷ್ ಶೆಟ್ರು, ಬಂಗಾಡಿ ಪರಂಬೇರು ಶ್ರೀ ಲಕ್ಷ್ಮೀ ನಿವಾಸ ಪದ್ಮನಾಭರು, ವಾಮಂಜೂರು ತಿರುವಲ್ವ ಮೊದಲ ಮನೆ ಸಂಜೀವ ಮೊದಲಿರು. ಸೆಮಿಫೈನಲ್ದ ಕರೆ ನಿರ್ಣಯ ಮಲ್ಪರ ಬರ್ಪರ ಬಲದ ಮಲ್ಲಗಲ್ ಬತ್ತಜೇರ ಬರರು ಅಣ್ಣ ನನ್ನಲ್ಲಿಗೆ ಅದಗ್ಲೆ ಬಲೆತ್ತ ಬಲ್ಲದ ಮಲ್ಲದ ಸ್ಪರ್ಧೆಗೆ ನಂದಲಿಕೆ ನವೇ ನಮ್ರತ ಶ್ರೀಕಾಂತ್ ಭಟ್ರ ಒಂಜಿ ನಂಬರ್ದ ಇರಲ್ಲ, ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂಜಿ ನಂಬರ್ದ ಇರಲ್ಲ. ಮಿಜಾರ್ ಪ್ರಸಾದ್ ನಿಲಯದಾಗಲು ಉಲ್ಲೇರೆ ನಂದಳಿಕೆ ದಗಲು ಬರೋಡು. ಈ ಸಾಲದ ಬೆರಿಕು ಕೂಳೂರು P L B, ಪದವು ಕರ್ನಾಟಕ ಎ. ಬಲ್ಲದ ಮಲ್ಲಲಿನ ರಡ್ಡು ಸಾಲದ ಬೆರಿಕು ನಾವಿರ್ದ ಎಲ್ಲೇ ಇರಲಿನ ಮೂಜಿ ಸಾಲು ಮುಲ್ಕಿ ಶಿಮಂತೂರು ನೀರ್ಮಾರ್ಗ ಬೆಳ್ಮ ಕಣಕೂರು ಕಾಂತಾವರ ಬಾಂದೊಟ್ಟು. ಹಲೋ ಓ ಬಲ್ಲದ ಮಲಯರ್ಲು ಹಾ ಬಲ್ಲದ ಎಲ್ಲಿಯ ಸಾಲದ ಬೆರಿಕು ಬಲ್ಲದ ಮಲ್ಲ ಸಾಲನ್ನು ಪಂತ ಅಂದ್ ಕರಡಿ ಎಲ್ಲ ತೋಚ ಒಂಜಿ ಬಾಲ್ದಾಗಲ್ಲ ಬೋಜ್ಜೇರ ಇಜ್ಜಪ್ಪ ಅಂದ ಒಂಜಿ ಸಾಲದ ನಂದಳಿಕೆ ನಮೃತ ಶ್ರೀಕಾಂತ್ ಭಟ್ರ ಒಂಜಿ ನಂಬರ್ದಿಲ್ಲ, ಮಿಜಾರು ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂಜಿ ನಂಬರ್ದಿಲ್ಲ. ಹಾ ಅಣ್ಣ ಬಲ್ಲ ಮಲ್ಲ ಎಲ್ಲ ಯಜಮಾನಗಳು ದಾದ ಕತೆ ಅನ್ನೋದು ಈಗ ಬಾಡು ಕಮ್ಮಲ ತಡಾವರ ಏರು ಕಮ್ಮಲ ಮಲ್ಪ ಕೊನೆ ಯಾರು ಅತ್ತೆ ಬಲ್ಲದಲ್ಲಿ ಸಾಲ ಬೇರಿಕೆ ಬಲ್ಲ ಮಲ್ಲ ಸಾಲಂದು ಸಾಲ ನಿರ್ಣಯನಗ ಕರೆ ನಿರ್ಣಯನಗ ನಿಗು ತಯಾರಾದ ಉಪ್ಪೋಡೋದು ಪಂತ ನಮ್ಮ ಲೆತ್ತು ಪನ್ಪು ನೈಟ್ ತಪ್ಪಾತದ ಇಜ್ಜಿ ಮಸ್ತ್ ಪೊರ್ತುಡು ದುಮ್ಮು ಲೆತ್ತು ಬಂತ ಸ್ಪರ್ಧೆದ ಹೊರತುಗೂ ಎಲ್ಲನೇ ಯಜಮಾನನಾಗ್ಲಿ ಎಲ್ಲೇನ ತಯಾರು ಮಾಡ್ತದೆ ಪತ್ತೊಂದು ಬರ್ಮನ ಜವಾಬ್ದಾರಿ ಆಗ್ಲೇ. ಅಣ್ಣ ನಂದಳಿಕೆದಾಗಲ್ಲ ಮಿಜಾರ್ ಪ್ರಸಾದ್ ನೆಲದಾಗಲ್ಲ ಬಲ್ಲದ ಮಲ್ಲದ ಸ್ಪರ್ಧೆಗೆ ನಿಗಲ್ ಬರಡತ್ತಣ್ಣ ಕರೆ ಕಾಲೇನು ನಂದಳಿಕೆ ನಮ್ರತ ಶ್ರೀಕಾಂತ್ ಭಟ್ರ ಒಂಜಿ ನಂಬರ್ ದೆಲ್ಲು. ಹಾ. ಅಣ್ಣ ಮಿಜಾರ್ ದಗ್ಲು ಉಳ್ಳೇರು ನಂದಳಿಕೆ ದಗ್ಲು ಬರಡು. ಹಾ. అయితే మిగతా సార్లు కూలూరు పోయి పిఆర్ ಶೆಟ್ಟರ್ రెండే ನಂಬರ್ ದೆಲ್ಲ ಪದವು ಕಾರಣಕವ ಫ್ಲೇವಿ ಡಿಸೋಜರ್ನ ಒಂಜಿ ನಂಬರ್ ದೆಲ್ಲ. ಅಗುಲ್ಲ ತಾರಿಪ್ಪಡು ಬೋಡತ್ತೆ ಪರೋಡೆ. ದಾದ ಕತೆ ಬಾರಿ ಪುರ್ಲುಡು ಕಂಬ್ಲ ಕೊಟ್ಟು ಸಾಗದ ಬರೊಂದು ಇತ್ತನು. ಈ ಪೊರ್ತುಗು ಒಂಚೂರು ಸಹಕಾರ ಕೊರಿಯರಂಡ ಅಣ್ಣ ನಂದಳಿಕೆ ತಗಲೆ. ಅಣ್ಣ ಬಲ್ಲದ ಮಲೆಯಲ್ಲೇ ಯಜಮಾನರಾಗಲು ಸಾಲ ನಿರ್ಣಯ ಆತಲು ಕರ ನಿರ್ಣಯ ಆತಲು ನಿರ್ಣಯ ಆನಗನೆ ಪಂತ ಬಲ್ಲದೆಲ್ಲ ಸಾಲ ಬೆರಕೆ ನಿಗಲ ಸಾಲನ್ನು ಪಂತ. ಪೊರ್ತುಗು ಸರಿಯಾದ ಬರ್ರಾಬುಜಿಂದಂಡ ಒಂಜಿ ವ್ಯವಸ್ಥೆ ಮಲ್ತಂಡ ಬದಲಿ ವ್ಯವಸ್ಥೆ ಒಂಜಿ ಸಾಲು ಅಡ್ಜಸ್ಟ್ಮೆಂಟ್ ಒಂದು ಬರ ಆಪುಂಡು. ಹಲೋ ಓ ಬಲದ ಮಲ ರಡ್ಡು ಸಾಲು ಅಂದು ಆಯ್ತು ಬೆರಿಕ್ ನಾವೆರ್ದ ಎಲ್ಲಿ ರಡ್ಡು ಸಾಲು ಅಂದು ಮೂಜಿ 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 ಸಾಲು. ಹಾ. ಆಯ್ತು ಬೆರಿಕ್ ಕೂಡ ಬಲ್ಲದ ಮಲ್ಲ ರಡ್ಡು ಸಾಲು. ಹಲೋ ಆ ಪಲ್ನೆ ಮಿಜಾರ್ ದಗ್ಲು ಬತ್ತೇರು. ಹಾ. ನಂದಳಿಕೆ ದಗ್ಲು ಬರು. ಅಣ್ಣ ನಂದಳಿಕೆ ದಗಲೆ ನಿಗಲ ಸಮಸ್ಯೆ ಇತ್ತಿನ ಬನ್ನಡು ದಯದೀದ್ ಗಮನಿಸಲಿ. ಬತ್ತರ ಬತ್ತೇರು ಬತ್ತೇರು ಬತ್ತೇರು. ಹಾ ಅಣ್ಣ ನೆತ್ತದ ಬೆರಿತ ಸಾಲದಾಗಲೆ ಕೂಳೂರು ಪೂಯಲ್ ಪದ ಒಕ್ಕಾನಡ್ಕ ಅಣ್ಣ ನಿಗಲ್ ತಯಾರಿ ಪಡಿ ಗೇಡ್ತಡೆ ಬರಡ್ ನಿಗಲೆ. ಆಯ್ತಾ ಬೆರೀಕ್ ನಾವೆಲ್ಲ ಸಾಲು ಅಂದ ಮುಲ್ಕಿ ಶ್ರೀಮಂತರು ಜವನಿರ್ಲ ನೇರ್ಮಾರ್ಗ ಚೇತನ್ ಕುಮಾರ್ ರೆಡ್ಡಿ ನಂಬರ್ ಇರಲ್ಲ. ಬೆಳ್ಮಕ್ಕನ್ಕುರು ಇಬ್ರಾಹಿಂ ಸಾಬ್ ಎಲ್ಲ ಕಾಂತಾರ ಬಂದ್ಬಿಟ್ಟು ನಿಖಿಲ್ ಮೋಕ್ಷ ಕುಮಾರ್ ಅಲ್ಲ. ಕೆಳಗಿನ ಕೋಟೆಗಾರ ಗೊತ್ತು ಹರೀಶ್ ಶೆಟ್ಟರ್ ಮಣಿ ನಂಬರ್ ಇಲ್ಲ. ಬಾರಿಯ ಬಾಕಿಯಾರ್ ಪ್ರಣಮ್ ರಿತೇಶ್ ಮಡಿವಾಳರಲ್ಲ. ಇನ್ನು ಬರೀಕ ಬಲ್ಲದಮಲ್ಲ Kuloor P L P R Shettar ಒಂಜಿ ನಂಬರ್ ಇರಲ್ಲ. ಮುಚ್ಚೂರು ಕಲ್ ಕೂಡ ಕುಶಾಲ ಲೋಕೇಶ್ ಶೆಟ್ಟರ್ಲ. ಪದವು ಕನ್ನಡಕ ಫ್ರಾನ್ಸ್ ಫ್ಲೇವಿ ಡಿಸೋಜರ್ನ ರಡ್ಡು ನಂಬರ್ ಇರಲ್ಲ. ಬಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ್ಡು ನಂಬರ್ ಇರಲ್ಲ. ನಂದಳಿಕೆ ನಂಬರ್ ಶ್ರೀಕಾಂತ್ ಭಟ್ನ ಒಂಜಿ ನಂಬರ್ ಇರಲ್ಲ ಸಂಕು ಪೂಂಜ ಕರೆಕ್ಟ್. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜಿ ನಂಬರ್ ಇರಲ್ಲ ದೇವ ಪೂಂಜ ಕರೆಕ್ಟ್. ಅಣ್ಣ ಚೊಕ್ಕಾಡಿ ಘಾಟ್ ಪಡೆದಾಗಲಿ ಬತ್ತೀರಾ? ಹಾ. ಬಲ್ಲದ ಎಲ್ಲೆಲ್ಲಿನ ಸೆಮಿಫೈನಲ್ ತಕ್ಕರೆ ನಿರ್ಣಯ ಮಲ್ತೇವೆ. ಎಂಚ ಮೂಡುಬಿದಿರೆ ನೀವು ಪಡಿವಾಳ ಹಾರ್ದಿಕ ಹರ್ಷವರ್ಧನ್ ಪಡಿವಾಳರನ್ನೆಲ್ಲ ದೇವ ಪುಂಜಕರೇ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನೆಲ್ಲ ಸಂಘ ಪುಂಜಕರೆ ದೇವ ಪುಂಜಕರೆ ಬಂಗಾಡಿ ಪರಂಬೇರು ಶ್ರೀ ಲಕ್ಷ್ಮೀ ನಿವಾಸ ಪದ್ಮನಾಭೇರ್ನೆರ್ಲಿಗೆ ಸಂಘ ಪುಂಜಕರೆ ವಾಮಂಜೂರು ತಿರುವೈಲು ಮಜಲು ಮನೆ ಸಂಜೀವ ಮೊಯ್ಲರ್ನೆರ್ಲಿ ಕರೆಕ್ಟ್ ತಯಾರು ಅಂದುಲ್ಲರೆ ನನ್ನಳಿಕೆ ನಂಬರ್ ಶ್ರೀಕಾಂತ್ ಭಟ್ರ ಒಂಜಿನ ನಂಬರ್ದೆಲ್ಲೋ ಸಂಕು ಪುಂಜ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂಜಿನ ನಂಬರ್ದೆಲ್ಲೋ ದೇವ ಪುಂಜ ಕರೆಕ್ಟ್. ನೀವಲ್ಲಿ ಕೂತವರು ವಿಡಿಯೋದ ಹತ್ತಿರ ಕೂತವರು ನಿಮ್ಮ ನೀವು ತೊಂದರೆ ಇಲ್ಲ, ನಿಮ್ಮ ಹಿಂಬದಿ ಇದ್ದವರು, ಯಾಕಂದ್ರೆ ಕೋಣ ಆ ಬದಿಯಲ್ಲಿ ಬಿಡ್ತಾರೆ, ಚಾರ್ ಹಿಂದೆ ಹಾಕ್ಬೇಕು. ಅದು ಸರಿ ಕೂರ್ಲಿಲ್ಲ ಚಾರ್ ನೋಡಿ. ಹಲೋ, ಒಂಜೆ ಚಾರ್ದ ನೆತ್ತ ಕುರ್ಚಿದ ಕಾರ್ ತುಂಡ ಓ ಮುಲ್ಪದೆ ಅವಳು ಪ್ಲಾಸ್ಟಿಕ್ ಚಾರ್ ಅತ್ ಪಿದೈದ ಅಂಡಲ್ಲ ನಮ್ಮನ್ನ ಎದುರೇ ಆ ಒಂದಿಪ್ಪನ ವಿಷಯ ಐತೆ. ಪ್ಲಾಸ್ಟಿಕ್ the chair ಕಟ್ಟಂಡ ಕುಲ್ದಿಪ್ಪನಪ್ಪಾಗ ಒಡೆ ಒಡೆ ತಾಗೊಂಡವು ಮೂಲೊಂಜಿತ್ತ ಏತು ಚೇರ್ ಪೊಲೀಸ್ ಮಂಡ್ರ ದಾದ ಮಲ್ಪುನು ಆಯ್ನ್ಯಾತ ಗಟ್ಟಿದ ಮಲ್ಪದಂಡೆ ಕುಲುದು ತೂಬುನು ಬೊಕ್ಕಲ ತೋಜಿಂಡ ಚೂರು ಉತ್ತಲೇಗ ಮಲ್ಪುನು ಬೊಕ್ಕಲ ಕೊಡಿಕಾರಡು ಉತ್ತನಗ ಐಕ ತಡೆ ತೊಂಡ್ರ ಆವಡೆ ನಂದಳಿಕೆ ತಗಲ ಸಂಕು ಪುಂಜಾಡು ಮಿಜಾರ್ ಪ್ರಸಾದ್ ನೆಲೆ ತಗಲ ದೇವ್ ಪುಂಜಾಡೆ ಬಲ್ಲು ಪಗಾರಿಯರ ಒಂಜಿ ಪಾಲ್ದಗಲು ಪಗಾರ್ದೇರು ಹಾ ಬೊಕ್ಕೊಂಜಿ ಪಾಲ್ದಗಲು ವಿಶೇಷ ಸಂದರ್ಭ ಅಂದಪ್ಪ. ಅಲ್ಲ ಬಲೆ ಅಣ್ಣ, ಪಿರವಲೆ, ಪಿರವಲೆ, ಪಿರ, ಪಿರ, ಪಿರ. ಗಂತಡು. ಹಾ. ರಡ್ಡು ಜನ ಮಾದ ಬುಡ್ಪಿನಗುಲು. ಅಂದ್. ಒರಿಗಿಡಿಪುನಗುಲು. ಅಂದ್. ಅಗುಲೇ ಪನೋಡು ಆ ಪುಂಡಲ ಇಜ್ಜಿಡ. ಅಂದ್. ఒక ಏರ್ಲ ಪಾತೆರ ಇಜ್ಜಿ. ಎರು ಬುಡುಬುನ ಅಕಲ್ ಎರುತ್ತ ಗುಟ್ಟು ಗೊತ್ತಿಪ್ಪುನ ಅಕಲೆ ಏರ ಬೆತ್ತಡಿ ಉತ್ತನಗಲು ಆಪುಜಿ ಆಪುಂಡು ಒಲ್ಲ ಪಂಡ್ರ ಇತ್ತನ ಕೆಲವು ಸರ್ತಿ ಎರು ಅಂಬಿ ಪಾಡುಂದಂದ್ರೆ ಎರು ಬುಡುಬುನಾರಿಗೆ ತೋಜುಜಿ ಎರು ಗಿಡ್ಪುನಾರು ಫ್ಲಾಗ್ ದಾರೇನು ತೋಂದಿಪ್ಪೇರು ಆ ಪೊರ್ತುಗು ಎರುತ್ತ ಬೆತ್ತಡಿ ಇತ್ತನಾಗಲು ಆಪುಜಿ ಪಂಡ ಆ ಸಂದರ್ಭಡು ಪನೋಲಿ ಅಂಚ ಪಂಡ್ರ ಇತ್ತನ ಕೂಡ್ಲೆ ಪನೋಡು ಫ್ಲಾಗ್ ದೆರ್ಪುನ ಪೊರ್ತುಗು ಆತಜಿ ಆತನ ಪಂಡ ಸಮಸ್ಯೆ. ನನ್ನಳಿಕೆ ನಮ್ರತ ಶ್ರೀಕಾಂತ್ ಭಟ್ರ ಒಂಜಿ ನಂಬರ್ ದೆಲ್ಲ ಸಂಕು ಪೂಜೆ ಕರೆಕ್ಟ್. ಮಿಜಾರು ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜಿ ನಂಬರ್ ದೆಲ್ಲ ದೇವ್ ಪೂಜೆ ಕರೆಕ್ಟ್. ದೇವ್ ಪುಂಜಕರ ಮಿಜಾರ್ ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲದ ಮಲ್ಲ ಒಂಜಿ ನಂಬರ್ದಲ್ಲ ಸಂಕು ಪುಂಜಕರ ನನ್ನಳಿಕೆ ನಮ್ರತ ಶ್ರೀಕಾಂತ್ ಭಟ್ರನ ಬಲದ ಮಲ್ಲ ಒಂಜಿ ನಂಬರ್ದಲ್ಲಿ. ಬಲೆ ಬಲೆ ಅಣ್ಣ ರಡ್ಡು ಬಲದವರು ಗಂಟಲೆ ಉಂತಾಲೆ. ಬಲೆ రెండు ಬಲ ಬಲೆ ಅಣ್ಣ ರಡ್ಡು ಬಾಲ್ದವರು ಗಂತಲೆ ಉಂತಾಲೆ ದಯದೀ ಸಹಕಾರ ಕೊರ್ಲೆ. ಇತ್ತೆ ಸುರುಟೆ ಪಂತ್ ಜೇರಾರು ಬುಡು ಪನ್ಪುಜಿಂದು ಬಾರಿ ಶೋಕ ಕೂತು ಜನರು ಅಂದ್ ನಾನು ಅಂಚನೆ ಉತ್ತದ ಕೊರಿಯರ್ಡ ಮೇರ್ ಪನ್ಪೇರು. ಅಣ್ಣ ಬಲೆ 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 రెండు ಬಾಲ್ದವರು ಬಲೆ ಬಲೆ. ನಂದಳಿಕೆದಕ್ಲ ಸಂಕು ಪುಂಜಾಡು ಮಿಜಾರ್ ಪ್ರಸಾದ್ ನಿಲಯದಗ್ಲ ದೇವ್ ಪುಂಜಾಡು ಮತ್ತು ಬೆರಿಕೆ ಕೂಳೂರು ಪುಯ್ಯಲ್ಲ ಪದವು ಕಾನಡ್ಕಲ. ಅಣ್ಣ ರಡ್ಡು ಬಾಲ್ದವರು ಗಂತ್ರೆ ಉಂತಾಲೆ. ಗಂತದ್ದು ಉಮ್ಮೊಂಡ ಎಲ್ಲ ಮುರ್ಪಾರೆ ಆಪೋಜಿ ಗಂತಲೆ ಉಂತಾಲೆ ಸಹಕಾರ ಕೊರ್ಲೆ ಉಂತಾಲೆ ಬನ್ನ ಉಂತಾವ್ರು. ಅಣ್ಣ ಬಲೆ ಪಿರ ಬಲೆ ಪಿರ ಬಲೆ. ಏರುಲ್ಲೇರು ಫ್ಲಾಗ್ಡ್ ಜನ್ನೆರಾ? Hello ಬಲೆ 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 ಉಂತಾಲೆ ಬನ ಉಂತಾವು ಉಂತಾಲೆ ಬಲೆ ಪಿರ ಬಲೆ ಪಿರ ಬಲೆ ಅಡ ಬಲೆ ಬಲೆ ಪಿರ ಬಲೆ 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 ಅಡ ಉಂತೋಡು ಬಣ್ಣ ಉಂತೋಡು ಉಂತಲೆ ಪನ್ನಿ ಓಲು ನಿಗಳು ಉಂತಾಯಿನ ಓಲು ಗಂತಲು ತುಂಬತ್ರ ಏನು ಬಿಟ್ರೆ ಆಪಜಿ ಓಲು ಉಂತಾರೆ ಬಂಡೆಲ್ಲ ಅವರು ಉಂತಾಲೆ ಅಣ್ಣ ರೆಡ್ ಬಾಲ್ದಾಗಲ ಒಂಚೂರು ಸಹಕಾರ ಕೊರಡು. ಪ್ರತಿ ಸರ್ತಿಲ್ಲ ಗಂತಡ್ದು ದುಂಬುಕೊಳೋದು. ಸಂಕುಪುಂಜ ಕರೆಟುಲ್ಲೇರೆ ನಂದಳಿಕೆ ನಮ್ರತ ಶ್ರೀಕಾಂತ್ ಪಟ್ಟಣ ನಂಬರ್ದಲ್ಲೂ ದೇವಪುಂಜ ಕರೆಟುಲ್ಲೇರೆ ಮಿಜಾರ್ ಪ್ರಸಾದ್ ನೆಲ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಂದ ನಂಬರ್ದಲ್ಲೂ ಗಂತಡು ಉಂತಲೆ ಬಣ್ಣ ಅವಳಿ ಗಂತಡೆ ಉಂತಾವಳು ಏರು ಪಿರ ಎತ್ತಲು ನಂದಳಿಕೆ ನಮ್ರತ ಶ್ರೀಕಾಂತ್ ಪಟ್ಟಣ ಒಂಜಿ ನಂಬರ್ದಲ್ಲಿ ಸಂಕುಪುಂಜ ಕರೆಕ್ಟ್ ಮಿಜಾರು ಪ್ರಸಾದ್ ಶಕ್ತಿ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್. ಅಣ್ಣ ಬಲೆ ಅದು ಬಲೆ ಅಡ ಉಂತಲೆ ಬಲ್ಲ ಉಂತೋಡು. ಅಣ್ಣ ನೆಗಲೊಂಚೂರು ಮನ್ಪಂದಗುಲು ಅರ ಉಂತಾರೆ ಪನ್ನಿ ಓಲು ಅಣ್ಣ ದಯದಿ ಸಹಕಾರ ಕೊರ್ಲೆ ಗಂತಡು ಉಂತಾರೆ ಬಲ್ಲೆ ಗಂತ ಉಂತಲೆ ಜನರೇ ಅಣ್ಣ ಒಂಚೂರು ನಿಗಲು ಮಂಜುಟ್ಟಿಡು ನಿಗಲು ಮುಲ್ಪ ಸಮಸ್ಯೆ ಆಪುಂಡು ನಿಗಲಿಗೆ. ಬಲೆ ಹಲೋ ಓ ಸಂದರ್ಭ ಇಲ್ಲರ ವಿಶೇಷ ಸಂದರ್ಭ. ಹಾ ಹಾ ಈತ ಪೊರ್ತನ್ನಾಗ ಸಂದರ್ಭ ಬರ್ಪ. ಆವಣ್ಣ ಬುಡ್ಕ ಅರ್ಧ ಗಂಟೆ ಆಂಡ್ ಉತ್ವೇರಾಗಲ್ಲ ಬರ್ ಒಂದು ಬಂದಾಗ ಏರ್ ಬಂದಾಗ ಅಂಡ ವರ ಬುಡಾಡಾಗಲ್ಲ ಮನುಷ್ಯನ ತಾಳ್ಮೆಯಾಗಲ್ಲ ಒಂಜಿ ಪೊರ್ತು ರಟ್ಟು ಪಲ್ದಾಗಲ್ಲ ಮೇಲಾನಿ ಒಟ್ಟಿಗೆ ಬಲೆ ಉಂತೋಡು ಬಲ್ಲ ಉಂತೋಡು ಬಲೆ ರಟ್ಟು ಪಾಲ್ದಾಗಲ್ಲ ಮೇಲಾನಿ ಬಲೆ ಗಂತಡು ಉಂತ ಸಹಕಾರ ಕೊರ್ಲೇಣ. ಅಡ ಗಂತರು ಉಂತಾಲೆ ಬಲ್ಲ ಉಂತಾಲೆ ಭಾರಿ ಸರ್ವಿಸ್ ತಗಲಿ ಏರು ಬುಬ್ಬನಗಲುಲ್ಲೇರು ವಾಕರೆ ತ ಗಂತು ಒಲ್ಪೊಂಡು ಅಗಲಿಗೆ ಸರಿಯಾದ ಗೊತ್ತು ನಿದ್ರೆ ಲಕ್ಕಂಡು ಕೇಂಡಲ ಬನ್ಪೇರೆ ఒక దాయి ಎದುರು ದುಂಕೊರ್ಪುನು ಅಡ ಒಂಚೂರು ಸಾಕ ಕೊರ್ಲೆ ಪೊತ್ತಾಂಡೆ. ನಂದಡಿಕೆ ಸಂಕ ಪೂಂಜ ಕರೆಕ್ಟ್ ಮಿಜಾರು ಪ್ರಸಾದ ದೇವ್ ಪೂಂಜ ಕರೆಕ್ಟ್. ಹಾ ಅಣ್ಣ ಒಂಚೂರು ಸಹಕಾರ ಕೊರ್ಲೆ ಬಲೆ ಬಲೆ ರೆಡ್ ಬರಲ್ಲ ಬಲೆ ಅಣ್ಣ. ಉಂತವರಾ ಉಂತವರಾ ಅಣ್ಣ ಬಲೆ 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 ನಿಗುಲು ನಿಗುಲು ಬಲೆ ನಿಗುಲು ಬಲೆ ಬಲೆ ಒಂಚೂರಣ್ಣ ಅಣ್ಣ ಒಂಚೂರು ಜಾಗ್ರತೆ ಮಲ್ಪುಲೆ. ಹಲೋ, ದಾದ ಕತೆ ಒಂದು ಏತ್ ಬರ್ತಾನೆ ಬುಡ್ಪುಣ ಬಿಡೋಡತ್ತ ಒಂದೇ ಗಂತಲು ತುಂಬಿಕೊಂಡ ಬುಡ್ಪಾರೆ ಆಪೋಜಿಂದ ಬಂತ. ಏತ್ ಸರ್ತಿ ಬಂದಾಗಲಿ ಗಂತಲು ತುಂಬಿಕೊಂಡು ಹೊಡ್ಚಿ ಬಂದೆ. ಅಂದ ಅಗುಲು ಪೋಯರು ಪೋರ್ಚಿ ಬಂಡ ಕೇಮಿಜೇರು. ಅಚ್ಚಾ ಅಪ್ಪುಡ ಬಾರಿಯಾತು ಕೂಟೋಡು ಪಲ್ ಪಡೆಯತನಾಗಲಿ ಬಲದ ಮಲ್ಲ ಯುವಕಡು ಬಾರಿಯಾತು ಬಹುಮಾನ ಪಡೆಯತನಾಗಲಿ ಮಸ್ತು ಅನುಭವದಾಗಲಿ. ಅಡ ಉಂತವರು ಬಲೆ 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 ಉಂತಲ್ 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 ಉಂತ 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 ಆಪುಜಿ ಬಂಡ ಆಪುಜಿ రెడ్ జన మాధవ ప్లగులు ఒరి గిడవనారు బలి బలి అడ బలి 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 ಅಡ ರೆಡ್ ಬಾಲ್ಗಳು ದಯವಿಟ್ಟು ಗಮನಿಸಲಿ. ಓನು ಉಂತಾರೆ ಬಂಡಿನವಳು ಉಂತಾಲೆ. ಪ್ರತಿ ಸರ್ತಿಲ ಫ್ಲಾಗ್ ದಾರಿ ದಾನೆ ದುಂಪಿರೋ ಒಬ್ಬನು ಫ್ಲಾಗ್ ದಾರಿ ಇತ್ತ ನಡೆಗೆ ಏರುಕೊರ ಕ್ರಮ ಅತ್ತ ಅದು ಅವೇನೇ ಪಳ್ಳಿನಿ. ಬಲೆ ಸರಿ ಮಲ್ಪುಲಿ, ಅಡಿಗೆ ಸರಿ ಮಲ್ಪುಲಿ. ನನ್ನಲಿಕೆ ನಮರದ ಶ್ರೀಕಾಂತ್ ಬಡ ಒಂದೇ ಅಮರದಲ್ಲಿ ಸಂಘ ಪೂಜೆ ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಒಂದೇ ಅಮರದಲ್ಲಿ ದೇವ ಪೂಜೆ ಕರೆಕ್ಟ್. ದೇವ ಪೂಜೆ ಕರೆತ್ತ, ದೇವ ಪೂಜೆ ಕರೆತ್ತ, ದೇವ ಪೂಜೆ ಕರೆಕ್ಟ್ ಬರ್ತನ ಮಿಜಾರ್ ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂದೇ ನಂಬರ್ದಲ್ಲೋ 12:72 12:84. ಸಾಲದಲ್ಲೂ ಬರ್ತೀರಾ? ಲಕ್ಕೆ ಅಣ್ಣ, ಲಕ್ಕೆ ಲಕ್ಕೆ ಲೇ ಬುಲ್ದಾಕೆ ಲಕ್ಕೆ ಅಣ್ಣ ಅಣ್ಣ ಲಕ್ಕೆ ಏರ್ ಲಕ್ಕೆ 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 ನೇರ ಏಳು ಬಚ್ಚಿ ಲಕ್ಕೆ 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 ನೇರ. ಅಣ್ಣ ಕೂಳು ಪೈಗಳು ಬರ್ತಾರಾ ಬರ್ತಾರಾ? ಅಣ್ಣ ಲಕ್ಕೆ ಲಕ್ಕೆ ಕೈ ಲಕ್ಕೆ ಕೈ ಲಕ್ಕೆ. ನಿಗಲ್ ಮಂಜೊಟ್ಟು ಹಿಡಿತನಾಗಲೆ ನಿಗಲ್ ದಾಯ ಎದುರು ಬರ್ತಾರೆ ಅಲ್ಪ ತನ್ನ ಸಮ ಮಲ್ತನೂ ಇರಕ್ ನಿಗಲ್ ಚೂರ್ಪಿರ ಬೋಲೆ. ಅಣ್ಣ ಆ ಸಂಕು ಮುಂಜೆ ಕರೆದ ಬೈಟ್ ಗೇಟ್ ಬಿಡವಿಲ್ಲ ಬಿಡಬಲೆ ಡೈಲಿ ಬೋಲೇನ. ಅಣ್ಣ ಬರ ಅಣ್ಣ ಲಕ್ಕೆ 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 ಅಣ್ಣ ಕರೆಕ್ಟ್ ಸಾಲ್ ಲತ್ತ ಒಂದು ಬಾಗಿದ ಬಿಡಬೇಡಿ ಹೋಗಿ. Lucky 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 సాయంత్రం వస్తా ఉన్నారు లక్కి vale. ಅಣ್ಣ ನೆರಳು ಲಕ್ಕಲ ಅಣ್ಣ ಒಂದಿತ್ತಲ್ಲ ಇದು ಅಣ್ಣ ಒಂಚೂರು ಅತನಿಗೆ ಪೂರ ದಾಯಾಗ ಉಂಟುತ್ತಾರೆ ರೇಟೆ. ಅಣ್ಣ ಕರೆಂಟ್ ಸಾಯದೇ ಇರಲತ್ತವನ್ನ ಸಂಬಂಧ ಮಾಡಿದ ಭಾಗದ ಗೋಪಿ ಅಣ್ಣ ಮೂಲ ಅಣ್ಣ ಕೂಳೂರು ಪೈಯರ್ ಪಿ ಆರ್ ಶೆಟ್ನ ಎರಡನೇ ನಂಬರ್ ತೆರಲು ದೇವಪೂಜೆ ಕರೆಕ್ಟ್. ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜನ ಒಂದೇ ನಂಬರ್ ತೆರಲು ಸಂಕು ಪೂಜೆ ಕರೆಕ್ಟ್. ಅಣ್ಣ ಗೇಟ್ ಒಂಜಿ ಪಾರ್ದನೆ ಆಯ್ತಾ ಉಲೈ ಬಾರ ಬಲ್ಲಿ ಬಂದು ದಯದೀದಿ ಪಿಲೆ ಉಂತಲೆ ಅಣ್ಣ ಸಾಲದಲ್ಲೂ ಕರೆಕ್ಟ್ ಇಲ್ಲ ದಯದೀದಿ ಗೇಟ್ ಇಡು ಉಳೈ ಬೋದಾಗಲಿ ಬೇಲಿ ಇಡು ಉಳೈ ಬೋದ್ ನೀರು ತೇಪುಲೆಕ ಮಲ್ಪೋರ್ಚಿ. ಅಣ್ಣ ಮಂಜ ಅಣ್ಣ ಮಂಜಟ್ಟು ಹಿಡಿತನಾಗಲಿ ಚೂರು ಪಿರಬಲ್ಲ ಅಣ್ಣ ತುಕ ಸಾಲದೇರು ಬಿಡ್ಬೇರೆ ಪಿರಬಲ್ಲೆ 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 ಮಾತೆಲ್ಲ ಅಣ್ಣ ನಿಗಲಿ ಏರುತ್ತಾಗಲಿ ಎದುರು ಹುತ್ತನಾಗಲಿ ನಿಗಲಿ ಪಿರವಲ್ತುವೆ ಆತನಾಗ ನಿಗಲಿನ ಬೆತ್ತಲೆ ಆಗಲುತ್ತವೆ. ಹಾ ಪಿರತ್ತೆ ಅಣ್ಣ ಅಣ್ಣ ನಿಗಲಿ Kulur P L P R ಶೆಟ್ನ ರಂಡು ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್. ಪದವು ಕರ್ನಾಟಕ ಫ್ಲೇವ್ ಡಿಸೇಜರ್ ಒಂಜಿನ ನಂಬರ್ದಲ್ಲಿ ಸಂಕುಪುಂಜ ಕರೆಕ್ಟ್. ಅದೇ ಹಲೋ ಹಾ ನನ್ನ ಬೇರೆ ನಾವೇರದಲ್ಲಿ ಆಗಲೇ ಮೂಲ್ಕಿ ಶಿಮಂತೂರು ನೀರ್ಮಾರ್ಗ ಬೆಳ್ಮಕ್ಕಣಕೂರು ಕಾಂತಾವರ ಬಾಂದೊಟ್ಟು ಕೆಳಗಿನ ಕೋಟೆಕಾರು ಭಾರಿ ಬರಕೆ ನಾವೇರದಲ್ಲಿ ಮೂಜಿ ಸಾಲದ ಆದ್ಯತೆಯಲ್ಲಿ ನೆಟ್ ಮಾಡ್ರಾಗಲಿ ದಯದಿ ನಿಗಲ್ ತಯಾರಿ ಪಡೋಣ. ಅಣ್ಣ ಗಂಟಲು ಸಾಲದ ಎರಡು ಅರ್ಥವನ್ನ ಸಂಬಂಧ ಬರಲ್ಲ ಅರ್ಥ ಒಂದೇ ದಯವಿಟ್ಟು ಬಿಡಬಲಿ. ಅಣ್ಣ ಅಡ್ಡ ಒಂಜಿ ಬೇಲಿ ಕಡ್ದನು ಐದು ಪಿಡಗೊಲೆ ಅಣ್ಣ ಆ ಕುಂದಿನ ಲಕ್ಕ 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 ಬೇಡ ಪಿಡಬಲೆ ಪೋಡ ಓ ಅಣ್ಣ ಓ ಅಣ್ಣ ಕುಲ್ದಿನಗಳು ಆ ಕರ ಸಂಕು ಪೂಜೆ ಕರ್ತ ಬೈಟ ಕುಲ್ದಿನಗಳು ದಯವಿಟ್ಟು ಗೇರ್ದ ಪಿಡಬಲೆ. ಅಣ್ಣ ಮುಲ್ಪಲ ಓ ಅಣ್ಣ ಮೊಗಲ್ ಅಣ್ಣ ಬರೇ ಬರೇ. ಕೂಳೂರು ಪೈಯೂರು ಪಿ ಆರ್ ಶೆಟ್ಟರ್ ರೆಡ್ಡಿ ನಂಬರ್ ದೇವಪೂಜೆ ಕರೆಕ್ಟ್. ಪದವು ಕರ್ನಾಟಕ ಫ್ಲೇವಿಟಿ ಸೋಜನ ಒಂಜಿ ನಂಬರ್ ಸಂಕು ಪೂಜೆ ಕರೆಕ್ಟ್. ನೆತ್ತ ಬೆರಿಕೆ ನಾವರದಲ್ಲಿ ಮೂಜಿ ಸಾಲನ್ನ ಅಂದೆ ಮುಲ್ಕಿ ಶ್ರೀಮಂತ ಜವನಿರಲ್ಲ ನೀರ್ಮಾರ್ಗ ಚೇತನ್ ಕುಮಾರ್ ರೆಡ್ಡಿ ನಂಬರ್ದಿಲ್ಲ. ಬೆಳ್ಮಕ್ಕನಪುರ ಇಬ್ರಾಹಿಂ ಸಾಹೇಬ್ ಇಲ್ಲ, ಕಾಂತಾವರ ಬಾಂಧವರು ನಿಖಿಲ್ ಮೋಕ್ಷಿತ್ ಕುಮಾರ್ ಇಲ್ಲ. ಕೆಳಗಿನ ಕೋಟೆಗಾರ ಗೊತ್ತು ಹರಿಶೆಟ್ರ ಒಂಜಿ ನಂಬರ್ ಇಲ್ಲ. ಭಾರ್ಯ ಬಾಕ್ಯಾರ್ ಪ್ರಣಮ್ ರಿತೇಶ್ ಮಣಿವಾಳರನ್ನ ಇರಲ್ಲ. ತಯಾರ ಅದು ಪೋರು ಕರೆಕ್ಟ್ ಉಳ್ಳೇರು ದೇವ್ ಪುಂಜ ಕರೆಕ್ಟ್ ಕುಳ್ಳೂರು ಪುಯ್ಯಲ್ದಗಲ್ ಸಂಕು ಪುಂಜ ಕರೆಕ್ಟ್ ಪದವು ಕರ್ನಾಟಕದಗಲ್. ರಡ್ಡು ಮಾಡಿದ್ರೆ ಬುಡ್ರೇನೆ. ಅಣ್ಣ ನಾವೇರ್ದಲ್ಲಿಯ ಮೂಜಿ ಸಾಲನೆ ಇರಲು ಶ್ರೀಮಂತೂರು ನೀರ್ಮಾರ್ಗ ಬೆಳ್ಮಕಣಕೂರು ಕಾಂತಾವರ ಬಂದಟ್ಟು ಕೆಳಗಿನ ಕೋಟೆಕಾರು ಬಾರಿಯ ವರ್ಕೆ. ಅಣ್ಣ ನಿಖಿಲ್ ಚೂರು ಆ ಕರೆಕ್ಟ್ ಚೂರು ಪಿರಪುಲೆ ಪಿರಪುಲೆ ಪಿರ ಪ್ಲೀಸ್. ಅದು ಕೊಂಬುದಾರನ ಆ ಸೈಡ್ ಗೊತ್ತು ನಿಖಿಲ್ ದಯದಿದೆ ಅಣ್ಣ ಚೂರು ಪಿರ ಪಿರಪುಲೆ ಪಿರಪುಲೆ. ನಿಗಿಲಾಗಲಿಗೆ ಬಂದ್ಬಿಡು ಪಿರಪಲ್ಲೆ ನಿಗಿಲ್ಲ ಎದುರೇ ಇಲ್ಲ ರೀ ನಿಗಿಲ ಒಂಚೂರು ಪಿರಪಲ್ಲೆ. ಕುಳುಪು P R ಶೆಟ್ಟಿನ రెండే ನಂಬರ್ ದೇವ್ ಪುಂಜ ಕರೆಟುಲ ಪದವು ಕನಕ ಫ್ಲೇವ್ ಡಿಸೋಜರ್ ಒಂಜಿ ನಂಬರ್ ಸಂಕು ಪುಂಜ ಕರೆಟುಲ. ಪದವು ಕರ್ನಾಟಕದ ಸಂಘ ಮುಂಜಾನೆ ದೇವಪುಂಜ ಕರೆತ್ತ ದೇವಪುಂಜ ಕರೆತ್ತ ದೇವಪುಂಜ ಕರೆಟ್ ಪತ್ರ Kulur P L P R Shetty ನಂಬರ್ದಲ್ಲೋ ದೇವಪುಂಜ correct ಪತ್ರ 12 99 13 30. ನಾವಿರ್ದು ಎಲ್ಲಿಯಾಗಲು ಬರ್ತೀರಿ? ಅಣ್ಣ ನಾವಿರ್ದಲ್ಲಿ ಸಾಧ್ಯರು ನಾಗರದಲ್ಲೇನು ಮುಲ್ಕಿ ಸೀಮಂತರು ನೀರ್ಮಾರ್ಗ ಚೇತನ್ ಕುಮಾರ್ ರೆಡ್ಡಿ ನಂಬರ್ದಲ್ಲು. ಅಣ್ಣ ಬಲೆ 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 ಸಾಲ್ದರು. ಅಣ್ಣ ಅಣ್ಣ ನಾಗರದಲ್ಲೇನು ಅಣ್ಣ ಸಾಲ್ದರು ಬಲೆ. ಅಣ್ಣ ಬಲೆ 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 ಸಾಲ್ದರು ಸಾಲ್ದರು. ಅಣ್ಣ ಬೇರೆ ಬಲೆ. ಅಣ್ಣ ಕರೆಕ್ಟ್ ಸಾಲದವರೆಗೂ ಸಂಬಂಧಪಡಿದ ಅರ್ಥವನ್ನು ಬಿಡಬಲೆ. ಹಲೋ ಮೂಕಿ ಸೀಮಾಂತರ ಜವನೇರಲ್ಲೂ ಸಂಕುಪುಂಜ ಕರೆಕ್ಟ್. ನೀರ್ಮಾರ್ಗ ಚೇತನ್ ಕುಮಾರ್ ಎಡ್ಲಿ ನಂಬರ್ ದೆಲ್ಲು ದೇವಪೂಜೆ ಕರೆಕ್ಟ್. ಅಣ್ಣ ಬೆಳ್ಮ ಕನ್ನ ಕೂರ್ದಾಗುಲ್ಲ ಕಾಂತಾರ ಬಂದಿಡ್ಲ ಉಲ್ಲರ ಅಣ್ಣ ಕರೆಕ್ಟ್ ಮೇಲೆ. ಅರೆ ಪನ್ಪುಜೆರ್ ಅರೆ ಎಕಡೆ ಬಂತ ರಡ್ಡು ಜನ ಮಾದ ಉಡುಪಿನಕುಲು ಒರಿಗಿನವನಾರು ಆಪುಜಿ ಆಪುಜಿ ಬರಡು ಬೊಕ ಏರು ಬಂದ ಕೇಂದ್ರಜ್ಜಿ ಮುಲ್ಕಿ ಶಿಮಂತೂರ್ಲ ನೀರ್ ಮಾರ್ಗಲ್ಲ ಅದೇ ಕಾಂತಾವರ ಬಂದೋಡ್ದಲ್ಲ. ಹಲೋ, ಕರೆಕ್ಟ್ ತಾರ ಅಂದ್ರೆ ಮುಲ್ಕಿ ಶಿಮಂತೂರ್ಲ ನೀರ್ ಮಾರ್ಗದಾಗಲ್ಲ ಅದೇ. ಹಲೋ ಹಲೋ, ಮುಲ್ಕಿ ಶಿಮಂತೂರು ನೀರ್ ಮಾರ್ಗ ಅದೇ. ಹಾ, ಸಂಕುಪುಂಜ ಕರೆಕ್ಟ್ ಮುಲ್ಕಿ ಶಿಮಂತೂರು ತಗಲ್ ದೇವಪುಂಜ ಕರೆಕ್ಟ್ ನೀರ್ ಮಾರ್ಗದಾಗ. ಅಣ್ಣ ಬೈಂದೂರು ಮಂಜು. ಅಣ್ಣ ಕಂಬರ್ ಪಿದೇ ಬೋಲೆ ಸಂಕುಪುಂಜ ಕರೆಕ್ಟ್ ಒಡೆಯಕ್ಕೆ ನೀವು ಕಂಬ ಬಿತ್ತಾ. ಅಣ್ಣ ಉಂತವರು ಬನ್ನ ಉಂತವರು. ಉಂತಲೆ ಬನ್ನ ಉಂತವಳು ಉಂತಲೆ ಬನ್ನ ಉಂತವಳು. ಮುಲ್ಕಿ ಶಿಮಂತೂರ್ದಾಗ ಸಂಕುಪುಂಜ ನೀರ್ ಮಾರ್ಗದಾಗ ದೇವಪುಂಜ ಕರೆಕ್ಟ್. ದೇವಪುಂಜ ಕರೆತ್ತ ದೇವಪುಂಜ ಕರೆತ್ತ ದೇವಪುಂಜ ಕರೆಕ್ಟ್ ಬತ್ತನ ನೀರ್ ಮಾರ್ಗ ಚೇತನ್ ಕುಮಾರ್ ಏಣ ರಡ್ಡಿ ನಂಬರ್ದೆಲ್ಲು ದೇವಪುಂಜ ಕರೆಕ್ಟ್ ಬತ್ತನ 1361 1401. ಅಣ್ಣ ಬೈಂದೂರು ಮಂಜುನಾಥ್. ಅಣ್ಣ ಬೆಳ್ಮಕ್ಕನ ಕೂತ ಅಂತವ್ರು ಬಂದುಂಟು ಬಲಿ. అయితే ವಿರುದ್ಧ ಸಾಲ ಕೆಳಗಿನ ಕೋಟೆಕಾರಲ ಭಾರ್ಯ ಭಾರ್ಯ ವರ್ಕೆ ಪ್ರಣಮ್ ರಿತೇಶ್ ಮಣಿವಾಡ್ರಲ್ಲ. ಹಲೋ, ಬೆಳ್ಮಕ್ಕಳ ಇಬ್ರಾಹಿಂ ಸಾಹೇಬರ್ ನೇರ್ಲು ಸಂಕಪುಂಜ ಕರೆಕ್ಟ್. ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಕುಮಾರ್ ನೇರ್ಲು ದೇವಪುಂಜ ಕರೆಕ್ಟ್. ದೇವಪುಂಜ ಕರೆಕ್ಟ್ ಕಾಂತಾವರ ಬಂದೊಟ್ಟು ತಗಲು ಸಂಕುಪುಂಜ ಕರೆಕ್ಟ್ ಬೆಳ್ಮಕ್ಕಳ ಕೊಡ್ತದೆ. ಕೆಳಗಿನ ಕೋಟೆಕಾರ್ಲ ಭಾರ್ಯ ಬರ್ಕೆಲ. ಅಣ್ಣ ಬಲೆ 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 ರೇತ ಬೆಳೆ ಕರೆತಲ್ಲ ಬಲೆ. ಹಲೋ, ಓ ನಾವಿರ್ದ ಮೂಜಿ ಸಾಲದ ಬಿರಿಕು ಕೂಡ ಬಲ್ಲದ ಮಲ್ಲ రెండు ಸಾಲು ಅಂದೆ. ಕೂಲೂರು ಪೈಯಲ್ ಪಿ ಆರ್ ಶೆಟ್ನ ಒಂಜಿ ನಂಬರ್ದೆಲ್ಲ ಮುಚ್ಚೂರು ಕಲ್ಪಡೆ ಕುಶಾಲ ಲೋಕೇಶ್ ಶೆಟ್ನ ಇರಲ್ಲ. ಪದವು ಕಾಣಕ ಡೇವಿಡ್ ಸರ್ಜನ್ ರೆಡ್ಡಿ ನಂಬರ್ದಿರಲ್ಲ. ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ನ ರೆಡ್ಡಿ ನಂಬರ್ದಿರಲ್ಲ. ಅಣ್ಣ ಅಸ್ಲಾಂ ಇರುಮಾತ ಉಡುಪಿನ ಅಸ್ಲಾಂ. ಹಲೋ, ಓ ನೇರದ ಎಲ್ಲಿ ವಿಭಾಗದ ಐದನೇ ಸಾಲದಾಗಲ್ಲ ಸಿದ್ದಕಟ್ಟೆ ಪುಡಂಬ ವಾಮಂಜೂರ್ ತಿರುವಲ್ ಗೊತ್ತು ತೊಡರ್ ಪಂಚಶಕ್ತಿ ಕಜಕರ್ ಕಲೊಂಜಲೋಡಿ ಮಂದರ್ ತುಶಿರೂರ್ ಮುದ್ದುಮನೆ ನೀರ್ಮಾರ್ಗ ಪಿರಿಂಜು ಕುರ್ಲೊಟ್ಟು ಉಡುಪಿ ಹಿರೇಬೆಟ್ಟು. ಅನ್ನ ನಿಗಲ ತಯಾರಿ ಪಡಣ್ಣ. ಅಣ್ಣ ಉಂತಾಲೆ ಉಂತಾಲೆ ಅಡೆಗೆ ಅಣ್ಣ ಬಲೆ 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 ಅಣ್ಣ ದಯದೀದು ಎರ್ಲೆ ಸಂಬಂಧಪಟ್ಟಿನಕುಲು ಮಾತ್ರ ಮಂಜೊಟ್ಟೆಡು ಉಂಟುಲೆ ಬಾಕಿದಕುಲು ಪೂರ ಪಿರ ಪೋಯ್ ಪೋಯ್ ಅಣ್ಣ ಬಲೆ ಅಣ್ಣ ಬಲೆ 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 ಒಂಚೂರು ಮಂಜೊಟ್ಟಿ ಎರ್ಲೆ ನಗಲೆ ಒಂಚೂರು ಅವಕಾಶ ಮಲ್ತುಕೊರ್ಲೆ ದಯದೀದು ಮತ್ತೆ ನಿಗಿಲ್ ನಿಗಿಲ್ನ ಜಾಗಡು ಅಣ್ಣ ದಯದೀದು ಮಂಜೊಟ್ಟೆಡು ಎರ್ಲೆಗೆ ಸಂಬಂಧಪಟ್ಟ ನಗಲು ಬುಂಡ ಪಕ್ಕ ಪೂರ ದಯದೀದು ಹಂಚಿಬೋಡು ಮಂಜೊಟ್ಟೆಡು ಎರ್ಲೆ ಸಂಬಂಧಪಟ್ಟಿನಕುಲು ಮಾತ್ರ ಉಂಟುಲೆ ಅಣ್ಣ ಬಾಕಿದಕುಲು ದಯದೀದು ಒಂತೆ ಸಾಕಾರ ಕೊರ್ಲೆ ದಯದೀದು ಮಂಜೊಟ್ಟೆಡು ಎರ್ಲೆ ಸಂಬಂಧಪಟ್ಟಿನಕುಲು ಮಾತ್ರ ಒಪ್ಪೋಡು ಬೆಳ್ಮ ಕನಕೂರು ಇಬ್ರಾಹಿಂ ಸಾಹೇಬ್ ನೆರಳು ಸಂಕ ಪೂಜಾ ಕರೆಟ್ ಕಾಂತಾವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿತ್ ಕುಮಾರ್ ನೆರಳು ದೇವ ಪೂಜಾ ಕರೆಟ್ ಅಣ್ಣ ದಯದೀದು ಆಯ್ನಾತ್ ನೆಟೆರ್ದು ಒಂಚೂರು ಮಂಜೊಟ್ಟೆಡು ಎರ್ಲೆ ಸಂಬಂಧಪಟ್ಟಿನಕುಲು ಮಾತ್ರ ಉಂತುಲೆ ಅಣ್ಣ ಬಾಗಿದಕುಲು ದಯದೀದು ಒಂಚೂರು ಬರಿಕ್ ಬಲೆ ಅಣ್ಣ ಬೆಳ್ಮ ಕಣಕೂರು ಬಕ್ಕ ಕಾಂತಾವರ ಬಾಂದೊಡ್ ತಗಲಿ ಈ ರಕ್ತ ಪಾಲ್ದಗಲಿ ವಿದ್ಯಾಧರ ದಯದೀದು ಒಂಜಿ ಪಲ್ಲೆ ಬೆಳ್ಮ ಕಣಕೂರು ಬಕ್ಕ ಕಾಂತಾವರ ಬಾಂದೊಡ್ ತಗಲೆ ಈ ಪಾಲ್ದಾಗ ರಡ್ ಜನ ಬಿಡುದು ಬಕ್ಕದಗಲಿ ಪೂರ ಪೂರ ಪಲ್ಲೆ ದಯದೀದು ಮಂಜೊಟ್ಟೆರು ದಯದೀದು ಎರ್ಲೆ ಸಂಬಂಧಪಟ್ಟಿನಕುಲು ಬಿಡ್ದು ಬ್ಯಾತೆ ಏರ್ಲ ಉಂತೋಚಣ್ಣ ದಯದೀದು ದಯಮಲ್ತದು ವಿನಮ್ರವೈನ ವಿನಂತಿ ಇಂಚಿತ್ತಿನ ಬದ ಸಂಘರ್ಷಗೂ ಆಸ್ಪದ ಮಲ್ತು ಕೊರುಚಿ ದಯಮಲ್ತದು ಪೊರ್ಲುದ ಲೇಸು ಪೊರ್ಲುಡು ಕೂಡುದಾಗ ಪೆರಗ ಅವಕಾಶ ಮಲ್ತು ಕೊರ್ಲೆ ಗಂತಡಿ ಏರ್ನ ಎರು ಬುಡುಪುಂಡ ಐಕ್ ಸಂಬಂಧಪಟ್ಟಿನಕುಲು ಮಾತ್ರ ಮಂಜೊಟ್ಟಿಡು ಉಂತಿಯರಡೆ ಯಾವು ಮಸ್ತ್ ಪೊರ್ತುರು ದಿಂಜೆಂಕುಲು ಪಂಡೊಂದುಲ್ಲ ಏರ್ಲ ಕೆಬಿ ಕೊರ್ತು ಜಾರು ಇತ್ತಾಂಡಲ ಒಂಚೂರು ಕೆಬಿ ಕೊರ್ದು ದಯಮಲ್ತದು ಗಂದ್ ಮಂಜೊಟ್ಟಿಡ್ದು ದಯಮಲ್ತು ಮಾತೆರ್ಲ ಪಿದೆ ಬಲೆ ಅವಳು ಅಡ್ಡ ಕಟ್ಟದಿನ ಐಕೋಸ್ಕರನೇ ಐರ್ದು ಪಿದೆ ತೂಪಿನಕುಲು ಉಂತೋಡು ಪಂಡದು ದಯಮಲ್ತದು ಕಂಬಳ ವೀಕ್ಷಣೆ ಮಲ್ಪರ ಬೈದಿನ ಮಾತ ಇಬ್ರಾಹಿಂ ಸಾಬರ್ ಸಂಕು ಪಂಜ ಕರೆಕ್ಟ್ ಕಾಂತಾರ ಬಂದು ನಿಖಿಲ್ ಮೋಕ್ಷ ಕುಮಾರ್ ದೇವ್ ಪಂಜ ಕರೆಕ್ಟ್ ದೇವ್ ಪುಂಜ ಕರೆತ ದೇವ್ ಪುಂಜ ಕರೆತ ದೇವ್ ಪುಂಜ ಕರೆಟ್ ಬತ್ತನ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಕುಮಾರ್ ನೆರಳು 13 34 14 0 1. ಹಲೋ ಓ ಓ ನಾವಿರ್ದ ಎಲ್ಲಿ ಒಂಜಿ ಸಾಲು ಐತ ಬೆಳಿಗ್ಗೆ ಬಲ್ಲ ಮಲ್ಲ ಸಾಲು ಅಂದ್ ಬಲ್ಲದ ಮಲ್ಲಗಲ್ ಬರಡು ಕೂಳೂರು ಬೈಯರ್ ಪಿ ಆರ್ ಶೆಟ್ನ ಒಂಜಿ ನಂಬರ್ ಇರಲ್ಲ ಮುಚ್ಚೂರು ಕಲ್ಕುಡೆ ಕುಶಾಲ ಲೋಕೇಶ್ ಶೆಟ್ನ ಇರಲ್ಲ ಪದವು ಕರ್ನಾಟಕ ಪ್ರೇವಿ ಡಿಸೋಜನ್ ಎರಡನೇ ನಂಬರ್ ಇರಲ್ಲ ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ನ ಎರಡನೇ ನಂಬರ್ ಇರಲ್ಲ ಆಯ್ತಾ ಬೆರೀಕು ಕೂಡ ನಾವಿರ್ದ ಸಾಲು ನಾಯರ್ದಾಗಲ್ ಪೂರ ಗೇಟ್ ತಡೆ ಪೋಡು ಕೆಳಗಿನ ಕೋಟೆಗಾರ ಗೊತ್ತು ಹರೀಶ್ ಶೆಟ್ಟರು ಒಂಜಂಬರ್ದಿಲ್ಲು ಸಂಕು ಪುಂಜ ಕರೆಕ್ಟ್ ಭಾರ್ಯ ಬರ್ಕೆ ಪ್ರಣಾಮ್ ರಿತೇಶ್ ಮಡಿವಾಳ್ರನ್ನೆಲ್ಲು ದೇವ್ ಪುಂಜ ಕರೆಕ್ಟ್ ಕೆಳಗಿನ ಕೋಟೆಗಾರ ಗೊತ್ತು ಹರೀಶ್ ಶೆಟ್ಟರು ಒಂಜಿ ನಂಬರ್ದಿಲ್ಲು ಸಂಕು ಪುಂಜ ಕರೆಕ್ಟ್ ಭಾರ್ಯ ಬರ್ಕೆ ಪ್ರಣಾಮ್ ರಿತೇಶ್ ಮಡಿವಾಳ್ರಲ್ಲು ದೇವ್ ಪುಂಜ ಕರೆಕ್ಟ್ ಅಣ್ಣ ಉಂತೋಡು ಪನ್ನ ಉಂತೋಡು ಉಂತವರ ಬಚ್ಚಿ ಬಚ್ಚಿ ಬಲೆ ಪಿರಬಲೆ ಪಿರಬಲೆ ಪಿರವಲಿ ಪಿರವಲಿ ಅಣ್ಣ ಬಲ್ಲದ ಮಲ್ಲ రెండు ಸಾರ್లు ಎರ್ಲು ಪತ್ತರ ಗೇಟ್ ತಲ್ಪ ಗೇಟ್ ತಲ್ಪ ಇಜ್ಜೇರಿ ಅಣ್ಣ ಕೋಳು ಪಿ ಆರ್ ಶೆಟ್ರ್ ಒಂಜಿನ ಬರ್ದಿಲ್ಲ ಮುಚ್ಚೂರು ಕಲ್ಲಗಡೆ ಕುಶಾಲ ಲೋಕೇಶ್ ಶೆಟ್ರನ್ನೆಲ್ಲ ಅಣ್ಣ ಉಂತಲ ಬನ್ನ ಉಂತಲ ನೀವು ಅಣ್ಣ రెండు ಬಾಜಾಲ ಗಂದ್ರ ಉಂಟು ಗಂದ್ರ ಉಂಟಲ್ಲ ಮನೆ ಒಡೆ ಹೋಗಿ ಉಂಟಲೆ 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 ಕೆಳಗಿನ ಕೋಟೆಗಾರ ಗೊತ್ತು ಹರೀಶ್ ಶೆಟ್ಟರ್ ಒಂದೇ ಮರದಲ್ಲೂ ಸಂಕು ಪಂಜ ಕರೆಕ್ಟ್ ಬಾರೆ ಬಾರಕ್ಕೆ ಪ್ರಣಾಮ್ ರಿತೇಶ್ ಮಾಡಿವಾಳ್ರನಲ್ಲೂ ದೇವ್ ಮುಂಚೆ ಕರೆಕ್ಟ್ ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆತ್ತ ಸಂಕು ಪುಂಜ ಕರೆಕ್ಟ್ ಬತ್ತನ ಕೆಳಗಿನ ಕೋಟೆಗಾರ ಗೊತ್ತು ಹರೀಶ್ ಶೆಟ್ಟರ್ ಒಂದೇ ನಂಬರ್ದಲ್ಲೂ 13 38 14 17. ಅಣ್ಣ ಕೋಳೂರು ಪಯ್ಯಳು ಕೋಳೂರು ಪಯ್ಯಳು ಪಿ ಆರ್ ಶೆಟ್ನ ಒಂಜಿ ನಂಬರ್ದಲ್ಲೂ ಹಲೋ ಓ ಮುಚ್ಚೂರು ತಗುಲು ಬರ್ತೇನೆ ಕೋಳೂರು ಪಯ್ಯಳು ಪಿ ಆರ್ ಶೆಟ್ನ ಒಂಜಿ ನಂಬರ್ದಲ್ಲೂ ಬರಡು ಆಯ್ತು ಬೇಗ ಪದವ ಕರ್ನಾಟಕ ಫ್ಲೇವಿ ಡಿಸೋಜ ರೆಡ್ಡಿ ನಂಬರ್ದಲ್ಲ ಬಿಜಾರು ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ಟಿ ರೆಡ್ಡಿ ನಂಬರ್ದಲ್ಲ ಅಣ್ಣ ಕೋಳೂರು ಪುಯ್ಯಲ್ದಾಗಲಿ ಅಣ್ಣ ನಾವೆಲ್ಲ ಒಳ್ಳೆಯವರಲ್ಲ ಯಜಮಾನರವರು ಬಲು ನಮ್ಮಲ್ಲ ಎರಡು ಸಾಲು ಉಂಟು ಐತೆ ಬೇರೆ ನಾವೆರಡು ಸಾಲು PR ಶೆಟ್ನ ಒಂಜಿ ನಂಬರ್ ದೆಲ್ಲು ಅಂದ್ ಕೂಳೂರು ಪೊಯ್ಯೂರು ಪಿ ಆರ್ ಶೆಟ್ನ ಒಂಜಿ ನಂಬರ್ ದೆಲ್ಲು ಆಯ್ತು ಬೇಯಿತ ಸಾಲದ ಪದವು ಕರ್ನಾಟಕ ಫ್ಲೇವಿ ಸೋಜನ ರೆಡ್ಡಿ ನಂಬರ್ ದಿಲ್ಲ ಮಿಜಾರು ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ರೆಡ್ಡಿ ನಂಬರ್ ದಿಲ್ಲ ಅಣ್ಣ ನಿಗುಲ ಬರಡು ಆಯ್ತು ಬೇಕು ನಾಗರದಲ್ಲೇ ಸಾಲು ಐನ್ ಸಾಲು ದಾದ ಕಥೆಯನ್ನ ಒಂದು ಅಣ್ಣ ಮುಚ್ಚೂರು ಕಲ್ಕಡೆದಾಗಲಿ ಕರೆಕ್ಟ್ ಉಳ್ಳೇರು ಕೋಳೂರು ಪೈಲ್ದಾಗಲಿ ಬರಡು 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 ಪೊಯ್ಯೂರು ಪಿ ಆರ್ ಶೆಟ್ನ ಒಂಜೇ ನಂಬರ್ದ ಎಲ್ಲು ಬರಡು ಬರಡು ಆಯ್ತು ಬೇಯಿತ ಸಾಲದೆ ಇರಲಿಲ್ಲ ಪದವು ಕರ್ನಾಟಕ ಫೇವಿಡಿ ಸೋಜ ರೆಡ್ಡಿ ನಂಬರ್ ಇರಲ್ಲ ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ರೆಡ್ಡಿ ನಂಬರ್ ಇರಲ್ಲ ಹಾ ಅಗುಲ್ಲ ಅಗುಲ್ಲ ತಯಾರಿಪ್ಪೋಡು ಆಯ್ತು ಬರೀಕ ನಾವೈತೆ ಎಲ್ಲಿ ಆಗಲ್ಲ ಪೂರ ತಯಾರಿಪ್ಪೋಡು ಅಣ್ಣ ನಾವೇರ್ದ ಎಲ್ಲಿ ಇರಲು ನಾವೇರ್ದ ಸಾಲು ಮೂಡುಬಿದಿರೆ ಪಡಿವಾಸ್ ಕಾರಿಂಜೆ ಬರೆತ್ಯಾರು ಸಿದ್ದಕಟ್ಟೆ ಕುಟುಂಬ ವಾಮಂಜೂರು ತಿರುವಲ್ಗುತ್ತು ತೋಡಾರು ಪಂಚಶಕ್ತಿ ಬಾದಿಲ Kajekkar Kolanjalodi Mandarthi Shiroor Neermarga A Perinja Kurnattu Udupi Hirebettu. ಐಟ್ ನಾನು ಇವೆಲ್ಲ ಬರಡು ನಾವೆರ್ದ ಎಲ್ಯಾಡು ನಾಲ್ನೇ ಸಾಲು ಅಕೇರಿಗೆ ಮಲ್ಪುಗ ನಾಲ್ನೇ ಸಾಲು ಉಂಡತ್ತೆ ಮೂಡುಬಿದೆ ಅಂದದು ದೇಪಂಡ ಬಲ್ಲದ ಮಲ್ಲ ಇರ್ಲು ಗಿಡ್ಪು ನೈಟು ಉರ್ಲೇರ್ ದೋಜೋಡು. ಸರಿ ಅವಂದೇ ಸಿದ್ಧಕಟ್ಟೆ ಪಡಂಬ ಬೊಕ್ಕ ವಾಮಂಜೂರು ತಿರುವಲ್ ಗುತ್ತುನು ಸುರುಲ್ಲೆತ್ತನ್ಗ. ಸರಿ ಐತೆ ಬರೀಕ್ ತೊಡಾರ್ ಪಂಚಶಕ್ತಿ ಕಜಕರ್ ಕೊಲಂಜುಲೋಡಿ ಅಂಚ ನಾಲ್ನೇ ಸಾಲು ಕಡೆಗೆ ಮಾಡ್ತಾನ ಅಂದ್. ಅಣ್ಣ ಕೂಳೂರು ಪೊಯ್ಯೂರು ಪಿ ಆರ್ ಶೆಟ್ಟ ಒಂಜಿ ನಂಬರ್ ದೇರ್ಲು. ಎತ್ತ ಬಿರಿತ ಸಾಲದ ಪದವು ಕರ್ನಾಟಕ ಫೇವಡಿ ಸೋಜರ್ ರೆಡ್ಡಿ ನಂಬರ್ ದೇರ್ಲ. ಮಿಜಾರು ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ರೆಡ್ಡಿ ನಂಬರ್ ದೇರ್ಲ. ಆಯ್ತಾ ಬೆರೀತ ನಾಯರ್ದಲ್ಲೇ ಸಾಲ್ ಆ ಎರ್ಲ ಗಿಡ ತಲ್ಪ ತೋಜ್ಜ. ಹಲೋ ಓ ದಾದ ಕತ್ತೊಂದು ಬರ್ಪೇರು ಬರ್ಪೇರು ಇಜ್ಜಿ ಇತ್ತ ಬಿಡು ರಡ್ಡು ಬಾಲ್ದಾಗಲ್ಲ ಬತ್ತನ ಮಾತ್ರ ಬಿಡು ಒಂಜಿ ಬಾಲ್ದಾಗಲೇನು ಬಿಡು ಪೂಜೆ. ಹಲೋ ವಿದ್ಯಾರೆ ಅಲ್ಲೇ ಲೆತ್ತ ಈತ ಸರ್ತಿ ಅಂದ್ ವಿಷಯದಾದೊಂದು ಜಿ ಬರ್ಪೇರಿಗೆ ಬರಂದುಲ್ಲರಿಗೆ ಬರ್ತಾರಾ? ಜನಕ್ಕೂ ಬರ್ತಾರೆ ಬತ್ತ ಬರುವೇರು ಗಿಡಪುನಲ್ಲ ಬರುವೇರು ಬೆತ್ತಡಿ ಅಣ್ಣ ಒಂಚೂರು ಬನ್ನಾಗ ತಡವಲ್ದರೆ ಬುಡ್ನಕ ಒಂಚೂರು ಸಹಕಾರ ಕೊರಡು. ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ ಒಂಜಿ ನಂಬರ್ ಸಂಕು ಪುಂಜ ಕರೆಕ್ಟ್. ಮುಚ್ಚೂರು ಕಲ್ಪನೆ ಕುಶಾಲ ಲೋಕೇಶ್ ಶೆಟ್ಟರ್ ನೆಲ್ಲ ದೇವ ಪುಂಜ ಕರೆಕ್ಟ್. ಆಯ್ತು ವೆರಿಕ ಪದವು ಕರ್ನಾಟಕ ಫೇವಿ ಡಿಸೋಜರ್ನ ಎರಡನೇ ನಂಬರ್ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ ತಯಾರಪ್ಪಳು. ಅಣ್ಣ ಪದವು ಕರ್ನಾಟಕದಗುಲ್ಲ ಮಿಜಾರು ಪ್ರಸಾದ್ ನಿಲಯದಗುಲ್ಲ ನಿಗುಲ್ಲ ಬರಡು. Kulur P L P R Shettar ಒಂಜಿ ನಂಬರ್ದಲ್ಲಿ ಸಂಕು ಪುಂಜ ಕರೆಕ್ಟ್. ಮುಚ್ಚೂರು ಕಲ್ಕಡೆ ಕುಶಾಲ ಲೋಕೇಶ್ ಶೆಟ್ಟರ್ನಲ್ಲೂ ದೇವಪುಂಜ ಕರೆಟುಲ್ಲ ಈ ಸಾಲದ ಬೆರಿಕೆ ಪದವು ಕನ್ನಡಕದಾಗಲೇ ಮಿಜಾರ್ ಪ್ರಸಾದ್ ನೆಲ ಓ ಓ ಓ ಸಂಕ ಪೂಂಜ ಕರೆಟ್ ಬರೀಟ್ ಹಾ ಎಕಡಾತ ಬೊಬ್ಬೆ ಬಾರ್ದ ಅಂದೆ ಬೇರಿಡ್ದು ಇಂಚಿ ಬರಡೆ ಎಂದು ಹಾ ಅಣ್ಣ. ಕೆಲವು ಮಂಡೇಲ್ ಪೂರ ಪಿದೆ ಉಲ್ಲ ಅಣ್ಣ ದಯದೀದು ಕಂಬಳಾಭಿಮಾನಿ ಬಂದರು ಎರ್ಲಿ ನಗಲು ಪನ್ನೊಂದು ನಿಗಲ- ಬೋಜಡ ಸಾಲು ಬುಡ್ಪ ಜಂದ್ ಆ ಕಮಲನ ತೂಬುನ ಆ ನಿಗಲ ಆಕಾಂಕ್ಷೆ ಖಂಡಿತ ಎಂಗನ ಬಿಟ್ಟುಡೆ. ಉಂಡು ಅನ್ನ ಎರ್ ಪಾರುನ ಎರ್ಲೆಗೆ ತೊಂದರೆ ಅವರ ಬಲ್ಲಿ ನಿಗಲೆ ಗೊತ್ತುಂಡು ಕಮಲದ ಕತೆ ಗೊತ್ತುಂಡು ಸೋಲೊಂದು ಪನಮನ ಒಪ್ಪು ಒರ್ತು ಐನ ಒತ್ತುಂಡ್ರ ತಯಾರಿಜ್ಜೇರು ಬೆತೆ ಬೆತೆ ಕಾರಣೋಡು ತಪ್ಪು ಮಲ್ದನ್ ನಿಗಲಿಂದಾಂಡಲ ಕಾರಣ ನಾಡುವೇರು ಅಂಚ ಅವರ ಬಲ್ಲಿ ಪಾರ್ನೇರು ಬಾರಿ ಪೊರ್ಲುಡು ಪಾರಡು ರಡ್ಡಿ ಎಲ್ಲ ಸಮಕ್ಕು ಸಮ ಪಾರದ ಬಾರಿ ಪೊರ್ಲುದ ಕ್ರೀಡಾಕೂಟ ನಮ್ಮ ನಾವಡು ದಯದಿದು ಏರ್ಲ ಎರ್ಲೆಗ್ ಉಪದ್ರ ಅಪ್ಲೈಕ ಮಲ್ಪಡ್ತಿ ಚೂರು ಪಿರ ಉತ್ತದ ಸಹಕಾರ ಕೊಲ್ಲೆ ಬಲೆ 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 ரெண்டு பால பிரிவலி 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 ಬಲೆ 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 ನಿಗಲಿ ಒಡೆಗೆ ಸರಿ ಅಪ್ಪನ ಅಡಿಗೆ ಸರಿ ಮಲ್ತೋಲ್ಲ ಅಡಿಗೆ ಸಂಕು ಪುಂಜಾಡ್ ಕೂರ್ಲೂರು ಪೊಯ್ಯಲ್ದಾಗಲು ದೇವ್ ಪುಂಜಾಡ್ ಮುಚ್ಚೂರು ಕಲ್ಕುಡೆಗ್ತಲು ಬಲೆ ಬಲೆ ಅಣ್ಣ ಉಂತೋಡು ಬಣ್ಣ ಉಂತೋಡೆ Koluru ಪುಯ್ಯರು P R ಶೆಟ್ನ ಮುಂಜಿನ ಬದಲು ಸಂಕು ಪೂಂಜಾ ಕರೆಕ್ಟ್ ಮುಚ್ಚೂರು ಕಲ್ಕುಡೇಲು ಕುಶಲ ಲೋಕೇಶ್ ಶೆಟ್ಟಿ ಬಲೆ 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 ಬಲೆ. ಆಯ್ತಾ? ಛೆ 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 ಛೆ. ಕುಳುರ್ ಪುಯ್ಯಲ್ದಾಗಲ ಸಂಕು ಪೂಂಜಾಡು ಮುಚ್ಚೂರು ಕಲ್ಕುಡೇಲು ದೇವು ಪೂಂಜಾಗರ. ಏನಂದ್ರೆ ಗೊತ್ತಾ? చాలా ಮಸ್ತ್ ತೊಂದರೆ ಕೊಡ್ತಿದ್ದಲ್ಲ ಎರ್ಲು ಹತ್ತು ಅಂದೆ ಅಣ್ಣ ಶಂಕ ಪೂಂಜದ ಕರೆದು ಬರೀಟು ಎಲ್ಲ ಹಿಡಿದು ತೊಂದರೆ ಏತ ಸರ್ತಿ ಪರೋಣ. ಅಲ್ಲ ನಿಗುಲು ಓಲು ಉಂತಾರೆ ಬಂತಿ ನಿಗುಲು ಉಂತಾವಳು ಓಲು ಗಂತರು ಉಂತಾರೆ ಬಂಡ ಉಂತಾರೆಡ ಒಂಜಿ ಅಜ್ಜ ದುಂಪಿರ ಮಲ್ತನುಳಿ. ಅಲ್ಲೇ ಸಂಕು ಪುಂಜಾಡು ಕೂಳೂರು ಪುಯ್ಯಲ್ದಾಗ ದೇವ ಪುಂಜಾಡು ಮುಚ್ಚೂರು ಕಲ್ಕುಡೇಲು. ಸಂಕು ಪುಂಜ ಕರೆತ ಸಂಕು ಪುಂಜ ಕರೆತ ಸಂಕು ಪುಂಜ ಕರೆ ಕೂಳೂರು ಪುಯ್ಯಲ್ ಪಿ ಆರ್ ಶೆಟ್ಟಿ ಒಂಜಿನ ಬರೆದಲು 12 64 13 86. ಪದವು ಕಾನಡ್ಕ ಫ್ಲೇವಿ ಡಿಸೋಜರ್ ರೆಡ್ಡಿ ನಂಬರ್ ದಿಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ರೆಡ್ಡಿ ನಂಬರ್ ದಿಲ್ಲ ಬರೋಡತೆ ಅಂದ್ ಗೆಡ್ದಲ್ಪ ತೋಜ್ಜರ ನೆತ ಬೇಗ ನಾವರೆಲ್ಲ ಸಾಲು ಅನ ಪದವು ಕಾನಡ್ಕ ಫ್ಲೇವಿ ಡಿಸೋಜನ್ ರಡ್ ನಂಬರ್ ದಿಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ರಡ್ ನಂಬರ್ ದಿಲ್ಲ. ಅಣ್ಣ ಮಿಜಾರ್ದಗಳು ಉಳ್ಳೇರು ಪದವು ಕಾಣಕದವರು ಬರಡು ಪದವು ಕಾಣಕ ಫ್ಲೇವಿ ಡಿಸೋಜನ್ ರೆಡ್ಡಿ ನಂಬರ್ ದಿಲ್ಲು ಆಯ್ತಾ ಬೆರೀಕ್ ನಾವೇರ್ದೆಯ ಸಾಲು ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಒಂಜಿ ನಂಬರ್ ಇರಲ್ಲ ವಾಮಂಜೂರು ತಿರುವಲಿಗುತ್ತು ಪ್ರವೀಣ್ ಚಂದ್ರ ಆಳ್ವೇರ್ ನೆರಳುಗಳ ತೋಡಾರು ಪಂಚಶಕ್ತಿ ಬಾರದಿಲ್ಲ ರಂಜಿತ್ ಪೂಜಾರಿಗಳ ಕಜಕಾರು ಕೊಳಂಜೋಡಿ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರಿಗಳ ಮಂದರ್ತಿ ಶ್ರೀರು ಮುದ್ದುಮನೆ ಗೋಪಾಲ ನಾಯಕರಿಗಳ ನೀರ್ಮಾರ್ಗ ಚೇತನ್ ಕುಮಾರ್ ಒಂಜಿ ನಂಬರ್ ತೇಂಜ ಕುರ್ಲೊಟ್ಟು ಯುವ ಸಹೋದರರಿಲ್ಲ ಉಡುಪಿ ಹೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರಿಲ್ಲ ಮೂಡುಬಿದ್ರೆ ಪಡೆಯುವ ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ಗಳ ಕಾಳಿಂಜೆ ಭಾರತೀಯರು ಸತ್ಯದೇವತಾ ಸರೋಜಿನಿ ರಮೇಶ್ ಶೆಟ್ಟರ್ಗಳ ಅಲ್ಪ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಬಕ್ಕ ನೀರ್ಮಾರ್ಗ ಚೇತನ್ ಕುಮಾರನ ಒಂಜಿ ನಂಬರ್ ದಲ್ಲಿನ ಸಾಲದ ಬೆರಿಕ್ ಮೂಡುಬಿದ್ರೆ ನೀವು ಪಡಿವಳ್ತಾಗಲ್ಲ ಕಾರಿಂಜೆ ಭಾರತೀಯರದಾಗಲ್ಲ ತಯಾರಿ ಪಡು ಐದು ಬೊಕ್ಕ ಪೆರಿಂಜೆ ಕುರ್ಲೋಟು ಬೊಕ್ಕ ಉಡುಪಿ ಹಿರೇಬೆಟ್ಟು ಸರಿ ದಯಪನಕ ಐತ ಬೆರಿಕ್ ನಾವೇರದ ಮಲ್ಲ ಸಾಲುಂಡು ಐಕ್ ಬಾಡದ ಸರಿ ಪದವು ಕರ್ನಾಟಕದಾಗಲೇ ಮಿಜಾರ್ ಪ್ರಸಾದ್ ನಿಲಯದಾಗಲಿ ಮಿಜಾರ್ ಪ್ರಸಾದ್ ನಿಲಯದಾಗಲಿ ಉಲ್ಲೇರೆ ಪದವು ಕರ್ನಾಟಕದಾಗಲಿ ಬರಡು. ಪದವು ಕರ್ನಾಟಕ ಪ್ಲೇವಿಡಿ ಸಜ್ಜನ ರಡ್ಡ ನಂಬರ್ದಲ್ಲಿ ಸಂಕುಪುಂಜಕರೆ ದೇವಪುಂಜಕರೆ ಮಿಜಾರು ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ್ಡ ನಂಬರ್ದಲ್ಲಿ ಅಣ್ಣ ಮಿಜಾರ್ ದಾಖಲು ಬತ್ತೀರಿ ಪದವು ಕರ್ನಾಟಕ ದಾಖಲು ಬರೋಡು. ಅಣ್ಣ ಈ ಸಾಲದ ಬರೀಕೆ ನಾಯರ್ದ ಎಲ್ಲೆಲ್ಲ ಸಾಲ ಅಣ್ಣ ನಿಖಿಲ್ ತಯಾರಾದಿಪ್ಪೋಡು ಬರೋ ನಿಖಿಲ್ಲ. ಸಿದ್ಧಗಂಡ ಬಡುವ ಹೊಸಮನ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂಜನ್ ನಂಬರ್ದಲ್ಲಿ ವಾಮಂಜೂರು ತಿರುವೇಲಿಗೂ ಪ್ರವೀಣ್ ಚಂದ್ರ ಆಳ್ವೇರಿಗಳ ತೋಡಾರು ಪಂಚಶಕ್ತಿ ಭಾರತಿಲ ರಂಜಿತ್ ಪೂಜಾರಿಗಳ ಖಜಕಾರ ಕೊಳಂಜಿರೋಡಿ ಶ್ರೀನಿಧಿ ವಾಣಿಜ್ಯ ಸುಂದರ ಕೆ ಪೂಜಾರಿಗಳ ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರಿಗಳ ನೀರ್ಮಾರ್ಗ ಚೇತನ್ ಕುಮಾರನ ಒಂಜನ್ ನಂಬರ್ದಲ್ಲಿಗಳ ಮೂಡಬಿದ್ರೆ ನೀವು ಪಡೆಯೋ ಮಿಹಿತ್ ಮಿಥುನ್ ಬಿ ಶೆಟ್ರಿಗ ಕಾರಿಂಜ ಭಾರತಿಯವರು ಸತ್ಯದೇವತೆ ಸರೋಜನ್ ರಮೇಶ್ ಶೆಟ್ರಿಗಳ ಪಿರಂಜ ಕುರುಲಂಡು ಯುವ ಸಹೋದರ ನೇರ್ಲೆಗ್ಲ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಂಡರ ನೇರ್ಲೆಗ್ಲ ಅಣ್ಣನಿಗೆ ತಾರಾದಿಪ್ಪೋಡು. ನನ್ನ ಮಿತಿಗೊಂದು ಸಹಕಾರ ಕೊಲ್ಲಣ್ಣ ಒಂಚೂರು ಮಾತಾಡಗಳು. ಪದವು ಕಾನರ್ಕದಗಲೆ ಸಂಕು ಪುಂಜ ಕರೆಟುಲ್ಲೇರೆ ದೇವ ಪುಂಜ ಕರೆಟುಲ್ಲೇರ್ ಮಿಜಾರ್ ಪ್ರಸಾದ್ ನಿಲಯದಾಗಲೆ ಅನ್ನ ಈ ಸಾಲದ ಬೆರಿಕೆ ನಾವೇರ್ದ ಎಲ್ಲಿಯಾಗಲೆ ತಯಾರಿಪೋಡು. ಅದೇ ಹಾ ಈ ಸಾಲದ ಬೆಳಿಗ್ಗೆ ನಾಯರ್ ಏರಿಯಲ್ಲಿ ಸಾಲದು ಬರಡು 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 ಪರ ಬಲ್ಯ ನನಗೆ. ಇಜಿ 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 ಅಣ್ಣ ನಾವೇರ್ದ ಎಲ್ಲಿಯಾಗಲು ಚೂರು ನಿಖಲ್ ಸಹಕಾರ ಕೊಡ್ತಾರೆ, ಖಂಡಿತ ನಿಖಲ್ನ ಸಹಕಾರ ಬಾರಿ ಪೊರ್ಲುದ ಸಹಕಾರ ಕೊಡ್ತಾರೆ ಬುಲ್ಪುಡ್ದಿಂಚಿ ಅದೇ ನನ್ನ ಸಾಲದ ಹೊರತು ಕೊರಿಯರ್ ನಾಂಡ ಸಿದ್ಧಗಟ್ಟ ಹೊಡಮ ವಾಮಂಜೂರು ತಿರುವೇಲ್ ಗೊತ್ತು ಅಂದೆ ಸೋಡಾರ್ ಬಂತಿ ಹಾಕ್ತಿ ಕೆಜಕ್ಕಾರ ಕೊಳಂಜಿರೋಡಿ ಮಂದತ್ತಿ ಶಿರೂರು ನೀರ್ಮಾರ್ಗ ಹಾ ಏನ್ ಬೆರಿಕೆ ಮೂಡು ಬಿದ್ರೆ ನೀವು ಪಡಿವಲ್ಸಲ್ಲ ಕಾರಿಂಜ ಭಾರತಿಯಾರ್ಲ ಆಯ್ತು ಬೆರಿಕೆ ಪೆರಿಂಜ ಕುಲ್ಲೊಟ್ಲ ಉಡುಪಿ ಹಿರೇಬೆಟ್ಲ ಹಾ ತಯಾರದಿಪ್ಪಡ ಲೆಪ್ಪಿಲೇಕ ಮಲ್ಪರ ಬಲ್ಲಿ ಒಂದು ಸಹಕಾರ ಕೊರ್ಲೆ ಬಲೆ. ರಡ್ಡೆ ಪಾಲ್ ತಕಲು ಅವರು ಉಂತಾವಡಣ್ಣ ಗಂತಾಡು ಪನ್ಪುಜೇರಿ ಹೊರ ಉಂತಾರೆ ಪೊರ್ಲು ಉಂತಾರೆ ರಡ್ಡೆ ಪಾಲ್ ತಕಲು ಬಲೆ ರಡ್ಡು ಬಲ್ತಗಳ ಬಲೆ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ಬುಟ್ಪ ಕ್ರಮಟ್ಟ ಬಲೆ ಉಂತ ಬರ ಹಾಂ ಬಲೆ ಓ ಪದವ್ ಕಪ್ಲೆ ಡಿಸೋಜನ ರಡ್ಡು ನಂಬರ್ ದೆಲ್ಲು ಶಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಸೆಟ್ ರಡ್ಡು ನಂಬರ್ ದೆಲ್ಲು ಅಂದೆ ರಡ್ಡು ಪದಗಳ ಬಾರಿ ಕ್ರಮೋಟ್ ಬತ್ತು ಪನ್ಪುಜಿನ ಮಣ್ಣ ಉಂತಿಯರಿ ಬಾರಿ ಬರ್ಲು ಅಯ್ಯೋ ದೇವ ಐತ ಆಪುಜಿ ಆಪುನ ಒಂದು ಪ್ರಶ್ನೆ ನಿಜ್ಜಿ ನಾಲು ಎರ್ಲುಲ ಆತ ಬರೀ ಪೊರ್ಲುತ್ತುವ ಇತನ ಪನ್ ಪನ್ ಪಂಡ ಅಪಟ ಸಮಸ್ಯೆ ಎರೆಡ ಅಂದ್ ಪಂದ್ ಆತ ಬರ್ಪುನ ಶನಿವಾರದಾನೆ ಮೂಡುಬಿದ್ರದ ಕಡಲಕೆರೆ ನಿಸರ್ಗಧಾಮದ ಕೋಟಿ ಚೆನ್ನೈ ಜೋಡ್ ಕಾರ್ಯಕ್ರಮ ಓ ವಿದ್ಯರೆ ಓ ಪನ್ನಾಗ ಚೂರು ಕೆಲವು ವಿಷಯ ಚೂರು ಜೂರು ಪನ್ನೋಡಪ್ಪ ಮುಲ್ಪ ಕೆಲವು ಆ. ಸಮಯ ಮತ್ತೆ ಅಂಚೆಲ್ಲ ಮಾತೆಲ್ಲ ಸುತ್ತಮುತ್ತ ಗೊಬ್ಬರ ನಿಪ್ಪಿರು ಮುಲ್ಪ ಪಾತೆರೊಂದು ಆ. ಎಂಗ್ಲೆಕ್ಕೇನು ಕೆಲವು ಉತ್ತರ ಕೊರ್ರಾಗ ಆತೆ ಮಲ್ಲತ್ ಕಮಲಾಭಿಮಾನಿಲೆಗೆ ಪನ್ನಿ ಬರ್ಪುನ ಶನಿವಾರ ಬೆದರದ ಕಂಬಳ ಅಂದ್ ಉಂತಾಲೆ ಆ. ಅತ ಎಂಚ ಬೋರ್ಡ್ ನಿಕ್ಲೆ ವಾ ಮೇಕ್ ಬೋಡು ಒಲ್ಪ ಒಂತೋಡು ಅಡೆ ಪತಂಬಲೆ ಆ ಪೂಜೆ ಪನೋಡು ಚೇರ್ಲು ಉಂತು ಬರಡ್ಡು ಪಲ್ಲ ಬಾರಿ ಪೊರ್ಲುಡು. ಹಾ. ಅತೆ ಎಂಚ ಎಂಕ್ಲೆನ ನಾಲ್ ಎರ್ಲು ಎಂಚ ಉತ್ತರೊಂದು ಹೊರ ತೋಜಾದು ಕೊರ್ತೇರು. ಕೊರ್ಪೇರು ಕೊರ್ಪೇರು ಕೊರ್ಪೇರು. ಐದು ಬೊಕ್ಕ ನಿಗಲ್ನ ಜವಾಬ್ದಾರಿ, ಐದು ಬೊಕ್ಕ ಅಕಲ್ನ ಜವಾಬ್ದಾರಿ. ಅಂದ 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 ಉಂತು ಬಾ ಬಾರಿ ಪೊರ್ಲವೆ. ಹಾ ಆವಿ ಆವು ಇತ್ತೆ ತೂಲೆ ಬಿಡ್ಪ. ಆವು ಬುಡ್ಪಲ್ ಬುಡ್ಪಲ್. ಸುಳ್ಳು ಬಂಡ್ರಲ್ಲಿ ಇದು ಸುಳ್ಳು ಬಂಡ್ರಲ್ಲಿ ಅವು ಅಭ್ಯಾಸ. ಅವು ವಿಷಯ ಕೆಲ ಸಂದರ್ಭ ಅಂಚ ಇಪ್ಪುವ ಅಂದ ಬಂದ ಪನ್ಪ ಸಮಯ ಪನ್ನಂಡಲ ಸತ್ಯ ಪಂಡಲ ಸುಳ್ಳು ಆಪುಂಡು ಕೆಲವು ಕೆಲವು ಸರ್ತಿ ಕೆಲವು ಸರ್ತಿ ಸುಳ್ಳೇ ಸತ್ಯ ಲಾಭನ ಉಂಡು. ಅಂಚವರ ಬಲ್ಲಿ ಪಂಡಲ್ಲ ಬಲ್ಯ ಶಬ್ದ ಬರ್ರ ಬಲ್ಲಿ ಬಲೆ. ಪದವು ಕರ್ನಾಟಕದಗ್ಲ ಸಂಕ ಪುಂಜ ಕರೆಕ್ಟ್, ವಿಜಾರ್ ಪ್ರಸಾದ್ ನಿಲಯದಗ್ಲ ದೇವ್ ಪುಂಜ ಕರೆಕ್ಟ್. ಅಣ್ಣ ಬಲ್ಲೆ ರಡ್ಡು ಪಲ್ದಕಲ ಬಲ್ಲೆ ಒಟ್ಟು ಬಲ್ಲೆ ಒಟ್ಟಿಗೆ ಬಲ್ಲೆ ಗದ್ದರುಂತಾಲೆ. ಶಬ್ದ ಕೇಂದ್ರ ಅಂದಂದು ಈರ್ ಪಣ್ಣಿ ಮಾತ್ರ ಸುಲ್ಲೊಂದು ಕೊತ್ತಾಂಡು ಮಾತ್ರ ಅಂದಂದು ಅಂದಂದು ಇತ್ತ ಗೊತ್ತಾನೆ ಎಂಗ್ಲಿ. ಬಾರಿ ಪೊರ್ಲು ಉಂಟು ಇತ್ತ ಮಾರ್ರೆ. ಅಣ್ಣ ಇತ್ತ ಬಿಡ್ರೆ ಯಾವೆ ಜಮಾಲ್ ಪರಬಲ್ ನಿಕ್ಲಂತ ಸಾಕಾರ ಕೊರಡು ಬಲೆ ನಿಖಿಲೆ ಪನ್ಪರ ಕಂಬಳತೆ ಬೇಗ ಏನ್ ಮಾಡಿದಲ್ಲ ಮುಗ್ಗಿ ಬಂಡದು ಅದೇ ವಿದ್ಯೆರಾ ಓ ಬಲ್ಲೆ ಅಕ್ಲೆ ಪನ್ಪರ ಕಂಬಳ ಏನ್ ಮಾಡಿದಲ್ಲ ಮುಗಿ ಪೋಡು ನಮ್ಮ ಬೇಗ ಇಲ್ಲಡೆ ಪೋಡು ಅಂದು ಬೊಕ ತಡ ಅಣ್ಣಂದ ಅಗ್ಲೆ ಪಂಡ್ರ ಉಂಡು ಕಾರಣ ಉಂಡು ಐಕೆ ಮಾತಾಡಲ್ಲ ಒರಿಯರಿ ಅತ್ತೆ ಮಾತಾಡ ತಗ್ಲ ಪನ್ಪೇರೆ ಅಂದು ಅಣ್ಣ ಇತ್ತೆ ಬಿಡುಪ್ಪ ಆವಾವ್ ಒಂಚೂರು ಗಟ್ಟಿ ಅಲ್ಪಲ್ಲ ಒಂಚೂರು ಒಂತ ಆಯ್ಜಿ ಇಂಚೆ ಮಲ್ತಲ್ಲ ಆಪುರಾಣಿ ಇಜ್ಜಿ ಪಿರಿ ಅಡಿಗೆ ಪಿರಿ ಅಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ ಸರಿ ಮಲ್ಪ ಅಡಿಗೆ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ರಡ್ಡು ಪಾಲ್ ತಕ್ಕಲ ಒಟ್ಟಿಗೆ ಬಲೆ ಬುಟ್ರಂಗೆ ಸರಿ ಅವೇ ಪಿರಾಂಬೆ ಪಿರಾಂಬೆ ಇತ್ತೆ ಬರಕಾಯಿಜೆ ಅಂತಾತೆ ಆತರ ಕತ್ತನಾತೆ ಹಾ ಪೊರ್ತು ತುಜಿ ಓ ಪೊರ್ತು ನಮನ್ ಕಾಪುನೇಜಿ ಆತ ಹಾ ಅಣ್ಣ ಮಸ್ತ್ ಪೊರ್ತಾಂಡು ಒಂದು ಸರಿಯಾದ ನಿಂಜ ಮಲ್ಪ ಅಂತ ಸಹಕಾರ ಕೊರ್ಲಣ್ಣ ಬಲೆ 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 ರಡ್ಡು ಪಾಲ್ದಾಗಲ ಜಾಗ್ರತೆ ಮತ್ತು ಬಲನೆ ಬುಡ್ರಿಗೆ ಬರೋರು ಬುಡ್ಪ್ಲೆ ಕೊಂಡು ಬೆಲೆ ಒಂತೆ ಸಹಕಾರ ಕೊರ್ಲಿ ಆಯ್ಗೆ ಬಂದು ಪತ್ತಂತ ಸರಿ ಮಲ್ಪೊಡಿ ಇರ್ಲಿ ನಡೆಗೆ ಬಲೆ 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 ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಒಟ್ಟಿಗ hello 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 ಒಂಚೂರು ಸಹಕಾರ ಕೊರಡು ದಾದ ಏತ್ ಪೊರ್ತಾಂಡು ಹಾ ಬರ್ತೇನೆ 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 ಆ ಬರಡ್ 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 ಈಗ ಮಾತೆ ಲಾಯ್ಜಿ ಬಂಡ ಆಪುಣ ವಾ ಕ್ರಮಟ್ ಏರು ಉಡ್ಪೋಲಿ ಬನ್ನಿ ಒಂಚೂರು ಉಂತಲಿ ಇರ್ಲು ಉಂತು ಬಾ ನಿಖಲಂತ ಇರು ಪತ್ತಂಗ್ಲೊಂದು ಸಾಕಾರ ಕೊರ್ರಿ ಅಂದಣ್ಣ ಬಾರಿ ಪೊರ್ಲು ಬುಡ್ರ ಆಪುಣ ಪೋಕ್ರಿ ಮಲ್ಪುನ ಎರ್ಲಿ ಇಜ್ಜ ಅದೇ ಅಣ್ಣ ಸಹಕಾರ ಕೊಲ್ಲೆಣ್ಣ ರಡ್ಡು ಬಾಲ್ದಗಲ ಪದವು ಕರ್ನಾಟಕದಗಲೆ ಮಿಜಾರ್ ಪ್ರಸಾದ್ ನಗಲಗಲೆ ಪದವು ಕಾರಣಕ್ಕೆ ಫ್ಲೇವಿಡ್ ರಡ್ಡ ನಂಬರ್ದಲ್ಲಿ ಸಂಘ ಪುಂಜ ಕರೆಕ್ಟ್. ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟಿ ರಡ್ಡ ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್. ದೇವಪುಣ್ಯ ಕರೆತ್ತ ದೇವಪುಣ್ಯ ಕರೆತ್ತ ದೇವಪುಣ್ಯ ಕರೆಕ್ಟ್ ಪತ್ರ ಮಿಜಾರ್ ಪ್ರಸಾದ್ ನೆಲ ಶಕ್ತಿ ಪ್ರಸಾದ್ ಶೆಟ್ಟಿ ರಡ್ಡ ನಂಬರ್ದಲ್ಲೂ ದೇವಪುಣ್ಯ ಕರೆಕ್ಟ್ ಪತ್ರ 12:57 12:66. ಬಲ್ಲಮಲ್ಲು ವಿಭಾಗದಲ್ಲಿ ಸೆಮಿಫೈನಲ್ ಕರೆ ನಿರ್ಣಯ ಮಲ್ಪರ ಮಿಜಾರ್ ಪ್ರಸಾದ್ ನಿಲಯ ಎ ಬೊಕ್ಕ ಬಿ ಎಲ್ ಪರಾದ ಮಿಜಾರ್ ಪ್ರಸಾದ್ ನಿಲಯ ತಗಲಿ Kulur P L P R ಶೆಟ್ನ A ಬೊಕ್ಕ ಬಿ ಎಲ್ ಪರವಾದ ಕೂಳೂರು ಪಿ ಎಲ್ ತಗಲಿ ಬರ್ಬಾರ. ಸಿದ್ದಕಟ್ಟೆ ಪಡುಮ ಹೊಸಮನ ಸರೋಜಿನಿ ಸಂಜೀವ್ ಶೆಟ್ಟಿನ ಒಂಜನ್ ನಂಬರ್ದಲ್ಲಿ ದೇವಪುಂಜಕರೆ ಸಂಕುಪುಂಜಕರೆ ವಾಮಂಜೂರು ತಿರುವೈಗುತ್ತು ಪ್ರವೀಣ್ ಚಂದ್ರ ಆಳ್ವಿರಿಗೆ ನೆತ್ತವರಿಗೆ ತೋಡಾರ ಪಂಚಶಕ್ತಿ ಭಾರತಿಲ ರಂಜಿತ್ ಪೂಜಾರಿಗಳ ಖಜಕಾರ ಕೊಳಂಜಿರೋಡಿ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರಿಗಳ ಮಂದರ್ತಿ ಸೀರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರಿಗಳ ನೀರ್ಮಾರ್ಗ ಚೇತನ್ ಕುಮಾರ್ನ ಒಂಜನ್ ನಂಬರ್ದಲ್ಲಿಗಳ ಮೂಡಬಿದ್ರಿ ನ್ಯೂ ಪಡಿವಾಲ್ ಮಿಹಿತ್ ಮಿಥುನ್ ಬಿ ಶೆಟ್ರಿಗಳ ಕಾರಿಂಜ ಭಾರತೀಯರ ಸತ್ಯದೇವತಾ ಸರೋಜಿನಿ ರಮೇಶ್ ಶೆಟ್ರಿಗಳ ಪಿರಂಜ ಕುರುಲುಂಡು ಯುವ ಸಹೋದರರಿಗಳ ಉಡುಪಿ ಹಿರೇಬಿಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರಿಗಳ ಅನ್ನ ಬರಡು ತಯಾರಾದ ಇಪ್ಪಡುಂತ ಸಹಕಾರ ಕೊರಡು ಜಲ್ದಿ ಬರಡು. ನಾಯರದ ಎಲ್ಲೆಲ್ಲ ಸಾಲದವರಿಗೆ ನಾಯರದ ಮಲ್ಲರೇನ ಸಾಲಣ್ಣ ಅಂದೆ 10 ನಿಮಿಷದ ಸಮಯ ಪುನಃ ಅಣ್ಣ ನಾಯರದ ಮಲ್ಲ ವಿಭಾಗದ ಯಜಮಾನಕ್ಕೆ ತಯಾರಾದ ಇಪ್ಪಡು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರ ಬೋಳಗುತ್ತು ಜಗದೀಶ್ ಶೆಟ್ಟರ್ಲ 20 ಪಾಂಡಿಲ ಬಾಡಪುಂಜನ ರಡ್ಡ ನಂಬರ್ದಲ್ಲೆಗಳ ಕಕ್ಕೆಬದ ಪೆರಂಗಲ್ ಬಾಬು ವೆಂಕಪ್ಪ ಗೌಡರೆಗಳ ಬೋಳಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜಿ ನಂಬರ್ದಲ್ಲ ಸಾಣೂರು ಸುಂದರಕೆ ಆಚಾರಲ್ಲ ಬಿಳಿಪಾಡಿ ಕೈಪ ವಿಹಿತ್ ರಾಜ್ ಭಂಡಾರನೆಗಳ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜನೇ ನಂಬರ್ದಲ್ಲೆಗಳ ಐನ ಬೇರಿಕ್ ಬರೋಡು ತಯಾರಾದ ಇಪ್ಪೋಡು ಅಂದ ಪನ್ನೆ ನಾವೆರ್ದ ಎಲ್ಲಿಯಾಗಲುಲ್ಲೇರು ಬಲ್ಲದ ಎಲ್ಲಿಯಾಗಲುಲ್ಲೇರು ಎರೆಗಂದು ಬನ್ಕ ಓ ನಾವೆರ್ದ ಎಲ್ಲಿಯಾಗಲು ತಯಾರಾವಡು ಬಲ್ಲದ ಎಲ್ಲಿಯಾಗಲು ಉಲ್ಲೇರು ಬಕ್ ಬನ್ಕ. ಹಲೋ ಓ ಅಡ್ಡಪರ ಇದೆ ವಿಭಾಗಡಿ ನಿಂತ ಕೊಟ್ಟು ಮುಜ್ಜತ್ತೆರು ಪಾಲ್ ಪಡೆಯೊಂದುಲ್ಲೇರು ಅಗಲ್ ನೆಪ್ಪುನ ಪೊರ್ತು ಒಂದು ಆಲದ ಪದ ವೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ರು ಬೋಳರ ತ್ರಿಶಾಲ್ ಕೆ ಪೂಜಾರಣ ಒಂಜಿ ನೀರು ಪಕ್ಕ ರಡ್ಡಿ ನಂಬರ್ದಲ್ಲಿ ಏನು ಬರೋದು ಬೋಳರದಾಗಲಿ ಅಡ್ಡಪಲಾಯದ ವಿಭಾಗದ ಪಾಲು ಪಡೆಯೊಂದು ಇಪ್ಪು ಎಲ್ಲ ಮಾಡಾಗಲಿ ಬರ್ಪರ. ಸಿದ್ದಕಟ್ಟೆಪುರ ಮೋಸಮನ ಸರೋಜಿನಿ ಸಂದೂರು ಶೆಟ್ಟರನ ಒಂಜಿ ನಂಬರ್ ದೇವ ಪಂಜ ಕರೆಟುಲ್ಲ ವಾಮಂಜರು ತಿರುಗುತ್ತು ಪ್ರವೀಣ್ ಚಂದ್ರ ಆಳ್ವೇರ್ ನೆರಳು ಸಂಕು ಪುಂಜ ಕರೆಟುಲ್ಲ ನನ್ನ ಬೆರಿಕ ತೊಡಾರು ಪಂಚಶಕ್ತಿ ಬಾರದಿಲ್ಲ ಕಜಕರ ಕಲ್ಲೊಂಜಲೋಡಿ ಶ್ರೀನಿಧಿ ಸಿದ್ಧಕಟ್ಟೆ ಪಡಂಬದಾಗಲ ದೇವ ಪುಂಜ ಕರೆಕ್ಟ್ ವಾಮಂಜೂರು ತಿರುವಲ್ಲು ಗುತ್ತದಾಗಲ ಸಂಕು ಪುಂಜ ಕರೆಕ್ಟ್. ದೇವ್ ಪುಂಜ ಕರೆತ ದೇವ್ ಪುಂಜ ಕರೆತ ದೇವ್ ಪುಂಜ ಕರೆಟ್ ಬತ್ತನ ಸಿದ್ಧಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ರು ಒಂಜಿನ ನಂಬರ್ದಲ್ಲೂ 13:42. ಪಂಚಶಕ್ತಿ ಕಜಕ್ಕಾರು ಅನ್ನ ಸಾಲು ನಿಗಲಾಗಿ ಏತು ಸರ್ತಿ ಪನ್ಪಣ್ಣ ಒಂಜಿ ಗಂಟೆ ಹಿಡಿದು ನಾಲ್ಕು ಸತಿ ಎತ್ತ ಪಣ್ಣಲ್ಲ ಏರಿಗೆ ಹೂ ಸಾಲು ಎಂಚ ವಾ ಪೊರ್ತುಗು ಬಣ್ಣದು ಬತ್ತಿಜರ ಇರ್ಲಿ ದಾಯ ಪದ ಮರಪುಜ ನಿಗಲೆ ಅಣ್ಣ ದಾದಕತೆ ತೊಡರ್ ಪಂಚಶಕ್ತಿಗಳ ಕಜಕಾರ ಕೊಲ್ಲಂಜೋಡಿ ಮಂದಾತಿ ಶಿರೂರು ಮುತ್ತು ಮನೆ ನೀರ್ ಮಾರ್ಗ ಅಣ್ಣ ದಾ ಅಣ್ಣ ಸಾಲಿಗೆ ಬತ್ತಿದಾರ ಕರೆಕ್ಟ್ ಏ ವಾಯರು ಕರೆಕ್ಟ್ ಬತ್ತ ಬಲ್ಲುದ ಮಲ್ಲಲೇನ ಸಾಲ ಒಂದಿಪ್ಪನ ಪೊರ್ತುಗು ಬಂತ ನಿಗಲೆ ವಿದ್ಯರ ಓ ನಿರ್ದಾಕ್ಷಿಣ್ಯವಾದ ಪನ್ಪಣ ತಕ್ಲಿಗೆ ಅತ್ತ ನನ್ನ ದಾದಾಂಡಲ ಒಂಜಿ ಇಂಚಿನ ಕ್ರಮ ದೆತೊಂಜಿಂಡ ಇಂಚ ಬರ್ತದಿನ ಆಪಿಜಿ ದಾದ ಕತೆ ಎರೆಗೆ ಕಂಬಲ ಬಕ ಮತ್ತೆ ಹ ಆಕೆಲ್ಲ ಪೊರ್ತುಗು ಹಾಕಲಿ ಎರು ಬರ್ತದ ಬರ್ಪಣ ಹ ನಮಕ ಲೆಪ್ಪಣಗಳಿದ ನೀ ಬೆಲೆ ನಿಜ್ಜ ಒಂಜಿ ಕೇನನೆ ಮತ್ತೆ ಕಂಬಳ ಬರ್ಪಣಗಳಿದ ನೀ ಉಂದಿಜ್ಜ ದಾನೆ ಏರ್ಲೆ ಪತ್ತೊಂದು ಬರ್ಪು ಜೇರ್ಬಣ್ಣ ಸಾಲದ ಬರ್ತದೆ ಅರ್ಧ ಅರ್ಧ ಗಂಟೆ ಮುಂಜಿ ಗಂಟೆ ಕರೆಕ್ಟ್ ಕಾಪಣ ಬಂಡಿ ದಾತಂದು ಕಮ್ಲಗ ಏರ್ಲಿನ ಜಬಡವನಿಗೆ ಏತೊಂಜಿ ಮಾನಾದಿಗೆಡು ಆ ಏರ್ಲಿನ ಯಜಮಾನಗಲಿಗೆ ಅಗಲ ಮನೆತನಗ ಮರ್ಯಾದೆನು ಕೊರ್ದು ಬಚ್ಚಿರ ಬಜ್ಜೆ ಇದ ಕಮಲದ ಶಾಲನಿಗೆ ಪಾಡ್ದು ಗೌರವದ ಮಾನಾದಿಗೆ ಮಲ್ಪುವ ಅಗಲಿನ ಮೋಕೆಡಿ ಈ ಕೂಟಗೆ ಅದಕ್ಕೊನುವ ಅಂಡ ಸಾಲದ ಪೊರ್ತುಗು ಅವೇ ಮಾನಾದಿಗೆ ಅಗಲ್ಲ ಹೊರ್ತು ನಡತ ಬರಡತ್ತ ಗೌರವಾದ ಅಗಲೆ ಕೊರ್ಪಣ ಮತ್ತೆ ಜಪ್ಪನಾಗಿರ್ಲು ಅಂದೆ ಕಮಲದ ಏರ್ಲಿನ ಯಜಮಾನಗಲೆ ಕೊರ್ಪುನ ಮಾನಾದಿಗೆನ ಕಮಲದ ವ್ಯವಸ್ಥಾಪಕರ ಮಲ್ಪ ಬೇರೆ ಅವೇ ಕಮಲದ ವ್ಯವಸ್ಥಾಪಕರಿಗೆ ನಮ್ಮ ಮಾನಾದಿಗೆ ಪಿರ ಆ ಸಾಲದ ಪೊರ್ತುಗು ಸಮಯಕ್ಕೆ ಸರಿಯಾದ ಬರ್ಬು ನಾವು ಮುಖ್ಯತೆ ಬಲದ ಮಲ್ಲೆಲಿನ ಸಾಲದ ಬೇರಿಕೆ ಪಂತ ಅಗಲಿನ ಸಾಲದ ಬೇರಿಕೆ ನಾವೆರ್ದ ಎಲ್ಲೆಲ್ಲಿನ ಸಾಲನ್ನು ಬಂತ ಈ ಪೊರ್ತುಗು ನಿಗಲು ಕರೆಕ್ಕೆ ಬರೋ ಜರ್ವನ್ನಕ ತಾನೆ ತೊಡಾರು ಪಂಚಶಕ್ತಿ ಕಜಕಾರ ಕೊಲ್ಲಂಜೋಡಿ ಬಲ್ಲೇಣ ಮಂದರ್ತಿ ಶಿರೂರು ನೀರ್ ಮಾರ್ಗ ಏರ್ ಬತ್ತೀರ ಒಂಜೊಂಜಿ ಬಾಲ್ದಾಗಲ್ ಬತ್ತೀರಾ ಎರಡು ಬಾಲ್ದಾಗಲ್ ಬತ್ತೀರಿ ಬೋದಿರತ್ತೆ ಸರಿ ಮಂದೂರು ಶಿರೂರು ನೀರ್ ಮಾರ್ಗ ಒಂತೆ ಪಿರಮಲ್ಪೆ ತೊಡೋರು ಪಂಚಶಕ್ತಿ ದೇವ ಪುಂಜ ಕೆರೆಟ ಸಂಕ ಪುಂಜ ಕೆರೆಟ ಕಜಕ್ಕಾರು ಒಳ್ಳಿಂಚಿರೋಡದೇ ಇರಲು. ತೊಡರ್ ದಗಲ ದೇವ್ ಪುಂಜಾಡು ಕಜಕರ ಕೊಲಂಜಲುಳಿ ದಗಲ ಸಂಕು ಪುಂಜಾಡು. ಬಾಬಾ ಚೂರು ಉಲಾಯ್ಪೋ ಅಮ್ಮ ಅಲ್ಲೇ ಆ ಹುಡುಗನ ಚೂರು ಉಲೈಲಿಪ್ಪಿ. ಬಲ್ಲ ಬಲ್ಲಲ್ಲಿನ ಸೆಮಿಫೈನಲ್ the ಕರೆ ನಿರ್ಣಯ ಮಲ್ತೀರಿ. ಹಲೋ ಬಲ್ಲದ ಮಲ್ಲಲ್ಲಿನ ಸೆಮಿಫೈನಲ್ the ಕರೆ ನಿರ್ಣಯ ಮಲ್ತೀರಿ. ಬಿಜಾರ್ ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂದೇ ನಂಬರ್ದಲ್ಲಿ ಸಂಕು ಪುಂಜಕರೆ, Kuloor P L P R Shettar ಎರಡು ನಂಬರ್ದಲ್ಲಿ ದೇವ್ ಪುಂಜಕರೆ, ದೇವ್ ಪುಂಜಕರೆ ಬಿಜಾರ್ ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ಸಂಕು ಪುಂಜಕರೆ Kuloor P L P R Shettar ಒಂದೇ ನಂಬರ್ದಲ್ಲಿ. ಅಣ್ಣ ಅಡಿಗೆ ಸರಿ ಮಲ್ಪಲೆ. ಉಂತಾಲೆ ಬಣ್ಣ ಉಂತಾಲೆ. ಬಲೆ ಪಿರಲೆ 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 ಪಿರಬಲೆ. ಅಣ್ಣ ಮೊಗ್ಗುಲು ಉಂತಾಲೆ ನಿಗಲು ದೂರ ಹೋಗ್ಬಿಡಣ್ಣ ಉಂತಾಲೆ. ಅದು ಏತ ಸರಿ ತುಂಬಿರೋ ಒಬ್ರು ಒಂಜಿ ಎರ್ಲಿಲ್ಲ ಒಂಜಿ ಕರೆಕ್ಟ್ ಕರೆಕ್ಟ್ ಪರಾಪಜೆಗಳು ಕಂತಡೆ. ಕೊಡ್ತೇರೆ ಅಲೆ ತೊಡಾರ್ ಪಂಚಶಕ್ತಿ ಭಾರತ ರಂಜಿತ್ ಪೂಜಾರನಲ್ಲಿ ದೇವ ಪಂಚ ಕರೆಕ್ಟ್, ಕಜಕಾರ ಕೊಳಂಜುಡಿ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರನಲ್ಲೂ ಸಂಕು ಪೂಜೆ ಕರೆಕ್ಟ್. ಸಂಕು ಪುಂಜ ಕರೆತ ಸಂಕು ಪುಂಜ ಕರೆತ ಸಂಕು ಪುಂಜ ಕರೆಕ್ಟ್ ಬತ್ತನ ಕಜಕಾರ ಕೊಳಂಜುಡಿ ಶ್ರೀನಿಧಿ ವಾರಿಜ ಸುಂದರ ಕೆ ಪೂಜಾರನೆರಲು 1373 1397. ಮಂದಾರ್ತಿ ಶೀಲದ ಮುತ್ತುಮನೆ ಗೋಪಾಲ್ ನಾಯಕರ್ ನೆರಳು ದೇವಪುಂಜ ಕರೆಕ್ಟ್. ನೇರ್ಮಾರ್ಗ ಚೇತನ್ ಕುಮಾರ್ ಒಂಜಿ ನಂಬರ್ ದೆಲು ಸಂಕುಪುಂಜ ಕರೆಕ್ಟ್. ಹಲೋ ಓ ಅಡ್ಡಪಲ ಇದೆಲ್ಲೇನ ಕರೆ ಸಾಲ ನಿರ್ಣಯ ಮಲ್ದೇರಿ ಎಂಚ ಒಂಜೆ ತೆಲ್ಲೆ ಗೊತ್ತೇ ರಡ್ಜೆ ತೆಲ್ಲೆ ಗೊಂಜಿ ಸಾಲ ಗೊತ್ತೇ ಬೋಳರ ತ್ರಿಶಾಲಕಿ ಪೂಜನ ರಡ್ ನಂಬರ್ದಲ್ಲಿಗೆ ಸಾಲ ಬೋಳರ ತ್ರಿಶಾಲಕಿ ಪೂಜನ ಒಂಜಿನ ನಂಬರ್ದಲ್ಲಿಗೆ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ರಿ ಸಂಕು ಪುಂಜಕರೆ ಬೋಳರ ತಗಲೆಗೆ ದೇವ್ ಪುಂಜಕರೆ ಆಲದ ಪದವು ಮೇಗಿನ ಮನೆ ತಗಲೆ ನಾವೇರ್ದೆ ಎಲ್ಲೆಲ್ಲಿನ ಸಾಲದ ಬೇರಿಕೆ ಆಗಲೆ ಮೂಜಿ ಪಾಲ್ದಾಗಲ್ಲ ಬರ ಒತ್ತೆ ಗಿಡ ಪರ ಬತ್ಪೇರು ನಾವೇರ್ದ ಮಲ್ಲೆಲ್ಲಿನ ಸಾಲದ ಬೆರಿಕೆ ಅಡ್ಡಪಲ ಇದ ಒಂಜಿ ಸಾಲ್ ಅಣ್ಣ ನಾಡ್ ಪಗಲೆ ನಾಡ್ ಪಗಲೆ ಹಲೋ ಓ ಪಲ್ನೆ ಅಡ್ಡಪಲ ಸಾಲ ಎದಗು ನಾವೇರ್ದ ಮಲ್ಲೆಲ್ಲಿನ ಸಾಲದ ಬೆರಿಕೆ ಒಂಜಿ ಸಾಲೆ ಸರಿ ಅವಂದೇ ಆಯ್ತು ಬೆರೀಕು ಬಲ್ಲದೆ ಇಲ್ಲ ಸಾಲತೆ ಪನ್ಪ ನಾವೇರ್ದ ಎಲ್ಲಿ ಆಗಲು ಉಳ್ಳಿರತ್ತೆ ಅಂದೆ ಪದ್ನಾಜಿಡು ಉಳ್ಳಿರತ್ತಾಗಲೆ ಎಡ್ಮೋಗು ಬರಂದು ಉಳ್ಳಿರತ್ತೆ ಹಾ ಸರಿ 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 ನಾವೇರ್ದ ಎಲ್ಲೆಲ್ಲಿನ ಸಾಲದ ಬೆರಿಕೆ ನಾವೇರ್ದ ಮಲ್ಲೆಲ್ಲಿನ ಸಾಲು ಐನ ಬೆರಿಕೆ ಒಂಜಿ ಅಡ್ಡ ಪಲಾಯಿ ಐನ ಬೆರಿಕೆ ನಾವೇರ್ದ ಎಲ್ಲಿಯ ಅವೇ ಅಣ್ಣ ಬನ್ನಿ ಪಿರಲೆ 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 ಮಂದಾರ್ತಿ ಶೇರೂರು ಮುದ್ದು ಮನೆ ಗೋಪಾಲ್ ನಾಯಕರಲ್ಲಿ ದೇವಪೂಂಜ ಕರೆಟ್ ನಿರ್ಮಾರ್ಗ ಚೇತನ್ ಕುಮಾರನ ಒಂದೇ ನಂಬರ್ ದಿರಲು ಸಂಕ ಪೂಂಜ ಕರೆಟ್ ನೆತ ಬೆರೀಕ್ ಮೂಡುಬಿದ್ರೆ ನೀವು ಪಡಿವಾಲ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ನ ಇಲ್ಲ ಕಾರಿಂಜೆ ಭಾರತೀಯರು ಸತ್ಯದೇವತಾ ಸರೋಜಿನಿ ರಮೇಶ್ ಶೆಟ್ನಲ್ಲೂ ತಯಾರಾದప్పుడు ಹಣ ಮೂಡುಬಿದ್ರೆ ನೀವು ಪಡಿವಾಲ್ಸ್ಲ ಕಾರಿಂಜೆ ಬರುತ್ತೆ ಅಲ್ಲ ಬಲೆ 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 ಅಡ ಉಂತಾಲೆ ಬನೆ ಉಂತಾಲೆ ಹಲೋ ಓ ನಾವಿರ್ದ ಎಲ್ಲಿರನ ಸಾಲ ಬಿರಿಕ್ ನಾವಿರ್ದ ಮಲ್ಲರನ ಸಾಲ ನಾವಿರ್ದ ಮಲ್ಲರನ ಸಾಲದ ಬಿರಿಕ್ ಬಲ್ಲುದ ಎಲ್ಲಿರನ ಸೆಮಿಫೈನಲ್ದ ಸಾಲ ಬಲ್ಲದ ಎಲ್ಲಿಯ ಬಲ್ಲುದ ಎಲ್ಲಿಯ ಸೆಮಿಫೈನಲ್ ತೆರಲನಾಗಲಿ ಸಾಲಿಗೆ ತಯಾರಾವಡು ಐನ ಬೆರಿಕ್ ಒಂಜಿ ಅಡ್ಡಬಲ ಇದ್ದ ಸಾಲ ಅಡ್ಡಬಲ ಇದೆ ಅನ್ನ ಐನ ಬಿರಿಕ್ ಪಿರ ನಾಯರ್ದ ಎಲ್ಲಿರಲಿನ ಸಾಲ್ ಅಲ್ಪ ರಡ್ಡು ಸಾಲು ಮಲ್ತದ ಪಿರವು ಸಾಲಂದು ಆಲೋಚನೆ ಮಲ್ಪಕ್ಕೊಂದು ಕ್ವಾರ್ಟರ್ ಫೈನಲ್ ಸಾಲ್ ಡಿಸೈಡ್ ಆಯಿ ಬೊಕ್ಕ ನಾಬೇರ್ದ ಮಲ್ಲಿನ ಸಾಲದ ಬಿರಿಕ್ ಬಲ್ಲುದ ಎಲ್ಲಿರಲಿನ ಸೆಮಿಫೈನಲ್ದ ಸಾಲ್ ತಗಲ್ ತಯಾರಾವಡಣ ಬಲೆ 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 ಶಂಕು ಪುಂಜಕರ ನೀರು ಮಾರ್ಗದಗಳಿಗೆ ದೇವ ಪುಂಜಕರೆ ಮಂದಾರ್ತಿ ಶಿರರು ಮುದ್ದು ಮನೆ ತಗಲಿ ಚೂರು ಪೊರ್ತಾ ಇದೆಯಾ ಅಲ್ಲ ಉಂತಲೆ ಬಲೆ ಉಂತಲೆ ರಡ್ಡ ಬಾಲ್ಡಲು ಗಂಜ ಉಂತಲೆಗಳು ಉಂತಲೆ ಮನೆ ಉಂತ ಹೋಗ್ಯಾರು ಎರಲಿನ ಹೋಯ್ತು ತುಂಬ ತೋಪಾರ್ ಉಂತಲೆ ಮನೆ ಉಂತಲೆ ಮಂದಾರ್ತಿ ಶೀರೂರು ಮುದ್ದು ಮನೆ ಗೋಪಾಲ್ ನಾಯಕರೆಲ್ಲ ದೇವಪೂಜ ಕರೆಕ್ಟ್ ನೀರ್ಮಾರ್ಗ ಚೇತನ್ ಕುಮಾರ್ ಒಂಜಿ ನಂಬರ್ ದಿರ್ಲು ಸಂಕು ಪೂಂಜ ಕರೆಕ್ಟ್ ಉಂತಲೆ ಪನ್ನ ಉಂತಲೆ ಅಡೆಗೆ ಅಲ್ಲೇ ಮಂದಾರ್ತಿ ಶ್ರೀ ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ ದೇವ ಪುಂಜಕರ ನೀರ್ಮಾರ್ಗ ಚೇತನ್ ಕುಮಾರ್ ಒಂಜಿ ನಂಬರ್ ದೇರ್ಲು ಸಂಕ ಪುಂಜಕರೆ ಸಂಕ ಪುಂಜಕರತ್ತ ಸಂಕ ಪುಂಜಕರತ್ತ ನೀರುಮಾರ್ಗ ಚೇತನ್ ಕುಮಾರ್ನ ಒಂಜನೇ ನಂಬರ್ ದೇರ್ಲು ನೀರುಮಾರ್ಗ ಚೇತನ್ ಕುಮಾರ್ನ ಒಂಜನೇ ನಂಬರ್ದ 1466. ಮೂಡುಬಿದ್ರೆ ನ್ಯೂ ಪಡಿವಾಲ್ಸ್ ಮಿಹಿತ್ ಮಿಥುನ್ ಬಿಶೆಟ್ನ ಇರಲು ದೇವ್ ಪೂಂಜಾ ಕರೆಕ್ಟ್. ಕಾರಿಂಜ ಭಾರತೀಯರ್ ಸತ್ಯದೇವತಾ ಸರೋಜಿನಿ ರಮೇಶ್ ಶೆಟ್ನಲ್ಲೂ ಸಂಕು ಪೂಂಜಾ ಕರೆಕ್ಟ್. ಸಂಕು ಪೂಂಜಕರ ಕಾರಿಂಜ ಭಾರತೀಯರ್ ಸತ್ಯದೇವತಾ ಸರೋಜಿನಿ ರಮೇಶ್ ಶೆಟ್ನರ್ಲೆಗ್ ದೇವ್ ಪೂಂಜಕರ ಮೂಡುಬಿದ್ರೆ ನ್ಯೂ ಪಡಿವಾಲ್ಸ್ ಮಿಹಿತ್ ಮಿಥುನ್ ಬಿಶೆಟ್ನರ್ಲೆಗ್. ಬಳೆ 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 ಉಂತಲೆ ನಡೆ ಬಲೆ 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 ತಿರುವಳಿ ಮೂಡುಬಿದಿರೆ ನೀವು ಪಡಿವಲ್ಸದಾಗಲಿ ದೇವಪುಂಜ ಕರೆಕ್ಟ್, ಕಾರಿಂಜ ಭಾರತದಾಗಲಿ ಶಂಖಪುಂಜ ಕರೆಕ್ಟ್. ಆ ಪೂಜಿಡ ಬೊರ್ಚಿ ತಿರಬಲೆ ಗಂತಲೆ ಉಂತಾಲೆ ನಿಗೋಲು. ಭಲೆ ಪಿರಬಲೆ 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 ದೇವಪುಂಜಕರ ಮೂಡುಬಿದ್ರಿ ನಿಪಡಿ ವಾಲ್ಸ್ಕ ಸಂಕು ಪುಂಜಕರ ಕಾರಿಂಜ ಬಾರೆ ತೆರೆದಾಗಲಿ ಅಣ್ಣ ಬಲೆ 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 ಮೂಡುಬಿದ್ರೆ ನೀವು ಪಡೆಯುವ ಸ್ನೇಹಿತ್ ಮಿಥುನ್ ಬಿಶೆಟ್ ನಿಲುದೇವ ಪೂಜಾ ಕರೆಕ್ಟ್ ಕಾರಿಂಜ ಭಾರತೀಯರು ಸತ್ಯದೇವತ ಸರೋಜಿನಿ ರಮೇಶ್ ಶೆಟ್ನೆರ್ಲು ಸಂಕು ಪೂಂಜ ಕರೆಕ್ಟ್ ಒಂಚೂರು ಅಣ್ಣ ಉಂತಲೆ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ ದೇವ್ ಪುಂಜಕ್ಕರೆ ಮೂಡಿ ಬಿದ್ದಿದ್ದಾಗಲೇ ಸಂಕು ಪುಂಜಕ್ಕರೆ ಕಾರಿಂಜ ಬಾರತ್ತಾರದಾಗಲೇ ದೇವ್ ಪುಂಜಕರತ್ತ ದೇವ್ ಪುಂಜಕರತ್ತ ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ಸ್ ಮಿಥುನ್ ಬಿ ಶೆಟ್ರನೆರ್ಲು 13-26. ಪೆರಿಂಜ ಕುರ್ಲೊಟ್ಟು ಯುವ ಸಹೋದರನಿರಲು ಸಂಕ ಮುಂಜ ಕರೆಕ್ಟ್ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಂಡರಲ್ಲೂ ದೇವ ಪೂಜಾ ಕರೆಕ್ಟ್. ಹಲೋ ಈ ಸಾಲದ ಬೆರಿಕೆ ನಾವಿರದ ಮಲ್ಲೇರನ ಸಾಲ. Hello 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 ಈ ಈ ಸಾಲದ ಬೆರಿಕೆ ನಾವಿರದ ಮಲ್ಲೇರನ ಸಾಲ. ಹಾ ಇನ್ನು ಬೆರಿಕೆ ಬಲ್ಲುದ ಎಲ್ಲಿರ್ಲಿನ ಸಾಲದಾಗ್ಲಿ ಸೆಮಿಫೈನಲ್ ಸಾಲದಾಗ್ಲ ತಯಾರಿ ಪಡೋಣ. ನಾವಿರದ ಮಲ್ಲ ಸಾಲದ ಬೆರಿಕ್ ಒಂಜಿ ಅಡ್ಡಬಲದ ಸಾಲ ಬಂತಾರೆ ಅಂತ ಅಡ್ಡಬಲದ ಸಾಲ. ಇದು ಬೆರಿಕ್ ಬಲ್ಲುದ ಎಲ್ಲಿರ್ಲಿನ ಸಾಲ. ನಾವಿರದ ಮಲ್ಲ ಇರಲಿ ಯಜಮಾನರಲ್ಲ ಕೌಡೂರು ಬೀಡು ಬಿ ಬೋಲಗುತ್ತು ಬಿ ಇರುವೇಲು ಬಿ ಕಕ್ಕೆಬದ ಪೆರಂಗಾಲು ಬೋಲಗುತ್ತು ಎ ಸಾಣೂರು ಬೆಳ್ಳಿಪಾಡಿ ಕೈಪ ಕೌಡೂರು ಬೀಡು ಎ. ಪೆರಿಂಜ ಕುರ್ಲೋಟದಾಗೆಲ್ಲ ಉಡುಪಿರೇ ಬೆಟ್ಟಲತೆ ಹಾ ಶಂಕು ಪುಂಜಕರ ಪೆರಿಂಜ ಕುರ್ಲೋಟ ಯುವ ಸಹೋದರರಿಗೆ ದೇವಪುಂಜಕರ ಉಡುಪಿರೆ ಬಿಟ್ಟು ದೀಕ್ಷಿತ್ ಕುಮಾರಿ ಶೋಭಾನಾರಿಗೆ. ಶಂಕು ಪುಂಜಕರ ಪೆರಿಂಜ ಕುರ್ಲೊಟ್ಟುಗು ದೇವಪುಂಜಕರ ಉಡುಪಿರೇ ಬೆಟ್ಟು. ದೇವಪುಂಜಕರತ್ತ ದೇವಪುಂಜಕರತ್ತ ಉಡುಪಿರೇ ಬೆಟ್ಟು ದೀಕ್ಷಿತ್ ಕುಮಾರ್ ಈಶ್ವಪಾಣಾರನ್ನ 13:54. ಭಾಗವಹಿಸೈನ ಎಣುಪ ಜೊತೆ ನಾಬಿರ್ದ ಇಲ್ಲಿ ಎಡಮ ಜೊತೆ ಇರಲು ಕೂಟೋಡಿರ್ತಾರಣ್ಣ. ಕ್ವಾರ್ಟರ್ ಫೈನಲ್ದ ಸಾಲು ನಿರ್ಣಯ ಮಲ್ಪರ್ಲ ಖರೆ ನಿರ್ಣಯ ಮಲ್ಪರ್ಲ. ನೀರ್ಮಾರ್ಗ ಚೇತನ್ ಕುಮಾರ್ ಎ ಬೊಕ್ಕ ಬಿ ಎರ್ಲನ ಪರವಾದ ನೀರ್ಮಾರ್ಗ ಚೇತನ್ ಕುಮಾರ್, ಕಾಂತಾವರ ಬಾಂಧವ್ಯ ನಿಖಿಲ ಮೋಕ್ಷ ಕುಮಾರ್, ಕೆಳಗಿನ ಕೋಟೆಗಾರ ಗೊತ್ತು ಹರೀಶ್ ಶೆಟ್ನ ಏರ್ಲನ ಪರವಾದ ಕೆಳಗಿನ ಕೋಟೆಗಾರ ಗೊತ್ತು ಹರೀಶ್ ಎ ಶೆಟ್ರ್, ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ಸ್ ಮಿಥುನ್ ಬಿ ಶೆಟ್ರ್, ಸಿದ್ದಕಟ್ಟೆ ಕುಟುಂಬ ಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ರ್, ಕಜಕಾರ ಕೊಳಂಜಿರೋಡಿ ಶ್ರೀನಿಧಿ ವಾರಿಜಾ ಸುಂದರ್ ಕೆ ಪೂಜಾರ್, ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣಾರ್. ನಾಬಿರ್ದ ಇಲ್ಲಿರ್ಲೇನ ಸಾಲ ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಬರೋಣ. ಅಣ್ಣ ಗೌರವ ಬೇಡವಾಗಲು Kaudur ಬೀಡು ತುಷಾರ ಮಾರಪ್ಪ ಬಂಡಾರ ರಡ್ಡನೇ ನಂಬರ್ ದಿರ್ಲು ಸಂಕು ಪುಂಜ ಕರೆಕ್ಟ್. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ರಡ್ಡನೇ ನಂಬರ್ ದಿರ್ಲು ದೇವ್ ಪುಂಜ ಕರೆಕ್ಟ್. ಅದೇ ಓ ಇರ್ಲು ಅಡ್ಡಬಲ ಬರ್ತಾರೆ. ಹಾ ಅಯ್ಯ ಬಿರಿಕ ನಾವರ್ದ ಮಲ್ಲರನ್ನ ಸಾಲೆ ಅಣ್ಣ ಕೌಡೂರು ಬೀಡುದಾಗಲು ಬರಡು. ಹಲೋ ಅಡ್ಡಪಲ ಇದಿರ್ಲು ಆಡಿಗಿಡಪ್ಪ ಒಂಚೂರು ಜಲ್ದಿ ಮಲ್ಪಲಿತಾನೆ. ಹಲೋ ಹಲೋ ಅಡ್ಡಪಲ ಇದಿರ್ಲತ್ತ ಒಂಚೂರು ಜಲ್ದಿ ಮಲ್ಪಲಿತ್ತ. ಬರ್ತಾರೆ ಬೋಳಾಯಿ ಬೋಳಾರ ತ್ರಿಶಾಲ್ ಪೂಜಾರನ ಒಂದಿನ ನಂಬರ್ ಡಬಲ್ ಆಯ್ದಿರ್ಲು. ಬೋಳಾರ ತ್ರಿಶಾಲ್ ಪೂಜಾರನ ಒಂದಿನ ನಂಬರ್ ಡಬಲ್ ಆಯ್ದಿರ್ಲು. ಹೂವಿರ್ಲ ನಾವು ಬೋಳಾರ ಬಿ. ಅಣ್ಣ ಕೌಡೂರು ಬೀಡಾಗಲು ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರಲ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ರಡ್ಡನೇ ನಂಬರ್ ಇರಲಿಲ್ಲ. ಕೌಡೂರು ಬಾಡಪೂಜಾರ ರಡ್ಡೆ ನಂಬರ್ ಇರಲಿಲ್ಲ. ಕಕ್ಕೆ ಪದ ಪೆರಂಗಲ್ ಬಾಬು ವೆಂಕಪ್ಪ ಗೌಡ ಇರಲಿಲ್ಲ. ಬರಡು ಬರಡು ಬರ್ತಾರೆ ಬರ್ತಾರೆ ಬರ್ತಾರೆ. ಅಣ್ಣ ಕೆಳಗಿನ ಕೋಟೆಕಾರ ತಗಲಿ ಬರೋಡು. ಕೂಡ್ತೇನೆ ಬೋಳಾರ ಬಿ ಬೋಳಾರ ತ್ರಿಶಾಲ್ ಕೆ ಪುಷಾರ್ ನಡ್ಡೆ ನಂಬರ್ ದಡ್ಡ ಬಲ ಇದಿರ್ಲು. ನಾವಿರದ ಮಲ್ಲೆರ್ನ ಸಾಲದ ಬಿರಿಕ್ ಬಲ್ಲುದ ಇಲ್ಲಿರನ ಸೆಮಿಫೈನಲ್ದ ಸಾಲದಾಗ ತಯಾರಾಡೋಣ. ಇನ್ನು ಬಿರಿಕ್ ನಾವಿರದ ಇಲ್ಲಿರನ ಕ್ವಾರ್ಟರ್ ಫೈನಲ್ ತಗಲಿ ತಯಾರಾಡ. ಬಲ್ಲುದ ಎಲ್ಲಿರ ನೇಶ ಮಾಡಲ್ ಇದು ಗಮನಿಸೋಣ. ನಾವಿರದ ಮಲ್ಲೆರ್ನ 4 ಸಾಲದ ಬಿರಿಕ್ ಬಲ್ಲುದ ಎಲ್ಲಿರನ ಸೆಮಿಫೈನಲ್ದ ಸಾಲ. ಡಬಲ್ ಐತಿರ್ಲಿ ಒಂಚೂರು ಜಲ್ದಿ ಮಲ್ಪಡು. ನಾವಿರ್ತ ಮಲ್ಲೇರಿನ ಸಾಲದ ಬರೀಕ ಬಲ್ಲುದ ಎಲ್ಲಿರಲಿನ ಸೆಮಿಫೈನಲ್ದ ಸಾಲ. ಬಲ್ಲುದ ಎಲ್ಲಿರ ನಿಜ ಮಾಡ್ರಲ್ಲಿ ಗಮನಿಸೋಣ. 4 ಸಾವಿರದ ಬೆರಿಕೆ ನಿಗಲ ಸೆಮಿಫೈನಲ್ ಸಾಲಗಳಿಗೆ ತಯಾರಾವಡು. ಬಲ್ಲುದ ಎಲ್ಲಿರಲಿನ ಸೆಮಿಫೈನಲ್ ಸಾಲದ ಬೆರಿಕೆ ನಾವಿರದ ಎಲ್ಲಿರಲಿನ ಕ್ವಾರ್ಟರ್ ಫೈನಲ್ ಸಾಲ. ಪಿರಲ್ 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 ಕೂಡ್ತೇನೆ ಆಲದ ಮೇಗಿನ ಮನೆ. ಆಲದ ಪದ ಮೇಗಿನ ಮನೆ ಸುಬ್ರತ್ ಶೆಟ್ರನ. ಆಲದ ಪದ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ರನ. ಕೌಡವ ಬೀಡು ತುಷಾರ್ ಮಾರಪ್ಪ ಬಂಡಾರ ರೆಡ್ಡಿ ನಂಬರ್ ದೇಲು ಸಂಕು ಪೂಜಾ ಕರೆಕ್ಟ್. ಬೋಳದ ಗುತ್ತು ಸತೀಶ್ ರೆಡ್ಡಿ ನಂಬರ್ ದೇಲು ದೇವ ಪೂಜಾ ಕರೆಕ್ಟ್. ದೇವ ಕಡೆ ಬೋಳದ ಗುತ್ತು ಜಗದೀಶ್ ರೆಡ್ಡಿ ನಂಬರ್ ದೇರ್ಲಿಗೆ. ಸಂಕು ಪುಂಜಕರ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ರೆಡ್ಡಿ ನಂಬರ್ ದೇರ್ಲಿಗೆ. ಸಂಕು ಪುಂಜಕರ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ 2ನೇ ನಂಬರ್ ದೇರ್ಲು. ದೇವಪೂಂಜ ಕಟ್ಟಲು ಬೋಳದ ಗುತ್ತು ಜಗದೀಶ್ ರಡ್ನೇ ನಂಬರ್ ದೆರ್ಲು. ಬೆರಿಕ್ ಇರುವಲ್ ಪಾಂಡ್ಲ ಬಾಡಪೂಜಾರ ರಡ್ನೇ ನಂಬರ್ ದೆರ್ಲ ಕಕ್ಕಿಪದ ಉಪರಂಗಾಲ ಬಾಬು ವೆಂಕಪ್ಪಗೌಡರ್ಲ ತಯಾರವಡು. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ಒಂಜಿ ನಂಬರ್ ದೆರ್ಲ ಸಾಣು ಸುಂದರಕೈ ಆಚಾರ್ಯರ್ಲ ಬೆಳ್ಳಿಪಾಡಿ ಕೈಪ ದೇವಿಕಾ ರಾಜ್ ಭಂಡಾರ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಒಂಜಿ ನಂಬರ್ ದೆರ್ಲ ತಯಾರಾದ ಪೋಡು. ಹಲೋ ಓ ಸಾಲ್ದಿರ್ಲೇತಾ ಆನಂದ್ ನಾರ್ ಪಗಾರ ಇರತ್ತಾ? ವಿಶೇಷ ಸಂದರ್ಭ ಭಾಗವಹಿಸ ಎಣ್ಪ ಜೊತೆ ನಾವಿರದ ಎಲ್ಲಿ ಇರ್ಲಿರ ಎಡ್ಮ ಜೊತೆ ಇರ್ಲಿ ಕೂಟೋಡಿರ್ತಾರೆನ quarter final the ಸಾಲ್. ನೀರ್ಮಾರ್ಗ ಚೇತನ್ ಕುಮಾರ್ ಎರಡನೇ ನಂಬರ್ ಇರ್ಲಿಲ್ಲ, ಕೆಳಗಿನ ಕೋಟೆಗಾರ ಗೊತ್ತು ಹರೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ ಇರ್ಲಿಲ್ಲ. ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ಸ್ ಮೀತ್ ಮಿಥುನ್ ಬಿ ಶೆಟ್ಟರ್ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಕುಮಾರ್ ರೆಗ್ಲ. ನೀರ್ಮಾರ್ಗ ಚೇತನ್ ಕುಮಾರ್ ಒಂದನೇ ನಂಬರ್ ಇರ್ಲಿಲ್ಲ, ಉಡುಪಿ ರೇಬೇಟು ದೀಕ್ಷಿತ್ ಕುಮಾರಿ ಶೋಭಾಣ ರೆಗ್ಲ. ಸಿದ್ದಗಟ್ಟೆ ಕುಟುಂಬ ಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂದನೇ ನಂಬರ್ ಇರ್ಲಿಲ್ಲ, ಕಜಕಾರ್ ಕೊಳಂಜಿರೋಡಿ ಶ್ರೀನಿಧಿ ವಾರಿಜಾ ಸುಂದರ್ ಕೆ ಪೂಜಾರ್ ರೆಗ್ಲ. ನೀರ್ಮಾರ್ಗ ಬೀಗ್ ಸಂಕು ಪುಂಜಕರೆ, ಕೆಳಗಿನ ಕೋಟೆಗಾರ ಗುತ್ತದಗಳಿಗೆ ದೇವ್ ಪುಂಜಕರೆ. ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ಸ್ಗೆ ದೇವ್ ಪುಂಜಕರೆ, ಕಾಂತಾವರ ಬಾಂದೊಟ್ಟಿಗೂ ಸಂಕು ಪುಂಜಕರೆ. ನೀರ್ಮಾರ್ಗ ಏಗ ದೇವ್ ಪುಂಜಕರೆ, ಉಡುಪಿರೆ ಬೆಟ್ಟುಗು ಸಂಕು ಪುಂಜಕರೆ. ಸಿದ್ದಕಟ್ಟೆ ಕುಟುಂಬಗೆ ಸಂಕು ಪುಂಜಕರೆ, ಕಜಕಾರ್ ಕೊಳಂಜಿರೊಡ್ದಗಳಿಗೆ ದೇವ್ ಪುಂಜಕರೆ. ನಾರ್ದ ಮಲ್ಲೇರನ ಸಾಲದ ಬೇರಿಕೆ ಬಲದ ಎಲ್ಲಿರಲಿನ ಸೆಮಿಫೈನಲ್ದ ಸಾಲು, ಬಲದ ಎಲ್ಲಿರನ ಸೆಮಿಫೈನಲ್ದ ಸಾಲದ ಬೇರಿಕೆ ನಾವಿರ್ದ ಎಲ್ಲಿರಲಿನ ಕ್ವಾರ್ಟರ್ ಫೈನಲ್ದ ಸಾಲು, ನಾವಿರ್ದ ಎಲ್ಲಿರನ ಕ್ವಾರ್ಟರ್ ಫೈನಲ್ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲೇರನ ಸೆಮಿಫೈನಲ್ದ ಸಾಲ್. ಬಲ್ಲದ ಮಲ್ಲೇರನ ಯಜಮಾನರಲ್ಲಿ ಗಮನಿಸೋಣ, ನಾವಿರ್ದ ಎಲ್ಲಿರನ ಸಾಲದ ಬೇರಿಕೆ ನಿಗಿಲ್ನ ಸೆಮಿಫೈನಲ್ ಸಾಲ್ಗೆ ನಿಗಿಲ್ ತಯಾರವರು. ಪೊರ್ತುಗು ಸರಿಯಾದ ಕರೆಕ್ ಬರೋಣ. ಬೋಳದಗುತ್ತು ಜಗದೀಶನ ರಡ್ಡ ನಂಬರ್ ದಿಲ್ಲ ದೇವಪುಂಜ ಕರೆ, ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ರಡ್ನೇ ನಂಬರ್ ದಿಲ್ಲು ಸಂಕಪುಂಜ ಕರೆಟ್. ಸಂಕಪುಂಜ ಕರೆಟ್ ಉಳ್ಳಿರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ರಡ್ನೇ ನಂಬರ್ದ ನಾಬಿರ್ದ ಮಲ್ಲೆರ್ಲು ದೇವಪುಂಜ ಕರೆಟ್ ತಯಾರ ಬೋಳದಗುತ್ತು ಜಗದೀಶನ ರಡ್ಡನೇ ನಂಬರ್ದ ನಾಬಿರ್ದ ಮಲ್ಲೆರ್ಲು. ಸಂಕಪುಂಜಕರೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರ ಎರಡನೇ ನಂಬರ್ ದಿರ್ಲಿಕ್ಕೆ ದೇವಪುಂಜಕರೆ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ ಎರಡನೇ ನಂಬರ್ ದಿರ್ಲಿಕ್ಕೆ. ಸಂಕ ಪೂಂಜಕರೆ ಕೌಡೂರ್ದಗ್ಲಿಗೆ ದೇವ್ ಪೂಂಜಕರೆ ಬೋಳದ ಗೊತ್ತದಗ್ಲಿಗೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿನ ರೆಡ್ಡೆ ನಂಬರ್ ದೇರ್ಲು ಸಂಕಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ರೆಡ್ಡೆ ನಂಬರ್ ದೇರ್ಲು ನೆತ್ ಬೇರಿಕೆ ಇರುವೈಲ್ ಪಾಣಿಲದಕ್ಕಲ ಕಕ್ಕೆಪದ ಪೆರಂಗಾಲದಕ್ಕಲ ತಯಾರಾవుడు. ರೀಸೆಟ್ ಹಲೋ ಹಲೋ ಬುಡೊಚ್ಚಿ ಹಲೋ ರೀಸೆಟ್ ರೀಸೆಟ್ ನಿಗ್ಲ ಅವಳು ಗಂತದ ಎದುರು ಬರ್ನಾಗ ಸೆನ್ಸಾರ್ ಆನ್ ಆಪುಂಡು. ಒಟ್ಟು ಬಳಿ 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 ಬಿಡ್ರಣ್ಣ ಬಿಡ್ರಣ್ಣ ಬರೋಡುತ್ತೆ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ರನ್ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್ ಅಲ್ಲ, ಬೊಳದು ಗುತ್ತು ಜಗದೀಶ್ ಶೆಟ್ಟರ್ನ ರನ್ ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್. ನಿನ್ನ ಬೆರಕೆ ಇರುವ ಇಲ್ಲಿ ಪಾಣಿಲ ಕಕ್ಕೆಪದ ಪೆರಂಗಾಲ್ ಬೋಳದು ಗುತ್ತು ಸಾಣೂರು ಬೆಳ್ಳಿಪಾಡಿ ಕೈಪ ಕೌಡೂರು ಬೀಡು. ಸಂಕು ಪುಂಜಾಡು ಕೌಡೂರು ಬೀಡು ತಗಲೆ ದೇವ್ ಪುಂಜಾಡು ಉಲ್ಲೇರು ಬೋಳದ ಗುತ್ತು ತಗಲೆ ಸುಗಣ್ಣ ಸರಿ ಮಲ್ತಲ್ಲಿ ಸರಿ ಮಲ್ತಲ್ಲಿ ಅಡೆ ಉಂತಲಿ ಅಡಿಗೆ ಪಿರಮಲ್ಪಿ ಪಿರಮಲ್ಪಿ ಅಣ್ಣ ಬಲೆ ನಿಕ್ಕಲ ಬಲೆ ನಿಕ್ಕಲ ಬಲೆ ಬೆಲೆ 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 ಅಣ್ಣ ಬಲೆ ತುಗಣ ಗಂತಿಗೆ ಬೆಲೆ ಎರಡು ಪಾಲ್ದಕ್ಕಲ್ಲ ಗಂತಿಗೆ ಬೆಲೆ ಪಿರಬಲಿ ಪಿರಬಲಿ ಪಿರಮಲಿಪಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ರೆಡ್ಡಿ ನಂಬರ್ ತೆರಲು ಸನಕಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ರೆಡ್ಡಿ ನಂಬರ್ ತೆರಲು ಹಾ ಇತ್ತಂಚೂರು ರಡ್ಡು ಪಾಲ್ದಾಗಲ್ಲ ಒಂಜೇ ಲೆಕ್ಕ ಬರ್ತದೆ ಒಂಚೂರು ಸಹಕಾರ ಕೊಡು ಹಾ ಗಂತಡೆ ಉಂತಲೆ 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 ಅಡೆ ಅಡೆ ಉಂತಲೆ ಓಡಿ ಬೋಡು ಅಡಿಲಿ ಎತ್ತೊನ್ಲೆ ಅಣ್ಣ ಬಲಿ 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 ಒಟ್ಟು ಬಲಿ ಅಕ್ಲು ಉಂತ ಬೇಕು ಬಲಿ ನಿಕಲ ಬಲಿ ನಿಕಲ ಬಲಿ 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 ಕೌಡೂರು ಬೀಡದಗಲ್ ಸಂಕು ಪುಂಜಡೆ ಬೋಳದ ಗುತ್ತದಗಲ್ ದೇವ ಪುಂಜಡೆ ಗಂಟೆ ನಾಲೆ ಕಾಲಾಂಡ್ ಬಲಿ ಬಲಿ ಉಂತೋಡು ಪಣ್ಣಗ ದಾಯ ನಡಪವರು ನಿಕ್ಲು ಉಂತಲೆ ಆಪು ಜಾಪುಜಿನ ಪರೋಡ್ ಜೀರೋನು ಸರಿ ಮಲ್ತು ಉಂತಲೆ ದಾಯ ತಡ ಮಲ್ಪರು ಒಂಚೂರು ಜಾಗ್ರತೆ ಮಲ್ತೊಳ್ಳಿ ನೇರ ಪ್ರಸಾರದಾಗಲೂ ಉಲ್ಲೇರ್ ಇತ್ತು ಏತ್ ಜನ ತೂವೊಂದುಲ್ಲೇರ್ ತೂವರಾಮಂಡೆ ಈ ಪೊರ್ತುಗುಲ ಏತ್ ಜನ ತೂಕ ಕಮಲ ತೂವೊಂದುಲ್ಲೇರು ನಮ್ಮ ಕೊಡ್ಲ ತೀರ್ನ ನಮ್ಮ ಕೊಡ್ಲ ಈ ಪೊರ್ತುಗು ಏತ್ ಜನ ತೂವೊಂದು ವೀವರ್ ಸುಲ್ಲೇರ್ ತೂವರಾಮಂಡಿರೇಗೆ ಬಲಿ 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 ಅಡಿಗೆ ಫಿರ ಮಲ್ಪಲೆ ಅಲ್ಲೇ ಸಂತು ಮುಂಜಾನೆ ಕೌಡೂರು ಬೀಡದಾಗಲೇ ದೇವ ಮುಂಜಾನೆ ಬಹಳ ಗೊತ್ತಾಗಲೇ ಸಂಕು ಪುಂಜ ಕರೆತ ಸಂಕು ಪುಂಜ ಕರೆತ ಸಂಕು ಪುಂಜ ಕರೆತ ಸಂಕು ಪುಂಜ ಕರೆಟ್ ಬತ್ರ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ರಡ್ಡೆ ಅಂಬರದಲ್ಲೋ ಸಂಕು ಪುಂಜ ಕರೆಟ್ ಬತ್ತನ 12:34 12:58. ಇರುವೈಲ್ ಪಾಣಿಲ ಬಾಡ ಪೂಜಾರಣ್ಣ ರಡ್ಡೆ ನಂಬರ್ ತೆರಲು ಸಂಕಪುಂಜ ಕರೆಕ್ಟ್. ಹಾ. ಕಕ್ಕೆಪದ ಪೆರಂಗಾಲ್ ಬಾಬು ವೆಂಕಪ್ಪ ಗೌಡ್ರ ನೆರ್ಲು ದೇವಪುಂಜ ಕರೆಕ್ಟ್. ದೇವಪುಂಜಗರ ಕಕ್ಕೆಪದ ಪೆರಂಗಾಲ ಬಾಬು ವೆಂಕಪ್ಪ ಗೌಡರ ನಾವೆರ್ದ ಮಲ್ಲಲ್ಲಿಗೆ ಸಂಕುಪುಂಜಗರ ಇರುವೈಲು ಪಾಣಿಲ ಬಾಡ ಪೂಜಾರ ನಾವೆರ್ದ ಮಲ್ಲ ರಡ್ಡೆ ನಂಬರ್ದಲ್ಲಿಗೆ. ನೆತ್ತ ಬೆರಿಕ ಬೋಳದ ಗುತ್ತದಕ್ಕಲ್ಲ ಸಾನೂರ್ದಕ್ಕಲ್ಲ ತಯಾರಾವಡು. ಐತ ಬೆರಿಕ ಬೆಳ್ಳಿಪಾಡಿ ಕೈಪದಕ್ಕಲ್ಲ ಕೌಡೂರು ಬೀಡುದಕ್ಕಲ್ಲ ತಯಾರಾವಡು. ಕರ್ಕೆರ್ರೆ ಪನ್ಲೆಣ್ಣ ನೇರ ಪ್ರಸಾರದ ವ್ಯವಸ್ಥೆ ಒಂದುಂಡು. ನಮಕೇನಿ ಕುಡ್ಲದ ನಮ್ಮ ಕುಡ್ಲ ಚಾನೆಲ್ ದಗಡ ಈ ಹೊರ್ತುಗು ಏತ್ ಜನ ಆ ಲೈವ್ ವ್ಯವಸ್ಥೆ ತೂಂದುಲ್ಲೇರು ಪಣದು ಸಂಖ್ಯೆ ಬಡಿಚಿ ಭಾರ್ಯಾತ್ ಜನ ಪುಲ್ಯ ಕಿಲ್ಗಡೆ ನಿದ್ರೆ ಕಜ್ಜೇರ್ದು ಕಂಬಳ ತೂಂದುಲ್ಲೇರು. ಅಪಗಂಡ ಕಂಬಳದ ಮಿತ್ತದ ಮೋಕೆ ನಂಕ್ ಮಾತ್ರ ನಮ್ಮ ಬತ್ತದಾತನು ನಿದ್ರೆ ಕಜ್ಜೇರೋಡೆ ಬೊಲ್ಪು ಮಲ್ಪೋಡೆ. ಅಖಿಲ ಉದ್ಯಮ ವ್ಯವಹಾರ ವೃತ್ತಿ ಎಲ್ಲ ಬೊಲ್ಪು ಬೇಲೆ ಪೋರೈಪು ಈ ಮಧ್ಯೋಡು ಪೂರ ಈ ಪೊರ್ತುಗಳಕ್ಕದಲ್ಲ ಕಂಬಳ ಅದು ಜ್ಯೋತಿ ಜೇರಾಗಲಿ ಕಂಬಳ ತೂಂದುಲ್ಲೇರು. ನಮ್ಮ ಮುಲ್ಪ ಕುಳ್ಳುದು ಅಂಚಿ ಇಂಚಿ ತೂದಲ್ಲ ಗೊತ್ತಾಪುಜಿ ಅಂದೆ ಅಲ್ಪ ಖಾಲಿ ಕುಲೊಂದು ತೂನಗೊಂಡತ್ತ ನಂಕಲ ಆಡಿಗೆ ನಿದ್ರೆ ಬತ್ತಲೆ ಕಾಪುಂಡು ಬೊಕ್ಕ ಅಂದ್ ಒರಿಯೋರಿ ತೂಯರ್ ಒಂಜಿ ರಡ್ಡ್ ಮೂಜಿ ಜನ ಕುಲ್ದು ತೂದೇರಿ ಪರವಾಗಿಲ್ಲ. ಒರಿಯೋರಿ ಅಡಿಗೆ ಮೊಬೈಲ್ ಪತ್ತೊಂದು ಲೇಕ ಅಡಿಗೆ ನಿದ್ರೆ ಬರು ಮೊಬೈಲ್ ನತ್ತು ಟಿವಿ ತೂಂಡಲ್ಲ ಮರಣಿಂಜಿ ಮೂಜಿ ಎರಡರೆ ಗಂಟೆಗೆ ತೂಯಿನ ಕುಲೊಂದು ಈರ ಅಂದಪ್ಪ ಇಲ್ಲಡು ಒರಿಯೇ ಒರಿಯೇ ಬೊಕ್ಕ ಏರಿಪ್ಪರು ಪೂರ ನಿಜರ್ಜರ ಕುಲ್ಲದನ ಅಂಚಿಂಚಿ ತೂನಾಗ ಏರ್ಲೆಜ್ಜತ್ತನ ಮರಿಯೇ ನಂಕಲ ಅಡಿಗೆ ಸುಮಾರು ಬರ್ತಾಂಡು ಬುಟ್ನಾಗ ನಿದ್ರೆ ಬರ್ರ ಶುರುವಾಂಡು ಕೊಂತ ತೂಯ ಅಣ್ಣ ನಿಖಲ್ ಬಲೆ ಹಿರೇಗ ಅಡಿಗೆ ನಿದ್ರೆ ಬತ್ತನತೆ ನಿದ್ರೆ ಬತ್ತನಂದಾಂಡು ಬೊಕ್ಕ ಮೆಲ್ಲ ಬಂದ ಮಲ್ದಿ ಜೆತ್ತ 5 ಗಂಟೆನ ಫೋನ್ ಬತ್ತನಂಜಿ ಬೊಂಬೈ ಸರ್ನ ಬಾರಿ ಲೇಟ್ ಆಪುಂಡು ಕಂಬಳ ಅಂಡೇರು ಒಂದು ಕಂಬಳದಲ್ಪ ಇಪ್ಪುನಗಲ್ಡ ಕಂಬಳದವಳು ಉಳ್ಳೆ ಅಂದ್ರೆ ಅರೆ ಗೊತ್ತು ಇಲ್ಲಡ ಜೇವುದು ನಾರೆಡ ಕಂಬಳ ತಾಡಾಣಂದು ಬಂದು ದಾದ ಪ್ರಯೋಜನ ಅಂದು ಬಕ್ಕಲಕ್ಕದ ನಮ್ಮ ಲಕ್ಕಲೋತಿ ನಾನೆ ಇರು ಕಂಬಳದವಳು ಉಲ್ಲಾರ ಬಂಡಾರ ತ್ಯಾನ್ ಇಲ್ಲಾಡ್ ನಿದ್ದೆರ್ದೆಂದು ಬಂಡಾರ ಇಲ್ಲಾಡ್ ನಿದ್ದೆರ್ದಿನಾರೆ ಗೊತ್ತೇ ಹಾ ಪಂಡ ಇರ್ನ ಗುಟ್ಟು ಗೊತ್ತಾಂಡರೆ ಅತ್ತೆ ಇರು ಕಂಬಳ ಪೋತುಂಡು ಪನ್ನ ಮಾತ್ರ ಇಲ್ಲಡ್ ಗಟ್ಟಿ ಚೆಪ್ಪುನಂದು ಇರುವೈಲ್ ಪಾಂಡ್ಲದಾಗ ಸಂಗು ಪಂಜಾಡು ಕಕ್ಕೆ ಬದೋ ಪೆರಂಗಾಲ್ದಾಗ ದೇವ ಪಂಜಾಡು ಮಯಾನ ಪಗಾರಿಯರ ಒಂಜಿ ಪಾಲ್ದಕಲ್ ಪಗಾರಿಯರ ಕೊಡೊಂಜಿ ಪಾಲ್ದಕಲ್ಲ ಪಗಾರಿಯರ ನಾಯರ್ ಪಗಾರಿ ದಾಂಡು ಅಣ್ಣ ரெண்டு ಪಾಲ್ದಕಲ ಗಂಟು ಬಲೆ ಈ ಸಾಲದ ಬೆರಿಕೆ ಬೋಳದ ಗುತ್ತದಕಲ ಸಾನ್ ನೋಡ್ದಕಲ ಬಿಕರ್ನಕಟ್ಟೆ ಬಿಜ್ಜೋಡಿ ಮೋರಸ್ ಪರ್ಬುಲು ಎರ್ಲಿನ ಕಟ್ಟಿದ ಕಮಲಕೋಟೋಡು ಪಾಲು ಪಡೆದ ಇನ್ನು ನಿರಂತರವಾದ 37 ವರ್ಷ. ನಾನೇ ಒಂದು ಪರವರಲ್ಲ 32 ವರ್ಷನೇ ನಲ್ಪ ಒಂಜೇ ಒಂಜಿ ಕಂಬಳ ಬುಡಂದೆ ಕುರುದು ನಲ್ಪಡ್ದ 11 ನರಮನಿ ಬಂಡ 6 ಮಾತ್ರ ಅಂದಂದು ಕಂಬಳದ ಸಂಪೂರ್ಣ ವೀಕ್ಷಣೆ. ಎರಡು ಕೆಲವು ಕತೆಕುಲು ದುಮ್ಮದ ನಮಗ ಈರು ಪುಟ್ಟದಿಪ್ಪಾರೆ ಯಾನು ಖಂಡಿತ ಪುಟ್ಟದಿಪ್ಪ ಅಂದ. ಕಮಲದಡಿ ಬರ್ರ ತಕ್ಕಾತು ಜಪಗಣ್ಣಮಲ್ಲ. ಹಾ ವಾಯರು ಎಲ್ಲ ಯಜಮಾನನಾಗಲಿ ವಾಯರು ಗುಡ್ಡೆ ಮಿತ್ತಾರದನ ಇಂದು ಪೂರ ಅರೆಡ ಕತೆ ಉಂಡು. I ತೊಟ್ಟುಕು ನಮ್ಮ ಸಂಕಪಜ್ಜಲ್ಲಿ ಉಲ್ಲೇರು ಆಂಡಾರು ಕರೆ ತೂಪುನು ಕಮ್ಮಿ ಪೆನ್ನು ಪತ್ತೊಂದು ಬರೆಯೊಂದೇಪುನು. ಇಜ್ಜಪ್ಪ ಓ ಅರಡ ಕೇಳ್ನೆ ದುಂಬುದ ಕತೆಕ್ಲೇನ ಅರ್ಲ ಎರುತ್ತೊಟ್ಟಿಗೆ ಇತ್ತೇರಿಗೆ. ಅಂಚ ಮೊರಸ್ ಪರ್ಬುಲೇನು ಬರ್ಪುನ ಬೆದರದ ಕಂಬಲಾಡು ಅದಕ್ಕೆ ವಿಶೇಷ ಜವಾಬ್ದಾರಿ ಉಂಡು. ಟಿವಿ ತೀರ್ಪುಗಾರರು ಬಂದು ಆನೆ ಅರೆಗೂ ಕುಲ್ಲರ ಬಾರಿ ಶೋಕದ ಜಾಗ ಉಂಡು. ಅಣ್ಣ ಬರ್ರಿ ನಿಕ್ಲು ಅಕ್ಲು ಉಂತದೇರತ್ತ ಹೊರ ಉಂತಲೆ ಉಂತಾರೆ ಪಣ್ಣಲ್ಪ ಉಂತವಡು ಅಡೆ ಉಂತಲೆ ಉಂತಲೆ. ಬಲೆ ಇರುವೈಲು ಪಾಣಿಲ ಬಾಡ ಪೂಜಾರಿಯನ್ನ ರಡ್ಡೆ ನಂಬರ್ ದೇರ್ಲು ಸಂಕು ಪುಂಜ ಕರೆಕ್ಟ್ ದೇವ್ ಪುಂಜ ಕರೆಕ್ಟ್ ಕಕ್ಕೆಪದ ಪೆರಂಗಾಲ ಬಾಪು ವೆಂಕಪ್ಪ ಗೌಡ್ರ ನೇರ್ಲು ನೆತ್ತ ಬೆರಿಕೆ ಬೋಳದ ಗುತ್ತದಕ್ಕಲ ಸಾನೋಡ್ದಕ್ಕಲ ತಯಾರಾವಡು. ಬಲೆ ரெட்டு ಪಾಲ್ ತಗಲ ಬಲೆ ಬಿಟ್ರಾಣಿ ಬಲೆ ಅಣ್ಣ ಬಲೆ ನಿಕ್ಕಲ್ಲ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ. ಅಲ್ಲೇ ಇರುವೈಲ್ ಪಾಲ್ನಾಗ ಸಂಕು ಪುಂಜಡೆ ಕಕ್ಕೆಪದ ಪೆರಂಗಾಲ್ನಗಲ್ ದೇವ ಪುಂಜಡೆ ಸಂಕು ಪುಂಜ ಕರೆತ ಸಂಕು ಪುಂಜ ಕರೆತ ಸಂಕು ಪುಂಜ ಕರೆತ ಸಂಕು ಪುಂಜ ಕರೆಟ್ ಬತ್ತನ ಇರುವೈಲು ಪಾಣಿಲ ಬಾಡ ಪೂಜಾರಿನ ರಡ್ಡನೇ ನಂಬರ್ ದೆಲ್ಲು 13:38 13:68. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಮುಂಜೆ ನಂಬರ್ ದಿರ್ಲು ಸಂಕು ಪುಂಜ ಕರೆಕ್ಟ್. ಸಾನೂರು ಸುಂದರಕ್ಕೆ ಆಚಾರ್ಯ ನೆರಳು ದೇವು ಪುಂಜ ಕರೆಕ್ಟ್. ಸಾನೂರು ಸುಂದರಕ್ಕೆ ಆಚಾರ್ಯನ ನಗರದ ಮಲ್ಲಲು ದೇವು ಪುಂಜ ಕರೆಕ್ಟುಲ್ಲ. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ಒಂಜಿ ನಂಬರ್ ದಿರ್ಲು ಸಂಕು ಪುಂಜ ಕರೆಕ್ಟುಲ್ಲ. ನನ್ನ ಬೆರಿಕ್ ಬೆಳ್ಳಿಪ್ಪಾಡಿ ಕೈಪ ಕೌಡೂರು ಬೀಡು. ಐತ ಬೆರಿಕ್ ಬಲ್ಲದ ಎಲ್ಲಿ ಇರಲು ಅಂದ ಅಣ್ಣ ಬಲ್ಲದ ಎಲ್ಲ ಮಾನಕಲ್ದ ಗಮನಿಸಾಲೆ. ನಾಯರ್ದ ಮಲ್ಲ ವಿಭಾಗದ ರಡ್ಡು ಇರ್ಲೇನಾ ರಡ್ಡು ಸಾಲದ ಇರ್ಲೇನಾ ಸ್ಪರ್ಧೆ ಬಾಕಿ ಉಂಡು. ಐನ ಬೆರಿಕ್ ಮೂಡು ಬಿದಿರ ನೀವು ಪಡಿವಾಳ ಹಾರ್ದಿಕ ಹರ್ಷವರ್ಧನ್ ಪಡಿವಾಳ ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರಲ್ಲ ಬಂಗಾಡಿ ಪರಂಬೇರು ಶ್ರೀ ಲಕ್ಷ್ಮೀ ನಿವಾಸ ಪದ್ಮನಾಭ ಇರ್ಲ ವಾಮಂಜುರು ತಿರುವೈಲು ಮೊದಲು ಮನೆ ಸಂಜೀವ ಮೈಲಿಲ್ಲ. ಐತ ಬೆರಿಕ್ ಐನ ಬೆರಿ ಕೊಂಚ ಅಡ್ಡಪಲ್ಲದ ಸಾಲು ಮಲ್ತೋನ್ಗನ ಅಡ್ಡಪಲ್ಲದ ಸಾಲು ಬಲ್ಲದ ಸಾಲದ ನಡು ಟೋಜ್ ಮಲ್ಪಗನ ಬಲ್ಲದ ಎಲ್ಲೆಲ್ಲಿನ ಸಾಲ್ಗೆ ಮಧ್ಯಕ್ಕೆ ಬೋರ್ಡ್ ಅತ್ತತ್ ಬಲ್ಲದ ಮಲ್ಲೆರ್ಲಿನ ಸಾಲಗೆ ಬಲ್ಲದು ಮಲ್ಲೆಲಿನ ಸಾಲದ ಮಧ್ಯಗೂ ಇತ್ತೆ ನಾವೇರ್ದ ಎಲ್ಲಿ ಅಕ್ಲೇನು ರಡ್ಡು ಸಾಲು. ಹಾ ಐತ ಬೆರಿಕ್ ಬಲ್ಲದ ಮಲ್ಲ ರಡ್ಡು ಸಾಲು ಒಂಜಿ ಸಾಲು ಅಲ್ಪ ಸಾಲು ರಡ್ಡು ಸಾಲು ಮಲ್ ಮಧ್ಯೋಡು ಮಲ್ಲ ಪರಪಾಬುಜಿ ಅತ್ತ ಬಲ್ಲದ ಮಲ್ಲ ಒಂಜಿ ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲ ಒಂಜಿ ಸಾಲದ ಬೆರಿಕ್ ನಾವೇರ್ದ ಎಲ್ಲಿಯ ರಡ್ಡು ಸಾಲು ಒಂಜಿನೇ ಬೊಕ್ಕ ಮೂಜಿನೇ ಸಾಲು ಮಲ್ಪರಾವ ಒಂಜಿನೇ ಬೊಕ್ಕ ಮೂಜನೇ ಸಾಲು ದಯಮಂಡ ರಡ್ನೇ ಸಾಲು ಮಲ್ಪರ ಅಬುಜಿ ಆಪುಜಿ ಅವು ಲಾಸ್ಟ್ ಮಲ್ಪೋಡು ಅಂದೆ ಐಟದಲ್ಲ ಗಿಡ್ಪುನಕಲ ಸಮಸ್ಯೆ ಬರುವ ಬರಂದು ಅದೇ ಅಂಚದಲ್ಲ ಬದಲಾವಣೆ ಇತ್ತೇನೆ ಇತ್ತೇನೆ ಪಂಡನಾಡು ಇದ್ದನ್ನು ನಮ್ಮ ಒಂಜಿ ಬದಲಾವಣೆ ಮಲ್ದ ದೀಪ ಅಂದೆ ಐಕ್ ಸರಿಯಾದ ಮಲ್ಪೋಗ ಅವಂದ ನಮ್ಮ ಅಡ್ಡಪಲ ಇದ್ದಾಗಲೇ ಇತ್ತೆ ನಾವೇರ್ದ ಮಲ್ಲೆಲ್ಲೇನೆ ಬೆರಿಕಂದ್ ಬಂತಾನ ಅಡ್ಡ ಪಲಾಯದ ಏರ್ಲೆಗ್ ನಾಯರ್ದ ಮಲ್ಲೆರ್ಲೆನ ಸಾಲದ ಬೆರಿಕ ಒಂಜಿ ಸಾಲ ಮಲ್ಪುಂಡಣ ಅತ್ತು ಪಂತ್ ಜಿಂದಾಂಡ ಬಲ್ಲುದ ಎಲ್ಲಿ ಎಲ್ಲಿನ ಒಂಜಿ ಸಾಲದ ಬೆರಿಕ್ ಒಂಜಿ ಅಡ್ಡ ಪಲಾಯದ ಸಾಲ್ ಮಲ್ತದ ಬಲ್ಲುದ ಎಲ್ಲಿ ಬೊಕ್ಕೊಂಜಿ ಸೆಮಿ ಮಲ್ತಂಡ ದಾನೆ ಅಂದ್ ಅಡ್ಡ ಪಲಾಯದಾಗಲೇ ಪಂತ್ ಆಗಲ್ ತಯಾರಾದ ಬತ್ತೇರಿಂದಾಂಡ ಇತ್ತೇನೆ ಮಲ್ಪನ ತೇಬಂಡಾಗಲೇ ಕೂಡ ಕಾಪವನ ಸರಿಯತ್ತೆ ತಯಾರಾತ ಜೇರಂದಾಂಡ ಬಲ್ಲುದ ಎಲ್ಲಿ ಒಂಜಿ ಸಾಲದ ಬೆರಿಕ್ ಅಡ್ಡ ಪಲಾಯದಾಗಲ ಒಂಜಿ ಸಾಲು ನಾಯರ್ದ ಮಲ್ಲೆರ್ಲೆನ ಸಾಲದ ಬೆರಿಕ ಅಡ್ಡ ಪಲಾಯದ ಒಂಜಿ ಸಾಲು ಅಂದೆ ಅಡ್ಡ ಪಲಾಯದ ಒಂಜಿ ಸಾಲದ ಬೆರಿಕ ಬಲ್ಲದ ಎಲ್ಲಿ ರಡ್ಡು ಸಾಲು ಸರಿ ಬಲ್ಲದ ಎಲ್ಲಿ ರಡ್ಡು ಸಾಲದ ಬೆರಿಕ್ ಬಲ್ಲದ ಮಲ್ಲ ಇರ್ಲೇನ ಒಂಜಿ ಸಾಲು ಐನ ಬೆರಿಕ್ ಐನ ಬೆರಿಕ್ ನಾಯರ್ದ ಎಲ್ಲಿಯ ರಡ್ಡು ಸಾಲು ಒಂದು ಬೊಕ್ಕ ಮೂರು ಅಂದ್ ಐತ ಬೆರಿಕ್ ಬಲ್ಲದ ಮಲ್ಲ ಇರ್ಲೇನ ಒಂಜಿ ಸಾಲು ಐತ ಬೆರಿಕ್ ನಾಯರ್ದ ಎಲ್ಲಿಯ ರಡ್ಡು ಸಾಲು ಸಿದ್ದಕಟ್ಟೆ ಕುಟುಂಬದಾಗಲು ಸುರುಕು ಬರೋಡು ಐನ ಬೆರಿಕ್ ಮೂಡು ಬಿದ್ರೆ ನೀವು ಪಡೆಯುವ ನಿಕ್ಕದಲ್ಲ ಬದಲಾವಣೆ ಇತ್ತೇನೆ ಇತ್ತೇನೆ ಪನೋಡು ಅಂದ್ ನನ ಒಂಜಿ ಸೆಮಿಫೈನಲ್ದ ಹಂತೋಗು ಬನ್ನಗ ಗಿಡಪುನಗಲು ಒಂಜೊಂಜಿ ರಡಡ್ ಮುಜು ಮುಜು ಜೊತೆ ಗಿಡಪುನಗಲು ಇಪ್ಪನಪಗ ಸಮಸ್ಯೆಲ್ಲ ಖಂಡಿತ ಆಂಡ ಬದಲಾವಣೆಗೆ ಎಂಗಲಿಗೆ ಬೇತೆ ಸಾದಿ ಮಾತ ಇರಲ್ಲ ಸೆಮಿಕ್ ಬರೋದಿಲ್ಲ. ದಯದಿದ್ದು ಗಿಡಪುನಗಲು ನಿಗಲ್ಲ ಸಹಕಾರ ಕೊರಡಂತೆ ಕರೆಕ್ಟ್ ತಯಾರೊಂದರಲ್ಲಿ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ಒಂಜಿ ನಂಬರದಲ್ಲಿ ಸಂಕು ಪುಂಜ ಕರೆಕ್ಟಲ್ಲ ಸಾಣೂರು ಸುಂದರಕ್ಕೆ ಆಚಾರಣೆಯಲ್ಲೂ ದೇವ ಪುಂಜ ಕರೆಕ್ಟಲ್ಲ ನಿನ್ನ ಬೆರಿಕೆ ಬೆಳ್ಳಿಪಾಡಿ ಕಾಯ್ಪ ದಿವಿ ರಾಜ್ ಭಂಡಾರಲ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಒಂಜಿ ನಂಬರದಲ್ಲ ನಾನಿಗೆಲ್ಲ ಕೇಟದಲ್ಪ ತಯಾರಿ ಪೋಡು ಅಣ್ಣ ಬಲೆ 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 ತಡ ಮಲ್ಪೆರಜ್ಜಿ ಬಲೆ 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 ರಡ್ಡು ಪಾಲ್ ತಗ್ಲು ಒಟ್ಟು ಬಲೆ ಬಿಟ್ರೆ ಬರೋಡು ಸರಿತ ನಾಡಿಗೆ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜೆ ನಂಬರ್ ದೇರ್ಲು ಸಂಕಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಸಾನೂರು ಸುಂದರಕೆ ಆಚಾರ್ಯ ನೆರ್ಲು ನೆತ್ತ ಬೆರಿಕ್ ಬೆಳ್ಳಿಪಾಡಿ ಕೈಪ ಬೆಳ್ಳಿಪಾಡಿ ಕೈಪ ದಿವಿಕಾ ರಾಜ್ ಭಂಡಾರ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜೆ ನಂಬರ್ ದೇರ್ಲ ಐತ ಬೆರಿಕ್ ಅಡ್ಡಪಲ್ಲ ಇದೆ ಒಂಜೆ ಸಾಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಒಂಜೆ ನಂಬರ್ ದೇರ್ಲ ಆಲದ ಪದವು ಮೇಗಿನ ಮನೆ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ರು ಅದೇ ಐತ ಬೆರಿಕ್ ಐತ ಬೆರಿಕ್ ಬಲ್ಲದ ಎಲ್ಲಿ ಆಗಲೆ ಬಲ್ಲದ ಎಲ್ಲಿ ಇರಲಿ ನಕ್ಲು ಮೂಡುಬಿದಿರೆ ನೀವು ಪಡಿವಾಳ್ ಚೊಕ್ಕಾಡಿ ಕಡ್ಪಾಡಿ ಐನ ಬೆರಿಕ್ ಪರಂಬೇಲು ವಾಮಂಜೂರು ತಿರುವೇಳು ಐನ ಬೆರಿಕ್ ಬಲ್ಲದ ಬಲ್ಲ ಮಿಜಾರು ಪ್ರಸಾದ್ ನೀಲ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜೆ ನಂಬರ್ ಇರಲ್ಲ ಕೂಳೂರು ಪೈಯೇಳು ಪಿ ಆರ್ ಶೆಟ್ಟರ್ನ ಎರಡೇ ನಂಬರ್ ಇರಲ್ಲ ಐನ ಬೆರಿಕ್ ನೀರು ಮಾರ್ಗ ಚೇತನ್ ಕುಮಾರ್ ಲಾ ಕೆಳಗಿನ ಕೋಟೆಕಾರ ಗೊತ್ತದಾಗಲ್ಲ ಐನ ಬೆರಿಕ್ ನೀರು ಮಾರ್ಗ ಎ ಉಡುಪಿ ಹಿರೇಬೆಟ್ಟು ನೀರು ಮಾರ್ಗದಾಗಲಿ ಗಿಡ್ಪನಗಲ್ ಒರಿ ಎಂದಂಡಪ ನೋಡು ಸಮಸ್ಯೆ ಇತ್ತಂಡ ಬೆಲೆ ನಮ್ಮಿತ್ತ ಒಂಜೊಂಜಿ ಸಾಲಿಗೆ 15 20 ನಿಮಿಷ ಒಂದುಂಡು ಕರ್ಕೆರೆ ಮತ್ತೆ ಒಂಚೂರು ಜಲ್ದಿ ಹೌದು ಹೌದು ಹಾ ಅಂದೆ ಜಲ್ದಿ ಮಲ್ಪಲೆ ಬಲೆ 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 ಬೊಳದು ಗುತ್ತದಾಗಲೆ ಸಂಕ ಪುಂಜಾಡು ಸಾಣೂರು ತಗಲು ದೇವ್ ಪುಂಜಾಡು ಬೆಲೆ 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 ರಡ್ಡು ಪಾಲ್ ತಗಲು ಒಟ್ಟು ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ರಡ್ಡು ಪಾಲ್ ತಗಲ ಬಿಡ್ರನೆ ಬರಡು ಜಾಗೃತ ಮಲ್ತೊನ್ಲೆ ಓಡಿ ಬೋಡಿ ಆಡಿ ಎತ್ತೊನ್ಲೆ ನಿಖಲ್ ದಾಯ நடப்பவர் ನಿಖಲ್ ಅಟೇಗೆ ಪಿರಮಲ್ ಪ್ಲೇ ಪಿರಮಲ್ ಪ್ಲೇ ಉಂತಲೆ ಪಣ್ಣಗ ದುಂಬುಕೊಂಡು ಓಡಿಚಿ ಒಂಚೂರು ಜಾಗ್ರತೆ ಮಲ್ತೊನ್ಲೆ ಗಂತು ಬಣ್ಣಗ ದಾಯಿ ನಲಿಪವರ್ ಏರುನು ಚೂರು ಜಾಗ್ರತೆ ಮಲ್ತೊಲ್ ನಡೆ ಗಟ್ಟಿ ಮಲ್ತೊಲ್ ಚೂರು ಜಾಗ್ರತೆ ಮಲ್ಪು ಬಲೆ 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 ಹಾ ಬೋಳದು ಗುತ್ತು ತಗಲೆ ಅಣ್ಣ ಸಾನೂರು ತಗಲೆ ಅಣ್ಣ ಚೂರು ಸಾಕರ ಕೊಲ್ಲೆ ಅಣ್ಣ ಬಲೆ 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 ಸಂಕು ಪುಂಜ ಕರೆಕ್ಟ್ ಬೋಳದು ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜೆ ನಂಬರ್ ಇರಲು ದೇವ ಪುಂಜ ಕರೆಕ್ಟ್ ಸಾನೂರು ಸುಂದರಕ್ಕೆ ಆಚಾರ್ಯನಿರ್ಲು ಅಂದ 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 ನೆತ್ತ ಬೆರಿಕ ಬೆಲ್ಲಿಪಾಡಿ ಕೈಪದಾಕ್ಲ ಕೌಡೂರು ಬೀಡುದಾಕ್ಲ ತಾರಾಡು ಬರಡು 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 ಬಲೆ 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 ಅಲ್ಲೇ ಬೋಳದು ಜಗದೀಶ್ ಶೆಟ್ಟರ್ ಒಂದೇ ನಂಬರ್ದಲ್ಲಿ ತಂಕು ಪಂಜ ಸಾಣೂರು ಸುಂದರಕ್ಕೆ ಆಚರಣೆ ದೇವ ಪಂಜ ಕರೆಕ್ಟ್ ಸಂಕು ಪುಂಜ ಕರೆತ ಸಂಕು ಪುಂಜ ಕರೆತ ಸಂಕು ಪುಂಜ ಕರೆಟ್ ಮಾತ್ರ ಬೋಳದು ಗುತ್ತು ಜಗದೀಶ್ ಶೆಟ್ಟರ್ ಒಂದೇ ನಂಬರ್ದಲ್ಲೂ 1272 1296. ಬೆಳ್ಳಿಪಾಡಿ ಕೈಪ ದೀವಿಕಾ ರಾಜ್ ಭಂಡಾರಿ ನೆರ್ಲೆ ಸಂಕುಪುಂಜಕರೆ ಪುಂಜಕರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿ ಒಂಜೆ ನಂಬರ್ ದೆರ್ಲೆ ಅಣ್ಣ ಬಲೆ ಎರಲನಕ್ಕೆ ಬೈಜರುತ್ತಾ ಬಹುದು ಜರ ಬೆಳ್ಳಿಪಾಡಿ ದಾಖಲೆ ಬರ್ತಾರೆ ಹಾ ಮಂಜಟ್ಟಿಡ್ ಕೊಮ್ಮುದಾರ್ ಬಂದ್ಪೇರು ಬೌದ್ಧರಿಗೆ ಅಣ್ಣ ಬೆಳ್ಳಿಪಾಡಿದಾಗೆಲ್ಲ ಕೌಡೂರ್ದಾಗಲ್ಲ ಬಲೆಣ್ಣ ಬಲೆ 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 ನೆತ್ತ ಬೇರೆ ಅಡ್ಡಬಲ್ಲ ದಾಖಲೆ ಬರೋಡು ಬೋಲಾರ ದಾಖಲ ಆಲದ ಪದ ದಾಖಲ ಅಣ್ಣ ಬಲ್ಲದ ಎಲ್ಲಿ ಆಗಲ ಈ ಸಾಲದ ಬೇರೆ ಬೋಳರ ತಗಲ್ಲ ಆಲದ ಪದವು ತಗಲ್ಲ ಅನ್ನ ಅಡ್ಡಪಲ್ಲ ಇದ್ದ ಸ್ಪರ್ಧೆಗೆ ತಯಾರಿ ಏನೇ ಬೇರೆ ಮೂಡಬಿದ್ರೆ ನೀವು ಪಾಡಿ ಚೊಕ್ಕಾಡಿ ಕಟ್ಪಾಡಿ ಅಣ್ಣ ಬಲ್ಲದ ಎಲ್ಲಿ ಆಗಲ ನಿಗಲ ತಯಾರು ಬರೋಡು ಬರಡು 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 ದಾಖಲ ವಾಮಂಜೂರು ತಿರುವೇಲು ಮಜಾ ಮನೆ ತಗಲ್ಲ ಬಲ್ಲದ ಎಲ್ಲಿ ಆಗಲಿ ಬರೋಡೆ ಐತೆ ಬರಂದೆ ಕರಿ ಅಂದು ಸ್ಪರ್ಧೆ Hello hello ತಯಾರಾಯರಾ? ಬೆಳಿಪಾಡಿ ಕೈಪ್ಪ ದೀವಿಕಾ ರಾಜ್ ಭಂಡಾರ ನೇರ್ಲು ಸಂಕು ಪುಂಜ ಕರೆಕ್ಟ್. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಒಂಜಿ ನಂಬರ್ದಲ್ಲಿ ದೇವ ಪುಂಜ ಕರೆಕ್ಟ್. ತುಕ ಬೆಳಿಗ್ಗೆ ಬೆಳಿ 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 ತಡಮಲ್ ಪೆರಜ್ಜಿ ಅಡೆಗೆ ಪಿರಮಲ್ ಪ್ಲೆ ಅಣ್ಣ ನಿಕ್ಲು ಒಂಚೂರು ಬರಿಕ್ ಬೋಡು ಅಲ್ಪ ಪೊಳೆ ಒಂಚೂರು ಬರಿಕ್ ಬಲ್ಲೆ ಅಲ್ಪ ಒಂತೆ ಬರಿಕ್ ಬಲ್ಲೆ ಬರಿಕ್ ಬಲ್ಲೆ ಅಲ್ಪ ಕೋರಿಂಜೆ ರೋಹಿತ್ ಇರ್ಲ ತೂರು ಸತೀಶ್ ಇರ್ಲ ಅವರೇ ಈ ತಾರೀಕು ಬರೋಡ ನನಗೆ. ಹಲೋ ಹಲೋ ನಾವಿರ್ದ ಮಲ್ಲಲೇನ ಸಾಲದ ಬೆರಿಕ್ ಅಡ್ಡಪಲ ಇದ್ದ ಸಾಲು ಒಂಜಿ ಸಾಲು ಐತ ಬೆರಿಕ್ ಬಲ್ಲದ ಎಲ್ಲಿಯರ್ಲೇನ ರಡ್ಡು ಸಾಲು ಐನ ಬೆರಿಕ್ ಬಲ್ಲದ ಮಲ್ಲಲೇನ ಒಂಜಿ ಸಾಲು ಐನ ಬೆರಿಕ್ ನಾವೆರ್ದ ಎಲ್ಲಿಯರನ ಒಂಜಿನೆ ಬಕ್ಕ ಮೂಜಿನದ ಸಾಲು ಐನ ಬೆರಿಕ್ ಬಲ್ಲದ ಎಲ್ಲಿಯರ್ಲೇನ ರಡ್ಡನೇ ಸಾಲು ಬಲ್ಲದ ಮಲ್ಲಲೇನ ರಡ್ಡನೇ ಸಾಲು ಐನ ಬೆರಿಕ್ ಸಿದ್ಧಕಟ್ಟೆ ಪೊಡುಂಬ ಕಜೆ ಕರ್ಕೊಲೊಂಜಲೋಡಿ ಮೂಡಿಬಿದ್ರೆ ನೀವು ಪಡಿವಾಳ್ಸ್ಕ ಅಂತ ಅವರ ಬಂದೊಟ್ಟು ಅಣ್ಣ ಬಲ್ಲದ ಮಲ್ಲಗಲ ತಯಾರಿ ಪಡು ಅಂಚಿನ ಬರೆವನ್ನೇ ಕರ್ಕೆರ್ರೆ ಪಲ್ಲೆ ಅಂಚಿನ ಬರೆವನ್ನೇ ನಂಬರ್ ಪಾಡ್ಲೆ ಅವು ಪಾಡ್ ದಾತಂಡು ಹಾ ಸಮ ಮಲ್ತೊಂದೆ ಬಲೆಗೆ ಅಡೇಗೆ ಪಿರಮಲ್ಪಲಿ ಪಿರಮಲ್ಪಲಿ ಬೆಳ್ಳಿಪ್ಪಾಡಿ ಕೈಪ ಜೀವಿಕ ರಾಜ ಭಂಡಾರ ನಿರ್ಲು ಸಂಕುಪುಂಜ ಕರಿಟ್ಟು ದೇವು ಪುಂಜ ಕರಿಟ್ಟು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ್ನು ಒಂಜೆ ನಂಬರ್ ದೆರ್ಲು ನಿತ ಬೆರಿಕ ಅಡ್ಡಪಲ್ಲ ಇದಕ್ಕಲು ತಯಾರಾವಡನ ಅಜಿತರೇ ಹ ಬೆಳ್ಳಿಪ್ಪಾಡಿದಾಗಲ ಸಂಕು ಪುಂಜಾಡು ಕೌಡೂರು ಬೀಡದಾಗಲ ದೇವು ಪುಂಜಾಡೆ ಸರಿ ಮಲ್ತೊಳ್ಳಿ ಸರಿ ಮಲ್ತೊಳ್ಳಿ ದಾಯಿ hello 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 ಬುಟ್ಪುಜಾರ ಬರ್ತಾರೆ ದೇವ್ ಪೂಂಜಕರಟ್ ಕಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜಿ ನಂಬರ್ದಲ್ಲಿ ಸಂಕು ಪೂಂಜಕರಟ್ ಬೆಳ್ಳಿಪಾಡಿ ಕೈಪ ದೀವಿಕರಾಜ್ ಭಂಡಾರನ ನಾವೆದ್ದ ಮಲ್ಲ ವಿಭಾಗಡು ಒಂದೊಂದು ಸಾಲ ಬತ್ತನ್ನ ಸೆಮಿಫೈನಲ್ಗೆ ನಾವೆದ್ದ ಮಲ್ಲ ಇರಲು ಪ್ರವೇಶಾಪ ಆಯ್ತಾ ಬೆರೀತ ಸಾಲ ಬಲ್ಲದಲ್ಲಿ ಯಾಕಲು ಬತ್ತೀರಾ ಅಡ್ಡಪಲ ಇದ್ದಕ್ಲು ಎಂತ ಬೇರೆ ಕಟ್ಟಪಲ ಇದ್ದ ಸಾಲು ಕೋರಿಂಜೆ ರೋಹಿತ್ ಎರ್ಬರಡು ಅತ್ತೂರು ಸತೀಶ್ ಎರ್ಬರಡು ಬುಕ್ಕೇರು ಮಾತ ಬೋಡಣ್ಣ ನಿಕ್ಲೆ ರಡ್ಡೆ ಜನನ. ಹಾಂ ಸರಿ ಸರಿ. ಅಣ್ಣ ರಡ್ಡು ಪಾಲ್ ತಕ್ಕಲು ಒಟ್ಟು ಬಲೆ ಒಟ್ಟು ಬಲೆ. ಬೋಳಾರ ದಕ್ಕಲ್ಲ ಆಳದಪ್ಪದವು ದಕ್ಕಲ್ಲ ಅಡ್ಡಪಲ್ಲ ಇದ್ದಾವೆ ವಿಭಾಗದ ಸಾಲ ದಕ್ಕಲು ಬರಡು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ದಲ್ಲಿ ದೇವಪೂಂಜ ಕರೆಕ್ಟ್. ಬೆಳ್ಳಿಪಾಡಿ ಕೈಪ ದಿವಿಕ್ ರಾಜ್ ಭಂಡಾರನ ಶಂಕುಪೂಂಜ ಕರೆಕ್ಟ್. ದೇವಪೂಂಜ ಕರೆತ್ತ ದೇವಪೂಂಜ ಕರೆತ್ತ ದೇವಪೂಂಜ ಕರೆಕ್ಟ್ ಬತ್ತನ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ದಿರ್ಲು 12:45 12:79 ಶಂಕುಪೂಂಜ ಕರೆ. ಅಡ್ಡಪಲ್ಲಾದ ವಿಭಾಗದ ಏರ್ಲನ ಸಾಲದಾಗಲು ಬರ್ತಾರ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಒಂಜಿನ ಬದ್ದಲು ಶಂಕು ಪೂಂಜ ಕರೆಕ್ ದೇವು ಪೂಂಜ ಕರೆಕ್ ಆಳದಪ್ಪ ದಾವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ. ಆಯ್ತಾ ಬೆರೀತ ಸಾಲು ಬಲ್ಲುದ ಎಲ್ಲಿ ಹಾಕ್ಲದೆ ಮೂಡುಬಿದ್ರೆ ನೀವು ಪಡಿವಾಲ್ ಸಾಧಿಕತ್ವ ಪಡಿವಾಳ್ರಲ್ಲ ಚೊಕ್ಕಾಟಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ರು. ಕರೆಕ್ಟ್ ತಾರ ಒಂದು ಬೋಲಾರ ತ್ರಿಶಾಲ್ಕಿ ಪೂಜಾರಿನ ಒಂಜೆ ನಂಬರ್ ತೆರ್ಲು ಸಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ ನೇರ್ಲು. ದೇವಪುಂಜ ಕರೆಕ್ಟ್ ತಾರ ಒಂದು ಇಪ್ಪಣ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ಅಟಪಲಾಯ್ ದೇರ್ಲೇನು ಪಲಾಯ್ಡ್ ಮೊಟ್ಟೂರು ಬಂಗಾಡಿ ಕುದ್ಮನ್ ಲೋಕಯ್ಯ ಗೌಡ್ರು. ಸಂಕುಪುಂಜ ಕರೆಕ್ಟ್ ತಾರ ಒಂದು ಇಪ್ಪಣ ಬೋಲಾರ ತ್ರಿಶಾಲ್ಕಿ ಪೂಜಾರಿನ ಒಂಜೆ ನಂಬರ್ದ ಅಡ್ಡಪಲಾಯ್ದ ಎರ್ಲೇನು ಪಲಾಯ್ಡ್ ಮೊಟ್ಟೂರು ಸಾವಿಯ ಗಂಗಯ್ಯ ಪೂಜಾರು. ಅಟ್ಟಪಲಾಯ್ದ ವಿಭಾಗದ ಸೆಮಿಫೈನಲ್ the ಸಾಲ್ದೆರ್ಲು final ಪ್ರವೇಶ ಮಲ್ಪೆರ ಸ್ಪರ್ಧೆಡುಲ್ಲೇರು ಬೋಲಾರ ತ್ರಿಶಾಲ್ಕೆ ಪೂಜಾರಿನ ಒಂಜೆ ನಂಬರ್ ದೆರ್ಲ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ಲ. ನೆತ್ತ ಬೆರೀಕ್ ಬಲ್ಲದ ಎಲ್ಲಿ ಅಕ್ರ ಬರಡು ಬಲ್ಲದ ಎಲ್ಲಿ ಎರ್ಲು ತಯಾರಾವಡಣ್ಣ. ಮೂಡುಬಿದ್ರೆ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರಲ್ಲ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ಲ. ಬಂಗಾಡಿ ಪರಂಬೇಲು ಶ್ರೀ ಲಕ್ಷ್ಮೀ ನಿವಾಸ ಪದ್ಮನಾಭೆರ್ಲ ವಾಮಂಜೂರು ತಿರುವೈಲು ಮಜಲು ಸಂಜೀವ ಮೊಯ್ಲಿಯರ್ಲ. ಐತೆ ಬೆರೀಕ್ ಬಲ್ಲದ ಮಲ್ಲ ಒಂಜಿ ಸಾಲು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜೇ ನಂಬರ್ ದಿರಲ ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ರೆಡ್ಡೆ ನಂಬರ್ ದಿರಲ ತಯಾರಾವಡು. ಐತೆ ಬೆರೀಕ್ ನಾಯಡ್ದ ಎಲ್ಯ ನೀರ್ಮಾರ್ಗದಕಲ್ಲ ನೀರ್ಮಾರ್ಗ ಚೇತನ್ ಕುಮಾರ್ ರೆಡ್ಡೆ ನಂಬರ್ ದಿರಲ ಕೆಳಗಿನ ಕೋಟೆಕಾರ ಗುತ್ತು ಹರೀಶ್ ಶೆಟ್ಟರ್ನ ಒಂಜೇ ನಂಬರ್ ದಿರಲ ನೀರ್ಮಾರ್ಗ ಚೇತನ್ ಕುಮಾರ್ ಒಂಜೇ ನಂಬರ್ ದಿರಲ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶೋಪಾನರ್ಲ ಐತೆ ಬೆರೀಕ್ ಬಲ್ಲದ ಮಲ್ಲ ಇರಲಿನ ಒಂಜಿ ಸಾಲು ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ಒಂಜೇ ನಂಬರ್ ದಿರಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಡೇ ನಂಬರ್ ದಿರಲ್ಲ ಐತೆ ಬೆರೀಕ್ ಸಿದ್ದಕಟ್ಟೆ ಪಡು ಬಹುಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಒಂಜೇ ನಂಬರ್ ದಿರಲ್ಲ ಕರೆಕಾರ ಕೊಳಿಂಜಿಲೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರ್ಲ ಐತೆ ಬೆರೀಕ್ ಮೂಡುಬಿದ್ರೆ ನೀವು ಪಡಿವಾಲ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ಲ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ್ ಕುಮಾರ್ಲ ಈತ ಮಾತ ವ್ಯವಸ್ಥೆಯಲ್ಲಿ ಉಂಡು. ಈತ ವ್ಯವಸ್ಥೆ ಈ ವ್ಯವಸ್ಥೆದ ಪ್ರಕಾರ ಮಾತಾಡ ಪದಾರೋಡು ತಡ ಮಲ್ಪರ ಇಜ್ಜಿ ನಕ್ರೆ ಹರೀಶ್ ರೀ ತರೀಕು ಬರುಡು. ಹಲೋ ಹಲೋ ನಾವಿರ್ದ ಮಲ್ಲ ವಿಭಾಗಡು 19 ಜೊತೆ ಇರ್ಲು ಕೂಟೋಡು ಪಾಲ್ ಪಡೆದಿತ್ತ 4 ಜೊತೆ ಇರ್ಲು ಕೂಟೋಡು ಬರಿದ ಸೆಮಿಫೈನಲ್ the ಕರ ನಿರ್ಣಯ ಮಲ್ಪರೆ ಸಾಲ ನಿರ್ಣಯ ಮಲ್ಪರೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಂಡರ ಒಂಜಿನ ಬೊಕ್ಕ ಎರಡನೇ ನಂಬರ್ ಪರವಾದ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರರು ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಎರಡನೇ ನಂಬರ್ ಪರವಾದ ಇರುವೈಲ್ ದಕ್ಕಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ಪರವಾದ ಬೋಳದ ಗುತ್ತು ಜಗದೀಶ್ ಶೆಟ್ರು ದಯದೀದು 4 ಜೊತೆ ನಾವಿದ್ದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರಾಗಲು ದಯದೀದು ಬರಡು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಒಂಜೆ ನಂಬರ್ ದಲ್ಲು ಸಂಕು ಪುಂಜ ಕರೆಕ್ಟ್ ದೇವ ಪುಂಜ ಕರೆಕ್ಟ್ ಆಲದ ಪದ ಮನೆ ಚಾಟಿ ಬಾಬುರಾಜೇಂದ್ರ ಶೆಟ್ಟರ್ ಅಡ್ಡ ಬಲ ಇದಿರ್ಲು ನೆತ್ತೆ ಬೆರಿತೆ ಸಾಲ ಬಲ್ಲದಲ್ಲೇ ಸಾಲ ಹಾಕೋದು ಮೂರು ಬಿದ್ದದಾಗಲ ಚೊಕ್ಕಾಡು ಪಾಡದಕ್ಕಿಲ್ಲ ಬಂಗಾಡಿ ಪರಂಬೇಲದಾಗಲ ವಾಮಂಜಲ್ ತಿರುವೇಲ್ದಾಗಲ ಅನ್ನ ಕರೆಕ್ಟ್ ಬರೋ ನಿಗಲ ಅಡ್ಡ ಬಲದ ಒಂಜೆ ಸಾಲಿ ಪುನಃ ಬಲೆ ಬಲೆ ಲೆತ್ತೊಲ್ಲಿ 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 ಕೋಲಾರ ತ್ರಿಶಾಲ್ಕೆ ಪೂಜಾರ ಒಂಜನ ಸಂಘ ಪೂಜೆಗಳಿಟ್ಟು ದೇವ ಪೂಜೆಗಳಿಟ್ಟು ಆರತಪದ ಮನೆ ಅಚ್ಚಾಡಿ ಬಾಬುರಾಜೇಂದ್ರ ಶೆಟ್ಟನ ಅಡ್ಡಪಲದೆಲ್ಲೋ ಮೂಜಿ ಜೊತೆ ಅಡ್ಡಪಲ ಐದು ವಿಭಾಗದಿರಲು ಪಾಲ್ ಪಡೆದಿತ್ತ ಒಂಜಿ ಜೊತೆ ಇರ್ಲಿಕ್ಕೆ ಒತ್ತೆ ಎರಡು ಜೊತೆ ಇರಲಿ ಒಂದು ಸಾಲ್ ಈ ಸಾಲ್ ಬತ್ತಂದಂಡ ಫೈನಲ್ಗೆ ಪ್ರವೇಶ ಆಪಿರು ಅಡ್ಡಪಲ ಐದಾಗ್ಲತ್ತೆ ಸಾಲು ಮೂಡು ಬಿದ್ದಿರದಕ್ಕಲ್ಲ ಚೊಕ್ಕಾಡಿ ಕಟ್ಪಾಡಿದಕ್ಕಳು ಬತ್ತಾರಾ ಗೇಡ್ದಡೆ ಬತ್ತಾರಾ ಬತ್ತಿದ್ದೀರಿ ಬರೋಡ್ಚಾ ಬರೋಡು ಬರೋಡು. ಚೊಕ್ಕಾಡಿ ದಕಲು ಲೇರು ಮೂಡು ಪೆದ್ದ ಪಟೇಲ್ ಸಕಲು ಬರಡು. ಅಲ್ಲೇ ತಲ್ಲೆ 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 ಅಡ್ಡಪಲ ಇದ್ದಿರ್ಲೇನ ಫೈನಲ್ ಪ್ರವೇಶ ಮಲ್ಪರ ಸೆಮಿಫೈನಲ್ ದಾಂತಡುಲ್ಲೇರು. ಬೋಳಾರ ತ್ರಿಶಾಲ್ ಕೆ ಭುಜರ ಒಂಜೆ ನಂಬರ್ದಲ್ಲಿ ಸಂಕು ಪುಂಜ ಕರಿಟುಲ್ಲ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬುರಾಜೇಂದ್ರ ಶೆಟ್ಟರ ಅಡ್ಡಪಲ ಇದ್ದರು ದೇವ ಪುಂಜ ಕರಿಟುಲ್ಲ. ಬಲ್ಲದ ಎಲ್ಲಿ ವಿಭಾಗದ ರಡ್ಡು ಪಾಲ್ತಾಕುಲ ಬರೋಣ ಮೂಡು ಬಿದ್ದರೆ ತಗುಲು ಚೊಕ್ಕಾಡಿ ದಕ್ಕಲು ಬಂಗಾಡಿ ಪರಂಬೇರು ಓಮಂಜೂರು ತಿರುವೈಲು ಮಜಲು ಮನೆ. ತಲ್ಲೆ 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 ಓ ಓ ಬಟ್ ಕಿಲೋಮೀಟರ್ ಬೇಡ. ಬೋಳಾರ ತ್ರಿಶಾಲ್ಕೆ ಪೂಜಾರ ಒಂಜನ್ ನಂಬರ್ದಲ್ಲೂ ಸಂಕು ಪೂಜೆ ಕರೆಕ್ಟ್. ಆಳದ ಪತ್ತ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ ನಡಪಲ್ಲದೇರು ದೇವ ಪೂಜೆ ಕರೆಕ್ಟ್. ಬೊಟ್ಟು ಪೂಜಾರ ದೇವ ಪೂಜೆ ಕರೆಕ್ಟ್. ಆಳದ ಪತ್ತ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ ಪಲಾಯಡ್ ಮುಟ್ನಾರು ಬಂಗಾಡಿ ಕುದ್ಮಲ್ ಲೋಕಯ್ಯ ಗೌಡರು. ಬೋಳಾರ ತ್ರಿಶಾಲ್ಕೆ ಪೂಜಾರ ಒಂಜನ್ ನಂಬರ್ದಲ್ಲ ಪಲ್ಲಾಯ ಮುಟ್ನಾರು ಸಾವ್ಯ ಗಂಗಯ್ಯ ಪೂಜಾರರು. ಚೊಕ್ಕಾಟ ಕಡ್ಪಾಟದಕ್ಕೆ ಬರ್ತೀರಿ ಪಡಿವಾಳಸಕ್ಕೆ ಬರೋಡಣ್ಣ ಬರೋಡ್ಚಾ ಬರೋಡು ಬರೋಡು ಮೇರ್ ಬರ್ತೀರಾ ಅಜಿರಿ ಉಲ್ಲೇರು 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 ರಾಜಶೇಖರ್ ಅಜಿರಿಯಲ್ಲಿ ಬರ್ತೀರಾ ತಾರೀಕು ಮಿನಿ ಏರು ಅಜಿರಿ ಬೈಜೇರು ಜಾ ಬರ್ವೀರ್ ಬರ್ವೀರ್ ಬೊಲ್ಪೊಲ್ಪಾನಾಗ ಬರ್ಪೀರ ತಾರೀಕು ದೇವಪುಂಜ ಕರೆಕ್ಟ್ ಆಳದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನೇರ್ಲು ಸಂಕು ಪುಂಜ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿನ ನಂಬರ್ದ ಅಡ್ಡಪಲಾಯ್ದ ವಿಭಾಗದಿರ್ಲನ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಸಂಕು ಪುಂಜಕರ ದೇವು ಪುಂಜಕರ ಆಳದ ಪದವು ಮೇಗಿನ ಮನೆ ತಗಲು ಸಾವಿಯ ಗಂಗಯ್ಯ ಪೂಜಾರರು ಹಿರಿಯ ಓಟಗಾರ ಅಡ್ಡಪಲಾಯ್ದ ವಿಭಾಗದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿನ ನಂಬರ್ದರ್ಲಿನ ಅಡ್ಡಪಲಾಯ್ದ ಮುಟ್ನಾರು ಬಂಗಾಡಿ ಕುದ್ಮನ್ ಲೋಕಯ್ಯ ಗೌಡರು ಆಳದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನೇರ್ಲಿನ ಅಡ್ಡಪಲಾಯ್ಡು ಮುಟ್ನಾರು ಬೆಲೆ ಬೆಲೆ ಬಿಟ್ರೆ ಬರೋಡು ಬೆಲೆ ಬೆಲೆ ಬಿರೆ ಬೆಲೆ ಬಿರೆ ಮಲ್ಪಿ ಅಡ್ಡ ಪಲ್ದಾಗಲ ಬಿಟ್ರೆ ಬರಡು ಬಿಟ್ರೆ ಬರಡು ರಡ್ಡು ಬಾಲ್ದಾಗಲ ಕರೆಕ್ಟ್ ಬತ್ತಿ ಬಾರಿ ಪೊರ್ತಾಜ ಮಗಳು ಬರ್ತಾಂದೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಒಂಜಿ ನಂಬರ್ದಲ್ಲಿ ಸಂಕು ಪೂಜೆಗಟ್ಟು ದೇವ ಪುಂಜಗಟ್ಟು ಆಲಂತಮ ತಮ್ಮ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ ನಡ್ಡಪಲ್ಲಿದ್ದಳು ರಡ್ಡು ಬಾಲ್ ಪುಟ್ಟಾಗ ಬಿಟ್ಟಿದ್ದೆ ಲೆತ್ತ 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 ಒಂಜಿ ಸೆಕೆಂಡ್ ಉಂತಾದ್ ಕೊರ್ಲೆ. ರಡ್ಡು ಪಲ್ದಾಗ್ಲ ಒಂದೇ ಸಹಕಾರ ಕೊರ್ಲೆ. Little, little, little. ಚೂರು ಗಟ್ಟಿ ಬಲ್ತ್ ಕೊರ್ಲೆ ಅಣ್ಣ, ಒಂಜಿ ಸೆಕೆಂಡ್ ಗಟ್ಟಿ ಬಲ್ತ್ ಕೊರ್ಲೆ. ದಾದ ಕತೆಗೆಂದು ದಾಲಾಜಿ ವ್ಯವಸ್ಥೆ ನಿಜ ಐಕೆ ಉಂಡು ಉಂಡು ಏತ್ ಬೊತ್ತಾನ್ ಕರೆಕ್ ಬತ್ತದ ಮಗಳು. ಅಡ ಒತ್ತಿ ಸಹಕಾರ ಕೊರ್ಲೆ ರಡ್ಡು ಪಲ್ದಾಗ್ಲ ಮುಟ್ಟಗೆ ಬಲೆ. ಬೋಳಾರ ದಕ್ಕಲೆ ಸಂಕು ಪುಂಜ ಕರೆಟ್ ಬೋಳಾರ ತ್ರಿಸಾಲ್ಕೆ ಪೂಜಾರನ ಒಂಜಿ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಟ್ ದೇವು ಪುಂಜ ಕರೆಟ್ ಆಳದ ಪದಾವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಸೆಟ್ಟನ ಅಡ್ಡಪಲಾಯ ವಿಭಾಗದ ಇರಲಿನ ಸೆಮಿಫೈನಲ್ದ ಸ್ಪರ್ಧೆ ಒಂತೆ ಜಲ್ದಿ ಮಲ್ಪೊಂಡಿಗಳು ಸುಮಾರು ಪುರ್ತಾನ ಕರೆಕ್ ಬತ್ತದು. ದಾದನದ್ದು ರಡ್ಡು ಬಂದಾಗಲ್ಲ ಬುಟ್ಟೆ ಬೇಡು. ಗಟ್ಟಿ ಗಟ್ಟಿ ಬಲ್ತ ಬರಡು ಗುಡ್ರೆಗೆ ಬರಡು. ದಾದಂಡು ಒಂಚೂರು ಸಾಕಾರ ಕೊರ್ಲಿ ಅಣ್ಣ ದೇವಪೂಜೆ ಕರೆತಗಳು ಒಂಚೂರು ಸಾಕಾರ ಕೊರ್ಲಿ ಕರೆಕ್ಟ್ ಬತ್ ಮಸ್ತ್ ಬರ್ತಾನ అలాంటి ಬಂದಾಗ ಊಟಗಾಡು ಅಲ್ಲ ದಾದಂಡದ್ದು ಛೇ. ಹಲೋ. ಓ ಓ ನಾನು ನಮ್ಮ ಕಾಯಿ ಲೆಕ್ಕ ಬಿಡ್ಪೋಡಪ್ಪ ಒಂದು ಬಾರಿ ಬರ್ತಾನೆ ನೀವು ಅಡ್ಡ ಬಲ ಇದಾಗಲು. ಅಲ್ಲ ಒಂಚೂರು ಸಾಕಾರ ಹೊರಗಡೆ ಬಲ್ದಾಗಲ. ಬೋಳಾರ ತ್ರಿಶಾಲ್ ಕೆಬ್ಬರು ಜನ ಒಂಜೆ ನಂಬಿಡ್ತಾರೆ ಶಂಕು ಪೂಜೆ ಆಲದ ತಮ್ಮಿಗಿನ ಮನೆ ಅಜ್ಜಾಡಿ ಬಾಬುರಾಜನ್ ಸೆಟ್ಟರಲ್ಲೂ ದೇವ ಪೂಜೆ ಕರೆಕ್ಟ್ ಒಂಜಿ ಈತ್ ಪೊರ್ತು ಒಂಜಿ ಸಾಲ್ ದೇರ್ಲು ಪಂಡ ದಾದ ಕತೆ ಒಂದು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿ ನಂಬರ್ ದೇರ್ಲು ಶಂಕು ಪೂಂಜ ಕರೆಕ್ಟ್. ಆಲದ ಬದವ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಸೆಟ್ನೇರ್ಲು ದೇವ ಪೂಂಜ ಕರೆಕ್ಟ್. ದೇವ ಪೂಂಜ ಕರೆತ್ತ ದೇವ ಪೂಂಜ ಕರೆತ್ತ ಆಲದ ಬದವ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಸೆಟ್ರನ ದೇವ ಪೂಂಜ ಕರೆಕ್ಟ್ ಬತ್ತನ 13-19 13-83 ಶಂಕು ಪುಂಜಕರೆ. ಭಾಗವಹಿಸಾಯಿನ ಮೂಜಿ ಜತೆ ಅಡ್ಡಪಲಾಯ್ದ ವಿಭಾಗದ ಇರ್ಲೆಡು ಸೆಮಿಫೈನಲ್ the ಒಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತಾರೆ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಸೆಟ್ಟನೇರ್ಲು. ಫೈನಲ್ ಪ್ರವೇಶ ಮಲ್ತನ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಸೆಟ್ಟನೇರ್ಲಿನ ಅಡ್ಡಪಲಾಯ್ಡು ಎಂತುದು ಗಿಡತಿನಾರು ಬಂಗಾಡಿ ಕುದ್ಮನ್ ಲೋಕಯ್ಯ ಗೌಡೇರ್. ಇತ್ತನಾಗುಲಾಣ ಚಪ್ಪಲ ಹಾಕೊಡ್ತಾನ ಈ ಕೂಟದ ಸುರೂತ ಫೈನಲ್ ಪ್ರವೇಶ ಮಲ್ತನ ಅಡ್ಡಪಲಾಯ್ದ ಇರ್ಲು ಗಿಡತ್ತನರೆಗಲ ಫೈನಲ್ ಪ್ರವೇಶ ಮಲ್ತನಾಗಲಿಲ್ಲ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ರಡ್ನೇ ನಂಬರ್ ದೇರ್ಲು ಫೈನಲ್ನ ಪ್ರವೇಶ ಮಲ್ದಿರು. ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಸೆಟ್ನೇರ್ಲು ಫೈನಲ್ ಪ್ರವೇಶ ಮಲ್ತನ ಅಡ್ಡಪಲಾಯ್ದ ವಿಭಾಗದ ಏರ್ಲು. ಅಡ್ಡಪಲಾಯ್ದ ವಿಭಾಗದ ಫೈನಲ್ the ಖರ ನಿರ್ಣಯ ಮಲ್ಪರೆ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ರಡ್ನೇ ನಂಬರ್ ದೇರ್ಲ ಪರವಾದ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಸೆಟ್ಟನೇರ್ಲ ಪರವಾದ ಫೈನಲ್ the ಖರ ನಿರ್ಣಯ ಮಲ್ಪರೆ ಅಡ್ಡಪಲಾಯ್ದ ವಿಭಾಗದ ಇರಲಿ ನಾಲ್ಕು ಬರೋಡು. ನಾವೇದ ಮಲ್ಲ ವಿಭಾಗಗಳು ಇಂಥ ಕೂಟೋಡು 11 ಜೊತೆ ಇರಲು ಕೂಟೋಡು ಪಾಲು ಪಡೆದಿತ್ತಿರು. ಸೆಮಿಫೈನಲ್ the ಸಾಲು ನಿರ್ಣಯ ಕರ ನಿರ್ಣಯ ಮಲ್ತಿರು. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ರಡ್ನೇ ನಂಬರ್ ದಿರ್ಲಿಗಲ, ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ರಡ್ನೇ ನಂಬರ್ ದಿರ್ಲಿಗಲ. ದೇವು ಪುಂಜಕರೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ರಡ್ನೇ ನಂಬರ್ ದಿರ್ಲಿಗೆ, ಸಂಗು ಪುಂಜಕರೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ರಡ್ನೇ ನಂಬರ್ ದಿರ್ಲಿಗೆ. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ರಡ್ನೇ ನಂಬರ್ ಗಿಡವನಾರು ಬಾರಾಡಿ ನತೇಶ್ ಕುಮಾರ್. ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ರಡ್ನೇ ನಂಬರ್ ಗಿಡವರು ಬೈಂದೂರು ವಿವೇಕಿರ್. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ದಿರ್ಲಿಗಲ, ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ ದಿರ್ಲಿಗಲ. ದೇವಪೂಂಜಕರೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಂಡರನ ಒಂಜಿನ ನಂಬರ್ದಲ್ಲಿಗೆ ಶಂಕುಪೂಂಜಕರೆ ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿಗೆ ಬಾರಾಡಿ ನತೇಶ್ ಕುಮಾರ್ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಂಡರನ ಒಂಜಿನ ನಂಬರ್ದಲ್ಲಿ ಗಿಡವನಾರೆ ಬೈಂದೂರು ವಿಶ್ವನಾಥ ದೇವಡಿಗೆರೆ ಬೋಳಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜಿನೇ ನಂಬರ್ದಲ್ಲಿ ಗಿಡವನಾರು. ಬೆರಿತ ಸಾಲು ಬಂಗಾಡಿ ಪರಂಬೇಲ್ ದಕ್ಕಲು ವಾಮಂಜೂರು ತಿರುವೇಲ್ ದಕ್ಕಲ ನಮ್ಮ ಕರೆಕ್ಟ್ ಬರೋ ನಿಕ್ಲು ಮೂಡುಬಿದ್ರೆ ಪಡುವ ಹಾರ್ದಿಕ್ ಹರ್ಷವರ್ಧನ ಪಡೆವಾಳ್ರನ್ನ ಬಲದಲ್ಲಿ ಇರಲು ದೇವಪಂಜ ಕರೆಕ್ಟ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ ನೆರಳು ಸಂಕುಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ ನೆರಳು ಗಿಡವೇರೆ ಬೈಂದೂರು ವಿಶ್ವನಾಥ ದೇವಡಿಗೆರು ದೇವಪುಂಜ ಕರೆಕ್ಟ್ ಮೂರು ತ್ರೀ ಪಡೆವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡೆವಾಳ್ರ ನೆರಳು ಗಿಡ ಬೇರೆ ವಿಜಯ ಅಶ್ವತ್ಪುರ ಶ್ರೀನಿವಾಸ ಗೌಡ್ರು ಬೆರಿತಾಕು ಬೇಡಣ್ಣ. ಪದ್ಮೂಜಿ ಜೊತೆ ಬಲ್ಲುದ ಎಲ್ಲಿ ಭಾಗದ ಇರ್ಲು ಭಾಗವಹಿಸ ನಾಲ್ ಜೊತೆ ಇರ್ಲು ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲಿರಿ ಮೂಡು ಬಿದ್ದರೆ ನೀವು ಪಡಿವಾಲ್ ಹಾರ್ತಿಕ್ ಹರ್ಷವರ್ಧನ ಪಡಿವಾಲ್ ನೆರಳು ದೇವಪೂಂಜ ಕರೆಟ್ಟುಲ್ಲ ಶಂಕು ಪೂಂಜ ಕರೆಟ್ಟು ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟು ನೆರಲಲ್ಲ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಮೂಡುಬಿದ್ದರೆ ನೀವು ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಲ್ ಬೈಂದೂರು ವಿಶ್ವನಾಥ ದೇವಾಡಿಗಿರಿ ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟಿ ನೇರ್ಲಿನ ಬಲ್ಲುದ ಎಲ್ಲಿಯ ಭಾಗದಲ್ಲಿ ಗಿಡಪ್ಪನಾಗಲು ಆಯ್ತ ಬೆರೀತ ಸಾಲು ಬಂಗಾಡಿ ಪರಂಬೇಲು ಶ್ರೀ ಲಕ್ಷ್ಮೀನಿವಾಸ ಪದ್ಮನಾಭರಿಗಳ ಓಮಂಜೂರು ತಿರುವೈಲು ಮಜಲು ಮನೆ ಸಂಜೀವ ಮಹಿಳೆಯರ ನೇರ್ಲೇಗು. ಹೊಕ್ಕಾಡಿಗೋಳಿದ ವೀರವಿಕ್ರಮ ಜೋಡು ಕಾರ್ಯಕ್ರಮ ಬಲ್ಲುದೆಲ್ಲಿ ವಿಭಾಗಡು ಪ್ರಥಮ ಬಹುಮಾನ ಪಡೆಯನ ಚೊಕ್ಕಾಡಿ ಕಟ್ಪಾಡಿ ದಾಖಲು ಸಂಕುಪುಂಜ ಕರೆಟ್ಟುಲ್ಲಿರು ಐಕಳಭಾವದ ಕಾಂತಬಾರೆ ಬುಧಬಾರೆ ಜೋಡು ಕರೆ ಕಂಬಳ ಕೂಟದ ಬಲ್ಲುದೆಲ್ಲಿ ವಿಭಾಗಡು ಒಂಜನೇ ಬಹುಮಾನ ಪಡೆಯನಕಲ ಮೂಡುಬಿದ್ರೆ ನೀವು ಪಡೆಯುವ ಹಾರ್ದಿಕ ಹರ್ಷವರ್ಧನ್ ಪಡೆಯುವ ನಿರಲಿಲ್ಲ ದೇವಪುಂಜ ಕರೆಟ್ಟು ನೀತ ಕೂಟೋಡು ಸೆಮಿಫೈನಲ್ ನೇರ ಸ್ಪರ್ಧೆಡುಲ್ಲಿರು ರಡ್ಡು ಕೂಟೋಡು ಪ್ರಥಮ ಬಹುಮಾನ ಪಡೆಯನ ಬಲ್ಲುದೆಲ್ಲಿ ವಿಭಾಗದ ಎರಡನೇ ಯಜಮಾನರಕಲು. ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಕಂಬಳ ಕ್ಷೇತ್ರಡು ಸಾಧನೆ ಮಲ್ತಿನಂಚಿನ ಓಟಗಾರರು ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿನಿ ಪಡೆಯೊಂದು ವಿಶ್ವ ದಾಖಲೆ ನಿರ್ಮಾಣ ಮಲ್ತಿನಂಚಿನ ವೇಗದ ಓಟಗಾರ ಬೈಂದೂರು ವಿಶ್ವನಾಥ ದೇವಡಿಗೆರು ಕರಿನ ಕಂಬಳೋಡು ಅತಿ ವೇಗದ ಓಟಗಾರರಾದ ವಿಶ್ವ ದಾಖಲೆ ಮಲ್ತಿನಂಚಿನ ಬೈಂದೂರು ವಿಶ್ವನಾಥ ದೇವಾಡಿಗಿರಿ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟಿ ನೆರಳಿನ ಗಿಡಪೇರು. ಅಣ್ಣ ಎಕ್ಕಡ ಒಂಚೂರು ತಡ ಆತಂಡು ಒಂದೊಂಚೂರು ಜಲ್ದಿ ಮಲ್ಪೊಡು ನಮ್ಮ ನಮ್ಮ ದಾದನ ಒಂಜಿ ನಿರೀಕ್ಷೆ ಒಂದು ಈತ ಪೊರ್ತುರ್ದು ಈತ ಪೊರ್ತು ಕಂಬಳ ಮುಗಿಪ್ಪು ಗಾಯಿನ ಲೆಕ್ಕಾಚಾರ ಹೊಡಿತಾ ಒಂತ ಲೆಕ್ಕಾಚಾರ ವ್ಯತ್ಯಾಸ ಆತಂಡು ಅವೇನು ಭಾರಿ ಲೆಕ್ಕಾಚಾರ ವ್ಯತ್ಯಾಸ ಅವರ ಬಿಡ್ರಿ ಬಲ್ಲಿ ಒಂಜಿ ಏಳು ಎಡಮ ಗಂಟೆದಲ್ಲ ಕಂಬಳ ಮುಗಿಪ್ಪು ಲೆಕ್ಕ ಆತಾ ದಾದಾ ಒಂಜಿ ವ್ಯವಸ್ಥೆ ಆವಡು ಒಂಚೂರು ನಿಗುಲು ಮಾತೆಲ್ಲ ಸಹಕಾರ ಕೊರಡು ಇರ್ಲೇನು ಬುಡುಪುನಗುಲು ಇರ್ಲೇನು ಗಿಡಪುನಗುಲು ಇರ್ಲೇನು ಯಜಮಾನರಗುಲು ಮಾದ ಬುಡುಪುನಗುಲು ಮಾತ ಒಂಚೂರು ಸಹಕಾರ ಕೊರಿಯರ್ದಂಡ ಒಂಜಿ ಪೊರ್ತುಗು ಸರಿಯಾದ ಕಂಬಳ ಮುಗಿಪ್ಪರಾಮನು ದಯದೀದ ನಿಕಲ್ಡ ವಿನಂತಿ ಮಲ್ತೊಂದುಲ್ಲ ಒಂತ ಸಹಕಾರ ಕೊರಡು ಸಹಕಾರ ಆತಾ. ಬಿರಿತ ಸಾಲದಾಗಲು ಬತ್ತೇರಿಗೆನಾ? ಬತ್ತೇರಿ ಬತ್ತೇರಿ ಒಂಜಿ ಪಾಲ್ದಕ್ಲ ಬೈದೇರು. ಹಾ ಹಾ ಅರಟ ಪಾಲ್ದಕ್ಲ ಬತ್ತೇರಿ. ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರಗಳು ಕರೆಟಿತ್ತೇರು ಐತ ಬಿರಿತ ಸಾಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಒಂಜಿ ನಂಬರ್ದೆಲ್ಲು ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟಿನ ಎರಡನೇ ನಂಬರ್ದೆಲ್ಲು ದಯದಿದ್ದು ಬರೋಣ. ಬಲ್ಲುದ ಕರೆಟಿತ್ನ ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲ ಒಂಜಿ ಸಾಲ್ ಐತ ಬೆರಿಕ್ ನಾವೇರ್ದ ಎಲ್ಯ ನೀರ್ ಮಾರ್ಗಲ ಕೆಳಗಿನ ಕೊಟ್ಟೆಗಾರು ರಡ್ಡು ಬಲ್ದಾಗ ಮುಟ್ರೆ ಬರಡು ಮತ್ತೆ ಸಾಕರ್ ಕೊರ್ಲೆ. ಬಲೆ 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 ಪಿರಮಲ್ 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 ಪಿರಮಲ್. ಮೂಡುಬಿದ್ರೆ ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ ದೇವಪುಂಜ ಕರೆಟುಲ್ಲ ಸಂಕಪುಂಜ ಕರೆಕ್ಟ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಬಲದಲ್ಲಿ ಇರಲ್ಲ. ಸಂಗು ಪಂಜ ಕರೆಕ್ಟ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಗಿಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಡಿಗೆರು. ದೇವಪುಂಜ ಕರೆಕ್ಟ್ ಮೂಡುಬಿದ್ರೆ ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ ಗಿಡ ಬೇರೆ ಮಿಜಾರ ಹರ್ಷತ್ಪುರ ಶ್ರೀನಿವಾಸ್ ಗೌಡ್ರು. ರೆಡ್ ಬಂದಾಗಲ ಮುಟ್ರಿಗೆ ಬರೋಣ. ಅಣ್ಣ ಬಲ್ಲದ ಮಲ್ಲಾಗಲ ಮಿಜಾರ್ ಪ್ರಸಾದ್ ನಿಲಯ ಕುಳೂರು ಪೊಯ್ಯಲ್ದಾಗಲು ತಯಾರಿಪೋಡು. ಮೂಡುಬಿದಿರಣ್ಣಿ ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರಲ್ಲೂ ದೇವ ಪೂಜೆ ಕರೆಕ್ಟ್. ಚೊಕ್ಕಾಡಿ ಕಡಪೆ ದೈವ ಸಂತೋಷ್ ಶೆಟ್ಟನರ್ಲು ಶಂಕು ಪೂಜೆ ಕರೆಕ್ಟ್. ಬಲ್ಲುದಯಲ್ಲಿ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಶಂಕು ಪೂಂಜ ಕರೆತ್ತ ಶಂಕು ಪೂಂಜ ಕರೆತ್ತ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನೇರ್ಲು 13-23 13-71 ದೇವಪುಂಜಕರೆ ಭಾಗವಹಿಸಾಯಿನ ಪದ್ಮೂಜಿ ಜೊತೆ ಬಲ್ಲುದಯಲ್ಲಿ ವಿಭಾಗದ ಎರ್ಲೆಡ್ ಸೆಮಿಫೈನಲ್ the ಒಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ದರೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನೇರ್ಲು ಫೈನಲ್ ಪ್ರವೇಶ ಮಲ್ತನ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನೇರ್ಲಿನ ಗಿಡೈನಾಯರು ಬೈಂದೂರು ವಿಶ್ವನಾಥ ದೇವಾಡಿಗಿರು. ಭಾರಿ ಜನ ನಿದ್ದಿರಡುಲ್ಲರದ ನನ್ನ ಇತ್ತಿನಾಗುಲಾಂಡಲ ಒಂತೆ ಚಪ್ಪಾಳೆ ತಟ್ಟೋಡು ದೇಪಂಡ ಆಗಲೇ ಕೊಂಚ ಪ್ರೋತ್ಸಾಹ ಕೊರ್ಪುನು ನಮ್ಮನೊಂಜಿ ಆರೋಗ್ಯ ವೃದ್ಧಿ ಮಲ್ಪುನು ಚಪ್ಪಾಳೆ ತಟ್ಟಂಡ ಆರೋಗ್ಯಗೆ ಎಡ್ಡೆ ಅಂದ್ ಪನ್ಪೆ ತೆರಿದ್ನಕ್ಲು ಎರ್ಲು ಫೈನಲ್ ಪ್ರವೇಶ ಮಲ್ಪುನಾಗ ಗಿಡತ್ನಾಗ್ಲಿಲ್ಲ ಎರ್ಲಿನ ಯಜಮಾನರಾಗ್ಲಿಗೆ ಒಂಜಿ ಪ್ರೋತ್ಸಾಹ ಕೊರ್ಪುನು ನಮ್ಮನ ಕರ್ತವ್ಯ. ಸುರತ್ಕಲ್ ಸತೀಶ್ ಬರೋಡು ಈ ತಾರೀಕು. ಸುರತ್ಕಲ್ ಸತೀಶ್ ಬಂಗಾಡಿ ಪರಂಬೇಲು ಶ್ರೀ ಲಕ್ಷ್ಮೀನಿವಾಸ ಪದ್ಮನಾಭರನೇರ್ಲು ದೇವಪೂಜೆ ಕರೆಟುಲ್ಲ. ವಾಮಂಜೂರು ತಿರುವೇಲು ಮಜಲ್ ಮನೆ ಸಂಜೀವ ಮೈಲೇರು ಶಂಕು ಪೂಜೆ ಕರೆಟುಲ್ಲ. ಶಂಕು ಪೂಜೆ ಕರೆಕ್ಟ್ ವಾಮಂಜೂರು ತಿರುವೇಲು ಮಜಲ್ ಮನೆ ಸಂಜೀವ ಮೈಲೇರು ಗಿಡ ಬೇರೆ ಪಣಪಿಲು ಪ್ರವೀಣ್ ಕೋಟಿ ಅಂಡ್ರು. ದೇವಪೂಜೆ ಕರೆಕ್ಟ್ ಬಂಗಾಡಿ ಪರಂಬೇಲು ಶ್ರೀ ಲಕ್ಷ್ಮೀನಿವಾಸ ಪದ್ಮನಾಭರನೇರ್ಲು ಗಿಡ ಬೇರೆ ಕೋರಿಂಜ ಹೊಸಮನೆ ಅರುಣ್ ಕುಮಾರ್. ದೇವಪುಂಜ ಕರೆಕ್ಟ್ ಬಂಗಾಡಿ ಪರಂಬೇಲು ಲಕ್ಷ್ಮೀ ನಿವಾಸ ಪದ್ಮನಾಭರ್ನೇರ್ಲು ಶಂಕುಪುಂಜ ಕರೆಕ್ಟ್ ವಾಮಂಜೂರು ತಿರುವೈಲು ಮಜಲು ಮನೆ ಸಂಜೀವ ಮೈಲೇರ್ನ ಬಲ್ಲುದ ಎಲ್ಲಿಯ ವಿಭಾಗದ ನನೊಂಜಿ ಸೆಮಿಫೈನಲ್ದ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೇರು ಬಂಗಾಡಿ ಪಲಂಬೇರುದಗುಲ್ಲ ವಾಮಂಜೂರು ತಿರುವೈಲು ಮಜಲು ಮನೆ ಸಂಜೀವ ಮೈಲೇರ್ನೇರ್ಲು. Korinje Hosamane Arun Kumar Bangadi Parambelu ಲಕ್ಷ್ಮೀನಿವಾಸದ ಇರ್ಲಿಲ್ಲ ಪಣಪಿಲು ಪ್ರವೀಣ್ ಕೋಟ್ಯಾನ್ರು ಓಮಂಜೂರು ತಿರುವೈಲು ಮಜಲು ಮನೆ ಸಂಜೀವ ಮೈಲೇರ್ ಇರ್ಲೇನು ಸತೀಶರ್ಲ ಸಾನೂರು ಶ್ರೀಧರ ಬರಡು. ಐಕ್ಕಳದ ಕಂಬಳ ಪುದರ್ ಬೆತಂಡ್ಲ ರಡ್ನೆ ಬಹುಮಾನ ಪಡಿನಕ್ಲು ಬಲ್ಲುದ ಎಲ್ಲಿ ವಿಭಾಗದ ವಾಮಂಜೂರು ತಿರುವೈಲ್ ದಕ್ಕಲು ಮಜಲು ಮನೆ ಸಂಜೀವ ಮೈಲೆ ನೆರ್ಲು ಪುದಾರ್ ಬೇತ ಇತ್ತು ರಡ್ನೆ ಬಹುಮಾನದ ತೀರ್ಪುನು ಬಲ್ಲುದ ಎಲ್ಲಿ ವಿಭಾಗದ ಪಡಿನಕ್ಲು ಪಣಪಿಲು ಪ್ರವೀಣ್ ಕೋಟ್ಯಾನ್ರು ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರಾದ ನಿರಂತರ ಬೇತೆ ಬೇತೆ ವಿಭಾಗದ ಇರ್ಲೇನ್ ಗಿಡದ ಬಹುಮಾನ ಪಡೆಯಿನ ವೇಗದ ಓಟಗಾರರು ಪ್ರವೀಣ್ ಕೋಟ್ಯಾನ್ ಪಣಪಿಲ್. ಬಂಗಾಡಿ ಪರಂಬೇರು ಲಕ್ಷ್ಮೀನಿವಾಸ ಪದ್ಮನಾಭ ಏರ್ಲೇನ್ ಗಿಡಪ್ಪನಾರ್ ಕೋರಿಂಜಿ ಹೊಸಮನೆ ಅರುಣ್ ಕುಮಾರ್ ಬೇತೆ ಬೇತೆ ವಿಭಾಗದ ಏರ್ಲೇನ್ ಗಿಡತ್ತದೆ ಬಹುಮಾನ ಪಡೆದು ಬತ್ತಿನಂಚಿನ ವೇಗದ ಓಟಗಾರ ಕೋರಿಂಜಿ ಹೊಸಮನೆ ಅರುಣ್ ಕುಮಾರ್ ಉದಯೋನ್ಮುಖ ಓಟಗಾರ. ಬಂಗಾಡಿ ಪರಂಬೇಲುದ ಇರ್ಲು ಬಹುಶಃ ಬಹುತೇಕ ಕೂಟೊಲಡಿ ಈ ಜಿಲ್ಲೆ ನಡಪುರಂಚಿನ ಮಾತ ಕಮ್ಲುಡು ಪಾಲ್ಪಡೆದು ಬೇತೆ ಬೇತೆ ವಿಭಾಗೋಡ್ಲ ಪಾಲ್ಪಡೆಯೊಂದು ಬಹುಮಾನ ಪಡೆದು ಬತ್ತಿನಂಚಿನ ಏರ್ಲೇನ್ ಯಜಮಾನರು. ಇನಿ ಫೈನಲ್ ಸ್ಪರ್ಧೆ ಬಲ್ಲುದ ಎಲ್ಲಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲರೆ ಮಂಜೂರು ತಿರುವೈಲು ಮಜಲು ಮನೆ ಸಂಜೀವ ಮೈಲೇರ್ಲ ಬಂಗಾಡಿ ಪರಂಬೇಲು ಲಕ್ಷ್ಮೀನಿವಾಸ ಪದ್ಮನಾಭನೇರ್ಲು. ಬಲ್ಲುದ ಮಲ್ಲ ವಿಭಾಗದ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ ಒಂಜಿನ ನಂಬದಿರ್ಲು ಅಂಚನೆ ಕೂಳೂರು ಪೊಯ್ಯಲು ಪಿ ಆರ್ ಸೆಟ್ನ ಎರಡನೇ ನಂಬದಿರ್ಲು ಈ ಸಾಲದ ಬೆರಿಕೆ ತಾಯರದಿಪ್ಪುಡು. ಗಿಡಾವನಗಲ್ನ ವ್ಯವಸ್ಥೆಡು ಬದಲಾವಣೆ ಮಲ್ತದ್ದು ಅವಕಾಶವನ್ನು ಮಲ್ತು ಕೊಡ್ತಾರಣ ನಿಗಲ ತಾಯರಾದ ಬರಡು. ಆಯ್ತು ಬೆರಿಕೆ ನಾವೇರ್ದ ಎಲ್ಲಿಯ ವಿಭಾಗದ ನೀರ್ಮಾರ್ಗ ಚೇತನ್ ಕುಮಾರ್ ಎರಡನೇ ನಂಬರ್ದಿರ್ಲು ಕೆಳಗಿನ ಕೋಟೆಕಾರು ಗುತ್ತು ಹರಿಶೆಟ್ಟನ ಒಂಜಿ ನಂಬರ್ದಿರ್ಲು ನೀರ್ಮಾರ್ಗ ಚೇತನ್ ಕುಮಾರನ ಒಂಜಿ ನಂಬರ್ದಿರ್ಲು ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣಾರ್. ಅಣ್ಣ ಬಲ್ಲದ ಮಲ್ಲ ಸಾಲದಾಗ್ಲು ಬರೋಣ ನಿಕ್ಲು ಬಲ್ಲದಲ್ಲೇ ಒಂಜಿ ಸಾಲೆ ಪುಣೆ ಬಂಗಾಡಿ ಪರಂಬೇಲು ಶ್ರೀ ಲಕ್ಷ್ಮೀನಿವಾಸರ ದರ್ಲು ದೇವಪಂಜ ಕರೆಕ್ಟ್ ವಾಮಂಜರು ತಿರುವೇಲು ಮಜಲು ಮನೆ ಸಂಜೀವ ಮಹಿಳೆಯರ ಸಂಪೂಜ ಕರೆಕ್ಟ್. ಬಲ್ಲದ ಮಲ್ಲ ಸಾಲದ ಬೇರೆ ನಾವೆರ್ದ ಎಲ್ಲೆರ ಸಾಲನ ಬಲ್ಲದ ಮಲ್ಲೆಲ್ಲ ಒಂಜಿ ಸಾಲದ ಬೇರಿಕೆ ನಾವೆರ್ದ ಎಲ್ಲೆರ್ಲೆ ರಡ್ಡು ಸಾಲ್ ಅತಾ ಬಲ್ಲದ ಮಲ್ಲ ಒಂಜಿ ಸಾಲ ಕುಡೊಂಜಿ ಸಾಲ ಅಂತ ಐದು ಬಕ್ಕ ಒರಿದಿನ ಬಲ್ಲದ ನಾವೆರ್ದ ಎಲ್ಲಿಯ ಸಾಲ ಸಾಲ ಬಹುತೇಕ ಮಾತಾ ಎರ್ಲೆನ ಇಬ್ಬದಾಗಲು ಸೆಮಿಫೈನಲ್ ಪ್ರವೇಶ ಮಲ್ತನಾಗಲು ತಯಾರಾದ ಬತ್ತೇರ್ನಂಡ ಎಂಚ ಬೋರ್ಡ್ ಅಂಚ ಅಲ್ಪ ಸಾಲ್ ಮಲ್ಪ ರಾಪುಂಡು ಅಂಚ ಅದೇ ಸೆಮಿಫೈನಲ್ ಪ್ರವೇಶ ಮಲ್ತನ ಮಾತಾ ಎರ್ಲೆನ ವಿಭಾಗದ ಎರ್ಲೆನಕಲ್ಲ ತಯಾರಿ ಇಪ್ಪೋಟ್ ನಿಕಲು ಗಿಡಪ್ಪನಕಲ್ನ ವ್ಯವಸ್ಥೆಗೋಸ್ಕರ ಬದಲಾವಣೆ ಒಂದು ಬೊಪ್ಪ ಅಂಚ ಅದು ಇತ್ತಿನಟ ಅಂಜು ವ್ಯವಸ್ಥೆ ಮಲ್ತು ಕೊರ್ತಾ ಅದೇ ಆ ಪ್ರಕಾರ ನಿಗುಲು ಮಾತೆರ್ಲ ಇರ್ಲಿನ ತಯಾರು ಮಲ್ತೊಂದು ಬರೋಡು. ಎಂಕ್ಲೆಗ್ ತಡ ಉಂಡು, ಎಂಕ್ಲೆ ಪುರ್ಸೊತ್ತುಂಡು, ಎರ್ಲ ಕುಲ್ಲುಂಡು ಆವಂದು ಕರೆಕಾಲಿ ದೀಪನ ಪುರ್ತಾಪುಜಿ. ಸೆಮಿಫೈನಲ್ ಪ್ರವೇಶ ಮಲ್ತನ ಮಾತೆರ್ಲ ನಕಲ ತಯಾರಾದಿಪ್ಪೋಡು. ಬಂಗಾಡಿ ಪರಂಪರೆದಕ್ಕಲು ದೇವಪುಂಜ ಕರೆಕ್ಟ್, ವಾಮಂಜು ತಿರುವೆಲ್ದಕ್ಕಲು ಸಂಕುಪುಂಜ ಕರೆಕ್ಟ್. ಅಲ್ಲ ರಡ್ಡು ಪಲ್ದಕ್ಕಲ ಬುಟ್ಟಗೆ ಬರಡು. ಪಿರಲ್ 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 ರಡ್ಡು ಬಂದಾಗಲ್ಲ ಗಟ್ಟಿ ಬಂದ ಬುಟ್ರೆಗೆ ಬರಡು. ಲೆತ್ತ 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 ಅಣ್ಣ ಬಲ್ಲದ ಬಲ್ಲಾಗಲು. ಓಮಂಜೂರು ತಿರುವೈಲು ಮಜಲು ಮನೆ ಸಂಜೀವ ಮೊಯ್ಲೇರ್ನಲ್ಲೂ ಶಂಕುಪುಂಜ ಕರೆಕ್ಟ್, ದೇವಪುಂಜ ಕರೆಕ್ಟ್, ಬಂಗಾಡಿ ಪರಮೇರು ಲಕ್ಷ್ಮೀ ನಿವಾಸ ಪದ್ಮನಾಭೇರ್ನ ಉಡುಪೆರ. ಪಿರಲ್ಪಿ ಪಿರಲ್ಪಿ ಪಿರಮಲ್ಪಿ ದಾದಂಡು ರಡ್ಡು ಪಂದಗಳು ಬಿಟ್ಟರೆ ಬರೋಡಿತ್ತೆ. ರಡ್ಡು ಪಂದಗಳು ಗಟ್ಟಿ ಬಂತಂದು ಬಿಟ್ಟರೆ ಬರಡು. ಬುಡ್ಪರ ಬುಡ್ಪ ಮೂಲ ಮಾತ ಇಂಚ ಗೊತ್ತುಂಡಿ. ಈ ಬಲ್ಲುದ ಎಲ್ಲಿ ಬಗದ ದುಮ್ಮದ ಕತೆ ಪಾತ್ರನು ಸಂಘಪಟ್ಟಣ ಬಾಳೆಪುನಿ ಗೊತ್ತು ಕಿಟ್ಟಣ್ಣ ರಾಯ್ಕಲ್ನ ಎರ್ಲು ನಿತ್ತ ಬಾರಿ ಮಲ್ಲ ಸೈಜ್ ಆಕಾರಡು ಬಾರಿ ಮಲ್ಲ ಆಕಾರದ ಬಲ್ಲುದ ಎಲ್ಲಿ ಇರ್ಲಿತ್ತ ಒಂದು ಸಂದರ್ಭಡು. ಬೊಮ್ಮರ ಬಿಟ್ಟು ಯೋ ಬಾಂಧವ್ಯರ್ನ ಇರ್ಲು ಅಂಚಿನಿ ತೂನಗ ಬಾರಿ ಮಲ್ಲ ಆಕಾರಡು ಬಹುಮಾನಾలు ಪಡೆಯುವಂತ ಇರ್ಲೇನಕಲು ಬಲ್ಲದ ಎಲ್ಲಿ ವಿಭಾಗಡು. Maladi ಕೊಲ್ಪೆದ bell baby ಮಧುರೇರು, ಬಾಳೆಪುಣಿ ಕಿಟ್ಟನ್ನ ಸೆಟ್ರು, ಬೊಮ್ಮರ ಬಿಟ್ಟು ಯೋಬಾಂದವೇರು ಮಾತ ಬಲ್ಲುದಲ್ಲಿ ಪಗಡು ಬಹುಮಾನ ಪಡೆಯಿನ ತುವರ ಒಂಜಿ ಮಲ್ಲ ಆಕಾರ ಇರ್ಲ ನಕಲು. ಬಂಗಾಡಿ ಪರಂಬೇಲು ಲಕ್ಷ್ಮೀ ನಿವಾಸ ಪದ್ಮನಾಭ ದೇವಪುಂಜ ಕರೆಕ್ಟ್, ಓಮಂಜರಿ ತಿರುವೈಲು ಮಜಲು ಮನೆ ಸಂಜೀವ ಮೈಲರೇಲು ಶಂಕುಪುಂಜ ಕರೆಕ್ಟ್. ಬಲ್ಲುದ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಶಂಕುಪುಂಜ ಕರೆತ್ತ, ಶಂಕುಪುಂಜ ಕರೆತ್ತ, ಶಂಕುಪುಂಜ ಕರೆಟ್ ಬತ್ತನ ಓಮಂಜೂರು ತಿರುವೈಲು ಮಜಲು ಮನೆ ಸಂಜೀವ ಮೈಲರ್ನೆರ್ಲು ಭಾಗವಹಿಸಾಯಿನ ಪದ್ಮೂಜಿ ಜೊತೆ ಬಲ್ಲುದ ವಿಭಾಗದ ಸೆಮಿಫೈನಲ್ the ನನಂಜು ವಿಭಾಗಡು final ಪ್ರವೇಶ ಮಲ್ತೇರು ವಾಮಂಜೂರು ತಿರುವೈಲು ಮಜಲು ಮನೆ ಸಂಜೀವ ಮೈಲರ್ನೆರ್ಲು 13-53 14-29 ದೇವಪುಂಜಕರೆ. ಅಲ್ಲ ಬಲದ ಮಲ್ಲಕ್ಲು ಬರಡು ಬಿಜಾರ್ ದಕ್ಕಲ ಕುಳ್ಳೂರು ಫೈನಲ್ ದಕ್ಕಲ ಫೈನಲ್ ಪ್ರವೇಶ ಮಲ್ತರ ವಾಮಂಜೂರು ತಿರುವೈಲು ಮಜಲು ಮನೆ ಸಂಜೀವ ಮೈಲರ್ನ ಇರ್ಲಿನ ಗಿಡತ್ನಾರು ಪಣಪಿಲು ಪ್ರವೀಣ್ ಕೋಟ್ಯಾನ್ರು. ಬಲ್ಲುದ ಎಲ್ಯ ವಿಭಾಗದ ಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರು ವಾಮಂಜೂರು ತಿರುವೈಲು ಮಜಲು ಮನೆ ಸಂಜೀವ ಮೊಯ್ಲನ ಪರವಾದ ಬಲ್ಲುದ ಎಲ್ಯ ವಿಭಾಗದ ಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಬರೋಡನ್ನ. ಮಿಜಾರ್ದಾಕಲ್ಲ ಕೂಳೂರು ಪೊಯ್ಯಲ್ದಾಕಲ್ಲ ಬತ್ತೇರಣ್ಣ ಬತ್ತಿಜಾರತ್ತೆ ಬರೋಡ್ಚ ಬರೋಡು ಅಣ್ಣ. ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜಿನ ನಂಬರ್ ಬರ ಇರ್ಲುಲ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟನ ರಡ್ಡೆ ನಂಬರ್ ಇರ್ಲು ಆಯ್ತಾ. ಬೇರಿಕ್ ನೀರ್ಮಾರ್ಗ ಚೇತನ್ ಕುಮಾರ್ನ ರಡ್ಡೆ ನಂಬರ್ ಇರ್ಲು, ಕೆಳಗಿನ ಕೋಟೆಗಾರ ಗುತ್ತು ಹರೀಶ್ ಶೆಟ್ಟನ ಒಂಜಿನ ನಂಬರ್ದ ನಾವೇರ್ದಲ್ಲಿ ಇರ್ಲು. ನೀರ್ಮಾರ್ಗ ಚೇತನ್ ಕುಮಾರನ ಒಂಜನೇ ನಂಬರ್ದ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಂಡ್ಯರನ. ಆಯ್ತ ಬೇರಿಕೆ ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟನ ಒಂಜಿ ನಂಬರ್ದಿರ್ಲು, ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ ರಡ್ಡೆ ನಂಬರ್ದಿರ್ಲು. ಆಯ್ತ ಬೇರಿಕೆ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿನೇ ನಂಬರ್ದ ಕಜಕಾರ ಕೊಲಂಜಲೋಡಿ ಶ್ರೀನಿಧಿ ವಾರಿಜಾ ಸುಂದರ್ ಕೆ ಪೂಜಾರನೆರ್ಲು ನಾವೇರ್ದೆಯಲ್ಲೇ ಸಾಲು. ಐತ ಬೆರಿಕ್ ಮೂಡುಬಿದ್ರೆ ನೀ ಪಡಿವಾಲ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟಲ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಕುಮಾರ್ಲ. ಈ ರೀತಿದ ವ್ಯವಸ್ಥೆಡ್ ಗಿಡಪ್ಪನಗಲಿಗೆ ಅನುಕೂಲ ಮಲ್ತು ಕೊರ್ಪುನದಷ್ಟು ಮಲ್ತನ್ನ ನಿಖಿಲ್ ಬರೋಡು ಈತಾಂಡಲ್ಲ ಬಲದ ಮಲ್ಲಕ್ಲು ಬತ್ತಿಜಾರತೆ ಬರೋಡು. ವಿಜಯ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲಿ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ ರಡ್ಡೆ ನಂಬರ್ದಲ್ಲಿ ಇಲ್ಲ. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ ನೇರ್ಲೆಗ್ ಶಂಕು ಪುಂಜಕರ ದೇವ್ ಪುಂಜಕರ ಕೂಳೂರು ಪೊಯ್ಯಲು ಪಿ ಆರ್ ಸೆಟ್ನ ರಡ್ಡ ನಂಬರ್ ದಿರ್ಲೆಗ್ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ನಗಲು ಸಾಕಾರ ಕುರುಡು ಬದಲಿ ವ್ಯವಸ್ಥೆನ ಮಾಡಜ್ಜಿ ಏತ ಸಾಧ್ಯ ಉಂಡ ಆತ ಬದಲಿ ವ್ಯವಸ್ಥೆನ ಮಲ್ತ ನಿಗ್ಲೆಗ್ ಸಾಲ್ ಪಾರ್ದು ಲೆತ್ತದ ಓ ಬತ್ತಿಜಾರತೆ ಮಕ್ಕಳು ವಿಜಯ ಪ್ರಸಾದ್ ಕೂಳೂರು ಪೊಯ್ಯಲು ಪಿ ಆರ್ ಸೆಟ್ ನಗಲ ಇದು ಬಿರಿತ ಸಾಲ್ಗ ನೀರ್ಮಾರ್ಗ ಚೇತನ್ ಕುಮಾರ್ನ ರಡ್ಡ ನಂಬರ್ದಿರ್ಲು, ಕೆಳಗಿನ ಕೋಟೆಕರಗುತ್ತು ಹರೀಶ್ ಶೆಟ್ಟನ ಒಂಜಿ ನಂಬರ್ದಿರ್ಲು. ನಾವಿರ್ದೆಲ್ಲೆಲ್ಲ ಬರಡು. ನೀರ್ಮಾರ್ಗ ಎ ಬಿ, ಉಡುಪಿ ಹಿರೇಬೆಟ್ಟು, ಕೆಳಗಿನ ತೋಟ, ಕೆಳಗಿನ ಕೋಟೆಗಾರ ಗುತ್ತು. ಕೊಮ್ಮುಲಕ್ಕೇನು ಜತ? ಹಲೋ ಹಲೋ, ಓ ಓ ದಾಲ ಸುದ್ದಿಜ್ಜ ಬತ್ತಿಜರತೆ ದಾದ ಕತೆ ಒಂದು. ಕೂಳೂರು ಪೈಯರ್ ಪಿ ಆರ್ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲ, ವಿಜಯ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲ ಇಲ್ಲ. ಬೊಲ್ಪವನ್ ಬತ್ತಂಡು ಕಮಲ ಮುಗ್ಗಿಣಂದೇರ್ಲ ಎನ್ನುವೇರ್ದನ್ನ ಕರೆಕಾಲಿದುದು ಇದು ಪೊರ್ತುಗು ಈ ನಮನೆ ಕರೆಕಾಲಿದಂಡ ಎಂಚ ಅಣ್ಣ ಮಿಜಾರ್ ದಕಲ ಕುಳುರು ಪೊಯ್ಯಲ್ ದಕಲ ಒಂಚೂರು ಸಾಕಾರ ಕೊರಡು ಇರ್ಲೇನು ಪತಂಬರಡು ನಿಗಳು ಇವರಿಗೆ ನಾವರ್ದ ಎಲ್ಲಿ ಹಾಕಲು ಬರಡು. ನೀರ್ ಮಾರ್ಗದಾಗಲು ಕೆಳಗಿನ ಕೋಟೆಗಾರದಾಗಲು ನೀರ್ ಮಾರ್ಗ ಎ ಬಿ ಬೆಟ್ಟದಾಗಲು ನಂದು ಅಣ್ಣ ಬಲ್ಲದೇಳು ದಾದ ಮಲ್ಪುವರ್ ನಿಕ್ಲು ಒಂಜಿ ಒಂಜರ ಗಂಟೆ ದುಮ್ಮು ನಿಕ್ಲೆ ಲೆತ್ತ ಪಂತಂಡು ಇಂಚಿನವೇ ಸಾಲು ನಿಕ್ಲೆ ಗಂದು ಈ ಪೊರ್ತುಡು ಇಂಚ ಮಲ್ತರಡೆ ಇಂಚ ಕರೆ ಖಾಲಿ ದೀಪುಣ್ಣ ದಾದ ಒಂಜಿ ಮಲ್ತೊಂದುಲ್ಲ ಗೊತ್ತಾಪಚ್ಚು. ಮಾತ ಎಂಚ ಗೊತ್ತಿನ ಉಮೇಶ್ ಅಣ್ಣ ಎಂಚ ಬಲ್ಲೆ ಓಲೋಲು ಅವಕಾಶ ತಿಕ್ಕೊಂಡು ಅಲ್ಪ ಅಲ್ಪ ಪನ್ಪುರಂಡು ಕಂಬಳ ಅಂಚೆಪ್ಪುಡು ಕಂಬಳ ಇಂಚೆಪ್ಪುಡು ಅತ್ತೆ ಅಂದಂದು ಕ್ರಮ ಬೋರ್ಡು ಶಿಸ್ತು ಬೋರ್ಡು ಬೊಕ್ಕೊಂಜಿ ಬೋರ್ಡು ಅಂದಂದು ಎಂಕಲ್ಡಕೇನು ನಮ್ಮ ಮುಗಿಪುಣ ಮುಕ್ಕಳು ಬತ್ತಿಜೇರಣ ನಮ್ಮ ಎಂಚ ಮುಗಿಪುಣ ಸಭೆ ಸಮಾರಂಭಡು ಮೀಟಿಂಗ್ ಪೂರ ಚರ್ಚೆ ಆಪುಣು ಅತ್ತೆ ಅವನ ಅನುಷ್ಠಾನ ಮಲ್ಪುನಗಳು ಏರು ಪಂಡ ಐಕ್ ಉತ್ತರಜ್ ಏರ್ ನಾಡ್ನ ಇನ್ನಕ್ಕೆ ಉತ್ತರ ಅದೇ ಈ ಪೊರ್ತೊಡು ಇಂಚ ಆನಂದಾಂಡ ಕರೆ ಕಾಲಿ ದೀಪನ ಪೊರ್ತುಂದು ಅತ್ತು ಏರಾಂಡಲ ಇತ್ತೆ ಒಂಜಿ ಶಾಲ ಅದು ಇತ್ತೆ ನೆಗುಲು ಕುಡೊಂಜಿ ಜತೆ ಏರುನ ಕನ್ನಡ ಎಂಕುಲು ಪನ್ಪುಜ ಎಂಕುಲು ಇದು ಮಾತ ವ್ಯವಸ್ಥೆಯಲ್ಲಿ ಮಲ್ಪುಂದಾದ ಬಂಡ ಬದಲಾವಣೆ ಎಂಕುಲು ಅರ್ಥ ಆಪುಂಡು ಅರ್ಥ ಆಪುಂಡು ನಮಕ್ ಇರುಕು ಕರಿ ಕಟ್ಟರಂಡು ಸಮಯ ಬೋಡು ಅವಕಾಶ ಬೋಡು ಇತ್ತ ಗಿಡ ತಂದು ಬತ್ತು ನಗಲು ಪೋಯರು ಅವಿನ ಮಾತ ತೂದು ದುಂಬಿಪಿರ ಮಲ್ತ ಆತ ಮಲ್ತನಾಯ್ಕಲ ಒಂಜಿ ಸ್ಪಂದನೆ ಕೊರ್ಜಿರ್ನಾಂಡ ಬೊಕ್ಕ ಏರುಂದಿನ ಮತ ಮಲ್ಪೊಡುಂದು ಅಣ್ಣ ಬಲ್ಲದೆ ಮಲ್ಲೆರ್ಲು ಬಲೆ ಅಣ್ಣ ವಾಮಂಜೂರು ಮಜಲು ಮರೆತಾಗಲು ಬಲ್ಲುದಲ್ಲಿ ಆ ಫೈನಲ್ the ಕರ ನಿರ್ಣಯ ಮಲ್ಪರ ಬರೋಡ್ ನಿಗಲು ಕಟ್ಪಾಡ್ದಾಗಲು ಬತ್ತೇರು ವಾಮಂಜೂರು ದಾಗಲು ಬರೋಡು. ಮಿಜಾರು ಪ್ರಸಾದ್ ನೀಲ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂದೇ ನಂಬರ್ದರ್ಲಿಗೆ ಸಂಕು ಪುಂಜಕರೆ ದೇವ್ ಪುಂಜಕರೆ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ರೆಡ್ಡಿ ನಂಬರ್ದರ್ಲಿಗೆ ಅಣ್ಣ ಬಲ್ಲದ ಮಲ್ಲೆರ್ಲು ಬರೋಡ್ ನಿಕ್ಲು ಈ ಪುರ್ತುಡು ಇಂಚ ಮಲ್ಪೆರ ಬಳ್ಳಿ ನೆತ್ತ ಬೆರಿಕ ನಾಯರ್ದ ನಾಯರ್ದ ಎಲ್ಲಿರಲ್ಲ ಬರಡು. ಬಲ್ಲದ ಮಲ್ಲೇರ್ಲಿನ ಒಂಜಿ ಸಾಲದ ಬರಿಕ್ ನಾಯರ್ದ ಎಲ್ಲಿಯರ್ಲಿನ ರಡ್ಡು ಸಾಲು ಐತ ಬರಿಕ್ ಬಲ್ಲದ ಮಲ್ಲೇರ್ಲಿನ ಒಂಜಿ ಸಾಲು ಐತ ಬರಿಕ್ ನಾಯರ್ದ ಎಲ್ಲಿಯರ್ಲಿನ ಸಾಲು. ಅನ್ನ ನಾಯರ್ದ ಎಲ್ಲಿಯರ್ಲ ನಕಲು ತಯಾರಿತ್ತಾರಣ್ಣ ನಿಕ್ಲು ಬಲ್ಲೆ ನೆತ್ತ ಬೆರಿತ ಸಾಲು ನಿಕ್ಲಿನ ಸುರುಟು ಬಿಡ್ಪಾಗ. ನೀರ್ಮಾರ್ಗ ಚೇತನ್ ಕುಮಾರ್ ರಡ್ಡ ನಂಬರ್ದಿರಲ್ಲ, ಕೆಳಗಿನ ಕೋಟೆಕಾರ ಗುತ್ತು ಹರೀಶ್ ಶೆಟ್ಟರ್ನ ಒಂಜೆ ನಂಬರ್ದಿರಲ್ಲ, ತಯಾರಿತ್ತಾರಣ್ಣ ಬಲ್ಲೆ ನಿಕ್ಲು ಬಲ್ಲೆ. ಅಣ್ಣ ಸೆಮಿಫೈನಲ್ ಸಾಲದ ಏರೇರು ತಯಾರುಲಾರ ದಯದಿದ್ದು ಬರೋಡು. ಈ ನಮ್ಮೊಂದು ಅರ್ಗಂಟು ನಿಗ್ಲು ಇತ್ತು ಅಲ್ಪ ಮಲ್ಪರ ಬಲ್ಲಿ ಅಣ್ಣ. ಕರೆಕಾಲ ದೀಪನ ಪೊರ್ಲತ್ತು ಕಂಬಳ ನಮಕ್ಲ ಮುಗ್ಯೋಡು ನಿಗ್ಲೆಲ್ಲ ಮುಗ್ಯೋಡು ಮಾತೆರಗಲ ಮುಗ್ಯೋಡು. ಕರೆ ಕಾಲಿದ್ದು ಈತ ಮಾತ ಜನ ಕಾತುಕುಲ್ದಿನ ಸಂದರ್ಭಡು ಈತ ಮಾತ ಸಾಮಾಜಿಕ ಜಾತಾನುಡು ಬೇತೆ ಬೇತೆ ಪ್ರಚಾರ ಮಾಧ್ಯಮಡು ಬೇತೆ ಬೇತೆ ಕೊಡಿ ಕಂಬಳ ತೂವಂದಿಪ್ಪನಗ್ಲಿಪ್ಪೀರು. ನಮ್ಮ ಕಂಬಳ ಇಂಚೆನ ಅಂದು ಎಲ್ಲ ಆಲೋಚನೆ ಮಲ್ಪರ ಬಲ್ಲಿ. ನೀರ್ಮಾರ್ಗದಾಕಲು ಕೆಳಗಿನ ಕೋಟೆಗಾರದಾಗಲ ಬಲೆ, ಉಡುಪಿ ಹಿರೇಬೆಟ್ಟದಾಗಲ ಬಲೆ, ಮಿಜಾರು ಪ್ರಸಾದ್ ನಿಲಯ ಕೂಳೂರು ಪೊಯ್ಯಲ್ದಾಗಲು ಬರೋಡಣ್ಣ. ಸೆಮಿ ತ ಸಾಲಡಿಪ್ಪನ ಮಾತಿರಲ್ಲ ನಿಕಲು ಬರೋಡು ಬರೋಡು. ಕೂಳೂರು ಪೊಯ್ಯಲ್ದಾಗಲು ಬರ್ತಾರಣ್ಣ, ಮಿಜಾರು ಬರೋಡು. ಅಣ್ಣ ಮಿಜಾರ್ ದಾಖಲು ಬರೋಡು ಕೂಳೂರು ದಾಖಲು ಬರ್ತೀರಣ್ಣ. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜಿನೇ ನಂಬದಿರಲು ದಯದಿ ಶಂಕುಪುಂಜ ಕರೆಕ್ ಬರೋಡು. ನನ್ನ ಬೆರಿಕ್ ನೀರು ಮಾರ್ಗದಕ್ಕೆಲ್ಲ ಕೆಳಗಿನ ಕೋಟೆಗಾರ್ ಗುತ್ತದಕ್ಕೆಲ್ಲ ನಾವಿರದೆಲ್ಲ ಸಾಲು. ನೀರ್ ಮಾರ್ಗದಕ್ಕೆಲ್ಲ ಕೆಳಗಿನ ಕೋಟೆಗಾರ್ ಗುತ್ತದಕ್ಕೆಲ್ಲ. ಶಕ್ತಿ ಪ್ರಸಾದ್ ನಗಲು ಬರ್ತೀರಾ? ತೆರಿಗೆ ಬಲ್ಲುದ ಮಲ್ಲ ವಿಭಾಗಡು 12 ಜತೆ ಇರಲು ಕೂಟೋಡು ಪಾಲ್ಪಡೆದಿತ್ತೀರು. ಸೆಮಿಫೈನಲ್ದ ಸ್ಪರ್ಧೆಡೆ ಮಿಜಾರು ಪ್ರಸಾದ್ ನಿಲಯ ಸತ್ಯಪ್ರಸಾದ್ ಸೆಟ್ಟನ ಒಂಜಿನ ನಂಬರ್ ದರ್ಲಿಗೆ ಸಂಕು ಪುಂಜಕರೆ ದೇವ್ ಪುಂಜಕರೆ ಕೂಳೂರು ಪುಯ್ಯಲು ಪಿ ಆರ್ ಸೆಟ್ಟನ ರಾಡ್ನೇ ನಂಬರ್ ದರ್ಲಿಗೆ. ಇದು ಬೆರೀಕ್ ನೀರು ಮಾರ್ಗ ತಕಲ್ಲ ಕೆಳಗಿನ ಕೋಟೆ ಕಾಗುದು ತಕಲ ಬರಡಣ ನಾವೇರ್ದೆಲ್ಲೇ ಸಾಲ್ದಿರ್ಲು ಬರಡು. ಬಲ್ಲುದ ಮಲ್ಲೆರ್ಲೆನ ಸ್ಪರ್ಧೆ ತೂವರೆ ಬಾರ್ಯಾತ ಜನ ಸೇರ್ನ ಆಕರ್ಷಣೀಯ ವೇಗದ ಸ್ಪರ್ಧೆ ಎನ್ಪನ ಪುಗರ್ತೆ ಪಡೆಯಿನ ಬಲ್ಲುದ ಮಲ್ಲ ವಿಭಾಗ. ನೀ ಕರೆಕ್ಟ್ ಜಲ್ದಿ ಬಲ್ಪೊಂಡಿಕ್ಲು ಬರಡು. ಓ ನಿಜಾರ್ದಕಲು ಕರೆಕ್ ಎರ್ಲು ಜಪ್ಪುನ ಪೊರ್ಲು ಫೈನಲ್ ಜಪ್ಪುನ ಪೊರ್ಲು ದುಂಬುದ ಕಾಲೋಡು ಬಾರ್ಯಾತ ಜನ ಬಲ್ಲುದ ಬಲ್ಲ ವಿಭಾಗದಲ್ಲಿ ಯಜಮಾನ್ರಗಳು ಏರು ಕಟ್ಟದ ಸಾಧನೆ ಮಲ್ತನಕಲೆಲ್ಲರು ಮೂಲ್ಕಿ ಪೈಯೊಟ್ಟು ಸಾಲಿಯಾಂಡ್ರು ಕಾಡಬೆಟ್ಟು ನಾರಾಯಣ ರೈಕುಲು ಪಾಕಬೆಟ್ಟು ಲಕ್ಕಣ್ಣ ಶೆಟ್ರು ಬುಳಂತೂರು ಗುತ್ತು ಗಂಗಾಧರ್ ರೈಕಲು ಆ ಸಮಕಾಲೀನರ ನಕಲು ಕೊಳಚೂರು ಕೊಂಡೊಡ್ದಾಗಲ ಕಾರ್ಕಳದಾಗಲ ಆ ಸಂದರ್ಭದಲ್ಲಿ ಏರು ಕಟ್ಟದನಕಲು ಮುಣ್ಕೂರು ಜಯರಾಮ್ ಶೆಟ್ರು ಮುಣ್ಕೂರು ರಾಜ್ ಶೆಟ್ರು ಸಂಗಪನ್ನಡ ಪೂರ ಕತೆಕುಲು ಎಂಗ್ಲೇಡ್ ಜಾಸ್ತಿ ಗೊತ್ತಿಪ್ಪು. ಒಂಜಿ ಕ್ರಮವತ್ತಾದ ಇರ್ಲೇನು ಕಟ್ಟದು ಕ್ರಮವತ್ತಾದ ಕರೆಕ್ ಬತ್ತದು ಕ್ರಮವತ್ತಾದ ಬಹುಮಾನ ಪಡೆದು ಅತ್ಯಂತ ಶಿಸ್ತುಡು ಕಂಬಳ ಕುಟ್ಟುಡು ಪಾಲ್ಪಡೆ ಒಂದು ಬಹುಮಾನ ಪಡೆಯನ ಇರ್ಲೇನ ಯಜಮಾನ್ರಾಕಲು ತುಂಬುದಕ್ಕಲು ಇತ್ತೇರು. ಇಂಗ್ಲೆಂಡ್ ಜಾಸ್ತಿ ಕತೆಕುಲು ಮಾತ ಸಂಗಪಣ್ಣ ಗೊತ್ತುನು. ವಿಜಯ ಪ್ರಸಾದ್ ದಿನದಕ್ಕಲು ಬರೋಡನ ಕರೆಕ್ ಬಾರಿ ಪೊರ್ತಾಂಡು. ಬಲದ ಮಲ್ಲರ ಒಂಜಿ ಸಾಲ ಬೆರಿಕ್ ನಾಗರದೆಲ್ಲರ 2 ಸಾಲ ತಯಾರಿ ಪಡೋಣ ಕೇಳಿದಲ್ಪ. ಸಾಲದಿರ್ಲು ಬಲಿ ಒಂಜಿ ಪಾಲ್ ತಕ್ಕಲು ಪತ್ತೇರು ನಿಕಲ್ ಬರೋಡು ನೆತ್ತ ಬೆರಿಕ ನಾಯರ್ದ ಎಲ್ಲಿ ಇರ್ಲೇನು ಸಾಲು ನಾಯರ್ದ ಎಲ್ಲಿ ಇರಲ್ಲ ಬರೋಡು. ಬತ್ತೀರಾ? ಹಲೋ ಬತ್ತೀರಿ ಬತ್ತೀರಿ ಬರೋದಿಲ್ಲ. ಬಲ್ಲುದ ಮಲ್ಲ ವಿಭಾಗಡು ಕೂಳೂರು ಪೊಯ್ಯಲ್ ದಾಕಲು ಸಂಕು ದೇವಪುಂಜ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ಟನಾಯರ್ಲು ಸಂಕುಪುಂಜ ಕರೆಕ್ಟ್ ಬರೋಡು. ಬೆಳುವಾಯಿ ಸದಾನಂದ ಸೆಟ್ ನೇರ್ಲು ಇತ್ತ ಬಾರಿಯಾತ್ ವರ್ಷ ಬಹುಮಾನ ಪಡಿನ ಬಲ್ಲದ ಮಲ್ಲ ವಿಭಾಗದಿರಲು ಜಿಲ್ಲಾ ಕಂಬಳ ಸಭೆ ಅಧ್ಯಕ್ಷರಾಗಿದ್ದ ಬೆಳುವಾಯಿ ಸದಾನಂದ ಶೆಟ್ಟರು. ಮಿಜಾರು ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಇರ್ಲು ಅಣ್ಣ ಬರೋಡು ನಿಕ್ಲು ಬರ್ಬಿಜರ ಬತ್ತೇರು ಬತ್ತೇರು ಒಂತೆ ಜನ ಬತ್ತೇರು ಜನಲ ಎರ್ಲುಲ ಒಟ್ಟು ಬರೋಡು ಕುಳ್ಳುರ್ದಾಗಲು ಬತ್ತ ಸುಮಾರು ಪೊರ್ತಾಜಾ ಅಂದು ಮಕ್ಕಳ ಬುಡ್ತಾತ ಜನ ಉಳ್ಳೇರು ಮಿಜಾರ್ ದಕ್ಕಳದಲ್ಲ ಸುಮಾರು ಜನ ಉಳ್ಳೇರು ಅತೆ ಈತ ಪೊರ್ತುಗು ಇರ್ಲೇನು ತಯಾರು ಮಲ್ತು ಕನವಳು ಇತ್ತುಂಡು ಕನವಡು ಈ ಪಿರಾಕಡ್ ಗಿಡ ಈತಿ ಅಂತ ಪುದಾರಂದಾಯ ಪಂಡ ಪಂಡ ಕರೆಕ್ ಬಲ್ಪನಲ್ಪ ಏರ್ಲ ತಡಮಲ್ಪನಗಳ ಅತ್ತಿನ್ಪುನ ಒಂಜಿ ಮಾಹಿತಿ ಎಂಕ್ಲೆ ಉಂಡು. ಸ್ಪರ್ಧೆಗೆ ಭಾಗವಹಿಸೋಣ ಬಹುಮಾನ ಪಡೆಯುವ ಬಹುಮಾನ ಪಡೆಯನತೆ ಮುಖ್ಯ ಸ್ಪರ್ಧೆ ಭಾಗವಹಿಸೋಣ ಎಂಚ ಅಂದು ಬತ್ತಿರತಾ ಬತ್ತೇರು ಬತ್ತೇರು. ಹಾಂ ನನ್ನ ತಡಮಲ್ಪ ರಜ್ಜಿ. ಬಾರ್ಯಾತ್ ಸಾಧನೆ ಮಲ್ತನ ಇರ್ಲಿನ ಯಜಮಾನರಾಗಲಿ ಪುರಸ್ಕಾರ ತಿಕ್ಕೊಂಡು, ಗಿಡಪ್ಪನಗಲಿಗೆ ಪುರಸ್ಕಾರ ತಿಕ್ಕೊಂಡು, ಕ್ರೀಡಾರತ್ನ ಪ್ರಶಸ್ತಿಲು ತಿಕ್ಕುವ ಒಂದು ಪೂರ ಆವಡ್ದಂಡ ನಮ್ಮ ಕಂಬಳ ಕ್ಷೇತ್ರ ನಮ್ಮ ಇಂಚ ಕೆಲಸ ಮಲ್ದ ಕಂಬಳ ಕ್ಷೇತ್ರ ನಮ್ಮ ಇಂಚಿನ ಸಾಧನೆ ಮಲ್ದ ಇಂಪಿನ ಪರಿಗಣನೆ ಮಲ್ತು ಮಲ್ಪೀರು ಆಯ್ತ. ಒಟ್ಟಿಗೂ ಸಾಧನೆ ಮಲ್ತನ ಇರ್ಲಿಗೆ ಸನ್ಮಾನ ಮಲ್ಪುನ ಸಂಪ್ರದಾಯ ಆಯ್ತ ಬಾರಿ ಕೋಡಿಡ ಒಂದುಂಡು. ಬಹುಶಃ ಪ್ರಥಮ ಬಾರಿಗೆ ಮುಲ್ಕಿ ಪೈಯುಟ್ಟದ ನಾಗರಾಜಗ್ ಕಟಪಾಡಿದ ಕೂಟೋಡು ಒಂಜಿ ಸಾಧನೆ ಮಲ್ತನ ಎರುಕು ಪ್ರಥಮ ಬಾರಿ ಕಟಪಾಡಿದ ಕೂಟೋಡು ಸನ್ಮಾನ ಮಲ್ತದ ಗೌರವ ಅರ್ಪಣೆ ಮಲ್ತನ. ಎರಡನೇ ಸರ್ತಿ ಮುಲ್ಕಿ ಕಮ್ಲಾಡು ನಾಗರಾಜಗ್ ಸನ್ಮಾನ ಮಲ್ತನ ಪರಂಪರೆ ಮುಂದುವರೆದು ಬರ್ತದೆ. ಬುಳಂತೂರದ ಕಾಟಿಗೆ ಪುತ್ತೂರದ ಕಮ್ಲೋಡು ಸನ್ಮಾನ ಮಲ್ದಿರಿ. ಐಡ್ ಬೊಕ್ಕೈತೆ ಕೊಂಡೊಟ್ಟದ ಚೆನ್ನಾಗಿ ಅಲ್ಪ ಅಲ್ಪ ಸನ್ಮಾನ ಮಲ್ಪುನ ಸಂಪ್ರದಾಯ ಬರ್ತದೆ. ಬಹುಶಃ ಸಾಧನೆ ಮಲ್ತನ ಒಂಜಿ ನಮ್ಮಡಪ್ಪ ಪಾರುನ ಮೂಕ ಪ್ರಾಣಿಗಳ ಅಭಿನಂದನೆ ಸನ್ಮಾನ ಮಲ್ಪುನ ಜನ ಸಂಪ್ರದಾಯ ನಾವು ಕಂಬಳ ಕೊಟ್ಟುಡು. ಇತ್ತ ಬತ್ತಿರತ ಬೆರಿತ ಸಾಲದಗಳು ಬರ್ಪೇರಿಗೆನಾ ನೀರು ಮಾರ್ಗಲ್ಲ ಕೆಳಗಿನ ಕೋಟೆಗಾರು ಗುತ್ತು ಅಣ್ಣ ನಾವೇರ್ದ ಎಲ್ಲಿ ಸಾಲದೇರ್ಲು ಬರಡು ನೀರು ಮಾರ್ಗದಾಕಲು ಬೊಕ್ಕ ಕೆಳಗಿನ ಕೋಟೆಗಾರು ಗುತ್ತುದಾಗಲು ಬರ್ಪುನೈಟ್ ಸಮಯ ವ್ಯರ್ಥ ಅಣ್ಣ ಅಂದ ಕಂಬಳ ಕುಡ ತಡಾಪುಂಡು. ಕರೆಕ್ಟ್ ತಯಾರಾವೊಂದುಳ್ಳೇರು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜೆ ನಂಬರ್ ದೇರ್ಲು ಸಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ರಡ್ಡೆ ನಂಬರ್ ದೇರ್ಲು ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ the ಸಾಲ್ ದೇರ್ಲು ಫೈನಲ್ ಪ್ರವೇಶ ಮಲ್ಪಿನ ಸ್ಪರ್ಧೆ ಡುಳ್ಳೇರು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜೆ ನಂಬರ್ ದೇರ್ಲ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ರಡ್ಡೆ ನಂಬರ್ ದೇರ್ಲ ಸಂಕುಪುಂಜ ಕರೆಕ್ಟ್ ತಯಾರಾವೊಂದಿಪ್ಪುನ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜೆ ನಂಬರ್ the ಎರ್ಲೆನ್ ಗಿಡವೇರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ದೇವಪುಂಜ ಕರೆಕ್ಟ್ ತಯಾರಾವೊಂದಿಪ್ಪುನ ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ರಡ್ಡೆ ನಂಬರ್ ಎರ್ಲೆನ್ ಗಿಡವೇರು ಬೈಂದೂರು ವಿಶ್ವನಾಥ ದೇವಾಡಿಗೇರು ನೆತ ಬೆರಿಕ್ ನಾಯರ್ದ ಎಲ್ಲೇರಿನ ಸಾಲು ಅಣ್ಣ ನಾಯರ್ದ ಎಲ್ಲೇರ್ಲು ನೆತ ಬೆರಿಕ್ ತಯಾರಾವೊಂದು ನಿಕ್ಲು ನೀರ್ಮಾರ್ಗ ಚೇತನ್ ಕುಮಾರ್ ರಡ್ಡೆ ನಂಬರ್ ದರ್ಲ ಕೆಳಗಿನ ಕೋಟೆಕಾರ ಗುತ್ತು ಹರೀಶ್ ಶೆಟ್ಟರ್ನ ಒಂಜೆ ನಂಬರ್ ದರ್ಲ ನೀರ್ಮಾರ್ಗ ಚೇತನ್ ಕುಮಾರ್ ಒಂಜೆ ನಂಬರ್ ದರ್ಲ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾನರ್ಲ ಐತೆ ಬೆರಿಕ್ ಬಲ್ಲದ ಮಲ್ಲೇರ್ಲು ತಯಾರಾವಡು ಕೂಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಒಂಜೆ ನಂಬರ್ ದರ್ಲ ಮಿಜಾರು ಪ್ರಸಾದ್ ನೇಲೆ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ್ಡೆ ನಂಬರ್ ದರ್ಲ ತಯಾರಾವಡು ಐತೆ ಬೆರಿಕ್ ಸಿದ್ದಕಟ್ಟೆಪಡ ಹೊಸಮನೆ ಸರೋಜಿನಿ ಸಂಜಯ್ ಶೆಟ್ಟರ್ನ ಒಂಜೆ ನಂಬರ್ ದರ್ಲ ಕಜಕಾರ ಕೊಲೆಂಜಲೋಡಿ ಶ್ರೀನಿಧಿ ವಾರಿಜ ಸುಂದರ್ ಕೆ ಪೂಜಾರ್ಲ ಮೂಡುಬಿದಿರೆ ನ್ಯೂ ಪಡಿವಾಲ್ಸ್ ಮಿಥುನ್ ಬಿ ಶೆಟ್ಟರ್ಲ ಕಾಂತ ಅವರ ಬಾಂಧವಟ್ಟು ನಿಖಿಲ್ ಮೋಕ್ಷ ಕುಮಾರ್ಲ ಐತೆ ಬೆರಿಕ್ ನಾಯರ್ದ ಮಲ್ಲ ಇರ್ಲು. ಪದ್ರಾಡು ಜತೆಯರ್ಲು ಬಲ್ಲುದ ಮಲ್ಲ ವಿಭಾಗಡು ಭಾಗವಹಿಸ್ತೀರಿ. 4 ಜತೆಯರ್ಲು ಸೆಮಿಫೈನಲ್ದ ಸ್ಪರ್ಧೆಡುಲ್ಲೇರು. ಸೆಮಿಫೈನಲ್ದ ಸುರುತ ಒಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೇರು. ದೇವಪೂಂಜ ಕರೆಟ್ ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟನ್ನ ರಡ್ಡೆ ನಂಬರ್ದಿರ್ಲು. ಶಂಕುಪುಂಜ ಕರೆಟ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜಿನ ನಂಬರ್ದಿರ್ಲು. ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರು ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದಿತ್ತೊಂದು ಎರ್ಲಿನ ಯಜಮಾನರ ಇತ್ತೊಂದು ಬಾರ್ಯಾತ್ ವರ್ಷ ಎರ್ಲಿನ ಕಟ್ಟದ ಬಹುಮಾನ ಪಡೆಯಿನಾರು. ಕರಿನ ಹೊಕ್ಕಾಡಿಗೋಳಿದ ವೀರವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟೋಡು ಬಲದ ಮಲ್ಲ ವಿಭಾಗದ ರಡ್ಡನೇ ತೀರ್ಪಡೆನ ಕುಳುರು ಪೊಯ್ಯಲು ಪಿ ಆರ್ ಶೆಟ್ಟಿನ ರಡ್ಡ ನಂಬರ್ ದಿರ್ಲು ದೇವಪುಂಜ ಕರೆಟುಲ್ಲ ಬೈಂದೂರು ವಿಶ್ವನಾಥ ದೇವಾಡಿಗ ಕಾಂತಾಬರ ಬುಧಬರ ಜೋಡುಕರ ಕಮಲ ಕುಟ್ಟೋಡು ವೇಗದ ಓಟಗು ವಿಶ್ವ ದಾಖಲೆ ಮಲ್ತಿನ ಬೈಂದೂರು ವಿಶ್ವನಾಥ ದೇವಾಡಿಗಿರಿ ಕುಳುರು ಪೊಯ್ಯಲ್ದ ಏರ್ಲೇನ ಗಿಡ ತಂದುಳ್ಳಿರು. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು ಶಂಕು ಪುಂಜ ಕರೆಟ್ಟು ಒಂಜಿನ ನಂಬರ್ ದಿರ್ಲು. ಮಾಳ ಆನಂದ ನಿಲಯದ ಏರ್ಲೆನ ಒಟ್ಟುಗು ಸಹಭಾಗಿತ್ತೋಡು ಕರಿನ ಕೂಟೋಡು ಒಂಜನೆ ಬೊಕ್ಕ ರಡ್ನೆ ಬಹುಮಾನನು ಐಕಳ ಭಾವದ ಕಾಂತವರ ಬುಧವರ ಜೋಡುಕರೆ ಕಂಬಳ ಕುಟ್ಟೋಡು ಬಲ್ಲದ ಮಲ್ಲ ವಿಭಾಗದ ಒಂಜನೆ ಬೊಕ್ಕ ರಡ್ನೆ ಬಹುಮಾನದ ತೀರ್ಪಡೆನಕಲು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಏರ್ಲು ನಿತ್ತ ಕೂಟೋಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೇರು. ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ ಕಂಬಳ ಕ್ಷೇತ್ರದ ಮಲ್ಲ ಪುದರ್ ಚಿನ್ನದ ಹುಡುಗ ಅನ್ಪುನ ಪುಗರ್ತೇನ ಪಡೆನ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಕರ್ನಾಟಕ ಕ್ರೀಡಾರತ್ನ ಪುರಸ್ಕೃತರು ಆದಿಪ್ಪನ ಮಿಜಾರು ಶ್ರೀನಿವಾಸ ಗೌಡ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಏರ್ಲೇನ ಗಿಡಪ್ಪನಾರ್. ಬರ್ನಾಗಂತ ತಡ ಆತಂದು ಉಮೇಶ್ ಅಣ್ಣ ಉಡುಪು ನೈಟ್ ಅಂತ ಜಲ್ದಿ ಅವಡು ಏರ್ಲಿಲ್ಲ ಫ್ಲಾಗ್ಗೆ. ಇದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರು. ಇದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಬಾರಿ 10 ವರ್ಷ ಮಾತ ವಿಭಾಗದಿರಲಿಲ್ಲ ಅಡ್ಡಪಲ ಕನಪಲ ಬಿಡ್ದು ಬಾಕಿದ ಮಾತ ವಿಭಾಗದಿರಲಿಲ್ಲ ಗಿಡತ್ತದ ಬಹುಮಾನ ಪಡೆಯಿನವ್ರಿ ಹಿರಿಯ ಓಟಗಾರ ಇದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಫ್ಲಾಗ್ಡುಲ್ಲೇರು. ಈದಿರ್ಲೊಂಜಿ ಕಂಬಳ ಇತ್ತನು ಕಾರಣಾಂತರುಡು ಕೆಲವು ಸುಡ್ಬೊಕ್ಕ ಆ ಒಂದುಜ್ಜಿ ಅಶೋಕ್ ಕುಮಾರ್ ಜೈನ್ ಅಜಿತ್ ಕುಮಾರ್ ಜೈನ್ ಮೆಗ್ಗೆಪಲ ಇರುವೇರ್ಲ ಓಟಗಾರನಗಲು. ಮೂಡೂರು ಪಡೂರ್ದ ಕಂಬಳೋಡು ಫೈನಲ್ದ ಹಂತೋಡು ಒಂಜಿ ಕರೆಟ್ಟಿ ಮೆಗ್ಗೆ ಒಂಜಿ ಕರೆಟ್ಟಿ ಫಲೈ ಗಿಡತ್ತದ ಬಹುಮಾನಲ ಪಡೆತನ ಎಂಕ್ಲಿಂದ ನೆನಪುಂಡು. ರಟ್ಟು ಸರಿ ಸಮ ಸಮ ಬರ್ತದೆ ಅಂದಂದು ಕಾರ್ಕಳ ಬೊಕ್ಕ ಬೋಳಂತೂರ ಆತ ಅಂದ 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 ಒಂಜಿ ಅಪರೂಪದ ಕ್ಷಣ. ಇತ್ತೆ ಅಮ್ಮೇರ್ಲ ಮಗೆನಾಗುಲ ಗಿಡ ತೊಂದುಲ್ಲೇರು ಕರೆಕ್ಟ್ ಕೆಲವು ನಮ್ಮನ ಈ ಕುಟ್ಟುಡ ಅಂದ ಅಂದು ಮೆಗ್ಗೆ ಫಲ ಏನಾಗುಲ್ ತಿಕ್ಕುನ ಅಪರೂಪ ಅಂಡ ಮೆಗ್ಗೆಲ ಫಲ ಎಲ್ಲ ನೇರ ಸ್ಪರ್ಧೆ ಹಿಡಿತು ನಂಚಿನ ಸಂದರ್ಭವು. ಬಲೆ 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 ನಾವಿರ್ದ ಎಲ್ಲಿ ಹಾಕಲು ಬತ್ತಾರ ಐಶು ಉಮೇಶ್ ಅಣ್ಣ ಬತ್ತಿಜರು ಅಣ್ಣ ಬರೋಡು ಆಯ್ದೆ ಎಲ್ಲಿ ಅಣ್ಣಕ್ಲು ಈ ಪೊರ್ತುಡು ಇಂಚ ಮಲ್ಪೆರಬಳ್ಳಿ ಸೆಮಿಫೈನಲ್ ಪ್ರವೇಶ ಆಪಣ ಸ್ಪರ್ಧೆ ನಾಯರ್ದ ಎಲ್ಲಿ ಬರೋಡು ನಿಕ್ಲು ಬಾಕಿದ ಮಾತ ಫೈನಲ್ದ ಸ್ಪರ್ಧೆಗೆ ತಯಾರಾವೊಂದುಲ್ಲೇರು ಅಂದು ನಾವಿರ್ದ ಎಲ್ಲಿರು ಎಡ್ ಮಾಡುಲ್ಲ ಅಂತ ಜಲ್ದಿ ಬರೋಡು ಬರೋಡು ಹಂತಡುಲ್ಲೇರು ಆವಾವ್ ಬಾರಿ ಎಡ್ಡೆ. ತುಕ ರಡ್ಡು ಪಾಲ್ದಕ್ಲು ಒಟ್ಟು ಬಲಿ ಬಲಿನ ಒಟ್ಟು ಬಲಿ ಸಂಕು ಪುಂಜ ಕರಿಟ್ಟು ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜೆ ನಂಬರ್ ದರ್ಲು ದೇವ್ ಪುಂಜ ಕರಿಟ್ಟು ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ನ ರಡ್ಡೆ ನಂಬರ್ ದರ್ಲು ಅಣ್ಣ ನಾ ಹಿಡಿದು ಎಲ್ಲಿರ್ಲು ಸಾಲದ ಪೊರತು ಲೆಪ್ಪುನಗ ಮಾತಿರ್ಲ ಬತ್ತು ತಯಾರಿಪ್ಪೋಡು ನೀರ್ಮಾರ್ಗ ನೀರ್ಮಾರ್ಗ ಎ ಬೊಕ್ಕ ನೀರ್ಮಾರ್ಗ ಬಿ ಕೆಳಗಿನ ಕೋಟೆಗಾರ ಗುತ್ತುಲ ಉಡುಪಿ ಹಿರಿಬಿಟ್ಟುಲ ಬರೋಡ್ ನಿಕುಲ್. ಗಂತಗ್ ಬಣ್ಣಾಗ ಅಂಚ ಮಲ್ಪೊಡು ಚನ್ನ ಉಡುಪುಡು ಒಂಜಿ ಹಂತ ಉಡುಪುನ ಅಂಚ ಮಲ್ಪೊಡು ಚೂರು ಜಾಗೃತ ಮಲ್ತೊಲ್ಲೆ ಒಂಚೂರು ಗಟ್ಟಿ ಮಲ್ತೊಲ್ಲೆ ಮಿಜಾರು ಪ್ರಸಾದ ನಿಲಯದಕ್ಲು ಸಂಕು ಪುಂಜ ಕರೆಟ್ ದೇವಪುಂಜ ಕರೆಟ್ ಕುಳೂರು ಪೊಯ್ಯಲ್ದಕ್ಲು ಕೂಳೂರು ಪೊಯ್ಯಲ್ ಪಿ ಆರ್ ಶೆಟ್ಟರ್ನ ರಡ್ಡೆ ನಂಬರ್ ತೆರಲು ದೇವಪುಂಜ ಕರೆಟ್ ಸಂಕು ಪುಂಜ ಕರೆಟ್ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಪುಂಜ ನಂಬರ್ ತೆರಲು ಬಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ the ಸಾಲ್ದೆರ್ಲು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಡುಲ್ಲೆರು ಕೂಳೂರು ಪೊಯ್ಯಲ್ದಕ್ಲ ಮಿಜಾರು ಪ್ರಸಾದ ನಿಲಯದಕ್ಲ ಬಲೆ ರಡ್ಡು ಪಾಲ್ ರಡ್ಡು ಪಾಲ್ದಕ್ಲ ಬಲೆ ನಾವಿದ್ದೆ ಇಲ್ಲಿ ಹಾಕಲು ಬತ್ತೇರ ಉಮೇಶ್ ಅಣ್ಣ? ಒಂಜಿ ಪಾಲ್ದಕ್ಲು ಬತ್ತೇರು. ಬತ್ತೇರಾ? ದೇವ್ ಪುಂಜಕರ ಕುಳೂರು ಪೊಯ್ಯಲು ಪಿ ಆರ್ ಸೆಟ್ನ ರಡ್ ನಂಬರ್ ಅಣ್ಣ ನಿಕ್ಕಲು ಬಲೆ ಮುಕ್ಲು ಶಂಕು ಉಂತುದೆ, ಬಲೆ. ಪುಂಜಕರ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ನ ಒಂಜಿನ ನಂಬರ್ ಚೂರು ಜಲ್ದಿ ಮಲ್ಪಡು ಬಾರಿ ತಡ ಒಂದುಂಡು ಅಂದು ತಡ ಆತನು ಆಯಿಜಿಂದ ಪಣಪಣ ತಡೆಗಂಜಿ ಸರಿ ಮಲ್ಪಲೇಕ ತೂಲೆ ಒಂಚೂರು ಜಾಗ್ರತೆ ಮಲ್ತೊಲ್ಲೆ. ಬಲ್ಲಿ 2 ಪಾಲ್ದಕ್ಕಲ ಒಟ್ಟು ಬಲಿ ತುಗ ಒಟ್ಟು ಬಲಿ ತಡ ಮಲ್ಪಡ್ತು ಒಂಚೂರು ಜಲ್ದಿ ಮಲ್ಪಲಿ. ತುಕಣ್ಣ 2 ಪಾಲ್ದಕ್ಕಲ ಒಟ್ಟು ಬರೋಡು ನಿಕ್ಲು ಒಟ್ಟು ಬಲೆ ಅಣ್ಣ ಬಲೆ ನಿಕ್ಲ ಬಲೆ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ. ತುಗ ಗಂತು ಬಲೆ ತುಗ 2 ಪಾಲ್ದಕ್ಕಲ ಗಂತಿಗೆ ಬಲೆ ದಾಯ ಆತಿ ಎದುರು ಪೋಪರು ಇಡಗೆ ಬಲೆ ಗಂತಿಗೆ ಬರ ಗಂತಿಗೆ. ದೇವಪುಂಜ ಕರಡಿ ಕೂಳೂರು ಪೈಯಲ್ಲಿ ಪಿ ಆರ್ ಶೆಟ್ಟಿನ 2 ನಂಬರ್ ದೇರ್ಲು, ಶಂಕುಪುಂಜ ಕರಡಿ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿನ 1 ನಂಬರ್ ದೇರ್ಲು. ಬಲ್ಲುದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ. ಶಂಕುಪುಂಜ ಕರೆತ್ತ ಶಂಕುಪುಂಜ ಕರೆತ್ತ ಶಂಕುಪುಂಜ ಕರೆತ್ತ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿನೆಲ್ಲು ಭಾಗವಹಿಸಾಯಿನ 16 ಜೊತೆ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿಡು. ಸೆಮಿಫೈನಲ್ the ಒಂಜಿ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ತರು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿನೇರ್ಲು. 12:41 12:50 ದೇವಪುಂಜಕ್ಕರೆ ಫೈನಲ್ ಪ್ರವೇಶ ಮಲ್ತನ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿನ 1ನೇ ನಂಬರ್ ಗಿಡ ಏನಾರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು. ನೀರ್ಮಾರ್ಗ ಚೇತನ್ ಕುಮಾರ್ 2 ನಂಬರ್ ದೇರ್ಲು ಸಂಕಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಕೆಳಗಿನ ಕೋಟೆಕಾರ ಗುತ್ತು ಹರೀಶ್ ಶೆಟ್ಟರ್ನ 1 ನಂಬರ್ ದೇರ್ಲು. ನಾವೆದ್ದ ಎಲ್ಲಿ ವಿಭಾಗದ ನೀರ್ಮಾರ್ಗ ಚೇತನ್ ಕುಮಾರ್ ರಡ್ಡ ನಂಬರ್ದಲ್ಲಿ ಶಂಕುಪುಂಜ ಕರೆಕ್ಟ್, ಕೆಳಗಿನ ಕೋಟೆ ಕರಗುತ್ತು ಹರೀಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್. ಎನ್ಪ ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಲ್ಲಿ ಕೂಟೋಡು ಪಾಲು ಪಡೆದಿತ್ತೇರು. ಎಡ್ಮ ಜೊತೆ ಇರ್ಲಿಕ್ಕೆ 4 ಸಾಲು. ಸುರೂತ ಸಾಲಡು ನೀರ್ಮಾರ್ಗ ಚೇತನ್ ಕುಮಾರನ್ನ ರಡ್ಡ ನಂಬರ್ದಿರ್ಲು, ಕೆಳಗಿನ ಕೋಟೆಗಾರ ಗುತ್ತು ಹರೀಶ್ ಶೆಟ್ಟಿನ ಒಂಜಿನ ನಂಬರ್ದಿರ್ಲು ಸೆಮಿಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಳ್ಳೇರು. ನಾವೆದ್ದ ಎಲ್ಲಿ ವಿಭಾಗದ ನೀರ್ಮಾರ್ಗ ಚೇತನ್ ಕುಮಾರನ್ನ ರಡ್ಡ ನಂಬರ್ದಿರ್ಲು ಶಂಕುಪುಂಜ ಕರೆಕ್ಟ್, ಕೆಳಗಿನ ಕೋಟೆಗಾರ ಗುತ್ತು ಹರೀಶ್ ಶೆಟ್ಟಿನ ಒಂಜಿನ ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್. ಆಯ್ತಾ ಬೆರಿಕ್ ನೀರ್ಮಾರ್ಗ ಚೇತನ್ ಕುಮಾರನ್ನ ಒಂಜಿನ ನಂಬರ್ದಿರಲ್ಲ, ಉಡುಪಿ ಹಿರಿಬಿಟ್ಟು ದೀಕ್ಷಿತ ಕುಮಾರಿ ಶಿವಪಣ್ಣಾರ್ಲ. ನೀರ್ಮಾರ್ಗ ಚೇತನ್ ಕುಮಾರ್ ರಡ್ಡೆ ನಂಬರ್ದಿರಲಿ ಸಂಕುಪುಂಜಕರೆ ದೇವಪುಂಜಕರೆ, ಕೆಳಗಿನ ಕೋಟೆಕಾರ ಗುತ್ತು ಹರೀಶ್ ಶೆಟ್ಟರ್ನ ಒಂಜೆ ನಂಬರ್ದಿರಲಿ. ನೆತ್ತ ಬೆರಿಕ್ ನೀರ್ಮಾರ್ಗ ಚೇತನ್ ಕುಮಾರ್ ಒಂಜೆ ನಂಬರ್ದಿರ್ಲಿಗಳ, ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣಾರ್ಗಳ. ಬಲ್ಲುದ ಮಲ್ಲ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ದ ಸ್ಪರ್ಧೆ ರಿಪ್ಪುನ ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟಲ ಮಿಜಾರು ಪ್ರಸಾದ್ ನಿಲದಾಗುಲ್ಲ ಈ ರಡ್ಡು ಸಾಲದ ಬೆರಿಕ್ ಬರಡು. ಅದೇ ಅಂದು ನಾವಿದ್ದ ಇಲ್ಲಿ ರಡ್ಡು ಸಾಲದ ಬಿರಿಕ್ ಬಲ್ಲದ ಮಲ್ಲ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ದ ಸ್ಪರ್ಧೆದ ಇರಲು ಬರಡು. ಕೂಳೂರು ಪೊಯ್ಯಲು ಎ, ಮಿಜಾರು ಪ್ರಸಾದ್ ನಿಲಯ ಬಿ. ಬಲೆ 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 ಅಣ್ಣ ಬಲೆ ನಿಖಲ್ ಬಲೆ. ಅಣ್ಣ ಬಲೆ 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 ಅಕ್ಕಲು ಉಂತಾದಾರ ತನಿಖಲ ಬಲೆ. ಇಡೀಗ ಬಲೆ ತುಕ್ಕ ಗಂತಿಗೆ ಗಂತಿಗೆ ಬಲೆ ಗಂತಿಗೆ ಬಲೆ ಗಂತಿಗೆ ಬಲೆ ಆತು ದುಂಬು ಬೋತನಿಗೆ ಸರಿ ಮಲ್ಪ ಸರಿ ಮಲ್ಪ ಉಂಡು ಆಪುಂಡ ಕೊಡ್ತೇರು. ನೀರ್ಮಾರ್ಗ ಚೇತನ್ ಕುಮಾರ್ 2 ನಂಬರ್ದಲ್ಲಿ ಸಂಘಪುಂಜ ಕರೆಕ್ಟ್. ಕೆಳಗೆರೆ ಕೋಟೆಗಾರ ಗೊತ್ತು ಹರೀಶ್ ಶೆಟ್ಟಿನ 1 ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್. ಸಂಘಪುಂಜ ಕರೆತ ಸಂಘಪುಂಜ ಕರೆತ ನೀರ್ಮಾರ್ಗ ಚೇತನ್ ಕುಮಾರನ 2 ನಂಬರ್ದ ಸಂಘಪುಂಜ ಕರೆಕ್ಟ್ ಬತ್ತನ 13:57 13:60 ದೇವಪುಂಜ ಕರೆ. ಬತ್ತೀರಾ? ಬಲೆ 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 ಬಲೆ. ನೀರ್ಮಾರ್ಗ ಚೇತನ್ ಕುಮಾರ್ 1 ನಂಬರ್ದಲ್ಲಿ ದೇವಪುಂಜ ಕರೆ. ಉಡುಪಿ ಹಿರೇಬೆಟ್ಟು ದಾಖಲೆಗೆ ಶಂಕುಪುಂಜ ಉಡುಪಿ ಕರೆ. ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾನಾರ್ಯನಲ್ಲಿ ಶಂಕುಪುಂಜ ಕರೆ. ಮೆತ್ತ ಬೆರಿಕೆ ಬಲ್ಲದ ಮಲ್ಲೇರ್ಲು ಬರಡು ನಾಯ್ದು ಎಲ್ಲಿ ಆಗ್ಲಿತ್ತಾನೆ ನಿಖಲ್ ಲಾವನು ಬೆಲೆ. ಅಣ್ಣ ಬರಡು. ಸಿದ್ದಘಟ್ಟ ಕುಟುಂಬ ದಾಖಲೆ ಕಜಕ್ಕರ ಕೊಳಂಜಿಲೋಡಿ ದಾಖಲೆ ಮೂಡುಬಿದಿರೆ ನ್ಯೂ ಪಡಿವಾಲ್ಸ್ ಕಾಂತಾವರ ಬಾಂಧೊಟ್ಟು. ಹಲೋ ಹಲೋ ಇತ್ತ ಬೆರಿಕ್ ಬಲ್ಲದ ಮಲ್ಲ ಅತಿ ಅಂದು ಬಲ್ಲದ ಮಲ್ಲಾಕ್ಲು ಬತ್ತೀರಣ್ಣ ಬಲ್ಲದ ಮಲ್ಲಾಕ್ಲು ಬಲ್ಲದ ಮಲ್ಲ ಇತ್ತ ಬೆರಿಕ್ ಸಿದ್ದಕಟ್ಟೆ ಪುಡುಂಬಲ ಕಜಲ ಕಜಕ್ಕಾರ ಕೊಲಂಜಿಲೋಡಿ ಬರೋಡು ಇಜ್ಜಿ ನಿಜ ಅವು ನಾಯರ್ ದಕ್ಲು ಬತ್ತೀರಡ ನಾಯರ್ ದಕ್ಲು ಏನ್ ಬಿಡ್ಪಾವ ಅಂದ ಅಂದಂದು ಬರೋಡು ಅಂಜನ್ ಲೆಪ್ಪುಡ ತಾಗ್ಲೇನು ಅಂದ ಅಕ್ಲು ಬರೋಡು. ಬಲ್ಲದ ಮಲ್ಲ ಕುಡೊಂಜಿ ಶಾಲ ಐನ ಬೆರಿಕ್ ನಾವಿರ್ದ ಮಲ್ಲ ಒಂಜಿ ಶಾಲ ಓಡು ಅತಿ ಒಂಜಿ ಸಾಲ ಓಡು ಅನ್ನಂದು ಐಡ್ ಬೊಕ್ಕ ನಾವಿರ್ದ ಇಲ್ಲೇ ಇಂಚಿನಾಪುಡು ತೂವೋಡು ಅಂದಂದು ಬೆರಿ ಬೆರಿಕ್ ಲೆಪ್ಪುಡುತ್ತೆ ಅಂದು ನಾಯರ್ದ ಎಲ್ಲಿ ಮಾತಿರ್ಲ ಬೆಳಿಗ್ಗೆ ಮೂಡುಬಿದಿರೆ ನ್ಯೂ ಪಡಿವಾಲ್ಸ್ ಕಾಂತಾವರ ಬಾಂಧೊಟ್ಟು ಸಿದ್ದಕಟ್ಟ ಕುಟುಂಬ ಕಜಕರ ಕೊಳಂಜಿಲೋಡಿ ನಾಯರ್ ಬಕರ್ಲೆ. ಅಣ್ಣ ಬೆಲೆ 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 ಬೆಲೆ. ಕಾಂತಾವರ ಬಾಂಧೊಟ್ಟು ದಾಖಲೆ ಮೂಡುಬಿದಿರೆ ನ್ಯೂ ಪಡಿವಾಲ್ಸ್ ಸಿದ್ದಕಟ್ಟ ಕುಟುಂಬ ಕಜಕರ ಕೊಳಿಂಜಿಲೋಡಿ ಬಲ್ಲದ ಮಲ್ಲೇರ್ಲು ಬರಡು ಈ ಪುಡ್ತುಡು ಒಂಜಿ ಕರೆ ಕಾಲಿ ಜೀವಚ್ಚಿ ಬಲೆ ಮಾತಿರ್ಲ ಬಲೆ. ಬೆಲೆ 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 ಬೆಲೆ. ಹಲೋ ಹಲೋ ಮೂಡುಬಿದ್ರೆಲ್ಲ ಕಾಂತಾರ ಬಂದಟ್ಟ. ಹಲೋ ನೀರು ಮಾರ್ಗಲ್ಲ ಉಡುಪಿ ಬಿಟ್ಟು ಅದೇ ಅಂದು ನೀರ್ಮಾರ್ಗ ಚೇತನ್ ಕುಮಾರ್ನ 1 ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟ್. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರಲ್ಲೂ ಸಂಕಪುಂಜ ಕರೆಕ್ಟ್. ಅಣ್ಣ ನಾಯರ್ದ ಎಲ್ಲಿ ಇರಲಿ ಬೆಲೆ ಈ ಪೊರ್ತುರು ಪೂರ ಅಂದು ಹಲೋ ಬಲ್ಲೆ ಪಂಪಿನ ಪೊರ್ತತ್ ಬತ್ತಗುಲ್ ತಯಾರಾದ ಉಂತೋಡು ಗಿಡ ಉಣ್ಣಕಲ್ ನಂಗೆ ಅಡ್ಜಸ್ಟ್ಮೆಂಟ್ ಬಡೋದು ಮಾತ ನಮ್ಮ ತಯಾರು ಮಲ್ತಕೊರ್ ಕೊಣತೆ ಅಂದ್ ಐಕ ಮಾತ ಅಕ್ಲ ಸ್ಪಂದಿಸೋಡು ಮಾತಿರ್ಲ ಬತ್ತ ಮುಲ್ಪ ತಯಾರಿತ್ತೆರಡ ಒರಿಯಣ ತನ್ನ ಒರಿಯಣ ಅಡ್ಜಸ್ಟ್ಮೆಂಟ್ ಮಲ್ತ ಕೊಡ್ಪಾವಳಿ ಅಂದ್. ಸಿದ್ಧಕಟ್ಟ ಕುಟುಂಬದಕಲ್ಲ ಕಜಕಾರ ಕೊಳಂಜಿಲೊಡಿದಕ್ಕಲ ಬಲೆ ಮೂಡುಬಿದ್ದಿರದಕ್ಕಲ್ಲ ಕಾಂತಾವರ ಬಾಂದೊಟ್ಟದಕ್ಕಲ ಬಲೆ ಬಲ್ಲದ ಮಲ್ಲ ಇರ್ಲು ಬಲೆ ನಾಯರದ ಮಲ್ಲ ಇರ್ಲು ತಯಾರಾದಿಪ್ಪುಲೆ ತುಕಣ್ಣ ರಡ್ಡು ಪಾಲ್ದಕ್ಕಲ ಗಂತಿಗೆ ಬೆಲೆ ಗಂತಿಡುಂತಲೆ ಗಂತಿಡು ದುಂಪು వచ్చి ಗಂತಿಗೆ ಉಂತಲೆ ಬೆಲೆ ನೀರ್ಮಾರ್ಗ ಚೇತನ್ ಕುಮಾರ್ನ ಒಂಜಿ ನಂಬರ್ದಲ್ಲಿ ದೇವಪೂಂಜ ಕರೆಟ್ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರೆಲ್ಲ ಸಂಕಪೂಂಜ ಕರೆಟ್. ನೀರ್ಮಾರ್ಗ ಚೇತನ್ ಕುಮಾರ್ ಒಂಜಿ ನಂಬರ್ದಲ್ಲಿ ದೇವಪುಂಜಕರೆ ಸಂಕುಪುಂಜಕರೆ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರೆರ್ಲೆಗು ನೇತ ಬೆರಿಕು ಸಿದ್ದಕಟ್ಟೆ ಪೊಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಒಂಜಿ ನಂಬರ್ದೆರ್ಲೆಗ್ಲ ಕಜಕಾರ ಕೊಲೆಂಜಿಲೋಡಿ ಶ್ರೀನಿಧಿ ವಾರಿಜ ಸುಂದರ್ ಕೆ ಪೂಜಾರ್ರೆಗ್ಲ ಐತೆ ಬೆರಿಕು ಮೂಡುಬಿದಿರೆ ನ್ಯೂ ಪಡಿವಾಲ್ಸ್ ಮೀತ್ ಬಿತುನ್ ಬಿ ಶೆಟ್ಟರ್ಲೆಗ ಶೆಟ್ಟರೆಗಳ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಕುಮಾರ್ಗಳ ಬಲ್ಲದಕ್ಕಲ ಬರೋಡು ಅಣ್ಣ ಒರಾಳ್ನ ಉಂತಲೆ ಹಲೋ ಹಲೋ ಗಂತಿಗೆ ಬೆಳೆತು ಗಂತಿಡಿಂತಲ್ಲಿ ಗಂತಿಡು ದುಂಪೋರ್ಚಿ ಆಪು ದಿನ ಆಪು ಲೆಕ್ಕ ರಡ್ಡು ಪಾಲ್ತಕ್ಲು ಒಟ್ಟು ಬಲೆ ತುಕ್ಕನು ಒಟ್ಟು ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಪಿರಮಲ್ಪಿ ಪಿರಮಲ್ಪಿ ಅಡಿಗೆ ಪಿರಮಲ್ಪಲೆ ರಡ್ಡು ಪಾಲ್ತಕ್ಲು ಒಟ್ಟು ಬಲೆ ಗಂತಿಗೆ ಬೆಲೆ ತುಕ್ಕ ಕೊಡ್ತೇನೆ. ನೀರ್ಮಾರ್ಗ ಚೇತನ್ ಕುಮಾರ್ ಒಂಜಿ ನಂಬರ್ ದೇವ ಪೂಂಜ ಕರೆಕ್ಟ್. ಉಡುಪಿ ಹಿರೇಬಿಟ್ಟು ದೀಕ್ಷಿತ್ ಕುಮಾರಿ ಶಿವಮಣರಲ್ಲೂ ಸಂಕ ಪೂಂಜ ಕರೆಕ್ಟ್. ಸಂಕ ಪೂಂಜ ಕರೆತ ಸಂಕ ಪೂಂಜ ಕರೆತ ಸಂಕ ಪೂಂಜ ಕರೆತ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರಲ್ಲೂ 13-23. ಸಿದ್ದಕಟ್ಟ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಒಂಜನ್ನು ಬರೆದಿರಲಿ ಸಂಕುಪುಂಜಕರೆ. ಕಜಕಾರ ಕೊಲಿಂಜಿಲೋಡಿ ಶ್ರೀನಿಧಿ ವಾರಿಜ ಸುಂದರಕ್ಕೆ ಪೂಜಾರನಿರಲಿ ದೇವಪುಂಜಕರೆ. ನೆತ ಬೆರಿಕ ಮೂಡುಬಿದ್ರೆ ನ್ಯೂ ಪಡಿವಾಲ್ಸ್ ಮೀತ್ ಬಿ ಮಿಥುನ್ ಬಿ ಶೆಟ್ಟರಿಗಳ ಕಾಂತಾವರ ಬಾಂಧವಟ್ರು ನಿಖಿಲ್ ಮೋಕ್ಷ ಕುಮಾರ್ ರೆಗಳ. ಸಿದ್ದಕಟ್ಟ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಒಂಜಿ ನಂಬರ್ ಸಂಕುಪುಂಜ ಕರೆಕ್ಟ್. ಕಜಕಾರ ಕೊಳಂಜೋಡಿ ಶ್ರೀನಿಧಿ ವಾರಿಜ ಸುಂದರ್ ಕೆ ಪೂಜಾರಿ ನೆರಳು ದೇವ ಪೂಂಜ ಕರೆಕ್ಟ್. ಸಿದ್ದಕಟ್ಟೆ ಪಡುಂಬದಗಲಿಗೆ ಸಂಕ ಪುಂಜಕರೆ, ಕಜ್ಜಕಾರ ಕೊಳಂಜೋಡಿದಗಲಿಗೆ ದೇವ ಪೂಂಜಕರೆ. ಬಲೆ ಸುರತ್ಕಲ್ ಸತೀಶ್ ಬರುಡತ್ತ ಸುರತ್ಕಲ್ ಸತೀಶರು ಬತ್ತೇರು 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 ಬತ್ತೇರು. ನೆತ್ತ ಬೆರಿಕ್ ಮೂಡುಬಿದ್ರೆ ನೀವು ಪಡಿವಾಲ್ಸದಕ್ಕಲ್ಲ ಕಾಂತಾವರ ಬಾಂಧೋಟದಕ್ಕಲ್ಲ. ಅಣ್ಣ ನೆತ್ತ ಬೆರಿತ ಸಾಲ್ ನಕ್ಲು ಬತ್ತಿದಾರ ತನಿಕ್ಲು. ಮೂಡುಬಿದಿರೆ ದಕ್ಕಲ್ಲ ಮೂಡುಬಿದಿರೆ ನೀವು ಪಡಿವಲ್ಸದಕ್ಕಲ್ಲ ಕಾಂತಾವರ ಬಾಂಧೊಟ್ಟದಕ್ಕಲ್ಲ ಬಲೆ ಬಲ್ಲದ ಮಲ್ಲಕ್ಕಲ್ ಬತ್ತಿಜಾರು ಕುಳ್ಳೂರು ಪೊಯ್ಯಲ್ ದಕ್ಕಲ್ಲ ಮಿಜಾರು ಪ್ರಸಾದ್ ನಿಲಯದಕ್ಕಲ್ಲ. ಬಲದಮಲ ವಿಭಾಗದ ಸೆಮಿಫೈನಲ್ದ ಸಾಲ್ದೇರ್ಲು ಕೂಳೂರು ಪೊಯ್ಯೋಲ್ ಪಿ ಆರ್ ಶೆಟ್ಟನ ಮುಂಜಿ ನಂಬರ್ ದಿರಲ್ಲ, ಮಿಜಾರ್ ಪ್ರಸಾದ್ ನಿಲ್ಲ ಶಕ್ತಿ ಪ್ರಸಾದ್ ಶೆಟ್ಟನ ರೆಡ್ನೇ ನಂಬರ್ ದಿರಲ್ಲ. ಅಣ್ಣ ನಾವೇರ್ದ ಎಲ್ಲಿ ವಿಭಾಗದ ರೆಡ್ಡಿ ಸಾಲು ಪುನಃ ಆಯ್ತ ಬೇಕನಿಗಲ್ಲ ಸಾಲು. ಹಲೋ ಹಲೋ ಉಡುಪಿರಾ? ಮೂಡುಬಿದ್ರೆ ನೀವು ಪಡಿವಾಲ್ಸದಕ್ಕಲ್ಲ ಕಾಂತಾವರ ಬಾಂಧೋಟದಕ್ಕಲ್ಲ. ಇಜ್ಜರಾ ಒಂಜಿ ಪಾಲ್ದಕ್ಲು ಬತ್ತೇರು ಒಂಜಿ ಪಾಲ್ದಕ್ಲು ಬರೋಡು ಅಣ್ಣ ಬಲ್ಲದ ಮಲ್ಲೇರ್ಲು ಬೇ ಬತ್ತನಕ್ಕೆ ಎಂಬುಡುಪಾವ ನಿಕ್ಲು ಎರು ಒಂಜಿ ಕರೆತಲ್ಪ ಸಾಲ್ದೆ ಇರ್ಲ ನಿಕ್ಲು ಒಂಜಿ ಪೊರ್ತು ಗೊಂಜಿ ಇರ್ಲಿ ನಿಕ್ ಪತ ಬಲ್ಲೆ ಅಣ್ಣ ಬಲ್ಲಿ ನಿಕ್ಲು ಬಲ್ಲಿ ಅಕ್ಲು ಉಂತಾದ ಇರತ್ತೆ ಬಲ್ಲಿ ನಿಕ್ಲು ಬಲ್ಲಿ ಅಲ್ಲೇ ಸಿದ್ದಕಟ್ಟೆ ಪುಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ನ ಒಂಜಿ ನಂಬರ್ ದೆರ್ಲು ಸಂಕಪೂಂಜ ಕರೆಕ್ಟ್ ಕಜಕ್ಕಾರ ಕೊಲ್ಲೊಡಿ ಶ್ರೀನಿಧಿ ವಾಯಿಜ ಸುಂದರ್ಕೆ ಪೂಜಾರಿಲು ದೇವ ಪೂಜೆ ಕರೆಕ್ಟ್ ಸಂಕಪೂಂಜ ಕರೆತ್ತ ಸಂಕಪೂಂಜ ಕರೆತ್ತ ಸಂಕಪೂಂಜ ಕರೆತ್ತ ಸಿದ್ದಕಟ್ಟೆ ಪುಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ನ ಒಂಜಿ ನಂಬರ್ ದೆರ್ಲು 13:08 13:00. ಮೂಡುಬಿದಿರೆ ನ್ಯೂ ಪಡಿವಾಲ್ಸ್ ದಕ್ಕಲ್ಲ ಕಾಂತಾವರ ಬಾಂದೋಟ ದಕ್ಕಲ ಬರೋಡು ಬಲ್ಲದ ಮಲ್ಲ ಇರಲ್ಲ ಬರೋಡು ಕೂಳೂರು ಪೊಯ್ಯಲ್ ದಕ್ಕಲ್ಲ ಮಿಜಾರು ಪ್ರಸಾದ ನಿಲಯ ದಕ್ಕಲ್ಲ ಹಲೋ ಅಣ್ಣ ಬಾಂದೋಟ ದಕ್ಕ ಬಲೆ ಹಲೋ ಹಲೋ ಈ ಪುರ್ತುರು ಕರೆಕಾಲ್ ದೀಪನ ಸರಿ ಅತ್ತು ಸರಿ ಅತ್ತಂದು ನಮ್ಮ ಪನ್ಪುನ ಅಕ್ಕಲ್ಲ ಅರ್ಥ ಮಲ್ತೋ ನೋಡು ಹಲೋ ಹಲೋ ಏರು ಉಲ್ಲೇರು ಏರು ಬರ ಉಲ್ಲೇರು ಬರ್ಪೇರು ಬರ್ಪೇರು ಗೊತ್ತಿಲ್ಲ. Moodbidri new Padival's Mihith Mithun B Shettar Nerul Devapunja correct. Kantavara Bandottu Nikhil Mokshith Kumar Nerlu Sankupunja correct ಅತೆ. ಓ hello hello ನಾವರ್ದಲ್ಲಿ ಸಾಲತೆ ನಾಯಿರ್ದ ಇಲ್ಲಿ ಒಂಜಿ ಸಾಲು ಉಂಡತಾ ಅಂದೆ ಅವೇನು ಕೊಡ್ಪಾವ ಹಾ ಐತ ಬೆರಿಕ ಪಲ್ಲದ ಮಲ್ಲ ಇರ್ಲೇನು ಒಂಜಿ ಸಾಲು ಎರ್ಲು ಬತ್ತೀರ ಬಲ್ಲದ ಮಲ್ಲ ಬರ್ಪೇರು ಬರ್ಪೇರು ಬರ್ಪ ಪಂಡೇರು ಸರಿ ಐತ ಬೆರಿಕ ನಾಯರ್ದ ಮಲ್ಲ ಒಂಜಿ ಸಾಲು ಕೌಡೂರು ಬಿಡ್ಲ ಇರುವೈಲು ಪಾಣಿಲಾಳ ಬಲ್ಲದ ಮಲ್ಲ ಇರ್ಲೇನು ಸಾಲದ ಬೆರಿಕ ನಾಯರ್ದ ಮಲ್ಲ ಒಂಜಿ ಸಾಲು ಕೌಡೂರು ಬೀಡ್ ತುಷಾರ್ ಮಾರಪ್ಪ ಭಂಡಾರೇನ ರೆಡ್ಡೆ ನಂಬರ್ ದರ್ಲೆಗ್ಲ ಇರುವೈಲು ಪಾಣಿಲ ಬಾಡ ಪೂಜಾರೇನ ರೆಡ್ಡೆ ನಂಬರ್ ದರ್ಲೆಗ್ಲ ಐತ ಬೆರಿಕ ಪಂಪ ನಾಯರ್ ಪಕರ್ಲೆ Moodbidri new Padival Smith Mithun B Shettar Nerlu Devapunja correct Sankupunja correct Kantavara Bandottu Nikhil Moksh Kumar Nerlu ಮತ್ತೆ ಬೆರಿಕ್ ಕೂಲೂರು ಪೊಯ್ಯಲ್ ಪಿ ಆರ್ ಶೆಟ್ಟರ್ನ ಒಂದೇ ನಂಬರ್ ದಿರಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಡನೇ ನಂಬರ್ ದಿರಲ್ಲ ತಯಾರಾవుಡು. ಬಲೆ ಬಲೆ ರಟ್ಟು ಪಲ್ತಕ್ಲು ಬಲೆ ಒಟ್ಟು ಬಲೆ ಬುಡ್ರನೆ ಬರೋಡು ಅಣ್ಣ ಬಲೆ ಬುಡ್ರನೆ ಬಲೆ ಅಣ್ಣ ಬಲೆ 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 ಹಲೋ ಬಲೆ ಗಂತಡು ಅಂತಲೆ ಗಂತಡು ಅಂತಲೆ ಗಂತಡು ಅಂತಲೆ ಪೊರ್ತಾತ ಜವೆ ಅಂಚನೆ ಬಲೆ ತುಕ ರಡ್ಡು ಪಾಲದಗ್ಲು ಒಟ್ಟು ಬಲೆ ಪಿರ ಬಲೆ ಬಿಟ್ರನೆ ಬರಡು ಜಾಗ್ರತೆ ಮಾಡ್ತಾರೆ ಅಡೆ ತಲೆ ತಲೆ ಹಾಗೆ ನೀಡಿ ಗಂತಿಗೆ ಬೆಲೆ ತುಕ ಗಂತಿಗೆ ಬೆಲೆ ರಡ್ಡು ಪಾಲ್ದಕ್ಲು ಒಂಜೇ ಲೆಕ್ಕ ಬಲೆ ಗಂತುಡು ಉಂತಲೆ ಸಹಾಯ ತಟ ಮಲ್ಪೋರು ಮೂಡು ಬಿದ್ದರೆ ನೀವು ಪಡಿ ವಾಲ್ಸಕ್ಲಿ ದೇವ್ ಮುಂಜೆ ಕರೆಟು ಸಂಕು ಪುಂಜ ಕರೆಟು ಕಾಂತ ಅವರು ಬಂದು ಪಿರಳೆ ಪಿರಳೆ ಬಲಿ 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 ಬಲಿ. ಹಲೋ ಬಲಿ ಬಲಿ. ಹಲೋ ಅಲ್ಲೇ ಮೂಡುಬಿದ್ರೆ ನೀವು ಪಡೆಯುವ ಸ್ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ ದೇವಪುಂಜ ಕರೆಕ್ಟ್. ಕಾಂತಾವರ ಬಂದಟ್ಟು ನಿಖಿಲ್ ಮೋಕ್ಷಿತ್ ಕುಮಾರ್ ಎಲ್ಲೂ ಸಂಕಪುಂಜ ಕರೆಕ್ಟ್. ದೇವಪುಂಜ ಕರೆಕ್ತ, ದೇವಪುಂಜ ಕರೆಕ್ತ, ದೇವಪುಂಜ ಕರೆಕ್ತ. ಮೂಡುಬಿದ್ರೆ ನೀವು ಪಡೆಯುವ ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ 12 72 13 64. ಕೂಲೂರು ಪೈಯಲ್ ಪಿ ಆರ್ ಶೆಟ್ಟರ್ನ ಒಂಜೆ ನಂಬರ್ದಲ್ಲಿ ಸಂಕು ಪುಂಜಕರೆ ದೇವ್ ಪುಂಜಕರೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ್ಡೆ ನಂಬರ್ ದರ್ಲೆಗೆ. ಹಲೋ ಹಲೋ ನಾವೇರ್ತಿ ವಿಭಾಗದ ಸೆಮಿಫೈನಲ್ the ಕರೆ ನಿರ್ಣಯ ಮಲ್ಪರ ನೀರ್ಮಾರ್ಗ ಚೇತನ್ ಕುಮಾರ್, ಮೂಡುಬಿದಿರೆ ನ್ಯೂಬಳಿ ಮಿಹಿತ್ ಮಿಥುನ್ ಬಿ ಶೆಟ್ರು, ಉಡುಪಿ ಹಿರೇಬಿಡಿ ದೀಕ್ಷಿತ್ ಕುಮಾರ್ ಶಿವಪ್ಪಣ್ಣಾರು, ಸಿದ್ದಕಟ್ಟೆ ಪಡುಮ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ರು ಬರ್ಪಾರ. ಬಲಿ ಬಲಿ ಸಾಲದಿರ್ಲು ಬಲಿ. ಇದೇನ್ ಕತೆ? ಪ್ರದರ್ಶನ ಪಂದ್ಯ. ಕೂಲೂರು ಪೈಯಲ್ ಪಿ ಆರ್ ಶೆಟ್ಟರ್ನ ಒಂಜೆ ನಂಬರ್ ದಿರ್ಲೆ ಸಂಕು ಪುಂಜಕರೆ ದೇವ್ ಪುಂಜಕರೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ್ಡೆ ನಂಬರ್ ದಿರ್ಲೆಗೆ. ಬಲದ ವಿಭಾಗ ಭಾಗವಹಿಸಿದ 16 ಜೊತೆಯಲ್ಲಿ ಸೆಮಿಫೈನಲ್ ಪ್ರವೇಶ ಮತ್ತು ಫೈನಲ್ ಪ್ರವೇಶದ ಸ್ಪರ್ಧೆ. ಕೂಲೂರು P R P R ಶೆಟ್ಟರ್ನ ಬಲದ ಮಲ್ಲ ಒಂಜೆ ನಂಬರ್ ದಿರ್ಲೆಗಲೆ, ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲದ ಮಲ್ಲ ರಡ್ಡೆ ನಂಬರ್ ದಿರ್ಲೆಗಲೆ. ಸಂಕು ಪುಂಜ ಕರೆಟುಲ್ಲೇರು ಕೂಳೂರು ಪುಯ್ಯದಾಗಲೇ ದೇವ್ ಪುಂಜ ಕರೆಟುಲ್ಲೇರೆ. ಹಲೋ ಅಣ್ಣ ನಾಯರದ ಮಲ್ಲೇರ್ಲು ಕೌಡೂರು ಬೀಡುದಕ್ಕಲ್ಲ ಇರುವೇಲು ಪಾಂಡ್ಯದಕ್ಕಲ್ಲ ಬರೋಡು. ದೇವ್ ಪುಂಜ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನೆಲೆ ಶಕ್ತಿ ಪ್ರಸಾದ್ ಶೆಟ್ರು ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರಾದ ಬಲದ ಮಲ್ಲು ವಿಭಾಗದ ಒಂಜನೇ ಪಕ್ಕ ರಡ್ಡು ನಂಬರ್ದಲ್ಲೇನೆ ಕಟ್ಟದೆ ಕಮಲ ಕೊಟ್ಟೋಡು ಪಾಲು ಪಡೆಯುತ್ತಿಪ್ಪನಾರೆ ಪೈವಳಿಕೆದ ಕಮಲಂಡು ವಿಶೇಷ ಜವಾಬ್ದಾರಿ ವಹಿಸೈನ್ಯಾರು ಕೂಳೂರು ಪಿಯಲು ಪಿ ಆರ್ ಶೆಟ್ರು. ಅಣ್ಣ ನಿಖಲಿಗೆ ಏನ್ ಸತ್ಯ ಮಾಡ ಅಣ್ಣ ಮಿಜಾರ್ ಬಲಿ ಬಲ್ಲದ ವೆಲ್ಲಿ ವಿಭಾಗಡು ನಿರಂತರವಾದ ಬಹುಮಾನ ಪಡೆಯುತ್ತೆ. ಉಪ್ಪಿನಂಗಡಿ ಒಂಜಿ ಬಿಡುದು ಅಲ್ಪ ದ್ವಿತೀಯ ಬಹುಮಾನ ಪೂರ ಕಮಲಡೆ ಪ್ರಥಮ ಬಹುಮಾನದ ಬಹುಮಾನ ವಿಜೇತರೆ ಬಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು. ಬಹುಶಃ ಬಲ್ಲದ ಮಲ್ಲ ವಿಭಾಗಡೆ ಅರ್ನ ಪುದಗಡೆ ಎರ್ಲಿನ ಕಟ್ಟದ ಸುರುತ್ತ ಕಮಲಡೆ ಬಲ್ಲದ ಮಲ್ಲ ವಿಭಾಗಡೆ ಒಂಜಿನೇ ಪಕ್ಕ ರಡ್ನೇ ಬಹುಮಾನದ ತೀರ್ಪಡೆನ್ಯಾರೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು ಕರಿನೆ ಕಮಲದ ಐಕಳ ಕಮಲಡೆ. ಅಣ್ಣ ಮಿಜಾರ್ ಬಲಿ ಬೈತೀರಾ ಬತ್ತೇರು. ಹಾ ಸಂಕು ಪುಂಜ ಕರಡಿಪ್ಪಣ Kulur P L P R Shettar ಒಂಜಿ ನಂಬರ್ ಗಿಟ್ಪೇರೆ ಬೈಂದೂರು ವಿಶ್ವನಾಥ್ ದೇವಡಿಗೇರ್ ಅದೇ ಬದಲಾವಣೆ ಉಂಡಾ? ಅಣ್ಣ ಕೂಳೂರು ದಕ್ಲು ಬರ್ತೀರಿ ಮಿಜಾರ್ ದಕ್ಲು ಬರೋಡು. ನಾಡಿದ ಮಲ್ಲೇರ್ಲು ಬಲೆ ಕರೆಟಿಪ್ಪನ ಬಲದ ಮಲ್ಲೇಲನ ಸೆಮಿಫೈನಲ್ ಸಾರ್ತಬೇಕು ನಾವೆರದ ಮಲ್ಲೇಲನ ಸೆಮಿಫೈನಲ್ ಸ್ಪರ್ಧೆ ಕೌಡೂರು ಬೀಡದಕಲ್ಲ ಇರುವಲ್ಲಿ ಫೈನಲ್ ಅಣ್ಣ ನಿಗಲ್ ತಯಾರಿಪೋಡು. ಅಣ್ಣ ಎರ್ಲಿ ನಗ್ಲೊಂಚೂರು ಸಹಕಾರ ಕೊರಲೇನ ಈ ಪುರ್ತುಗು ಗಿಡ್ಪು ನಗಲ್ನ ಸಮಸ್ಯೆ ಪೂರ ಅಂದೆ ಆಂಡಲೊಂಚೂರು ಕರೆಕ್ ಬನ್ನಗೊಂಚೂರು ಆ ಬತ್ತೀರಾ? ಬತ್ತೀರಿ ಬತ್ತೀರಿ. ಹಾ Kulur P L P R ಶೆಟ್ನ ಬಲದ ಮಲ್ಲ ಒಂಜಿ ನಂಬರ್ದಲ್ಲಿ ಗಿಡ್ಪುನಾರು ಬೈಂದೂರು ವಿಶ್ವನಾಥ ದೇವಡಿಗೆ ಕರಿಣ್ಯ ಕಮ್ಲಡ್ಲ ನಮಕ ದಿಕ್ಕಿನ ದಾಖಲೆ ನವೇರ್ದ ಮಲ್ಲ ವಿಭಾಗದ ಎರ್ಲೆನ 11.44 ಸೆಕೆಂಡ್ ಎರ್ಲೆನ ಗಿಡ್ತದೆ. ನಮ್ಮ ದಾಖಲೆ ಪ್ರಕಾರ ನೂತನ ವೈನ್ಯ ಒಂಜಿ ದಾಖಲೆ ನಮನ ಇತ್ತ ಎಂಚಿನ ವ್ಯವಸ್ಥೆ ವಾ ಟೆಕ್ನಾಲಜಿ ಉಂಡ ಆ ಟೆಕ್ನಾಲಜಿದ ಆಧಾರದ ಮಿತ್ ಬೈಂದೂರು ವಿಶ್ವನಾಥ್ ದೇವಡಿಗರು ಆ ಕುಂದಾಪುರದ ಆ ಸೈಡ್ದ ಪರ್ಯಾತ ಕಮಲ ಕೆಸರದ ಕಮಲೆಡೆ ಇರ್ಲೇನು ಗಿಡ್ತದೆ ಭಾರ್ಯಾತ ಬಹುಮಾನ. ಬಹುಶಃ ಅಲ್ಪಪುರ ದಿನಕ್ಕೂ ಒಂಜಿ ರಡ್ಡೆ ಮೂಜಿ ಕಮಲಡು ಒಂಜಿ ದಿನಟ್ಟು ಪಾಲು ಪಡೆದು ಮೂಜಿ ಮೂಜಿ ಕೋಟಿ ಇಡ್ಲ ಬಹುಮಾನ ಪಡೆತನಾಗಲು. ಈಂಚಪದ ಕರಿನ ವರ್ಷ ಐಟ್ಲ ಈ ವರ್ಷ ಒಂಜಿ ಪ್ರಬುದ್ಧವಾಯಿನ ಓಟಗಾರ ಅದು ಈ ಭಾಗೊಡ್ಲ ಸ್ಪರ್ಧಾತ್ಮಕ ಕಮ್ಲಡೆ ಒರಿ ಓಟಗಾರ ಅದು ಮೂಡಿ ಬೊದ್ನಾರು ಎಲ್ಲಿಯ ಜೀವ ಅಂಡಲ ಮಲ್ಲ ಸಾಧನೆದ ಬೈಂದೂರು ವಿಶ್ವನಾಥ್ ದೇವಡಿಗೆ. ದೇವಪುಂಜ ಕರೆಕ್ಟಲ್ಲರೇ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲದ ಮಲ್ಲ ರೆಡ್ ನಂಬರ್ದಲ್ಲೂ ಮಿಜಾರ್ ಅಶ್ವಥ್ ಪೂರ್ವ ಶ್ರೀನಿವಾಸ್ ಗೌಡಿ ಅದೇ ಹಾ ಅವಿನ ಆ ಎರ್ಲಿನ ಗಿಟ್ಪನ ಓಟಗಾರೆ ಬಲದ ಮಲ್ಲ ನಾವೆರ್ದ ಮಲ್ಲ ನಾವೆರ್ದೆ ಎಲ್ಲಿಯ ಬಲ್ಲದಿಲ್ಲ ಒಂಜಿ ಕಮ್ಲಾಡು ಪೊಸಿ ಎ ಬಿ ಸೇರಂಡ ನಾಲ್ದು ಐಂಜ ತೇರ್ಲಿನ ಗಿಡ್ತದೆ. ಅತ್ಯಂತ ವೇಗದ ಓಟದ ಇರ್ಲು ಒಂಜೊಂಜಿ ಕಮ್ಲಾಡು ನಾಲ್ ನಾಲ್ ಬಹುಬಣ್ಣ ಪಡಿನ ಜಿತ್ನ ಇರ್ಲೇನ ಗಿಡ್ತಿನ ಓಟಗಾರೆ. ಕರ್ನಾಟಕ ಸರ್ಕಾರದ ಕ್ರೀಡಾರತ್ನ ಪ್ರಶಸ್ತಿ ವಿಜೇತರೇ ಈ ಪರ್ತುಗು ಬಲ್ಲದ ಮಲ್ಲಿನ ಸೆಮಿಫೈನಲ್ದ ಸ್ಪರ್ಧೆ ಟಿಪ್ಪನ ಇರ್ಲಿನ ಗಿಡ್ಪು ಬೇರೆ ದೇವಪುಂಜ ಕರೆಟಿಪ್ಪನ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ರೆಡ್ ನಂಬರ್ ಗಿಡ್ಪುನಾರ್ ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರ್. ಕರೆಟಿಪ್ಪನ ಈ ಬಲದ ಮಲ್ಲೆಲ್ಲಿನ ಸಾಲದ ಬೆರೀಕ್ ನಾವಿರ್ದ ಮಲ್ಲೆಲ್ಲಿನ ಸೆಮಿಫೈನಲ್ದ ಸ್ಪರ್ಧೆ ಅಣ್ಣ ಕೌಡೂರು ಬೀಡದಾಗಲ ಇರುವಲ್ ಪಾಂಡಲದಾಗಲ ಈ ಸ್ಪರ್ಧೆ ಬೆರಿಕ ನಿಗಲ್ ಗೇಟ್ ತಲ್ಪ ಇಪ್ಪಡೆ. ಸಂದರ್ಭಡುಲ್ಲೇರೆ. ಹಲೋ ಹಲೋ ಬಲ್ಲ ಬಗರೇರಾ ಹಾ ನಾವಿರ್ದೆಲ್ಲಿ ಸೆಮಿಫೈನಲ್ the ಕರೆ ನಿರ್ಣಯ ಮಾಡ್ತೀರಿ. ಎಂಚ ನೀರ್ಮಾರ್ಗ ಚೇತನ್ ಕುಮಾರ್ ರಡ್ ನಂಬರ್ದಲ್ಲಿಗೆ ದೇವ್ ಪೂಂಜಕರೆ, ಮೂಡುಬಿದಿರಿ ನೀವು ಪಡಿವಾಲ್ ಮಿಥುನ್ ಬಿ ಶೆಟ್ಟರ್ನಲ್ಲಿಗೆ ಸಂಕು ಪೂಂಜಕರೆ, ಸಂಕು ಪೂಂಜಕರೆ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿಗೆ ದೇವ್ ಪೂಂಜಕರೆ ಉಡುಪಿ ಹಿರೇಬಿಡಿ ದೀಕ್ಷಿತ್ ಕುಮಾರಿ ಶಿವಪಾಣರಲ್ಲಿ. ನಮ್ಮ ಕೂಡ್ಲ ಸಿ ಫಾರ್ you ಚಾನೆಲ್ದಾಗ ಈ ಕಮಲದ ನೇರ ಪ್ರಸಾರ ದೂರ ಡಿಪ್ಪುನ ಕಬ್ಳ ಅಭಿಮಾನಿ ಬಂದಲ್ಲಿಗೆ ಪ್ರಸಾರ ಮಲ್ತೊಂದುಲ್ಲೆ. ಅಕ್ಕಲ ನಿದ್ರೆ ಕಜ್ಜೇರ್ದು ಆ ಬೇಲಿನ ಮಲ್ತೇರಣ್ಣ ನಿದ್ರೆ ಕಜ್ಜೇರ್ದು ಅಕಲ ನೇರ ಪ್ರಸಾರ ತೂಬನ್ನಾಕಲ್ಲ ಮಸ್ತ್ ಜನ ತೆರ್ಕೊಡೆ. ಅಂಡ ಈ ನೇರ ಪ್ರಸಾರ ಬತ್ತಿ ಬಕ್ಕ ಕಮಲದಲ್ಪ ಇತ್ತನಗಲೆಗಿ ಇಲ್ಲಡ್ದು ಅತ್ತನ ಬೇತೆ ಕೋಡಿ ಹಿಡ್ದು ಬರ್ಪಣ ಫೋನಲ್ಲಿ ಪೂರ ಒತ್ತುದುನು ಇಜಿಂಡ ದಾದಾಂಡು ಏತ ಇಟ್ಟುಲ್ಲ ಒಯ್ಟು ಬೈನಿ ಅವು ಎಂಚ ಬೈನಿ ಇಂದು ಪೂರ ಕ್ವಶನ್ ಅಲ್ಲು ಇಂದು ಪೂರ ಒತ್ತುದುಂಡಿತ್ತೆ ರಗಾಳೆಜ್ಜಿ ಇಜಿಂಡ ಒರಿಯಾಗಿ ಮೂಲಿತ್ನಾಗ ಪಂದೇ ಸಾಕಾಪೆದನು. ನಿಖಲ್ ಬಲೆ ನಿಖಲ್ ಬಲೆ ಬೀರ ಬಲೆ ಅಣ್ಣ ಬಲೆ ರಡ್ಡು ಪಾಲ್ ತಗ್ಲ ಬಲೆ ಒಟ್ಟು ಬಲೆ ಅಜಿತರೇ ವರ ಬತ್ತು ಉತ್ತೀರಾ? ಅಣ್ಣ ಬಲೆ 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 ಬಲ್ಲಿ ಬಳ್ಳಿ ರೆಡ್ಡು ಪಾಲ್ ತಕ್ಕಲು ಬಲ್ಲಿ ಹಲೋ ಹಲೋ ಬತ್ತೆರಗಂತಿಗೆ ಗಂತಿಗೆ ರಡರ್ ಸತ್ಯ ಬತ್ತಾಂಡ್ ಹಾ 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 ಸಂಕು ಪುಂಜಾಡು ಕೂಳೂರು ಪುಯ್ಯಲ್ ತಗಲ ದೇವ್ ಪುಂಜಾಡು ಮಿಜಾರ್ ಪ್ರಸಾದ್ ನಲೆ ತಗಲು ಬಲಿ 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 ಕೂಳೂರು ಪಯ್ಯೋಲು ಪಿ ಆರ್ ಶೆಟ್ಟರ್ನ ಒಂಜೆ ನಂಬರ್ ದೇರ್ಲು ಸಂಕು ಪುಂಜ ಕರೆಕ್ಟ್ ಹಾ ದೇವ್ ಪುಂಜ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರೆಡ್ಡ ನಂಬರ್ ದೇರ್ಲು ಒಂಜಿ ಕಡೆಟ್ ಬೈಂದೂರು ವಿಶ್ವನಾಥ್ ದೇವಡಿಗರು ಒಂಜಿ ಕಡೆಟ್ ಮಿಜಾರು ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡೇರು ಕೂಳೂರು ಪಯ್ಯೋಲು ಪಿ ಆರ್ ಶೆಟ್ಟರ್ನ ಒಂಜೆ ನಂಬರ್ದ ಪಲ್ಲದ ಮಲ್ಲೆರ್ಲೇನ್ ಗಿಡವೇರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗರು ಹಾ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರೆಡ್ಡೆ ನಂಬರ್ದ ಎರ್ಲೇನ್ ಗಿಡವೇರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು ಏನ ಬೆರಿಕ ಕೌಡೂರು ತಗಲ್ಲ ಇರುವೈಲ್ ತಗಲ್ಲ ಬತ್ತೆ ಬೆರಿಕ ಕೌಡೂರು ಬೀಳು ತುಷಾರ್ ಮಾರಪ್ಪ ಭಂಡಾರ್ಲ ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ಲ ತಯಾರಾವಡು ನಾಟದ ಮಲ್ಲೆ ಭಾಗದ ಸೆಮಿಫೈನಲ್ the ಸಾಲ್ದೆರ್ಲು ಅಂದ್ ಐತ ಬೆರಿಕ ಹಲೋ ಓ ನಾಯರ್ದ ಮಲ್ಲ ಒಂಜಿ ಸಾಲದ ಬೆರಿಕ್ ಹಾ ಕೂಡ ಬದಲಾವಣೆ ಬೋಡತ್ತ ನಾಯರ್ದ ಎಲ್ಲಿ ಆಗಲಿ ಎಲ್ಲಿತ್ತು ನೋಡು ನಾಯರ್ದೆಲ್ಲಿಯ ಸೆಮಿಫೈನಲ್ ಸಾಲ್ದೇರ್ಲು ಅಂದ್ ಈ ತರಕು ಬರಡು ನಾವಿರ್ದ ಮಲ್ಲಲ್ಲಿನ ಸಾಲದ ಬೆರಿಕೆ ನಿಗಲ ಅಲ್ಪ ಒಂಜಿ ಸಾಲದ ಬೆರಿಕೆ ನಿಗಲಿಪೋಡು ನಾಯರ್ದ ಮಲ್ಲ ಒಂಜಿ ಸಾಲದ ಬೆರಿಕ್ ನಾಯರ್ದ ಎಲ್ಲಿಯ ರಡ್ಡು ಸಾಲದ ಇರ್ಲುಲ ಬರಡು ಅಂದ್ ಐತ ಬೆರಿಕ್ ನಾಯರ್ದ ಮಲ್ಲ ಇರ್ಲೇನ ಒಂಜಿ ಸಾಲ್ ಅಂದ್ ಐತ ಬೆರಿಕ್ ಫೈನಲ್ ದೇರು ಜಪ್ಪೆರ ತಯಾರಾದ ಬರಡು ಅತ್ತೆ ಅಣ್ಣ ದಾವೇರಿ ನಾವಿರ್ದ ಎಲ್ಲೆಲ್ಲ ಯಜಮಾನಗಳ ದಾಯದಿದ್ದಿಗೆ ಮನಸಾಲೆ ಕರೆಟಿಪ್ಪನ ಬಲದ ಮಲ್ಲಲ್ಲಿನ ಸೆಮಿಫೈನಲ್ the ಸ್ಪರ್ಧೆದ ಬೆರಿಕ್ ನಾವಿರ್ದ ಮಲ್ಲಲ್ಲಿನ ಒಂಜಿ ಸೆಮಿಫೈನಲ್ ಐನ ಬೆರಿಕ್ ನಾವಿರ್ದ ಎಲ್ಲಿಯ ರಡ್ಡು ಸೆಮಿಫೈನಲ್ ಐನ ಬೆರಿಕ್ ನಾವಿರ್ದ ಮಲ್ಲ ಒರಿದಿನ ಬೊಕ್ಕೊಂಜಿ ಸೆಮಿಫೈನಲ್ ಅಂದ್ ನಾವಿರ್ದ ಎಲ್ಲಿ ಆಗಲು ದಯದೀದು ಬದಲಾವಣೆ ಪೂರ ಗಮನಿಸಾವಡು ನಾವಿರ್ದ ಮಲ್ಲಲ್ಲಿನ ಸಾಲದ ಬೆರಿಕ್ ನಾವಿರ್ದ ಎಲ್ಲಿಯ ರಡ್ಡು ಸಾಲ. ಅಣ್ಣ ಬಲೆ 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 ಗಂಟು ಬಲೆ ಅಡೇಗೆ ಪಿರಮಲ್ ಪಿಲೆನ್ನ ಅಡೇಗೆ ಪಿರಮಲ್ ಪಿರಮಲ್ ಒಟ್ಟು ಬಲಿ ರಡ್ಡು ಪಾಲ್ದಾಗಲು ಒಟ್ಟು ಬರಡು ಇತ್ತ ಬತ್ತಲೆ ಕೋಣೆ ಬರಡು ಗಂಟು ಕೋಳೂರು ಪುಯ್ಯಲ್ದಾಗಲು ಮಿಜಾರ್ ಪ್ರಸಾದ್ ನೆಲೆದಾಗಲೇ. ಬಲೆ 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 ಅಣ್ಣ ಬಲೆ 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 ಕೂಳೂರು ಪುಯ್ಯಳ್ಳದ ತಂಗು ಪುಂಜಗರಟೆ ಬಿದಾರ್ ಪ್ರಸಾದ್ ದೇವ ಪುಂಜಗರಟೆ ಬಲ್ಲದ ಮಲ್ಲದನ ಸೆಮಿಫೈನಲ್ ಸ್ಪರ್ಧೆ. ಸಂಕು ಪುಣ್ಯ ಕರೆತ್ತ ಸಂಕು ಪುಣ್ಯ ಕರೆತ್ತ ಸಂಕು ಪುಂಜ ಕರೆಟ್ ಬತ್ರ Kulur P L P R ಶೆಟ್ರ್ ಬಲ್ಲ ಮಲ್ಲ ಒಂಜಿ ನಂಬರ್ ಬಲ್ಲ ಮಲ್ಲ ವಿಭಾಗ ಭಾಗವಹಿಸಾಯಿನ 16 ಜೊತೆ ಇರಲೇಡಿ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತಾರೆ ಕೂಳೂರು ಪುಯ್ಯಲು ಪಿ ಆರ್ ಶೆಟ್ನ ಒಂಜನೇ ನಂಬರ್ ಇರಲು. ಹಲೋ 12:73 ದೇವಪುಂಜ ಕರೆತ 12:61 ಸಂಕುಪುಂಜ ಕರೆತ ಫೈನಲ್ ಪ್ರವೇಶ ಮಲ್ತನ ಕೂಳೂರು ಪಿ ಎಲ್ ಪಿ ಆರ್ ಶೆಟ್ರ್ ಬಲ್ಲ ಮಲ್ಲ ಒಂಜಿ ನಂಬರ್ದಲ್ಲಿ ಇಡ್ತಿದ್ದಾರೆ ಬೈಂದೂರು ವಿಶ್ವನಾಥ್ ದೇವಡಿಗೇರು. ಫೈನಲ್ ಪ್ರವೇಶ ಮಲ್ತನ ಮಿಜಾರ್ ಪ್ರಸಾದ್ ಇಲ್ಲ ಶಕ್ತಿ ಪ್ರಸಾದ್ ಶೆಟ್ರ್ ಬಲ್ಲ ಮಲ್ಲ ಒಂಜಿ ನಂಬರ್ದಲ್ಲಿ ಪ್ರವಾದ ಕೂಳೂರು ಪಿ ಎಲ್ ಪಿ ಆರ್ ಶೆಟ್ರ್ನ ಬಲ್ಲ ಮಲ್ಲ ಒಂಜಿ ನಂಬರ್ದಲ್ಲಿ ಪ್ರವಾದ ಫೈನಲ್ ದ ಕರಣೀನ ಮಲ್ಪರ ಮಿಜಾರ್ ಪ್ರಸಾದ್ ನಿಲಯದಾಗಲಿ ಕೂಳೂರು ಪಿ ಎಲ್ ದಾಗಲಿ ಬರ್ಪರ ನಾವಿರುದ್ಧ ಮಲ್ಲಗ್ಲು ಬತ್ತಿದ್ದೀರಾ ಅಣ್ಣ ನಾಯರದ ಮಲ್ಲಗ್ಲು ಬೆಲೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ರಡ್ಡೆ ನಂಬರ್ ದಿರ್ಲಿ ದೇವಪುಂಜ ಕರೆ ಸಂಕುಪುಂಜ ಕರೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ರಡ್ಡೆ ನಂಬರ್ ದಿರ್ಲಿ ಅಣ್ಣ ಇರುವೈಲ್ ದಗ್ಲು ಬರೋಡು. ಹಲೋ ಹಲೋ ನಾಡ್ದ ಮಲ್ಲಗಳು ಬತ್ತಿದ್ದೀರಾ ಬತ್ತಿದ್ದೀರತ್ತ ಬರೋಡತ್ತ ದೇವಪೂಂಜಕರಿಗೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ರಡ್ಡೆ ನಂಬರ್ ದಿರ್ಲು ಶಂಕುಪೂಂಜಕರಿಗೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ರಡ್ಡೆ ನಂಬರ್ ದಿರ್ಲು. ನಾವೇರ್ದ ಮಲ್ಲ ರಡ್ಡು ಸಾಲು ನಾವೇರ್ದ ಎಲ್ಲಿಯ ರಡ್ಡು ಸಾಲ ಆಡಂದಾಂಡ ಮಾತ ವಿಭಾಗದ ಇರಲ್ಲ ಫೈನಲ್ಗೆ ಪ್ರವೇಶ ಮಲ್ಪೀರ್. ಎನ್ಪ ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಿರಲು 14 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದಿರಲು ಕುಟ್ಟೋಡು ಪಾಲ್ ಪಡೆಯುತ್ತೀರಿ. ರಡ್ಡು ವಿಭಾಗದಿರಲ ಸೆಮಿಫೈನಲ್ದ ಹಂತೊಡುಲ್ಲಿರಿ ರಡ್ಡು ಸಾಲ ಅಂಡಂದಾಂಡ ಮಾತ ವಿಭಾಗದಿರಲ ಫೈನಲ್ದ ಹಂತೋಗ್ ಬರ್ಪ. ಅಣ್ಣ ಕಡೂರು ಬಿಡ್ದಕ್ಕಲ್ಲ ಇರುವಾಯಿಲ್ ಪಾಣಿಲದಕ್ಕಲ್ಲ ಬರೋಡು ಬರೋಡು. ಅಣ್ಣ ನಾಯರದ ಮಲ್ಲ ಇರಲಿ ನಕ್ಲು ಬಲೆ ಕೌಡೂರು ಬೀಡದಕ್ಲ ಇರುವೈಲ್ ಪಾನಿಲ್ಲದಕ್ಲ. ಶಂಕು ಪುಂಜಕರೆ ಇರುವಾಯಿಲ್ ಪಾಣಿಲ ಬಾಡ ಪೂಜಾರಿನ ಎರಡನೇ ನಂಬರ್ ದೆರ್ಲಿಗೆ ದೇವು ಪುಂಜಕರೆ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರಿನ ಎರಡನೇ ನಂಬರ್ ದೆರ್ಲಿಗೆ ಬಾರಾಡಿ ನತೇಶ್ ಕುಮಾರ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿನ ನಾವೇರ್ದ ಮಲ್ಲ ಎರಡನೇ ನಂಬರ್ ದೆರ್ಲಿನ ಗಿಡವನಾರು ಬೈಂದೂರು ವಿವೇಕ್ ಇರುವಾಯಿಲ್ ಪಾಣಿಲ ಬಾಡ ಪೂಜಾರಿನ ಎರಡನೇ ನಂಬರ್ ದೆರ್ಲಿನ ಗಿಡವನಾರು ರಡ್ಡು ಜನ ಉದಯೋನ್ಮುಖ ಓಟಗಾರನಗಳು ಇಂಚಪ್ಪದ ದಿನೊಕ್ಲೇಡು ಬರ್ಯಾತು ವೇಗಡು ನಾವೇರ್ದ ಮಲ್ಲಿರ್ಲೇನು ನಾವೇರ್ದ ಎಲ್ಲಿರ್ಲೇನು ಗಿಡದ ಬಹುಮಾನ ಪಡೆದು ಬರ್ತನ ಓಟಗಾರನಗಳು. ಓ ಬರೋಣತ್ತ ರಡ್ಡು ಪಾಲ್ದ ಯಜಮಾನ್ರಗಲ್ಲ ಬಾರಿ ಹಿರಿಯ ಯಜಮಾನ್ರಗಳು ಅನುಭವಿ ಯಜಮಾನ್ರಗಳು ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರು ಇರುವ ಇಲ್ಪಾಣಿಲ ಬಾಡ ಪೂಜಾರರು ಕರೆಕ್ಟ್ ಎರ್ಲಿತ್ತಂಡ ಕರೆತ್ತ ಬರಿಟುಕುಲೊಂದು ವೀಕ್ಷಣೆ ಮಲ್ತೊಂದು ಬಹುಮಾನ ತಿಕ್ಕಾಡು ತಿಕ್ಕಂದ ಗುಲ್ಲಾಡು ಒಂಜೇ ಲೆಕ್ಕದ ಮನೋಭಾವ ನಿಡಿಪುನಂಚಿನ ಕೌಡೂರು ಬಿಡು ತುಷಾರ ಮಾರಪ್ಪ ಭಂಡಾರಲ್ಲ ಇರುವ ಇಲ್ಪಾಣಿಲ ಬಾಡ ಪೂಜಾರರು ಕರೆಕ್ ಎರ್ಲೇನು ಕಡಬುಡು ಕರೆ ಈತ್ ಬೊರ್ತು ಕಾಲಿ ದಿಪ್ಪನ ತಣ್ಣ ಕೌಡೂರು ದಾಕಲ್ಲ ಇರುವ ದಾಕಲ್ಲ ಕೂಡ್ಡೆ ಬರೋಡು ಬರೋಡು ಬಲೆ ಬಲೆ ಬತ್ತೇರಾ ಕರೆಕ್ಟ್ ಮತ್ತೆ ಬಲ್ಲೆ ಇರ್ಲೇನೆ ತಾದ ಮಲ್ಪುನಿಕ್ಲೆ ಬಲೆ ಬಲೆ ಇರುವಲ್ಲಿ ಪಾಂಡಿಲ್ಲ ಕೌಡೂರು ಬಿಡ್ಲ ತೋಜಿಜರಾ ಇಜ್ಜತೆ ದಾದಾ ಇಂಚ ಆಪುಣ ಅಂಚ ಮಲ್ತನ್ನ ಆಪುಜಿ ದಾದಾಣ್ಣ ಸಮಸ್ಯೆ ಎಲ್ಲ ಇಜ್ಜಾಗ್ಲಿಗೆ ಬಾರಿ ಪೊರ್ತುರ್ ದುಂಪ ಅಂತ ಇತ್ತೆ ಎಲ್ಲ ಗಿಡತ್ತದ ಪೋಯಿನತ್ತು ಅದೇ ಗಿಡಪ್ಪನಾಗ್ಲು ಬಾರಿ ಬೇಗ ಗಿಡತ್ತನಾಗ್ಲು ಇತ್ತೆ ಗಿಡತ್ತನಾಗ್ಲು ಅತ್ತು ಸಮಸ್ಯೆ ದಲ ನಮಕ್ ತೋಜಿ ಎರ್ಲಿಂದ ಕನಪೇರು ನಮಕ್ ಗೊತ್ತಿಜ್ಜಿ ಅದೇ ಹಾ ಮಾತ ಎರ್ಲು ಸೆಮಿಫೈನಲ್ದ ಹಂತకు ಬರ್ಪನ ಪೊರ್ತುರು ಈ ನಮ್ಮನಿ ನಿಖಲ್ ಮಲ್ತಂಡ ಆಪಣ ಅಣ್ಣ ಅಣ್ಣ ಕಡೂರು ದಾಕಲ್ಲ ಇರುವ ಇಲ್ಲಿ ಪಾಣಿಲ ನಾವೇರ್ದ ಮಲ್ಲ ಒಂಜಿ ಸೆಮಿಫೈನಲ್ದ ಬೆರಿಕ್ ನಾವೇರ್ದ ಎಲ್ಲಿ ರಡ್ಡು ಸೆಮಿಫೈನಲ್ ಅವಡು ನೀರ್ ಮಾರ್ಗದಾಗಲೂ ಮೂಡುಬಿದ್ರೆ ನೀವು ಪಡಿವಾಲ್ಸ್ ಉಡುಪಿ ಹಿರೇಬೆಟ್ಟು ಸಿದ್ದಕಟ್ಟೆ ಪುಡುಂಬ ಐತ ಬಿರಿಕ್ ಬೋಳದ ಗುತ್ತುಲ ಕೌಡೂರು ಬೀಡ್ಲ ಅವು ಇತ್ತ ಬತ್ತನಾಗ್ಲೇರವು ಕೌಡೂರು ಬೀಡು ತಗಲು ಅಂದ ಅಕಲ ಬರ್ತೇವೆ ಬರ್ತೇವೆ ಬತ್ತಾರಾ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ರಡ್ಡ ನಂಬರ್ ತೆಲ್ಲು ದೇವಪುಂಜ ಕರೆಟ್ ಇರುವೈಲು ಪಾಡಿಲ ಬಾಡ ಪೂಜಾರ ರಡ್ಡ ನಂಬರ್ ತೆಲ್ಲು ಸಂಘ ಪೂಜ ಕರೆಟ್ ಇರುವೈಲು ಪಾಡಿಲ ಬಾಡ ಪೂಜಾರ ರಡ್ಡ ನಂಬರ್ ತೆಲ್ಲ ಗಿಡ ಬೇರೆ ಬೈಂದೂರು ವಿವೇಕೇರು ದೇವಪುಂಜ ಕರೆಟ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ರಡ್ಡ ನಂಬರ್ ತೆಲ್ಲ ಗಿಡ ಬೇರೆ ಬಾರಡಿ ನತೇಶ್ ಕುಮಾರ್ ನಾವೇರ್ ಬಗ್ರಿ ಬತ್ತಾರಾ? ಬತ್ತೇರಿ ಬತ್ತೇರಿ ಬತ್ತೇರಿ. ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಮಲ ಕುಟ್ಟಡು ಬಲ್ ನಾವಿರ್ದ ಮಲ್ಲ ವಿಭಾಗಡು ಒಂಜನೆ ಬೊಕ್ಕ ರಡ್ಡನೆ ಬಹುಮಾನ ಪಡೆಯಿನ ಎರ್ಲೆನ ಯಜಮಾನಗಳು ಇನ್ನಿತ್ತ ಕೂಟೋಡು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲ ಶಂಕುಪುಂಜ ಇರುವ ಪಾಣಿಲ ಬಾಡ ಪೂಜಾರನ ರಡ್ಡ ನಂಬರ್ ದೆರ್ಲು ದೇವು ಪುಂಜ ಕರಡು ಕಡೂರು ಬಿಡು ತುಷಾರ ಮಾರಪ್ಪ ಬಂಡರನ ರಡ್ಡನೆ ನಂಬರ್ ದೆರ್ಲು. ಐಕಳದ ಕಾಂತಬಾರ ಬುಧವಾರ ಕಮಲ ಕುಟ್ಟುಡ್ಲ ನಾವಿರ್ದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತನಕಲ್ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಂಡಾರನ ಒಂಜಿನ ನಂಬರ್ ದೆರ್ಲು ಇರುವೈಲ್ ಪಾಣಿಲದಕ್ಕಲು ನಿತ್ತ ಕೂಟೋಡು ಸೆಮಿಫೈನಲ್ ಹಂತೋಡು ಸ್ಪರ್ಧೆಡುಲ್ಲಿರು. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಂಡಾರನ ರಡ್ಡೆ ನಂಬರ್ ದೆಲ್ಲ ಗಿಡವನಾರು ಬಾರಾಡಿ ನತೇಶ್ ಕುಮಾರ್ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ರಡ್ಡೆ ನಂಬರ್ ದೆಲ್ಲ ಗಿಡಪನಾರು ಬೈಂದೂರು ವಿವೇಕಿರ್. ಮತ್ತೆ ಬೆರೀಕು ಉಡುಪಿ ಹೀರೆ ಬೆಟ್ಟದಕ್ಕಲ್ಲ ಸಿದ್ಧಕಟ್ಟೆ ಪಡ ಮೋಸ ಮನೆ ತಕ್ಕಲ್ಲ. ಇರೋಲು ಪಾಡಿಲ ಬಾಡ ಪೂಜಾರ ಅಡ್ಡ ನಂಬರ್ ಗಿಡ ಬೇರೆ ವಿಜಯ ಶಬ್ದದ ಶ್ರೀನಿವಾಸ್ ಗೌಡ್ರು. ಗೌಡೂರು ಬೇಡ್ ತುಷಾರ್ ಮಾರಪ್ಪ ಬಂಡಾರ ಅಡ್ಡ ನಂಬರ್ ಗಿಡ ಬೇರೆ ಮಹಾರಾಣಿ ನತೇಶ್ ಕುಮಾರ್. ನಾವೆದ್ದ ಮಲ್ಲ ವಿಭಾಗದ ಬಾರಿ ಮಲ್ಲ ಸಾಧನೆ ಮಲ್ತರಂಚಿನ ಇಲ್ಲದ ಯಜಮಾನ ಇರುವ ಇಲ್ಪಾಣಿಲ ಬಾಡ ಪೂಜಾರರು ಕರಿನ ಒಂಜಿ ದಶಕೂರ್ದಿಂಚಿ ಹೆಚ್ಚು ಕಾಲ ನಾವಿರ್ದ ಎಲ್ಲಿಯ ವಿಭಾಗ ಮಲ್ಲ ವಿಭಾಗಡ್ಲ ಬಹುಮಾನ ಪಡೆಯೊಂದು ಕಮಲ ಶ್ರೇಷ್ಠ ಪ್ರಶಸ್ತಿನ ಪಡೆಯೊಂದು ನಿರಂತರವಾದ ಬಹುಮಾನ ಪಡೆಯೊಂದು ಪುನಃ ಇಲ್ಲದ ಯಜಮಾನರು ಇರುವ ಇಲ್ಪಾಣಿಲ ಬಾಡ ಪೂಜಾರರು ಶಂಕುಪುಂಜ ಕರೆಟ್ಟುಲ್ಲ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಂಡಾರ್ಲು. ನಾವಿದ್ದ ಮಲ್ಲ ವಿಭಾಗ ಅಂಚನೆ ಬೆತ ಬೇತ ವಿಭಾಗಡು ಇರ್ಲೇನು ಕಟ್ಟದು ಕಂಬಳ ಕ್ಷೇತ್ರಡು ಸಾಧನೆ ಮಲ್ತನಾರೆ. ದೂರದ ಕೇರಳದ ಗಡಿ ಪ್ರದೇಶಗಳು ಬಹುಶಃ ಒಂಜಿ ಕಂಬಳ ನಡಪುಂಡ ಕೌಡೂರು ಬಿಡು ತುಷಾರ ಮಾರಪ್ಪ ಬಂಡಾರನ ಕೊಡುಗೆಲುಂಡು. ಪೈವಳಿಕೆದ ಅಣ್ಣ ತಮ್ಮ ಜೋಡುಕರೆ ಕಂಬಳ ಕುಟ್ಟುಡು ಪ್ರಮುಖ ವ್ಯವಸ್ಥೆ ಇಪ್ಪುನಾರೆ ಕೌಡೂರು ಬಿಡು ತುಷಾರ ಮಾರಪ್ಪ ಬಂಡಾರ್ ಜಿಲ್ಲೆ ನಡಪುನ ಮಾತ ಕಂಬಳ ಕುಟ್ಟುಡು ಪಾಲ್ಪಡೆ ಒಂದು ಇರ್ಲೇನು ಪತ್ತೊಂದು ಬತ್ತದ ಸ್ಪರ್ಧೆಡ್ ಭಾಗವಹಿಸೋದು ಬಹುಮಾನ ಪಡೆಯ ಇಲ್ಲದ ಯಜಮಾನರು ಕೌಡೂರು ಬಿಡು ತುಷಾರ ಮಾರಪ್ಪ ಬಂಡರನ ರಡ್ಡೆ ನಂಬರ್ದಲ್ಲಿ ದೇವಪುಂಜ ಕರೆಟ್ಟುಲ್ಲ. ಒಂಜಿ ಅಗೇಲದ ಮೊಬೈಲ್ ತಿಕ್ಕದನು ಅಗೇಲದ ಕಿಂಜ ಹತ್ತು ಮಲ್ಲ ಉಂಡು ಅಗೇಲ ಮತ್ತೆ ಉಂಡತ್ತೆ ಮೊಬೈಲ್ ಕೆಲವು ನಮೂನೆ ಉಂಟು. ಮಹಾವೀರರಿಗೆ ತಿಕ್ಕದುಂಡು ಮೂಲ ಕಂತು ಕೊಡ್ತೇರು ಅವು ಗೆತ್ತರು ದಂಡ ಮಹಾವೀರನಿಗೆ ನೋಡು ಮೊಬೈಲ್ದ ನಂಬರ್ ಬರೋಡು ಮೊಬೈಲ್ದ ಲಕ್ಷಣ ಬರೋಡು ಓವು ಕಂಪನಿ ದಾದ ಕತೆ ಅದ ಅಲ್ಲ ನಾಗರ್ದ ಮಲ್ಲ ಒಂಜಿ ಸಾಲ ಬೇರೆಗ್ ನಾಗರ್ದ ಎಲ್ಲರ ಎರಡು ಸಾಲು ಬತ್ತಾರೆ ಅಡ ಗೇಟ್ದಡೆ ಗೇಟ್ದಡೆ ಬರಡು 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 ಬರಡು. ಮೊಬೈಲ್ ತಿಕ್ಕಿದ್ರೆ ಆಯ್ತಾ ಉಲಾಡ್ ದಾಲಜ್ಜಿಗೆ ಇಜ್ಜ ಸಿಮ್ ಉಂಡು ಚಾರ್ಜ್ ಇಜ್ಜ. ಕೌಡೂರು ಬೇಡು ತುಷಾರ ಮಾರಪ್ಪ ಭಂಡಾರ ರಡ್ಡ ನಂಬರ್ದ ಎಲ್ಲೂ ದೇವಪೂಜೆ ಕರೆಯುಲ್ಲ. ಇರುವಲ್ಲಿಪ್ಪಾಳಿಲ ಬಾಡ ಪೂಜಾರಲ್ಲೂ ಬಾಡ ಪೂಜೆ ರಡ್ಡ ನಂಬರ್ದಲ್ಲಿ ಶಂಕು ಪೂಜೆ ಕರೆಯುಲ್ಲ. ಶಂಕು ಪೂಜೆ ಕರೆಕ್ಟ್ ಬಾರಿ ಇಪ್ಪನ ಇರುವಲ್ಪಾಡಿಲ ಬಾಡ ಪೂಜೆ ರಡ್ಡ ನಂಬರ್ದಲ್ಲಿ ಗಿಡ ಬೇರೆ ವಿಜಯ ರಾಶತ್ಪುರ ಶ್ರೀನಿವಾಸ್ ಗೌಡ್ರು. ದೇವಪಂಜ ಕರೆಕ್ಟ್ ಇಪ್ಪನ ಕೌಡೂರು ಬೇಡು ತುಷಾರ ಮಾರಪ್ಪ ಭಂಡಾರ ರಡ್ಡ ನಂಬರ್ದಲ್ಲಿ ಗಿಡ ಬೇರೆ ಬಾರಾಡಿ ನತೇಶರ್. ನಾವೆದ್ದ ಮಲ್ಲ ವಿಭಾಗೋಡು ಬಾರಿಯಾತ್ ಸಾಧನೆ ಮಲ್ದಿನ ದುಮ್ಮುದ ಕಾಲದ ಹಿರಿಯಾಕಲ್ನ ಪುದಾರ್ ಬಹುಶಃ ಎಂಕ್ಲೆಗ್ ಇನಿ ಸಂಕಪಣ್ಣನ ದಾಖಲೆ ಹಿಡಿದುಕೊಂಡು ಕೌಡೋಡಿ ಕಾಂತಪ್ಪ ಪೂಜಾರ್ಲು, ಪಂಜಿಕಲ್ಲು ಕೊಂಬರಬೇಲು ಅಮ್ಮು ಪೂಜಾರರು, ಸಾಣೂರು ಕೋಗಾಚಾರರು, ಕೊಳಕ್ಕೇರು ಹತ್ತೂರು ಭಾಸ್ಕರ ಕೋಟೆ ಅನ್ನಗಲು ಇನಿಕಲ ಬಲ್ಲದ ಮಲ್ಲ ವಿಭಾಗೋಡು ಇರ್ಲೇನು ಕಟ್ಟದ ಗಿಡ ತಂದುಲ್ಲಿರು. ನಾವೆಲ್ಲ ಮಲ್ಲ ವಿಭಾಗೋಡು ಬಾರಿ ಪುದಾರ್ ಮಲ್ತನಾಕಲು. ಮುಡಾರ್ ಶಾಂತ ಜಯ ರತ್ನವರ್ಮ ಜೈನ್ರಿ ಜಮಾತ ನಾವೆರ್ದ ಮಲ್ಲ ವಿಭಾಗದ ಇರ್ಲನ ಯಜಮಾನ್ರನಗಲು ಆ ಪೊರ್ತುಡು ಆವಾ ಕಾಲೋಕು ತಕ್ಕ ಸಾಧನೆ ಮಲ್ತೊಂದು ಬತ್ತನಂಚಿನ ಇರ್ಲೇನ ಯಜಮಾನ್ರಗಲು ಮುಡುಂಬು ಸುಧಾಕರ್ ಹೆಗ್ಡಿರ್ ಬಲ್ಲುಡ ಕೆದಿಲ ರಘುರಾಮ್ ಭಟ್ರು ಉಡುಪಿ ಹಿರಿಯ ಭಟ್ಟ ಸಿದ್ಧಕಟ್ಟ ಪಡುಮದಗಳ ಕರೆಕ್ಟ್ ಬಲ್ಲಣ್ಣ. ಅಲ್ಲಿಪಾದೆ ಕೇದಿಗೆ ಬೈಲು ಕಿಶೋರ್ ಭಟ್ರು, ಕೊಳತ್ತ ಮಜಲು ಪಂಡಿತ್ ಉಗ್ಗಪ್ಪ ಶೆಟ್ರು, ಜಮಾತ ಇರ್ಲನ ಯಜಮಾನರಾಗಲು ಬಲ್ಲುದ ನಾವಿರ್ದ ಮಲ್ಲ ವಿಭಾಗೋಡು ಸಾಧನೆ ಮಲ್ತನಕಲು. ಬಂಟ್ವಾಳ ಮಣಿಯಲ್ಲ ಕೊರಗಪ್ಪ ಬಂಗೇರ್ ನೇರ್ಲುಲ ಆ ಸಂದರ್ಭ ನಾವೇರ್ದ ಮಲ್ಲ ವಿಭಾಗಡು ಪಾರಂತೀರು. ಅಲೆವೂರು ತೆಂಕು ಮನೆ ರಾಘು ಶೆಟ್ ನೇರ್ಲು ಬಾರಿ 10 ವರ್ಷ ಎಲ್ಲಿ ವಿಭಾಗಡು ಮಲ್ಲ ವಿಭಾಗಡು ಬಹುಮಾನ ಪಡೆತನಕಲು. ಮೊಗಲ ಕತೆ ತಾನೈತೆ ಆಗಲ ಕತೆ ಎಡ್ಡೆ ಉಂಡು ಮೊಗಲ ಕತೆ ಎಂಚ ತುಲಿತೆ ಬಿಡೋಡು. ಫೈನಲ್ ಪ್ರಮೇಶ ಮಲ್ಪೆರುಲ್ಲೆರ್ ಫೈನಲ್ ಪ್ರವೇಶ ಮಲ್ಪರ ಸೆಮಿಫೈನಲ್ ಅಂತುಡುಲ್ಲೆರ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಒಂಜಿ ರಡ್ಡ ನಂಬರ್ ದೆಲ್ಲಿಗಿಲ ಇರುವೆಲ್ ಪಾಡಿಲ ಬಾಡ ಪೂಜಾರ್ ರಡ್ಡ ನಂಬರ್ ದೆಲ್ಲಿಗಿಲ. ಅಲ್ಲತ್ತ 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 ಅಲ್ಲತ್ತ. ಕೌಲೂರು ಬೀಳ್ತು ಸರ್ ಮಾರಪ್ಪ ಭಂಡಾರಿನ ರಡ್ಡ ನಂಬರ್ದಲ್ಲೂ ದೇವ ಪೂಂಜ ಕರೆಕ್ಟ್. ಇರುವೈಲ್ ಪಾಂಡಿನ ಬಾಡ ಪೂಜಾರಿನ ರಡ್ಡ ನಂಬರ್ದಲ್ಲೂ ಶಂಕು ಪೂಂಜ ಕರೆಕ್ಟ್. ನಾವೇರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಶಂಕು ಪೂಂಜ ಕರೆಕ್ಟ, ಶಂಕು ಪೂಂಜ ಕರೆಕ್ಟ, ಶಂಕು ಪೂಂಜ ಕರೆಕ್ಟ್ ಬತ್ತನ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ ರಡ್ಡನೇ ನಂಬರ್ದಲ್ಲೂ ಭಾಗವಹಿಸಾಯಿನ 19 ಜೊತೆ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿಡು ಸೆಮಿಫೈನಲ್ದ ಒಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತೇರೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನೇರ್ಲು 12:65 12:77 ದೇವಪುಂಜಕರ ಫೈನಲ್ ಪ್ರವೇಶ ಮಲ್ತನ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ರಡ್ಡೆ ನಂಬರ್ ಗಿಡತ್ನಾರು ಬೈಂದೂರು ವಿವೇಕ್ ಬೈಂದೂರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು. ಸಾರಿ ಮೂಲ ಬರೆಪದರೆ ಬೈಂದೂರು ವಿವೇಕ್ ಎಂದು ಅದು ಪಾದೇರು ಗಿಡ ಇದಾರು. ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ರಡ್ನೆ ನಂಬದರಲ್ಲಿ ಗಿಡತ್ನಾರು ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು. ಅಣ್ಣ ಸಿದ್ದಘಟ್ಟ ಪಡುಮದಕಲ್ ಮತ್ತೆ ಉಡುಪಿ ಬೆಟ್ಟ ತಗಲು ಬರಡು ನೀರ್ ಮಾರ್ಗದಕುಲ್ಲ ಮೂಡುಬಿದ್ರೆ ದಕಲ್ ಬರ್ತಾರಾ? ಅತ್ತೆ ಉಡುಪಿ ಹೀರಿ ಬಿಟ್ಟು ಎರಡನೇ ಸಾಲ, ಎರಡನೇ ಸಾಲ ಎನ್ಪ ಜೊತೆಯಲ್ಲೂ ನಾವಿದ್ದ ಎಲ್ಲಿ ಭಾಗಗಳು ಭಾಗವಹಿಸ್ತೀರಿ. 4 ಜೊತೆಯಲ್ಲೂ ಸೆಮಿಫೈನಲ್ ಸ್ಪರ್ಧೆಡುಲ್ಲ ಒಂದು ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲ ನಾವಿದ್ದವೆ ಎಲ್ಲಿ ವಿಭಾಗಗಳು ಉಡುಪಿ ಹಿರಿಬಿಟ್ಟು ದಿಶಿತ್ ಕುಮಾರ್ ಶಿವಪಾಣಾರ್ನೆಲ್ಲು ದೇವಪುಂಜ ಕರೆಕ್ಟ್ ಶಂಕುಪುಂಜ ಕರೆಕ್ಟ್ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ದೆಲ್ಲು ಉಡುಪಿ ಹಿರಿಬಿಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣಾರ್ನ ಇರ್ಲೇನೆ ನಾವಿದ್ದ ಎಲ್ಲಿಯೇ ಬಾಗೋಡು ಗಿಡಪ್ಪನಾರ ಹಿರೇಬೆಟ್ಟು ಹರ್ಷಿತ್ ಪಾಣಾರ್ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ದೆಲ್ಲ ಗಿಡವನಾರು ನಕ್ರೆ ಗಿರೀಶ್ ಕುಮಾರ್ ಸಾಲ್ದರ್ಲಿ ಬತ್ತ ಜರ ಉಡುಪಿ ಬರಡ ಉಡುಪಿ ಬಿಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪ್ಪಾಣರನ್ನು ದೇವಪುಂಜ ಕರೆಕ್ ಸಿದ್ದಘಟ್ಟ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ ಒಂಜಿನ ನಂಬರ್ದಲ್ಲಿ ಸಂಕುಪಂಜ ಕರೆಕ್ ಅಣ್ಣ ಬಲೆ ಉಡುಪಿ ಬೆಟ್ಟದಾಗ ಬಲೆ ಅಣ್ಣ ಕರೆಕ್ ನಾ ಉಡುಪಿ ಹೀರೆ ಬೆಟ್ಟ ದಾಖಲು ಸಿದ್ದಕಟ್ಟ ಪಡುಮದಲ್ಲಿ ಕಾತಂದುಲ್ಲೇರು ಉಡುಪಿ ದಾಖಲೆಗೆ ದಾನಿ ಬರ್ರೆ ಭಾರಿ ಸರ್ವಿಸ್ ತಗಲು ಉಡುಪಿ ತಗಲು ಭಾರಿ ಸಮಯದ ನಾವಿದ್ದ ಎಲ್ಲಿ ವಿಭಾಗದ ಇರ್ಲೇನೆ ಬಲ್ಲುಡಿ ಎಲ್ಲಿ ವಿಭಾಗಗಳ ಇರ್ಲೇನು ಕಟ್ಟದ ಕಂಬಳ ಕೊಟ್ಟು ಪಾಲ್ಪಡೆದ ಸೆಮಿಫೈನಲ್ ಪೊರ್ತರು ತಡಮಾಲ್ಪರಜಿ ಬತ್ತಾರೆ ಆಗ್ಲೇ ಬತ್ತ ನಾವು ಆತ ಒಂದು ಬೇತಾಗಲ ಈ ಡೇಟ್ ನೂರ್ನಾಗಲ ಅಣ್ಣ ಉಡುಪಿ ಹಿರಿಯ ತಗಲು ಅದು ಬರೀ ನೀರು ಮಾರ್ಗ ತಗಲ ಮೂಡುಬಿದ್ರಿ ನಿಂಪಾಡಿ ತಗಲ ತಯಾರಿ ಪಡ ನಿಗಲೇ ಅಣ್ಣ ಉಡುಪಿ ಹಿರೇಬೆಟ್ಟದಕಲು ಓಲಾರ್ ನಿಕಲು ಸಮಸ್ಯೆ ಇತ್ತು ಬಲ್ಲೆ. 130 ಜತೆ ಇರ್ಲೆನ ಭಾಗವಹಿಸಿಕೆ ಎಡ್ಮನೆ ವರ್ಷದ ಓಮಂಜೂರು ತಿರುವೇಲ್ಗುತ್ತು ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲ ಕುಟ್ಟೋಡು 130 ಜತೆ ಇರ್ಲು ಕುಟ್ಟೋಡು ಪಾಲ್ಪಡೆದ ಇರ್ಲೆನ ಸಂಖ್ಯೆ 80 ಜತೆ ನಾವೇರ್ದ ಎಲ್ಲೆ ವಿಭಾಗದಾಕಲು 19 ಜತೆ ನಾವೇರ್ದ ಮಲ್ಲ ವಿಭಾಗಡು 16 ಜತೆ ಬಲ್ಲುದ ಮಲ್ಲ ವಿಭಾಗಡು. ಅಣ್ಣ ಉಡುಪಿ ಬೆಟ್ಟದಾಕಲು ಸಿದ್ಧಗಟ್ಟ ಬಡದಾಕಲು ಕರೆಂಟ್ ಕಾತೊಂದುಳ್ಳೇರು ನಿಖಲು ಸಾಲ ಗಿಡವರನಣ್ಣ ಎಲ್ಲ ಮಾತ ಬರೋಡು ದಾಯ್ತ ಕತೆ ನಿಖಲೊಂದು ಮುಕ್ಕಾಲು ಗಂಟೆ ನಮ್ಮ ಸಾಲ ಎರವತ್ತಾರು ಏನಕ್ಕೆ ಕಂಬಳಬೇಕ? ಓ ಕತೆ ಏರ್ ಬತ್ತಿಜೇರು ಉಡುಪಿ ಬೆಟ್ಟದಾಕಲು ಬರೋಡು ಆಗಲ ದಾನೆ ಕತೆಗೆ ಆಗಲ್ಲ ನಾವಿರ್ದ ಎಲ್ಲಿ ಇರ್ಲಿಕ್ಕೆ ದಾನೆ ತಯಾರು ಮಲ್ಪರ ತಡ ಉಂಡು. ಸೋಕಲ್ ಸತೀಶ್ ಇದ್ದಕ್ಕೆ ಬರೋಡು ಅರೇನೇ ಪರ ಲೆಪ್ಪು ಜಂಕುಲು. ಬತ್ತರ ಉಡುಪಿದಾಗಲೇ ದಾದ ಅವಸ್ಥೆ ನನಗೆಲ್ಲ ಒಂದು. ಅಣ್ಣ ಉಡುಪಿ ಬೆಟ್ಟದಾಕಲು ಓ ದಾಯ್ತ ಕತೆ ನಿಖಲ್ನ ಬಲ್ಲದ ಮಲ್ಲ ಇರಲಿ ನಕಲ ಅಣ್ಣಲ್ಲ ಸಾಲಿಗೆ ತಯಾರು ಮಲ್ ತೊಂಬತ್ತೀರ ಕಡೆ ಒಂಚೂರು ಲೇಟ್ ಅಣ್ಣ ಬೊಕ್ಕ ಬೇಗ ಬತ್ತೀರಿ. ನಾವೇದ ಎಲ್ಲಿರ್ಲೇನೆ ಕನ್ನಡನ ಏರ್ ಬನ್ನಿ ಉಡುಪಿದಾಗಲಿಕ್ಕೆ ತುಳು ಬರ್ಪುಜಿಗೇನ ಕುಂದಾಪುರದಾಗಲು ಅಣ್ಣಲ್ಲ ಕನ್ನಡ ಪಾತೆರುಡು ಅತ್ತ ತುಳು ಕಲ್ತಿರಕಲು ಉಡುಪಿದಾಗಲಿಗೆ ಕನ್ನಡರು ಪನ್ನಡೊಂದು ಬಾರಿ ಆತ್ ಕಂಬಳ ಬೈದ್ನಾಗಲು ಬಾರಿ ಸರ್ವಿಸ್ ತಗಲು ಬಾರಿ ವರ್ಷ ಎರುಕಟ್ಟದ್ನಾಗಲು ಕಿರಿಯ ವಿಭಾಗಡೆ ಎರ್ಲೇನು ಗಿಡ ತಂತ ಉಡುಪಿ ಹಿರೇಬೆಟ್ಟದಾಕಲು. ಗಿಡಪ್ಪನಾರ್ಲ ಅವೇ ಇಲ್ಲದಾರ ದೂರದಾರತ್ ಅಂಚ ಗಿಡಪ್ಪನಾರ ಕಾಪರಜಿ ಎರ್ಲುಲ ಗಿಡಪ್ಪನಾರ್ಲ ಒಟ್ಟಿಗೆ ಬರೋಲಿ ದಾಲ ಬಂದಿಜಾರ ಇತ್ತದಪ್ಪನಾಗಲ್ಲ ಉಡುಪಿ ಬೆಟ್ಟದಾಕಲು ಬತ್ತಿ ರವೀಂದ್ರಣ್ಣ ಆತ ಮಸ್ತ್ ಲೆಪ್ಪೊಡ್ದಲ್ಲ ಉಂತುದಾರ. ಓ ಮಸ್ತ್ ಸರ್ತಿ ಲೆಪ್ಪೊಡ್ದಲ್ಲ ಉಂತುದಾರ ಅಲ್ಪಲ ಅಂತಲಪ್ಪನ ಕ್ರಮನಿಜ್ಜಿ ದಾದ ಕತೆ ಒಂದು ಮುಕ್ಕಾಲು ಗಂಟೆ ಸಾಲ ಬಣ್ಣ ಒಂಜಿ ಸೇರಿ ಕಾರ್ಯಕ್ರಮ ಪುಂಜನ ಕತೆದಾಯ್ತು ನಿಖಲ. ಇತ್ತೆ ಉಡುಪಿ ಹಿರೇಬೆಟ್ರು ಗಿಡಪ್ಪನಾರು ಬೇತವಲ್ಲ ಎರ್ಲೇನು ಗಿಡತ್ ಬತ್ತನತ್ತಾರ ಅರ ಆರಾಮ ಬಾರಿ ಪೊರ್ತು ದುಮ್ಮು ಗಿಡತ್ತನಾರು ಅಕ್ಕಲ ಎರ್ಲೇನೆ ಗಿಡತನಾರು ಅರೆಗೆ ಬೊಕ್ಕೊಂದ್ ಜೊತೆ ಗಿಡಪ್ಪರ್ಲ ಆತ ರಡಡ್ ಜೊತೆ ಮೂಜಿ ಮುಚ್ಚಿ ಜೊತೆ ಗಿಡಪ್ಪನಾಗುಲ್ಲ ಕರೆಕ್ ಎರ್ಲೇನು ಪತಾರ್ಪೇರು ಕರೆಕ್ ಬರ್ಪೇರು ಪೊರ್ತುಗ್ ಸರಿಯಾದ ಬರೊಂದುಲ್ಲೇರು ಒಂಜಿ ಜೊತೆ ಗಿಡಪ್ಪನ ಓಟಗಾರ ಎರ್ಲೆನಕಲೆಗೆ ಎ ಬಿ ಇಂದ ಅಜ್ಜಿ ಉಡುಪಿ ಹಿರೇಬೆಟ್ಟದಾಗಲೂ ಇದಮುಟ್ಟ ಸಹಕಾರ ಕೊಡ್ತಾರನ್ನ ಇತ್ತ ಕೊರೋಡು ನಿಗ್ಲೇನು ಮಾತ್ರ ಕಾತೊಂದುಲ್ಲ ತಡ ಮಲ್ಪರಜ್ಜಿ ನಿಗ್ಲು ಈ ಪೊರ್ತೂರು ಮೈಕ ಕೆಂಜಿರೆಂಚ ಒಂಜಿ ತಂಡ ಬಂಡ ಐಟು 4-5 ಜನ 10 ಜನ 16 ಜನ ಇಪ್ಪೇರು ಏರೆಗೆ ಒರಿಯಾಗ ಅಂಡ್ಲ ಮೈಕ ಕೇನುಂಡಿ ಬತ್ತೇರಾ ಹಾ. ಬಿರಿತ ಸಾಲ್ಗೆ ನೀರು ಮಾರ್ಗದಕ್ಕೆಲ್ಲ ಮೂಡು ಬಿದ್ದರೆ ನೀವು ಪಡೆಯುವಷ್ಟಗಳು ಬರ್ಬೇರತಾ? ಓ ಅಜಿರಾಲೆ ಇರ್ಲ ಲಕ್ಕದ ಪೋಯಾರ ನೀರ್ ಮಾರ್ಗ ಚೇತನ್ ಕುಮಾರ್ ರಡ್ಡ ನಂಬರ್ ಇರಲ ಮೂಡುಬಿದಿರೆ ಪಡಿವಾಲ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟನೇರ್ಲು ನೆತ್ತ ಬೆರೀತ ಸಾಲ್ಕ ಬರಡು ಆಯ್ತ ಬೆರೀತ ಸಾಲ್ಕ ನಾವಿರ್ದ ಮಲ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿ ನಂಬರ್ ಕೌಡೂರು ಬಿಡು ತುಷಾರ ಮಾರಪ್ಪ ಭಂಡಾರನ ಒಂಜಿ ನಂಬರ್ ಇರಲ್ಲ ಈ ರಡ್ಡು ಸಾಲ ಆನಂದಂಡ ಮಾತ ವಿಭಾಗದಲ್ಲಿ ಫೈನಲ್ ಪ್ರವೇಶ ಆಪೇರು ನಾವಿರ್ದ ಹಾ ಬರೋಡಿ ನಾವಿರ್ದ ಮಲ್ಲ ದಾದ ಮಾವಿರ್ರೆ ಹಲೋ ಮಾವಿರ್ ಜಂಟದಲ್ಲ ಫೋನ್ ಮಾಡ್ತಾರ ಇರು ಇಜ್ಜ ಬಾರಿ ಅರ್ಜೆಂಟ್ ಆ ತಾರೀಕು ಬಾರಿ ಬರಂದುಲ್ಲಿರಿ ಆತ ಅಂತ ವ್ಯವಸ್ಥೆ ಉಲ್ಲಿರಾರು ಸುಧಾರ್ಕೆಡ ವ್ಯವಸ್ಥೆ ಎಡ್ಲ ಉಲ್ಲಿರು ವೇಣೂರುಡು ಮೂಲು ಬೊಕ್ಕ ಬೊಕ್ಕೊಂಜಿ ಹೊಕ್ಕಾಡಿಗುಳಿ ಆತಾ ಮೂಜಿ ಕಮ್ಲಡ್ ಮಾವಿನ ಜಂಟೆಗಂತ ಜವಾಬ್ದಾರಿ ಜಾಸ್ತಿ ಮೊಗ್ಲ ದಾದ ಮತ್ತೆ ಕತೆ ಅಂಡಿತ್ತೆ ನಾರು ಬಗಾರ್ದಿರು ಉಂತ ಆತಂಡು ಬೈಂದೂರು ವಿಶ್ವನಾಥ ದೇವಡಿಗಿರ್ ಆತ್ ಹಿರೇಬೆಟ್ಟು ಹರ್ಷಿತ್ ಪಾಣಾರ್ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣಾರ್ ಗಿಡಪ್ಪನಾರ್ ಇಲ್ಲದ ಎರ್ಲು ಇಲ್ಲದ ಜವಣಿ ಇಂಚಪ್ಪದ ನಿಕ್ಲೆಡ್ ಎರ್ಲೆನ್ ಒಟ್ಟಿತ್ತೊಂದು ಇಲ್ಲೇನು ಗಿಡಪರ ಪ್ರಾರಂಭ ಮಲ್ತದು ನಂದು ಹಿರೇಬೆಟ್ಟು ಹರ್ಷಿತ್ ಪಾಣಾರ್ ಉದಯೋನ್ಮುಖ ಓಟಗಾರ್ ನಕ್ರೆ ಗಿರೀಶ್ ಕುಮಾರ್ ತರಬೇತಿ ಅಕಾಡೆಮಿದ ಮುಖಾಂತರ ಪ್ರವೇಶ ಪಡೆದು ತರಬೇತಿ ಪಡೆಯಿನವರು ಈ ಓಟಗಾರ. ನೀನು ನಾವಿರ್ದ ಎಲ್ಲಿ ಭಾಗಡು ಅನೇಕ ಜೊತೆ ಇರ್ಲೇನು ಗಿಡತ್ತದೆ ಅಲ್ಪ ಅಲ್ಪ ಬಹುಮಾನ ಪಡೆದು ಬತ್ತನಂಚಿನ ನಕ್ರೆ ಗಿರೀಶ್ ಕುಮಾರ್. ಸಿದ್ದಕಟ್ಟ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿ ನಂಬದಿರ್ಲಿನ ಗಿಡಪ್ಪೀರು. ಸಿದ್ದಕಟ್ಟ ಕುಟುಂಬದ ಇರ್ಲು ಬಾರ್ಯಾತ್ ವರ್ಷ ಕೂಟೋಡು ಬೇತೆ ಬೇತೆ ವಿಭಾಗಡು ಪಾಲ್ಪಡನ್ ಬತ್ನಕಲು ಬಲ್ಲುದ ಎಲ್ಲಿ ವಿಭಾಗಡ್ಲ ಅಂಚನೆ ಬಲ್ಲುದ ನಾವಿರ್ದ ಎಲ್ಲಿ ವಿಭಾಗಡ್ಲ ನಿರಂತರವಾದ ಇರ್ಲೇನು ಕಟ್ಟದ ಕಮಲ ಕ್ಷೇತ್ರಡು ಸ್ಪರ್ಧೆ ಮಲ್ತೊಂದು ಇಪ್ಪನಾಕಲು. ಸಿದ್ದಕಟ್ಟ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ದಿರ್ಲುಲ್ಲ ಸಂಕುಪುಂಜ ಕರೆಕ್ಟೆ. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರನ್ನ ದೇವಪೂಜೆ ಕರೆಕ್ಟ್. ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂಜಿ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್. ಸಂಕುಪುಂಜ ಕರೆಕ್ಟ್ ಸಿದ್ದಕಟ್ಟಪಡ ಮೋಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂಜಿ ನಂಬರ್ದಲ್ಲಿ ಗಿಡ ಬೇರೆ ಡಾಕ್ಟರ್ ಗಿರೀಶ್ ಕುಮಾರ್. ಉಡುಪಿ ಹಿರೇಬೆಟ್ಟದಾಗಲೂ ಬಲ್ಲುದ ಎಲ್ಲಿ ವಿಭಾಗಡ್ಲ ಇರ್ಲೇನು ಕಟ್ಟದ ಕಮಲ ಕ್ಷೇತ್ರಡು ಸ್ಪರ್ಧೆ ಮಲ್ತನಕಲು. ನಾವಿದ್ದ ಎಲ್ಲಿ ವಿಭಾಗಡು ಬಹುತೇಕ ಕಮಲಡು ಪಾಲ್ಪಡೊಂದು ಬಹುಮಾನಾಲ್ ಪಡೆದು ಬತ್ತನ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಂಡರ್ಲೆಲ್ಲಿ ದೇವಪುಂಜ ಕರೆಟುಲ್ಲ ಫೈನಲ್ ಪ್ರವೇಶ ಮಲ್ಪರೆ ಪ್ರಯತ್ನದ ಸ್ಪರ್ಧೆ. ಬೈಜಾರ ನೀವು ಪಡೆಯಲ್ಸದ ಕಿಂಜ ಯಜಮಾನ್ರು ಮುಳಿತೀರು. Udupi Hirebettu Dixit ಕುಮಾರಿ ಶಿವಪಾಣಾರ್ನೆಲ್ಲು ದೇವಪುಂಜ ಕರೆಕ್ಟ್. ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್. ನಾವೆಲ್ಲ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಡೆ ಸಂಕುಪುಂಜ ಕರೆತ್ತ ಸಂಕುಪುಂಜ ಕರೆತ್ತ ಸಂಕುಪುಂಜ ಕರೆಕ್ಟ್ ಬತ್ತನ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ಭಾಗವಹಿಸಾಯಿನ ಎನ್ಪ ಜೊತೆ ನಾವೆರ್ದ ಎಲ್ಲಿ ವಿಭಾಗದ ಎರ್ಲೆಡೆ ಸೆಮಿಫೈನಲ್ದ ಒಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತೇರು ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ದೆರ್ಲು 13 15 13 45 ದೇವಪುಂಜಕರೆ ಫೈನಲ್ ಪ್ರವೇಶ ಮಲ್ತಿನ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿ ನಂಬರ್ದೆರ್ಲೆನ್ ಗಿಡತ್ನಾರು ನಕ್ರೆ ಗಿರೀಶ್ ಕುಮಾರ್. ಅತಾ 8:30 ಗಂಟೆ 8:45 ಗಂಟೆದಲ್ಲ ಈ ರಡ್ಡು ಸಾಲ ಮುಗೀತದೆ. 9 ಗಂಟೆಗೆ ಫೈನಲ್ಗೆ ಜಪ್ಪರ ವ್ಯವಸ್ಥೆ ಅವಡು ಮೂಲ ದೊಂಬು ಬುರ್ರ ಸುರಾತಂದು ಪೂರ್ವ ಭಾಗದ ದೊಂಬು ಇತ್ತು ಎಂಕಲ ಬಿತ್ತು. ಓ ನೀರು ಮಾರ್ಗದಾಗಲ್ ದೂರ ಬಾಯರನ್ನ ಇಜರ ಏರ್ ಬತ್ತೀರಿ ನೀರು ಮಾರ್ಗ ಚೇತನ್ ಕುಮಾರ್ನ ರಡ್ಡ ನಂಬರ್ದಲ್ಲಿ ದೇವ್ ಪೂಜೆ ಕರೆಟುಲ್ಲ ಮೂಡುಬಿದ್ರೆ ನೀವು ಪಡಿವಾಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟನೇರ್ಲು ಶಂಕು ಪೂಂಜೆ ಕರೆಟುಲ್ಲ ಬೈಂದೂರು ವಿವೇಕೆರೆ ಮೂಡುಬಿದ್ರೆ ನೀವು ಪಡಿವಾಲ್ಸ್ತಿರ್ಲಿಲ್ಲ ಬಂಗಾಡಿ ಹಮೀದಿರ್ ನೀರು ಮಾರ್ಗದ ಚೇತನ್ ಕುಮಾರನ ರಡ್ಡೆ ನಂಬರ್ದಿರ್ಲಿಲ್ಲ ದೇವ್ ಪೂಂಜೆ ಕರೆಟ್ಟಿರ್ಲಿಲ್ಲ ಗಿಡಪ್ಪನಾರು. ನಾವಿರ್ದ ಎಲ್ಲ ವಿಭಾಗದ ಸೆಮಿಫೈನಲ್ದ ನಾನೊಂದು ವಿಭಾಗಡು ಫೈನಲ್ ಪ್ರವೇಶ ಸ್ಪರ್ಧೆಡುಲ್ಲೇರಿ ನೀರು ಮಾರ್ಗದ ಕೊಲ್ಲ ಮೂಡುಬಿದ್ರೆ ನೀವು ಪಡಿವಾಲ್ಸ್ ಎನ್ಪ ಜೊತೆ ಇರ್ಲೇನ ಭಾಗವಹಿಸ್ಕೊಂಡು ಒಂದು ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತನಗಳು ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನೆಯಲ್ಲಿ ಸೆಮಿಫೈನಲ್ ನಾನೊಂದು ವಿಭಾಗಡು ಫೈನಲ್ ಸ್ಪರ್ಧೆಗೆ ತಯಾರಿ ಮಲ್ತೊಂದು ಇಪ್ಪನಾಕಲು ನೀರು ಮಾರ್ಗ ಚೇತನ್ ಕುಮಾರ್ ರಡ್ಡ ನಂಬರ್ದಿರಲಿಲ್ಲ ಮೂಡುಬಿದ್ರೆ ನೀವು ಪಡಿವಾಲ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟನೇರ್ಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಒಂಜಿ ನಂಬರ್ ಇರ್ಲಿಲ್ಲ. ಮೂಡುಬಿದ್ರೆ ನೀವು ಪಡಿಬಾಲ್ಸ್ತಾ ನಾವೆದ್ದ ಎಲ್ಲಿಯ ಏರ್ಲೇನು ಗಿಡಪ್ಪನ ಬೈಂದೂರು ವಿವೇಕ್ ವೇಗದ ಓಟಗಾರರು ಚಪ್ಪದ ದಿನಕ್ಲೇಡು ಬರಿಯಾತ ಸಾಧನೆ ಮಲ್ತೊಂದು ಇನಿ ನಾವೆದ್ದ ಮಲ್ಲ ವಿಭಾಗದ ಏರ್ಲೇಡ್ಲ ಪಾರ್ದು ಬಹುಮಾನ ಪಡೆಯನೆಂಚಿನ ಉದಯೋನ್ಮುಖ ಓಟಗಾರರು ವೇಗದ ಓಟಗಾರರು ಬೈಂದೂರು ವಿವೇಕ್. ಬಹುಶಃ ಬೈಂದೂರದ ಕುಂದಾಪುರದ ಆ ಭಾಗಡು ಬರಿಯಾತ ಕಂಬಳಡಿ ಗಂಪದ ಕಂಡೊಡ್ಲ ಪಾರ್ದು ತರಬೇತಿ ಪಡೆಯಿನಾರು ಬೈಂದೂರು ವಿವೇಕ್. ಈ ಭಾಗದ ಆಧುನಿಕ ಕಂಬಳಲು ಪ್ರಾರಂಭಾಪನ ದುಂಬು ಕುಂದಾಪುರ ಬಡಕಾಯ್ದ ಮರ್ಗಿಲ್ಲು ಬಾರಿಯಾತ ಕಂಬಳಲಪ ದಿನಕ್ಕೂ ರಡ್ಡು ಕಂಬಳಲಾಪನ ಉಂಡು. ಕೆಲವು ವಾಚಿದ ಕಂಬಳ ಕೆಲವು ಜೋಡುಕರೆ ಬಾರಿ ಕಮ್ಮಿ ಅಲ್ಪ ಮೂಜಿ ಕಂಬಳ ನಾಲ್ಕು ಕಂಬಳ ಬಹುಮಾನ ಅಲ್ಪಲ ಪದಕ ದೀಪೇರು ಕೆಲವು ಕಡೆ ಅದೇ ಅಂದ ಅಂದ ಅಂಚ ಆ ಬಾಗೋಡು ತರಬೇತಿ ಪಡೆದು ಬೈಂದೂರುಡ್ಲ ಕಂಬಳಾಪುಡು ಕುಂದಾಪುರುಡ್ಲ ಕಂಬಳಾಪುಡು. ನೀರ್ಮಾರ್ಗ ಚೇತನ್ ಕುಮಾರ್ ಬೈಂದೂರು ವಿವೇಕರ್ ಮೂಡುಬಿದ್ರೆ ನೀವು ಪಡಿವಾಲ್ಸ್ದಾಕಲೆ ಕಮಲ ಕ್ಷೇತ್ರಡು ಬಲ್ಲುದ ಮಲ್ಲ ವಿಭಾಗಡ್ಲ ಪಾಲ್ಪಡೆ ಒಂದು ನಾವಿರ್ದ ಮಲ್ಲ ವಿಭಾಗಡ್ಲ ಪಾಲ್ಪಡೆ ಒಂದು ನಾವಿರ್ದ ಎಲ್ಲಿ ವಿಭಾಗಡ್ಲ ಎರ್ಲೇನು ಕಣತ್ತದ ಗಿಡತ್ತದ ಪಾಲ್ಪಡೆ ಒಂದು ಒಂಜಿ ಉದ್ಯಮಿಯಾದ ಒಂಜಿ ತಂಡ ಅಕಲ ಒಂಜಿ ಮೂಡುಬಿದ್ರದ ನ್ಯೂ ಪಡಿವಾಲ್ಸದ ಒಂಜಿ ಜವಣೆರ ತಂಡ ಉಂಡು ಕಮಲ ಕ್ಷೇತ್ರಡು ಸ್ನೇಹಿತರನ್ನ ಕೂಟ ಉಂಡು ಮುಕ್ ಮೂವತ್ತು ಮಾತ ಒಟ್ಟಾದ ಕಮಲ ಕ್ಷೇತ್ರಡು ಸಾಧನೆ ಮಲ್ತನಕಲು ಮೂಡುಬಿದ್ರದ ಕೋಟಿ ಚೆನ್ನ ಕಮಲ ಕಮಲೊಡ್ಲ ಬಾರಿಯಾತ ಜವಾಬ್ದಾರಿನ ವಹಿಸಿನಕಲು ಮೂಡುಬಿದ್ರೆ ನೀವು ಪಡಿವಾಲ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟನ ಶಂಕುಪುಂಜ ಕರೆಟುಲ್ಲ ನೀರ್ಮಾರ್ಗ ಚೇತನ್ ಕುಮಾರ್ ಎರಡನೇ ನಂಬರ್ದಲ್ಲೂ ನಾವಿದ್ದ ಎಲ್ಲಿ ವಿಭಾಗದ ಇರ್ಲೇನು ಕಟ್ಟೊಂದು ಬೇತೆ ಬೇತೆ ಪುದಾರಡು ಇರ್ಲೇನು ಗಿಡತ್ತದು ಸಾಧನೆ ಮಲ್ತನಕಲು. Bangadi ಹಮೀದರಿ ಇಯರ್ಲೇನ್ ಗಿಡಪ್ಪನಾರು ಬಂಗಾಡ್ಲೊಂಜಿ ಕಮ್ಲ ಆಪುಂಡು. ಹಮೀದ್ ಉರಿ ವೇಗದ ಓಟಗಾರರು ಬಹುಮಾನ ಪಡೆದು ಬತ್ತಿನಂಚಿನ ಬೇತ ಬೇತ ವಿಭಾಗದ ಇರ್ಲಿನ ಪಾರ್ದು ಬಹುಮಾನ ಪಡೆಯಿನ ಓಟಗಾರರು ಬಂಗಾಡಿ ಹಮೀದ್. ನೀರ್ಮಾರ್ಗ ಚೇತನ್ ಕುಮಾರ್ 2 ನಂಬರ್ ಇರ್ಲಿನ ಗಿಡಪ್ಪೀರು. ಕೋರಿಂಜೇಶಮನೆ ಅರುಣ್ ಕುಮಾರ್ ಇರುವೇಲು ದೊಡ್ಡ ತೇರ್ಲೇನೆ ಬೋಡಣ್ಣ ಕಾತೊಂದುಲ್ಲೇನೆ ಕೋರಿಂಜೇಶಮನೆ ಅರುಣ್ ಕುಮಾರ್ ಇರುವೇಲು ದೊಡ್ಡ ತೇರ್ಲೇನೆ ಬೋಡು. ನಾವೇರ್ದ ಮಲ್ಲ ಒಂಜಿ ಸಾಲ್ ಮುಗ್ಗಿಂಡಾಡೆ ಮಾತಾ ವಿಭಾಗದ ಇರ್ಲ ಫೈನಲ್ ಹಂತೋಗ್ ಬರ್ಪಣ್ಣ. ಬಲ್ಲದ ಮಲ್ಲ ವಿಭಾಗದ ಎರ್ಲಿನ ವಿನಂತಿ ಮಲ್ತೊಂದುಲ್ಲ ಒಂಜಿ ಸಾಲ್ ಮಾತ್ರ ನನ್ನ ಫೈನಲ್ ಪ್ರವೇಶ ಬರ ಬಾಕಿ ಐತ ಬಿರಿಕ್ ಮಾತ ವಿಭಾಗದ ಇರ್ಲ ಕರೆಕ್ ಜಪ್ಪರ ತಡಮಲ್ಪರ ಬಲ್ಲಿದೆ ಇದು ಫೈನಲ್ the ಮಾತ ಇರ್ಲು ಪ್ರವೇಶ ಆಗಿ ಕೂಡ್ಲಿ ಕರೆಕ್ ಜಪ್ಪರ ನಿಗುಲು ತಡಮಲ್ಪರ ಅಲ್ಲಿ ಬಲ್ಲುದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತನ ಎರ್ಲಿನ ಯಜಮಾನರಾಗಲು ಎರ್ಲಿಗೆ ಕರಿ ಕಟ್ಟರೆ ತಯಾರು ಮಲ್ಪೊಡು ಅನ್ನಂದು ಫೈನಲ್ಗೆ ಮಾತ ಇರ್ಲ ಒಟ್ಟುಗು ಜಪ್ಪನ ಪೊರ್ಲು ಬಾರಿ ಪೊರ್ತು ಮಲ್ಪಂದೆ ಪೊರ್ತುಗು ಸರಿಯಾದ ಕರೆಕೆ ಜಪ್ಪರ ನಿಗುಲು ಫೈನಲ್ಗೆ ಪ್ರವೇಶ ಮಲ್ತನ ಎರ್ಲಿನ ಯಜಮಾನರಾಗಲು ತಯಾರಾದಿಪ್ಪೊಡು. ವಿಶೇಷವಾದ ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲಿಯರ್ಲು ಕರಿ ಕಟ್ಟರೆ ಸುರು ಮಲ್ಪೊಲಿ ನಾನು ಒಂಜಿ ಸಾಲ್ ಮಾತ್ರ ಬಾಕಿ ಪುನ್ನನು. ಫೈನಲ್ ಪ್ರವೇಶ ಮಲ್ಪರ ಸೆಮಿಫೈನಲ್ ದಾಂತಡುಲ್ಲೇರು ನೀರು ಮಾರ್ಗ ಚೇತನ್ ಕುಮಾರ್ 2 ನಂಬರ್ ದೆಲ್ಲ ಮೂಡುಬಿದ್ರೆ ನಿಪ್ಪಡಿವಾಳ್ ಮಿಹಿತ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ನ ಇರ್ಲು. ಅಣ್ಣ ನಾವಾರ್ದ ಮಲ್ಲಾಕಲು ಬೋಳದ ಗುದ್ದಾಗಲ್ಲ ಕೌಡು ಬೀಡ್ದಾಗಲ್ಲ ಕಡೆತ ಸಾಲಿಗ್ಲಿಗೆ ನೂತ ಮುಪ್ಪ ಜತೆಯರ್ಲಿನ ಭಾಗವಹಿಸಿಡು ಕಾವಡೆ ಬೊಲ್ಪುಗು ಪ್ರಾರಂಭ ಆಯಿನ ವಾಮಂಜೂರು ತಿರುವಾಯಿಲ್ ಗೊತ್ತ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲ ಕುಟ್ಟ ಬಾರಿ ತಡ ಹತ್ತಿರಲ ಬಾರಿ ಬೇಗ ಹತ್ತಿರಲ ಒಂಜಿ ಹಂತಗು ಬರನುಂಡು ದೊಂತ ಬೇಗ ಮಲ್ಪೊಡೊಂಜಿ ಅಪೇಕ್ಷೆ ಇತ್ತನೇ ಕಲ್ಲ ಚೂರು ಬದಲಾವಣೆ ಆತಂಡು ಕೆಲವು ಸರ್ತಿ ಪೂರ ನಮ್ಮ ಏನಿಲ್ಲ ಕಾಪುಜಿ ಅದೇ. ಸರಿ ಬಂತು ಸರಿ ಬಂತು. ನೀರು ಮಾರ್ಗದ ದೇವ ಪಂಜ ಕರೆಕ್ಟ್ ಮೂಡುಬಿದ್ದ ನೀಪಡುವ ಸಂಕು ಪಂಜ ಕರೆಕ್ಟ್. ಅಣ್ಣ ನಾವೆರ್ದ ಮಲ್ಲಕಲು ಬತ್ತಜರ ಬತ್ತಿಜೇರು ಅಣ್ಣ ಬೋಳದ ಗುತ್ತಾಗಲ್ಲ ಕೌಡೂರು ಬಿಡ್ದಕ್ಕಲ್ಲ ಬರೋಡು ಬೇತವಲ್ಲ ಸಾಲಿಜ್ಜಿ ನಿಗ್ಲಿಗೆ ಸಾಲತ್ತ. ನೀರ್ಮಾರ್ಗ ಚೇತನ್ ಕುಮಾರ್ 2 ನಂಬರ್ ದೇವಪುಂಜ ಕರೆಕ್ಟ್. ಮೂಡುಬಿದ್ರೆ ನೀವು ಪಡೆಯಲ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ನೇರ್ಲು ಶಂಕುಪುಂಜ ಕರೆಕ್ಟ್. ನಾವೇರ್ದ ಎಲ್ಲ ವಿಭಾಗದ ಇರ್ಲನ ಸೆಮಿಫೈನಲ್ the ಸ್ಪರ್ಧೆ ಶಂಕುಪುಂಜ ಕರೆತ್ತ ಶಂಕುಪುಂಜ ಕರೆತ. ಮೂಡುಬಿದ್ರೆ ನೀವು ಪಡೆಯುವಲ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ನ ಶಂಕುಪುಂಜ ಕರೆಕ್ಟ್ ಬರ್ತನ ಭಾಗವಹಿಸಾಯಿನ ಎನ್ಪ ಜೊತೆ ನಾವೆದ್ದ ಎಲ್ಲ ವಿಭಾಗದ ಇರ್ಲಿಡು ಸೆಮಿಫೈನಲ್ ನನ್ನ ವಿಭಾಗಗಳು ಫೈನಲ್ ಪ್ರವೇಶ ಮಾಡ್ತಾರೆ. ಮೂಡುಬಿದ್ರೆ ನೀವು ಪಡೆಯುವಲ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ನೇರ್ಲು 12:65 14:08 ದೇವಪುಂಜಾಕರೆ. ಫೈನಲ್ ಪ್ರವೇಶ ಮಲ್ತನ ಮೂಡುಬಿದ್ರೆ ನೀವು ಪಡಿವಾಲ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ಟರ್ನೇರ್ಲೇನು ಗಿಡಾಯನಾರು ಬೈಂದೂರು ವಿವೇಕ್ ಮಾತಾಡೋರ ಚಪ್ಪಲ ತಟ್ಟೊಡ್ಚ. ಎನ್ಪ ಜತೆ ಏರ್ಲೆನ ಕಡಲ ಮೀಂದದ ಬರ್ತದೆ ಫೈನಲ್ ಪ್ರವೇಶ ಮಲ್ಪಾದ ಗುರ್ನೆಂಚಿನ ಬೈಂದೂರು ವಿವೇಕರೆ ಒಂಜಿ ಚಪ್ಪಾಳ ತಟ್ಟೋಡು. ನಾವಿರ್ದ ಮಲ್ಲ ವಿಭಾಗದ ನಾವಿರ್ದ ಎಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತಿನ ಫೈನಲ್ ದ ಕರ ನಿರ್ಣಯ ಮಲ್ಪರೆ ಮೂಡು ಬಿದ್ದರೆ ನೀವು ಪಡೆಯುವಗುಲ್ಲ ಸಿದ್ದಕಟ್ಟೆ ಪುಡುಮದಗುಲ್ಲ ಬರೋಡು. ನಾವಿರ್ದ ಫೈನಲ್ the ಕರ ನಿರ್ಣಯ ಮಲ್ಪರೆ ಮೂಡು ಬಿದ್ರೆದಾಗಲು ಸಿದ್ದಕಟ್ಟೆ ಪುಡುಮದಗುಲು ಬಲೆ. ನಾವಿರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ the ಸ್ಪರ್ಧೆ ಇನ್ನಿತ ಕೂಟದ ಸೆಮಿಫೈನಲ್ the ಅಕೇರಿದ ಸ್ಪರ್ಧೆ ದೇವಪುಂಜಕರೆ ಕಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಒಂಜಿ ನಂಬರ್ದಲ್ಲಿ ಶಂಕುಪುಂಜಕರೆ ಬೋಳದಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ. ಈ ತಾಂಡಲ ಕರೆಕ್ಟ್ ಬತ್ತಿ ಜರತೆ. ಓ ಈ ತಾಂಡಲ ಕರೆಕ್ಟ್ ಬತ್ತಿ ಜರತೆ. ಅಂಚ ಮತ್ತೆ ಆಪುಂಡವು ಬರೋಡು ಅಣ್ಣ ಬೋಳದಗುತ್ತಾಗಲು ಬರೋಡು ಕಡೂರು ಬೀಡು ದಾಕಲ್ ಬರೋಡು ಬೇತ ಸಾಲ್ ಮಲ್ಪರಜ್ಜಿ ನಿಖಲನೆ ಸಾಲಿಪ್ಪುನು ಸೆಮಿಫೈನಲ್ the ಅಕೇರಿದ ಸಾಲು. ಅಣ್ಣ ಕೌಡೂರು ಬಿಡಬೇಕಲ್ಲ ಬೋಳ ಗೊತ್ತಾಕಲ್ಲ ಇಕಡೆ ಸಾಲನ್ನು ಬಂತ ಸೆಮಿಫೈನಲ್ the ಅಕೇರಿದ ಸಾಲು ನಾವಿರ್ದ ಮಲ್ಲ ವಿಭಾಗದ ಸಾಲು ಮುಗಿದು 10 ನಿಮಿಷದಾಗ ಫೈನಲ್ the ಎರ್ಲು ಕರೆಗೆ ಜಪ್ಪರೆ ತಯಾರಿಪ್ಪೋಡು. ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲೆ ವಿಭಾಗದ ಎರ್ಲೆನಾಗಲು ಕಟ್ಟು ತಯಾರಿಪ್ಪೋಡೆ ಕಾಪರಜ್ಜಿ ದಯದೀದ ನಿಗಳ ವಿನಂತಿ ಮಲ್ತೊಂದುಲ್ಲ ಕಡೆಗೆ ಏರ್ ಮಂಜೊಟ್ಟಿ ಬತ್ತಾರೆ ಆಗ್ಲೇನು ಕರೆಗೆ ಜಪ್ಪುಡ್ನ ವ್ಯವಸ್ಥೆ ನಿಂಕುಲು ಮಲ್ಪುವ ದಯದೀದ ನಿಗುಲು ಬೇಜಾರು ಮಲ್ಪರ ಅಲ್ಲಿ ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದವರು ಕರಿಕಟ್ಟದ ತಯಾರಿಪ್ಪುಡು ಅಕೇರಿದ ಸಾಲ್ದಿರ್ಲು ಕರೆಟ್ಟಿಪ್ಪು ಬೋಳದ ಗುತ್ತು ಕಡು ದಗ್ಲು ಬತ್ತು ಜರ ಬ್ಯಾಂಡ್ ದಕ್ಕಲು ರೆಡಿ ಉಲ್ಲಿರಿ ಹೊರ ಗೇಟ್ ಬಂದ್ ಮಲ್ಪಲೆ ಅಲ್ಪ ಸಾಲ್ದಿರ್ಲಿ ಬುಡ್ಕ ಆತಾ ಬರ್ತಾರ ಕೌಡೂರು ತಗಲು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ದೇವಪುಂಜ ಕರಟೆ ಶಂಕುಪುಂಜ ಕರಟೆ ಬೋಳದಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿನ ನಂಬದಿರ್ಲು. ಹೊಕ್ಕಾಡಿಗೋಳಿದ ಈ ವರ್ಷದ ಸುರೂತ ಕಮಲ ಕುಟ್ಟೋಡು ರಡ್ಡನೆ ಬಹುಮಾನ ಪಡೆದ ಇಲ್ಲದ ಯಜಮಾನರು ಕೌಡೂರು ಬೀಡು ದಾಖಲು. ಐಕಳ ಕಮಲದ ನಾವೆದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನ ಪಡೆಯ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಇನ್ನಿತ್ತ ಕೂಟೋಡು ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆ ಡುಲ್ಲೆರು ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ದಿರ್ಲುಲ್ಲ ದೇವಪುಂಜ ಕರೆಕ್ಟ್ ಬಾರಾಡಿ ನತೇಶ್ ಕುಮಾರ್ ಕಮಲ ಕ್ಷೇತ್ರದ ಬೇತೆ ಬೇತೆ ವಿಭಾಗದ ಇರ್ಲೇನು ಜೂನಿಯರ್ ಬೊಕ್ಕ ಸೀನಿಯರ್ದ ನಾವಿರ್ದ ಮಲ್ಲ ನಾವಿರ್ದ ಎಲ್ಲಿಯ ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲೇನು ಗಿಡತ್ತದೆ ಬಹುಮಾನ ಪಡೆದ ಬತ್ತಿನ ಉದಯೋನ್ಮುಖ ಓಟಗಾರರು ವೇಗದ ಓಟಗಾರರು ಬಾರಾಡಿ ನತೇಶ್ ಕುಮಾರ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ದಲ್ಲಿ ಗಿಡಪ್ಪೀರು. ಶಂಕುಪುಂಜ ಕರಡೆ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಿರ್ಲು ಬೋಳದ ಗುತ್ತು ಕಮಲ ಕ್ಷೇತ್ರದ ನಾವಿರ್ದ ಮಲ್ಲ ವಿಭಾಗಡು ಎಲ್ಲಿಯ ವಿಭಾಗಡು ಬಾರಿಯಾತ ಸಾಧನೆ ಮಲ್ದನ ಏರ್ಲನ ಯಜಮಾನರು ಕಮಲ ಶ್ರೇಷ್ಠ ಪ್ರಶಸ್ತಿನೆಲ್ಲ ನಿರಂತರವಾದ ಪಡೆದು ಕಾರಣ ಅನೇಕ ವರ್ಷದಿಂಚಿ ನಾವಿರ್ದ ಎಲ್ಲಿ ವಿಭಾಗಡು ಪ್ರಾರಂಭ ಆದ ನಾವಿರ್ದ ಮಲ್ಲ ವಿಭಾಗಡು ಮಾಮಲ್ಲ ಸಾಧನೆ ಮಲ್ತನ ಏರ್ಲನ ಯಜಮಾನರು ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಿರ್ಲು. ಕೃಷಿಕರಾದ ಉದ್ಯಮಿಲಾದ ಕಮಲ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಾಡ್ತದೆ ನಾವಿರ್ದ ಮಲ್ಲ ವಿಭಾಗಡು ಬಾರಿ ಆತ ಸಾಧನೆ ಮಾಡ್ತಾನಕಲು. ಈ ಶಂಕುಪುಂಜ ಕರೆಕ್ಟ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿನ ನಂಬರ್ದಿರ್ಲಿಲ್ಲ. ಬೈಂದೂರು ವಿಶ್ವನಾಥ ದೇವಾಡಿಗ ಭವಿಷ್ಯದ ಒಂಜಿ ಭರವಸೆದ ಓಟಗಾರ ಕರಿನ ಕಮಲಡೆ ತನ್ನ ವೇಗವು ವಿಶ್ವ ದಾಖಲೆಗೆ ಪಾತ್ರರಾಯನ ಮಣ್ಣನಿಗೆ ಪಾತ್ರರಾಯನಂಚಿನ ಬೈಂದೂರು ವಿಶ್ವನಾಥ ದೇವಾಡಿಗೆ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿನ ನಂಬದ ಏರ್ಲೇನ್ ಗಿಡಪ್ಪನಾರ್. ಮೂಡುಬಿದ್ರೆ ನೀವು ಪಡೆಯುವಲ್ತಾಗಲು ನಾವೇರ್ದ ಎಲ್ಲಿ ವಿಭಾಗದ ಏರ್ಲೇನ ಕರ ನಿರ್ಣಯ ಮಲ್ಪರೆ ಬತ್ತಜಾರು ಫೈನಲ್ the ಬರೋಡು. ಬತ್ತರ ರಡ್ಡು ಬಾಲ್ದಾಗಲ್ಲ ಅದೇ ಹಲೋ ಓ ಬೋಳದು ಉಲ್ಲಿರು ಕೌಡೂರ ತಾವು ದೇವಪುಂಜ ಕರೆಕ್ಟ್ ಹಲೋ ಓ ದೂರ ಬಾಯರ್ ನಿಗಲು ಉಲ್ಲ ಉಲ್ಲರಾ ಅದಾಲ ಸುದ್ದಿ ಇಜ್ಜಾಂಡ್ ರಡ್ಡು ಪಾಲ್ದಾಗಲ ಸ್ಪರ್ಧೆ ದೇರ್ಲು ಬತ್ತೆರ ಅಂತ ಕೇಳಣ ಬತ್ತೆ ಬತ್ತೆ ಬತ್ತೆರ ಬಲೆ ಎರಡು ಬಾಲಕರ ಕಂತಿಗೆ ಎರಡು ಬಾಲಕರ ಕಂತಿಗೆ ಬಲೆ ವರ ನಿಗಿಲ್ಲ ಕೇಂಡಲ ಕೇನನ್ಲೆಕ್ಕ ನಿಮ್ಮಲ್ಲಿ ಬುಣತ ಇಜ್ಜ ಇಜ್ಜ ಅಂಜಡ ಕೇಂದಿಜ ಎಂಕುಲ ಮೈಕೆ ಬಂದಾಪುಂಡ ರಾಜಜಾರಿ ಕಂತಿಗೆ ಎರು ಬತ್ತು ಲೆಪ್ಪುನಾಗ ಎಂಕುಲ ಮೈಕೆ ಬಂದಾಪ ಐದು ಕದದರೆ ಬುಡ್ಪವನದೆ ಅತ್ತೆ ಈ ಮಧ್ಯೋಡು ಬೇತಾಗ್ಲು ಬತ್ತ ಗಿಡ ತೊಂದಿತ್ತೀರಿ ಅಂಚ ದೇವು ಪುಂಜ ಕರೆಕ್ಟ್ ಸ್ಪರ್ಧೆ ಎಡ್ತನೇರ್ಲ ಬೇತೇರ್ಲ ಅಂತ ಕೇಳು ಇತ್ತೆ ಅಂದಾಜಾಂಡ್ ಕೌಡೂರು ಬಿಡ್ದ ತುಷಾರ್ ಮರ ಪಂಡನ ಇರ್ಲು ಬತ್ತ ಸೆಮಿಫೈನಲ್ ದೇರು ಸ್ಪರ್ಧೆ ಇಡಲ್ಲ ಅಂತ ಗೊತ್ತಾಂಡು ನನ್ನ ಆಯ್ನಾತ್ ಬೇಕ ಬಿಡ್ಪಲಿ ಮೂಲ ಎಂಕಲ್ಲ ಪರಿಸ್ಥಿತಿ ನಿಗ್ಲಿ ಗೊತ್ತುಂಟು ನಿಗ್ಲಿಗೆ ಅಲ್ಪ ದುಂಬಿಜ್ಜಿ ಎಂಕ್ಲಿಗಿತ್ತ ಮುಡಾಯ್ದ ದುಂಬು ಬೂರ ಸುರಾಣು ನಿಕ್ಲೆಗ್ ನಿಗ್ಲು ಆಬರ್ ಗಿಲ್ಲಿಜ್ಜಾರ ವಾಮರ್ ಗಿಲ್ಲ ತಾವು ಮಲ್ಲೆತ್ತು ಅಂಡ ಒಂಜಿ ಕಂಬಳ ಏತ್ ಪೊರ್ತು ಮುಗಿಪು ನಮ್ಮ ಅಂದಾಜಿತ್ತುಂಡು ಆ ಪೊರ್ತುಗು ಒಂತೆ ಬೇಗ ಅಂಡಲ ಮುಗಿಪರ ಆಪಣ ತೂಕಾನ್ ಕೊರ್ಪೇರು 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 ಇತ್ತೆ ಬಲ್ಲುದ ಮಲ್ಲಾಕಲ್ಲ ಬಲ್ಲದ ಎಲ್ಲಿ ಹಾಕಲ್ಲ ದಾದ ಒತ್ತುಂಡೆ ಕತೆ ಕಟ್ಟೋಡು ಕಟ್ಟೋಡು ಅಂದಂದ ಐಕೆ ದಾಲ ಗಲ್ಗೆಜ್ಜಿ ಫೈನಲ್ ದೇರ್ಲು ಜಪ್ಪರ ಗಲ್ಗೆ ತೂತು ಕೋಡೆ ಜಪ್ಪನಾಗ ಮಾತ್ರ ಗಲ್ಗೆ ತೂತುನು ಕೋಡೆ ಬೊಲ್ಪುಗೆ ಏರು ಜಪ್ಪನಾಗ ಒಂಜಿ ಗಲ್ಗೆ ಉಂಡು ಈತ್ ಪೊರ್ತುಗು ಪ್ರಾರಂಭ ಮಲ್ಪಡು ಈತ್ ಪೊರ್ತು ಉದ್ಘಾಟನೆ ಮಲ್ಪಡು ಗಲ್ಗೆ ಉಂಡು ಫೈನಲ್ಗೆ ಜಪ್ಪರ ಗಲ್ಗೆಜ್ಜಿ ಅವು ಜತ್ತನೇ ಗಲ್ಗೆ ಅಂಚೆ ಅದೇ ಫೈನಲ್ದ ಸ್ಪರ್ಧೆ ಏರೇರು ಉಲ್ಲರ್ ಬಲ್ಲುದ ಮಲ್ಲಾಕಲು ಬಲ್ಲುದ ಎಲ್ಲಿ ಹಾಕಲು ಆಯ್ನಾತ್ ಬೇಕ ಕರಿ ಕಟ್ಟಿದ ತಾರೆ ಅದು ಮಂಜುಟ್ಟಿದ್ದಾರೆ ಬರೋಡು ಈ ಎರ್ಲೇನೆ ಬುಡ್ನಾಗ ಒಂಜಿ 2 ನಿಮಿಷ ತಡ ಅಂಡಲ ಮೂಲು ಸಾಮ್ಯಾನದ ವ್ಯವಸ್ಥೆ ಉಂಡು ಬ್ಯಾಂಡ್ ದಾಗಲು ಕೊಂಬು ದಾಗಲು ಪೂರ ತಯಾರುಲ್ಲೇರು ಅಂಚ ಆಯ್ನಾತ್ ಬೇಕ ಫೈನಲ್ ದೇರ್ಲು ಜಪ್ಪನ ವ್ಯವಸ್ಥೆ ಮಲ್ಪುಡು ನೀಗುಲು ಕಟ್ಟು ತಯಾರಾದಿಪ್ಪೋಡು ಒಂಜಿ 10 ನಿಮಿಷ ಆತೆ ಹೆಚ್ಚಿಗೆ ಮಂಡ ಈ ಏರ್ಲು ಕರೆಕ್ಟ್ ಆತಾ ತತ್ತನ್ನೊಂಜಿ 15 ನಿಮಿಷ ಬಲೆ రెండు ಬಾಲಕರ ಬಿರಮಾಲ್ ಪುಲೆ ಬುಡಿಯನ್ನು ಬರೋಡು ಬಲೆ ಬಲೆ ಒಟ್ಟಿಗೆ ಒಟ್ಟಿಗೆ ಬಲೆ ಅಣ್ಣ ಬಾಲ ಎಂಜಿನೆ ಗೋ ಬಡು ಬತ್ತು ಕಂಬದಲ್ಪ ಗಿಡಪೋನೆ ಒಂಚೂರು ಪಿರ ಪೋಣ ವಲ್ಲ ಇರ್ಲೆ ನಂಗೆ ಆಕ್ಷೇಪ ಮಲ್ಪಿರು ಉಂತುದುನ ತಪ್ಪು ಪೈಪ್ ದೊಲಾಯಿ ಕೂಡ ಬಡು ಬತ್ತು ನಾ ಇಡ ತಪ್ಪು ಒಟ್ಟಿಗೆ ಬರೋಡು ಇರುವಂತದ್ದು ಕೊರಬನಾಗ ಇರುವಂಚಕರು ಕೊರೋಡು ಬಲೆ ಪಿರಾನ್ ಪಿರಾನ್ ರತ್ನಾಕರ್ ಹಾಂ ದಾದೆ ರತ್ನಾಕರಣ ತು ಸೊಲ ಬಡು ಬುಡ್ಪು ಜೀರೋ ತುಕ ಹಲೋ ಒಂಚೂರು ಉಂತಲೆ ಬುಡ್ಪಾಲೆ ಒಂಚೂರು ಉಂತಲೆ ರತ್ನಾಕರನ ಒಂಚೂರು ಸರ್ವಿಸಿಂಗ್ ಉಂಡು ಅಂದೆ ಹಾಂ ನಾನು ಸರಿ ಸರಿ ಉದಯ ರತ್ನಾಕರ ಬಲೆ రెండు ಬಾಲಕರ ಬಿರಮಾಲ್ ಬಲೆ రెండు ಬಾಲಕರ ಒಟ್ಟಿಗೆ ಬರೋಡು ಒಂದೇ ಲೆಕ್ಕ ಬರೋಡು ನನ್ನ ಬಿಡೋಲ್ಲ ಅವೇ ಬಿಡೋಲ್ಲ ಆಯ್ತಾ ರತ್ನಾಕರ್ರೆ ಹಾಂ ಸ್ಕೈ ವ್ಯೂ ರತ್ನಾಕರ್ రెండు ಬಾಲಕರ ಒಟ್ಟಿಗೆ ಬರೋಡು ಇರುವಂತವ್ರು ಮನಗ ಒಂದು ಸೆಕೆಂಡ್ ಇರುವಂತ ಕೊಡ್ಲಿ ಹಾಂ ನಂದು ದೇವಪುಂಜ ಕರೆಟ್ ಕೌಡೂರು ಬಿಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ದ ಸಂಕುಪುಂಜ ಕರೆಟ್ ಬೋಳದಗುತ್ತು ಜಗದೀಶ್ ಶೆಟ್ಟನ ಒಂಜಿನ ನಂಬರ್ದ ನಾವೇರ್ದಮ್ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆ ಡುಲ್ಲಿರಿ ಬೋಳದ ಗುತ್ತಾಗಲ್ಲ ಕೌಡೂರು ಬೀಡುದಾಗಲ್ಲ రెండు ಬಾಲಕರ ಓಡ ಓಡ ಬರ್ತಾರೆ ಗಂತು ಬಂದಾಗ ಬಲೆ ಲೆಪ್ಪಿ ಹಾಂ ಬಲ್ಲದ ಮಲ್ಲಾಕುಲು ಅಂಜನೆ ಬಲ್ಲದ ಎಲ್ಲಿ ಇತ್ತ ಕಟ್ಟೆ ಶುರು ಮಲ್ತಡ ಸರಿಯಾಪು. ಈ ಎರ್ಲು ಮಿತ್ 10 ನಿಮಿಷದ ಅವಕಾಶ ನಿಗ್ಲಿಗೆ ಕರೆಕ್ ಜಪ್ಪರೆ ತಾರ ದಿಪ್ಪೋಡು. ಬರ್ಪಿನ ಶನಿವಾರ ಮೂಡುಬಿದ್ರೆದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೂಟ. ಮಿತ್ತ ಶನಿವಾರ ಮಿಯಾರ್ದ ಲವಕುಶ ಜೋಡುಕರೆ ಕಮಲ ಅವು. ಬುಡ್ಪಾರ್ ನಾನೇ ಇಂಗ್ಲು ಪಾತಿರ್ನಿಜ್ಜಿ. ಹಾಂ ನಂದು ರಡ್ಡು ಬಲ್ಲ ಒಟ್ಟಿಗೆ ಬನ್ನಿ. ಒಂಜಿ ಸೆಕೆಂಡ್ ಅಂತ ಕೊಡ್ಲಿ ವಾ ಏರು ಕಿಲೋ ಪುಟ್ಪಾನ ಹೇಳ್ತೊಂಡು ಬಲೆ ರಡ್ಡು ಬಲ್ಲ ಒಟ್ಟಿಗೆ. ಅಣ್ಣ ನಿಖಲ್ ನಾವು ವ್ಯವಹಾರ ಎಂಕ್ಲೆ ಗೊತ್ತುಂಡು. ನಿಖಲೇಗ ಕುರ್ಚಿ ಉಂತೇರಾಗ ಕುರ್ಚಿ ಗೊತ್ತಿನತ್ತು ಉಂತೇರ್ಲತ್ತು ವ್ಯವಹಾರ ಮಲ್ಪರ್ಲತ್ತು ದೂರ ಮಲ್ಪರ್ಲತ್ತು. ಅಣ್ಣ ಎರಡು ಜನ ಶಾಮಿಯಾನ ಬತ್ತಂದಾರತ್ತ ನಿಖಲ ಕತ್ತೇನೆ ಆಯ್ತಾ ನಿಖಲ. ಅಣ್ಣ ಎರಡು ಜನ ಶಾಮಿಯಾನ ನೇರ ಪಿರಪೋಡು ಪಿರಪೋಡು. ಬಲೆ ರೆಡ್ ಬಲ್ಲ ಬುಡಿಯಲ್ಲಿ ಬಲೆ ಒಟ್ಟಿಗೆ ಒಟ್ಟಿಗೆ ಇರೋಡು ಮೆಲಾನಿ ಬರೋಡು ಒಂಜಿ ಸೆಕೆಂಡ್ ಅಂತ ಕೊರ್ಲೆ ಅಜೋದ ಅಜ್ಜ ಬರೋಡು ಬಲೆ ಲೆಪ್ಪಿ ಲೆಪ್ಪಿ ಲೆಪ್ಪಿ. ಬೋಳದ ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ಶಂಕು ಪುಂಜ ಕರೆಕ್ಟ್. ಕೌಡೂರು ಬೀಳು ತುಷಾರ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ ದೇವಪುಂಜ ಕರೆಕ್ಟ್. ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಸೆಮಿಫೈನಲ್ the ಸ್ಪರ್ಧೆ ಶಂಕು ಪೂಂಜ ಕರೆತ್ತ ಶಂಕು ಪೂಂಜ ಕರೆತ್ತ ಶಂಕು ಪೂಂಜ ಕರೆಕ್ಟ್ ಬತ್ತನ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ಇರ್ಲು ಭಾಗವಹಿಸಾಯಿನ 14 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲಿಡಿ ಸೆಮಿಫೈನಲ್ ನಂಜು ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತಿರು ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ಇರ್ಲು 12:56 12:72. ಫೈನಲ್ ಪ್ರವೇಶ ಮಲ್ತನ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ಇರ್ಲಿನ ಗಿಡಾಯಿನಾರು ಬೈಂದೂರು ವಿಶ್ವನಾಥ ದೇವಡಿಗಿರ್. ಮೇರೆ ಚಪ್ಪಾಳೆಜ್ಜ ನಾವೇರ್ದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತನ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ ಅಡ್ಡ ನಂಬರ್ದಲ್ಲೇ ಬರವಾದು ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೇ ಪರವಾದು ಫೈನಲ್ the ಕರ ನಿರ್ಣಯ ಮಲ್ಪರ ಬರೋಡನ್ನ. ಬೋಳದಗುಲು ಇರುವೈಲ್ ಬಾಣೆಲದಗುಲು. ಅಣ್ಣ ಬಲ್ಲದ ಮಲ್ಲರ್ಲು ಬಲ್ಲದ ಎಲ್ಲಿರ್ಲು ಫೈನಲ್ ಪ್ರವೇಶ ಮಲ್ದನ ಮಾತ ಇರ್ಲನಾಗಿಲ್ಲ. ರಡೇ ರಡ್ಡು ನಮ್ಮನ ಬ್ಯಾನ್ ತಗಲಿನ ಪದ್ಯ ಬಾರಸಭೆನ ಬಿರಿಕ್ ನಿಗ್ಲಿ ಕರಿಕ್ ಜಪ್ರ ತಯಾರಾದ ಬರೋಡೆ ನನ್ನ ತಡಮನ್ಪರ ಇಜ್ಜಿ. ನಾನು ಬಲದ ಮಲ್ಲ ಬಲದೇ ಇಲ್ಲ, ನಾವೆರ್ದ ಇಲ್ಲ, ನಾವೆರ್ದ ಮಲ್ಲ ಅಡ್ಡ ಫಲ ಇದಾಗಲೇ ಫೈನಲ್ ಪ್ರವೇಶ ಮಾಡಿದ್ರೆ ಮಾತಾ ಇರಲಾಗಲೇ ಬರಡು ಬರಡು ಕೋಡೆ ಕಾಂಡ ವರ್ಮ ಗಂಟೆಗೆ ಪ್ರಾರಂಭ ಆಯ್ನ ಕಂಬಳ ಇನ್ನು ವರ್ಮ ಗಂಟೆಗೆ ಫೈನಲ್ ಸ್ಪರ್ಧೆಗೆ ನಮ್ಮ ಕರೆಕ್ಟ್ ಜಾತೊಂದಲ್ಲ. Hello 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 ಓಯ್ ಬೈಂದೂರು ಮ್ಯಾನ್ ಬೈಂದೂರು ದಾಖಲಾಗಿದೆ ಇನ್ನು ಮಾತ್ರ ವ್ಯವಸ್ಥೆ ಇಜ್ಜಿ ಮೂಲು. ಕರಿಣೆ ವರ್ಷ ನಾಗಮಂಡಲೋತ್ಸವದ ಈ ಕಂಬಳ ಆಚರಣೆ ಆತಿಗೆ ಆಯ್ತಾ. ದೊಂಬದ ವರ್ಷ ಕಂಬಳ ಆಚರಣೆ ಆದಿತ್ತನೆ 120 ಜೊತೆಯಲ್ಲಿ ಪಾಲು ಪಡೆದಿದ್ದಾರೆ. ಈ ವರ್ಷ 130 ಜೊತೆಯಲ್ಲೂ ಕಂಬಳ ಕೊಟ್ಟರು ಪಾಲು ಪಡೆಯೊಂದಲ್ಲಿದೆ. ಫೈನಲ್ ಸ್ಪರ್ಧೆಗೆ ಆಯ್ಕೆಯಾದ ಫೈನಲ್ ಸ್ಪರ್ಧೆ ಮಾತ್ರ ಬಾಕಿ ಪುನಃ ಈ ಪೊರ್ತುಡು 24 ಗಂಟೆ ನಮ್ಮನ ಕಂಬಳದ ಹೆಚ್ಚಿನ ಸ್ಪರ್ಧೆಯಲ್ಲಿ ಮುಗಿದು ಫೈನಲ್ ಸ್ಪರ್ಧೆ ಮಾತ್ರ ಬಾಕಿ ವರಿಸಿ. ಬೋಳದ ಗುತ್ತದಾಗಲೇ ಇರುವೆ ಇಲ್ದಾಗಲೇ ನಾಗರದ ಮಲ್ಲ ವಿಭಾಗದ ಫೈನಲ್ ಕರೆಗೆ ಪರ ಬರಡು. ಫೈನಲ್ ಕರೆಗೆ ಬರಬರಡು. ನಾಗರದ ಮಲ್ಲ ವಿಭಾಗದ ಫೈನಲ್ the ಕರೆ ದೆತ್ತೆರ್. ಶಂಕು ಪೂಂಜಕರೆ ಬೋಳಗುತ್ತು ಜಗದೀಶ್ ಶೆಟ್ಟರ್ನಲ್ಲಿಗೆ, ದೇವ್ ಪೂಂಜಕರೆ ದೇವ್ ಪಾಣಿದ ಬಾಡ ಪೂಜಾರನಲ್ಲಿಗೆ, ರಡ್ಡು ಜನಕಲಿಗೆ ಬೋಡಿತನ ಕರೆ ತೆಗೆದ ರಡ್ಡು ಜನಕಲಿಗೆ ಹಾಗಾಗಿ ಹೂ ಕರೆ ಬೋಡಿತನ ಅತ ಶಂಕು ಪೂಂಜಕರೆ ಬೋಳಗುತ್ತು ಜಗದೀಶ್ ಶೆಟ್ಟರ್ನಲ್ಲಿಗೆ, ದೇವ್ ಪೂಂಜಕರೆ ಇರುವೈಲು ಪಾಡಿದ ಬಾಡ ಪೂಜಾರ ರಡ್ಡು ನಂಬರ್ದಲ್ಲಿಗೆ ನಾ ಫೈನಲ್ ಪ್ರವೇಶ ಮಲ್ದನಲ್ಲಿ ಮಾತಾ ಮಂಜುಡ್ದಡೆ ಬರಡು. ಒಂಜನೇ ಎರಡನೇ ಬಹುಮಾನದ ತೀರ್ಪದ ಸ್ಪರ್ಧೆ ಫೈನಲ್ದ ಎರ್ಲು ಕರಕಿ ಜಪ್ಪನ ಆ ಪೊರ್ಲುಗು ಮಾತೆರ್ಲು ಕಾತರದ ನಿರೀಕ್ಷೆರುಳ್ಳೇರು. ವಿದೇಶದಾಗಲು ಪೂರ ಆ ಆನ್ಲೈನ್ ತಮ್ಮ ಕಮ್ಮಳದ ವಿಡಿಯೋ ನೇರ ಪ್ರಸಾರ ಕಾರ್ಯಕ್ರಮ ಅಂತೂ ಒಂದುಲ್ಲೇರು. ಈ ಪೊರ್ತಳು ನಮ್ಮ ಮಾತಾಡಪ್ಪ ಒಟ್ಟುಗಾದು ಒಂಜಿ ಬೇಗ ಬರ್ತದೆ ಸ್ಪರ್ಧೆಗೆ ಕರಕಿ ಜತ್ತದೆ ಒಂಜನೇ ಎರಡನೇ ಬಹುಮಾನದ ತೀರ್ಪುದ ಸ್ಪರ್ಧೆ ಭಾಗವಹಿಸೋಡ್ನಿಗಳು ಬಹುಮಾನ ಖಚಿತ. ಒಂಜನೇ ಎರಡನೇ ನನ್ಮನ್ನ ತೀರ್ಮಾನಗ ಮಾತ್ರ ಬಾಕಿ. ಎಣಪ್ಪ ಜತೆಯರಲು ಭಾಗವಹಿಸಾಯನ ನಾಬಿರ್ದ ಇಲ್ಲಿರ್ಲಿಡೆ ಮೂಡಬಿದ್ರಿ ನ್ಯೂ ಪಡಿವಾಲ್ಸ್ ಮೀತ್ ಮಿಥುನ್ ಬಿ ಶೆಟ್ಟರ್ನಿರ್ಲಿಲ್ಲ, ಸಿದ್ದಕಟ್ಟೆ ಕುಟುಂಬ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನಿರ್ಲ ಫೈನಲ್ ಪ್ರವೇಶ ಮಲ್ದಾರೆ. ನಾಬಿರ್ದ ಮಲ್ಲ ವಿಭಾಗಡೆ ಭಾಗವಹಿಸಾಯನ ಪದ್ಮರ್ಮ ಜತೆರ್ಲಿಡೆ ಇರುವೈಲು ಪಾಣಿಲ ಬಾಡ ಪೂಜಾರ್ಲ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ ಫೈನಲ್ ಪ್ರವೇಶ ಮಲ್ದರೆ. ಬಲದ ಮಲ್ಲ ವಿಭಾಗಡೆ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎ ಇರಲಿಲ್ಲ, ಕೂಳೂರು ಪೊಯ್ಯೋಲು ಪಿ ಆರ್ ಶೆಟ್ಟರ್ನ ಒಂದನೇ ನಂಬರ್ ಇರಲಿಲ್ಲ. ಬಲದೇಲಿ ವಿಭಾಗಡೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ಲ ವಾಮಂಜೂರು ತಿರುವೈಲ್ ಮಜಲ್ ಮನೆ ಸಂಜೀವ ಮೊಯ್ಲಿರ್ಲ. ಅಡಪಲಾಯ್ದ ವಿಭಾಗಡೆ ಬೋಳಾರತ್ರಿ ಶಾಲ್ ಪೂಜಾರನ್ನ ಬಿ ಇರಲಿಲ್ಲ, ಆಲದ ಪದವು ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರನಿರಲಿಲ್ಲ. ಫೈನಲ್ ಪ್ರವೇಶ ಮಲ್ದನ ಮಾತಾಡಲಿಲ್ಲ ಮಂಜೂರು ದಲ್ಪರಡು 5 ನಿಮಿಷದಲ್ಲೇ ಮಂಜೂರು ದಲ್ಪನಿಗೆ ಇಪ್ಪಡು. ಚಿನ್ಮಯಿ ಬಲೆ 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 ಬಲೆ.